ಪಡೆ ಒಂದಲ್ಲೇರಿ ಆ ಅಡ್ಡಬಳದಲ್ಲಿ ಸುತ್ತ ಸಾಲ್ ಬಕ್ಕ ಕರಣೆ ಮಲ್ಪರ ಆ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಏ ಬಕ್ಕ ಬಿ ಎರ್ ಅದು ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರೆ ಆ ನಕ್ಕರೆ ಕೊರಪಲ್ಕಟ್ಟೆ ವಿಲ್ಫ್ರೆಡ್ ಆಲ್ಮೆಡರ್ನ ಏ ಬಕ್ಕ ಬಿ ಎರ್ ಪರ ನಕ್ಕರೆ ಕೊರಪಲ್ಕಟ್ಟೆದಾಗಲೇ ಆ ನಾರಾವಿ ರಕ್ಷಿತ್ ಜೈನ್ರು ಆ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ರು ಬಾರ್ಕೂರು ಶಾಂತಾರಾಮ ಶೆಟ್ಟರ ಪರ ಇದ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರನ್ ಕನಪಲ ಇದೆರಲು ದೇವ್ ಪುಂಜ ಕರೆಕ್ಟ್ ಬರದಿಪ್ಪನ ನಾರ್ಯ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರು ಅಡ್ಡಪಲೈದ ವಿಭಾಗಗಳು ಭಾಗವಹಿಸುವಂದಿಪ್ಪನ 7 ಜತೆಯಲ್ಲಿ ಯಜಮಾನನಾಗಲ್ಲ ಅಡ್ಡಪಲೈದಲ್ಲಿ ನಾ ಸುತ್ತ ಸಾಲ್ಬಕ್ಕ ಕರಣಿ ಮಲ್ಪ ಈ ತಾರೀಕು ಬರ್ಪರ ಅಣ್ಣ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತಾಗಲ್ಲ ಬರ್ತಾರ ಅಣ್ಣ ಬೆಳವಾಯಿ ತಗಲ್ ಬೆಳೆ ಅಣ್ಣ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತಾಗಲ್ ಬರೋಡು ಬೆಳ್ಳಾರ ಕುಂಟೆ ಬಣ್ಣ ಗೊತ್ತಾಗಲ್ ಕರೆಕ್ಟ್ ಉಳ್ಳೇರಿ ಬಯ್ಯದ ಸಭಾ ಕಾರ್ಯಕ್ರಮಕ್ಕೆ ಸೇರೊಂದು ಪನಂಚೆತ್ತಿನ ಮಾತೆರೆಂಡ ಆತ್ಮೀಯವಾದ ಎದುಕೊನೊಂದುಲ್ಲ ಬಂದುಲ 14ನೇ ವರ್ಷದ ತಿರುವೈಲೋತ್ಸವ ತಿರುವೈಲು ಗೊತ್ತು ಸಂಕುಪುಂಜ ದೇವಪುಂಜ ಕಂಬಳ ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗುರುಕಾರ್ಮೆ ಗೌರವಾನ್ವಿತ ಮಿಥುನ್ ಎಂ ರೈಕುಲ್ ಗೌರವಾಧ್ಯಕ್ಷರಾದ ಪನಂಚೆತ್ತಿನ ಕಂಬಳದ ಕೂಟ ಒಂದು ಅಂಚಾದ ಸಭಾ ಕಾರ್ಯಕ್ರಮ ಅಂಚನೆ ಮಾನಾದಿಗದ ಲೇಸ್ ಈ ವೇದಿಕೆಡೆ ಸಂಪನ್ನವೆರಂಡು ಸಭಾ ಕಾರ್ಯಕ್ರಮದ ಸುರುಕು ತಿರುವೈಲು ಗೊತ್ತು ಕೆ ಅಭಿಷೇಕ್ ಆಳ್ವ ಬೈಲು ಕೊಡಂಬೆ ಗೊತ್ತು ಮೇರ್ನ ನೆಂಪು ಸದಾ ಶಾಶ್ವತವಾದ ನಮ್ಮ ಮಾತಿನಲ ಮನಸ್ಸುರುಂಡು ಆ ದಿವ್ಯಾತ್ಮನ ಸ್ಮರಣೆ ಬಂತೊಂದು ಸೇರೊಂದು ಪುನಂಚೆತ್ತಿನ ಮಾತ ಕಂಬಳ ಅಭಿಮಾನಿ ಬಂಧು ಬಕ್ಕೋರ ಪಿರವರ ಮೋಕೆಡೆ ಎದುಕೊನೊಂದು ಬಯ್ಯದ ಸಭಾ ಕಾರ್ಯಕ್ರಮದ ಈ ಗುರುಕಾರ್ಮೆನ ಅಲಂಕಾರ ಮಂತೊಂದುಲ್ಲೇರು ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ನಮ್ಮ ಜನಪ್ರಿಯ ಶಾಸಕರಾದ ಪುನಂಚೆತ್ತಿನ ಡಾಕ್ಟರ್ ವೈ ವಿದ್ಯಾಧರ್ ಶೆಟ್ರು ವೇದಿಕೆಡೆ ನಮ್ಮೊಟ್ಟಿಗೆ ಮಾನದಿಗದ ಮಲ್ಲಬೆಳೆರಾದ ಇನಿತ ದಿನ ಜೊತೆ ಒಂದುಲ್ಲೇರು ಗೌರವಾನ್ವಿತ ಕಿಶೋರ್ ಆಳ್ವ ದಕ್ಷಿಣ ಭಾರತದ ಅಧ್ಯಕ್ಷರು ವೇದಿಕೆಡೆ ಲೂಯಿಸ್ ಪಿಂಟು ವಾಂಡ್ ಸೋಬಂದ ಅಧ್ಯಕ್ಷರು ಅಂಚನೆ ಕೇಂದ್ರ ಪಿಂಟು ಟ್ರಾವೆಲ್ಸ್ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಆದ ಪುನಃ ಸುಧೀರ್ ಶೆಟ್ಟಿ ಕಣ್ಣೂರು ಅಂಚನೆ ಮುಗರೋಡಿ ಕನ್ಸ್ಟ್ರಕ್ಷನ್ ಮಾಲಕರಾದ ಪುನಃ ಚಿತ್ತಿನ ಸುಧಾಕರ್ ಶೆಟ್ಟಿ ಮುಗರೋಡಿ ಆದರಣೀಯ ಹಿರಿಯರು ಧಾರ್ಮಿಕ ಮುಂದಾಳಾದ ಪುನಃ ಚಿತ್ತಿನ ಶಿವರಾಮ್ ಮಳ್ಳಿ ವೇದಿಕೆಯ ನಮ್ಮೊಟ್ಟಿಗೆ ಪುತ್ತಿಗೆ ಗೊತ್ತು ಬಾಲಕೃಷ್ಣ ಶೆಟ್ರು ಅಂಚನೆ ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರು ಓಂ ಪ್ರಕಾಶ್ ಶೆಟ್ಟಿ ಅಂಚನೆ ಅಣ್ಣಂಜಿ ಆಂಬ್ಯುಲೆನ್ಸ್ ಎರ್ಲಿನ್ ಬುಡ್ಪನ ಗಂತ ತಡೆ ಕೂಟ ಪೋಡನ ದಯವಿಟ್ಟು ಗಮನಿಸಲಿ ಪ್ರಥಮ ಚಿಕಿತ್ಸೆದ ಆಂಬ್ಯುಲೆನ್ಸ್ ಆಯ್ನಾತು ಬೇಗ ಎರ್ಲಿನ ಬುಡ್ಪನ ಅಂಚಿತ್ತಿನ ಗಂತ ದಡೆಗೆ ಪೋಡಿಗೆ ಆಂಬ್ಯುಲೆನ್ಸ್ ನಮ್ಮ ವೈದ್ಯಕೀಯ ಸೇವಕರೊಂದು ಪನಕಲು ಆಯ್ನಾತು ಬೇಗ ತುರ್ತಾದ ಗಮನಿಸೋಡು ಆಂಬ್ಯುಲೆನ್ಸ್ ಬೊಕ್ಕ ವೈದ್ಯಕೀಯ ಸಿಬ್ಬಂದಿಲು ದಯಮಲ್ ತಲ್ಪ ಪೋದು ಸಾಕಾರ ಕೊರಡು ಎರು ಬುಡ್ಪಿನ ಜಾಗಡು ಗೌರವಾನ್ವಿತ ಪದ್ಮನಾಭ್ ಕೋಟ್ಯಾನ್ ಬದಿನಡಿ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಮುಖ್ಯಸ್ಥಂಚನೆ ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರು ವೇದಿಕೆಡ್ ಖ್ಯಾತ ಜ್ಯೋತಿಷರು ನಾಗರಾಜ್ ಪಂಡಿತೆರ್ಲ ಉಪಸ್ಥಿತರುಳ್ಳರು ವೇದಿಕೆ ನಮ್ಮಟ್ಟಿಗೆ ಶ್ರೀಧರ್ ಕಾಪೆಟ್ಟು ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ನಿರ್ಮಾರ್ಗ ಅಂಚನೆ ಚಂದ್ರಶೇಖರ್ ಕಾಪೆಟ್ಟು ಗೊತ್ತು ವೇದಿಕೆಡ್ ಬಿನ್ನಿರಾದುಳ್ಳರು ಮಾತಗಣ್ಯರೆಲ್ಲ ಈ ಬಯ್ಯದ ಸಭಾ ಕಾರ್ಯಕ್ರಮದ ವೇದಿಕೆಗೆ ಆತ್ಮೀಯವಾದ ಎದುಕೊನೊಂದು ಇನಿತ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಾರೆ ಇಚ್ಛ ಮಂತೊಂದಲ್ಲ ವಿಶೇಷವಾದ 14ನೇ ವರ್ಷದ ಬಯ್ಯದ ಸಭಾ ಕಾರ್ಯಕ್ರಮದ ಈ ವೇದಿಕೆ ಅಂಚೆನ ನಮ್ಮೊಟ್ಟಿಗೆ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಇಂಜಿನಿಯರ್ ಆದ ಪುನಂಚಿತ್ತಿನ ಕಿರಣ್ ಸರ್ಲ ವೇದಿಕೆಡ ಬಿನ್ನಿರಾದ ನಮ್ಮೊಟ್ಟಿಗೆ ಇಲ್ಲೇರು ನಮ್ಮ ಸಭಾ ಕಾರ್ಯಕ್ರಮದ ಗುರುಕಾರ್ಮೆನ ಅಲಂಕಾರ ಮಾಡಿದ ಡಾಕ್ಟರ್ ವೈ ಭರತ್ ಶೆಟ್ರಿಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ನವೀನ್ ಚಂದ್ರ ಆಳ್ವೇರ್ ಅಂಚನೆ ಕಾರ್ಯಾಧ್ಯಕ್ಷರು ಪ್ರವೀಣ್ ಚಂದ್ರ ಆಳ್ವೇರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು ಕಿಶೋರ್ ಆಳ್ವ ಅದಾನಿ ಗ್ರೂಪ್ ದಕ್ಷಿಣ ಭಾರತದ ಅಧ್ಯಕ್ಷ ರಂಚನೆ ನಮ್ಮ ಜಿಲ್ಲೆ ನಡಪನ ಬಹುತೇಕ ಕಂಬಳಕ್ಕೆ ಸಹಕಾರ ಕೊರ್ಪನಾರು ಶೈಕ್ಷಣಿಕವಾದ ಮಹತ ಕಾರ್ಯಕ್ರಮಗಳ ದೇಣಿಗೆಯನ್ನು ಕೊರ್ಪನ ಅಂಚಿತಿನ ಸಂಸ್ಥೆ ಅದಾನಿ ವೇದಿಕೆ ಪುನಃ ಸುನಿಲ್ ಪಾಯ್ಸ್ ಕೇಂದ್ರ ಪಿಂಟು ಟ್ರಾವೆಲ್ಸ್ ಮುಖ್ಯಸ್ಥರು ಅಂಚನೆ ಮುಗ್ರೋಡಿ ಕನ್ಸ್ಟ್ರಕ್ಷನ್ ಮಾಲಕಿಯರು ಸುಧಾಕರ್ ಶೆಟ್ರು ಅಂಚನೆ ಹಿರಿಯರು ಶಿವರಾಮ್ ಮಲ್ಲಿ ಬಾಲಕೃಷ್ಣ ಶೆಟ್ಟಿ
ಪುತ್ತಿಗೆ ಗೊತ್ತು. ಓಂ ಪ್ರಕಾಶ್ ಶೆಟ್ಟಿ ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರು. ಪದ್ಮನಾಭ್ ಕೋಟ್ಯಾನ್ ಬದಿನಡಿ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ನ ಮುಖ್ಯಸ್ಥರು. ನಾಗರಾಜ್ ಪಂಡಿತ್ ಖ್ಯಾತ ಜ್ಯೋತಿಷ್ಯರು ಅಂಚನೆ ಶ್ರೀಧರ ಕಾಪೆಟ್ಟು ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ನಿರ್ಮಾರ್ಗ. ಚಂದ್ರಶೇಖರ್ ಕಾಪೆಟ್ಟು ಅಂಚನೆ ಮೂಡದ ಇಂಜಿನಿಯರ್ ಅದುಪ್ಪನ ಅಂಚೆತಿನ ಕಿರಣ್ ಮಾತಗಣ್ಯರೆಗ್ಲ ಆತ್ಮೀಯವಾಯನಂಚೆತಿನ ಸ್ವಾಗತನ ಈ ವೇದಿಕೆಗೆ ಸಲ್ಲಿಕೆ ಮಲ್ತೊಂದುಲ್ಲ. ಸುರೇಂದ್ರನ್ ಕೆ ಫೋಟೋಗ್ರಾಫರ್ ಕಾಸರಗೋಡು ನಮ್ಮೊಟ್ಟಿಗೆ ಸುರೇಂದ್ರನ್ ಕೆ ನಿಂಗೊಂದು ಪರ್ಸ್ ಉಂಡು ಇಡ ವೇದಿಕೆ ನಮ್ಮೊಟ್ಟಿಗೆ ಅದಾನಿ ಗ್ರೂಪ್ದ ಮುಖ್ಯಸ್ಥರು ಕಿಶೋರ್ ಆಳ್ವಾ ಉಪಸ್ಥಿತರಿರುವರು. ಸಭಾಧ್ಯಕ್ಷತೆ ಡಾಕ್ಟರ್ ವೈ ಭರತ್ ಶೆಟ್ಟರುಳ್ಳರು. ಇರ್ಮರ್ನ ಅಮೃತ ಹಸ್ತ ಜೊತೆಯಾದ ವೇದಿಕೆ ಎಡತಿನ ಮಾತಗಣ್ಯರ ಜೊತೆಯಾದ ದೀಪ ಪ್ರಜ್ವಲನೆ ನಡಪಾದುಕೊರಡು 14ನೇ ವರ್ಷದ ತಿರುವೈಲೋತ್ಸವ ತಿರುವೈಲು ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ವೇದಿಕೆಗೆ ತುಡಾರದ ಸಿರಿ ಬಲ್ಪು ದೈಸಿರಣ ಈ ಪರ್ತುಗು ದಿಂಜಾವುಡು ಪಣದ ವಿನಂತಿ ಮಲ್ತೊಂದುಲೆ ಆಧರಣೀಯ ಕಿಶೋರ್ ಆಳ್ವೇರ್ನ ಉಪಸ್ಥಿತಿ. ವೇದಿಕೆ ದೇವಪುಂಜ ಕರೆಕ್ಟ್ ಬಂದುಲೆ ತುಳುನಾಡ ಮಣ್ಣೊಂದು ನಾಗನ ನಡೆವುಂಡು ದೈವದ ಮದಿಪದ ಬೂಡು ಮೂಡಾಯಿ ಘಟ್ಟದ ಸಾಲ್ ಪಡ್ಡಾಯ್ಡ್ ಕಲಡ ಪನ್ಪುಣಗೆ ಪಾರ್ದನ ನಡುಟುಂಡು ಎನ್ನ ತುಳುನಾಡು ಈ ತುಂಜಿ ಪೊರ್ಲುದ ಈ ತುಂಜಿ ಕೆರ್ಮೆದ ಈ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರನ ಸಂಗಣಕ್ಕೆ ಎತ್ತವನ ತುಳುವೆರ್ನ ಪೆರ್ಮೆ ಆದುಪ್ಪನ ಚಿತ್ತನ ಕಂಬಳ ತಿರುವೈಲು ಗುತ್ತು ಸಂಗಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ 14ನೇ ವರ್ಷದ ಈ ಕೂಟ ಅಂಚಾದ ನಮ್ಮ ತಿರುವೈಲೋತ್ಸವದ ಈ ಸಂಭ್ರಮದ ವೇದಿಕೆ ತುಡಾರದ ಬುಲ್ಪು ದೈಸಿರದೊಟ್ಟಿಗೆ ಸಂಪನ್ನ ಬಂದುಂಡು ಅವ್ರ ಗೌರವಾನ್ವಿತ ಕಿಶೋರ್ ಆಳ್ವೇರ್ನ ಬಿರಿಲದ ಬೆಚ್ಚ ಬೆಪ್ಪು ಅಂಚನೆ ಹಲೋ ವಿಜಯಣ್ಣ ಅಲ್ಲೇ ಒಂದು ಆಂಬುಲೆನ್ಸ್ ಬರ್ತದೆ ಪ್ರವೀಣ್ ಚಂದ್ರ ಆರೋಗ್ಯ ಸಹಾಯಕರು ಆರೋಗ್ಯ ಸಹಾಯಕರು ವೇದಿಕೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಹತ್ರ ಹೋಗ್ತೀರಾ ವೇದಿಕೆ ಪಂಚಲಿಂಗೇಶ್ವರ ಬಂದಲ್ಲ ಅಣ್ಣ ಬರೀ ಆಂಬುಲೆನ್ಸ್ ತಗಲಿ ಮಂಜುಟಿ ತಡೆ ಕೂಡಲೇ ಬರೋಡು ಅಣ್ಣ ಸಂಕು ಪಂಚದ ಕರೆಕ್ಕೆ ಮಂಜುಟಿ ತಡೆ ಗಂತ ತಡೆ ಬರೋಡು ಒಡೆ ಗಂತ ಅಡಿಗತ್ತ ಅಲ್ಪ ಆಂಬುಲೆನ್ಸ್ ಉಂಡು ಅಗಲಿ ಒಂದು ಕಡಪಲ್ಲಿ ಓ ಮೂಲೆಂಡು ಅಣ್ಣ ಆಂಬುಲೆನ್ಸ್ನವರು ಹಲೋ ಆರೋಗ್ಯ ಬರ್ತಾರಾ ಈ ಜಾಗ ಬರೋಡು ಕೂಡಲೇ ಬರೋಡು ಈತ ನಾವರ್ದ ಮಲ್ಲ ಹಾಕಿರದ ಸಾಲು ಸರಿ ನಮ್ಮ ಆರೋಗ್ಯ ಸಮಿತಿ ಗಮನಿಸೋಡು ಗಂತದ ಆಂಬುಲೆನ್ಸ್ ಕೊಂಡಲ್ಲಣ್ಣ ಆಯ್ನಾತು ಬೇಗ ಪೋಡು ಆಯ್ನಾತು ಬೇಗ ಗಂತದಡೆಗೆ ವೈದ್ಯಕೀಯ ಸಿಬ್ಬಂದಿಲು ದಯಮಲ್ತದ ಆಯ್ನಾತು ತುರ್ತಾದ ಅಲ್ಪ ಪೋಡು ವೇದಿಕೆ ತುಡಾರ್ ಅರ್ಲಾದ ಬಲ್ಪುದ ಆರಾಧ್ಯ ಮೂರ್ತಿ ವೈದ್ಯನಾಥ ಪರಿವಾರ ದೈವನ ಅನುಗ್ರಹ ಆಶೀರ್ವಾದ ಅಧಿದೇವತೆ ಅದುಪನಂತಿಂಚಿನ ಅಮೃತೇಶ್ವರ ನಿರಂತರವಾದ ತಿರುವೈಲೋತ್ಸವ ಆ ಒಂದು ಪೋಡು ಪನ್ಪನಂಚಿತ್ತಿನ ಆಶಯ ನವೀನ್ ಚಂದ್ರ ಆಳ್ವೇರ್ನ ಅಂಚಾದ 14ನೇ ವರ್ಷದ ತಿರುವೈಲೋತ್ಸವ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಎಡ್ಡೆ ರೀತಿಯ ಒಂದೊಂದು ಸಹಸ್ರ ಸಂಖ್ಯೆಯ ಕಂಬಳಾಭಿಮಾನಿ ಬಂಧುಲ್ ಮಾತೆಲ್ಲ ಜೊತೆ ಆದುಲ್ಲೇರು ಕಂಬಳದ ಕೂಟ ಅಂದ ಪನ್ನಗ ಕನೆಪಲ ವಿಭಾಗ ಅಂದ ಪನ್ನಗ ನಮ್ಮ ಮಾತೆರ್ಲಕ್ಕೆ ಏನೊಂದು ಪನಂಚತನ ಪದರ್ ತಿರುವೈಲು ಗುತ್ತದ ಇಲ್ಲದ ಪದರ್ ಅಂಚಾದ ಕರೆನ 14 ವರ್ಷ ಈ ಜಾಗಡೆ ಕಂಬಳ ಯಶಸ್ವಿಯಾದ ಸಂಪನ್ನ ಬಂದುಂಡು ನಿರಂತರವಾದ ಮಲ್ಪನಂಚಿತ್ತಿನ ಯೋಗ ಭಾಗ್ಯ ಆ ವೈದ್ಯನಾಥ ಪರಿವಾರ ದೇವರು ಅಮೃತೇಶ್ವರ ದೇವರ ವದಗಾಡು ಪನ್ಪನಂಚಿತ್ತಿನ ಪಾತೆರದ ಒಟ್ಟಿಗೆ ನಾನು ದುಂಬುಗು ವೇದಿಕೆ ನಮ್ಮ ಸನ್ಮಾನದ ಕಾರ್ಯಕ್ರಮ ದುಂಬತ್ತೊಂದುಲ್ಲ ವೇದಿಕೆ ಇರುವೇರು ಸಾಧಕಿಯರಿಗೆ ನಮ್ಮ ಸನ್ಮಾನ ಮನ್ಪರೆಗೊಲ್ಲ ಈ ಕಾರ್ಯಕ್ರಮ ವೇದಿಕೆಡತಿನ ಮಾತ ಗಣ್ಯರ ನಡಪಾದಕರುಡು ಸಭಾಧ್ಯಕ್ಷರು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಗುರುಕಾರ್ಮೆ ಉದ್ಘಾಟಕರು ಕಿಶೋರ್ ಆಳ್ವೇರು ವೇದಿಕೆಡತಿನ ಮಾತ ಸಾಧಕಿಯರು ಹಿರಿಯಾಕಲು ಜೊತೆ ಆದತ್ತೊಂದು ಈ ಸನ್ಮಾನದ ಲೇಸ ನಡಪಾದಕರುಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಬಲೆ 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 ಅಣ್ಣ ಬಿಡ್ರಿ ಬಲೆ ವೇದಿಕೆ ಸನ್ಮಾನದ ಗೌರವ ಪೀಠಗೆ ಈ ಬರ್ತುಗು ಏನ್ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಪನಂಚತ್ತಿನ ಸಾಧಕೆ ಗೌರವಾನ್ವಿತ ಡಾಕ್ಟರ್ ಅಶ್ವಿನ್ ಶೆಟ್ಟಿ ಬಂಡಂತಿಲಗುತ್ತು ಡಾಕ್ಟರೇಟ್ ಪದವಿ ಪಡೆಯಿನಂಚಿತ್ತಿನ ಸಂಭ್ರಮ ಡುಪ್ಪನಾರ್ ತಿರುವೈಲಗುತ್ತು ಇಲ್ಲು ಎಂದು ಪನ್ನಗ
ನಮಕ್ ಮಾತೆರೆಗಳೊಂದು ಇಲ್ಲದ ಮಗಲೆಕ ಅಂಚಿನ ನಿರಂತರವಾದ ಒಡಟಾಟಪ್ಪನ ಅಂಚೆತ್ತಿನಾರು ಅಶ್ವಿನ್ ಶೆಟ್ಟಿ ಅರೆಗೆ ಸನ್ಮಾನದ ಗೌರವ ಪೀಠಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೊದಲಾರ್ನ ಸನ್ಮಾನ ಪತ್ರ ವಾಚನ ಮನ್ಪಡುದುಂಬು ಎಲ್ಯಪಾಯಡೆ ತುಳುನಾಡದ ಆಚಾರ ವಿಚಾರ ಪ್ರತಿ ಒಂಜಿ ವಿಚಾರನ ಎಡೆಯನ ತೆರೆದಿನ ಒಂಜಿ ವ್ಯಕ್ತಿ ದೈವಾರಾಧನೆದ ಕೊಡಿಯಡೆ ಆದುಪ್ಪು ತುಳುನಾಡದ ಧಾರ್ಮಿಕ ಆಚರಣೆ ಆದುಪ್ಪು ತುಳು ಭಾಷಾದ ಮಿತ್ತುಪ್ಪು ನಂಚಿತ್ತಿನ ಹಿಡಿತ ಅತ್ತಂಡ ಮೋಕೆ ಆದುಪ್ಪು ಅತ್ತಂದಂಡ ಒಂಜಿ ಮದಿಮೆ ಅತ್ತಂದನ ಪಣ್ಣೊಚ್ಚಿದ ಕುರುಪು ನಂಚಿತ್ತಿನ ಲೇಸಿದ ಸುಧಾರಿಕೆ ಆದುಪ್ಪು ಇಂದಿನ ಮಾತಿನ ಎಲ್ಯ ಪ್ರಾಯಡು ಎಡೆಯನ ತೆರೆದು ನಿರಂತರವಾದ ಐತೊಟ್ಟಿಗೆ ಒಡನಾಟಡುಪ್ಪು ನಂಚಿತ್ತಿನ ಒರಿ ವ್ಯಕ್ತಿ ಮೇರ್ನ ಪೊಲಬೂನು ಸನ್ಮಾನ ಪತ್ರ ನಿಕಲ ಮಾತೇನ ದುಂಬದಿಕ್ಕೆ ದಿವರ ಹೆಚ್ಚೆ ಮಲ್ತೊಂದಲ್ಲ 14 ವರ್ಷದ ತಿರುವೇಲುಗುತ್ತು ಕಂಬಳೋತ್ಸವದ ಶುಭ ಸಂದರ್ಭದಲ್ಲಿ ಡಾಕ್ಟರೇಟ್ ಪದವಿ ಪಡೆದ ಸಂಭ್ರಮದಲ್ಲಿರುವ ಡಾಕ್ಟರ್ ಅಶ್ವಿನ್ ಶೆಟ್ಟಿ ಬಂಡಲ್ ತಿಲಗುತ್ತು ಇವರಿಗೆ ಗೌರವದಿಂದ ಅರ್ಪಿಸುವಂತಹ ಸನ್ಮಾನ ಪತ್ರ. ಪ್ರತಿಯೊಬ್ಬ ಮನುಷ್ಯನು ಹುಟ್ಟುವಾಗ ಉಸಿರನ್ನು ಮಾತ್ರ ಹೊತ್ತು ಬರುತ್ತಾನೆ. ಕಾಲಕ್ರಮೇಣ ತಂದೆ ತಾಯಿಗಳಿಂದ ಹೆಸರು ಪ್ರಾಪ್ತಿಯಾಗುತ್ತದೆ. ಈ ಬದುಕು ಉಸಿರು ಮತ್ತು ಹೆಸರಿನೊಂದಿಗೆ ಸಾಗುವ ನಿರಂತರ ಪಯಣದಂತಿದೆ. ಆದರೆ ನಮ್ಮ ಉಸಿರು ನಿಂತ ನಂತರವೂ ನಮ್ಮ ಹೆಸರು ಉಳಿಯಬೇಕಾದರೆ ಆ ಹೆಸರಿನ ಹಿಂದೆ ಶ್ರಮ, ಸಾಧನೆ ಮತ್ತು ಮೌಲ್ಯಗಳು ಅಡಕವಾಗಿರಬೇಕು. ಆಗ ಮಾತ್ರ ಬದುಕು ಸಾರ್ಥಕವಾಗುತ್ತದೆ ಮತ್ತು ಜೀವನಕ್ಕೆ ನಿಜವಾದ ಅರ್ಥ ಲಭಿಸುತ್ತದೆ. ಇಂತಹ ಸಾರ್ಥಕ ಬದುಕಿನ ಅರ್ಥವನ್ನ ತಮ್ಮ ನಿರಂತರ ಶೈಕ್ಷಣಿಕ ಶ್ರೇಷ್ಠತೆ ಹಾಗೂ ಸಮಾಜಮುಖಿ ಬೋಧನೆಯ ಮೂಲಕ ಸಾಕ್ಷಾತ್ಕಾರಗೊಳಿಸಿದ ಎಳೆಯ ಸಾಧಕ ಶ್ರೀ ಅಶ್ವಿನ್ ಶೆಟ್ಟಿ ಅವರು ಇಂದು ಡಾಕ್ಟರ್ ಅಶ್ವಿನ್ ಶೆಟ್ಟಿ ಆಗಿರುವುದು ನಮಗೆಲ್ಲರಿಗೂ ಅಪಾರ ಹೆಮ್ಮೆ ಹಾಗೂ ಸಂತಸದ ವಿಷಯವಾಗಿದೆ. ಕೊಂಡಂತಿಲ ಗೊತ್ತು ಶ್ರೀಯುತ ಭಾಸ್ಕರ್ ಶೆಟ್ಟಿ ಮತ್ತು ಮಿತ್ತ ಮೂಡು ಜಪ್ಪು ಗೊತ್ತು ಪೊತ್ತಿಗೆ ಗೊತ್ತು ಕಡಂದಲೆ ಪರಾಡಿ ಲೀಲಾ ಬಿ ಶೆಟ್ಟಿ ದಂಪತಿಗಳ ಸುಪುತ್ರನಾಗಿ ಜನಿಸಿದಂತ ಇವರು ಹಳ್ಳಿಯ ಬದುಕಿನಲ್ಲಿ ಉಲ್ಲಾಸವನ್ನ ಕಂಡಂತಹ ಭಾವಜೀವಿ. ದೈನಂದಿನ ಕೃಷಿ ಕಾರ್ಯಗಳ ಜೊತೆಗೆ ಪಶು ಪ್ರಾಣಿ ಪಕ್ಷಿಗಳ ಲಾಲನೆ ಪಾಲನೆಯಲ್ಲಿ ಸಂತತಿಯನ್ನ ಕಂಡವರು. ಪ್ರಾಥಮಿಕ ಶಿಕ್ಷಣವನ್ನ ಸಂತ ಜೋಸೆಫರ ಹಿರಿಯ ಪ್ರಾಥಮಿಕ ಶಾಲೆ ಓಮಂಜೂರು, ಪ್ರೌಢ ಶಿಕ್ಷಣವನ್ನ ಅಮೃತ್ ಲಾಲಾಜಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕೆಲ್ರೈಯಲ್ಲಿ ಪಡೆದವರು. ಮೆಕ್ಯಾನಿಕ್ ವಿಭಾಗದಲ್ಲಿ ಡಿಪ್ಲೊಮಾ ವ್ಯಾಸಂಗವನ್ನ ಕರ್ನಾಟಕ ಪಾಲಿಟೆಕ್ನಿಕ್ನಲ್ಲಿ ಪೂರ್ತಿಗೊಳಿಸಿ ನಂತರ ಸೈಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜ್ ಓಮಂಜೂರಿನಲ್ಲಿ ಇಂಜಿನಿಯರಿಂಗ್ ವ್ಯಾಸಂಗವನ್ನು ಮುಗಿಸಿ 2011ರಲ್ಲಿ ಅದೇ ಕಾಲೇಜಿನಲ್ಲಿ ಮೆಕ್ಯಾನಿಕ್ ವಿಭಾಗದ ಪ್ರಾಧ್ಯಾಪಕರಾಗಿ ತಮ್ಮ ವೃತ್ತಿ ಜೀವನವನ್ನು ಪ್ರಾರಂಭಿಸಿ 2014ರಲ್ಲಿ ಎಂಟೆಕ್ ಪದವಿ ಮತ್ತು 2025ರಲ್ಲಿ PhD ಡಾಕ್ಟರೇಟ್ ಪದವಿಯನ್ನು ಯಶಸ್ವಿಯಾಗಿ ಪಡೆದುಕೊಂಡವರು ತಾವು. ಶೈಕ್ಷಣಿಕ ಸಾಧನೆಯ ಜೊತೆಗೆ ಊರಿನಲ್ಲಿ ನಡೆಯುವ ಪ್ರತಿಯೊಂದು ಸಾಮಾಜಿಕ, ಧಾರ್ಮಿಕ, ಭೂತಾರಾಧನೆಯ ಸೇವಾ ಕಾರ್ಯದಲ್ಲಿ ಸಂಪೂರ್ಣವಾಗಿ ತೊಡಗಿಸಿಕೊಂಡು ಎಲ್ಲೆಡೆ ತಮ್ಮ ಕರ್ತವ್ಯದಲ್ಲಿ ಶ್ರದ್ಧೆ, ನಿಷ್ಠೆ ಮತ್ತು ಪೂರ್ಣತೆಯನ್ನು ತುಂಬಿದವರು. ಸಾಂಸ್ಕೃತಿಕ ಮತ್ತು ಕಲಾ ಸೇವೆಯಲ್ಲಿ ಶ್ರೀ ಅಮೃತೇಶ್ವರ ದೇವಸ್ಥಾನದಲ್ಲಿ ನಿರಂತರ ಸೇವೆ ಸಲ್ಲಿಸುತ್ತಿರುವುದು ಜೊತೆಗೆ ಕಳೆದ 2 ಅವಧಿಯಲ್ಲಿ ಕಲ್ಲುಡೇಲು ಶ್ರೀ ಸದಾಶಿವ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಾಗಿ ಕೂಡ ತಾವು ಸೇವೆಯನ್ನು ನೀಡುತ್ತಿದ್ದೀರಿ. ಅಲ್ಲದೆ ಶ್ರೀ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನದ ಜೊತೆ ಕಾರ್ಯದರ್ಶಿ ಹಲವು ವರ್ಷಗಳಿಂದ ಸೇವೆಯನ್ನು ಸಲ್ಲಿಸುತ್ತಿದ್ದು ಓರ್ವ ಪ್ರಬುದ್ಧ ಹವ್ಯಾಸಿ ಕಲಾವಿದನಾಗಿಯೂ ತಾವು ಗುರುತಿಸಲ್ಪಟ್ಟಿದ್ದೀರಿ. ಅನೇಕ ಸಾಮಾಜಿಕ, ಧಾರ್ಮಿಕ, ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಯಶಸ್ವಿಯಾಗಿ ನಿರೂಪಿಸಿ ಭಾಗವಹಿಸಿ ಹಾಗೂ ವೀಕ್ಷಿಸಿದ ಪ್ರತಿಯೊಬ್ಬರ ಪ್ರಶಂಸೆಗೆ ಪಾತ್ರರಾಗಿರುವುದು ಅಭಿನಂದನೆಗೆ ಅರ್ಹವಾದ ವಿಚಾರ. ಪ್ರಾಯದಲ್ಲಿ ಸಣ್ಣವರಾಗಿದ್ದರೂ ಅನುಭವ ಮತ್ತು ಪ್ರಬುದ್ಧತೆಯಲ್ಲಿ ಹಿರಿತನ ಮೆರೆದ ಇವರ ಈ ಸಾಧನೆ ನಿಜಕ್ಕೂ ಮೆಚ್ಚುವಂತದ್ದು. ಇಷ್ಟಲ್ಲದೆ ಎಫೆಕ್ಟ್ ಆಫ್ ಟ್ರೇಸ್ ಎಲಿಮೆಂಟ್ MG ಆನ್ ಮೆಕ್ಯಾನಿಕಲ್ ಆ್ಯಂಡ್ ವೇರ್ ಬಿಹೇವಿಯರ್ ಆಫ್ SiC reinforced ASI ಎಥೆಂಟಿಕ್ ಮೆಟಲ್ ಮ್ಯಾಟ್ರಿಕ್ಸ್ ಕಂಪೋಸೈಟ್ ಎಂಬ ವಿಷಯದ ಮೇಲೆ ಮಂಡಿಸಿದ ಸಂಶೋಧನಾ ಪ್ರಬಂಧಕ್ಕೆ ಬೆಳಗಾಂ ವಿಶ್ವವಿದ್ಯಾಲಯವು ಡಾಕ್ಟರ್ ಆಫ್ ಫಿಲಾಸಫಿ ಪದವಿಯನ್ನು ನೀಡಿ ಗೌರವಿಸಿದೆ. ಇದು ನಮಗೆಲ್ಲರಿಗೂ ಅಪಾರ ಸಂತೋಷವನ್ನ ನೀಡಿದ್ದು ನಮ್ಮೂರಿಗೆ ಹೆಮ್ಮೆ ತಂದ ವಿಷಯವಾಗಿದೆ. ಈ ಕಾರಣದಿಂದ ಡಾಕ್ಟರ್ ಅಶ್ವಿನ್ ಶೆಟ್ಟಿ ಸಾಮಾಜಿಕ ಎಲ್ಲ ವಿಷಯದಲ್ಲಿ ತೊಡಗಿಸಿಕೊಂಡಿರುವಂತಹ ತಮ್ಮ ಮುಂದಿನ ಪ್ರತಿಯೊಂದು ಕಾರ್ಯವು ನಿಮ್ಮ ಪರಿಶ್ರಮ ಸಮಾಜಕ್ಕೆ ನಮಗೆಲ್ಲರಿಗೂ ಪ್ರೇರಣೆ. ತಮ್ಮ ಮುಂದಿನ ಜೀವನ ವಿಷ್ಣುಮೂರ್ತಿ ದೇವರ, ಅಮೃತೇಶ್ವರ ದೇವರ 12:41 ಅಧ್ಯಕ್ಷರು ನವೀನ್ ಚಂದ್ರ ಆಳ್ವ, ಕಾರ್ಯಾಧ್ಯಕ್ಷರು ಪ್ರವೀಣ್ ಚಂದ್ರ ಆಳ್ವ. ವಿಚಲಂಗೋಡು ಗೌಡಪಾಡು ಮನೆ ಪ್ರೇಮನಾಥ್ ಪರ್ಗಡರ್ನ ಕಣಪಲಾಯ್ದಿರಲು ಸಂಕುಪುಂಜಗರೆ
ಚೂರು ಕನಪಲಾದಗಳು ಚೂ ಜನ್ಮಲ್ ಪ್ಲೇ ಸುರೇಶ್ ಮತ್ತೊಂದಲ್ಲ ಅಂಚೆನ ನನೊಂಜಿ ಸನ್ಮಾನ ಈ ವೇದಿಕೆ ನಡಪೆರಗೊಂಡು ಇದು ಸನ್ಮಾನದ ಅತ್ಯಂತ ಗೌರವ ಪೀಠಕ್ಕೆ ಪೊರ್ತುಗ್ಯಾನ ಆತ್ಮೀಯವಾದ ಎದುಕೊನೊಂದಿಲ್ಲ ಕ್ರೀಡಾ ಕ್ಷೇತ್ರದ ಸಾಧಕೆ ಮಾಸ್ಟರ್ ರಶ್ಮಿತ್ ಡಿ ಬಂಗೇರ ಸನ್ಮಾನದ ಗೌರವ ಪೀಠಗೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ರಶ್ಮಿತ್ ಡಿ ಬಂಗೇರ ಕ್ರೀಡಾ ಕ್ಷೇತ್ರದ ಸಾಧಕೆ ಬೊಂಡಂತಿಲ ಗ್ರಾಮದ ಹೊಯ್ಗೆಮಾರು ಶ್ರೀ ದಯಾನಂದ ಬಂಗೇರ ಹಾಗೂ ಶ್ರೀಮತಿ ಸೌಮ್ಯ ದಂಪತಿಗಳ ಪುತ್ರರಾಗಿ 24/3/2010 ಜನಿಸಿದ್ದು ಪ್ರಾಥಮಿಕ ಪ್ರೌಢ ಶಿಕ್ಷಣವನ್ನು ಮೂಡುಶೆಡ್ಡೆ ಶಿವನಗರದ ಶಾರದಾ ಶುಭೋದಯ ವಿದ್ಯಾಲಯದಲ್ಲಿ ಮಾಡಿ ಪ್ರಸ್ತುತ 9ನೇ ತರಗತಿಯಲ್ಲಿ ವ್ಯಾಸಂಗವನ್ನು ಮಾಡುತ್ತಿದ್ದೀರಿ. ಎಳವೆಯಲ್ಲಿ ಕ್ರೀಡಾ ಕ್ಷೇತ್ರದಲ್ಲಿ ಹೆಚ್ಚು ಆಸಕ್ತಿ ಹೊಂದಿದ್ದ ತಾವು 2023ರಲ್ಲಿ ವಿದ್ಯಾಭಾರತಿ ಕರ್ನಾಟಕ ಜಿಲ್ಲಾ ಮಟ್ಟದ ಅಂಡರ್ 14 ಕ್ರೀಡಾಕೂಟದಲ್ಲಿ ಭಾಗವಹಿಸಿ ಶಾರ್ಟ್ ಪುಟ್ನಲ್ಲಿ ದ್ವಿತೀಯ ಸ್ಥಾನವನ್ನು ಗಳಿಸಿರುವುದು ಅತ್ಯಂತ ಹೆಮ್ಮೆಯ ವಿಷಯ ತಂದಿದೆ. 2021 ವಲಯ ಮಟ್ಟದ ಅಥ್ಲೆಟಿಕ್ಸ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ಶಾರ್ಟ್ ಪುಟ್ನಲ್ಲಿ ಪ್ರಥಮ ಸ್ಥಾನ, 2023ರಲ್ಲಿ ಬಿಹಾರದಲ್ಲಿ ನಡೆದ ರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಕೂಟದಲ್ಲಿ ಭಾಗವಹಿಸುತ್ತೀರಿ. 2020 ಇಚಲಂಗೋಡು ಗೊಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ಕನಪಲಾಯ್ದ weight lift ನಲ್ಲಿ ಇಚಲಂಗೋಡು 70 ವಿಭಾಗದಲ್ಲಿ 23 kg ವಿಭಾಗದಲ್ಲಿ ಪ್ರಥಮ ಸ್ಥಾನ. ಅಲ್ಲದೆ 2024ರಲ್ಲಿ ಗಾಜಿಯಾಬಾದ್ ನಡೆದ ಅಂಡರ್ 17 73  weight lifting ನಲ್ಲಿ ರಾಜ್ಯ ಮಟ್ಟಕ್ಕೆ ಆಯ್ಕೆಗೊಂಡು ದಕ್ಷಿಣ ಭಾರತ ವಲಯದಲ್ಲೇ ಪ್ರಥಮ ಸ್ಥಾನವನ್ನು ಪಡೆದು ಸ್ವಸ್ತಿಕ ವಿದ್ಯಾಮಂದಿರ ನೆಹರು ನಗರ ಗಾಜಿಯಾಬಾದ್ನಲ್ಲಿ ನಡೆದ weight lifting ಅಖಿಲ ಭಾರತ ವಲಯದಲ್ಲಿ ದ್ವಿತೀಯ ಸ್ಥಾನವನ್ನು ಪಡೆದು ಇಷ್ಟು ಮಾತ್ರವಲ್ಲದೆ ನವೆಂಬರ್ 24ರಲ್ಲಿ ಬೆಂಗಳೂರಿನಲ್ಲಿ ನಡೆದ ಮಿನಿ ಒಲಿಂಪಿಕ್ಸ್ weight lifting ಸ್ಪರ್ಧಾಕೂಟದಲ್ಲಿ 89 ಕೆಟಗರಿಯಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದಿರುವ ಹೆಗ್ಗಳಿಕೆ ತಾವು ಸ್ವಾಮಿ ವಿವೇಕಾನಂದ ಕಾಲೇಜ್ ಎಡಪದವು ಇಲ್ಲಿಯ ಪ್ರೇಮನಾಥ ಶೆಟ್ಟಿ ಇವರಿಂದ ತರಬೇತಿಯನ್ನು ತಾವು ಪಡೆಯುತ್ತಾ ಇದ್ದೀರಿ. ತಮ್ಮ ಸಾಧನೆಗೆ ಸದಾ ಪ್ರೋತ್ಸಾಹ ನೀಡುತ್ತಿರುವಂತ ತಂದೆ ತಾಯಿಯೊಂದಿಗೆ ಸುಖಿ ಜೀವನವನ್ನ ನಡೆಸುತ್ತಿರುವ ತಮ್ಮಿಂದ ಇನ್ನಷ್ಟು ಸಾಧನೆ ಸಾಧಿಸುವಂತಾಗಲಿ, ತಮ್ಮ ಬಾಳು ಬಂಗಾರವಾಗಲಿ, ಬದುಕು ಸಿಂಗಾರವಾಗಲಿ. ನಿಮ್ಮ ಈ ಯಶಸ್ಸು ಮುಂದಿನ ದಿನಗಳಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಂಗಣದಲ್ಲಿ ಹೊಸದೊಂದು ಅಧ್ಯಾಯವನ್ನು ಬರೆಯುವಂತಾಗಲಿ. ಕ್ರೀಡಾ ಲೋಕದಲ್ಲಿ ನಿಮ್ಮ ಭವಿಷ್ಯ ಉಜ್ವಲವಾಗಲಿ, ಹಲವಾರು ಪ್ರಶಸ್ತಿ ಗೌರವಗಳು ಲಭಿಸುವಂತಾಗಲಿ. ವಿಷ್ಣುಮೂರ್ತಿ ದೇವರ, ಅಮೃತೇಶ್ವರ ದೇವರ ಹಾಗೂ ವೈದ್ಯನಾಥನ ಆಶೀರ್ವಾದ ಸದಾ ಇರಲೆಂದು ಸಂಪ್ರಾರ್ಥಿಸುತ್ತಾ ತಿರುವೇಲಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳೋತ್ಸವದ ಈ ಸಂದರ್ಭದಲ್ಲಿ ತಮ್ಮನ್ನ ಗೌರವಿಸಿ ಸನ್ಮಾನ ಪತ್ರವನ್ನ ಅರ್ಪಿಸ್ತಾ ಇದ್ದೇವೆ. ಗೌರವಾಧ್ಯಕ್ಷರು ಮಿಥುನ್ ಎಂ ರೈ, ಅಧ್ಯಕ್ಷರು ನವೀನ್ ಚಂದ್ರ ಆಳ್ವ, ಕಾರ್ಯಾಧ್ಯಕ್ಷರು ಪ್ರವೀಣ್ ಚಂದ್ರ ಆಳ್ವ, ತಿರುವೇಲಗುತ್ತು. ಒಂಜಿ ಮಿನಿಟ್ ಅಣ್ಣ, ಒಂಜಿ ಮಿನಿಟ್. 14ನೇ ವರ್ಷದ ವಾಮಂಜೂರು ತಿರುವೇಲಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಾಡೆ ಆಜರೆ ಕೋದ ನಿಶಾನಿಗೆ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ನೇರ್ಪಾಡಿರು. ಆಜರೆ ಕೋದ ನಿಶಾನಿಗೆ ನೇರ್ಪಾಡಿನ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ನೆರ್ಲಗಿರಾಯಿನಾರು ಕೊಕ್ಕರ್ಣೆ ಒಟ್ಟಾಪಿ ಸುರೇಶ್ ನಾಯ್ಕ ಚಪ್ಪಾಳೆ ತಟ್ಲಣ 25,000 ರೂಪಾಯಿದಾಗಿ ಬಹುಮಾನ ಉಂಟು. ಆಜರೆ ಕೋದ ನಿಶಾನಿಗಿಲ್ಲ ನೇರ್ಪಾಡಿರು ಎಲ್ಲಿ ಜವನೆಗೆ ವೇದಿಕೆ ಸನ್ಮಾನ ಲಾಭಂದುಂಟು. ಇಚಲಂಗೋಡು ಗೊಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ಚಪ್ಪಾಳೆ ಕೊಟ್ಟೋಡು, ಜಾನ್ ಸುರೇಶ್ ಚಪ್ಪಾಳೆ ಕೊಟ್ಟೋಡು. ಅದೇ ಜನ ಭವಿಷ್ಯದ ನಮ್ಮ ಅಂತಾರಾಷ್ಟ್ರೀಯ ಮಟ್ಟದ ಒಬ್ಬ ಕ್ರೀಡಾಪಟುಲ ಅದು ಬರಡು ವೇದಿಕೆ ಸನ್ಮಾನ ಪಡೆಬರಂಚಿನ ಬಾಲ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಶಸ್ತಿ ಪಡೆಬರಂಚಿನ ಯೋಗ ಬರಡು ಆದರೆ ಕುಲ್ದ ನಿಶಾನಿಗೆ ನೀರ್ಪಾಡಿನ ಪೊರ್ತೋಡು ವೇದಿಕೆಯವರಿಗೆ ಕ್ರೀಡಾ ಸ್ಫೂರ್ತಿದ ಒಬ್ಬ ಆಟಗಾರರಿಗೆ ಸನ್ಮಾನ ಕಾರ್ಯಕ್ರಮ ನಡೆತೋದು. ಬೈಂದೂರು ಸಸ್ಯತ್ತು ವೆಂಕಟ ಪೂಜಾರನ ಕನಪಲಾಯದಲ್ಲೂ ಸಂಕುಪುಂಜ ಕರೆಡ್ತಾರದು. ಹಲೋ ಸೋಲ್ಮೇಲು ಅಣ್ಣ ಅಣ್ಣ ವೇದಿಕೆ ಇದ್ದಾರೆ. ಆಜರೆ ಕೋಲ್ದ ನಿಶಾನಿಗೆ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ನೆರ್ಲು ನಿಶಾನಿಗೆ ನೀರ್ಪಾಡ್ಯಾರ. ವಿಜಯಣ್ಣ ಕೇಳೊಂದು ಪೀರವರ 14ನೇ ವರ್ಷದ ವಾಮಂಜೂರು ತಿರುವೇಲಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಡೆ ಕನಪ್ಪಲಾಯದ ವಿಭಾಗಡು ಆಜರೆ ಕೋಲ್ದ ನಿಶಾನಿಗೆ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ನೆರ್ಲು ನೀರ್ಪಾಡ್ಯಾರೆ. ಓಕೆ, ನಮ್ಮ ಜಾನ್ ಸುರೇಶರ್ ಅನೌನ್ಸ್ ಮಾಡಿದ ಪೇರೈತೆ ಪನೋಲಿ 25,000 ರೂಪಾಯಿದ ನಗದು ಜಾನ್ ಸುರೇಶರ್ನ ಬಹುಮಾನದ ಜೊತೆ ಆಜರೆ ಕುಲ್ದ ನಿಶಾನಿಗೆ ನೀರ್ಪಾಡ್ನ ಇರ್ಲೇನ್ ಗಿಡ ಇನಾರೆ ಕೊಕ್ಕರ್ಣೆ ಒಡ್ಡಾಪಿ ಸುರೇಶ್ ನಾಯ್ಕರ್ ಅಂದ ಆ ರೆಕಾರ್ಡಿಗೆ ಎಂತದ ಗೈಟ್ ಪತ್ತೊಂದಿರು ರೆಡಿ ಇಲ್ಲ ಅಂದ್ ನಲ್ಲೊಂದು 25 ಅಯ್ಯೋ ಬೋಡಾವ್ ಖಂಡಿತ ರೆಡಿ ಇಲ್ಲ ರೆಡಿ ಇಲ್ಲ ಇತ್ತೆ ಬೋದು ನೀರು ತುಯಿಲ್ನ ಆರೆ ಅಲ್ಪ. 14ನೇ ವರ್ಷದ ತಿರುವೇಲೋತ್ಸವ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ವೇದಿಕೆ ನಮ್ಮೊಟ್ಟಿಗೆ ಅದಾನಿ ಗ್ರೂಪ್ ದಕ್ಷಿಣ ಭಾರತದ ಅಧ್ಯಕ್ಷರು ಕಿಶೋರ್ ಆಳ್ವೇರ್ ಬಿನ್ನಿರಾದ ಈ ಬಯ್ಯದ ಸಭಾ ಕಾರ್ಯಕ್ರಮದ ಉದ್ಘಾಟಕರಾದ ಜೊತೆ ಆಯ್ತಾರೆ. ದೀಪ ಪ್ರಜ್ವಲನೆ ಕಿಶೋರ್ ಆಳ್ವೇರಿ 14ನೇ ವರ್ಷದ ತಿರುವೇಲೋತ್ಸವಕ್ಕೆ ಶುಭ ಹಾರೈಕೆ ಮನ್ಪೋಡು ಪಣದಾಡ ವಿನಂತಿ ಮಲ್ತೊಂದಲ್ಲ. ಅಲ್ಪ ನಿಪ್ಪಡ ನನಾತ್ ಜನ ನೀರು ಪಾಡೋಡಿತ ಕನಪ್ಪಲ ಇದೆರಲು ಬಂದ ಚುವಾನ್ ಸುರೇಶರ್ ಅವಲೇ ಹೋಡು ಜಾನ್ ಸುರೇಶ್ ನಿಶಾನ್ ತಲ್ಪನಂತೋಡು ಓಡು ಬಂಗಾರದ ಮನುಷ್ಯ ಇನ್ನಿತ್ತ ನಿಶಾನಿಗೆ ನೀರು ಪಾಡಿ ಬಹುಮಾನ ಕೊಡ್ತಾರೆ.
ಅದೇ ಓಮಂಜೂರು ತಿರುವೈಲ್ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕಳಪಲಾಯದ ಬೈನೂರು ಒಂಜಿ ಬೈಂದೂರು ಭಾಗವಸನ ಒಂಜಿ ನಂಗೆ ಗೊತ್ತಾಗೋದು ಬೈತಂಡು ಇದು 14ನೇ ವರ್ಷದ ಒಂಜಿ ಉತ್ಸವ ಅಂದು ಪನ್ನೊಂದು ಅಂಚೆನೆ ವೇದಿಕೆ ಇತ್ತಿನ ಡಾಕ್ಟರ್ ಭರತ್ ಶೆಟ್ರೆ ಅಂಚೆನೆ ಓಂ ಪ್ರಕಾಶ್ ಗೋಳಾರ ತ್ರಿಶಾಲ್ ಕೆ ಪೂಜಾರ ಮುಂಜಾನೆ ನಂಬರ್ದ ಕನ್ನಪ್ಪಲಾಯದಿರ್ಲು ಸಂಕು ಪೂಜೆ ಪ್ರವೀಣ್ ಚಂದ್ರರೇ ಅಂಚೆನೆ ಮಾತ ಹಿರಿಯಾನಕುಲು ಅಂಚೆನೆ ಕಮಲದ ಅಭಿಮಾನಿಗಳೇ ಇನ್ನು ಬಾರಿ ಒಂಜಿ ಖುಷಿ ಸಂದರ್ಭ ದಯಗಂಡ ಯಾನು ಪ್ರಾಯಶಃ ಒಂಜಿ 10 ವರ್ಷ ತುಂಬಲ ಬತ್ತಿತ್ತಾನು ಅಂಚೆನೆ 2-3 ಸರ್ತಿ ಯಾನು ಕಮಲಾಗ ಸತದಾದ ಬರೋದಿಲ್ಲ ಯಾನು ಅಂಚೆನೆ ಲಾಸ್ಟ್ ಇಯರ್ ಹೆಂಗೆ ಒಂಜಿ ಆಲ್ಮೋಸ್ಟ್ ಆಕ್ಸಿಡೆಂಟ್ ಆದಿತ್ತು ಯಾನು ಈ ನೆಕ್ ಬಂದಾಗ ಕರೆಕ್ಟ್ ಬಂದಾಗ ತೊಂದು ಆ ಎಂಡ್ ಕರೆಕ್ಟ್ ಎಂಡ್ ಬೋದು ಯಾನು ಇಂಚಿ ಬಂದಾಗ ರೆಡ್ ಎರಲು ಬರ್ತದೆ ಆಲ್ಮೋಸ್ಟ್ ನಾನು ಡ್ಯಾಶ್ ಹಾಕಿದೆ ಹಿಂಗೆ ಕೈಗೆ ಪೆಟ್ಟಾಂಡು ಬಟ್ ಹಿಂಗಪ್ಪಾಗ ಇನ್ನೂ ನಿಂಚಿನಾಂಡ ದಾದ ನಾವು ಬಂದು ಬಟ್ ದೇವ್ರನ್ನ ದಯಟ್ ಏನು ಬಚಾವಪ್ಪನ ಒಂಜಿ ಪ್ರಸಂಗ ಬತ್ತನು ದಯಗಂಡ ಹೂವ ಒಂಜಿ ಮಲ್ಲಾಪುನ ಒಂಜಿ ಇಲ್ಲಿಯಾಡ ಹಾತ್ಕೊಂಡವು ದಯಗಂಡ ಎಂಗ್ಲಿಗೆ ಡಾಕ್ಟರ್ ಭರತ್ ಶೆಟ್ರಿಗಳ ಗೊತ್ತುಂಡು ಆರ್ಲ ಹೋರಾಟಗಾರ ಎಂಗಲು ಆಲ್ಮೋಸ್ಟ್ ಕಾಲೇಜ್ ಟೈಮ್ಡ್ ಡಿಪ್ಟಿ CM ಅಶ್ವಥ್ ನಾರಾಯಣ್ ಬಕಾರ್ ಅಕಲು ಸೆನೆಟ್ ಸಿಂಡಿಕೇಟ್ ಮಾತಾದಿತ್ತಾರೆ ಅಂಚೆನೆ ಪ್ರವೀಣ್ ಚಂದ್ರನ್ ಬಂಡ ಹಿಂಗೆ ಬಾರಿ ಒಂದು ಆತ್ಮೀಯ ಅಂಚೆನೆ ಮಿಥುನ್ ಮಸ್ತ್ ಜೂನಿಯರ್ ಅಂಚೆನೆ ಪ್ರವೀಣ್ ಚಂದ್ರನ್ ಬಂಡ ಹಿಂಗೆ ಇತ್ತೆಲ್ಲ ನೆನಪುಂಡು ರೆಡ್ ಕರ್ಫ್ಯೂ ಆದಿತ್ತಂಡು ಐಟ್ ಒಂಜಿ ಕರ್ಫ್ಯೂಡು ಯಾನು ಒಂಜಿ ಇನ್ಸ್ಟ್ರೂಮೆಂಟ್ ಆದಿತ್ತೆ ಡಾಕ್ಟರ್ ಇಂದು DC ಆಫೀಸ್ ಚೇಂಬರ್ನ ಡಿಸ್ಟ್ರಿಕ್ಟ್ ಮಿನಿಸ್ಟರ್ ಚೇಂಬರ್ ಅರ್ಜಾಂಡ್ ಎಂಕೊಲ್ ಒಂಜಿ 40 ಸಾವಿರ ಜೋಕ್ಲೇನು ಕೊನಗ ಆರು ಹಾಜಿರಾಜಿಜಾಂಡ್ ದಾದನ ಪೊಟ್ಲಿಕಲ್ ಒತ್ತಡ ಇತ್ತಂಡು ಆ ಸನ್ನಿವೇಶ ಇಂಕೊಲು DC ಚೇಂಬರ್ ಲಾಕ್ ಪಾಡ್ದಿನ ಒಂದು ಸನ್ನಿವೇಶ ಆತಂಡು ಲಾಕಪ್ ಬೋರ್ಡ್ನಲ್ಲಿ ಒಂದು ಸನ್ನಿವೇಶ ಆತಂಡು ಅಂಚೆನೆ ಪ್ರವೀಣ್ ಚಂದ್ರ ಆ ಟೈಮಿಂದ ಇಂಚೆ ಎಂಗ್ಲಿಗೆ ದಯಗಂಡ ವಾ ವಿಷಯ ಇಲ್ಲ ಎಂಗ್ಲಿಗೆ ಪಾರ್ಟಿದ ವಿಷಯ ಅಜ್ಜಿ ಬಟ್ ಎಂಗ್ಲೆ ಹೋರಾಟ ಎಂಗೊಲು ಇತ್ತಿನಕೊಲು ರೆಡ್ ಕರ್ಫ್ಯೂ ಆತಲ್ಲ ಕೊಡಂಜಿ ಕರ್ಫ್ಯೂ ಎಂಗೊಲು ಆಲ್ಮೋಸ್ಟ್ ಬ್ಯಾಂಗ್ಳೂರ್ ಬಂದು ಬಂದಿತ್ತ ಇನ್ನು ಅವು ಫಾರ್ಗಟನ್ ಡೇಸ್ ದಯಗಂಡ ಹೆಂಗೆ ಪ್ರಸಾದ್ ಶೆಟ್ರಲ್ಲ ಪಕ್ಕ ನಮ್ಮಲ್ಲ ಒಂಜಿ ಇಲ್ಲಿ ಒಂಜಿ ಕೊಡುಗೆ ಇತ್ತು ದಯಗಂಡ ತ್ರಿಶಾಲ್ ಕೆ ಪೂಜಾರ ಆಲ್ಮೋಸ್ಟ್ ಕರೆಕ್ಟ್ ಜಪ್ಪೆರೆ ಬಲ್ಲಿಂದ ಬಂದು ಅಪ್ಪಾಗ ಕಾಂಗ್ರೆಸ್ ರಿಜಿಮ್ ಇತ್ತಂಡು ಸೆಕ್ಷನ್ 144 ಮಾಡ್ದಿತ್ತೇರು ಜತ್ತಿನ ಅರೆಸ್ಟ್ ಆಪನ್ ಬಂದಿತ್ತಂಡು ಯಾನ್ ಎಷ್ಟಾದ್ ಬೋದಿತ್ತು ಬಟ್ ಏನ್ ಬಂಡೆ ಕೆರೆ ಜಪ್ಪೋಡು ಬಂದು ಜಪ್ಪುನ ಒಂಜಿ ಪ್ರಸಂಗ ಆದಿತ್ತು ಆ ಟೈಮ್ಡು ಬಟ್ ದಾಳ ಎಂಗ್ಲಿಗೆ ಅರೆಸ್ಟ್ ಆಯ್ಜಿ ಎಂಗಳು ಡಿಪಾರ್ಟ್ಮೆಂಟ್ ಬಂದು ಎಂಗಳು ಪೀಸ್ಫುಲ್ ಆತ್ಮ ಮಾನ್ಯ ತಿಕ್ಕಂಡು ಅಂಚೆನೆ ಅಬ್ದುಲ್ ನಜೀರ್ ಹೈಕೋರ್ಟ್ ಜಡ್ಜ್ ಸಂಪ್ರದಾಯದ ವಿಷಯ ಗೊತ್ತಿತ್ತಂಡು ನಮ್ಮ ಲಕ್ಕಡ್ ಸುಪ್ರೀಂ ಕೋರ್ಟ್ ಓಪನ್ ಒಂಜಿ ಒದಗದ್ ಬತ್ತನ ಅಪಗ ಬೇತೆ ಸುಪ್ರೀಂ ಕೋರ್ಟ್ ಬೆಂಚ್ ಜಡ್ಜಸ್ ಬಂದು ನಂಗೆ ಆಲ್ಮೋಸ್ಟ್ ಕಮಲಾನ್ ಒಂಜಿ ಕ್ರೀಡೆ ಒಂಜಿ ಟ್ರೆಡಿಷನಲ್ ಒಂದು ಬಂದು ಐಗೊಂಜಿ ಮಾನ್ಯತೆ ತಿಕ್ಕಂಡು ದಾದ ವಿಷಯ ಬಂಡ ನಮ್ಮ ಕ್ಷೇತ್ರೋಡು ಆಲ್ಮೋಸ್ಟ್ 3000 ಟೆಂಪಲ್ಸ್ ಉಂಡು ಅಂಚೆನೆ ದೈವಸ್ಥಾನಗಳು ಉಂಡು ಅಂಚೆನೆ ಭೂತಸ್ಥಾನಗಳು ಲಕ್ಷಗಟ್ಟಲೆ ಇಂಚಿಪ್ಪ ಕಮಲ ನಲ್ಲ ಫೇಮಸ್ ಎಂಚಾಂಡ್ ಬಂಡ ಕಾಂತಾರ ಮೂವಿ ದಯಗಂಡ ಡಾಕ್ಟರ್ ಭರತ್ ಶೆಟ್ಟಿ ಎಡ್ತಾರಿದಾರ್ ಕುಂದಾಪುರೋಡು ರಿಷಬ್ ಶೆಟ್ಟಿ ಭಾರಿ ಫೇಮಸ್ ಮಾಡ್ತಾರೆ ಕಮಲಾನ್ ಆ ಕಮಲೋಡು ಅವ್ರು ಒಂಜಿ ಫಿಲ್ಮ್ ಡಿಬೀಟ್ ಮಾಡ್ತಾರೆ ಸೆಕೆಂಡ್ ಫಿಲ್ಮ್ನ ಡಿಬೀಟ್ ಮಾಡ್ತಾರೆ ಅಂಚೆ ಆಲ್ಮೋಸ್ಟ್ ಅವು ನ್ಯಾಷನಲ್ ಲೆವೆಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ ದಯಗಂಡ ನಾರ್ತ್ ಇಂಡಿಯಾಡ್ ಮಾತ್ರ ಗೊತ್ತಿದ್ದಾನೆ ಕಮಲ ದಾದನ್ ಬಂದು ಅಂಚೆನೆ ಇಂಟರ್ನ್ಯಾಷನಲ್ ಲೆವೆಲ್ಲ US ಅವಾರ್ಡ್ ಬೇತೆ ಬೇತೆ ದೇಶವು ಒಂಜಿ ಆಯ್ತು ಒಂಜಿ ಮಾಹಿತಿ ಮಾತ್ರ ತಿಕ್ಕೊಂಡು ಬತ್ತಂಡು ಅಂಚೆನೆ ಕಮಲ ಶ್ರೇಷ್ಠ ಅಂದ್ಕೊಂಡು ಅಂಚೆನೆ ಗೌರ್ಮೆಂಟ್ಗೆ ಹೊರ ದಯಗಂಡ ಆಲ್ಮೋಸ್ಟ್ ಏನು ಲೆಕ್ಕೊಡು ಇನಿ ಕಾಪು ಕ್ಷೇತ್ರಡೆ ಒಂಜಿ ಮೂಜಿ ಕಮಲ ಒಂದು ಅಂಚೆನೆ ಯಶ್ಪಾಲ್ ಉಡುಪಿದ MLA ಆರ್ಲ ಮಣಿಪಾಡ್ ಒಂಜಿ ಕಮಲ ಮಲ್ಪ ಒಂದು ಅಂಚೆನೆ ಇಟ್ ಸ್ಪ್ರೆಡ್ ಫ್ರಮ್ ಬೈಂದೂರ್ ಟು ನಮ್ಮ ಸುಳ್ಯ ಮಟ್ಟದ ಕಮಲ ಒಂದೇ ಉಂಡು ನಿರಂತರ ಅದು ದಯಗಂಡ ನೆಟ್ ಒಂಜಿ ಹೆಮ್ಮೆದ ವಿಷಯ ಅಂಚಿನಂಡ ಇದು ಜಮೀನ್ದಾರ್ ಆ್ಯಕ್ಟ್ ಅತ್ತು ಒಂಜಿ ಕಾಲೋಡು ಲ್ಯಾಂಡ್ ರಿಫಾರ್ಮ್ಸ್ ಇತ್ತು ಬಟ್ ಲ್ಯಾಂಡ್ ರಿಫಾರ್ಮ್ಸ್ ಆಯ್ನದ ಬೊಕ್ಕ ಆ ಟೈಮಡು ಜಮೀನ್ದಾರಿ ಸಿಸ್ಟಮ್ ಇತ್ತು ಬಟ್ ಲೋಕಲ್ ಒಂಜಿ ಪಾಪದಕ್ಲ ಇಜಿನ ಫಾರ್ಮರ್ಸ್ ಏರ್ ಬೆನ್ಪೇರು ಅಕ್ಲೇಗೆ ಮೇಯ್ನ್ ಇನ್ನು ರಿಕ್ರಿಯೇಷನ್ ಒಂಜಿ ಗೇಮ್ ಇತ್ತು ಬಟ್ ಇನಿ ಐಕ್ ಮಾನ್ಯತೆ ತಿಕ್ಕಂಡು ದಯಗಂಡ ರೆಡ್ ಸ್ಪೋರ್ಟ್ಸ್ ಮ್ಯಾನ್ ಅವು ಆನಂದರಾಯ ಪಾಡು ದಯಗಂಡ
ಎಂಗುಲು ಮತ್ತು ಸ್ಪೋರ್ಟ್ಸ್ ತಿನ್ನಕಲು ಸೊ ಇನ್ನು ಆಲ್ಮೋಸ್ಟ್ 110 ಮೀಟರ್ಸ್ ರೇಸ್ ದ ಕರೆ ನೆಟ್ ಎರಲೆನ್ನೊಟ್ಟಿಗೆ ಬಲ್ತದ್ದು ನಮ್ಮ ಒಂಜಿ ಹಲ್ಲಿದ ಒಂದು ಜೀವನೋಡು ಜವನ ರೈತ ಪಿರೋದ್ ಬಲ್ಪೋಡ್ ಮಂಡ ಆಯ್ತು ಶ್ರಮೆ ಮಸ್ತ್ ಉಂಡು ಶಾಂತಾರಾಮ ಒಲಿಂಪಿಕ್ಸ್ ಬೋಪುನ ಒಂಜಿ ಇದು ಪ್ರೋತ್ಸಾಹ ತಿಕ್ಕೊಂಡಟ್ಟು ದಯಗಂಡ 110 ಸ್ಟ್ಯಾಂಡರ್ಡ್ ಬಲ್ಪುನಿನ ಮಂಡ ಅವು ಬಾರಿ ಮಲ್ಲ ಫೀಟ್ ಸೊ ಅಂಚೆನೆ ನನಗೆ ಮಸ್ತ್ ಪ್ರೋತ್ಸಾಹ ತಿಕ್ಕಿದ್ರು ನಲ್ಲ ಡಾಕ್ಟರ್ ಭರತ್ ಶೆಟ್ಟಿ ಇನ್ನುಳ್ಳೇರು ದಯಗಂಡ ನಿಂಗ್ಲೆ ಬಾರಿ ಹೆಮ್ಮೆ ಆಪುಂಡು ದಯಗಂಡ ಹೋರಾಟಗಾರರು ಎಂಗುಳು ಮಾತೊಂಜಿ ಪ್ರವೀಣ್ ಏರಿಜಿನ ಯಾನ್ ಸೋತ್ಕೋತೀನಿ ಯಾನ್ ಕಾರ್ಪೊರೇಟ್ ವರ್ಲ್ಡ್ ಗೋಯನ್ ದಯಗಂಡ ನಮ್ಮ ಮಾಸ್ಟರ್ಸ್ ಲೇ ಉಪೋಡೆ ಆಪುಂಡು ಬರದರೆ ಗೊತ್ತು ಕೆಲಸತಿ ಸಂದರ್ಭ ಏರ್ಪೋರ್ಟ್ ವಿಷಯ ಇಜಿಂದ ಅದಾನಿದ ಇಶ್ಯೂಸ್ ಎಂಗ್ಲೆ ಮುಖಾಮುಖಿ ಆಪುಂಡು ಇನ್ನು ದಾದಾಪುಂಡು ಮಂಡ ನಮ್ಮ ಇನಿ ಪಾತ್ರಗಳು ಕರ್ಫ್ಯೂ ಮಲ್ತ ಇಜಿಂದ ಕಮಲದ ವಿಷಯ ಪಾತ್ರಗಳು ದಯಗಂಡ ಇನ್ನು ಮಾತು ಅಡ್ವೆಂಚರಸ್ ಸ್ಪಿರಿಟೆಡ್ ಗೇಮ್ಸ್ ಎಂಗುಳು ಒಂಜಿ ಬಂಟ್ ಆವಡ್ ಬಿಲ್ಲವ ಆವಡ್ ಮೊಗವೀರ ಆವಡ್ ಆ ಸ್ಪಿರಿಟ್ ನಮ್ಮಡ ಉಂಟು ಸೌತ್ ಕನ್ನಡ ಆ ಸ್ಟ್ರಾಂಗ್ ಸ್ಪಿರಿಟ್ ಉಂಟು ನಮ್ಮಡ ಬಟ್ ಆ ಸ್ಪಿರಿಟ್ ಕೆಲಸ ಸರ್ತಿ ನಂಗೆ ಕೆಲವು ಸರ್ತಿ ನಂಗೆ ಅಭಿವೃದ್ಧಿಗೆ ಒಂಜಿ ಇಂದು ಆಪುಂಡು ಹಾನಿ ಆಪುಂಡು ಬಟ್ ಎಂಗಳ ಕಿಂಚಿತ್ ಸೇವೆ ಕಂಪನಿ ಇರ್ತದೆ ಎಂಗಳು ಮಲ್ತೊಂದು ಉಪ್ಪ ಅಂಚೆನೆ ಎಂಗ್ಳಿಗೆ ಪ್ರೋತ್ಸಾಹ ಒಂಜಿ ಭರತ್ ಶೆಟ್ಟಿ ಆವಡು ಇದನ್ನ ಕೆಲವು ಎಂಗ್ಲ ಯಂಗ್ ಲೀಡರ್ಸ್ ದಯಗಂಡ ಎಂಗ್ಲ ಟೈಮ್ದ ಲೀಡರ್ಸ್ ಕೆಲವು ರಾತ್ರಿ ನನ್ನದ ಯಂಗ್ ಲೀಡರ್ಸ್ ಪ್ರವೀಣ್ ಚಂದ್ರ ಆಳ್ವೇರ್ ದಯಗಂಡ ಯಾನ್ ಅಲೆಕ್ಸಾಂಡರ್ ಒಂಜಿ 14 ವರ್ಷದಿಂಚ ಒಂಜಿ ಫ್ಲಾಟ್ ತಗೊಂಡೇನು ಐಟೆ ಟ್ಯಾಗೂರ್ ಪಾರ್ಕ್ ಉಂಡು ಆ ನೆಟ್ಲ ಪ್ರವೀಣ್ ಚಂದ್ರ ಏಪಲ ಒಂಜಿ ಐಟು ಒಂಜಿ ಹೋರಾಟಗಾರ ದಯಗಂಡ ಐಟೆ ಮಹಾತ್ಮ ಗಾಂಧಿನ ಒಂಜಿ ಸ್ಟ್ಯಾಚ್ಯೂ ಉಂಡು ಇಜಿಂದ ಬೇತೆ ಬೇತೆ ಇಶ್ಯೂಸ್ ಉಪ್ಪುಂಡು ಐಟೆ ಪಾರ್ಕ್ ಬಾರಿ ಅನ್ಟೈಡಿ ಅದು ಉಪ್ಪುಂಡು ಯಾನ್ ಏತ ಸರ್ತಿ ಕಂಪ್ಲೇಂಟ್ ಮಲ್ಪೇನ್ ಆರ್ ಐನ್ ಆತು ಒಂಜಿ ಶೋಕುಡು ಐನ್ ಗೌರ್ಮೆಂಟ್ ಸೇಮ್ ಇತ್ತಿಲ್ಲ ರೆಬೆಲ್ ಮಲ್ತದೆ ಮಲ್ಪವನ ಒಂಜಿ ಏಪಲ್ ಎನ್ನುಂಡು ಅಂಚೆನೆ ಈ ಕಮಲ ಫ್ಯಾಮಿಲಿ ಮೆಂಬರ್ ಪಲಾಯನ ಮಗೆ ತೀರ್ನಾಗ ಬಾರಿ ಒಂಜಿ ವಿಷಾದ ದಯಗಂಡ ಒಂಜಿ ಎನರ್ಜೆಟಿಕ್ ಮ್ಯಾನ್ ದಯಗಂಡ ಈ ಕಮಲಾಗ ಮಸ್ತ್ ಪ್ರೋತ್ಸಾಹ ಇತ್ತುಂಡು ಒಂಜಿ ಹಾರ್ಟಿಲಿ ಬಾಯ್ ದಾದಾನ ಒಂಜಿ ನೆಟ್ ಒಂಜಿ ಇಂದು ಆಂಡ ಅಪಘಾತ ದೇವರ ಶಾಂತಿ ಕೊಡೋನ್ ಬಂದು ನಿಕ್ಲಿಗೆ ಏಪಲ ನಮ್ಮ ಸೈಡ್ ಈ ಕಮಲಾಗ ಸಪೋರ್ಟ್ ಉಂಡು ಪನ್ನೊಂದು ಎನ್ನ ಪಾತ್ರ ಮುಕ್ತಾಯ ಮಂತೊಂದುಲೆ ಜೈ ಕಮಲಾ ಥ್ಯಾಂಕ್ಸ್ ಸಾಲ್ದಿರ್ಲತ್ತ ಸಾಲ್ದಿರ್ಲು ಕಡೆದೆಲ್ಲ ಬೇಗ ಬಿಡ್ತಾರೆ ಬೇಗ ಬಿಡು ಬೆಳವಾಯಿ ಪರವಡಿ ಪುತ್ತಿಗೆ ಗೊತ್ತು ತಾನಾಜ್ ಬಿ ಶೆಟ್ರಿಗೆ ಶಂಕು ಪುಂಜಕರೆ ಬೆಳ್ಳಾರಿ ಕುಂಟು ಬಿಡಿತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ ಬಿ ಇರ್ಲಿಗೆ ದೇವ್ ಪುಂಜಕರೆ ಇನ್ನು ಬೇರೆ ಮುಡಾರ್ಕೊಂಡು ಬಿಟ್ಟು ಶರಣ್ ಪೂಜಾರನ ಬಿ ಇರ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ್ಲ ತಯಾರಾವಡಣ ವೇದಿಕೆ ನಮ್ಮೊಟ್ಟಿಗೆ ಸಾಲೆ ಬರಿ ಬರ್ಲದ ಶುಭ ಹಾರೈಕೆದ ಪಾತೆರದೊಟ್ಟಿಗೆ ಅದಾನಿ ಸಂಸ್ಥೆ ಅನ್ಪಣ್ಣ ತುಳುನಾಡದ ಪ್ರತಿಯೊಂದು ಆಚಾರ ವಿಚಾರ ಕಲೆ ಸಂಸ್ಕೃತಿಗೆ ನಿರಂತರವಾದ ಸಹಕಾರ ಕೊರ್ಪು ಅಂಚೆತ್ತಿನ ವಂಚಾದ ಕಿಶೋರ್ ಅಳವರಿಗೆ ತೆರೆ ತಗ್ಗಾದ ಸೊಲ್ಮೆ ಸಂದಾಯ ಮಲ್ತೊಂದಲ್ಲ ಡಾಕ್ಟರ್ MJ ಪ್ರವೀಣ್ ಭಟ್ ಅಂತಾರಾಷ್ಟ್ರೀಯ ಖ್ಯಾತಿದ ಆಧ್ಯಾತ್ಮಿಕ ಗುರು ಪುರೋಹಿತರು ಸೈನ್ ಮುಂಬೈ ದೂರದ ದಂಡದ ರಾಜ್ಯ ಬೊಂಬಾಯಿ ಹಿಡಿದು ನಮ್ಮ ತಿರುವೈಲ್ಗುತ್ತದ ಈ ಕಂಬ್ಳಗೆ ಬೋಡಾದ ಬೈದೇರು ಪೂಜ್ಯ ಡಾಕ್ಟರ್ MJ ಪ್ರವೀಣ್ ಭಟ್ ಅಂಚಾದ ಸೇರಿದಿನ ಮಾತ ಕಂಬಳ ಅಭಿಮಾನಿಗಳು ಒಂಜಿ ಜೋರಾದ ಕೈತಾಟಿದೊಟ್ಟಿಗೆ ಆತ್ಮೀಯವಾಯನ ಅಂಚೆತಿನ ಸ್ವಾಗತನ ಸಲ್ಲಿಕೆ ಮನ್ಪಡು ನಿತ್ಯ ನಿರಂತರವಾದ ಧಾರ್ಮಿಕ ವಿಚಾರಧಾರೆ ಅಂಚನೆ ಆಧ್ಯಾತ್ಮಿಕ ಚಿಂತನದೊಟ್ಟಿಗೆ ಉಪ್ಪನಾರು ಅರ್ನ ಆಶೀರ್ವಾದ ನಮಗ ಮಾತೆರೆಗಳ ಗೋಪಾಲ್ ಶೆಟ್ಟಿ ಈ ಕಂಬಳದ ವೇದಿಕೆ ಉಂಡು ಅಂಚಾದ ಸೇರಿದಿನ ಮಾತೆರನ ಪರವಾದ ಸ್ವಾಗತ ಮಂತೊಂದು ಕಂಬಳ ಅಂದ್ ಬನ್ನಗ ನಮಕ್ ಮಾತೆರೆಗಳ ಒಂಜಿ ನೆಗೆತ್ತು ತೋಜನವು ಕಂಬಳದ ಉರಬಡು ಕಂಬಳದ ಆ ಒಂಜಿ ಲಾಂಛನಾದ ಉಪ್ಪನಂಚೆತಿನ ಆ ಕಂಬಳದ ಬಡು ನರೆಗೆ ಈ ವೇದಿಕೆಡ್ ಒಂಜಿ ನೆಂಪುದ ಕಾಣಿಕೆದ ನೆಲೆಟ್ ನಮ್ಮ ಅರ್ಪಣೆ ಮನ್ಪರಲ್ಲ ಸಮಿತಿದ ಅಧ್ಯಕ್ಷರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ಈ ಗೌರವನ ಸಲ್ಲಿಕೆ ಮನ್ಪುಡಂಚನೆ ಪ್ರವೀಣ್ ಚಂದ್ರ ಆಳ್ವೇರ್ ಸನ್ಮಾನದ ಗೌರವ ಪೀಠಕ್ಕೆ ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಗೌರವಾನ್ವಿತ ಡಾಕ್ಟರ್ MJ ಪ್ರವೀಣ್ ಭಟ್ ಅಂತಾರಾಷ್ಟ್ರೀಯ ಖ್ಯಾತಿದ ಆಧ್ಯಾತ್ಮಿಕ ಗುರು ಪುರೋಹಿತರು ಸೈನ್ ಮುಂಬೈ ಅರೆಗ ತಿರುವೈಲ್ಗುತ್ತದ ಈ ಸಂಕುಪುಂಜ ದೇವಪುಂಜ ಕಂಬಳದ ಚಾವಡಿ ನಮ್ಮ ಮರ್ಯಾದಿನ ಗೌರವನ ಸಲ್ಲಿಕೆ ಮಂತೊಂದುಲ್ಲ ಅಂಚಾದ ಸೇರೊಂದೊಪ್ಪನಂಚತಿನ ಮಾತೇನ ಉಪಸ್ಥಿತಿ ಕಂಬಳ ಅಭಿಮಾನಿಲು ಜೊತೆ ಅದುಲ್ಲ ನಮ್ಮ ಶಾಸಕರು ಶಾಲದ ಗೌರವನ ಸಲ್ಲಿಕೆ ಮಂತೊಂದುಲ್ಲೇರು ಅಂಚನೆ ಡಾಕ್ಟರ್ MJ ಪ್ರವೀಣ್ ಭಟ್ ಅಂತಾರಾಷ್ಟ್ರೀಯ ಖ್ಯಾತಿದ ಆಧ್ಯಾತ್ಮಿಕ ಗುರು ಪುರೋಹಿತರು ಸೈನ್ ಮುಂಬೈ ಪೇಟದ ಗೌರವನ ಸುಧೀರ್ ಶೆಟ್ಟಿ ಕಣ್ಣೂರು ಅರ್ಪಣೆ ಮನ್ಪಡು ಬಂದಕ್ಕೆ ಅನ್ನೊಂದಲ್ಲ ಮಾತ ಕಂಬಳಾಭಿಮಾನಿ ಬಂದು ಜೋರಾದ ಕೈತಾಟಿದೊಟ್ಟಿಗೆ ಗೌರವನ ಸಲ್ಲಿಕೆ ಮನ್ಪಡು ಸೋಲ್ಮೇಲು
ನಾನು ತುಮಗು ಇರಿತ ಈ ಕಂಬಳ ತುಳುನಾಡದ ಜಾನಪದ ಕ್ರೀಡೆ ಕಂಬಳದ ಮಿತ್ತು ಮೋಕೆದೇದು ತಿರುವೇಲು ಗುತ್ತದ ಸಂಕುಪುಂಜ ದೇವಪುಂಜ ಕಂಬಳದ ಈ ವೇದಿಕೆಗೆ ಅತಿಥಿಲಾದ ನಮ್ಮೊಟ್ಟಿಗೆ ಜೊತೆ ಆತೇರು ಡಾಕ್ಟರ್ ಎಂ ಜೆ ಪ್ರವೀಣ್ ಭಟ್ ಅಂತಾರಾಷ್ಟ್ರೀಯ ಖ್ಯಾತಿದ ಆಧ್ಯಾತ್ಮಿಕ ಗುರು ಪುರೋಹಿತರು ಸೈನ್ ಮುಂಬೈ ಈ ಕಂಬಳದ ಕೂಟಗು ವೇದಿಕೆಗೆ ನುಡಿಸೇಸೆಯನ್ನು ಕೊರಡು ಬಂದಿರಡ ವಿನಂತಿ ಮಲ್ತೊಂದಿಲ್ಲ ವೇದಿಕೆಡೆ ಪೈದನಂಚಿನ ಮಾತ ಅತಿಥಿ ಗಣ್ಯರೇ ಪಣ್ಣಗ ಕೆಲ ಶಾಸಕರು ಉಳ್ಳೇರು ನಮ್ಮ ಕೆನಾರ ಪಿಂಟೋದ ಮಾಲಿಕೆಯರು ಬೊಂಬಾಯ್ಡು ಬಾರಿ ಪುದರ್ ಬೋಯಿನಂಚಿನ ವ್ಯಕ್ತಿ ನಮ್ಮ ಸುನೀಲ್ ಪಾಯಸರು ಉಳ್ಳೇರು ಕ್ರಿಶ್ಚಿಯನ್ ಅಂಡಲ ನಿಕ್ ಬಾರಿ ಮಾನ್ಯತೆ ಬೆಳವಾಯಿ ಪರವಾಡಿ ಪುತ್ತಿ ಗುತ್ತದಾಗಲೇ ಸಂಕ ಪುಣ್ಯ ಕರೆಕ್ಟ್ ಬೆಳ್ಳಾರಿ ಕೊಂಡು ಬಿಡುತ್ತಾಗಲೇ ದೇವ ಪುಣ್ಯ ಕರೆಕ್ಟ್ ಅಂಚಾದಿ ಪುನಗ నీకు మాతేర్ల మన వల్ల దిగ్గజేరు నాకు లేరు సంక పుణ్య కరెక్ట్ దాయ పండగ ಒಂಜಿ ಇಂಗ್ಲಿಷ್ ಡೋನಿ ಸಂಕ ಪುಣ್ಯ ಕರೆಕ್ಟ್ ಎವ್ರಿಡೇ ಬೆಳವಾಯಿ ಪರವಾಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬೀಶೆಟ್ರನ 1280 1304 ನಮ್ಮ ನೆಮ್ಮದಿನ ಕಷ್ಟನು ಪಟೋ ನೋಡಿಗೆ ಅಂಚಾದಿ ಪುನಗ ಲೈಫ್ದ ಜೀವನಡು ಸಾರ್ಥಕ ಅನ್ಪೇರು ಅಂಚಾದಿ ಪುನಗ ಒಂಜಿ ವೇದ್ಯ ವ್ಯಾಖ್ಯೆಡು ಉಂಡು ವೇದಾಂ ಪುಷ್ಪಂ ವೇದಾ ಪುಷ್ಪವಾನ್ ಪ್ರಜಾವಾನ್ ಪಶುಮಾನ್ ಭವತೆ ದಯ ಪಂಡಗ ಪಶುಕುಲ ಆತೆ ಮಾನ್ಯತೆ ಉಂಡು ದಯ ಪಂಡಗ ಒಂದು ಅಂತಾರಾಷ್ಟ್ರೀಯ ಮಟ್ಟದ ಬುಲೆತ್ತಿನಂಚಿನ ಒಂದು ಕಂಬಳ ಕೂಟ ಆವಡು ಬೇತೆ ಬೇತೆ ಕ್ರೀಡಾಕೂಟಲು ಅತಿ ಎತ್ತರಡು ಒಂದು ಬುಲೆತ್ತಿನ ಬಣ್ಣ ಮನ್ನಗ ನಮ್ಮನ ತುಳುನಾಡದ ಜನಕ್ಲೆಗೆ ಒಂಜಿ ಖುಷಿ ತಪ್ಪ ಆತೇರ ದಯ ಪಂಡಗ ಎಂಕುಲು ದುಬೈ ಅಂತಾರಾಷ್ಟ್ರೀಯ ಮಟ್ಟೋಡುಲ ಪೋಂಡಲ ಅವಳು ಪಿದದ ಜನಕುಲು ಬಾರಿ ಆತ್ ಮೋಕೆ ಮಲ್ಪನಂಚಿನ ಕಂಬಳ ಆವಡು ಬೇತೆ ಬೇತೆ ಕ್ರೀಡಾ ಪಾತ ಜಾತಿದ ರೈತ ವರ್ಗರ್ನ ಕ್ರೀಡೆಯಲ್ಲೇನು ಒಂಜಿ ಪುದರ್ ಗೆಪ್ಪೇರು ಬಣ್ಣರ ನಮ್ಮ ತುಳುನಾಡು ಜನಕ್ಲೆಗೆ ಅವು ಆತ್ಯತೆ ಉಂಡು ಮನ್ಪುನ ನಮಕೊಂಜಿ ಖುಷಿ ತಪ್ಪ ಆತೇರ ದಯ ಪಂಡಗ ಬೊಂಬಾಯ್ಡು ನಮ್ಮ ವರ್ಷಂ ಪ್ರತಿ ಬರ್ಪುನ 700 ಕೋಟಿ ನಮ್ಮ ತುಳುನಾಡು ಬರ್ಪುಡು ದಯ ಪಂಡಗ ತುಳುನಾಡು ಆತೆ ದೇವದೇವರಾಡು ಚರ್ಚ್ ಆಡು ಮಸೀದಿ ಆಡು ಒಂಚಿನ ಎತ್ತನಲ್ಲ ಆತೇ ರೀತಿಯ ಹೊಂದಾಣಿಕೆ ಬೋಪುನಂಚಿನ ಜನಕುಲು ಬಣ್ಣಗ ತುಳುನಾಡು ಇತ್ತಿನ ಆತ ನೆಮ್ಮದಿದ ಪುರ್ಲುದ ಜನಕುಲು ಅವು ಒಲ್ಲ ತಿಕ್ಕರ ಸಾಧ್ಯಜಿ ಪನ್ಪಣವನ್ನ ಪುಣ್ಯಗೆ ಇರ್ತೀನಿ ಒಂದು ನಮ್ಮನ ಮಾತ ದೇವದೇವರಾಡು ಪಂಜುರ್ಲಿ ಆಡು ವರ್ತೆ ಅವಳು ಮಾತ ದೇವದೇವರ ಅನುಗ್ರಹ ಅಂತ ಪನೋಲಿ ದಾಯ ಪಣ್ಣಗ ನಮಕ್ ಮುಲ್ತುಡ್ದು ಪಿದೇವಾಡ ಏತ್ ಜನಕುಲು ಇದೇ ದುಡ್ಡು ಕೊಂತ ಪಾಡುವೆಂಡಲ್ಲ ಐಕೆ ದೇವದೇವರನ ಅಂಜಿ ಕಾರಣ ಅಂತ ಪನೋಲಿ ದಾಯ ಪಣ್ಣಗ ಎತೇತೋ ಕೋಟ್ಯಾಂತರ ಜನಕಲ್ನ ಒಂಜಿ ಕೋಟ್ಯಾಂತರ ದುಡ್ಡು ಬರೋಡಂಡ ಈತ ಜೀರ್ಣೋಡ್ತಾರ ಅವಡಂಡ ಬ್ರಹ್ಮಕಲಶ ಅವಡಂಡ ಅವು ಕಾರಣ ನಮ್ಮ ಪಿದ ಜನಗಳು ತುಳುನಾಡದ ಒಂದು ಆಸ್ತಿರೋದು ಕೊರ್ನೆಟ್ಟು ನಮ್ಮ ಎತ್ತರದ ಬುಲೆತ್ತದ ದಯ ಪಂಡಾಗ ಇನ್ನಿತ ಕೆಲವು ಶಾಸಕರನಕಲು ಉಳ್ಳೇರು ಅಕಲು ವಿಧಾನಸಭೆಡು ಬಾರಿ ಆತು ಬೊಬ್ಬೆ ಬಾಡುವೇರು ಅಂಡಲ ಐಕ್ಕೆ ಸಹಕಾರ ಪ್ರೋತ್ಸಾಹ ಕೊರೋಡಂಡ ತುಳುನಾಡ್ದಾಕ್ಲೆ ಎಡ್ಡೆ ಕಮೆಂಟ್ ಕೊರಿಯಂಡ ಮಾತ್ರ ಅಕ್ಲೆಗೆ ಮಲ್ಪನಂಚಿನ ಉಮೇದು ಅಕ್ಲೆ ತಿಕ್ಕುನು ದಯ ಪಂಡಗ ನಮ್ಮ ಶಾಸಕರನಕ್ಲು ಆತೆಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ಐಕೆ ಏರೇ ಆಡು BJP ಆಡು ಕಾಂಗ್ರೆಸ್ ಆಡು ಇಂಚಿನಲ್ಲ ಪಕ್ಷ ಎತ್ತನ್ನಲ್ಲ ಮಾತವಾದ ನಮಗೆ ಸಪೋರ್ಟ್ ಮಲ್ಪೋಡು ಈ ಕಂಬ್ಲನು ಎತ್ತರ ಸ್ಥಾನ ಬುಲೆಪ್ಪುನಂಚಿನ ಕೀರ್ತಿನ ಕೊರಡು ನಿಖಲ್ನ ಇಂಚಿನ ಎತ್ತನಲ್ಲ ದುಂಬುಗಲ 25-50-100 ಕಂಬ್ಲ ಆಪನಂಚಿನ ವರ್ಷಂ ಪ್ರತಿ ಆಪನಂಚಿನ ಕಂಬ್ಲನು ನಿಖುಲ ಅವು ತುಳುನಾಡ್ದ ಜನಕುಲು ಅವೇನು ನನಾತೆಡ್ಡೆ ಸಪೋರ್ಟ್ ಮಲ್ಪೋಡು ಐಟ್ ಕಂಬ್ಲ ಗಿಡಪ್ಪನಕ್ಲ ಆಡಿಪ್ಪೋಡು ಕಂಬ್ಲ ಮಲ್ಪೋನಕ್ಲ ಯಜಮಾನ್ರೆ ದುಂಬದಿಂಚಿ ಎರ್ಮಾಲ ಆಡು ನಮ್ಮ ಕೊಲ್ಚೂರು ಕೊಂಡೆಟ್ಟು ಅಕಲ್ ಬಾರಿ ಬೊಂಬೆ ಪುದಾರ್ ಪಡೆ ಎನ್ನಕಲ್ ಅಂಚ ಅಕಲ್ನೆಲ್ಲ ಎಡೆಡ್ಡೆ ಎರ್ಲು ಇತ್ತಿಂಡಲ್ಲ ಅಕಲ್ ದುಂಬುರ್ದಿಂಚಿ ದಾಯ ಬಣ್ಣಗ ಇನ್ನಿತ್ತಂಜಿ ಲೈಟ್ ಆಡು ಸೋಷಿಯಲ್ ಮೀಡಿಯಾ ಇತ್ತಿರ ದುಂಬು ದಾಲ್ ಇತ್ತಿಜಿ ಲೈಟ್ ಇತ್ತಿಜಿ ದಾಲ್ ಇತ್ತಿಜಿ ಆ ಕಾಲೋಡ್ಲ ಒಂಜಿ ಕಂಬ್ಲಾಪನ ಬಣ್ಣಗ ಅವು ಸುಲಭದ ಬೇಲತ್ತು ದಾಯ ಬಣ್ಣಗ ಅವು ಅಕ್ಲೆಗೆ ನಮ್ಮ ಸೆಲ್ಯೂಟ್ ಹಾಕೋಡು ಏರು ದುಂಬುಪುರ ಮಲ್ದೇರ ಅಕ್ಲೆಗೆ ಸೆಲ್ಯೂಟ್ ಹಾಕೋಡು ಅಂಚಾದಿಪ್ಪನಾಗ ಇತ್ತೆ ಮಾತ್ರ ಸುಲಭ ರೀತಿ ಆತಂಡು ನಗ್ ಬೈಕ್ ಉಂಡು ಗಾಡಿ ಉಂಡು ತುವರ ಬೋಲಿ ಅತಾಗ ಎತ್ತೋ ಕಿಲೋಮೀಟ್ರ್ ನಡಪುಂಜಿನ ಕಾಲ ಎತ್ತಿನ ಒಂಜಿ ಟೈಮುಡು ಆ ಟೈಮುಡು ಚಾಲು ಮಲ್ದೇಣ ಇನ್ನಿಕ್ಕೆ 25 ಆಪನಂಚಿನ ಕಂಬ್ಲ ನನ್ನ ಇತ್ತದ ಜನಕುಲು ಹೆಂಗ್ ಜನರೇಷನ್ಗಳು ಸಪೋರ್ಟ್ ಮಲ್ತೇಣ ಮಾತ್ರ ನಂಗೆ ಸಾಧ್ಯ ಅಂದು ರೀತಿಡು ನಮ್ಮ ಪನ್ಪೆ ನಿಕ್ ಮಾತಿರಲ್ಲ ಸಪೋರ್ಟ್ ಮಲ್ಪಲೆ ನನ್ನ ದುಂಬುಗಳು ಹೆಂಚಿನ ಕಂಬಳ ಹಾಪ್ಲೇಕ ನಿಕ್ಕಲು ಸಪೋರ್ಟ್ ಮಲ್ತಾಣ ಮಾತ್ರ ನಂಗೆ ಎಡ್ಡಾರ ಸಾಧ್ಯ ಉಂಡು ನಮ್ಮ ತುಳುನಾಡದ ದೇವರ ನಂಗೆ ಸದಾಕಾಲ ನಿಕ್ಕ ಆಶೀರ್ವಾದ ತಿಕ್ಕೊಂಡು ಬಂಡದು ರಡ್ಡು ಪಾತ್ರೆ ಉಂತವೆ ಜೈ ಕರ್ನಾಟಕ ಜೈ ತುಳುನಾಡು ಜೈ ಕಂಬಳ ಸೊಲ್ಮೆಲು ಡಾಕ್ಟರ್ ಎಂ ಜೆ ಪ್ರವೀಣ್ ಭಟ್ ಅಂತಾರಾಷ್ಟ್ರೀಯ ಖ್ಯಾತಿದ ಆಧ್ಯಾತ್ಮಿಕ ಗುರುಕುಲು ಪುರೋಹಿತರು ಸೈನ್ ಮುಂಬೈ ಕಂಬಳದ ಮಿತ್ತು ಒಂಜೆಡೇನ ಮೋಕೆದೀದು ಅಭಿಮಾನದೀದು ಕಂಬಳ ಕ್ರೀಡೆ ನಿತ್ಯ ನಿರಂತರವಾದ ಒರಿಯೋಡು ಬುಲೆಯೋಡು ಪನ್ಪನಂಚಿತ್ತಿನ ಆಶಯನ ಪೂಜ್ಯ ಎಂ ಜೆ ಪ್ರವೀಣ್ ಭಟ್ರು ಈ ವೇದಿಕೆಡು ಉಲ್ಲೇಖ ಮಂತೇರು ಅಂಚನೆ ಬಂದುಲೆ ನಮಕ್ ಮಾತೆರೆಗ್ಲ ತೆರೆದತ್ತು ನಂಚಿತ್ತಿನ ವಿಚಾರ ತಿರುವೇಲು ಗೊತ್ತು ಅಭಿಷೇಕ್ ಆಳ್ವ
ಆ ಬಯಲು ಕೊಳಂಬೆ ಗೊತ್ತು ಇನ್ನಿತ ದಿನ ನಮ್ಮೊಟ್ಟಿಗೆ ಹೆಜ್ಜೆರಂದಾಂಡಲ ಆರ್ನ ನೆನಪು ನಮ್ಮ ಮಾತೇನಲ ಮನಸ್ಸಡು ಸದಾ ಶಾಶ್ವತವಾದ ಒರಿದುಂಡು ಕಂಬಳದ ಕೂಟ ಅಂದ ಪನ್ನಗ ತಿರುವೈಲು ಗೊತ್ತಿಲ್ಲ ಮಾತೇರಿಗಳ ಚಿರಪರಿಚಿತವಾದಪ್ಪು ನಾವು ಅಂಚಾದ ಈ ಸರ್ತಿ ತಿರುವೈಲ್ದ ಕಂಬಳ ಉಂಡ ಇಜ್ಜ ಅಂದ ಪನ್ಪುನಂಚಿತ್ತಿನ ಗೊಂದಲ ಕಂಬಳಾಭಿಮಾನಿನ ಮನಸ್ಸಿಡುತ್ತೇನೆ ಅಂಡ ಕಂಬಳ ಒವೇ ಕಾರಣ ಗೊಂತೆರೆ ಬಲ್ಲಿ ಪನ್ಪುನಂಚಿತ್ತಿನ ಪರಿಸ್ಥಿತಿದ ವ್ಯತ್ಯಾಸದಾದ ಆಂಡಲ ಮಲ್ಯಜಿ ಕಂಬಳ ಒಂತೆರೆ ಬಲ್ಲಿ ಪನ್ಪುನ ಆಶಯ ನಮ್ಮ ಮಾತ ಕಂಬಳಾಭಿಮಾನಿಯಲ್ಲೆತ್ತಂಡು ಐಕ್ ನವೀನಣ್ಣನ ಆ ತಂಡ ಒಂಜಿ ಧ್ವನಿಗೂಡಿಸಾದ ಕಂಬಳನ ಯಶಸ್ವಿಯಾದ ನಿರಂತರವಾದ ಈ ಜಾಗದ ಮಲ್ಪುನಂಚಿತ್ತಿನ ಆ ಪ್ರಾಂಜಲ ಪ್ರಯತ್ನದೊಟ್ಟಿಗೆ ಮುಂದುವರಿದೇರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಇಡೀ ತಂಡಕ್ಕೆ ನಮ್ಮ ಮಾತೇರು ಒಂಜಿ ಜೋರಾದ ಕೈತಾಟಿದ ಗೌರವನ ಖಂಡಿತವಾದ್ಲ ಸಲ್ಲಿಕೆ ಮನ್ಪಡು ನಮ್ಮ ತುಳುನಾಡದ ಮಣ್ಣಿಗೆ ಸಂದಾಯಿತ ಮಲ್ಪುನಂಚಿತ್ತಿನ ಗೌರವ ಪಂಡ ಖಂಡಿತವಾದ್ಲು ಮಲ್ಲ ಪಾತೆರ ಒಂದು ಖಂಡಿತವಾದ್ಲ ಅತಿಶಯದ ಪಾತೆರ ಒಂದು ಪನಂದು ನಾನು ದುಮುಗು ವೇದಿಕೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಆದ ಉಪನಂಚಿತ್ತಿನ ಕಣ್ಣೂರು ಸುಧೀರ್ ಕುಮಾರ್ ಶೆಟ್ರ್ ಬೆನ್ನೆರಾದ ನಮ್ಮೊಟ್ಟುಗೊಳ್ಳಿರೋ ದಂಪತಿ ಸಮೇತ ಈ ವೇದಿಕೆ ಜೊತೆ ಆತೀರು ಈ ಕಂಬಳದ ವೇದಿಕೆಗೆ ಶುಭ ಹಾರೈಕೆ ಮನ್ಪಡು ಬಂದೆರಡಕ್ಕೆ ಏನೊಂದಿಲ್ಲ ಓಲಗಿ 14ನೇ ವರ್ಷದ ತಿರುವೈಲೋತ್ಸವ ಈ ಒಂಜಿ ಸಂಕುಪೂಂಜೆ ದೇವಪೂಂಜೆ ಜೋಡುಕರೆ ಕಂಬಲದ ಈ ಒಂಜಿ ಶುಭ ಸಂದರ್ಭಡು ಈ ಕಂಬಲದ ಉದ್ಘಾಟನೆ ಮಂತಿನ ಅದಾನಿ ಸಮೂಹ ಗ್ರೂಪದ ದಕ್ಷಿಣ ಪ್ರಾಂತದ ಅಧ್ಯಕ್ಷರಾಯಿನ ಕಿಶೋರ್ ಆಳ್ವೆರೆ ಈ ಕಂಬಳದ ಅಧ್ಯಕ್ಷತೆಯನ್ನು ವಹಿಸುವಂದಿನ ನಮ್ಮ ಮಾತೆರ್ನಲ್ಲ ಪ್ರೀತಿದ ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾಯಿನ ಡಾಕ್ಟರ್ ವೈ ಭರಶೆಟ್ರೆ ವೇದಿಕೆಡೆ ಉಪ್ಪು ನಂಜಿನ ಮಾತ ಗಣ್ಯರೇ ಅಂಚನೆ ಈ ಕಂಬಳದ ರೂವಾರಿ ಎನ್ನ ಆತ್ಮೀಯರು ಎನ್ನ ಮಾರ್ಗದರ್ಶಕರು ಆಯ್ನ ನವೀನ್ ಚಂದ್ರ ಆಳ್ವೆರೆ ಎನ್ನ ಆತ್ಮೀಯ ಮಿತ್ರರಾಯ್ನ ಪ್ರವೀಣ್ ಚಂದ್ರ ಆಳ್ವೆರೆ ಅಂಚನೆ ಈ ಕಂಬಳದ ವ್ಯವಸ್ಥೆ ಮಲ್ದಿನ ಮಾತ ಬಂಧುಲೆ ಅಂಚನೆ ಈ ಒಂಜಿ ಕಂಬಳೋಡು ಪಾಲ್ಪಡೆಯಿನ ಮಾತ ಬಂಧು ಭಗಿನಿಯರೇ ತಿರುವೈಲು ಪಣ್ಣಂದಾಂಡ ಬ್ರಹ್ಮೆ ವಿಷ್ಣು ಮಹೇಶ್ವರೆ ಮೂಜಿ ದೇವೇರ್ನ ಸಾನ್ನಿಧ್ಯ ಇತ್ತಿನ ಕ್ಷೇತ್ರವು ಪಣ್ಣಂದಾಂಡ ಅವು ತಿರುವೈಲು ಕಂಬಳ ಪಣ್ಣಂದಾಂಡ ಹಲೋ ಸಂಘಟನೆ ಕಂಬಳ ಪಣ್ಣಂದಾಂಡ ಸಂಸ್ಕೃತಿ ಕಂಬಳ ಪಣ್ಣಂದಾಂಡ ಸಂಸ್ಕಾರ ಕಂಬಳ ಪಣ್ಣಂದಾಂಡ ನಮ್ಮ ಜಾನಪದ ಕ್ರೀಡೆ ಇನೇ ತಿರುವೈಲು ಈ ಒಂದು ಗುತ್ತದ ಮುಖಾಂತರ 14ನೇ ವರ್ಷದ ಈ ಒಂಜಿ ಜಾನಪದ ಕಂಬಳೋತ್ಸವ ಮಲ್ಪುನ ಮುಖಾಂತರ ನಮ್ಮನ್ನು ಮಾತೆರ್ನೆಲ ಒಂಜಿ ಸೇರಾವನಂಜಿನ ವ್ಯವಸ್ಥೆ ಈ ಒಂಜಿ ಕಂಬಳದ ಸಮಿತಿದ ಮುಖಾಂತರ ಆತನ ಪಣಿಯರೆ ಬಾರಿ ಹೆಮ್ಮೆ ಪಡಪೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಎನ್ನ ಅವಧಿಡ್ ಇತ್ತೆ ನಮ್ಮ ಮೀರ್ ಬಂಡೇರು ನೆಕ್ಕೆ ವಿಶೇಷವಾಯಿನ ಪ್ರೋತ್ಸಾಹ ಕೊರಡು ಬಣ್ಣದು ಮಂಗಳೂರು ಮಹಾನಗರ ಪಾಲಿಕೆದ ಮುಖಾಂತರ ಎಂಕುಲು ಮಂಗಳೂರು ಮಹಾನಗರ ಪಾಲಿಕೆದ ವ್ಯಾಪ್ತಿಡ ಪಿನಂಜನ ಕಂಬುಲೋಗು ಆ ಸಂದರ್ಭಡು 5 ಲಕ್ಷ ರೂಪಾಯಿ ಕೊರ್ಪಿನಂಜಿನ ವ್ಯವಸ್ಥೆಯನ್ನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮುಖಾಂತರ ಎಂಕುಲು ಮಲ್ದ ಐನೇ ನಮ್ಮ ಶಾಸಕರಾದ ಉಪ್ಪಡು ಬೊಕ್ಕ ನಮ್ಮ ಜನಪ್ರತಿನಿಧಿಗಳು ಜಿಲ್ಲಾಧಿಕಾರಿನ ಮುಖಾಂತರ 5 ಲಕ್ಷ ರೂಪಾಯಿ ಕೂಡ ಈ ಸರ್ತಿಲ ಕೊರ್ಪಿನಂಜಿನ ವ್ಯವಸ್ಥೆಯನ್ನು ಮಲ್ಪಡು ಬಂದದು ಯಾನು ಈ ಸಂದರ್ಭಡು ವಿನಂತಿ ಮಲ್ತಂದುಲ್ಲೆ ನಮ್ಮೊಟ್ಟಿಗೂ ಈ ಕಂಬಳದ ಪ್ರತಿಯೊಂದು ಸಂದರ್ಭಡ್ಲ ರೂವಾರಿ ಆದಿತ್ತದು ಇನಿ ದೇವೇರ್ನ ಪಾದ ಸೇರ್ನಂಜಿನ ಅಭಿಷೇಕ್ ಆಳ್ವೇರ್ನ ಈ ಸಂದರ್ಭಡು ನೆನಪು ಮಲ್ಪೊಡೆ ಅಭಿಷೇಕ್ ಆಳ್ವೇರೆ ವರೀತಿಯಾದಿತ್ಯರು ಬಂದಾಂಡ ಪರೋಪಕಾರಾಯ ಫಲಂತಿ ವೃಕ್ಷ ಪರೋಪಕಾರಾಯ ವಹಂತಿ ನದ್ಯ ಪರೋಪಕಾರಾರ್ಥಂ ಮಿದಂ ಶರೀರಂ ಪಂಡದು ಆರ್ನ ಪ್ರತಿಯೊಂದು ಸಂದರ್ಭಡ್ಲ ಆರೆ ತನ್ನ ಸ್ವಾರ್ಥವನ್ನು ಒಲ್ಲ ತೂತಿನಾರತ್ತು ಜವನಿಯರ್ನ ಒಟ್ಟಿಗೂ ನಾಯಕೆ ಅದು ಈ ಕಂಬಳದ ಪ್ರತಿಯೊಂದು ವ್ಯವಸ್ಥೆಯನ್ನ ತೂವೊಂದು ನಮ್ಮೊಟ್ಟಿಗೂ ಇತದೆ ಇನ್ನು ದೇವೇರ್ನ ಪಾದ ಸೇರ್ನಂಜಿನ ಅಭಿಷೇಕ್ ಆಳ್ವೇರೇನು ಈ ಸಂದರ್ಭಡು ನೆನಪು ಮಲ್ತೊಂದು ತಿರುವೈಲು ಗೊತ್ತದ ಈ ಕಂಬಳ ನನ್ನ ದುಂಬುಗಳ ಆ ಅಮೃತೇಶ್ವರ ದೇವೇರ್ನ ಅನುಗ್ರಹಡು ನಿತ್ಯ ನಿರಂತರವಾದ ನಡಪಡು ನೆಕ್ಕೆ ಸರಕಾರದ್ದು ತಿಕ್ಕುನಂಜಿನ ವಿಶೇಷವಾಯಿನ
ಆ ಒಂಜಿ ಸವಲತ್ತು ಅವು ಅನುದಾನದ ರೂಪಡು ತಿಕ್ಕುನಂಜಿನ ವ್ಯವಸ್ಥೆಲ ದುಂಬುದ ದಿನೊಟ್ಟು ಆವಡು ನಮ್ಮ ತುಳುನಾಡದ ಮಾತ ಜನಕುಲು ಇನಿ ವಿಶೇಷವಾದ ಯಕ್ಷಗಾನ ಆದುಪ್ಪು ಕಂಬಳ ಆದುಪ್ಪು ನೆಕ್ ವಿಶೇಷವಾಯಿನ ಆದ್ಯತೆ ಕೊರ್ಪಿನ ಮುಖಾಂತರ ವಿಶೇಷವಾಯಿನ ಪ್ರೇರಣೆ ಕೊರ್ಪಿನ ಕೆಲಸವನ್ನು ನಮ್ಮ ತುಳುನಾಡದ ಜನಕುಲು ಮಲ್ತೊಂದುಲ್ಲೇರು ಅಂಚಾದುಪ್ನಾಗ ತುಳುನಾಡದ ಒಂಜಿ ಕಲಾ ವೈಭವ ಪಂಡಂದಾಂಡ್ಲ ತಪ್ಪ ಒಂದು ತುಳುನಾಡದ ಕ್ರೀಡೋತ್ಸವ ಪಂಡಂದಾಂಡ್ಲ ತಪ್ಪ ಒಂದು ಈ ಜಾಗೆಡ್ ಈ ಒಂಜಿ ಕ್ರೀಡೋತ್ಸವ ಮಲ್ಪನ ಮುಖಾಂತರ ತಿರುವಾಯಿಲ್ದ ಈ ಒಂಜಿ ಪ್ರದೇಶಡು ಮಾತ ಊರ್ದ ಜನಕುಲೆಲ್ಲ ಸೇರ್ಸಾದ ಈ ಒಂಜಿ ಕಂಬಳದ ಉತ್ಸವ ಮಲ್ಪನ ಮುಖಾಂತರ ಎಡ್ಡೆ ಕಾರ್ಯಕ್ರಮನು ನವೀನ್ ಚಂದ್ರ ಆಳ್ವೇರ್ನ ಮುಖಾಂತರ ಇನಿ ಮಲ್ತೊಂದುಪ್ಪನ ನಂಗೆ ಮಾತೆರೆಗಳ ಹೆಮ್ಮೆ ಅಂಚಾದುಪ್ಪನಾಗ ನಿರಂತರವಾದ ದೇವೇರ್ನ ಅನುಗ್ರಹಾಡು ಕಂಬಳ ನಿರಂತರವಾದ ನಡಪಡು ನಮ್ಮ ಮಾತೆರ್ಲ ತುಳುನಾಡದ ಜನಕುಲು ನೆಕ್ಕೆ ಸಹಕಾರ ಕೊರ್ಪಿನ ಮುಖಾಂತರ ಪ್ರೋತ್ಸಾಹ ಕೊರ್ಪಿನ ಮುಖಾಂತರ ನಮ್ಮ ಈ ಒಂಜಿ ತುಳುನಾಡದ ಸಂಘಟನೆ ಬೊಳಿಪಾವನಂಜನ ಕೆಲಸ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಮಲ್ಪುಗ ಪಂಡೊಂದು ಈ ಕಂಬಳದ ಈ ಒಂಜಿ ವಿಶೇಷವಾದ ಸಂದರ್ಭಗಳು ವೇದಿಕೆ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸಬಂದು ಅವಕಾಶ ಮಲ್ತು ಗೊತ್ತಿನ ಕಂಬಳ ಸಮಿತಿದ ಅಧ್ಯಕ್ಷರಿಗೆ ಮತ್ತು ಬೊಕ್ಕ ಸರ್ವ ಸದಸ್ಯರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಎನ್ನ ರಡ್ಡು ಬತ್ತಾರೆ ಮುಕ್ತಾಯ ಮಲ್ಪೆ. ಜೈ ತುಳುನಾಡು, ಜೈ ಕಂಬಳ. ನಿಡ್ಡೋಡಿ ಕಾನ ರಾಮಸುವರ್ಣನ ಕಣಪಲಾಯದಲ್ಲೂ ದೇವಪೂಜ ಕರೀಟ್ ಕುಮಾರ್ ಶೆಟ್ರಿಗೆ ಗರುಡಾಡಿ ಮಂಡಿಜೆ ಕೇಶವ ನೋಣಯ ಶೆಟ್ರ ಕಣಪಲಾಯದಲ್ಲೂ ಸಂಕಪೂಜ ಕರೀಟ್ ಅರ್ನ ಶುಭ ಹಾರೈಕೆದ ಪಾತ್ಯರಗ ತೆರೆದ ಒಂದು ನಮ್ಮೊಟ್ಟಿಗೆ ನಮ್ಮ ಕಾರ್ಯಭಯದ ಸಭಾ ಕಾರ್ಯಕ್ರಮದ ಉದ್ಘಾಟಕರಾದ ತುಡಾರ್ ಅರ್ಲಾದ್ ಕಡೆಯತ್ತ 10 ನಿಮಿಷ ಐದು ಬೊಕ್ಕ ಪಾಸಿ ಇರಿಕಿದಾರೆಜಿ ಅದಾನಿ ದಕ್ಷಿಣ ಭಾರತದ ಅಧ್ಯಕ್ಷರು ಅಂಚಾದ ಭಾಗವಹಿಸಿನ 25 ಸಲ್ಲಿಕೆ ಮಾಡ್ತೊಂದಲ್ಲ ಎರಮಜತೆರ್ಲು ಕೂಟೋಡಿದರನ ನಾಗರದ ಮಲ್ಲರನ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಾಡ್ತಾರೆ ಕರೆ ನಿರ್ಣಯ ಮಾಡ್ತಾರಲ್ಲ ಪ್ರತಿ ವರ್ಷ ತಿರುವೇಲ್ಗುತ್ತು ಬೆಳ್ಳೂರು ಗೋಲ್ಗರಿ ಗುಣಪಾಲ್ ಶೆಟ್ಟಿ ವಾಮನ ತಿರುವೇಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರಿ ನಿರ್ಮಲ್ ಪುಟ್ಟೆಟ್ಟು ಬಿಡ ಬಾಲಚಂದ್ರ ಲೋಕಾಯಿ ಶೆಟ್ಟಿ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ರನ ಎ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ರನ ಬಿ ಎರ್ಲನ ಪರವಾದ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟಿ ಕೌಡೂರು ಬೇಡ ತುಷಾರ ಮಾರಪ್ಪ ಭಂಡಾರೆ ಬೆಳವಾಯಿ ಪರವಡಿ ಪುತ್ತಿ ಗೊತ್ತು ಅನಾಜಿ ಬಿ ಶೆಟ್ರಿ ಬೋರದ ಗೊತ್ತು ವಿಶೇಷ ಶೆಟ್ರಿ ಒಂಜಿ ನೆಂಪುದ ನಾಗರದ ಮಲ್ಲರನ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಾಡ್ತಾರಲ್ಲ ಕರೆ ನಿರ್ಣಯ ಮಾಡ್ತಾರಲ್ಲ ಬರಡು ಕಂಬಳದ ಬೆತ್ತ ಬಡೂನು ಅವರಿಗೆ ಅರ್ಪಣೆ ಮಂತೊಂದಲ್ಲ ದೊಟ್ಟಿಗೆ ಸಾಲದ ಮಾನದೊಟ್ಟಿಗೆ ವೇದಿಕೆ ಸಲ್ಲಿಕೆ ಮಂತೊಂದಲ್ಲ ವೇದಿಕೆ ನಮ್ಮ ಶಾಸಕರು ಡಾಕ್ಟರ್ ವೈ ಶೆಟ್ರು ಆಧ್ಯಾತ್ಮಿಕ ವೇದಿಕೆ ಚಿತ್ತಿನ ಆದರಣೀಯ ಹಿರಿಯರು ಶಿವರಾಮ್ ಮಲ್ಲಿ ವೇದಿಕೆ ಚಿತ್ತಿನ ಮಾತ ಗಣ್ಯರ ಜೊತೆ ಅವಡು ಬಾಲಕೃಷ್ಣ ಶೆಟ್ಟಿ ಪುತ್ತಿಗೆ ಗೊತ್ತು ಅಂಚೆನೆ ಮಾತೆಲ್ಲ ಜೊತೆ ಆದತ್ತೊಂದು ಈ ಮಾನಾದಿಗೆ ಸಲ್ಲಿಕೆ ಮಾಡ್ಬಿಡ ಬಂದಕ್ಕೆ ಏನೊಂದಿಲ್ಲ. ಅದಾನಿ ಸಂಸ್ಥೆ ಕಿಶೋರ್ ಆಳ್ವೇರೆಗೆ ಒಂಜಿ ಜೋರಾದ ಕೈತಾಟಿದ ಗೌರವದ ಮಾನಾದಿಗೆಯನ್ನು ಮಾತೆರ್ಲ ಸಲ್ಲಿಕೆ ಮನ್ಪಡ್ ಬಂದು ವಿನಂತಿನ ಮಲ್ತೊಂದಲ್ಲ ಅಂಚನೆ ವಿಶೇಷವಾದ ನಿರಂತರವಾದ ನಮ್ಮೊಟ್ಟಿಗೆ ಸಹಕಾರನ ಕೊರೊಂದು ಪುನಾರು ಅಂಚನೆ ಅರು ಸೀನಿಯರ್ ಅಡ್ವೈಸರ್ ಆದ ನ್ಯೂ ದಿಲ್ಲಿ ಯುನೈಟೆಡ್ ಸ್ಟೇಟ್ಸ್ ಇಂಡಿಯನ್ ನೆಟ್ಲ ತನ್ನ ಸೇವೆಯನ್ನು ಕೊರೊಂದಿಲ್ಲ ಪೂರ್ಣ ರೀತಿಯ ಸಹಕಾರ ಅದಾನಿ ಸಂಸ್ಥಾನ ನಮ್ಮೊಟ್ಟಿಗೆ ನಿತಿನ್ ಎಂಟರ್ಪ್ರೈಸಸ್ ದ ಮಾಲಕಿಯರು ನಿತಿನ್ ಶೆಟ್ಟಿ ಸ್ವಾಗತ ಪಡೆದು ನವೀನ್ ಚಂದ್ರ ಆಳ್ವೇರ್ಡ ವಿನಂತಿ ವಿಜಯನ ಕಂಬಳ ಕೊಟ್ಟದ ಫ್ಲಾಗ್ ತೀರ್ಪುಗಾರರು ಅಲ್ಲಿ ಪಾದೆ ಅಪ್ಪು ಯಾನೆ ಒಲೇರಿಯನ್ ಹೆಸರು ಕಂಬಳ ಸುಧಾರಿಕೆಗೆ ನಮ್ಮಳಪ್ಪ ಜೊತೆ ಒಂದಿಲ್ಲೇರಿ ಅಪ್ಪು ಯಾನೆ ಒಲೇರಿಯನ್ ಹೆಸರನ್ನು ಕಂಬಳ ಕೊಟ್ಟದ ವ್ಯವಸ್ಥಾಪಕನ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಸರಿ ಅಂಚೆ ನನ್ನ ದುಂಬುಗು ನಮ್ಮ ಬಯ್ಯದ ಸಭಾ ಕಾರ್ಯಕ್ರಮದ ಗುರ್ಕಾರ್ಮೆದ ಮಾನಾದಿಗದ ಪೇಟನ ಅಲಂಕಾರ ಮಲ್ತನಾರು ನಮ್ಮ ಮಂಗಳೂರು ಉತ್ತರ ವಿಧಾನಸಭಾ ರಾಮಸ್ವರ್ಣರ ನಮ್ಮ ಬಯ್ಯದ ಸಭಾ ಕಾರ್ಯಕ್ರಮ ಪ್ರತಿ ವರ್ಷ ನಮ್ಮ ಕಂಬಳಗ
ஒரு ಜನಪ್ರತಿನಿಧಿಯಾದಂದತ್ತು ஒரு ತುಳುನಾಡದ ಅಭಿಮಾನದಿಯದು ಕಂಬಳ ಅಭಿಮಾನ ಅದು ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ರಡನೆ ನಂಬರದ ಕನಪಲ ಇದೆಲ್ಲೂ ದೇವ ಪುಂಜ ಕರೀಟ್ ವೇದಿಕೆದ ಬಯ್ಯದ ಈ ವೇದಿಕೆಗೆ ಶುಭ ಹಾರೈಕೆ ಮನ್ಪಡು ಅಧ್ಯಕ್ಷೀಯ ಪಾತ್ರೆಯನ್ನು ದುಂಬುದಿ ಓಡ ಬಂದಡಕ್ಕೆ ಏನೊಂದಿಲ್ಲ. ಹದಿನಾಲ್ಕನೇ ವರ್ಷದ ತಿರುವೇಲೋತ್ಸವದ ತಿರುವೇಲ್ಗುತ್ತು ಸಂಘಪೂಂಜ ದೇವಪೂಂಜ ಜೋಡುಗೆರೆ ಕಂಬಳದ ವೇದಿಕೆಡುಪ್ಪುನಂಚಿನ ಡಾಕ್ಟರ್ ಎಂ ಜೆ ಪ್ರವೀಣ್ ಭಟ್ರ ಎನ್ನ ಆತ್ಮೀಯ ಮಿತ್ರ ಎನ್ನಂಚಿನ ಕಿಶೋರ್ ಆಳ್ವೇರ ನಮ್ಮ ದುಂಬುದ ಮೇಯರ್ ಕಾರ್ಪೊರೇಟರ್ అయిన ಸುಧೀರ್ ಶೆಟ್ಟಿ ಕಣ್ಣೂರೆ ಅಂಚನೆ ವೇದಿಕೆ ಮಿತ್ತುಪ್ಪುನಂಚಿನ ಮಾತ ಅತಿಥಿಲೆ ಈ ಒಂಜಿ ಕಂಬಳದ ಸ್ಥಾಪಕ ಅಧ್ಯಕ್ಷರು ಎನ್ನ ಆತ್ಮೀಯರಾಯನ ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ ಪ್ರವೀಣ್ ಚಂದ್ರ ಆಳ್ವೇರ ವೇದಿಕೆ ಮಿತ್ತುಪ್ಪನಂಚಿನ ಮಾತಾತಿಲ್ಲ ಬಹುಶಃ ನಮ್ಮ ಇಡೀ ಭಾರತ ದೇಶದ ಈ ರೀತಿದ ಸಂಸ್ಕಾರ ಸಂಸ್ಕೃತಿ ಓಲಾಂಡ ತೂರೆ ತಿಕ್ಕಂಡ ನಮ್ಮ ಕರಾವಳಿ ಜಿಲ್ಲೆಡ ಮಾತ್ರ ಸಾಧ್ಯ. ನೇಮ ಕೋಲ ಈ ರೀತಿಯ ಕಂಬಳ ಪುನಂಚಿನ ಧಾರ್ಮಿಕ ಕಾರ್ಯಕ್ರಮಲು ಇಡೀ ದೇಶಡ್ಲ ಓಲ ತೂವರೆ ತಿಕ್ಕಂದು ಆಂಡಲ ಓಲ ಒಂಜಿ ಕಡೆ ಇದು ಕೃಷಿ ಪೂರ ಕಮ್ಮಿ ಆದ ಪೇಟೆ ತ್ರಿಶಾಲ್ ಕೆ ಪೂಜಾರನ ರಡನೆ ನಂಬರದ ಕನಪಲ ಇದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಪೇಟದ ಸೈಡ್ ಈ ರೀತಿಯ ಕಂಬಳದ ಕಾರ್ಯಕ್ರಮ ಮಲ್ಪನು ಸುಲಭದ ಬೇಲೆ ಹತ್ತು ಇನಿ ನಮ್ಮೊಟ್ಟಿಗೆ ಅಭಿಷೇಕ್ ಆಳ್ವರ ನಮ್ಮೊಟ್ಟಿಗೆ ಇಜ್ಜಿ ಪ್ರತಿಯೊಂದು ವರ್ಷಲ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಕ್ಷೇತ್ರ ಕನಪಲ ಇದರಲ್ಲೂ ದೇವಪುಂಜ ಸರಿ ಅಂಚೆ ನಮ್ಮೊಟ್ಟಿಗೆ ಶ್ರೀಯುತ ಪ್ರಸಾದ್ ಶೆಟ್ಟಿ ಪುತ್ತೂರು ವಾಮಂಜೂರು ತಿರುವಲಿಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇನ ಕನಪಲ ಇದರಲ್ಲೂ ಸಂಕಪುಂಜ ಕರೀಟ್. ಸರಿ ನಾನು 5 ನಿಮಿಷ ಇಪ್ಪುನು ಕನಪಲದಾಗ್ಲಿತ್ತ ಅಗ್ಲ ಪಾಸನಕ್ಕೆ ಬೇಗ ಮುಗಿಪಿಲ್ಲ ಇದು ಬರಿಗೆ ಬಲ್ಲದಿಲ್ಲ ಸಾಲ ಬರಿಗೆ ಬಲ್ಲದ ಮಲ್ಯರನ ಸಾಲ ಬಲ್ಲದ ಮಲ್ಯರನ 2 ಸಾಲ ಬರಿಗೆ ನಾವರದಲ್ಲಿರ 4 ಸಾಲ. ನಮ್ಮೊಟ್ಟಿಗೆ ಕೆನರಾ ಟ್ರಾವೆಲ್ಸ್ ಸಂಸ್ಥೆದ ಸುನಿಲ್ ಪಾಯ್ಸ್ ನಮ್ಮೊಟ್ಟಿಗೆ ನಮ್ಮ ಶಾಸಕರ ಶಾಲು ಪಾರ್ದು ಕಂಬಳದೊಂಜಿ ಲಾಂಛನದ ಆ ಕಂಬಳದ ಬೆತ್ತ ಬಡನು ಅರ್ಪಣೆ ಮನ್ಪಡು ಬಂದು ವಿನಂತಿ ಮಂತೊಂದಲೆ ಸುನಿಲ್ ಪಾಯ್ಸ್ ಕೆನರಾ ಟ್ರಾವೆಲ್ಸ್ ನೆತ್ತ ಮುಖ್ಯಸ್ಥರು. ವಾಮಂಜೂರು ತಿರುವಲಿಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇನ ಕನಪಲ ಇದ ವಾಮಂಜೂರು ತಿರುವಲಿಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ರಾಜ ಶೆಟ್ಟಿ ತಾರ್ಧೋಲ್ಯ ಆರಾಧ್ಯ ಮುಖ್ಯಸ್ಥರು ಸಂಸ್ಥಾಪಕರು ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ. ಉಜ್ವಲ್ ಪ್ರಭು ಜಯ ಗಂಗಾಧರ ಶೆಟ್ರನ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ ಯೂತ್ ಕಾಂಗ್ರೆಸ್ ಅಧ್ಯಕ್ಷರು ಅಖಿಲ್ ವೇದಿಕೆ ಆತ್ಮೀಯವಾದ ಸ್ವಾಗತ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಉಜನೆ ನಂಬರದ ಕನಪಲ ಇದರಲ್ಲೂ ದೇವಪುಂಜ ಕರೀಟ್. ಕೊಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ ಕನಪಲ ಇದರಲ್ಲೂ ಸಂಕಪುಂಜ ಕರೀಟ್. ಒಂದು ಕಡೆ ತಪಾಸ್ ಅತ್ತೇನ್ಲಾಗಲಿಡ ಅದೇ ಅಂದ ಕಡೆ ತಪಾಸ್. ಸರಿ ಸರಿ ನಾನು ಏರನ್ನ ಒಂಜಿ ಪಾಸ್ ಅದನ್ನೇ ಪಡದ ನೆತ್ತವರಿಗೆ ಬೋಳಾರದ ಬಿಯರ್ ಒಂಜಿ ಪಾಸ್ ಬಾಕಿಂಡು. ಅದೇ ಟೈಮ್ ಆನ್ ಟೈಮ್ ಮುಗಿಂಡು ಕರೆತ ಉಲ ಇತ್ತಂಡ ಬಿಡ್ಲೆ ಇದನ್ನ ಅದೇ ಟೈಮ್ ಆನ್ ಪಾಸ್ ಒರಿಂಡಲ್ಲ ಬಗ್ಗಿಡಾರ ಕರೆಕ್ಟ್ ಉಲ ಇತ್ತನಾಗ್ಲಿ ಏರುಳ್ಳಿರ ಆಗ್ಲಿನ ಬಿಡ್ಲೆ
ರಾಜೇಶ್ ಶೆಟ್ಟಿ ತಾರ್ದೊಲ್ಲಿ ಹೊಸ ಮನೆ ಆರಾಧ್ಯ ಡೆವಲಪರ್ಸ್ ಸಂಸ್ಥಾಪಕರು ಶಾಲದ ಮಾನದೊಟ್ಟಿಗೆ ಎದುಕೊಂಡು ಬಂದು ಪ್ರವೀಣ ನಡು ವಿನಂತಿ ಮಲ್ತೊಂದಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಮೆಸ್ಕಾಮ್ದ ಇಂಜಿನಿಯರ್ ಅದೊಪ್ಪನಂಚೆತ್ತಿನ ರಾಜೇಶ್ ನಮ್ಮೊಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಸುಧಾಕರ್ ಜೆ ಜಪ್ಪಿನ ಮಗರು ಕಾಂಗ್ರೆಸ್ ವಾರ್ಡ್ ಸಮಿತಿದ ಅಧ್ಯಕ್ಷರ ಆತ್ಮೀಯವಾದ ಸ್ವಾಗತ. ಕೊಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಎಜೆ ಶೇಖರ್ ಆಡಳಿತ ಮುಕ್ತೇಶ್ವರ ದೇವಸ್ಥಾನ ಶ್ರೀ ದುರ್ಗಾ ನಿಲಯ ಆತ್ಮೀಯವಾದ ಸ್ವಾಗತ. ಎಜೆ ಶೇಖರ್ ದಿನೇಶ್ ಅತ್ತಾವರ ಪ್ರಧಾನ ಕಾರ್ಯದರ್ಶಿಗಳು ಅಂಚೆ ಡಾಕ್ಟರ್ ಆರ್ ಕೆ ಶೆಟ್ಟಿ ಮುಕ್ತೇಶ್ವರ ದಿನೇಶ್ ರೈ ಕಲ್ಲಿಗೆ ಅಧ್ಯಕ್ಷರು ಸೇವಾ ಸಮಿತಿ ಉಮಾಪುರಿ ದೇವಸ್ಥಾನ ಅಂಚನೆ ಗಣೇಶ್ ಕಾಪಿಕಾಡ್ ವೇದಿಕೆಡುಲ್ಲೇರು ಮಾತೆರೆಗಳ ಆತ್ಮೀಯವಾದ ಸ್ವಾಗತ. ಮಕರ ಜ್ಯೋತಿ ಚಿಟಿಸಿದ ಮನೋಜ್ ಶೆಟ್ರು ವೇದಿಕೆಡುಲ್ಲೇರು ವೇದಿಕೆ ಬರೋಡು ಬಂದಕ್ಕೆ ಏನೊಂದಿಲ್ಲ. ಜಗದೀಶ್ ಆಚಾರ್ ಉಮಾಮಹೇಶ್ವರಿ ಟೆಂಪಲ್ ಉಮಾಪುರಿ ವೇದಿಕೆಡುಲ್ಲೇರು ಅರೆಗಳ ಆತ್ಮೀಯವಾದ ಸ್ವಾಗತ. ನೇಮಿರಾಜ್ ಪಕಳ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ವಿನೀತ್ ಕುಮಾರ್ ಕನ್ನಡ ಬ್ಯಾಂಕ್ದ ವಿನೀತ್ ಕುಮಾರ್ ಪ್ರಬಂಧಕರು ಅರೆಗಳ ಆತ್ಮೀಯವಾದ ಸ್ವಾಗತ. ವೇದಿಕೆ ನಮ್ಮೊಟ್ಟಿಗೆ ಶ್ರೀ ಕಟೀಲ್ ಕನ್ಸ್ಟ್ರಕ್ಷನ್ ದ ಪ್ರಾಣೇಶ್ ಅರೆಗಳ ಆತ್ಮೀಯವಾದ ಸ್ವಾಗತ ಕೊರೊಂದಲ್ಲ. ನಮ್ಮ ಅಣ್ಣ ಉಡುಪಿ ಕಕ್ಕೊಂಜಿದಾಗಲ್ಲ ಕಿನ್ನಿಗೊಳ್ಳಿ ಕೊಲ್ಲೂರು ತಗಲು ಬಲೆ ಉಡುಪಿ ಕಕ್ಕೊಂಜಿದಾಗಲ್ಲ ಕಿನ್ನಿಗೊಳ್ಳಿ ಕೊಲ್ಲೂರು ತಗಲು ಅಣ್ಣ ಕಿನ್ನಿಗೊಳ್ಳಿ ಕಲ್ಲೂರು ತಗಲು ಬಲೆ ಕಂತ ಬಲೆ ಅಣ್ಣ ಕನಪಲ್ಲ ತಗಲು ಚೂ ಜಲ್ದಿ ಮಲ್ಪಲೆ ಕೀರ್ತಿ ಸುರೇಶ್ ವೇದಿಕೆಡುಲ್ಲೇರು ಅಕ್ಲೆಗಳ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಂತೊಂದಲ್ಲ. ತಗೊಂಡ ಗಂತರಿ ಏರ್ಲ ಹಾಕೊಡ್ತೀನಿ ನಾನು ಚರ್ಚೆ ಮಾಡ್ತಾ ಗುಲ್ನ ತಾನೆ ಏರೆಗ್ಲ ಹಾಕರಜ್ಜಿ ಅಣ್ಣ ಕನಪಲ್ಲ ತಗಲು ಚೂರು ಜಲ್ದಿ ಮಲ್ಪಲೆ ಬೋಳಾರ ತಶಾಲ್ಕೆ ಜನಮಂಜನ ನಂಬರ್ದ ಕನಪಲ ಇದು ಬೋಳಾರ ತಗೊಂಡ ಬಿರಬಲೆ ಒತ್ತೇ ಇರಲಿಲ್ಲ ಬಿರಬಲೆ ಮಾತ ಕಮಲಾಭಿಮಾನಿ ಬಂದುಳ್ಳೊಂದು ವಿನಂತಿ ನಮ್ಮ ಶಾಸಕರ್ಲೊಂದು ವಿನಂತಿ ಬಂತೇರು ಮಾತಾಡಲಿಕ್ಕೆ ಸಮ್ಮತಿ ಕೊಡ್ತೇರು. ನಮ್ಮ ದೇವೇರ್ನ ಪಾದ ಸೇರಿದ ಅಂಚಿತ್ತಿನ ತಿರುವೆಲ್ ಗೊತ್ತದ ಮಗೆ ಅಭಿಷೇಕ್ ಆಳ್ವೇರ್ ನಮ್ಮೊಟ್ಟಿಗಿಜ್ಜೇರು ಆರ್ನ ನೆನಪು ಸದಾ ಶಾಶ್ವತವಾದ ನಮ್ಮ ಮಾತೇರನ ಮನಸ್ಸು ನಂಚಾದ ಕರಿದು ಬೋತಿನ ಅಂಚಿತ್ತಿನ ಆತ್ಮಗ್ ಒಂಜಿ ಮಾತೇರ್ಲ ಚಿರಶಾಂತಿದ ಹೊರಟು ಒಂಜಿ ಮೌನ ಪ್ರಾರ್ಥನೆ ಸಲ್ಲಿಕೆ ಮನ್ಪುಡು ದಯಮಲ್ತು ಮಾತೇರ್ಲ ಸಹಕಾರ ಮನ್ಪುಡು ಬಂದು ವಿನಂತಿನ ಮಂತೊಂದುಲ್ಲ.
ಹರಿ ಓಂ. ಸರಿ, ಅಂಚೆ ನಮ್ಮೊಟ್ಟಿಗೆ ನವೀನ್ ಚಂದ್ರ ಆಳ್ವಿರಲಿರಲ್ಪ ನವೀನಣ್ಣ ವಿಜಯನ ಮೂಲ್ಕೆನ್ಯಾ ಹತ್ತತ್ತು ಮೂಲಿರ ಅಂದ್ಕೆ ತಗೊಂಡ ಬಲಬಗಲ್ಲ ಎರಡು ಬಾಲಗಲ್ಲ. ಹಲೋ ಓ ಕರೆಪ್ಪಲ ಇದಾಗಲಿ ಗೀಟದ ಇತ್ನಾಗ್ಲಿ ನೋಡಿ ಗಿಡವಾಡ ಹಾ ಅನಂತರ ಸಮಯ ಮುಗಿಡು ಅಂದಾ ಅಣ್ಣ ಬಲೆ ಪಾಸ್ ಬಾಕಿತ್ ನಂಗೆ ಕೂಡ್ಲೆ ಬಲೆ ವಿಜಯನ ಒಂಜಿ ಪಾಲ್ದಾಗಲಿ ಇತ್ತೆ ಬರ್ಪಂದ್ ಬಂದಿರು ಪಾಸ್ ಬಾಕಿತ್ತು ಒಂಜಿ ಮರದ ಬಲ್ ಕಟ್ಟೊಂದುಲೇರು ಅಣ್ಣ ಬಲೆ ಪಾಸ್ ಬಾಕಿ ಸಮಯ ಮುಗ್ಗಿ ನಡೆದು ಬರೋಡು ತೂಕ ಒಂಜಿ ನವೀನ ಎರಡು ಕೇರ್ಗ ಬತ್ತರಾಗ್ಲಿ ಒಂಜಿ ಬಿಡ್ಲೆ ಬಲೆ ಬಿಡ್ರಿ ಬಲೆ ವಿಜಯನ ಹಲೋ ಪಲ್ಲೆ ಇದು ಕನಪಲ ಇದಕ್ಕೆ ಬರೋ ಉಳ್ಳೇರಿ ಹಾ ಈ ಸಾಲದಾಗಲು ಬರೋ ಬತ್ತು ಬಾರಿ ಪೊರ್ತಾನೆ ವಿಜಯನ ಅಂಚೆ ಒಂಜೊಂಜಿ ಸಾಲದಾಗಲೇ ಬಿಡ್ಲೆ ಹಾ ಸಾಲದಾಗಲೇ ಬಿಡ್ಲೆ. ಸುದೀಪೇರೆ ಓ ಕನಪಲದು ವಿಭಾಗ ನನ್ನ ಖಾಲಿ ಮಾತೆ ಏರೆಗೆ ಉಂಡು ಇತ್ತಂಡಲ್ಲ ಒಂಜಿ ಪಾಸ್ ಮಾತ್ರ ರಡ್ ಪಾಸ್ ಇತ್ತಂಡಲ್ಲ ಒಂಜಿ ಪಾಸ್ ಅವಕಾಶ ಮಾತ್ರ ನನ್ನ ಸರ್ ಉಡುಪಿ ಕಕ್ಕೊಂಜ ರಾಧಾನಿಲ್ಲ ಸಂತೋಷ್ ಶಿವರಾಜ್ ಪೂಜಾರನೆಲ್ಲು ದೇವ್ ಪುಂಜ ಕರೆಕ್ಟೆ ಕಿನ್ನಿಕೋಳು ಕುಲ್ಲೂರು ಗಜೇಂದ್ರ ಪಾಂಡರನೆಲ್ಲು ಸಂಕು ಪುಂಜ ಕರೆಕ್ಟ್. ಪದ್ನಾಲ್ಕನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ದೇವ್ ಪುಂಜ ಕರೆಕ್ಟ್ ಉಡುಪಿ ಕಕ್ಕೊಂಜ ರಾಧಾನಿಲ್ಲ ಸಂತೋಷ್ ಶಿವರಾಜ್ ಪೂಜಾರನೆಲ್ಲು ಸಂಕು ಪುಂಜ ಕರೆಕ್ಟ್ ಕಿನ್ನಿಕೋಳಿ ಕೊಲ್ಲೂರು ಗಜೇಂದ್ರ ಪಾಂಡರನೆಲ್ಲು ದೇವ್ ಪೂಂಜ ಕರೆತ್ತ ದೇವ್ ಪೂಂಜ ಕರೆಕ್ಟ್ ಬರ್ತನ ಉಡುಪಿ ಕಕ್ಕೊಂಜ ರಾಧಾನಿಲ ಸಂತೋಷ್ ಶಿವರಾಜ್ ಪೂಜಾರನೆರ್ಲು 12:34 17-14 1 2 3 14ನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯಕನ ಕನಪಲ ಇದೆಲ್ಲ ದೇವ್ ಪೂಂಜ ಕರೆಕ್ಟ್ ಪಡೆಯೊಂದುಲೇರು MCC ಬ್ಯಾಂಕ್ ದ ಚೇರ್ಮನ್ ಅಂಚಿನ ಅನಿಲ್ ಲೋಬೋ ಬೆರ್ಮೈ ಮೇರು ಮೇರೇನು ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತದುಲ್ಲ ಅವೇ ರೀತಿ ಜಪ್ಪಿನ ಮಗರು ಕಂಬಳ ಸಮಿತಿದ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿದ ಪದಾಧಿಕಾರಿಗಳಂಚಿನ ರಾಜಾನಂದ ರಾಯ್ ಕೊಪ್ಪರಿಗೊತ್ತು ಸಂತೋಷ ಆಳ್ವ ತೋಚಿಲಗೊತ್ತು ಅಂಚನೆ ಬಾಲಕೃಷ್ಣ ಶೆಟ್ಟಿ ಸುಭಾಷ್ ಅಡಪ ಮಕ್ಕಳು ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ ಜೊತೆ ಹೊಂದುಲ್ಲೇರು ಅಕ್ಲೇನ್ ಮಾತರಲ್ಲ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ ಓ 14ನೇ ವರ್ಷದ ವಾಮಂಜೂರು ತಿರುವಲ್ಗುತ್ತ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೊಟ್ಟಾಡೆ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯಕನ ಕನಪಲ ಇದಿರಲು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯಕರನ್ನ ನಾವೇ ಕನಪಲ ಇದೆ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾವೆರದ ಮಲ್ಲ ವಿಭಾಗ ಎಣಿತು ಕೂಟೋಡು 25 ಜತೆಯಲ್ಲೂ ಕೂಟೋಡು ಪಾಲ್ ಪಡೆದಿದ್ದೇನೆ ಎಡ್ಮ ಜತೆಯಲ್ಲೂ ಕೂಟೋಡು ಹೊರದೇರಿ ನಾವೆರದ ಮಲ್ಲ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಎಂಚ ಒಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರಿಗಳ ಯರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಶ್ ಶೆಟ್ರ 2ನೇ ನಂಬರ್ದಲ್ಲಿಗಳೇ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ರ 1ನೇ ನಂಬರ್ದಲ್ಲಿಗಳೇ ವಾಮಂಜೂರು ತಿರುವಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರೆಗಳೇ ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ರ 2ನೇ ನಂಬರ್ದಲ್ಲಿಗಳ ಬೆಳುವಾಯಿ ಪೆರಡು ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರಿಗಳೇ ಬೋಳದ ಗೊತ್ತು ಸತೀಶ್ ಶೆಟ್ರ 2ನೇ ನಂಬರ್ದಲ್ಲಿಗಳೇ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನೆಲ್ಲ ನಾವೇರ್ದ ಎಲ್ಲಿಯಲ್ಲಿನ ಸಾಲದ ಬೇರಿಕೆ ನಾವೇರ್ದ ಮಲ್ಲೆಲ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲ್ ಬೈಂದೂರು ಸೊಸೈತಿ ವೆಂಕಟ ಪೂಜಾರನ ಕಣಪಲ ಇದೆಲ್ಲೂ ದೇವ ಪೂಜೆ ಕಟ್ಟಿತಾರ ಒಂದು ಅಣ್ಣ ನೆತ್ತ ಬೇರೆ ಬಲದಲ್ಲಿ ಸಾಲ ಬಲಿ ಅಣ್ಣ ಕಣಪಲ ಇದೆ ಒಂಜಿ ಸಾಲ ಬಿಡೋಣ ವಿಷ್ಣುಮೂರ್ತಿ ಹೋಟೆಲ್ ಮಾಲಕರಾದ ಪುನಂಚಿತ್ತಿನ ಕೀರ್ತಿರಾಜ್ ಶೆಟ್ಟಿ ಜೊತೆ ಒಂದುಲೇರು ಜಪಿನ ಮಗರು ಕೀರ್ತಿರಾಜ್ ಶೆಟ್ಟಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ.
ಬೈಂದೂರು ಸಸಿ ಇತ್ಲು ವೆಂಕಟ ಪೂಜಾರನ ಗಣಪಲಾಯ್ದ ಬೈಂದೂರು ಸಸಿ ಹಿತ್ಲು ಎಲ್ರೌಂಡ್ ರೋಡ್ರಿಗಸ್ ಖ್ಯಾತ ಉದ್ಯಮಿಲು ನಮ್ಮ ಕಮಲದ ವೇದಿಕೆ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ. ನಿಡ್ಡೋಡಿ ಕಾನ ರಾಮ ಸುವರ್ಣ ಕಣಪಲಾಯ್ದಲ್ಲೂ ದೇವ ಪೂಜೆ ಕರೆಡಿ ತಾರ ಒಂದು ನಿಡ್ಡೋಡಿ ಕಾನ ರಾಮ ಸುವರ್ಣರ್ನ ಕನಪಲ ಇದೆಲ್ಲ ಬಲದ ಸಾಲ್ದೇರ್ಲುಲ್ಲೇರ ಸುದೀಪರೆ ಬಲ್ದಲ್ಲೇ ಸಾಲದಾಗಲು ಮಾತೆಲ್ಲ ತಯಾರುಳ್ಳೇರು ಇತ್ತ ಮಗುಲ್ನ ಒಂಜಿದ ಬರಿಕ ಒಂಜಿ ಸಾಲ್ ಬಿಡೋಡ್ಚ ನಮ್ಮ ಬಲ್ಲದೆಲ್ಲ ಅಂಚೆ ಬುಡೋಡಿತ್ತಂದು ಅಂದೆ ಕಣಪಲಾಯ್ದ ಒಂಜಿ ಮೂಜಿ ಬಲ್ದಾಗಲುಳ್ಳೇರು ಹಾ ಪಕ್ಕ ಪಕ್ಕ ಬುಡ್ಪೇರಿಂದ ಅಣ್ಣ ಪೂಡಲಿ ಈಜಿನ ಒಂಜಿ ಮಧ್ಯೋಡು ಸಾಲ್ ಮಲ್ಪ ನೆಡ್ಡೆ ಹಾಂ ತುಕಣ ಕಣಪಲಾಯ್ದಗಳು ಚೂರು ಜಲ್ದಿ ಮಲ್ಪಲಿ ನಿಡ್ಡೋಡಿ ಖಾನ ರಾಮ ಸುವರ್ಣ ಕಣಪಲಾಯ್ದಲ್ಲೂ ದೇವ ಪೂಜೆ ಕರೆಡಿ ಪರ್ಪುಣ ಮಾರ್ಚ್ 2 ತಾರೀಕಿಗೆ ಕುರ್ಕಾಲ್ದ ದೈವದ ಕಂಬಳ ಪಟ್ಟಚೌಡಿ ನಿಡ್ಡೋಡಿ ಖಾನ ರಾಮ ಸುವರ್ಣ ಕಣಪಲಾಯ್ದ ನಿಡ್ಡೋಡಿ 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 ಕಾನ ರಾಮ ಸುವರ್ಣ ಕನಪಲಾಯ್ದಲ್ ವೇದಿಕೆ ನಮ್ಮೊಟ್ಟಿಗೆ ಶರ್ಮಿಳಾ ನಿತಿನ್ ಶೆಟ್ರು ನಮ್ಮೊಟ್ಟಿಗೆ ಜೊತೆ ಆದಲ್ಲೇರು ಆತ್ಮೀಯ ಬದರಿಗೆ ಸ್ವಾಗತ. ಶಾಲದ ಗೌರವದೊಟ್ಟಿಗೆ ಅದಕ್ಕೂ ನೋಡಿ ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಸುದೀಪರೆ ಹಲೋ ಓ ಮಾರ್ಚ್ 2 ತಾರೀಕು ಕುರ್ಕಾಲ್ ಚಾವಡಿದ ಧರ್ಮದೈವದ ಕಂಬಳ ಕೂಟ ನಡಪರ ಉಂಡು. ಬಲ್ಲದ ಎಲ್ಲಿಯ ಬೊಕ್ಕ ಬಲ್ಲದ ಮಲ್ಲ ವಿಭಾಗದ ಬಲ್ಲದ ಸಬ್ ಜೂನಿಯರ್ ಬೊಕ್ಕ ಮಲ್ಲ ಇರ್ಲೆಗೆ ಸ್ಪರ್ಧೆ ಎಲ್ಲಿಯ ಇರ್ಲೆಗೆ ಕರಿಸು ಕಟ್ರೈಜಿ ಅಂದ್ ಮಾರ್ಚ್ 2 ತಾರೀಕಿಗೆ ಕುರ್ಕಾಲ್ದ ಕಂಬಳ ಮಧ್ಯಾಹ್ನದ ಭೋಜನದ ವ್ಯವಸ್ಥೆ ಉಂಡು. ಸರ್ವೇರ್ಲ ಬರುಡು ಬಣಂದು ಕುರ್ಕಾಲ್ ಕಂಬಳ ವ್ಯವಸ್ಥಾಪಕರು ಬರೋದು ಆತ್ಮೀಯವಾಯಿನ ಕರೆಯೋಲೆಯನ್ನು ಕೊರೊಂದುಲ್ಲರೆ ಮಾರ್ಚ್ 2 ತಾರೀಕಿಗೆ 28ಗೂ ನಮ್ಮ ಬರ್ಪುಣ ಶನಿವಾರ ಹೊಸ ಕರೆ ತೆಂಕಪಡ ಎರ್ಮಳ್ದ ಕಂಬಳ ಕಲ್ಲಿಗೆ ಪಚ್ಚೆ ನಡ್ಕದಾಗಲು ಬಲೆ ಕಲ್ಲಿಗೆ ಕೊಡೋರ ಮೋಕೆದಲ್ಲೇ ಪೋಲೆ ಅಣ್ಣ ಕಲ್ಲಿಗೆ ಪಚ್ಚೆ ನಡ್ಕದಾಗಲುಲ್ಲಾರ ಅಣ್ಣ ಕಲ್ಲಿಗೆ ಪಚ್ಚೆ ನಡ್ಕದಾಗಲಿ ಓಲ ರೀ ಹಲೋ ಓ ಬೈಲು ಕೌಡೂರು ಕೋರಿಪಟ ಪದಗಲಿ ಕರೆಟುಳ್ಳೇರು ಶ್ರೀ ವಿಷ್ಣುಮೂರ್ತಿ ಕಲ್ಲಿಗೆ ಪಚ್ಚೆ ನಡ್ಕ ಅಶೋಕ್ ಪೂಜಾರ್ ಅಣ್ಣ ಶ್ರೀ ವಿಷ್ಣುಮೂರ್ತಿ ಕಳ್ಳಿಗೆ ಪಚ್ಚೆ ನಡ್ಕ ಅಶೋಕ್ ಪೂಜಾರ್ ಬರಡತಣ್ಣ ಬಲೆ ಕರೆತೊಲೆ ಬಲೆ ಮಗಳು ಬರ್ತಾ ಇರುತ್ತಾ ಬಲೆ ಗಂಧ ಬಲೆ ಅಣ್ಣ ಕಲ್ಲಿಗೆ ತಗಲಿ ಬಲೆ ಗಂಧ ಬಲೆ ನೆತ್ತ ಬೇರೆ ನಿಟ್ಟ ಬರಪಾಡಿದಾಗಲ್ಲ ಬಳ್ಕೊಂಜ ಗೊತ್ತದಾಗಲಿ ಅಣ್ಣ ಬಳ್ಕೊಂಜ ತಗಲಾರ ವೇದಿಕೆ ನಮ್ಮೊಟ್ಟಿಗೆ ಕಡಂದೆಲೆ ಪರಾರಿ ಸಂತೋಷ್ ಶೆಟ್ರ್ ಜೊತೆ ಒಂದು ಈ ಸತದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ಅರ್ನ ಧಾರ್ಮಿಕ ಸಾಮಾಜಿಕ ಬೋಳಾರ ಗೋಳಿಯಾರ್ ಸಂತೋಷ್ ಕುಮಾರ್ ರೈ
ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದ ಕನಪಲಾಯದ ಇರಲು ದೇವ್ ಪೂಂಜೆ ಕರೆಕ್ಟ್ ಬರೆದಿಪ್ಪನ ಬೋಳಾರ ಬಿ. ಹಲೋ ಓ ಸಾಲ್ದಿರ್ಲು ಹಾ ಬತ್ತೇರಾ ಬೈಲು ಕೌಡೂರು ಕೋರಿ ಪಡ್ಪು ಮಂಡಪ ಪೂಜಾರನ 2 ನಂಬರ್ದಲ್ಲೂ ದೇವ್ ಪೂಜೆ ಕರಿ ದೇವ್ ಪೂಂಜೆ ಕರೆಕ್ಟ್ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಇರಲು ಶ್ರೀ ವಿಷ್ಣುಮೂರ್ತಿ ಕಳ್ಳಿಗೆ ಪಚ್ಚನಕ ಅಶೋಕ್ ಪೂಜಾರನೆಲ್ಲೂ ಸಂಕು ಪೂಜೆ ಕರಿ ಸಂಕು ಪೂಂಜೆ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ಕಳ್ಳಿಗೆ ಪಚ್ಚಿನಡಕ ಅಶೋಕ್ ಪೂಜಾರನ ಇರಲು ತಯಾರಾವುದಲ್ಲ ಅಲ್ಲ ನಿಟ್ಟ ಬರಪಾಡಿದಾಗಲ್ಲ ಬಳ್ಕೊಂಜದಕ್ಕಲ್ಲ ಈ ಸಾಲ ಬೆರಿಕೆ ತಾರಾವಡು ಐತೆ ಬೆರಿಕೆ ಪದವು ಮೇಗಿನ ಮನೆ ತಗಲ ಎಡ ಪದವು ಕಣ್ಣೂರು ತಗಲ್ ತಾರಾವಡು ಐತೆ ಬೆರಿಕೆ ಮಿಯಾರು ಬೋರ್ ಕಟ್ಟದಗಲ ಪೌರ್ ನೆಕ್ಕಳ ತಗಲ್ ತಾರಾವಡು ಹಲೋ ಓ ಇತ್ತೆ ಬತ್ತನ 14ನೇ ವರ್ಷದ ಹಾ ತಿರುವೈಲುಗುತ್ತು ವಾಮಂಜೂರು ತಿರುವೈಲುಗುತ್ತು ಸಂಕು ಪೂಜೆ ದೇವ್ ಪೂಜೆ ಕಮಲ ಕೊಟ್ಟಾಡೆ ಕನಪಲಾಯದ ವಿಭಾಗಗಳು ಭಾಗವಹಿಸಾಯಿನ 11 ಜೊತೆ ಇರಲೇಡೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2ನೇ ನಂಬರ್ದ ಕನಪಲಾಯದ ಇರಲು ಆದರೆ ಕೊಲ್ದ ನಿಶಾನಿಗೆ ನೀರು ಪಾಡಿರೆ ಹಾ ಆದರೆ ಕೊಲ್ದ ನಿಶಾನಿಗೆ ನೀರು ಪಾಡಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 2ನೇ ನಂಬರ್ದ ಕನಪಲಾಯದಲ್ಲಿ ಕನಪಲಾಯ್ಡ್ ಮುಟ್ಟ್ಯಾರೆ ತೆಕ್ಕಟೆ ಸುಧೀರ್ ದೇವಾಡಿಗೆರೆ ಹಾ ಅರೆಗುಲೊಂಜಿ ಚಪ್ಪಾಳೆ ಬಿಟ್ಟೋಡು 25,000 ಕುಡ ವೇದಿಕೆ ನಮ್ಮೊಟ್ಟಿಗೆ ಜಾನ್ ನ್ಯಾಯವಾದಿ ಸುರೇಶ್ ಪುನಚಿತನ ವಿಜಯ ಸೇರಾವು ಜಾನ್ ಲೋಬು ಸುರೇಶ್ ಉಳ್ಳೇರಲ್ವಾ? ನಮ್ಮೊಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ. ವೇದಿಕೆಡೆ ಉಳ್ಳೇರು. ಅಂಚನೆ ಅಡ್ವೊಕೇಟ್ ಸುಹಾನಿ ಇರುವರಿಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದುಲ್ಲ. ಕಂಬಳ ಸಮಿತಿದಾಗಲ್ ಕೊರ್ಬುನ ಬಹುಮಾನ ಅತ್ತಂದೆ ಹಾ ವಿಶೇಷವಾದ ಬಹುಮಾನ ಇಂಚಪುರ ಇನ್ನೊಂದು ಮಲ್ತೆರಡ ಒಂಜೊಂಜಿ ವಿಭಾಗದ ಇರ್ಲೆಗ್ ಇಂಚ ಮತ್ತ ಬತ್ತನಂತ ಉಮೇದ್ ಬರ್ಬುಣಿ ಕೆಲವು ಸರ್ತಿ ಅದೇ ಕೊರ್ಪುನಕಲ್ ಬೋರ್ಡು ಮನಸಲ ಬೋರ್ಡು ಅವು ಬೋಡು ಇತ್ತೆ ನಿಶಾನಿತ ನೀರು ತೂಪಿನಾಗಲ ಅಲ್ಪ ಫೋರಬಲ್ಲಿ ಒಂಜಿ ಪಾಲ್ದಾಗಲು ಉಳ್ಳೇರು ಹಾ ಉಳ್ಳೇರು ಅಕಲ್ ಅಲ್ಪಂಡ ಉಳ್ಳೇರು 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 ನಾನು ಅಗಲೋರ ಗಡಿ ಬಿಟ್ಟಿಟ್ಟು ಪೊಯ್ದ್ರಡಿ ಈತ ಬೈಲು ಕೋರಿ ಪಡ್ಪದಾಗಲು ದೇವ್ ಪುಂಜ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ಕಳ್ಳಿಗೆ ಪಚ್ಚು ನಡ್ಕದಾಗಲು ಸಂಕು ಪುಂಜ ಕರೆಕ್ಟ್ ಹಾ ಬಲೆ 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 ಬಿಡ್ರಿ ಬಲೆ ಹದಿನಾಲ್ಕನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಲದ ಈ ಕೂಟಾಡು ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ಡುಲೇರು ಪ್ರಕಾಶ್ ಪತ್ರವು ಬೊಕ್ಕ ಪ್ರಿಯಾ ಪತ್ರವು ಮಕ್ಕಳೇನು ಕಂಬಳ ಸಮಿತ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದುಲ್ಲ. ಹದಿನಾಲ್ಕನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಮಿತ್ತ ಚಾವಡ್ ನಮ್ಮೊಟ್ಟಿಗೆ ಒಟ್ಟು ಸೇರಿದರು. ಸುನೀಲ್ ಶೆಟ್ಟಿ ಕಾಂಟ್ರಾಕ್ಟರ್, ಅಂಚನೆ ಮನೋಜ್ ಕುಮಾರ್ ವಾಮಂಜೂರ್ ಮುಕ್ಲೇನು ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತದಲ್ಲ. ಅಂಚನೆ ಪ್ರಶಾಂತ್ ಕುಮಾರ್ ಕಾಪು ಮೇರ್ಲ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ಲೇರು ಅವರೆಲ್ಲ ಸ್ವಾಗತ ಮಂತದಲ್ಲ.
ಬೋರ್ತಾರೆ ಅಲ್ಲೇ ದೇವ್ ಪುಂಜ ಕರೆಕ್ಟ್ ಬೈಲು ಕಾಡು ಕೋರಿ ಪಡ್ಪದಾಗ ಸಂಕು ಪುಂಜ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ಕಳ್ಳಿಗೆ ದೇವ್ ಪುಂಜ ಕರೆತ್ತ ದೇವ್ ಪುಂಜ ಕರೆಕ್ಟ್ ಬರ್ತನ ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರಿನ 2ನೇ ನಂಬರ್ ದಿರ್ಲು 1249 1498. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 1ನೇ ನಂಬರ್ದ ಕನಪಲ ಇದಿರಲು ದೇವ್ ಪುಂಜ ಕರೆಕ್ಟ್ ತಾರವನು ಲೇರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 1ನೇ ನಂಬರ್ ಅದೇ ಅಡೆ ಕನಪಲ ಇದ್ದ ಸ್ಪರ್ಧೆ ಮುಗಿದು ಹಾ ಒಂದೊಂದು ಕನಪಾಲ ದೇರ್ಲು ಬತ್ತನ ಪಕ್ಕ ನೀರು ತೂಪನಾಗಲ್ಲ ಆಗಲ್ಲ ಸ್ವಸ್ಥಾನಕ್ಕೆ ಬೋಲಿ ಅತ್ತೆ ಸುದೀಪ್ ಪೋಲಿ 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 ಅಣ್ಣ ಪದವು ಮೇಗಿನ ಮನೆ ತಗಲ ಎಡಪದವು ಕಣ್ಣೋಡಿ ತಗಲು ಬತ್ತಾರ ಎಡಪದವು ಕಣ್ಣೋರಿ ಮಿಯಾರ್ ಬೋರ್ಕಟ್ಟ ತಗಲ ಪಾವರ್ ನೆಕ್ಕಳದಾಗಲಿ ಪಾವರ್ ನೆಕ್ಕಳದಾಗಲ್ಲ ತಿರುವೈಲ್ ಗೊತ್ತು ಪಾವರ್ ನೆಕ್ಕಳದಾಗಲಿ ಜೋಡಿಕೆರೆ ಕಮಲದ ಪಾವರ್ ನೆಕ್ಕಳ ಈ ಕೂಟಾಡು ನಮ್ಮೊಟ್ಟಿಗೆ ಜೊತೆ ಆತೇರು ಜಪ್ಪಿನ ಮಂಗರು ಗಣೇಶೋತ್ಸವ ಸಮಿತಿದ ಜಯರಾಮ್ ಕೆ ಅಂಚನೆಯಾರ್ನ ಧರ್ಮಪತ್ನಿ ಆಯನಂಚಿನ ಶ್ರೀಮತಿ ಸ್ವಾತಿ ಜಯರಾಮ್ ಮೇರು ಮೊಕ್ಲೇನು ತಿರುವೈಲ್ ಗೊತ್ತು ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತನಲ್ಲ. ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಕೂಟಗ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರು ವಾಮಂಜೂರು ಕಾಂಗ್ರೆಸ್ ಉಪಾಧ್ಯಕ್ಷರ ಇಂಚಿನ ಸ್ಟ್ಯಾನಿ ಕುಟೀನು ಅಂಚನೆ ಸಂತೋಷ್ ಸಲ್ಡಾನ ಅಂಚನೆ ಅಡ್ವಿನ್ ಡಿಸೋಜ ಮಕ್ಕಳಿನ ಮಾತರೆಲ್ಲ ವಾಮಂಜೂರು ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ದ ಕಮಿಟಿದ ಪರವಾದ ಅಂಚನೆ ತಿರುವೈಲ್ಗುತ್ತದ ಪರವಾದ ಪ್ರೀತಿದ ಸ್ವಾಗತನ ಬಯಸುಂದುಲ. ತಗೊಂಡು ಚೂರು ಜಲ್ದಿ ಮಲ್ಪಲಿ ಕನಪಲ ಇದಾಗಲಿ ಮನೋಜ್ ಕುಮಾರ್ ಶೆಟ್ರ್ ವೇದಿಕೆ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಗೌರವಾನ್ವಿತ ಅಶೋಕ್ ಕುಮಾರ್ ರಾವ್ KSRTC ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಗೌರವಾನ್ವಿತ ರಮೇಶ್ ಹರಿಓಂ ಸೇವಾ ಸಮಿತಿದ ಅಧ್ಯಕ್ಷರಿಗೆ ಆತ್ಮೀಯವಾದ ಸ್ವಾಗತನ ಸಂದಾಯಿತ ಮಂತೊಂದಲ್ಲ ಶಾಲದ ಗೌರವದೊಟ್ಟಿಗೆ ಎದುಕೊಂಡು ಬಂದ ವಿನಂತಿ.
ಹಲೋ ಅಣ್ಣ ಚೂರು ಜಲ್ದಿ ಬಂದ್ಬಿಡಿ ಚೂರು ಜಲ್ದಿ ಬಂದ್ಬಿಡಿ ತಾದ ಕತೆ ಒಂದು ಸಾಲದೇ ಇರಲು ಇಲ್ಲ ಬೆತ್ತಡಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂದನೇ ನಂಬರ್ ಕನ್ನಪಲ ಇದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನ್ನಪಲ ಇದ ಒಂದನೇ ನಂಬರ್ ಇಲ್ಲ ಇಡೀ ಅಡ್ಡಪಲ ಇದ ಸ್ಪರ್ಧೆ ಮುಗಿಡತ್ತೆ ಕನ್ನಪಲ ಇದ ಅಣ್ಣ ಬಲಿ ಬಲ್ಲದಲ್ಲಿ ಸಾಲದಾಗ ಬಲಿ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರ ಒಂದನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೀಟ್ ಬಳ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ದೇವಪುಂಜ ಕರೀಟ್ ಸಂಕುಪುಂಜಕರೆ ನಿಟ್ಟಿಪರಪಟ್ಟಿ ಸುರೇಶ್ ಕೋಟೆ ಅಂಡ್ರೆ ಒಂದನೇ ನಂಬರ್ದಲ್ಲಿಗೆ ದೇವಪುಂಜಕರೆ ಬಲ್ಕುಂಜಿ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಉಂತಲೆ ಅಲ್ಲೇ ನಿಟ್ಟಿಪರಪಡಿ ಸುರೇಶ್ ಕೋಟೆ ಅಂಡ್ರೆ 1ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಬಳ್ಕುಂಜಿ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ ಅಣ್ಣ ಯಾವ ಸುಧೀರ್ ಸಂಕುಪುಂಜ ಕರೆಕ್ಟ್ ಬತ್ತನ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರೆ 1ನೇ ನಂಬರ್ದಲ್ಲೂ 1327 1485 ಅಣ್ಣ ಪದವು ಮೇಗಿನ ಮನೆ ತಗಲ ಎಡ ಪದವು ಕನ್ನಡ ತಗಲ ಬಲಿ ಹಲೋ ಓ 14ನೇ ವರ್ಷದ ವಾಮಂಜೂರು ತಿರುವಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಗುಟ್ಟಾಗೆ ಸಿತ್ತಕಟ್ಟೆ ಕೋಡಂಗೆ ವೀರ ವಿಕ್ರಮ ಜೋಡ್ಕರೆ ಕಮಲ ಕೂಟದ ವ್ಯವಸ್ಥಾಪಕರೇ ಇರ್ಲೇನೆ ಯಜಮಾಡ್ಲಾ ದೀಪ್ರಂಜಿತ್ನ ವೇದಿಕೆ ನಮ್ಮೊಟ್ಟಿಗೆ ಸಿತ್ತಕಟ್ಟೆ ಪುಡುಂಬ ವಿಜಯ್ ಕೋಟ್ಯಾನ್ ನಮ್ಮೊಟ್ಟಿಗೆ ಜೊತೆ ಸೇರೋದುಲ್ಲೇರೆ ಬತ್ತನ ಚಿತ್ತ ಸಂದೀಪ್ ಶೆಟ್ರಿಗೆ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ ಟೈಮ್ಸ್ ಆಫ್ ಇಂಡಿಯಾ ಪತ್ರಿಕೆದ
ಕೆವಿನ್ ಮೆಂಡೋನ್ಸ ನಮ್ಮೊಟ್ಟಿಗುಳ್ಳರಿಗೆ ಆತ್ಮೀಯವಾದ ಸ್ವಾಗತನ ಸಂದರ್ಭ ಸೇರಿದ ಮಾತೇನ ಪರವಾದ ಆತ್ಮೀಯವಾದ ಸ್ವಾಗತನ ಈ ವೇದಿಕೆಗೆ ಸಲ್ಲಿಕೆ ಮಂತೊಂದು ಎದುಕೊನೊಂದುಲ್ಲ 14ನೇ ವರ್ಷದ ತಿರುವೈಲೋತ್ಸವ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ವೇದಿಕೆ ನಮ್ಮೊಟ್ಟಿಗೆ ಚಿತ್ತನ ಸ್ವಾಗತನ ಸಲ್ಲಿಕೆ ಮಂತೊಂದುಲ್ಲ ಅಣ್ಣ ಪದವು ಮೇಕಿನ ಮನೆ ತಗಲಿ ಜನ ಬಲೆ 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 ಗಂತ ಬಲೆ ಪದವು ಮೇಘನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲೂ ಯುವಬಾಂಧವರನ್ನೆಲ್ಲೂ ದೇವಪುಂಜಕರಿ ವೇದಿಕೆ ನಮ್ಮೊಟ್ಟಿಗೆ ಸತೀಶ್ ಕುಮಾರ್ ಜೊತೆ ಒಂದು ಲೇರು ಸೇರೊಂದು ಪುನಂಚಿತ್ತಿನ ಮಾತೇನ ಪರವಾದ ಆತ್ಮೀಯ ಬಯನಚಿತ್ತಿನ ಗೌತಮ್ ನಮ್ಮೊಟ್ಟಿಗುಳ್ಳೇರ ಅರೆಗ್ಲ ಆತ್ಮೀಯ ಬಯನಚಿತ್ತಿನ ಸ್ವಾಗತನ ಸಲ್ಲಿಕೆ ಮಂತೊಂದುಲ್ಲ ಎಡಪದವು ಕಣ್ಣೂರು ಯುವ ಬಾಂಧವರಿಗೆ ದೇವಪುಂಜಕರೇ ಪದವು ಮೇಘನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ ಒಂಜಿ ನಂಬರ್ದಲ್ಲಿ ಸಂಕು ಪುಂಜಕರೇ ಈ ಸಾಲ ಬೇರೆ ಮಿಯಾರ್ ಬೋರ್ ಕಟ್ಟದಗಲ ಪಾವ್ರನ್ನೇ ಕಳೆದಗಲ ತಯಾರಿ ಪಡನೆ ಶ್ರೀಮತಿ ರೇಖಾ ಸತೀಶ್ ಕುಮಾರ್ ವೇದಿಕೆಯ ಗೌರವದ ಸ್ವಾಗತನ ಸಲ್ಲಿಕೆ ಮಂತೊಂದುಲ್ಲ ಪದವು ಮೇಘನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲಿ ಸಂಕು ಪುಂಜಕರಿ ಎಡಪದವು ಕಣ್ಣೂರಿ ಯುವ ಬಾಂಧವರನ್ನೆಲ್ಲೂ ದೇವಪುಂಜಕರಿ ಈ ಸಾಲ ಬೇರೆ ಮಿಯಾರ್ ಬೋರ್ ಕಟ್ಟದಗಲ ಪಾವ್ರ ನೆಕ್ಕಳದಗಲ ತಯಾರವಳು ನೀರಜ್ ಕಾಂಗ್ರೆಸ್ ಕಮಿಟಿದ ಸದಸ್ಯರು ಇರುವರೆಗೆ ಆತ್ಮೀಯ ಬಯನಂಚಿತ್ತನ ಸ್ವಾಗತನ ಈ ಪೊರ್ತುಗು ಸಲ್ಲಿಕೆ ಮಂತೊಂದುಲ್ಲ ಹಲೋ ಹಲೋ ಪದ್ನಾಲ್ಕನೇ ವರ್ಷದ ತಿರುವೈಲೋತ್ಸವ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ವೇದಿಕೆ ನಮ್ಮ ಮಾತ ಗಣ್ಯಮಾನ್ಯರ ಜೊತೆ ಒಂದು ಲೇರು ಅಂಚೆನೆ ಜೊತೆ ಒಂದು ಪುನಂಚಿತ್ತಿನ ಮಾತಾಡಿದ ಶಾಲದ ಮಾನಾದ್ಯೊಟ್ಟಿಗೆ ಆತ್ಮೀಯವಾದ ಎದುಕೊಂದಲ್ಲ ಬಂದುಲೆ ತಿರುವೈಲೋತ್ಸವ ನಿತ್ಯ ನಿರಂತರವಾದ 14ನೇ ವರ್ಷದ ಸಂಭ್ರಮ ಕಂಬಳದ ಸಂಸ್ಥಾಪಕರು ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗುರ್ಕಾರ್ಮೆ ಅಂಚೆನೆ ಪ್ರವೀಣ್ ಚಂದ್ರ ಆಳ್ವೇರ್ ಕಾರ್ಯಾಧ್ಯಕ್ಷರಾದಿತ್ತೊಂದು ಕುಟುಂಬಿಕರ್ನ ಜೋಡಣದೊಟ್ಟಿಗೆ ಕಂಬಳಾಭಿಮಾನಿಲ್ನ ಸಹಕಾರದೊಟ್ಟಿಗೆ ಕರೆಣ 13 ವರ್ಷ ಈ ಸತಿ 14ನೇ ವರ್ಷದ ತಿರುವೈಲೋತ್ಸವ ಬರ ಯಶಸ್ವಿಯಾದ ಸಂಪನ್ನ ಬಂದುಂಡು ಸಾರ ಸಾರ ಸಂಖ್ಯೆಡ್ ಕಂಬಳಾಭಿಮಾನಿ ಬಂದುಲು ಮಾತಿರ್ಲ ಈ ಕಂಬಳದ ಕೂಟಡ್ ಜೊತೆ ಆತಿರು ಬಂಟ್ವಾಳ ನಾವರ ರಾಜಶೇಖರ ಅಜಿರಾಲ್ ಈ ಪೊರ್ತು ಬತ್ತದ ನಮ್ಮನೊಟ್ಟಿಗೂ ಸೇರೊಂದುಲ್ಲೇರು ರಾಜಶೇಖರ ಅಜಿರಾಲೆಗೆ ಆತ್ಮೀಯವಾಯಿನ ಸ್ವಾಗತವನ್ನು ಭಜಿಸ್ತುಂದುಲ್ಲ ಅಣ್ಣ ಬಲೆ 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 ಬಿಡ್ರಿ ಬಲೆ ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟನೆಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಎಡಬದ ಕೊಂಡವರು ಯುವ ಬಾಂಧವರೆಲ್ಲೂ ದೇವ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆತ್ತೆ ಸಂಕು ಪುಂಜ ಕರೆತ್ತೆ ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟನ ಒಂಜನೇ ನಂಬರ್ದಿರಲು 1253 1603 ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ನೆಲ್ಲೂ ದೇವಪುಂಜ ಕರಿ ಪಾವೂರು ನೆಕ್ಕಳ ಸಂಕೇತ್ ಮೋನಪ್ಪ ಪೂಜಾರನೆಲ್ಲೂ ಸಂಕು ಪುಂಜಕರಿ ಸಂಕು ಪುಂಜಕರೆ ಪಾವೂರು ನೆಕ್ಕಳ ಸಂಕೇತ್ ಮೊನ ಪೂಜಾರಿಗೆ ದೇವಪುಂಜಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ನೆರಳಿಗೆ
ಬಲೆ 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 ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ನೆಲ್ಲು ದೇವ ಪುಂಜಕರಿಟ್ ಪಾವೂರು ನೆಕ್ಕಳ ಸಂಕೇತ ಮೊನಪ್ಪ ಪೂಜಾರ ನೆಲ್ಲು ಸಂಕು ಪುಂಜಕರಿಟ್ ಈ ಸಾಲದ ಬೇರಿಕೆ ಬಯಲು ಕೌಡೂರು ಕೋರಿ ಪಡಪದಾಗಲ ಮೂಡು ಪೆರಾರದಾಗಲ ತಾರಾವಳು ಅಲ್ಲೇ ಮಿಯಾರ್ ಬೋರ್ಕಡ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ನೆಲ್ಲು ದೇವ ಪುಂಜ ಕರೆಟ್ಟೆ ಪಾವುನ ಕಡೆ ಸಂಕೇತ ಮೊನಪ್ಪ ಪೂಜಾರನೆಲ್ಲು ಸಂಕು ಪುಂಜ ಕರೆಟ್ಟೆ ದೇವ್ ಪುಂಜ ಕರೆತ್ತೆ ದೇವ್ ಪುಂಜ ಕರೆಟ್ ಪತ್ತನ ಮಿಯಾರು ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ನೆಲ್ಲು 1288 1585 ಬೈಲು ಕೌಡೂರು ಕೋರಿಪಡ್ಪ ಮುಂಡಪ್ಪ ಪೂಜಾರಣ ಒಂಜ ನಂಬರ್ದಲ್ಲೂ ದೇವ ಪುಂಜ ಕರೆಟ್ ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಈಶ್ವರನೆರ್ಲು ಸಂಕು ಪುಂಜ ಕರೆಟ್ ನೆತ್ತ ಬೇರೆಕ ಶಿಬರೂರು ಮುಟ್ಟೆಗಲ ಕೀರ್ತನ್ ರಾಜೇಶ್ ಪಾಣರ ನೆಲೆಗಳ ವಾಮಂಜೂರು ಬಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರಗಳ ಆಯ್ತು ಬೇರೆಕೆ ಹಿರಿಯಡ್ಕ ಮಾನ ಲಾಸ್ಯ ಪ್ರಕಾಶ್ ಕರ್ಕೆರೆಗಳ ಮನೆಯಲ್ಲೂ ಯುವ ಬಾಂಧವರೆಗಳ ನಿಟ್ಟಬರಪಾಡಿ ಶಿರೋಜ್ ಕೋಟೆಯನ್ನ 2 ನಂಬರ್ದಲ್ಲೆಗಳ ಶ್ರೀಪುಲಲಿ ಮಗರು ಗೊತ್ತು ನಿತಿನ್ ದಿವಿನ್ ರೈಕುಲೆಗಳ ಸ್ವತ್ಕಲ್ 5 ಜನ ಯೋಗೀಶ್ ಕರಿಯ ಪೂಜಾರನ 2 ನಂಬರ್ದಲ್ಲೆಗಳ ಬೇಜಾವರತಿದ್ದ ಕಂಬಳ ಗೊತ್ತು ಶೆಟ್ನ 2 ನಂಬರ್ದಲ್ಲೆಗಳ ಸದಸ್ಯರು ಮೆಂಬರ್ ರಾಜ್ಯ ಫುಡ್ ಮೆಂಬರ್ ಸ್ಟೇಟ್ ಫುಡ್ ಡಿಪಾರ್ಟ್ಮೆಂಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಇರುವರೆಗಳ ಆತ್ಮೀಯವಾದ ಸ್ವಾಗತ ಸಲ್ಲಿಕೆ ಮಂತೊಂದಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಬೈಲಕೌಡೂರು ಕೋರಿ ಕಾರ್ಮಿಕ ರೋಹನ್ ಗಿಲ್ಬರ್ಟ್ ಡಿಸೋಜೆರ್ಲು ಮೂಡು ಪೆರ್ರೆಗು ರೋಹನ್ ಗಿಲ್ಬರ್ಟ್ ಡಿಸೋಜೆರಿಗೆ ಸಂಕು ಪುಂಜಕರೆ ಬೈಲು ಕೌಡೂರು ಕೋರಿ ಪಪ್ಪು ಮುಂಡಪ್ಪ ಪೂಜಾರಣ್ಣ 1 ನಂಬರ್ದಲ್ಲಿ ದೇವ್ ಪುಂಜಕರೆ ಬಲ್ಲದ ಎಲ್ಲಿ ಎಲ್ಲನ ಸಾಲದ ಬೆರಿಕ ಬಲ್ಲದ ಮಲ್ಲೆಲ್ಲನ 2 ಸಾಲತೆ ನಂದು ಬಲ್ಲದ ಮಲ್ಲ ವಿಭಾಗ ಆಜಿ ಸಾಲ ಮಾತ್ರ ಬಾಕಿ ಪುನಃ ಬಲ್ಲದ ಎಲ್ಲಿ ವಿಭಾಗಡೆ ಪ್ರದೀಪ್ ಡಿಸೋಜಾ ಡೈರೆಕ್ಟರ್ ಯೂತ್ ಬೊಕ್ಕ ಸ್ಪೋರ್ಟ್ಸ್ ಇರುವರೆಗಳ ಆತ್ಮೀಯವಾದ ಸ್ವಾಗತನ ಸಂದಾಯಿತ ಮಂತೊಂದಲ್ಲ ವೇದಿಕೆ ನಮ್ಮೊಟ್ಟಿಗೆ ಪವನ್ ಶೆಟ್ರ್ ಜೊತೆ ಒಂದು ಎರಗಲ ಕರಾವಳಿ ಪ್ರಾಧಿಕಾರದ ಅಧಿಕಾರಿಗಳು ಅಂಚೆ ನೆರೆಗಳ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದು ಈ ವೇದಿಕೆ ಎದುಕೊಂಡೊಂದಲೆ ಪವನ್ ಶೆಟ್ಟಿ ಶಾಲದ ಮಾನದೊಟ್ಟಿಗೆ ಸ್ವಾಗತ ಮನ್ಪಡ ಬಂದು ಪ್ರವೀಣ್ ಚಂದ್ರ ಆಳ್ವೆರಡ ವಿನಂತಿ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲ ದೇವ ಪುಂಜ ಕರೆಕ್ಟ್ ಮೂಡು ಪೆರಾರ ದಗಲ ಸಂಕು ಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆತ್ತ ದೇವ್ ಪುಂಜ ಕರೆತ್ತ ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರಣ 1 ನಂಬರ್ದೆಲ್ಲೋ ದೇವ್ ಪುಂಜ ಕರೆಕ್ಟ್ ಪತ್ತನ 13 15 14 88 ಶಿಬರೂರು ಮುಟ್ಟೆಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರನೆರ್ಲು ದೇವ ಪುಂಜ ಕರೆಟ್ ವಾಮಂಜೂರು ಬಂಡಂತೆಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರನೆರ್ಲು ಸಂಕು ಪುಂಜ ಕರೆಟ್ ಸಂಕು ಪುಂಜ ಕರೆ ವೇದಿಕೆಡೆ ಪ್ರಶಾಂತ್ ಎಕ್ಕೂರು ಲಕ್ಷ್ಮಣ್ ಅಣ್ಣ ಹಿರಿಯಡ್ಕ ಮಾನ ಇದಕ್ಕಲ ಶ್ರೀದೇವಿ ಸ್ಮಾರ್ಟ್ ಬಜಾರ್ದ ಮಾಲಕರು ಶ್ರೀ ಅಮೃತೇಶ್ವರ ಅಂಚನೆ ಕೃಷ್ಣ ಪೂಜಾರಿ ಮಜೀದ್ ಅತಾವರ ಮಾತೆರೆಗಳ ಆತ್ಮೀಯವಾದ ಸ್ವಾಗತ ಕೀರ್ತನ್ ರಾಜೇಶ್ ಪಾಣರನೆರ್ಲೆಗೆ ದೇವ ಪುಂಜ ಕರೆ ಹಿರಿಯಡ್ಕ ಮಾನ ಇಲಾಸ್ಯ ಪ್ರಕಾಶ್ ಕರ್ಕೇರುಲ ಮನೇಲಿ ಯುವ ಬಾಂಧವೆಲ್ಲ ತಯಾರಿ ಪಡು ಹಿರಿಯಡ್ಕ ಮಾನ ಇದಕ್ಕಲ ಮನೆಯಲ್ಲಿ ದಕ್ಕಲ ಬರಡು
ನಿಟ್ಟೆಪರಪಾಡಿ ಬಿ ಶ್ರೀ ಪುಲ್ಲಲಿ ಮಗರು ಗೊತ್ತು ಸೋತ್ಕಲ್ ಪಾಂಚಜನ್ಯ ಬಿ ಪೇಜಾವರ ತಿದ್ದ ಕಂಬಲ್ ಗೊತ್ತು ಬಿ ಬಲ್ಕುಂಜ ಗುತ್ತು ಮುಲ್ಕಿ ಬಾಳೆ ಇತ್ಲು ಮಾಧವ್ ಶೆಟ್ರು ಮೇಗಿನ ಮನೆ ದೇವಮಾತ ಬಲಂತೂರು ಸ್ವಾಗತನ ಸಲ್ಲಿಕೆ ಪೇಜಾವರ ಮಾಡ್ತಂದ್ರೆ ಮುಲ್ಕಿ ಬಾಳೆ ಇತ್ಲು ಗೊತ್ತು ಎ ರಾಜೀವ್ ಬೆಳುವಾಯಿ ಶೆಟ್ರು ಕಾಡು ಮನೆ ಮುನ್ಕೂರು ಮುಳ್ಳಡ್ಕ ಬೆಲ್ಲಾರ ಕೊಂಟಮನೆ ಗೊತ್ತು ಸಾಲಿಗರ್ಮ ಕಾರ್ಕಡ ಪರಂಗಿಪೇಟೆ ಗಾಡಿ ಮನೆ ನಕ್ರ ಹರಿಶೇರು ಬರಡು ಅಣ್ಣ ನಕ್ರ ಹರಿಶೇರು ಬಲೆ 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 ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರನೆಲ್ಲ ದೇವ ಪೂಂಜಾ ಕರೆಟ್ ವಾಮಂಜೂರು ಬಂಡಂತೆಲ್ಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರನೆಲ್ಲ ಶಂಕ ಪೂಂಜಾ ಕರೆಟ್ ಆಯ್ತಾ ಬೇರೆ ಕೆರಿಯಡ್ಕ ಮನೆ ದಕ್ಕಲ ಮನೆಯಲ್ಲಿ ದಕ್ಕಲ ಆಯ್ತಾ ಬೇರೆ ನಿಟ್ಟ ಬರಪಾಡಿ ಶ್ರೀಪುಲಲ್ಲಿ ಮಗರು ಗೊತ್ತು ರಾಹುಲ್ ಪೂಜಾರಿ ಅಳಪೆ ಕಾಲಭೈರವ ಫ್ರೆಂಡ್ಸ್ ಸದಸ್ಯರು ವೇದಿಕೆ ಬರಡು ಬಂದು ಕೇನೊಂದಲ್ಲ ರಾಹುಲ್ ಪೂಜಾರಿ ಅಳಪೆ ವೇದಿಕೆಡುಲ್ಲರಿಗೆ ಆತ್ಮೀಯವಾದ ಸ್ವಾಗತ ಶಾಲದ ಗೌರವದೊಟ್ಟಿಗೆ ಪ್ರವೀಣ್ ಚಂದ್ರ ಆಳ್ವೇರು ಸ್ವಾಗತ ಮನ್ಪಡ ಬಂದು ವಿನಂತಿ ಆಯ್ಜಿಂದ ಪನ್ಪಣತ್ತು ಏರ್ಲೈನ್ ಸಾರಿ ಉಂತಾವಡು ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರಣ ದೇವ ಪೂಂಜೆ ಕರೆಕ್ಟ್ ವಾಮಂಜೂರು ಬಣ್ಣಂತಿರ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರ ಸಂಘ ಪೂಂಜೆ ಕರೆಕ್ಟ್ ದೇವ ಪೂಂಜೆ ಕರೆತ್ತೆ ದೇವ್ ಪೂಂಜೆ ಕರೆತ್ತೆ ಅಂಡ್ ಯಾವ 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 ದೇವ್ ಪೂಂಜೆ ಕರೆಕ್ಟ್ ಬರ್ತನ ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ 1265 1383 ಹಿರಿಯಡ್ಕ ಮಾನ ಲಾಸ್ಯ ಪ್ರಕಾಶ್ ಕರ್ಕೆರನೆರಲು ಶಂಕು ಪೂಂಜ ಕರೆಟ್ ಮನೆಯಲು ಯುವ ಬಾಂಧವ್ಯರನೆರಲು ದೇವ ಪೂಂಜ ಕರೆಟ್ ನತ್ತ ಬೇರಿಕೆ ನಿಟ್ಟ ಬರಪಾಡಿ ದಕ್ಕಲ ಪೊಲಲ್ಲಿ ಮಗರು ಗೊತ್ತು ದಕ್ಕಲ್ಲ ಪೊಲಲ್ಲಿ ದಕ್ಕಲ ಬರ್ತಾರ ನಿಟ್ಟ ಬರಪಾಡಿ ದಕ್ಕಲ ಬೆಲೆ ಬಲ್ಗೊಲ್ಲೆ ಹಿರಿಯಡ್ಕ ಮಾನ ಇಲಾಸ್ಯ ಪ್ರಕಾಶ್ ಕರ್ಕೆರೆಗೆ ಶಂಕು ಪೂಂಜೆ ಕರೆ ಮನೇಲಿ ಯುವ ಬಾಂಧವ್ಯರಿಗೆ ದೇವ ಪೂಂಜೆ ಕರೆ ಅಣ್ಣ ಬಲ್ಲದ ಎಲ್ಲಿಯೂ ಕಡೆ ನನ್ನ ಒಂಜಿ 5 ಸಾಲು 6 ಸಾಲು ಮಾತ್ರ ಬಾಕಿಪ್ಪುನು ಬಲ್ಲದ ಎಲ್ಲಿನ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲೆಲಿನ ಸಾಲು ಬಲ್ಲದ ಮಲ್ಲೆಲಿನ ಯಜಮಾನರಗಳು ದಯದಿದ್ದು ಗಮನಿಸೋಡು ನನ್ನೊಂಜಿ 7 ಸಾಲದ ಬೆರಿಕ್ ನಿಗಲೆಗೆ ಸಾಲು ಆದು ಉಡುಪಿ ಕೊಡಂಕೂರು ನಿತೇಶರು ಈ ತರಕ್ಕೆ ಬರೋಡಿರು
ಹಿರಿಯಡ್ಕ ಮಾನ ಇಲಾಸ್ಯ ಪ್ರಕಾಶ್ ಕರ್ಕೇರ್ ನೆರಲು ಸಂಕು ಪೂಂಜ ಕರಿಟ್ ಮನೆಯಲ್ಲಿ ಯುವ ಬಾಂಧವ್ಯರ ನೆರಲು ದೇವ ಪೂಂಜ ಕರಿಟ್. ಉಂತಲೆ ದುಂಬು ದುಂಬು ಓಪನತ್ತು ಉಂತಲೆ ಇರಲೇನು ಅಜ್ಜೋಗ ಅಜ್ಜ ಬೋಪಾರ್ ಇರ್ಲೇನು ಸಾರಿ ಮಂತ ಉಂತಾವು ಜಾರ್ ಬೋರ್ತೇರೆ ಹಿರಿಯಡ್ಕ ಮಾನ ಇಲಾಸ್ಯ ಪ್ರಕಾಶ್ ಕರ್ಕೇರಿಗೆ ಸಂಕು ಪುಂಜಕರೆ ಮನೆಯಲ್ಲಿ ಯುವ ಬಾಂಧವರಿಗೆ ದೇವ ಪುಂಜಕರೆ. ಸಂಕು ಪುಂಜ ಕರೀತ ಅಣ್ಣ ಯಾವ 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 ಸಂಕು ಪುಂಜ ಕರೀತ ಹಿರಿಯಡ್ಕ ಮಾನ ಇಲಾಸ್ಯ ಪ್ರಕಾಶ್ ಕರ್ಕೇರಿನ ಸಂಕು ಪುಂಜ ಕರೆಕ್ಟ್ ಬರ್ತನ 13:42 14:24. ವೇದಿಕೆ ನಮ್ಮೊಟ್ಟಿಗೆ ನ್ಯಾಯವಾದಿಲು ಅಂಚನೆ ಶ್ರೀಯುತ ಜಗದೀಶ್ ಶೇಣವೇರ್ ನಮ್ಮೊಟ್ಟಿಗೆ ಜೊತೆ ಹೊಂದಲೇರು. ಖ್ಯಾತ ನ್ಯಾಯವಾದಿಲು ಜಗದೀಶ್ ಶೇಣವೇರು ವೇದಿಕೆ ಜೊತೆ ಆತಿರರಿಗೆ ಆತ್ಮೀಯವಾದ ಸ್ವಾಗತ. ನಿಟ್ಟಮೆರಪಾಡಿ ಸುರೇಶ್ ಕೋಟೆ ಆಂಡ್ರನ 2 ನಂಬರ್ ದೇಲು ದೇವ ಪೂಂಜ ಕರಿಟ್. ಶ್ರೀ ಪೊಲ್ಲಲಿ ಮಗರ ಗೊತ್ತು ನಿತಿನ್ ದಿವಿನ್ ರೈಕುಲ್ ನೆರಲು ಸಂಕು ಪೂಂಜ ಕರಿಟ್. ನೆತ ಬೇರೆ ಶೋತ್ಕಲ್ ಪಾಂಚಜನ್ಯ ದಕಲ ಪೇಜಾವರ ತಿದ್ದ ಕಂಬಳ ಅಕಾಡೆಮಿದ ಸದಸ್ಯ ಸಲ್ದಾನ ನಮ್ಮೊಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ. ಶೋತ್ಕಲ್ ಪಾಂಚಜನ್ಯ ಪೇಜಾವರ ತಿದ್ದ ಕಂಬಳ ಗೊತ್ತು ಐತ ಬೇರಿಕೆ ಬಲ್ಕುಂಜ ಗೊತ್ತು ಏ ರಂಜಾಲ ಸಾಣದ ಬಾಕಿಯಾರು ಪದವು ಮೇಗಿನ ಮನೆ ದೇವಮಾತಾ ಬೋಲಂತೂರು ಪೇಜಾವರ ತಿದ್ದ ಕಂಬಳ ಗೊತ್ತು ಏ ಬೆಲುವಾಯಿ ಕಾಡು ಮನೆ ಮುನ್ಕೋರು ಮುಳ್ಳಡ್ಕ ಬೆಲ್ಲಾರ ಕೊಂಟುಪಣಿ ಗೊತ್ತು ಶಾಲಿಗಾಮ ಕಾರ್ಕಡ ಪುಟ್ಟೋಳರ ಮನೆ ಪರಂಗಿ ಬೆಟಗೇಡಿ ಮನೆ ಆಯ್ತು ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲ ದಕ್ಕಲ್ ತಯಾರವಳು.
14ನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಇನಿತೈ ಕೂಟಗ್ ನಮ್ಮೊಟ್ಟಿಗೆ ಮಿತ್ತ ಸಾವಡ್ ಬತ್ತು ಸೇರ್ದೇರು ಕ್ರಿಸ್ಟನ್ NSUI ಮಂಗಳೂರು ನಗರದ ಅಧ್ಯಕ್ಷರು ಮೇರೆಗೆ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ. ಹಲೋ ಓ ಓ ನಿಟ್ಟೆ ಪೊರಪಾಟಿದಾಗಲ್ಲ ಮೊಳಲಿದಾಗಲತ್ತೆ ಓ ಸಾಲು ನಿಟ್ಟ ಬರಪಡಲ ಸೀಪಲ್ಲಿ ಮಗರು ಹಾ ಶ್ರೀ ಪೊಳಲಿ ಮಗರು ಗುತ್ತು ನಿತಿನ್ ದೀಮ್ ರೈಕಲ್ ನೇರ್ಲು ಸಂಕು ಪುಂಜ ಕರೆಕ್ಟುಲ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2ನೇ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಕ್ಟುಲ್ಲ. ವೇದಿಕೆ ನಮ್ಮೊಟ್ಟಿಗೆ ನ್ಯಾಯವಾದಿಗಳು ಜಗದೀಶ್ ಶೆಣ್ಣವೇರ್ ನಮ್ಮೊಟ್ಟಿಗುಳ್ಳೇರು ಸೇದಿನ ಮಾತ ಕಂಬಳಾಭಿಮಾನ ದುಂಬುಡು ಈ ಶುಭ ಹಾರೈಕೆ ಮನ್ಪಡ ಬಂದು ಎರಡಕ್ಕೆ ಏನೊಂದಲ್ಲ. ಅಂಚೆನ ನಮ್ಮೊಟ್ಟಿಗೆ ಮಮತಾ ಗಟ್ಟಿ ಕಾಂಗ್ರೆಸ್ದ ಮುಖಂಡರ ಜೊತೆ ಒಂದುಲ್ಲೇರು ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ನನ್ನ ದುಂಬುಗು ಜಗದೀಶ್ ಶೆಣ್ಣವೇರು. ಮಾತೆರೆಗಳ ಮೊಕ್ಕೆದ ಸೊಲ್ಮೇಲು 14ನೇ ವರ್ಷದ ತಿರುವೈಲು ಉತ್ಸವಗೂ ನಿಕ್ಲಿಗೆ ಮಾತಾ ಈ ತಿರುವೈಲು ಗುತ್ತುಗೂ ಅಂಚೆನೆ ತಿರುವೈಲು ಗ್ರಾಮಗೂ ಸ್ವಾಗತ. ಬಾರಿ ಲಾಯ್ಕಡು ಕರಿನ 13 ವರ್ಷಡು ಆಯೋಜನೆ ಮಲ್ತದ್ದು ಈ ಸರ್ತಿ ಒರಿ ಬಾರಿ ಮುಖ್ಯ ಜನತಾ ಅನುಪಸ್ಥಿತಿಡು ಈ ಕಾರ್ಯಕ್ರಮ ಒಂದುಂಡು. ಒಂಜಿ ಮೇಟ್ ಖುಷಿಲ ಒಂಜಿ ಮೇಟ್ ಬೇಜಾರ್ಲ ಒಂದುಂಡು. ಅಂಡ ಕಾಲ ಒಯ್ಕಲ ಕಾಪುಜಿ ಏರೆನ್ಲ ಕಾಪುಜಿ ಕಾಲ ಎದುರು ಪೋಡು ಅಂಡ ಭಾರಿ ಶೋಕದ ಒಂಜಿ ವ್ಯವಸ್ಥೆ ಕಂಬಳ ಸುರು ಮಲ್ಪನಾಗ ಮೂಲು ಜನಾವ ಜಾಗೆಂಚ ಪುರ ಅಂಡ ಇತ್ತೆ ಏತು ಬೋರ್ಡ್ ಅಂಡಲ ಪಾರ್ಕಿಂಗ್ ಜಾಗ ಏತು ಬೋರ್ಡ್ ಅಂಡಲ ಕುಲ್ದು ತುಯ್ಯರ ಜಾಗ ಏತು ಬೋರ್ಡ್ ಅಂಡಲ ಸಂತೆ ಇಂಚಿನ ಎನ್ನಂದಾಜಿ ಸಾಧಾರಣ ಓಲ್ಲ ಈತು ವ್ಯವಸ್ಥೆ ಮಲ್ಪೆರೆ ಅವಕಾಶ ಕಮ್ಮಿ ಇಂದು ಎನ್ನ ಅಂದಾಜಿ ಇತ್ತೆ ಯಾನು ಬರೋಂದುಪ್ಪನಾಗ ಒಂಜಿ ಎನ್ನ ಎದುರುಡು ಒಂಜಿ ಅಯ್ಯೋ ಬೈಕ್ ಇಂಚಿ ಬರೋಂತನು ಒಂಜಿ ನೂದು ಬೈಕ್ ಹಂಚಿ ಪೋಂದಿತ್ತನು ಆತು ಜನ ಜಂಗುಳಿದ ಈ ವ್ಯವಸ್ಥೆಯನ್ನು ಮಲ್ಪೆರದಲ್ಲ ಅವು ಕುಶಾಲತ್ತು ಇನ್ನು 14 ವರ್ಷದ ಬಕ್ಕ ಐನು ಮಲ್ಪೋಲಿ ಅಂಡ ಸುರು ಮಲ್ಪುನಾಗ ಮಸ್ತ್ ಕಷ್ಟದ ವಿಷಯ. ಇನಿ 150 ಜೋಡು ಎರ್ಲುಲ ಬೈದಂದು ಕೇಂಡೆ ಇನಿ ಬೊಕ್ಕ ತಿರುವೆಲ್ಗುತ್ತದ ಕಂಬಳದ ಒಂಜಿ ವಿಶೇಷತೆ ಪಂಡ ಬಾರಿ ಪೊರ್ತುಡು ಈ ಕಂಬಳನ್ನು ಮುಗಿಪುವೆರು ಒಂದೊಂಜಿ ಬಾರಿ ಖುಷಿತ ವಿಚಾರ. ಮಸ್ತ್ ಜನಕ್ಕೆ ಈಜಿನ ಎಲ್ಲ ಕತ್ತಲೆ ಮುಟ್ಟಲ್ಲ ಆಪಿನ ಸುಮಾರು ತೂತೆ ಕೆಲವು ದುಮ್ಮು ಮನದಾನಿ ಕಾಂಡೆಲ್ಲ ಸೋಮವಾರ ಕಾಂಡೆ ಯಾನು ಮೂಲೆ ಒಂಜಿ ಇರ್ಲೆಗ್ ಪ್ರೈಸ್ ಕೊಡ್ತೀನಲ್ಲ ಉಂಡು ಅಣ್ಣ ಮೂಲು 24-28 ಗಂಟೆಡು ಮುಗಿಪುನ ಬಾರಿ ಶೋಕದ ವ್ಯವಸ್ಥೆ ಎಲ್ಲ ನವೀನ ಆಳ್ವೇರ್ನ ಮುತಾಲಿಕೆಡು ನಡತೊಂದುಂಡು ಅಕ್ಲಿಗೆ ದೇವೇರು ನನನಾತ್ ಈ ಇಂಚಿನ ವ್ಯವಸ್ಥೆಯನ್ನು ಮಲ್ಪುನ ಅನುಕೂಲವನ್ನು ಕೊರಡು ಪಣದು ದೇವರ ಪ್ರಾರ್ಥನೆ ಮಲ್ತೊಂದು 2 ಪಾತ್ರೆಯನ್ನು ಮುಗುಪೆ. ಜೈ ಶ್ರೀರಾಮ್. ಸೊಲ್ಮೆಲು ಜಗದೀಶ್ ಶೆಣ್ಣವರೆಗೆ ಅಂಚನೆ ನಮ್ಮೊಟ್ಟಿಗೆ ವೇದಿಕೆಡು ಕಂಬಳದ ಎರ್ಲೇನ ಯಜಮಾನ್ರು ಇಂಚಪ್ಪ ನಡತಿನಂಚಿನ ಕರೆನ ಕಂಬಳಡು ಪದಕ ನಿರಂತರವಾದ ಪಡೆಯೊಂದುಪ್ಪನಂಚಿತ್ತಿನ ಅವರು ಯಶಸ್ವಿ ಯಜಮಾನಿಯರಿಂದ ಪಂಡಲ ತಪ್ಪ ಬಂದು ಮಾಣಿ ನಾರ್ಯಗುತ್ತು ನಾಗರಾಜ್ ಶೆಟ್ರ್ ಮುಖ್ಯಮಂತ್ರಿ ಹಿಡಿದು ಒಂದು ಪ್ರಗತಿಪರ ಅತ್ಯುತ್ತಮ ಕೃಷಿಕೆಯನ್ನು ಬಂಪನ ಪದಕಲ ಪಡೆತಿನಂಚಿತ್ತಿನ ವ್ಯಕ್ತಿ ತಿರುವೈಲುಗುತ್ತು ಪನ್ನಗ ನಡಪನಂಚಿತ್ತಿನ ಪ್ರತಿ ಒಂಜಿ ಕಾರ್ಯಕ್ರಮಡ್ಲ ಸಕ್ರಿಯವಾದ ಪಾಲ್ದೆತ್ತೊಂದು ನವೀನ್ ಚಂದ್ರ ಆಳ್ವೇರ್ನ ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಸಹೋದರಿಯರ್ನ ಅವ್ರಿಗೆ ಆತ್ಮೀಯ ಒಂಜಿ ವ್ಯಕ್ತಿಲ ಅಂದು ಅಂಚಾದ ಇನಿತ ಈ ಕಂಬಳ 14 ವರ್ಷ ಆತಂದು ಸುರುವಾಯಿನ ದಿನೊಡ್ದು ಇನಿ ಮುಟ್ಟಲ ನಿರಂತರವಾದ ತನ್ನ ಪೂರ್ಣ ರೀತಿಯ ಸಹಕಾರ ಕೊರೊಂದುಪ್ಪನಾರು ಮಾಣಿ ನಾರ್ಯಗುತ್ತು ನಾಗರಾಜ್ ಶೆಟ್ರು ವೇದಿಕೆ ಉಪಸ್ಥಿತರಲ್ಲಿ ಯಾರನ್ನ ಉಪಸ್ಥಿತಿನ ಪಿರವರ ಸೇರಿದಿನ ಮಾತ ಕಂಬಳಾಭಿಮಾನಿ ಬಂಧುನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಗುರುತಿಸಾಧಾರಣ ಈ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಿಲ್ಲ. ಪ್ರವೀಣ್ ಚಂದ್ರ ಆಳ್ವೇರ್ ಶಾಲಪಾಡ್ದು ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ಮಮತಾ ಗಟ್ಟಿ ಕರ್ನಾಟಕ ರಾಜ್ಯ ಗೇರು ನಿಗಮದ ಅಧ್ಯಕ್ಷರು ಅಂಚನೆ ನಮ್ಮ ಮಿತ ಮೌಕೆ ವೇದಿಕೆ ಡಾರ್ಲ ಜೊತೆ ಒಂದುಲ್ಲೇರು ಅಂಚನೆ ವಿಶೇಷವಾದ ಅರಗ
ಕೊರ್ನಂಚಿತ್ತಿನ ಊಲು ಒಂಜಿ ಜವಾಬ್ದಾರಿ ಯಶಸ್ವಿಯಾದ ನಿರ್ವಹಣೆ ಮಲ್ಪುನಂಚಿತ್ತಿನ ಒಂಜಿ ಚಾಕಚಕ್ಯತೆ ಕೌಶಲ್ಯ ಒಪ್ಪುನಂಚಿತ್ತಿನ ನಮ್ಮ ಅಕ್ಕೆ ವೇದಿಕೆ ನಿತ್ಯ ದಿನ ಜೊತೆ ಆತೇರು ಸೇರಿದಿನ ಮಾತೇರ್ನ ಪರವಾದ ಅರೆಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದು ಶಾಲದ ಗೌರವದೊಟ್ಟಿಗೆ ನವೀನ್ ಚಂದ್ರ ಆಳ್ವೇರು ಸ್ವಾಗತ ಮನ್ಪಡ ಬಂದಕ್ಕೆ ವಿನಂತಿ ಮಂತೊಂದಲ್ಲ ಜೋಡುಕರೆ ಕಂಬಳ ವಿಶೇಷವಾದ ತಿರುವೈಲುಗುತ್ತುಡು ಕರಿಣ 13 ವರ್ಷದ ಮುಂಚೆ ನಿರಂತರವಾದ ಕಂಬಳ ಆ ಒಂದುಂಡು ತಿರುವೈಲುಗುತ್ತದ ಕಂಬಳ ಅನ್ನು ಪನ್ನಗ ಅಮೃತೇಶ್ವರ ದೇವರ ನಡೆ ಅಂಚನೆ ದೇವೇರ ಗೊತ್ತದ ಕಂಬಳನ್ನು ತೂಪನ ಒಂಜಿ ಪ್ರತೀತಿಲ ಈ ಕಂಬಳಗೊಂಡು ಕೂಡ ಬರ್ತಾರತ ಕರ್ನಾಟಕ ಸ್ಟೇಟ್ ಟೈಲರ್ ಅಸೋಸಿಯೇಷನ್ ಕುಲಶೇಖರ್ ವಲಯದ ಅಧ್ಯಕ್ಷರು ಲೋಕೇಶ್ ಸುವರ್ಣ ಕರಿಯಂಗಳ ನಮ್ಮೊಟ್ಟಿಗೆ ವೇದಿಕೆ ಜೊತೆ ಒಂದು ಸೇರಿದಿನ ಮಾತ ಕಂಬಳಾಭಿಮಾನಿ ಬಂಧುನ ಪರವಾದ ಆತ್ಮೀಯವಾದ ಸ್ವಾಗತ. ನಿಟ್ಟೆ ಬರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2ನೇ ನಂಬರ್ದಲ್ಲಿ ದೇವು ಪೂಂಜ ಕರೆಕ್ಟ್ ಶ್ರೀಪುಲ್ಲಲ್ಲಿ ಮಗರ ಗುತ್ತೋ ನಿತಿನ್ ದಿವಿನ್ ರೈಕುಲ್ ನೇರು ಶಂಕು ಪೂಂಜ ಕರೆಕ್ಟ್. ಹಲೋ ಓ ಒಂಜಿ ಸೆಕೆಂಡ್ ಬಿಡೋಡ್ಚಿ ಹಾಂ ದೇವರಿನ ಪ್ರಸಾದನ ಪ್ರತಿ ವರ್ಷದ ಸಂಪ್ರದಾಯದ ಪ್ರಕಾರ ಕರೆಕ ಬಾಡಿನ ಚಿತ್ನ ಕಾರ್ಯಕ್ರಮ ಉಂಡು ಐದು ಬುಕ್ಕ ಏರ್ಬುಡ್ಕ ತಿರುವೆಲ್ ಗೊತ್ತು ಮನೆತನ ಅಂದ ಪನಗ ಅಮೃತೇಶ್ವರ ದೇವೇರ್ನ ಆ ಒಂಜಿ ಆರಾಧ್ಯ ಮೂರ್ತಿ ಆದ ಪ್ರತಿ ಒಂಜಿ ಎಡ್ಡೆಮಲ್ಲಿ ಪ್ರತಿ ಒಂಜಿ ಕಾರ್ಯಡ್ಲ ಅಮೃತೇಶ್ವರ ದೇವೇರನ ಸುಗಿಪುನಂಚಿತ್ತಿನವು ನಮ್ಮ ವಾಡಿಕೆ ಅಂಚಾದ ದೇವೇರ ಬಲಿಮೂರ್ತಿದೊಟ್ಟಿಗೆ ಕಂಬಳ ತುಪ್ಪುನಂಚಿತ್ತಿನ ಪ್ರತೀತಿಲ ತಿರುವೆಲ್ದ ಈ ಕಂಬಳಗೊಂಡು ದೇವರಿಗೆ ಸಂದಾಯಿತ ಮನ್ಪುನಂಚಿತ್ತಿನ ಆ ಸೇವೆನ ಪ್ರತಿ ವರ್ಷದ ಸಂದಾಯಿತ ಮನ್ಪುನಂಚಿತ್ತಿನ ಒಟ್ಟಿಗೆ ಆ ಪ್ರಸಾದನ ಕರೆಕ ಪಾಡ್ನಂಚಿತ್ತಿನ ಲೇಸನ್ ನಮ್ಮ ಮಾತೆರ್ಲ ಕಣ್ಣದಿಂಜ ಒಂದಿಲ್ಲ ತಿರುವೆಲ್ಗೊತ್ತು ನವೀನ್ ಚಂದ್ರ ಆಳ್ವೇರು ಆರ್ನ ಚಾವಡಿಡು ವೈದ್ಯನಾಥ ಪರಿವಾರ ದೇವಲು ನೆಲೆಯಾದಪ್ಪನಂಚಿತ್ತಿನ ನಮ್ಮ ಮಾತೆರ್ಲ ಕೇಂದ್ರ ತೂತ ಆಯ್ತು ಒಟ್ಟಿಗೆ ಅಮೃತೇಶ್ವರ ದೇವರನ್ನ ಆ ಸಾಕಿರಿಂದ ನಿರಂತರವಾದ ತಿರುವೈಲುಗುತ್ತು ಕುಟುಂಬ ಮಲ್ತೊಂದೊಂದು ಒಂದು ಪಂಡ ಖಂಡಿತವಾದ ಮಲ್ಲ ಪಾತೆರತ್ತು ಅಂಚ ಅದು ದೇವರನ್ನ ಅನುಗ್ರಹ ಆಶೀರ್ವಾದ ನಿರಂತರವಾದ ಪಡು ತಿರುವೈಲುಗುತ್ತದ ಈ ಕಂಬಳ ಈ ಸರ್ತಿ 14ನೇ ವರ್ಷಗೆ ಪಾದಾರ್ಪಣೆ ಆದುಂಡು ಬರ್ಪೆ ವರ್ಷ 15ನೇ ವರ್ಷದ ಪಜ್ಜೆ ಅಂಚ ಅದು ನಿರಂತರವಾದ ಕಂಬಳನ ಸಂಘಟನೆ ಮನ್ಪುನಂಚಿತ್ತಿನ ಯೋಗ ಭಾಗ್ಯ ದೇವರ ನೆಟ್ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಒಂಜಿ ನಂಬರ್ದೆಲ್ಲು 2ನೇ ನಂಬರ್ದೆಲ್ಲು ದೇವ್ ಪುಂಜ ಕರೆಕ್ಟ್ ಶ್ರೀ ಮೊಳಲಿ ಮಗರು ಗುತ್ತು ನಿತಿನ್ ದೀವನ್ ರಾಯ್ಕಲ್ ನೇರು ಸಂಕು ಪುಂಜ ಕರೆಕ್ಟ್. ಹಲೋ ಓಪನ್ ನಾನು ರಡ್ಡು ಕರೆತ ಬಟ್ಟೆ ನಿಕಲ್ ಫ್ಲಾಶ್ ಬಾರ್ದು ಮೊಬೈಲ್ ಫ್ಲಾಶ್ ಪಾನ್ ತೊಂದುಲ್ಲ ಚಿತ್ರೀಕರಣ ಮಾಡ್ಕೊಂಡ ಪ್ರಶ್ನೆ ಹತ್ತು ಲೈಟ್ ಪಾಡ್ರ ಬಲ್ಲಿ ಬಲ್ಪು ನೇರ್ಲಿಕ್ಕೆ ತೊಂದರೆ ಹಾಕೊಂಡು ಬಲ್ಪು ನೇರ್ಲಿಕ್ಕೆ ತೊಂದರೆ ಮಲ್ಪುಡ್ಚಿ ದಯದ ನಿಗಲ ವಾ ಚಿತ್ರೀಕರಣ ಇತ್ತಂಡಲ್ಲ ಆ ಬೊಲ್ಪು ದಾಂತೆ ಮಲ್ತೊಲ್ನೆ ಇಜಿನ ಮೊಬೈಲ್ ಬತ್ತಂದು ಓಪೇರು ಅಣ್ಣ ಹದಿನಾಲ್ಕನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಇನ್ನಿತ ಈ ಕೂಟದ ನಮ್ಮೊಟ್ಟಿಗೆ ಅಲ್ಲೇ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರೆ ಒಂಜನೇ 2ನೇ ನಂಬರ್ದಲ್ಲೂ ದೇವ್ ಪೂಂಜ ಕರೆಕ್ಟ್ ಶ್ರೀ ಮೊಳಲಿ ಮಗರು ಗುತ್ತು ನಿತಿನ್ ದೀವನ್ ರಾಯ್ಕಲ್ ನೆಲ್ಲು ಸಂಕು ಪೂಂಜ ಕರೆಕ್ಟ್. ಸಂಕು ಪುಂಜ ಕರೆತ್ತೆ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಕ್ಟ್ ಬತ್ತನ ಶ್ರೀ ಮೊಳಲಿ ಮಗರು ಗುತ್ತು ನಿತಿನ್ ದೀವನ್ ರಾಯ್ಕಲ್ ನೆರ್ಲು 13-15 13-78 ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ 2ನೇ ನಂಬರ್ದಲ್ಲಿ ದೇವ ಪೂಂಜ ಕರೆಕ್ಟ್. ಪೇಜಾವರ ತಿದ್ದ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಸಂಕು ಪೂಂಜ ಕರೆಕ್ಟ್. ಪ್ರಕಾಶರೇ ಓ ಒಂಜಿ ಸಾಲ್ದ ಪೂರ ಒಂಜಿ ಬರಪನ್ ಪಂಚೂರ್ ಬರೆದಿವಲ್ನೆ ಸ್ಪರ್ಧೆದ ವಿವರ ಓ ಬಲ್ಲುದ ಎಲ್ಲಿ ಎಲ್ಲಿನ ಸಾರದ ಬೇರಿಕೆ ಬಲ್ಲುದ ಮಲ್ಲ ಎಲ್ಲಿನ 2 ಸಾಲು ಐತ ಬೇರಿಕ ನಾಯರ್ದ ಎಲ್ಲಿನ 4 ಸಾಲು ಐತ ಬೇರಿಕ ಬಲ್ಲುದ ಮಲ್ಲ ಎಲ್ಲಿನ 3 ಸಾಲು ಐತ ಬೇರಿಕ ನಾಯರ್ದಲ್ಲಿ ಎಲ್ಲಿನ 4 ಸಾಲು ಐನ ಬೇರಿಕ ಅಡ್ಡಬಲ ಇದ 2 ಸಾಲು ಐನ ಬೇರಿಕ ನಾವೇರ್ದ ಮಲ್ಲ 2 ಸಾಲು ಐನ ಬೇರಿಕ ಅಡ್ಡಬಲ ಇದ 1 ಸಾಲು ಬೊಕ್ಕ ಪನ್ಕ ಅತ್ ಬರೆದಿಯೋಂಡರಡ ಬೊಕ್ಕ ಪಂಡ್ರ ಸಾರಿ ಆಪುನೊಂದು
ಹಲೋ ಓ ಓ ವಿದ್ಯಾಧರ್ರೆ ಹಾಂ ಪಲ್ಲೆ ಇತ್ತೆ ನಾಯರ್ದಿಲ್ಲ 4 ಸಾಲ ಆದು ಹಾಂ ಅಡ್ಡ ಬಲೆದ 2 ಸಾಲು ಹಾಂ 5 ಒಕ್ಕ ನಾಯರ್ದ ಮಲ್ಲ 2 ಸಾಲು ಹಾಂ 5 ಒಕ್ಕ ಬೀರ ಅಡ್ಡ ಬಲೆದ 1 ಸಾಲು ಹಾಂ 5 ಒಕ್ಕ ನಾಯರ್ದ 2 ಸಾಲು ಅಂದು ಆತಾ ಅಂದಂದು ಹಾಂ ಈ ಪನ್ನೆ ಸರಿ ಉಂಡು ಬಲಿ ಉಡುಪೇರೈತೆ ಬಿಡ್ರಣಿ ಅಣ್ಣ ನಿಖಿಲ್ ಅಣ್ಣ ಬಲ್ಕುಂಜೆ ಗೊತ್ತು ದಾಖಲೆ ರಂಜಾಲ ಸಾಣದ ಬಾಕ್ಯಾರ ದಾಖಲೆ ಬಲೆ ಬಲ್ಕುಂಜೆ ಗೊತ್ತು ರಂಜಾಲ ಸಾಣದ ಬಾಕ್ಯಾರು ಅಣ್ಣ ಅಲ್ಪ ಗೇಟ್ ದಾಖಲೆ ದಾಖಲೆ ಇರಲು ಬರಡು ಮೊಬೈಲ್ ಬರ್ತದ ನಾರು ಹಲೋ ಓ ತುಳುನಾಡದ ಜಾನಪದ ಕ್ರೀಡೆ ಕಂಬಳದ ಆಧಾರಿತವಾದ ಹಾಂ ಬಿರುದುದ ಕಂಬಳ ಪಂಪಿನ ಸಿನಿಮಾ ಹ್ಞೂ ಐಟ್ ಬಾರಿ ಆತ ಕಂಬಳದ ಬಗ್ಗೆನೇ ವಿಚಾರಧಾರೆ ಉಂಡು ಅನೇಕ ಜನ ಕಂಬಳೋಡು ಸಂಘಟಕರಾಗಿತ್ತನಗಲು ಕಂಬಳೋಡು ಪಾಲ್ಪಡೆನಗಲು ಮಾತಾಯಿಟ್ಟು ನಟನೆಲ್ಲ ಮಲ್ದಿರು ಅಂಚಿನ ಒಂಜಿ ಬುಡ್ಪರ ಹಾವು 14ನೇ ವರ್ಷದ ತಿರುವೈಲೋತ್ಸವ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ವೇದಿಕೆ ತಿರುವೈಲುಗುತ್ತು ನವೀನ್ ಚಂದ್ರ ಅಳ್ವೇರ್ನ ಗುರುಕಾರ್ಮೆ ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆ ಒಂದು ಪರಿಚಯನ ಮಾತಿರಗಳ ಶಾಲದ ಮಾನತಿಯೊಟ್ಟಿಗೆ ನಮ್ಮ ಇದು ದಯಮಾಲ್ತದನ್ನ ಅಲ್ಪ ಮಂಜೊಟ್ಟಿಡು ಉಂತುದಿನ ಕುಲು ಬಾಲೆ ತಟ್ಟೊಂದಿನ ಕುಲು ಒಂತೆ ಪಿರ ಉಂತುಲೆ ದಯಪಂಡ ನನ್ನ ಇರ್ಲು ಬರ್ಪಿನ ಸ್ಪೀಡ್ ಹಾಕೊಂಡು ಅಂದ ಆತ ಶೋಕು ಇತ್ತ ಇರ್ಲು ಪದ್ನಾಲ್ಕನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಗೆರೆ ಕಂಬಳದ ಇನಿತೆ ಕೂಟಾಡು ನಮ್ಮೊಟ್ಟಿಗೆ ಪಾಲ್ಪಡೆ ಒಂದುಲ್ಲೇರು ಭರತ್ ರಾಮ್ ಕಂಕನಾಡಿ ಕೋರ್ದಬ್ಬು ದೈವಸ್ಥಾನದ ಅಧ್ಯಕ್ಷರು ಮೇರೇನು ಕಂಬಳ ಸಮಿತಿದ ಪರವಾದ ಅಂಚನೆ ತಿರುವೈಲುಗುತ್ತು ಸ್ವಾಗತ ಬಲ್ಕುಂಜ ಗೊತ್ತು ಮತ್ತೆ ಬಿರಿತ ಸಾಲ್ದ ಬಲ್ಕುಂಜ ಗೊತ್ತಾಗ್ಲ ಬರಡು ಬೋಡ್ತೇರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರು 2ನೇ ನಂಬರ್ ದೇರಲು ದೇವ ಪೂಜಾ ಕರೆಕ್ಟ್ ಪೇಜಾರತಿದ್ಯಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರು 2ನೇ ನಂಬರ್ ದೇರಲು ಸಂಕು ಪೂಜಾ ಕರೆಕ್ಟ್ ದೇವ ಪೂಜಾ ಕರೆಕ್ಟ್ ಬತ್ತಿನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ 2ನೇ ನಂಬರ್ ದೇರಲು 13-15 ಬಲೆ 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 ಬಲ್ಕುಂಜ ಗೊತ್ತು ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕೇಶವಂತ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಟ್ ರಂಜಾಲ ಸಾಣದ ಬಾಕ್ಯಾರು ಮಹೇಶ್ ಪೂಜಾರನಲ್ಲಿ ದೇವಪುಂಜ ಕರೆಟ್ ನೆತ್ತ ಬೇರಿಕ್ ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ನ 2ನೇ ನಂಬರ್ದಲ್ಲಿ ದೇವಮಾತಾ ಬಾಲಂತೂರು ಮಿಥುನ್ ನೆಲ್ಸನ್ ಡಿಕು ನೆರೆಗಳ ಪೇಜಾವರತಿದ್ದ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ನ 1ನೇ ನಂಬರ್ದಲ್ಲಿ ಬೆಲುವಾಯಿ ಕಾಡು ಮನೆ ಮಂಜುನಾಥ ಪೂಜಾರಲ್ಲ అయితే ಬೇರಿಕ ಮುನ್ಕೂರು ಮಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ಟರೆಗಳ ಬೆಲ್ಲಾರೆ ಕೊಂಟೆಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರೆಗಳ అయితే ಬೇರಿಕ ಸಾಲಿಗಾಮ ಕಾಕಡ ಪುಟ್ಟೋಳ್ಳರ ಮನೆ ಸುರೇಂದ್ರ ಉಳ್ಳೆರೆಗಳ ಪರಂಗಿಬೇಟೆ ಗಾಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆರೆಗಳ అయితే ಬೇರಿಕ ಬಲ್ಲದ ಮಲ್ಲ 2 ಸಾಲ ದಾಖಲು ತಯಾರಾದ ಬರು ಅಂದು ಬಿರುದುದ ಕಂಬಳ ಸಿನಿಮಾ ಕರಾವಳಿ ಬಾಗೋಡಿ ಕಂಬಳ ಆಧಾರಿತವಾದ ನಿರ್ಮಾಣಾತ್ಮಕ ಸಿನಿಮಾ ದಕ್ಷಿಣ ಭಾರತದ ಅವರಿ ಪ್ರಖ್ಯಾತ ಚಲನಚಿತ್ರ ಬೇತೆ ಬೇತೆ ಭಾಷೆಡು ಚಲನಚಿತ್ರ ಮಲ್ತನಂಚಿನ ಪ್ರಖ್ಯಾತ ನಿರ್ದೇಶಕರಾಯನಂಚಿನ ರಾಜೇಂದ್ರ ಸಿಂಗ್ ಬಾಬು ಮೇರ್ನ ನಿರ್ದೇಶನೋಡು ಬಿರುದ ಕಂಬಳ ಪಂಪಿನ ಚಿತ್ರ ಬೇತೆ ಬೇತೆ ಭಾಷೆಡ್ಲ ತಯಾರಾತಂಡು ಬರ್ಪಿನ 27ನೇ ತಾರೀಕು ದಾನಿ ಕರ್ನಾಟಕ ರಾಜ್ಯಾದ್ಯಂತ ಕಂಬಳನು ಆಧಾರವಾದ ದೀತನಂಚಿನ ಕಂಬಳದ ಅನಾದಿ ಕಾಲದ ವಿಚಾರಧಾರಲಿನ ಆಧುನಿಕ ಸ್ಪರ್ಶ ಮಾತವೆಲ್ಲ ದಿಂಜಾದು ಒಂಜಿ ಸಿನಿಮಾ ತಯಾರು ಮಲ್ದೇರು ಹಲೋ ಓ ಆ ಸಿನಿಮಾ ಇನಿ ಕಂಬಳದ ಕತೆ ಕಂಬಳ ದುಂಬೆಂಚೆ ಎತ್ತಂಡು ಇತ್ತೆ ಎಂಚಂಡು ಇತ್ತಿಗೆ ಎಂಚೆ ಇಪ್ಪು ಇಂಚಿನ ಪೂರ ವಿಚಾರಣೆ ದಿಂಜಾದು ಒಂಜಿ ಪೊರ್ಲುದ ಸಿನಿಮಾನ ಮಲ್ತಿದ್ದೇರು ಆ ಸಿನಿಮಾ ಕರ್ನಾಟಕ ರಾಜ್ಯಾದ್ಯಂತ ಬರ್ಪುನ 27ನೇ ತಾರೀಕು ದಾನಿ ಬಿಡುಗಡೆ ಆವರಂಡು ಇದು ಮಾತ್ರ ನಮ್ಮ ಕಂಬಳ ಬಂಧುಲೆ ಕೊಂಚ ಕುಸಿತ ವಿಷಯ ಬಂಡ ಅಂತಾರಾಷ್ಟ್ರೀಯ ಮಟ್ಟದ ಮನ್ನಣೆ ಪಡೆಯಿನಂಚಿನ ಈ ಕಂಬಳ ಜಾನಪದ ಕ್ರೀಡೆದ ಬಗ್ಗೆ ಒಂಜಿ ಅದ್ದೂರಿ ಸಿನಿಮಾ ತಯಾರಾವೊಂದುಂಡು ಈ ಸಿನಿಮಾವನ್ನು ನಮ್ಮ ಮಾತೆಲ್ಲ ತೂವೋಡು ಕಂಬಳನಿಂಚ ತೂದು ನಮ್ಮ ಖುಷಿ ಪಡೆಯವನ ಅಂಚನೆ ಕಂಬಳದ ಮಾತಾ ವಿಚಾರಗಳು ಇಪ್ಪನ ಸಿನಿಮಾ ಎಲ್ಲ ತೂಡು ಇನ್ಪನ ವಿನಂತಿದ ಒಟ್ಟಿಗೂ
ಕರ್ನಾಟಕ ರಾಜ್ಯಾದ್ಯಂತ 27ನೇ ತಾರೀಕಿದಾನಿ ಬಿರುದುದ ಕಂಬಳ ಬಿಡುಗಡೆ ಅವರಂಡು ಒಂಜಿ ನಮಕ್ ಮಾತೆರ್ಲ ಕುಚಿತ ಸಂಗತಿ ದಾಯ ಕುಚಿತ ಸಂಗತಿ ಪಂಡ ಕಂಬಳದ ಅನೇಕ ಜನ ಯಜಮಾನರುಗಳು ಐಟುಲ್ಲೇರು ಅನೇಕ ಜನ ಸಂಘಟಕರನಗುಲ್ಲೇರು ತೀರ್ಪುಗಾರನಗುಲೈಟು ಬೇತೆ ಬೇತೆ ಪಾತ್ರಡು ಎಲ್ಲಿಯನ ಮಲ್ಲನ ಒಟ್ಟಿಗೂ ನಟನೆ ಮಲ್ತೊಂದುಲ್ಲೇರು ಅಂಚ ಅದು ಬಿರುದುದ ಕಂಬಳ 27ನೇ ತಾರೀಕು ದಾನಿ ಬಿಡುಗಡೆ ಆಪುಂಡು ನಮ್ಮ ಮಾತೆರ್ಲ ತೂಡು ನಿಜವಾದ ನಮ್ಮ ಕಂಬಳ ಬೊಳ್ಳಿ ಪರದೆಗೆ ಬರ್ಪುಣ ಒಂದು ಬಂಡ ತುಳುವೆರೆಗೊಂದು ಬಾರಿ ಸಂತಸ ಬಕ್ಕ ಪೆರ್ಮೆದ ವಿಚಾರ ಅಂಚ ಅದು ಐನು ಭಾಷೆ ಬಿಡುಗಡೆ ಆಪಿನ ಒಂದು ತೋಜುಂಡು ಐನು ಭಾಷೆ ಬಹುತಾರಾಗಣ ಉಂಡು ಕನ್ನಡದ ಖ್ಯಾತ ನಟೆರ್ಲ ನಟನೆ ಮಂತೊಂದುಲ್ಲೇರು ಅಂಚನೆ ನಮ್ಮ ತೋಡಾರ್ದಾರೆ ಆಯ್ತಾ ನಿರ್ಮಾಪಕರ್ಲಂದು ಅಂದ ಅಂಚ ಇದ ಮುಟ್ಟ ಬೇತೆ ಬೇತೆ ಸಿನಿಮಾಡು ಕಂಬಳ ಬರೋಂದಿತ್ತು ಅಂಡ ಒಂದು ಕಂಬಳದನೇ ಒಂದು ಸಿನಿಮಾ ಬರೋದು ಕಂಬಳನೆ ಕಥಾವಸ್ತು ಆದದ್ದು ಇದು ಬಿರುದುದ ಕಂಬಳ ವೀರ ಕಂಬಳ ಬನ್ಪನ ಅಂಚೆತ್ತೇನ ಶೇಷಿಕೆಡ್ ಸಿನಿಮಾ ಬಿಡುಗಡೆ ಒಂದನ್ನು ಮಾತ ಕಂಬಳ ಅಭಿಮಾನಿಗಳು ಒಟ್ಟಾದವಿನ ಗೆಂದವನ ಅಂಚೆತ್ತೇನ ಒಂಜಿ ಪ್ರಾಂಜಲ ಪ್ರಯತ್ನ ನಮ್ಮ ಮಾತೆರ್ಲ ಮನ್ಪಗ ಪನ್ಪನ ಅಂಚೆತ್ತೇನ ವಿನಂತಿ ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕೇಶವಂತ ಶೆಟ್ಟ ಉಂಜ ನಂಬದಿರಲು ಶಂಕ ಪೂಂಜ ಕರಿಟ್ ರೆಂಜಾಳ ಸಾಣದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನಲ್ಲಿ ದೇವ ಪೂಂಜ ಕರಿಟ್ ನೆತ್ತ ಬೇರಿಕೆ ಪದವು ಮೇಗಿನ ಮನೆ ತಕ್ಕಲ ದೇವ ಮಾತ ಬೋಲಂತೂರು ದಾಖಲು ಹಲೋ ಓ 27 ಬಿರುದುದ ಕಂಬಳ 27 ಎರ್ಮಾಳದ ಪೊಸತ್ತ ಕಂಬಳ ಆತೆ ಎಡ್ಡ ವಿಚಾರ ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ನ ಒಂಜಿ ನಂಬರ್ದಿರ್ಲು ಸಂಕುಪುಂಜ ಕರೆಕ್ಟ್ ಅಂದು ರೆಂಜಾಳ ಸ್ಥಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರ್ ನಿರ್ಲು ದೇವಪುಂಜ ಕರೆಕ್ಟ್ ನಮ್ಮೊಟ್ಟಿಗೆ ಪೊರ್ತುಗು ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಬೆಳಪು ಐಕಳ ಬಾವ ದೇವಪ್ರಸಾದ್ ಶೆಟ್ರು ಜೊತೆ ಒಂದು ಮಾತೆರ್ನ ಪರವಾದರೇನ ತಿರುವೈಲೋತ್ಸವ ಸಂಕುಪುಂಜ ದೇವಪುಂಜ ಕರೆಕ್ ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಅಂಚನೆ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಲೋಕೇಶ್ ಶೆಟ್ಟಿ ಮುಚ್ಚೂರ್ಲ ಸ್ವಾಗತ ಜಗದೀಶಂ ಶೆಟ್ರಲ್ಲ ಶ್ರೀಪೊಲಾಲಿ ಬಿರಾವ್ ಗುತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ದಕ್ಕಲ್ಲ ಅಂಚನೆ ಕಂಬಳ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರಾದ ಬೆಳಪು ದೇವಪ್ರಸಾದ್ ಶೆಟ್ರು ಆ ಪದವಿನ ಅಲಂಕಾರ ಮಂತೊಂದುಲ್ಲೇರು ಸಿಂದಿನ ಮಾತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದರಿಗೆ ಈ ವೇದಿಕೆಗೆ ಆತ್ಮೀಯ ಬಯನಂಚಿತ್ತಿನ ಸ್ವಾಗತನ ಸಂಧಾಯಿತ ಮಂತೊಂದುಲ್ಲ ಹಲೋ ಹಲೋ ಬಿಡ್ಬರ ಬಿಟ್ರಾನಿ ಅವು 15ನೇ ಸಾಲ್ಡ್ ಮುನ್ಕೂರು ಮುಲ್ಲಡ್ಕ ಅವು ಪರಾರಿ ಬೆಳಪು ದೇವಪ್ರಸಾದ್ ಶೆಟ್ರಿಗೆ ಪ್ರವೀಣ್ ಚಂದ್ರ ಆಳ್ವೇರ್ ಕಾರ್ಯಾಧ್ಯಕ್ಷರು ಪ್ರವೀಣ್ ಚಂದ್ರ ಆಳ್ವೇರ್ ಶಾಲು ಪಾರ್ತಿ ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಲೆ ಅಂಚನೆ ಸಮಿತಿದ ಕಾರ್ಯದರ್ಶಿಗಳಾದ ಪುನಂಚಿತ್ತಿನ ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ರಿಗಳ ಶಾಲದ ಗೌರವದೊಟ್ಟಿಗೆ ಸ್ವಾಗತ ನಮ್ಮ ಮಂತೊಂದಲ್ಲ ಹಲೋ ಹಲೋ ಅವು ಸ್ಟೇಜ್ ದ ಮೈಕಲ್ಲ ಈರ್ನ ಮೈಕಲ್ ಮುಲ್ಪ ಕೇಂಜಿ ಅವು ಮುನ್ಕೂರು ಮುಲ್ಲಡ್ಕ ಪರಾರಿ ಉಂಡತೆ ಪರಾಡಿ ಮಲ್ಪ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರಾದ ಕಂಬಳ ಮಂಜಿ ರಾಜ್ಯ ಮಟ್ಟದ ಐಗೊಂದು ವೇದಿಕೆ ನಿರ್ಮಾಣ ಮಲ್ಪನಲ್ಪ ನಮ್ಮ ದೇವಪ್ರಸಾದ್ ಶೆಟ್ನ ತಂಡ ಐತಪಿರೋ ನಿರಂತರವಾದ ಕೆಲಸ ಮಂತೊಂದುಂಡು ಗೊಬ್ಬೆ ಪಾಡ್ರ ಬಲ್ಲಿ ಉಂತ ಹೊಡಿರ್ಲೇನು ಗೊಬ್ಬೆ ದಯ ಪಾಡ್ಬಾರು ಇರಲಿ ಉಂತಾದ ಗೊರ್ಲತೆ ಹಲೋ ಓ ಓ ಹೊರ್ತಾಯ್ ಚಂದು ಚೂರು ಒಂಥರ ಕೇಂಜೀರು ಸಂದರ್ಭ ಇತ್ತ ರಾಜಶೇಖರ ಅಜಿರಾಡ್ ಬತ್ತೇರಿ ಹಲೋ ಓ ನಾವೂರ ರಾಜಶೇಖರ ಅಜಿರಾಡ್ ಬತ್ತೀರಿ ಅರಿಂಪುರ ಸ್ವಾಗತ ಮಂತಾರಿಗೆ ಹಾಂ ಪೊರ್ಲದ ಸ್ವಾಗತ 7 ತಾರೀಕಿಗೆ 6ನ ಊರಡೆ ಕಂಬಳ ಅಂದು ಬಂಟವಾಳ ನಾವರದ ಜವಾಬ್ದಾರಿ ಹೆಚ್ಚುಂಡು ಆನೆಯರಿಗೆ ಜವಾಬ್ದಾರಿ ಅಲ್ಲ ಸೆನ್ಸರ್ ತುಂಬತ್ತೀರಾ ಓ ಒಂಚೂರು ಸೆನ್ಸರ್ ತೂಲೆನ್ನ ದಾತ ಪನ್ಪುಣ ಬನ್ನಿ ಏತು ಪನ್ಪುಣ ಹಲೋ ಅಡೆ ಉಂತದು ಪದೇ ಪದೇ ಸೆನ್ಸರ್ ಸಮಸ್ಯೆ ಬಲ್ಲಿ
ಇಂದೇ ಫ್ಲಾಗ್ ದಾಖಲ ತುಂಬಾರ್ ಪಂಚಿ ಓಲ್ ಗಂತು ನಾವುಲೇ ಬಿಡ್ಪವನ ವ್ಯವಸ್ಥೆ ಮಲ್ಪುಗ ಪಿರಾವ್ ಬರೋಡು ನಿಖಿಲ್ ಪಿರಾವ್ ಉಂಟೆ ದೇಪಂಡ ಎರ್ಲು ಗಂತು ಬರ್ನಕ ಮುಲು ಸೆನ್ಸಾರ್ದ ಪ್ರಾಬ್ಲಮ್ ಅಂಡ ಬುಡ್ನಕ ಸಮಸ್ಯೆ ಆಪುಡು ಅಂದ್ ಒಂದು ಮಾತ ಕಮ್ಮಲೋಡಿಗಳು ಪನೊಂದುಲ್ಲ ದಯದಿದ ಮಾತಾಡುಪನಗಳು ಒಂಚು ಸೆನ್ಸಾರ್ದ ಇದ್ರ ಬರೋಡು ಚೆನ್ನ ಸಾಕಾರ ಕೊರ್ಲಿ ಏತು ದುಮ್ಮು ಪೋಯಾರ ಪನ್ಕ ನಿಖಿಲ್ ಒಂಜಿ ಎರ್ರೆ ಉಂಟ ಬಾರ ನಿಖಿಲ್ ಬಲ್ಕುಂಜ ಗುತ್ತು ದಾಖಲು ಸಂಕು ಪುಂಜ ಕರೆಕ್ಟ್ ರೆಂಜಲ ಸಣದ ಬಾಕ್ಯಾರ ದಾಖಲು ದೇವ ಪುಂಜ ಕರೆಕ್ಟ್ ಓಡೆಗೆ ಪೋಪಾರಿ ಸೆನ್ಸಾರ್ ಅತ್ತೆ ಉಂತಾವ್ ಜರ ನಿಖಿಲ್ ಅಲೆ ಹಲೋ ಏತ ಪನ್ಪುಣ ಪನ್ಲೆ ಮುಕ್ಲೇಗ್ ಸೆನ್ಸಾರ್ ದಾಂಡರ ಬಲ್ಲಿ ಮಾತಾಡುಗಳು ಗಮನಿಸಲೆ ಪದೇ ಪದೇ ಸೆನ್ಸರ್ ಎದುರು ಬರೋಚಿ ಓಡ್ತಾರೆ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ರೆಂಜಾಳ ಸ್ಥಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರ್ನಲ್ಲೂ ದೇವ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆತ್ತ ಬಿಟ್ಟಿನ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲೂ 1381 14 ನಮ್ಮೊಟ್ಟಿಗೆ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಬೊಕ್ಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಅಧ್ಯಕ್ಷರಾದ ಉಪನ ಬೆಳಪು ದೇವಪ್ರಸಾದ್ ಶೆಟ್ರುಲೇರು ಅಂಚೆನೆ ತಿರುವೇಲಗುತ್ತು ಕಂಬಳ ಅಂತ ಪನ್ನಗ ಆ ಕುಟುಂಬದ ನಿರಂತರವಾದ ಪಡುಬಿದ್ರಿ ಬಂಟರ ಸಂಘದ ಅಧ್ಯಕ್ಷರು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರು ನನ್ನ ತುಂಬುಗು ಈ 14 ವರ್ಷದ ತಿರುವೈಲು ಉತ್ಸವಕ್ಕೆ ಒಂದು ಶುಭ ಹಾರೈಕೆ ಮನ್ಪಡು ಬಂದು ಬೆಳಪು ದೇವಪ್ರಸಾದ್ ವಿನಂತಿ ಮಾಡ್ತಂದುಲೆ ಹಲೋ ಹಲೋ ಓ ಒಂಚೂರು ಕರೆ ರಿಪೇರ್ಲ ಕರೆ ರಿಪೇರಿ ಮಂತೊಲ್ನೆ ಈ ಸಾಲು ಮುಗಿತದೋನು ಇಲ್ಲಿ ರಾಜೇಶ್ ಜಾಸ್ತಿ ಆತ ಒಂಚೂರು ಓ ಮಂಜೂರು ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ 14ನೇ ವರ್ಷದ ಈ ತಿರುವಾಯಿಲು ಉತ್ಸವದ ಒಂಜಿ ಶುಭ ಸಂದರ್ಭಡು ಹಲೋ ಸುರುತ್ತಾಡೆ ಎಂಗ್ಲೆ ಮಾತ ಒರೆ ಸ್ಫೂರ್ತಿ ಮೇಗಿನ ಮನೆ ತಕ್ಕಲ ಸಂಕ ಪೂಂಜ ಕರೆಕ್ಟ್ ದೇವ ಮಾತ ಬಲಂತೋರ್ ತಕ್ಕಲ ನಮ್ಮನ್ ಪೂರ ದೇವ ಪೂಂಜ ಕರೆಕ್ಟ್ ಮುರ್ದು ದೂರ ಪೋತಿನಂಚಿನ ಆಣಿಗೆ ಕಂಬಳ ಗೊಂಜಿ ಶಕ್ತಿ ಆದಿತ್ತಿನಂಚಿನ ಬಲಿ ಅಭಿಷೇಕ್ ಆಳ್ವೇರೆ ಪೇಜಾವರತಿದ್ದ ಕಂಬಳ ಗುತ್ತು ತಕ್ಕಲ ಬೆಲವಾಯಿ ಕಾಡು ಮನೆ ತಕ್ಕಲ ಬಲೆ ಪೇಜಾವರತಿದ್ಯ ಕಂಬಳ ಗೊಂಜಿ ಮುನ್ಕೂರ್ ಮುಲ್ಲರ್ಕ ತಕ್ಕಲ ಬೆಲ್ಲರ ಗುಟ್ಟು ಮನೆ ಗೊತ್ತು ಸಾಲಿಗಾಮ ಕಾರ್ಕಡ ಪರಂಗಿ ಬೇಡ ಗಾಡಿ ಮನೆ ಐತೆ ಬೇರೆ ಬಲ್ಲದ ಮಲ್ಲ ವಿಭಾಗ ತರಟೆ ಸಾಲ ತಕ್ಕಲ ಪನ್ಪಿನ ಶತ ಪ್ರಯತ್ನ ಮಲ್ತದೆ ಅರೆಕಲ ಕೈಯಲ್ಲಿ ಗೊತ್ತು ಐಟ್ ಯಶಸ್ವಿ ಮಲ್ತೊಂದು ಕಂಬಳ ಚರಿತ್ರೆ ನಿರ್ಮಾಣ ಮಾಡಿದ್ದಾರೆ ದಿವಂಗತ ಅಭಿಷೇಕ್ ಆಳ್ವೇರು ಇನ್ನು ಅರೆನೆ ಈ ಸಂದರ್ಭಡು ನೆನವರಿಕೆ ಮಲ್ತೊಂದು ಈ ಕಂಬಳ ಸಮಿತಿದ ಅಧ್ಯಕ್ಷರು ಎನ್ನ ಸಹೋದರಿ ಆಯ್ನಂಚಿನ ಎಂಗಳ ಕಂಬಳ ಸಮಿತಿದ ಮಾರ್ಗದರ್ಶಕರು ಆಯ್ನಂಚಿನ ಎನ್ನ ಆಪತ್ ಬಾಂಧವ್ಯರು ಆಯ್ನಂಚಿನ ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರೆ ಬಲಿ ಈ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಎನ್ನ ಸಹೋದರಿ ಆಯ್ನಂಚಿನ ಮಿಥುನ್ ರಯ್ಯರೆ ನನರು ಎನ್ನ ಸಹೋದರಿ ಈ ಕಂಬಳ ಸಮಿತಿದ ಪಿರೋದ ಮಲ್ಲ ಶಕ್ತಿ ಆಯ್ನಂಚಿನ ನಮ್ಮ ಮಾಜಿ ಕಾರ್ಪೊರೇಟ್ರು ಅಂಚನೆ ಎಂಗಲ ಪೂರ ಅಪೇಕ್ಷೆ ಉಂಡು ದುಂಬದ ದಿನೊಟ್ಟು ಆರು ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ಲ ಆವಡು ಪಂಪಿನ ಒಂಜಿ ಅಪೇಕ್ಷೆ ಪಂಚಿನ ಯುವ ನಾಯಕಿ ಪ್ರವೀಣ್ ಆಳ್ವೇರೆ ಎಂಗಲ್ನ ಅಕ್ಕ ಕಂಬಳಗು ಸಾಕಾರ ಮಲ್ತಂಚಿನ ಹಿರಿಯ ಸಾಮಾಜಿಕ ರಾಜಕೀಯ ನೇತಾರರು ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾಗಿನ ಮಮತಾ ಗಟ್ಟಿಯರೆ
ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಕೋಶಾಧಿಕಾರಿ ಆಯ್ದಂಚಿನ ಲೋಕೇಶ್ ಶೆಟ್ಟಿ ಮುಚ್ಚೂರ್ರೆ, ಹಿರಿಯ ರಾಜಕೀಯ ಮುಖಂಡರು, ವಿಶ್ವ ಹಿಂದೂ ಪರಿಷತ್ತಿನ ಅಧ್ಯಕ್ಷರು, ಎಂಕುಲು ಮಾತ ಆಲ್ ಕಾಲೇಜ್ ಒಟ್ಟೊಟ್ಟಿಗೂ ಭಾರಿ ಹೋರಾಟ ಮಲ್ದಿನಕಲು ಎನ್ನ ಆತ್ಮೀಯ ಮಿತ್ರ ಕೊಡ್ತೇರೆ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್. ದೇವಮಾತಾ ಬಳಂತೂರು ಮಿಥುನ್ ನೆಲ್ಸನ್ ಟ್ರೈನರ್ಲು ದೇವಪುಂಜ ಕರೆಕ್ಟ್. ಸಂಕುಪುಂಜ ಬತ್ತಿನ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ 13-19 13-22 ಇನಿ ಗೋಲ್ಡನ್ ತಿದ್ಯ ಕಂಬಳ ಗೊತ್ತು ಸಾರದ ಸತೀಶ್ ಶೆಟ್ಟಿ 1 ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್. ಎಂಗಳಿಗೆ ಕಂಬಳ ಗೊಂಜಿ ಬಾರಿ ಪೊರ್ಲು ಅರೆನ್ ತೂನಗ ತಿರುವಾಯಿಲ್ ಗೊತ್ತುಡು ಕಂಬಳ ತೂವರೆ ಪೋಡು ಐತೊಟ್ಟು ಗೋಲ್ಡನ್ ಜಾನ್ ತೂವರೆ ಬರೋಡು ಪನ್ಪಿನ ಒಂಜಿ ಅಭಿಮಾನಿಲು ಉಳ್ಳೇರು. ಇನ್ನು ಯಾರೊಂಜಿ ಹೊಸ ರೀತಿದ ಯಾನು ವಾಟ್ಸಪ್ ಉಡ್ತೀಯ ಘೋಷಣೆ ಮಲ್ದೇರಿ ಏರು 7 ಕೋಲು ನಿಶಾನೆಗೆ ನೀರು ಪಾಡುವೇರ ಆಕಲಿಗೆ 50,000 ರೂಪಾಯಿ ನಗದು, ಏರು 5 ಕೋಲು ನಿಶಾನ ಪಾಡುವೇರ ಆಕಲಿಗೆ 25,000 ರೂಪಾಯಿ ನಗದು ಬಹುಮಾನ ಕೊರ್ಪೇನ್ ಆರೆಗೆ ಯಾನು ಅಭಿನಂದನೆ ಸಲ್ಲಿಸ್ತಾವೆ. ಇನಿ ಇಂಚಿನಕಲು ಕಂಬಳೋಡು ನಂಗೆ ಮಸ್ತ್ ಜನ ಎದುರು ಬರೋಡು. ಇನಿ ಕಂಬಳ ಬಾರಿ ಪೊರ್ಲುದ ಕ್ರೀಡೆ ಇತ್ತೆ ಒಂಜಿ ಯಾನು ಕಂಬಳ ಬಿರ್ದದ ಕಂಬಳ ಪನ್ಪಿನ ಚಲನಚಿತ್ರನು ಆಯ್ತಾ ಒಂಜಿ ಸಂಗೀತ ಬಿಡುಗಡೆ ಕಾರ್ಯಕ್ರಮ ಮಲ್ತದೆ ಇಡೆಗೆ ಬೈದೆ ಬಾರಿ ಪೊರ್ಲುಡು ಆ ಒಂಜಿ ಚಲನಚಿತ್ರ ಇನಿ 29 ತಾರೀಕಿಗೆ ಬಿಡುಗಡೆ ಆಪುಂಡು. ಇನಿ ಕಂಬಳ ವಾಮಟ್ಟಡು ಪ್ರಚಾರ ದೆತನೊಂದುಂಡು. ಕಂಬಳೋಡು ಏತ್ ಮಲ್ಲ ಮಟ್ಟದ ಅಭಿಮಾನಿಗಳು ಉಳ್ಳೇರು ಪನ್ಪಿದೇನು ನಮ್ಮ ಮಾತ ತೂವೊಂದುಲ್ಲ. ಇನಿ ಕಂಬಳದ ಚಲನಚಿತ್ರದ ಮೂಲಕ ಕಂಬಳ ನೈಜವಾದ ಒಂಜಿ 2 ಗಂಟೆ 20 ನಿಮಿಷ ಕಂಬಳದ ಇತಿಹಾಸ, ಕಂಬಳದ ಹಿರಿಯರು ಮಲ್ತೊಂದು ಬೈದಿನಂಚಿನ ಒಂಜಿ ಕಂಬಳ ವಾರೀತಿ ಇತ್ತುಂಡು, ಕಂಬಳದ ಆರಾಧನೆ ಎಂಚೆ ಇತ್ತುಂಡು, ಒಂಟಿ ಕರೆಕ್ಟ್ ನಡೆದಿನಂಚಿನ ಕಂಬಳ ಒಂದೇನು ಪೂರ 700 ವರ್ಷದ ಇತಿಹಾಸವನ್ನು ಬಿಂಬಿಸುವಂಚಿನ ಒಂಜಿ ಚಲನಚಿತ್ರನು ರಾಜೇಂದ್ರ ಸಿಂಗ್ ಬಾಬುರು ಮಲ್ತಿರು. ಐಟು ರಾಜೀವಣ್ಣೆ ಅಂಚನೆ ಬೇತೆ ನಮ್ಮ ಕಂಬಳದ ಕುಲು ಶ್ರೀನಿವಾಸ ಗೌಡೇರಿ ಮಗಳು ಪೂರ ಐಟು ನಟನೆ ಮಲ್ತೇರಿ. ಇನಿ ಆ ಕಂಬಳದ ಬಿರ್ದದ ಕಂಬಳ ಇನಿ ಮಾತೆಲ್ಲ ತೂವೋಡು ಆ ಬಿರ್ದದ ಮೂಲಕ ನಮ್ಮ ಕಂಬಳ ರಾಷ್ಟ್ರ ಮಟ್ಟದ ಇನಿ ಮಲ್ಲ ಬಿರ್ದದ ಒಂಜಿ ಕೂಟ ಆವಡು ನಮ್ಮ ಕಂಬಳದ ಕೂಟ. ಇನಿ ಏರ್ಲ ಪಂಡೆರಡ ಪನ್ಪೇರು ಯಾರು ಮೈಕದ ಎದುರು ಪಾತೆರುವೇರು ಬಾರಿ ಅಂಡ ಎಂಕುಲು ಎಂಚಿನ ಪಾತೆರು ಮಲ್ತು ತೋಜವ. ಇನಿ ಕಂಬಳಗೂ ಒಂಜಿ ಶಕ್ತಿ ಬರೋಡು ಪನ್ಪಿನ ಉದ್ದೇಶಡು ರಾಜ್ಯ ಮಾನ್ಯತೆ ಕೊರಪಿನಂಚಿನ ಕೆಲಸದು ಮಲ್ಪಾಯ. ಇನ್ನು ರಾಜ್ಯ ಸರ್ಕಾರ ಕಂಬಳಗೂ ಕ್ರೀಡಾ ಇಲಾಖೆದ ಮೂಲಕ ಮಾನ್ಯತೆಯನ್ನು ಕೊರಂಡು. ಇನ್ನು ರಾಜ್ಯದ ಮೂಲೆಡ್ಲ ಕಂಬಳನ್ನು ಮಲ್ಪವಲಿ ಪನ್ಪಿನ ಒಂಜಿ ಸಂದೇಶನು ಸರ್ಕಾರ ಕೊರ್ತುಂಡು. ಇನ್ನು ಸರ್ಕಾರ ದುಮ್ಮು ನಂಗೆ ಪರವಾನಗಿ ಇತ್ತು. ಇದು ಕಂಬಳಗ ಸರ್ಕಾರ ಅಧಿಕೃತ ಮೋರೆನ ಮಾನ್ಯ ಸಿದ್ದರಾಮಯ್ಯ ಈ ರಾಜ್ಯದ ಮುಖ್ಯಮಂತ್ರಿ. ಇನ್ನು ರಾಷ್ಟ್ರೀಯ ಕ್ರೀಡಾ ಪ್ರಾಧಿಕಾರ ಆಯೋಜನೆ ಆವಡೊಂದು ಪಂಡೆರಡಲ್ಲ ಅವೇನು ಐಕ ಎಕ್ಸಂಪ್ಷನ್ ಕೊರ್ದು ರಾಜ್ಯ ಕ್ರೀಡಾ ಪ್ರಾಧಿಕಾರಡು ಮಾನ್ಯತೆ ಕೊರ್ದು ಖಾಲಿ ಮಾನ್ಯತೆ ಮಾತ್ರ ಕೊಡ್ತಿದ್ದೀರು. ಸುರುತ್ತ ವರ್ಷನೇ 2 ಲಕ್ಷ ರೂಪಾಯಿ ಅನುದಾನವನ್ನು ಬಿಡುಗಡೆ ಮಲ್ತದೆ. ಅನುದಾನ ಆಯಾ ಜಿಲ್ಲೆಗೆ ಅವೇನು ಇತ್ತನೆ ಬೈದಂಡೆ ಕೆಲವರು ಅವೇನು ದೆತ್ತೊಂದೇರಿ, ಇನ್ನು ಕೆಲವರು ಅರ್ಜಿ ಪಾಡೊಂದುಳ್ಳೇರು. 5 ಲಕ್ಷ ರೂಪಾಯಿ ಪ್ರವಾಸೋದ್ಯಮ ಇಲಾಖೆದಗಲು ಪ್ರತಿ ಕಂಬಳ ಕೊರ್ಪೇರು ಪಂಡ ಮುರಣಿ ಪೊಯ್ಸರಿ 10 ಕಂಬಳ ಕೊರಿಯರಿ ಅವನು ಇರುವ ಕಂಬಳ ಕೊರಡೊಂದು ಎಂಗಲು ಮನವಿ ಮಾಡ್ತಾರೆ. ಪೇಜಾವರ ತಿದ್ದೆಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟನ 1 ನಂಬರ್ದ ಸಂಕು ಪುಂಜ ಕರೆಕ್ಟ್. ಬೆಳುವಾಯಿ ಕಾಡು ಮನೆ ಮಂಜುನಾಥ್ ಪೂಜಾರಿ ದೇವ ಪುಂಜ ಕರೆಕ್ಟ್. ಸಂಕು ಪುಂಜ ಕರೆಕ್ಟ್ ಬತ್ತಿನ ಪೇಜಾವರ ತಿದ್ದೆಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟನ 1 ನಂಬರ್ದಲ್ಲೂ ಅಂಚೆ ಕಂಬಳ ಬಾರಿ ಪೊರ್ಲುಡು ನಡಪನಂಚಿನ ಒಂಜಿ ಕೂಟ ಒಂದೊಂದು ಶಿಸ್ತುದ ಕೂಟ ಪೋಯ್ನ ಆಯ್ಕಳ ಕಂಬಳೋಡು ಮುರಣಿದ ಜಪ್ಪುದ ಕಂಬಳ ಸಮಯಗೂ ಸರಿಯಾದ ಎಂಗ್ಲ ಆಯ್ಕಳ ಕಂಬಳ ಒಂದು 30 ಗಂಟೆ ನಡದಲ್ಲಿ. ಜಪ್ಪುದ ಕಂಬಳ ಬಾರಿ ಬೇಗ 24 ಗಂಟೆದ ಉಲೈ ಆ ಕಂಬಳನು ಮಲ್ಪವನಂಚಿನ ಕೆಲಸನೂ ಅಲ್ತ ವ್ಯವಸ್ಥಾಪಕ ಅನಿಲಣ್ಣೆ ಮಲ್ದೇರಿ. ಇನ್ನು ನವೀನ್ ಚಂದ್ರ ಆಳ್ವೇರಿ ಆರಂತೂ ಆ ಕಂಬಳ ಸಮಯಕ್ಕೂ ಸರಿಯಾದ ಆದೇ ತೀರೋಡು ಪನ್ಪಿದ ಒಂಜಿ ತೀರ್ಮಾನವನ್ನು ದೆತ್ತೊಂದೇರಿ. ಇದು ಕಂಬಳ ಒಂಜಿ ಪೊರ್ಲುದ ಕೂಟ ಇನ್ನು ಮಾತೆಲ್ಲ ತೂವೊಂದುಲ್ಲೇರಿ ರಾಷ್ಟ್ರೀಯ ಮಟ್ಟೋಡು ತೂಪೇರಿ. ಈ ಕೂಟಗೂ ನನಾತ್ ಮೆರುಗು ತಿಕ್ಕುಲ ಕಾವಡು ಉಂದಂಡ
ಇನಿ ಜಾನ್ದ ಲೆಕ್ಕ ಇದು ಮಲಮಲ್ಲ ಉದ್ಯಮಿನಕುಲ್ಲ ಈ ಕಂಬಳಗೆ ಹೆಚ್ಚಿನ ಸಹಕಾರವನ್ನು ಮಲ್ಪೋಡು ಇದು ಕಂಬಳ ವ್ಯವಸ್ಥಾಪಕರನಗಳು ಒಂಜಿ ಕಂಬಳ ಮಲ್ಪೊಡ್ಡ ಮಲ್ಲ ಪರಿಶ್ರಮ ಉಂಡು ಇದು ಎತೋ ತಿಂಗಳೂರ್ದಿಂಚಿ ಕರೆತ ಕೆಲಸ ಮಲ್ಪೋಡು ಇದು ಕರೆ ಒಂಚೂರು ಹೆಚ್ಚು ಕಡಿಮೆ ಅಂಡ ನಂಗೆ ಮಲ್ಲ ಬಾರಿ ಮಲ್ಲ ರಿಮಾರ್ಕ್ ಆಪುಂಡು ಇದು ಐತನೇ ಆಯ್ನಂಚಿನ ಪರಿಣಿತರಿ ಅಂಚಿನ ಕಂಬಳದ ಕರೆ ರಿಪೇರಿ ಮಲ್ಪದಂಚಿನಕಲು ಉಪ್ಪೇರಿ ಇದು ಮುರಾಣಿ ಒಂಚೂರು ನಮ್ಮ ಐಕಳ ಕಂಬಳಡು ಒಂಜಿ ಕಂಬಳ ಅಲ್ಪ ಗುರಿ ಪೂರ್ತುಂಡು ಒಂದು ಪಂಡೇರಿ ಅಂಡ ಎಂಗ್ಲೆಗ್ಲ ಭಾರಿ ಬೇಜಾರಾಂಡ ಅಂಚ ಅವರ ಬೆಲ್ಲಿ ವಾ ಕಂಬಳೋಡ್ನ ಇದು ಕರೆ ಸಮರ್ಪಕವಾದ ಉಪ್ಪೋಡು 171 ಜೋಡು ಎರುಕುಲು ಬಲ್ದ ನೆಟ್ಟು ಅವೇ ಕರೆಕ್ಟ್ ಬಹುಮಾನ ದೆತ್ತೊಂದ ಆಂಡ ವಾಟ್ಸಪ್ದ ಗ್ರೂಪುಡು ಇನಿ ಭಾರಿ ವೇಗವಾದ ಓ ವಿಚಾರಲ ಪೋಪುಡು ಮಲ್ಪೋಡುಂದಂಡ ಭಾರಿ ಬಂಗೊಂಡು ನಮ್ಮ ವಾ ವಿಚಾರಲ ಇನಿ ಕಂಬಳ ವ್ಯವಸ್ಥಾಪಕರಾಡು ಕಂಬಳ ಮಲ್ಪಾವನಾಡು ಇದು ಎರುತ ಯಜಮಾನರಾವಡು ತೀರ್ಪುಗಾರನಕುಲಾವಡು ಎರು ಬುಡ್ಪಾವನಕುಲಾವಡು ಇನಿ ಪ್ರತಿ ಊರಿಲ ಇನಿ ಮುರಂಡ ಕಂಬಳ ಜಪ್ಪು ಕಂಬಳುಡು ಸೆನ್ಸರ್ದ ಸಮಸ್ಯೆ ಅಂದು ಪನ್ಪಿನ ಒಂದು ವಿಚಾರ ಬಾರಿ ಮಲ್ಲ ಚರ್ಚೆ ಬೈತಂಡಿ ಇದು ಪ್ರತಿ ಒಂಜಿಲ ಸೂಕ್ಷ್ಮವಾದ ಗಮನಿಸಾವೇರಿ ಅಂಡ ಅವೇನು ನಮ್ಮ ಕುಲ್ದು ತೀರ್ಮಾನ ಮಲ್ತು ನೋಡು ವಾ ವಿಚಾರಲ ಇನಿ ದುಂಬು ಆ ರೀತಿ ನಡೆದಂಡು ನನ್ನ ಆ ರೀತಿ ನಡಪಡು ನನ್ನದ ಆಧುನಿಕ ವಿಚಾರ ಆ ರೀತಿ ಆವಡು ಪನ್ಪಿನ ನಮ್ಮ ವಿಮರ್ಶೆ ಮಲ್ತು ನೋಡು ಐಟ್ ಸಂಘರ್ಷಗೂ ಒಲ್ಪಲ ಏರ್ಲ ಕಂಬಳೋಡು ಏರು ಬುಡ್ಪಾವನ ಪತ್ತಿನ ಇನಿ ಎರುತ ಯಜಮಾನರು ಮುಟ್ಟ ಪ್ರತಿ ಒರಿಯಲ್ಲ ಆಯನ ಸ್ವಾಭಿಮಾನ ಉಂಡು ಏರ್ಲ ಮಲ್ಲಲತ್ತು ಏರ್ಲ ಕಿಂಜಲತ್ತು ಇದು ಮಾತೆರ್ಲ ಸ್ವತಂತ್ರ ರೀ ಅಂಡ ಒಂಜಿ ಕೂಟ ಅಂದಾಯ್ಬೇಕ ಆ ಕೂಟೋಗಿ ಒಂಜಿ ಪೊರ್ಲು ಬರಡು ಹಿರಿಯರು ಪನ್ಯ ನಮ್ಮ ಒಂಚೂರು ಕೇಂದ್ರ ಆ ಕೂಟೋಡು ಸರಿಯಾದ ಮಲ್ತಂಪೋಡು ಕೆಲಸವನ್ನು ಮಲ್ಪೋಡು ಇನಿ ಒವ್ವೇ ವಿಚಾರ ನಮ್ಮ ಕಂಬಳ ಇನಿ ಎಡ್ಡ ರೀತಿ ನಡಪೋಡು ಇನ್ನು ಪೇಟದಕುಲು ಕಂಬಳನ್ನು ಉಂತಾವುಡು ಪಂಪಿನ ತೀರ್ಮಾನ ಮಲ್ತೊಂದುಳ್ಳೇರಿ ಅನೇಕ ರೀತಿಯ ಹೈಕೋರ್ಟ್ಗೂ ದಿನನಿತ್ಯ ಅಗಲು ಅಗಲ್ನ ವಿಚಾರವನ್ನು ಮಂಡಿಸ ಒಂದು ಅಂಚಪುರ ಉಪ್ಪುನಗ ನಮಲ ಒಂತೆ ಜಾಗೃತಿ ನಮ್ಮ ಅವೇನೆ ಯುವಾದಲ್ಲೇ ನಾಡೊಂದು ಪೋಪಿನ ಕೆಲಸವನ್ನು ಮಲ್ಪಂದೆ ಮಾತೆರ್ಲ ಎಡ್ಡ ಮನಸ್ಸಲ್ಲಿ ಕಂಬಳದ ಯಶಸ್ಸು ನಮ್ಮ ಕೆಲಸ ಮಲ್ಪೋಡು ಈ ಸಂದರ್ಭ ಪನೊಂದು ವಿಶೇಷವಾದ ತಿರುವಾಯಿಲ್ಗುತ್ತದ ಈ ಒಂಜಿ ಸಂಕುಪುಂಜ ದೇವಪುಂಜ ಕಂಬಳ ಒಂದು ಭಾರಿ ಒಂಜಿ ದೇವಾರಾಧನೆ ಒಟ್ಟು ನಡಪನಂಚಿನ ಕಂಬಳ ಇದು ಈ ಕಂಬಳ ನವೀನ್ ಚಂದ್ರ ಆಳ್ವೇರ್ನ ನೇತೃತ್ವಡು ಬಾರಿ ಪೊರ್ಲುಡು 14ನೇ ವರ್ಷದ ಜೋಡುಕರೆ ಕಂಬಳ ನಡಪುಂಡು ಆಯ್ತಾ ಮಧ್ಯಡು ಒಂಜಿ ಬೇಜಾರು ಬಂದಾಗ ಅಭಿಷೇಕ್ ಪನ್ಪಿನ ನಮ್ಮ ಪೊರ್ಲುದ ನಮ್ಮ ಪ್ರೀತಿದ ಜವಣೆ ನಮ್ಮೊಟ್ಟಿಗಿಜ್ಜೇರಿ ಇನ್ನು ಕಂಬಳಗೆ ಒಂಜಿ ಶಕ್ತಿ ಕೊಡ್ತಿನಾರು ಅಭಿಷೇಕನ ನೆನವರಿಕ ಮಲ್ತೊಂದು ಆರ್ದಂಚಿನ ಜವಣೇರಿ ದುಂಬದ ದಿನೊಟ್ಟು ಈ ಕಂಬಳಗು ನನಾಥ ಪ್ರೇರಣಾ ಶಕ್ತಿ ಆದ ಬರಡಿ ಪಂಪಿನ ವಿಚಾರಲ್ಲ ಪನೊಂದು ಆರೆ ಆರ್ನ ಪರಮಾತ್ಮೆ ಆರೆಗೆ ಆರು ಎಡ್ಡೆ ಆರ್ನ ಒಂಜಿ ಸ್ವರ್ಗಸ್ಥ ರಾತ್ರಿ ಆರು ಪರಮಾತ್ಮನ ಪಾದೊಡು ಲೀನಾವಡೆಂದು ಈ ಸಂದರ್ಭ ಯಾನು ದೇವರಡ ನಟೊಂದು ಈ ಕಂಬಳ ಆರ್ನ ಪುದರ್ಡು ನಿತ್ಯ ನಿರಂತರವಾದ ನಡಪುಲಕ್ಕ ಆವಡೆಂದು ಪನೊಂದು ಮಾತೆರಗಲ ಒಂದಿಸ ಒಂದು ಎನ್ನರಡು ಪಾತ್ರ ಮುಕ್ತಾಯ ಮಲ್ಪ ಜೈ ಕಂಬಳ ಸೋಲ್ಮೇಲು ಐಕಳ ಭಾವ ಬೆಳಪು ದೇವಪ್ರಸಾದ್ ಶೆಟ್ರಿಗೆ ನಮ್ಮ ಐಕಳ ಕಂಬಳ ಸಮಿತಿದ ಅಧ್ಯಕ್ಷರಲ್ಲ ಅಂದು ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಅಂಚನೆ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಗುರುಕಾರರಾದ ನಿರಂತರವಾದ ಕಂಬಳದ ಎಡ್ಡೆಪ್ಪು ಬೋಡಾದ ಪರ್ಮಂದುಪ್ಪನಾರ್ ಅರ್ನ ಪಾತೆರಾಗ ಸೊಲ್ಮೇನ ಸಂದಾಯಿತ ಮಂತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ರಾಜ್ಯ ಬ್ಯಾಡ್ಮಿಂಟನ್ ಅಸೋಸಿಯೇಷನ್ ಅಧ್ಯಕ್ಷರೇನ ಸಂತೋಷ್ ಕುಮಾರ್ ಶೆಟ್ರ್ ನಮ್ಮೊಟ್ಟುಗುಲ್ಲೇರು ಅವರಿಗೆ ಆತ್ಮೀಯ ಬಾಯನ ಅಂಚೆತ್ತಿನ ಸ್ವಾಗತ ಈ ವೇದಿಕೆಗೆ ಸಲ್ಲಿಕೆ ಮಂತೊಂದುಲ್ಲ ಶಾಲದ ಗೌರವದೊಟ್ಟಿಗೆ ಎದುಕೊಂಡು ಬಂದು ವಿನಂತಿ. ಅಂಚೆ ನಮ್ಮೊಟ್ಟಿಗೆ ಸುಮಾ ಶೆಟ್ರ್ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರು ಅವರಿಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದುಲ್ಲ. ಮುಡ್ಕೂರು ಮುಲ್ಲಡ್ಕ ಪರಾಡಿ ರವೀಂದ್ರ ಶೆಟ್ಟಿ ನೆರಳು ಸಂಕುಪುಂಜ ಕರೆಕ್ಟ್ ಮುಡ್ಕೂರು ಮುಲ್ಲಡ್ಕ ಪರಾಡಿ ರವೀಂದ್ರ ಶೆಟ್ಟಿ ನೆರಳು ಸಂಕುಪುಂಜ ಕರೆಕ್ಟ್ ಬೆಳ್ಳಾರೆ ಕುಂಟುಪುಣಿಗುತ್ತು ಅಂತಯಾನೆ ಕೇಶವ ಪೂಜಾರಿ ವೇದಿಕೆಯಲ್ಲಿ ಆತ್ಮೀಯವಾದ ಸ್ವಾಗತ. ಸಂಕುಪುಂಜ ಕರೆಕ್ಟ ಸಂಕುಪುಂಜ ಕರೆಕ್ಟ್ ಬತ್ತಿನ ಮುಡ್ಕೂರು ಮುಲ್ಲಡ್ಕ ಪರಾಡಿ ರವೀಂದ್ರ ಶೆಟ್ಟಿ ನೆರಳು 13-19 ಸಾಲಿಗಾಮ ಕಾರ್ಕಟ ಪಟ್ಟೋಳರ ಮನೆ ಸುರೇಂದ್ರ ಒಳ್ಳೆರ ನೆಲ ಸಂಕುಪುಂಜ 04 ಪರಂಗಿಪೇಟೆ ಮನೆ ಸೌಮ್ಯ ಎಕ್ಸ್ಟೆಕ್ಟರ್ ನೆಲ ದೇವಪುಂಜ ಕರೆಕ್ಟ್
ಅಣ್ಣ ಬಲದ ಮಲ್ಲ ಸಾಲ ದಾಖಲೆ ಬತ್ತೇರಿ ಬತ್ತೇರಿ. ಇರುವ ಇಲ್ಲಿ ದೊಡ್ಡ ಗುತ್ತು ದಾಖಲೆ ಬರಡು. ಬಲೆ ಬಲೆ ಬಲಬಗರ್ಲೆ ಬಲಬಗರ್ಲೆ. ಹಾಂ ಹಲೋ ಓ ಸಾಲ್ದಿರ್ಲು ಮತ್ ಗೇಡ್ದಲ್ ಪುಲ್ಲದೆ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲ್ ರಡ್ಡು ಪಾಲ್ ದಾಖಲ ಕರೆತವಲೆ ಉಳ್ಳೇರು. ಆ ಬಲ್ಲದ ಮಲ್ಲ 2 ಸಾಲದ ಬೆರಿಕು ನಾವೆರ್ದ ಮಲ್ಲ 4 ಸಾಲು ಬಲ್ಲದ ಬಲ್ಲ 2 ಸಾಲು ಆ ಆಯ್ತಾ ಬೆರಿಕ ನಾಯಿರ್ದ ಎಲ್ಲಿ 4 ಸಾಲು ಎಲ್ಲಿಯ ಹಾಂ 5 ಬೊಕ್ಕ 5 ಬೊಕ್ಕ ಬಲ್ಲದ ಮಲ್ಲ ಮೂಜಿ ಸಾಲು ಸರಿ ಬಲ್ಲ 5 ಬೊಕ್ಕ ನಾಯಿರ್ದ ಎಲ್ಲಿ 4 ಸಾಲು ಆ ಆಯ್ತಾ ಬೆರಿಕ ಅಡ್ಡ ಬಲದ 2 ಸಾಲು ಸಾಲು ಆಯ್ತಾ ಬೆರಿಕ ನಾಯಿರ್ದ ಮಲ್ಲ 2 ಸಾಲು ಸಾಲು ಅಡ್ಡ ಬಲದ ಒಂಜಿ ಸಾಲು ಸಾಲು ನಾಯಿರ್ದ ಮಲ್ಲ 2 ಸಾಲು ಸಾಲೇ ಸಾಲು. ದೇ ಬಲ್ಲು ಕೊರ್ಲೆ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಒಳ್ಳರ ಮನೆ ಸುರೇಂದ್ರ ಒಳ್ಳೆಯರ್ ನೆರಳು ಸಂಕು ಪೂಂಜ ಕರೆಟ್. ಪರಂಗಿಪೇಟೆ ಗಾಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೇರ್ ನೆರಳು ದೇವ್ ಪೂಂಜ ಕರೆಟ್. ನೆತ್ತೆ ಬೆರಿಕೆ ಹರೆಕಲ ಕೈಡಿಯಲು ಗುತ್ತು ಮಿಥುನಿ ಹಂ ರೈಕುಲ್ನ ಒಂಜನ್ ನಂಬರ್ದೆಲೆಗಳ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಲೆಗಳ ಶ್ರೀ ಪೊಲಾಲಿ ಬಿರವು ಗುತ್ತು KP ಬಲ್ಲ ಫ್ರೆಂಡ್ಸ್ ದಕಲ್ಲ ಕೋಲೂರು ಪಯ್ಯಲು PR ಶೆಟ್ಟರ್ಲ ಏರ್ಲುಲ್ಲ ಆಯ್ತಾ ಬೆರಿಕೆ ನಾಯರ್ದಲ್ಲಿ ವಿಭಾಗದ 4 ಸಾಲು ಬೆಲುವೈ ಮುರ್ಕತ್ ಪಲಕೆ ಸಾವಿರಪುರ HN ಸಿಲ್ವೇರಿನ ಕುಂಬ್ಲಸಿಯರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರೆಗಳ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟಿಗಳ ಬೆಲ್ಲೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟಿಗಳ ಪದೋಕಾನಡ್ಕ ಪ್ಲೇವಿ ಡಿಸೋಜರ್ನ 2 ನಂಬರ್ದಲ್ಲಿಗಳ ಅಲಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಿಗಳ ಬೊಲ್ಲೂರು ಮಠ ಸದಾಶಿವ ಬಾಬು ಶೆಟ್ಟಿಗಳ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಲೆಗಳ. ಹಲೋ ಓ ಓ ಬುಡುಪಿನ ಹಂತ ಬರ್ತಾರ ಹಲೋ ಓ ಏನ ಬನ್ನಿ ಬುಡುಪಿನ ಹಂತ ಬರ್ತಾರ ಕೇಳಿ ಬುಡುಪನ ಅಂತೋಗಿ ರಪಕ್ಕ ಬರು ಹಲೋ ನಮ್ಮೊಟ್ಟಿಗೆ ವೇದಿಕೆ ಅಭಿಲಾಷ್ ಪಿ ವಿ ಜೊತೆ ಒಂದು ವೇದಿಕೆಗೆ ಸ್ವಾಗತ ಮಲ್ತೊಂದಲೆ ಕೊಲ್ಲೂರು ಕ್ಷೇತ್ರದ ಒಂದು ಆಡಳಿತ ವಿಭಾಗದ ಮುಖ್ಯಸ್ಥರಾದ ಉಪ್ಪನಾರ್ ಅಂಚನೆ ಅಂಜಲಿ ಅಭಿಲಾಷ್ ಪಿ ವಿ ಮಹಾನಗರ ಪಾಲಿಕೆ ನ್ಯಾಯಾಂಗ ವಿಭಾಗದ ಮುಖ್ಯಸ್ಥರಾದ ತನ್ನ ಸೇವೆಯನ್ನು ಕೊರೊಂದುಪ್ಪನಾರ ಲಾ ಆಫೀಸರ್ ಆದ ಮಂಗಳೂರು ಮಹಾನಗರ ಪಾಲಿಕೆಯ ವೃತ್ತಿ ನಿರತರಾದುಲ್ಲೆರರಿಗೂ ಆತ್ಮೀಯವಾದ ಸ್ವಾಗತ. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳೆರನಲ್ಲೂ ಸಂಕು ಪೂಜೆ ಕರೆಕ್ಟ್. ಪರಂಗಿಪೇಟೆ ಗರಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆನಲ್ಲೂ ದೇವ ಪೂಜೆ ಕರೆಕ್ಟ್.
ಹಲೋ ಸಂದರ್ಭ ಪಲ್ಲೆ ಸಂದರ್ಭ ಪಂಚ ಬೊಕ್ಕ ಪಂಡ್ರೆಂಡು ಹಲೋ ಓ ಈ ಕಂಬಳ ಕೂಟೋಡು ಭಾಗವಹಿಸ ಹೊಂದಿತ್ತದೆ ಈ ಕಂಬಳದ ಒಂದು ಅಭಿಮಾನಿ ಆದಿತ್ತದೆ ಈ ಕಂಬಳ ಕೂಟೋಡು ಆಜರೆ ಕೂಲು ಏಳರೆ ಕೂಲದ ನಿಶಾನಿಗೆ ನೀರು ಪಾಂಡ ನಗದು ಬಹುಮಾನ ಘೋಷಣೆ ಮಲ್ತನಂಚಿನ ಜಾನ್ ಸುರೇಶ್ ವೇದಿಕೆಡುಲ್ಲಾರು ಕಂಬಳದ ಗೌರವದ ಬಹುಮಾನ ಎಲ್ಲೇ ಬಹುಮಾನ ವಿತರಣೆ ಕೊರ್ಪೇರೆ ಏರೆ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳೆರ ನೆರಳು ಸಂಕು ಪುಂಜಗರೆಟ್ ಪರಂಗಿಪೇಟೆ ಕರಡಿ ಮನೆ ಸೌಮ್ಯ ಎಸ್ ಹೆಗಡೆರ ನೆರಳು ದೇವ ಪುಂಜಗರೆಟ್ ಸಂಕು ಪುಂಜಗರೆಟ್ ಬತ್ತಿನ ಸಾಲಿಗ್ರಾಮ ಕರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳೆರ ನೆರಳು 1361 1407. ಹಲೋ ಓ ಓ ಮಸ್ತ್ ಜನ ಶ್ರೀಮಂತರನಾಗ್ಲಿಪ್ಪೇರು ಮಸ್ತ್ ಜನ ದುಡ್ಡಿತ್ತಾಗ್ಲು ಮಾತ ಕೊಡುಗೈ ದಾನಿಲ್ ಒಂದು ಪನ್ರಾಬ್ಜಿ ಅತೆ ಕಂಬಳದ ಅಭಿಮಾನಿ ಇಲ್ಲ ಮಸ್ತ್ ಜನ ಇಪ್ಪೇರು ಉಳ್ಳೇರು ವೇದಿಕೆ ನಮ್ಮೊಟ್ಟಿಗೆ ವಾಮಂಜೂರದ ಕಂಬಳ ಸೌರಭ್ ಪಂಡ ಕುಂಡದ ನಮ್ಮ ಕಂಬಳ ಏನು ನಂಚಿನ ಖ್ಯಾತ ಇಂಟೀರಿಯರ್ ಡಿಸೈನರ್ ನಮ್ಮೊಟ್ಟಿಗೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಲ್ಲ ಶಾಲ್ದ ಮಾನದೊಟ್ಟಿಗೆ ಎದುಕುರೊಂದಿಲ್ಲ ಅರೆಕೆಲ ಕೈಡಿಯಲ್ಲಿ ಗೊತ್ತು ಮಿಥುನಿ ಎಂಬ್ರೈಕುಲ ಒಂಜ ನಂಬದೆಲ್ಲು ದೇವ ಪುಂಜ ಕರೆಕ್ಟ್ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ಟರ್ನೆಲ್ಲು ಸಂಕ ಪುಂಜ ಕರೆಕ್ಟ್ ಸರಿ ನೆತ ಬೆರಿಕೆ ಪೊಲ್ಲಾಲಿ ಬಿರಾವು ಗೊತ್ತು ಕೆಪಿ ಬಳ್ಳ ಪೆಂಡಿಸ್ ದಾಖಲ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನೆಲ್ಲ ಬರಡು ಐತೆ ಬೆರಿಕೆ ನಾವಿರ್ದ ಇಲ್ಲ 4 ಸಾಲದಾಗ್ಲೆ ಇಲ್ಲ 4 ಸಾಲ ದಾಖಲೆ ಬರಡು ಐತೆ ಬೆರಿಕೆ ಬಲ್ಲದ ಮೂಜಿ ಸಾಲ್ ಐತೆ ಬೆರಿಕೆ ನಾಯರ್ದೆ 4 ಸಾಲ್ ರಡ್ಡು ಸಾಲ್ ನಾವಿರ್ದ ಇಲ್ಲಿ ರಡ್ಡು ಸಾಲ ಐತೆ ಬೆರಿಕೆ ಅಡ್ಡ ಫಲ ಇದ ಮೂಜಿ ಸಾಲ ಅಂಚನ ಅಂದ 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 ಐತೆ ಕಡೆತ ಒಂಜಿ ಸಾಲು ನಾವಿರ್ದಾಗ ಲಾಸ್ಟ್ಗೆ ಬರ್ಪೇರೆ ಆತ ಮೂಲ ಬರೆತನ ಅಂಚ ಇದು ನಾವಿರ್ದ ಎಲ್ಲಿ ರಡ್ಡು ಸಾಲದ ಬೆರಿಕೆ ಅಡ್ಡ ಫಲ ಇದ ರಡ್ಡು ಸಾಲ ನಾವಿರ್ದ ಎಲ್ಲಿಯ 4 ಸಾಲದ ಬೆರಿಕೆ ಬಲ್ಲದ ಮೂಜಿ ಸಾಲ ಐದಕ್ಕೆ ನಾವಿರ್ದ ಎಲ್ಲಿಯ ರಡ್ಡು ಸಾಲ ಆ ರಡ್ಡು ಸಾಲದ ಇಡೇಟ್ ಅಡ್ಡ ಫಲ ಇದ ಮೂಜಿ ಸಾಲ ಇನ್ನು ಬೆರಿಕೆ ನಾವಿರ್ದ ಎಲ್ಲಿ ಇರ್ಲೇನ ರಡ್ಡು ಸಾಲ ಅವೇ ಹಲೋ ಓ ಬೊಕ್ಕ ನಾವಿರ್ದ ಎಲ್ಲಿ ಅಡ್ಜಸ್ಟ್ಮೆಂಟ್ ಸಾಲ ಪನ್ಯ ಹಲೋ ವಿಜಯಣ್ಣ ಪಲ್ಲೆ ಜಾನ್ ಸುರೇಶರ್ ಈ ಕಂಬಳದವರು ಅಭಿಮಾನಿ ಆದ ಅಭಿಷೇಕ್ ಅಳ್ವರ್ ನಂಜಿ ಪ್ರೀತಿ ಪಾತ್ರರಾದ ಈ ಕಂಬಳದ ಭಾಗವಹಿಸಿನ ನಿಶಾನಿಗೆ ನೀರು ಪಾಡ್ನಿ ಇರ್ಲಿ ಗೊಂಜಿ ಘೋಷಣೆ ಮಲ್ತನಂಚಿನ ನಗದು ಬಹುಮಾನ ಘೋಷಣೆ ಮಲ್ತನಂಚಿನ ಜಾನ್ ಸುರೇಶ್ ಒಳ್ಳೆರು ವಿಜಯಣ್ಣ ಪಲ್ಲೆ ಏತು ಜೋಡು ಕನಪಲಯದ ಏರುಕ್ಲು ಭಾಗವಹಿಸಿದ್ದ 11 ಜೊತೆರ್ಲು ಭಾಗವಹಿಸಿನ ಕನಪಲಾಯದಿರ್ಲಿಡೆ ಆಜರೆ ಕೋಲ್ದ ನಿಶಾನಿಗೆ 2 ಜನ ನೀರು ಪಾಡ್ದೇರು ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ದೇರು ಕಂಬಳ ಸಮಿತಿದಾಗಲಿ ಕೊರ್ನಂಚಿನ ಬಹುಮಾನ ಎಲ್ಲ ಕಾಂಡಾಗಲಿ ಕೋರ್ಬುಂಡು ಜಾನ್ ಸುರೇಶರ್ ಘೋಷಣೆ ಮಲ್ತನಂಚಿನ 25,000 ರೂಪಾಯಿದ ನಗದು ಬಹುಮಾನ ಇತ್ತಾಗಲಿ ವೇದಿಕೆಡು ಜಾನ್ ಸುರೇಶರ್ ಅಂಚನೆ ವೇದಿಕೆಡಿತ್ತಿನ ಗಣ್ಯಾತಿ ಗಣ್ಯರು ನವೀನ್ ಚಂದ್ರಾಳ್ವೇರು ಪ್ರವೀಣ್ ಚಂದ್ರಾಳ್ವೇರು ರಾಜ್ಯ ಅಸೋಸಿಯೇಷನ್ ಅಧ್ಯಕ್ಷರು ದೇವಿಪ್ರಸಾದ್ ಶೆಟ್ರು ಅಂಚನೆ ಗಣ್ಯಾತಿ ಗಣ್ಯರನ್ನ ಸಮ್ಮುಖಡು 6ನ ಕೊಡುಗೆದ ಆ ಬಹುಮಾನ ನಿತ್ಯ ಕೊರ್ಪೇರು ಅದೇ ವಿಜಯಣ್ಣ ಪಲ್ಲೆ 14ನೇ ವರ್ಷದ ತಿರುವೈಲುಗುತ್ತು ಶಂಕು ಪೂಜಾ ದೇವ ಪೂಜಾ ಜೋಡುಕೆರೆ ಕಂಬಳದ ಕನಪಲೆಯಡು ಭಾಗವಹಿಸಿನಂಚಿನ 15 ಜೋಡು ಎರುಕ್ಲೆಕ್ಲ 7 ಕೋಲು ನಿಶಾನಕ್ಕೆ ನೀರು ಪಾಂಡ 50,000 ರೂಪಾಯಿ ಆಜರ ಕೋಲು ನಿಶಾನೆಗೆ ನೀರು ಪಾಂಡ 25,000 ರೂಪಾಯಿ ಇನಾಮ ಕೊರಪ ಬಂದಿತ್ತೆ ಅಂದೆ ಒಂದು ಜೋಡು ರಡ್ಡು ಕೋಲುಗಳ ನೀರು ಪಾಂಡ 75,000 ಇನಾಮ ಇತ್ತುಂಡು ಅಂದು ಒಟ್ಟು ಇನಾಮು 80 ಲಕ್ಷ ರೂಪಾಯಿ ಇತ್ತುಂಡು ಭಾಗವಹಿಸಿನ ಇಟ್ಟು ರಡ್ಡು ಜನ ರಡ್ಡು ಜೋಡದಕ್ಕಲು ಆಜರ ಕೋಲು ನಿಶಾನಕ್ಕೆ ನೀರು ಪಾಡ್ದು 25,000 ಲೆಕ್ಕ 50,000 ಇನಾಮನ್ನು ಪಡೆಯುತ್ತೇರು ಅಂದೆ ಬಾಕಿದ 80 ಲಕ್ಷ ಇರಾಮು ಈ ಶಂಕು ಪೂಜಾ ದೇವ ಪೂಜಾ ಜೋಡು ಕೆರೆತ ಬರ್ಪ ವರ್ಷ ಕಂಬಳಕ್ಕೆ ಇನಾಮ ನೀರು ಪಾಡ್ದು ಕೊನೋಲಿ ಪಣೋದಿಲ್ಲ ಸರಿ ಸರಿ ಇರೇ ನಂದಳಿಕೆ ಕೈಡೆ ಹರೆಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೈಕಲ್ಲ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ರಲ್ಲ ದೇವ ಪೂಜೆ ಕರುತ್ತಾ
ದೇವಪುಂಜ ಕರುತ್ತ ಹರಕಲ ಕೈಡಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಮುಂಜಾನೆ ನಂಬರ್ ದಿರ್ಲು 12 18 13 64 ವಿಜಯಣ್ಣ ಬನ್ನಿ ಸುರೇಶಣ್ಣ. ರಡ್ಡು ಜೋಡು ನೀರು ಪಾಡದಿನಂಚಿನ ಎರುತ್ತ ಯಜಮಾನರಿಕ್ಲ ಎರುತ್ತ ಲಾಲನೆ ಪಾಲನೆ ಮಲ್ಪನ ಮಾತೆರೆಕ್ಲ ಶುಭಾಶಯ ಪನೊಂದು ಅಕ್ಲ ರಡ್ಡು ಜನಕ್ಲೆಕ್ಲ ವೇದಿಕೆ ಮಿತ್ತು ಬಹುಮಾನ ಪಡೆಯರ ಕಡಪಡೋದು ಒಂದಕ್ಕೇನೊಂದಿಲ್ಲ ಸರಿ ದಯಮಲ್ತದು ಬರೋಡು ಆಜರ ಕೋಲು ನಿಶಾನಕ್ಕೆ ನೀರು ಪಾಡ್ದಿನಕ್ಲು ಬಹುಮಾನಕ್ಕೆ ವೇದಿಕೆ ಮಿತ್ತು ಬರೋದಕ್ಕೆ 25,000 ರೂಪಾಯಿದ ಪ್ರೋತ್ಸಾಹಕ ಬಹುಮಾನ ಕಂಬಳ ಭೀಮನಂಚಿನ ನಗದು ಬಹುಮಾನ ಪಡೆಯವರ ಚಿಲಂಗೋಡ್ ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ವೇದಿಕೆಗೆ ಬರೋಡು. ಪ್ರೇಮನಾಥ್ ಪೆರ್ಗಡೇರ್ ಬೊಕ ತ್ರಿಶಾಲ್ ಕೆ ಪೂಜಾರಿ ಇರುವೆರ್ಲ ವೇದಿಕೆ ಬರೋಡು. ಈ ಬಹುಮಾನ ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಬೆಳಪು ದೇವಪ್ರಸಾದ್ ಶೆಟ್ಟರ್ ಹಸ್ತಾಂತರ ಮಾಡ್ತಾರೆ. ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರು ಐಕಳ ಭಾವದ ಕಂಬಳ ಸಮಿತಿ ಅಧ್ಯಕ್ಷರೈನ ಬೆಳಪು ದೇವಪ್ರಸಾದ್ ಶೆಟ್ಟರ್ ನಿನ್ನ ವಿತರಣೆ ಮಲ್ಪರಳ್ಳೇರೆ. ಅಂಚಿನ ಸಮಿತಿಯ ಅಧ್ಯಕ್ಷರು ನವೀನ್ ಚಂದ್ರ ಆಳ್ವೇರು ಪ್ರವೀಣ್ ಚಂದ್ರ ಆಳ್ವೇರು ವೇದಿಕೆ ಪ್ರಮಾತ ಗಣ್ಯರ್ನಗಳ ಜೊತೆಯಾದ ಈ ಬಹುಮಾನ ಕೊರೊಂದಿಲ್ಲೇರೆ ಐನು ಪಡೆಯಿನಾಕ್ಲೆ ಇಚಲಂಗೋಡ್ ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ತ್ರಿಶಾಲ್ ಕೆ ಪೂಜಾರಿ ಬಕ್ಕ ಪ್ರೇಮನಾಥ್ ಹೆಗ್ಡೇರ್ ರಡ್ಡು ಜನ ಐನಾಥ ತುರ್ತಾದ ವೇದಿಕೆ ಬರೋಡು. ಒರಿನ ಅಮೌಂಟು ಬರ್ಪಿನ ವರ್ಷದ ಕಂಬಳದ ಆಜರೆ ಕೋಲು 7 ಕೋಲು ನಿಶಾನಿಗೆ ನೀರು ಪಾಂಡಲ ಆ ಕೊರ್ಪೆನ್ ಬಂತೀರಿ. ಜಾನ್ ಸುರೇಶರಿಗೆ ಒಂಜಿ ಕೈ ಚಪ್ಪಾಳದ ಅಭಿನಂದನೆ ಸಲ್ಲಿಸವಡು. ಒಂಜಿ ಕಂಬಳದ ತೂದು ಸಂತೋಷ ಪಡೆಬನಾಗಲಿ ಕಂಬಳಕ್ಕೆ ಪ್ರೋತ್ಸಾಹ ಕೊರ್ನಂಚಿನ ನನಾತ್ ಜನ ಈ ಕಂಬಳ ಕೂಟೋಡು ಭಾಗವಹಿಸವಡು. ಆ ವಾಮಂಚೂರದ ಕಂಬಳನ್ ಪಂಡ ನನ್ನ ತಮ್ಮನೇ ಕಂಬಳನ್ ಇನ್ನೊಂದು ಭಾಗವಹಿಸವನ ಜಾನ್ ಸುರೇಶರಿಗೆ ತ್ರಿಶಾಲ್ ಕೆ ಪೂಜಾರಿ ಆಯ್ನಾಯ್ತು ತುರ್ತಾದ ಕಾತೊಂದು ಚೆಕ್ ಬತ್ತೊಂದು. ಹಲೋ ವಿಜಯರೇ ಪಲ್ಲೆ ಪಲ್ಲೆ ಆ ವೇದಿಕೆದ ಮೈಕ ಇಡೀ ಮುಟ್ಟ ಕೇಳು ದಾದ ಮಲ್ಪೊಡಿತೆ ಚೂರು ಎಲ್ಲ ಮನ್ಪೊಡು ನನ್ನ ಮಲ್ಪೇರು ನನ್ನ ಆಡತೆ ಸಭಾ ಕಾರ್ಯಕ್ರಮ ಈ ಬಹುಮಾನ ಒಂಜಿ ಕೊರ್ದಾಯಿ ಬೊಕ್ಕ ವೇದಿಕೆದ ಮೈಕ ಬೋಡಂಡ ಮಾತ್ರ ಉಪಯೋಗ ಮಲ್ವೇರು ಬತ್ತರಂಚಿನ ಗಣ್ಯರ ನಗಲಿಗೆ ಸ್ವಾಗತ ಮಲ್ಪರ ಮಾತ್ರ ಒಂಜಿ ವ್ಯವಸ್ಥೆ. ನಮ್ಮ ವಿಧಾನಸಭೆ ಸಭಾಧ್ಯಕ್ಷರು ಬರ್ಪೇರು ಪೋಯಿನ ಅಡೆಗೆ ನಮ್ಮ ವೇದಿಕೆದ ಮೈಕ ವೇದಿಕೆ ಬೋಡು ಗಣ್ಯಾತಿ ಗಣ್ಯರು ಭಾಗವಹಿಸಬಹುದು. ಕಂಬಳಕ್ಕೆ ಪ್ರೋತ್ಸಾಹ ಕೊರ್ನಗಿರ್ಬೋದು ಇತ್ತನ ಮಾತ್ರ ಕಂಬಳ. ಹಲೋ ಓ ಬಲ್ಲದ ಮಲ್ಲ ಕುಡಿನ ಸಾಲತ್ತ ಮಲ್ಲದ ಮಲ್ಲ ಶ್ರೀ ಪೊಲ್ಲಾಲ್ ಬೀರಾವ್ ಗೊತ್ತು ಕೆಪಿ ಪೊಲ್ಲ ಫ್ರೆಂಡ್ಸ್ ದಾಖಲು ದೇವ ಪೂಂಜ ಕರೆಕ್ಟ್ ಸರಿ. ಕೂಳೂರು ಪಯ್ಯೋಲು PR ಶೆಟ್ಟನೇರ್ಲು ಸಂಕ ಪೂಂಜ ಕರೆಕ್ಟ್ ಸರಿ. ಐತೆ ಬೆರಿಕೆ ನಾವಿರ್ದೆ ಇಲ್ಲೇ 4 ಸಾಲ ದಾಖಲು ಐತೆ ಬೆರಿಕೆ ಬಲ್ಲುದ ಮಲ್ಲ ಸಾಲ ಐತೆ ಬೆರಿಕೆ ಬಲ್ಲು ನಾವಿರ್ದ ಎಲ್ಲಿರ 2 ಸಾಲ ಐತೆ ಬೆರಿಕೆ ಅಡ್ಡಬಲ ಇದ 3 ಸಾಲ ಐತೆ ಬೆರಿಕೆ ನಾವಿರ್ದೆ ಎಲ್ಲಿರ ಒರಿನ ಒಂಜಿ ಸಾಲ ಐನ ಬೆರಿಕೆ ನಾವಿರ್ದ ಮಲ್ಲರಿನ ಸಾಲನ ನಾವರ್ದ ಮಲ್ಲರಿನ ಕ್ವಾರ್ಟರ್ ಫೈನಲ್ ಸಾಲ ಅಡ್ಡಬಲ ಇದ್ದಾರೆ ಅಡ್ಡನ್ನ ಬಂಡ ಬೇರೆ ಮೂಜಿ ಮನ್ಪಡ ಅಡ್ಡಪಲ ಇದರ 2 ಸಾಲದ ಬೆರಿಕೆ ಒಂಜಿ ಸಾಲ ಒರಿಯುಂಡು ಐಟು ಒರಿಯ ಗಿಡವರೆಗೆ ಐತೆ ಬೆರಿಕೆ ನಾವೆರ್ದ ಎಲ್ಲಿರನ ಒಂಜಿ ಸಾಲದಾಗ್ಲಿ ಬರ್ಪೇರು ಅವೇ ಆ ನಾವೆರ್ದ ಎಲ್ಲಿರನ 2 ಸಾಲದ ಇಡೇಟ್ ಅಡ್ಡಪಲ ಇದರ 2 ಸಾಲ ಐತೆ ಬೆರಿಕೆ ನಾವೆರ್ದ ಎಲ್ಲಿರನ ಒಂಜಿ ಸಾಲ ಐತೆ ಬೆರಿಕೆ ಅಡ್ಡಪಲ ಇದರ ಒರ್ಲೇನ ಒಂಜಿ ಸಾಲ ಅವೇ ಅಡ್ಡಪಲ ಇಲ್ಲ ಉರಿಯ ಗಿಡ ಪರಿತನ ಹಿಡಿದ ಆ ಥರ ಆ ನಾವೆರ್ದ ಎಲ್ಲಿರನ ಒಂಜಿ ಸಾಲ ಲಾಸ್ಟ್ ಸಾಲನ್ನ ಕಡೆಗೆ ಮನ್ಪೇರು ಅಂಚೆ ಬರ್ಪೇರಾಗಲ್ಲ ಅವ್ರು ಅಂದೆ ಐನವರಿಗೆ ನಾವೆರ್ದ ಮಲ್ಲರಿನ ಸಾಲಣ್ಣ ಕ್ವಾರ್ಟರ್ ಫೈನಲ್ ಸಾಲ. ಸೋಹನ್ ರೇಗು ನಮ್ಮ ಕಂಬಳದ ವೇದಿಕೆ ಜೊತೆ ಆಯ್ತಾರೆ ಯಾರಿಗಲ ಆತ್ಮೀಯವಾದ ಸ್ವಾಗತ. ಬಲಿ ಅಂಚೆನ ದೂರದ ಬ್ಯಾಂಕ್ ನಮ್ಮ ಕಂಬಳ ಬೋಡದ ಸುಮಂತ್ ಶೆಟ್ರು ಬಕ್ಕ ಆಶಿಕಾ ಶೆಟ್ಟಿ ದಂಪತಿ ಲೊಟ್ಟದು ಬೈದೇರೆ ಅಕ್ಲೆಗ್ಲ ಸ್ವಾಗತ. ಅಣ್ಣ ಲವಕುಮಾರ್ ಈ ಪುರ್ತುಡ್ ನಮ್ಮಡಪ್ಪ ವಿಜಯ ಕೋಟ್ಯಾನ್ರ ವಿಜಯ ಕರ್ನಾಟಕದ ಒಬ್ಬ ಪತ್ರಕರ್ತ ಅದು ಕಂಬಳ ಉಂತನ ಪುರ್ತರು ನಿರಂತರ 19 ದಿನಲ್ಲ ಒಂಜಿ ಕಂಬಳದ ಆರ್ಟಿಕಲ್ನ ಮಲ್ತದ ಕಂಬಳ ಉಳಿವಿಗೋಸ್ಕರ ಜೊತೆ ಆತನ ವಿಜಯ ಕೋಟ್ಯಾನ್ರ ನಮ್ಮಡಪ್ಪ ಈ ಕಂಬಳಕ್ಕೋಸ್ಕರ ಪಾಲ್ಪಡೆ ಒಂದಲ್ಲೇರು. ವಿಜಯ ಕರ್ನಾಟಕ ಪತ್ರಿಕೆ ನಿರಂತರವಾದ ಕಂಬಳಗೆ ಆನಿದ ದಿನಟ್ಟು ಪ್ರೋತ್ಸಾಹ ಕೊರ್ದು 19 ದಿನ ಆರ್ಟಿಕಲ್ ಮಲ್ತದ ನಮ್ಮಡಪ್ಪ ಬಿಡ್ಲೆ
நம்மடப்ப ಜೊತೆಯತ್ನಾರ ವಿಜಯ ವಿ ಕೋಟ್ಯಾನ್ರಿ ಈ ಪುರ್ತುಡ್ நம்மடப்ப ಈ ಕಂಬಳೋತ್ಸವಡು ಪಾಲ್ಪಡೆ ಒಂದುಲ್ಲೇರು ಕಂಬಳಗೂ ಪ್ರೋತ್ಸಾಹ ಮಲ್ತನ ಮಾಧ್ಯಮ ಮಿತ್ರರನ್ನಾಗಲಿಲ್ಲೇರು ಕಂಬಳನ ಒರಿಪರಗೋಸ್ಕರ ಪೊಳಲಿ ಬಿರಾವ್ ಗೊತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ದಾಗಲಿ ದೇವ್ ಪುಂಜ ಕರೆಕ್ಟ್ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರನೆರ್ಲು ಸಂಕ ಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆತ್ತ ಶ್ರೀಪೊಳಲಿ ಬಿರಾವ್ ಗೊತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ದಾಗಲಿ 1288 1373 ನಾವೆಲ್ಲರೂ ಬರ್ತಾರಾ ನಾವೆಲ್ಲರೂ ಬರೋಡೆ ವೇದಿಕೆ ನಮ್ಮೊಟ್ಟಿಗೆ ದಿವಾಕರ್ ಶೆಟ್ಟಿ ಕೆಜಿಬೆಟ್ಟು ಜೊತೆ ಒಂದುಲ್ಲೇರು ವೈಭವ್ ಶೆಟ್ಟಿ ತಲಪಾಡಿ ಜೊತೆ ಒಂದುಲ್ಲೇರು ವೇದಿಕೆ ಸ್ವಾಗತ ಮಾಡ್ತಾರೆ 17 ವರ್ಷದ ವಾಮಂಜೂರು ತಿರುವೇಲಿ ಗೊತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೊಟ್ಟಡೆ ಬಲ್ಲುದೇಲಿ ವಿಭಾಗದ 31 ಜತೆಯರು ಪಾಲ್ಪಡೆದಿದ್ದಾರೆ 14 ಜತೆಯರು ಕೂಟೋರಿದ್ದಾರೆ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಏರ್ಲನ ಪ್ರಭಾದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ಉಡುಪಿ ಕೊಂಚ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ ತ್ರಿಶಾಲ್ ಕೆ ಪೂಜಾರ್ ವೇದಿಕೆ ಬರೋಂದುಲ್ಲೇರು ಕೌಡೂರು ಪೂಜಾರನ ಬೈಲು ಕೌಡೂರು ಕೋರಿಬರ್ಪು ಮುಂಡಪ್ಪ ನಮ್ಮ ಬೆಳಪು ದೇವರ ಶೆಟ್ಟಿ ವಿತರಣೆ ಮನ್ಪಡು ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ರ್ ಏರ್ಲನ ಪ್ರಭಾದ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ರ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರ್ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಏರ್ಲನ ಪ್ರಭಾದ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಣಾರ್ ಹಿರೇಡ್ಕಮಾಣ ಲಾಶ ಪ್ರಕಾಶ್ ಕರ್ಕೇರ್ ನಿಟಪ್ರಪಾಡಿ ಸುರೇಶ್ ಕೋಟ್ಯಾನ ಏರ್ಲನ ಪ್ರಭಾದ ನಿಟ್ಟೆಪ್ರಪಾಡಿ ಸುರೇಶ್ ಕೋಟ್ಯಾನ್ರ ಶ್ರೀಪುಳಲಿ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕ್ಲ್ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರನ ಬಿಯರ್ಲನ ಪ್ರಭಾದ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರ ವೇದಿಕೆ ಸ್ವಾಗತ ಮಾಡ್ತದಲ್ಲ ಸಾಲಿಗ್ರಾಮ ಕಾರ್ಕಳ ಪುಟ್ಟುಳ್ಳರ ಮನೆ ಸುರೇಂದ್ರ ಹೊಳ್ಳೆರೆ ಬಳ್ಕೊಂಜಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ರನ ಏರ್ಲನ ಪ್ರಭಾದ ಬಳ್ಕೊಂಜಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ರೆ ಪದೋಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ರೆ ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ರೆ ಮುಣಕೂರು ಮುಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ರೆ ಬಲ್ಲುದ ಇಲ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು ನಾವೆರ್ದ ಇಲ್ಲಿರ್ಲು ಅಡ ಬತ್ತಿಜೇರ್ ನಾನ ನಿಗಲೇನು ವಾಕವರ್ ಕೊರ್ಪ ಇರುವರೆಗಿಲ್ಲ ರಡ್ಡು ಜೊತೆ ಇರಗಿಲ್ಲ ವಾಕವರ್ ಕೊರ್ಪ ಬತ್ತಿಜಾರ್ಟ ನಾವೆರ್ದ ಇಲ್ಲಿರ್ಲು ಬತ್ತಿಜೇರಾ ಹಲೋ ನಾವೆರ್ದ ಇಲ್ಲಿರ್ಲು ಬತ್ತಿಜೇರಾ ಎಕಾರ್ದು ಕಲ್ಲೆತ್ತು ಬನ್ನೊಂದುಂಡತ್ತಿದ್ದ ಅದೊಂದು ಕತೆ ರಡ್ಡು ಜನ ಬತ್ತಿರು ರಡ್ಡು ಮಿನಿಟ್ ರಡ್ಡು ಮಿನಿಟ್ ಕಾಪುಲ ಬತ್ತನ ಎರುಬಿಡ್ಪಲೆ ಬತ್ತನ ಎರುಬಿಡ್ಪಲೆ ಏರ್ ಬತ್ತೇರೆ ಕುಂಜು ಬಾಲ್ದಾಗ್ಲಿ ಬತ್ತೇರಾ ಹಲೋ ಏರ್ ಬತ್ತನ ಬತ್ತನಾಗ್ಲೇನು ಬಿಡ್ಪಲೆ ಸಮಯದ ಬಗ್ಗೆ ಓವೇನ ಮಂದ ರಾಜೀಜಿನ ಮಡ ಅಣ್ಣ ಕರೆಕ್ಟ್ ದಯచేసి గమనించాలన్నా ఎరుగు గిడాలకు ఎత్తోటి బచ్చలకు కరెక్ట్ బచ్చకు వాకరకు ఎర్లకి ಹಾಕಿರಜ್ಜಿ ಕಟ್ಪಾಡಿ ಕಂಬಳದ ಒಂಜಿ ಸುಧಾರಿಕೆ ಹಿಡಿತಿದ್ದು ಕಟ್ಪಾಡಿ ಕಂಬಳದ ಕಾರ್ಯದರ್ಶಿ ಆಯ್ತಂದ ಅಶೋಕಣ್ಣ ಈ ಪುರ್ತುಣ್ಣ ಬಡಪ ಕಟ್ಪಾಡಿ ಅಶೋಕಣ್ಣ ಈ ಪುರ್ತುಣ್ಣ ಬಡಪ ಜೊತೆ ಒಂದಲ್ಲಿರಿ ಅರಿಗೆ ಪ್ರೀತಿಪೂರ್ವಕವಾದ ಆತ್ಮೀಯ ತಲಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು ವೈಭವ್ ಶೆಟ್ಟಿ ತಲಪಾಡಿ ಆತ್ಮೀಯವಾದ ಸ್ವಾಗತ ಹಲೋ ಹಲೋ ಅಲ್ಲ ಬನ್ನೆ ಸಂಕು ಪುಂಜ ಕರೆಕ್ಟ್ ಹತ್ತೂರು ಮನ್ಮತ ಜಯಶೆಟ್ಟಿನ ಬಲ್ಲ ಮಲ್ಲ ಹೊತ್ತೇರಿ ಬಿಡ್ಪೇರು ಬರಡು ಹಾಂ ಅಣ್ಣ ಹೊತ್ತೇರು ತಡ ಮಲ್ಪೆರಜ್ಜಿ ಅಂಚನೆ ಬಲ್ಲು ಅಮರ್ನಾಥ್ ಗುಂಬಿರ ಮಲ್ಪೆರಜ್ಜಿ ನಮ್ಮನ ಕಟ್ಪಾಡಿ ಕಂಬಳದ ಬರ್ಯಾತು ಸುಧಾರಿಕೆ ಹಿಡಿತನಾರೆ ಅಮರಣ್ಣೆ ನಮ್ಮ ಪಡ ಜೊತೆ ಒಂದಿಲ್ಲ ಅರಿಲ್ಲ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಬಾಯಿನ ಸ್ವಾಗತವನ್ನು ಬಯಸೋದಿಲ್ಲ ಬಲ್ಲುದ ಮಲ್ಲೆರನ ಒತ್ತದ ಬಿರಿಕೆ ನಾಬೆರ್ದ ಇಲ್ಲಿರನ ಸಾಲದಾಗ್ಲಿ ಬರೋಡು ಹಲೋ ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಅವರು ಬರ್ಪಾರ ಅಣ್ಣ ಬಲ್ಲದ ಮಲ್ಲ ಹೊತ್ತೇರು ಜಯದಿ ಸಾಕಾರ ಕೊಡು ಒಂಚೂರು ತಡ ಮಲ್ಪೋನ ಬೆಳ್ಳಿ ಬಲ್ಲುದ ಮಲ್ಲೆರನ ಒತ್ತೆ ಗಿಡ ಪಟ್ಟ ಕೂಡಲೇ ಈ ತರಕ್ಕೆ ಬರೋಡು ನೀಗ್ಲಿ ಗಿಡ ಹೊಡು ಅಣ್ಣ ಮುಳಿಯಲ್ಲಕ್ಲ ಬಳ್ಳೂರು ಗೊಲ್ದಕ್ಕಲ ಕರೆತಲ್ ಪನಿಕ್ಲಿച്ച ಕರೆತಲ ಬರೋಡು ಪದವ ಕಾನಡ್ಕ
ಹಳೆಯಂಗಡಿ ಕೊಪ್ಪಳ, ಬುಳ್ಳೂರು ಮಠ, ಅಲ್ವಾ ಶಿವಶಂಕರ ಮೂಡುಪೇರಾರ. ನಾ ಬಿರ್ದ ಎಲ್ಲಿರನಾಗ್ಲಿ ಬತ್ತೇಟಾಗ್ಲಿ ಸ್ಪರ್ಧೆ ಮಲ್ಪುಲಿ ಬತ್ತಿಜೇಟ ಏರ್ ಬತ್ತಿಯಲ್ಲ ರಡ್ಡಿ ಇರ್ಕುಲ ವಾಕ್ ಓರ್ಕೊರ್ಕ ಸಮಯ ನಮ್ಮ ಕಾಪರಾಪಚಿ ಬ್ಯಾಂಕ್ದ ಬ್ಯಾಲೆನ್ಸ್ ನಮ್ಮ ಲೆಕ್ಕ ಪಾಡೋಲಿ ನಮ್ಮ ಬ್ಯಾಂಕ್ ಏತು ದುಡ್ಡು ನಾನು ಒಂಜಿ ಪೈಸೆಲ್ಲ ಲೆಕ್ಕ ಪಾಡ್ರಾಬ್ಡು ಸಮಯನು ಲೆಕ್ಕ ಪಾಡ್ದನೆ ಇನಿ ಮುಟ್ಟಲ್ಲ ಇಜ್ಜಿ. ವರ್ಲ್ಡ್ ಈಸ್ ಸಫರಿಂಗ್ ಫ್ರಮ್ ನಾಟ್ ವೈಲೆನ್ಸ್ ಬಟ್ ಮಾತಿರ್ಲ ಸೈಲೆನ್ಸ್ ಆದಿಪ್ಪನ ಇಟ್ಟಿ ಆ ವೈಲೆನ್ಸ್ ಆತನಿಗೆ ಎಡ್ಡೆ ತೆರಿದಿನಗಲ್ ಪಂತನ ಪಾತೆರ ತಪ್ಪುಂದು ಏಪ ನಮ್ಮ ಪನ್ನರ ಆಪುಜ ತಪ್ಪುನು ಏಪಂದು ನಮ್ಮ ತಪ್ಪುಂದು ಒತ್ತನರ ಆಪುಜ ಆ ನಿಮ್ಮುಟ್ಟ ಪ್ರಪಂಚ ವೈಲೆನ್ಸ್ ಆದ ಇಪ್ಪುನು ಆ ವಿಚಾರಡ್ ಬಾರಿಯಾತ ತೆರಿದಿನಗಲ್ ಪಂತನ ಪಾತೆರ ಸಮಯಗೂ ಮಹತ್ವ ಕೊರನ ಮಾತ್ರ ಈ ಕಂಬಳ ಪೊರ್ಲಾರು ಸಾಧ್ಯ. ಹತ್ತೋರು ಮನ್ಮಥ ಜಯಶೆಟ್ಟರ ಬಲ್ಲದ ಒತ್ತೇಳು, ಹತ್ತೋರು ಮನ್ಮಥ ಜಯಶೆಟ್ಟರ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಒತ್ತೇರು. ಏರ್ ಬತ್ತೇರೆ? ಹಲೋ, ಓ ಏರ್ ಬತ್ತೇರಿ? ರಾಜ್ಯದಲ್ಲಿ ಸಾಲಕ್ಕೆ ಬರ್ತೀರಿ ಬತ್ತೇರಾ? ಸರ್ ಬಲೆ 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 ನಾವಿರ್ದ ಇಲ್ಲಿಯ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ಗೆ ಬೆಳುವಾಯಿ ಮುರ್ಕುತ್ ಬಲ್ಕೆ ಸಾವಿರಪುರ ಎನ್ ಸಿಲ್ವೆರ್ಲ ಕುಂಬ್ಳೆ ಶ್ರೀಹರಿನಿಲಯ ಶೌರ್ಯ ಕೃಷ್ಣ ಭಟ್ರಲ ಸಂಕುಪುಂಜಕರೆ ಬೆಳುವಾಯಿ ಮುರ್ಕುತ್ ಬಲ್ಕೆ ಸಾವಿರಪುರ ಎನ್ ಸಿಲ್ವೆರೆಗೆ ದೇವಪುಂಜಕರೆ ಕುಂಬ್ಳ ಶ್ರೀಹರಿನಿಲಯ ಶೌರ್ಯ ಕೃಷ್ಣ ಭಟ್ರನಿರ್ಲೆ ಅಣ್ಣ ನೆತ್ತ ಬೆರ್ಸ ಅಲ್ದಕ್ಲು ಮುನಿ ಅಲ್ದಕ್ಲ ಬೆಳ್ಳೂರು ಗೋಳಿದಾರ್ ತಕ್ಕಲ ಗರತಲೆ ಬರೋಡು ನಿಕ್ಲು ವಾಕಾರಂಕು ಸಡಮಲ್ ಪೆರೆಜ್ಜಿ ಸಹಕಾರ ಕೊರೋಡು. ಹಲೋ, ನೆತ್ತ ಬೆರಿತ ಸಾಲದಾಗಲಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ಲ ಬೆಳ್ಳೂರು ಗೋಳಿದಾರ್ ತಗಲ ಬೋಡು ಬರೋಡು ಬರೋಡು ಮುನಿಯಾಲ್ ಮತ್ತೆ ಪದೌಕಾನಡ್ ಕಬ್ಬಿ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಬರೋಡು ಬುಳ್ಳೂರು ಮಠದಾಗಲ ಶ್ರೀಶಂಕರ ಮೂಡುಪೇರಾರದಾಗಲಿ ಬರೋಡು ಎನ್ನ ಬೆರೀಕ್ ಬಲ್ಲುದ ಮಲ್ಲೆರ್ನ ಒರಿದಿನ ಸಾಲದಾಗಲಿ ಬರೋಡು ಐತೆ ಬೆರೀಕ್ ಬೊಮ್ಮರ ಬಿಟ್ಟು ಜಂಗೊಟ್ಟು ಕೊಡವೂರ್ದಾಗಲ ಶ್ರೀ ಪೊಳಲಿ ಪಂಚಮೆ ಪೆರಾರ ಮುಂಡಬೆಟ್ಟು ಗುತ್ತು ಪದವು ಕರ್ನಾಟಕದಾಗಲ ಬರೋಡು ಜಪ್ಪು ಮಂಕ ತೋಟ ಗುತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಲ ಮೂಡು ಪೆರಾರದಾಗಲಿ ಬರೋಡು ಐತೆ ಬೆರೀಕ್ ಅಡ್ಡಪಲ ಇದೆ 2 ಸಾಲು ಐತೆ ಬೆರೀಕ್ ನಾವೆರ್ದ ಇಲ್ಲಿರನ ಒಂಜಿ ಸಾಲು ಐತೆ ಬೆರೀಕ್ ಅಡ್ಡಪಲ ಇದ್ದ ಕುಡೊಂಜಿ ಸಾಲು ಐತೆ ಬೆರೀಕ್ ನಾವೆರ್ದ ಮಲ್ಲೆರ್ನ ಕ್ವಾರ್ಟರ್ ಫೈನಲ್ ಸಾಲ್. ಏರೆ ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ಸಾವಿರಪುರ ಎನ್ ಸಿಲ್ವೆರ್ಲ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರಲ ಸಂಕು ಪುಣ್ಯ ಕರೆತ ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ಸಾವಿರಪುರ ಎನ್ ಸಿಲ್ವೆರ್ನ 12:34 13:16 ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿನ ನಾವೇರ್ದಲ್ಲಿ ಸಂಕು ಮುಂಜೆ ಕರಿತೀವಿ. ಸರಿ. ಬೆಳ್ಳೂರು ಗೋಳಿದಲ್ಲಿ ಗುಣಪಾಲ್ ಶೆಟ್ಟಿನ ನಾವೇರ್ದಲ್ಲಿ ದೇವಪುಂಜ ಕರಿತೀವಿ. ನಿತ್ಯ ಬೆರೆತಾದ ಬರೋಣ ಪದವು ಕರ್ನಾಟಕದಕ್ಕಲ್ಲ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ್ಲ ಪದವು ಕರ್ನಾಟಕ ಹಳೆ ಅಂಗಡಿ ಕೊಪ್ಪಳ. ಸರಿ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನಿರ್ಲಿಗೆ ಸಂಕು ಪುಂಜಕರೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನಿರ್ಲಿಗೆ ದೇವಪುಂಜಕರೆ ಇದು ಬಿರಿಕ್ ಪದೌಕ ನಡ್ಕ ಪ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ದಿರ್ಲಿಲ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕಲ ಸಮಿತ ಕೃಷ್ಣ ಪೂಜಾರ್ಲ
14ನೇ ವರ್ಷದ ತಿರುವಯಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಂಬಳಗ್ ನಮ್ಮೊಟ್ಟಿಗೆ ಮಿತ್ತ ಚವಡೆ ಬತ್ತು ಸೇರ್ದಿರು ಹೈಮಾವತಿ ಬಜಾಲ್ ಮೇರು ಬಿರೇನು ತಿರುವಯಲ್ಗುತ್ತು ಕಂಬಳ ಸಮಿತಿದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ. ಪದ್ನಾಲ್ನೇ ವರ್ಷದ ತಿರುವಯಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಳದ ಇನಿತೆ ಈ ಕೂಟಡು ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ಡುಲ್ಲೆರು ಅಡ್ವೆ ಪ್ರವೀಣ್ ಹಲೋ ಓ ಮುನಿಯಾಲ್ದಾಗಿ ಬರ್ತಾರತಾ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು, ಅಂಚನೆ ನಿತ್ಯದ ಸದಸ್ಯರು, ಹಳೆ ಅಂಗಡಿ ಕೊಪ್ಪಳದಲ್ಲಿ ಬರ್ತಾರಾ? ತಿರುವಯಲ್ಗುತ್ತು ಕಂಬಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಪದವು ಮಂತಂದುಲ್ಲ. ಕರ್ನಾಟಕದಲ್ಲಿ ಬರೋಡು ರಟ್ಟು ಬಲ್ದಕಲ್ಲ ಇರುವಂತವ್ರು ಬಣ್ಣಗೆ ಇರುವಂತ ಕೊರೋಡು ನಡ್ಜನ ಮಾತಾವ್ರ ಮಕ್ಕಳು ಗಿಡ ಮಾತ್ರ ಆಪೂಜಿ ಮಾಡಿ ದಯದಿ ಗಮನಿಸಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ಡುಲ್ಲೆರು ಅನಂತೇಶ್ ಬಜಾಲ್ ಮೇರೆಲ್ಲ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತಂದುಲ್ಲ. ಮುನಿಯಾಲ್ದಾಗೆಲ್ಲ ಬೆಳ್ಳೂರು ಗೋಳಿದೇಳತೆ. ಹಲೋ ಸಂಕುಪುಂಜಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಗೆ, ದೇವಪುಂಜಕರೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರಿಗೆ. 14ನೇ ವರ್ಷದ ತಿರುವಯಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಇನಿತೆ ಈ ಕೂಟಡು ನಮ್ಮೊಟ್ಟಿಗೆ ತಾರ್ದೊಲ್ಯ ಸೇವಾ ಸಂಘದ ಅಧ್ಯಕ್ಷರ ಪಕ್ಕ ಸದಸ್ಯರ ನಕಲ್ ನಮ್ಮೊಟ್ಟಿಗೆ ಜೊತೆ ಹೊಂದುಲ್ಲೆರು ಅಕ್ಲೇನು ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ. ಏರೇ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನೆಲ್ಲು ಸಂಕುಪುಂಜ ಕರೆಕ್ಟ್, ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನೆಲ್ಲು ದೇವಪುಂಜ ಕರೆಕ್ಟ್. ಸಂಕುಪುಂಜ ಕರೆತ್ತಾ ಸಂಕುಪುಂಜ ಕರೆತ್ತಾ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನೆಲ್ಲು 11:41 12:93. ಅಣ್ಣ ಕರತುಲೆಡ್ ಏರ್ಲ ಹಾಕಿರಜ್ಜಿ ಏರ್ಲ ಜಾಕರ ನಿಟ್ಟ ಪರಪಾಡಿದಾಗಲಿ ಬರೋಡಣ್ಣ ಬಲ್ಲುದೆಲ್ಲಿಯರನ್ನ ಕರೆ ನೀನೆ ಪರ ಸಾಲು ನಿನ್ನೆ ಪರ ಬರೋಡು ನಿಟ್ಟ ಪರಪಾಡಿ ಬೈಲ್ ಕೌಡೂರು ಕೋರಿ ಬಡ್ಪು ಮೊಗರ ಗುತ್ತದಾಗಲಿ ಬರೋಡು. ಪದವು ಕರ್ನಾಟಕ ಪ್ಲೇ ಡಿಸೂಜರ್ ಅಡ್ಡ ನಂಬರ್ದಲ್ಲೂ ಸಂಕಪೂಜ ಕೆರೆಟುಲ್ಲ ದೇವಪುಂಜ ಕೆರೆಟ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಶಮಿತಾ ಕೃಷ್ಣ ಪೂಜಾ ಆರ್ನೇರ್ಲೋಲ ಸರಿ. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ ರಡನ ನಂಬರ್ದಲ್ಲಿಗೆ ಸಂಕುಪುಂಜಕರೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರನರ್ಲಿಗೆ ದೇವಪುಂಜಕರೆ ಅನೇತ ಬೆಳೆಸಲಾಗಲ್ಲ ಬಳ್ಳೂರು ಮಠದಾಗಲ್ಲ ಶ್ರೀಶಂಕರ ಮುಡುಪೇರೆ ಹಿಡ್ದಾಗಲ್ಲ ಇದು ಬರೀಕ ಬಲ್ಲದ ಮಲ್ಲೆರ್ಲೋ ನಂದಲಿಕೆ ಶ್ರೀಕಾಂತ ಭಟ್ರ ಭುಜ ನಂಬರ್ದಲ್ಲ ಮಾಲಾನಂದ ನಿಲಯ ಶೇಖರೇ ಶೆಟ್ರಲ್ಲ ಅಂದೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಭುಜ ನಂಬರ್ದಲ್ಲ ಮುಡಾರಾಜ್ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಇರಲ್ಲ ಹರೆಕಳ ಕೈ ನೊಳಗುತ್ತು ಮಿಥುನ್ ಎಂಬರೈಕಲ್ಲ ರೆಡ್ಡ ನಂಬರ್ದಲ್ಲ ಹತ್ತು ಮನ್ಮತ ಜಯಶೆಟ್ರ ಭುಜ ನಂಬರ್ದಲ್ಲ ಸರಿ ತಾರದು ಪುಡಣ ತಯಾರಿ ಪೋಡು ಬಲಿ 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 ಇದು ಬರೀಕ್ ನಾ ಬರ್ದೆ ಇಲ್ಲಿನ ಒರಿಜಿನ ರೆಡ್ ಸಾಲ್ ಇದು ಬರೀಕ್ ಅಡ್ಡಪಲ ಇದ ರೆಡ್ ಸಾಲ್ ಇದು ಬರೀಕ್ ನಾ ಬರ್ದೆ ಇಲ್ಲಿನ ಒರಿಜಿನ ಸಾಲ ಇದು ಬರೀಕ್ ಅಡ್ಡಪಲದ ಕೊಡೊಂದು ಸಾಲ ಇದು ಬರೀಕ್ ನಾ ಬರ್ದ ಮಲ್ಲರನ ಕ್ವಾರ್ಟರ್ ಫೈನಲ್ ದ ಸಾಲ ಅಣ್ಣ ಬಲದ ಮಲ್ಲ ಇರಲಿ ನಿಜ ಮಾಡ್ರಾಗ್ಲಿ ಅಣ್ಣ ಬರಡು ನಂದ ಲೆಕ್ಕದಾಗಲ್ಲ ಮಾಡೋದಾಗಿಲ್ಲ ಬಲೆ ನಾ ಕರುತ್ತಲ್ಲ ಬಲೆ ಮುನ್ಕೂರು ಮುಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ರನ ಎರಡನ ಪರವಾದ ಬರಡಣ್ಣ ಮುನ್ಕೂರು ಮುಲ್ಲಡ್ಕದಾಗಲಿ ಬರಡು
ಉಂತಲೆ ಅಣ್ಣ ದಯಮಂತ ಅಲ್ಪ ಮಂಜೊಟ್ಟಿಡು ಬಾಲೆ ತಟ್ಟೊಂದು ಬರುವಂತೊಚ್ಚಿ ದಯಮಂತದು ಇರ್ಲ ನನ್ನ ಇರ್ಲು ಬರ್ಪನ ಅಂಚಿತ್ತಿನ ಸ್ಪೀಡ್ ಜಾಸ್ತಿ ಇಪ್ಪುಂಡು ಅಂಚಾದ ಅವಘಡಕ್ಕೆ ಕಾರಣ ಮಂತು ಕೊರೊಚ್ಚಿ ದಯಮಂತದ್ದು ಬಾಲೆ ತಟ್ಟೊಂದು ಬಾಲೆನ ಪುಗಳುಗುಲ್ಲ ಅಲ್ಪಂತೊಚ್ಚಿ ಇರ್ಲ ಎದುರು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪಿರಮಲ್ಪರೆಜ್ಜಿ ಒಂಜಿ ಬೊಳ್ಳಿದ ಗೆಜ್ಜೆ ದಿಕ್ಕದಂಡು ಎಲ್ಯ ಅಂಚ ಅದು ಕಳೆವಣ್ಯ ಕುಲುತ್ತನಂದ ಮುಲ್ ವೇದಿಕಡೆ ಶೈಲೇಶ್ ಅಣ್ಣಲ್ಲಿ ರಾಡೊಂಡು ಬಂದು ಪರೋಡು ಈ ಪೊರ್ತುಕು ನಮ್ಮಡಪ್ಪ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರು ಗೆಜ್ಜೆನ ಸರ ನನಗೆ ಗೊತ್ತು ಕೋಶಾಧಿಕಾರಿ ಬೊಳ್ಳಿದ ಪದವು ಕಾನಡಕ ಪ್ಲೇವಿಡಿ ಸೋಜರ್ ರಡ್ಡ ನಂಬರ್ ಸಂಕುಪುಂಜ ಕರೆಕ್ಟ್ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರ್ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರುತ್ತ ಪದವು ಕಾನಡಕ ಪ್ಲೇವಿಡಿ ಸೋಜರ್ ರಡ್ಡನೇ ನಂಬರ್ 12 65 13 31 ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನಿರಲು ದೇವಪುಂಜ ಕೆರೆಟುಲ್ಲ ಸಂಕುಪುಂಜ ಕೆರೆಟ ಶ್ರೀಶಂಕರ ಮುಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನಿರ್ಲುಲ್ಲ ಸರಿ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರಿಗೆ ದೇವಪುಂಜ ಕರೆ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳಿಗೆ ಸಂಕುಪುಂಜ ಕರೆ ಒಂಜಿ ಕಂಬಳಗಳ ಒಂಜಿ ಗೌರವ ತಿಕ್ಕೋಡು ಕಂಬಳ ಒಂಜಿ ನಮ್ಮ ಇತ್ತನ ಮಟ್ಟದ ಮೇಲ್ಮಟ್ಟಕ್ಕೂ ಪೂರ್ಣ ಪ್ರಯತ್ನ ಮಲ್ತದೆ ರಾಜ್ಯ ಸರ್ಕಾರ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಮಾನ್ಯತೆ ಕೊರ್ತನು ಇನಿ ಕಂಬಳ ನಡಪುಡುನ ಅಂಡ ಕ್ರೀಡಾ ಪ್ರಾಧಿಕಾರದ ಮಾನ್ಯತೆ ಪಡೆಯಿನ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಮುಖಾಂತರ ನಡತೊಂದಿಪ್ಪುಡು ನಾರ್ಪಗಲ್ಲಿ ಇಂಚೆನಿ ಹಿಂದೆ ವೇಗೊಡು ಪೋಂಡ ಬಲ್ಪಲ್ಪು ಕಂಬಳ ಮುಗಿತು ನಮ್ಮ ಇಲ್ಲಗ ಪೋಪನ ಭಾರಿ ಒಂಜಿ ಪ್ರಯತ್ನ ಕಂಬಳ ಸಮಿತಿದ ಅಧ್ಯಕ್ಷರೈನ ನವೀನ್ ಚಂದ್ರ ಆಳ್ವೇರು ಅವ್ರನ್ನ ಸಹೋದರಿ ಪ್ರವೀಣ್ ಚಂದ್ರ ಆಳ್ವೇರು ಈ ಕಂಬಳದ ಕೂಟುಡಾರ ಜೊತೆ ಆದಿಪುರ ಮಾತ ಬಂದುಲ್ಲ ಒಂಜಿ ಪ್ರಯತ್ನ ಇಂಜಿ ನಾನು ಪಂಡ ಒಂಜಿ ಕಂಬಳ ಬಲ್ಪಾಮನ ಹಿಡಿದು ಮುಂದೆ ಮುಗಿಯೋಡು ನಂದು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರ ಆ ತಾರೀಕು ಬರೋದಿಲ್ಲೇರು ಅಂಚೆನಿ ಅವ್ರನ್ನ ರಾಜ್ಯ ಕಂಬಳದ ಅಸೋಸಿಯೇಷನ್ ಕೋಶಾಧಿಕಾರಲು ಮುಚ್ಚೂರು ಲೋಕೇಶ್ ಶೆಟ್ರು ಒಂಜಿ ಕಂಬಳನ ಒಂಜಿ ರಾಜ್ಯದ ಕ್ರೀಡಾ ಮಾನ್ಯತೆ ಪಡೆಯಿನಂಚಿನ ಪ್ರಪ್ರಥಮ ಅಧ್ಯಕ್ಷರು ನಮ್ಮನ ದೇವಿಪ್ರಸಾದ್ ಶೆಟ್ರು ಆಯ್ಕಳ ಭಾವದ ಈ ವರ್ಷದ 5ನೇ ವರ್ಷದ ಕಂಬಳನ ಆಯೋಜನೆ ಮಲ್ತದೆ 4 ಜನಕ್ಕೂ ನಿಶಾನಿಗೆ ನೀರು ಪಾಡಿನಂಚಿನ ವ್ಯವಸ್ಥೆ ಮಲ್ದೇರು ಕನಪ್ಪಲ ಇಡೀ ಒಂಜಿ ಕಂಬಳದ 4 ಜನ ನಿಶಾನಿಗೆ ನೀರು ಪಾಡಿದಿರಿ 7 ಕೋಲ್ದ ನಿಶಾನಿಗೆಲ್ಲ ನೀರು ಪಾಡಿನ ಅಂಚಿನ ವರ್ಷದ ನಿಶಾನಿಗೆ ಮುನ್ಕೂರು ಮುಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ರು ಬರೋಡಣ್ಣ ಬಲ್ಲುದೆಲ್ಲಿ ಸಾಲು ನಿರ್ಣಯ ಮಲ್ಪರ ಬೇಗ ಸಾಲು ಉಂಡು ನಿಗ್ಲಿಕ್ಕೆ ಕೂಡಲೇ ಬರೋಡು ಮುನ್ಕೂರು ಮುಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ರು 14ನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಇನ್ನಿತ ಈ ಕೂಟಕ್ಕೆ ನಮ್ಮೊಟ್ಟಿಗೊಳ್ಳೆರು ಅಶೋಕ್ ಪೂಜಾರ್ ಯುವ ಕಾಂಗ್ರೆಸ್ ಉಪಾಧ್ಯಕ್ಷರು ಅಂಚನೆ ದಕ್ಷಿಣ ಕನ್ನಡ ಸಾಲು ಜಾಂಬಾವ್ ಸಮಿತಿದ ಅಧ್ಯಕ್ಷರು ಅಂಚನೆ ನಮ್ಮೊಟ್ಟಿಗೊಳ್ಳೆರು ಪುನೀತ್ ಹಿರೇಮೆಟ್ ಮಂಜುನಾಥ್ ಕಂಬಾರ್ ಅಂಚನೆ ಜಿಕೆ ತಮ್ಗಂಡ ಮುಲ್ಕಿ ಮುಕುಲ್ ಮಾತೆರ್ಲ ಈ ತಿರುವೈಲುಗುತ್ತು ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತದಲ್ಲ ಈ ಪೊರ್ತುಡು ಬರಿಯಾತ ಸಂಖ್ಯೆದ ಪ್ರೇಕ್ಷಕರುಳ್ಳರು ಅವು ನಿಗ್ಲಿ ಏತ್ ಬೇಗ ಬಿಡ್ಪಾರ 10 ಜನ ಕಂಬಳ ತೂದಿ ಹೋಗ್ಬಂದು ಬರ್ತಾರೆ ನಿಗ್ಲಿತ್ತೆ ಪಿದಾಯಿ ಪೋರಾಟ ಗೊತ್ತ ಪೂರ ರೋಡ್ ಬ್ಲಾಕ್ ಆತನು ಈ ನಮೂನಿದ ವೇಗದ ಕಂಬಳ ಈ ಕಂಬಳ ನಮ್ಮ ತೋಡು ಮೇದ್ರ ಬತ್ತನ ಪ್ರೇಕ್ಷಕ ವರ್ಗದಾಗಲೇ ಜಾನ್ ಸುರೇಶ್ ಇರಲ್ಲಾರು ಇನ್ನಿತ್ತ ಸುಮಾರು ದುಡ್ಡು ವರಿದ್ರೆ ಸೈಂಟ್ ಎಲೋಸಿಯಸ್ ಕಾಲೇಜ್ದಾಗಲಿ ಒಂಜಿ ಪಿಲಿ ರಂಗ್ ಪೊನ್ನಂಚಿನ ಒಂಜಿ ಕಾರ್ಯಕ್ರಮದಿ ಬಂದೇರು ಐತಲ್ಲ ಒಂಜಿ ಸ್ಪಾನ್ಸರ್ ಇರ್ಕೋರು ಒಂದು ಬಂದದು ಕಂಬಳಗೆ ಬರ್ಪೇರ್ಸಲ ಕೊರ್ಪಾರೆ ಒಂಜಿ ಪಿಲಿ ರಂಗಿಗೆಲ್ಲ ಇರೊಂಜಿ ಸ್ಪಾನ್ಸರ್ ಆವಡು ಅವು ಮೆಲ್ಲ ಬರ್ತಾರೆ 14ನೇ ವರ್ಷದ ಇನ್ನಿತಿ ಈ ಕಂಬಳ ಕೂಟಕ್ಕೆ ನಮ್ಮೊಟ್ಟಿಗೊಳ್ಳೆರು ಯಶವಂತ ಪ್ರಭು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಪ್ರಧಾನ ಕಾರ್ಯದರ್ಶಿ ಅರೆಲ್ಲ ತಿರುವೈಲುಗುತ್ತು ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತನಲ್ಲ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರಿಗೆ ದೇವಪುಂಜ ಕರೆ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ
ಪ್ರೇರಣಾ ಪ್ರತಾಪ್ ಭಂಡಾರಿಗೆ ಸಂಕು ಪುಂಜಕರೆ. ಸಂಕು ಪುಂಜಕರುತ್ತ ಒಣ ಅವೈಜ್ಯ ಸಂಕು ಪುಂಜಕರುತ್ತ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಲು 1265 1274. ಅಣ್ಣ ಮಾಡದಾಗ್ಲಿ ಬರೋಣ ಅಣ್ಣ ಮಾಡದಾಗ್ಲಿ ಬತ್ತರ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ನೀರ್ಲು ಬರ್ತೀರಿ ಮಾಡದಾಗ್ಲಿ ಬರೋಡು 10 ಗಂಟೆದ ಈ ಪುರ್ತಕ್ಕೂ ನಮ್ಮ ಎಡಮನೆ ಕ್ವಾರ್ಟರ್ ಫೈನಲ್ ಹಂತಕ್ಕೆ ಬರೋದಿಲ್ಲ. ನಾವೆರ್ದ ಮಲ್ಲ ವಿಭಾಗದ ಎಡಮ ಜೊತೆಗೆ ಬರ್ತಾತನೆ. ನಾವೆರ್ದ ಇಲ್ಲಿ ವಿಭಾಗದ ಈ ಸಾಲು ಮುಗಿನ ಎಡಮ ಜೊತೆಗೆ ಬರ್ಪ. ಬಲ್ಲದ ಮಲ್ಲರನ ಮೂಜಿ ಸಾಲು ಮುಗಿಲಿಗೆ ನಾವು ಎಡಮ ಜೊತೆಗೆ ಬರ್ಪ. 16 ಗಂಟೆಗೆ ಕ್ವಾರ್ಟರ್ ಫೈನಲ್ ದ ಸಾಲು ಪ್ರಾರಂಭ ಆದ, 3 ಗಂಟೆಗೆ ಸೆಮಿಫೈನಲ್ ದ ಸ್ಪರ್ಧೆಲು ಪ್ರಾರಂಭ ಆದ, 6 ಗಂಟೆಗೆ ಬಹುಮಾನ ವಿತರಣೆ ಆವಡು ಒಂದು ಕಂಬಳ. ಮಾಳ ಆನಂದ ನಿಲಯದಾಗ ಬತ್ತಾರ ಬರೋಡೆ ಅಣ್ಣ ಬರೋಡು ಕಾಪರಿಜ್ಜಣ್ಣ ಮಾತೆರ್ನ ಪುರ್ಲುದ ಸಾಕಾರಡು ಮಾತ್ರ ಒಂಜಿ ಕಂಬಳ ಯಶಸ್ವಿಯಾರ ಸಾಧ್ಯ. ಕರಿನ 3 ವರ್ಷಲ ಭಾರಿ ಪುರ್ಲುದ ಸಾಕಾರ ಕೊಡ್ತಾರೆ. ಅಣ್ಣ 3 ನಿಮಿಷ ಕಾಪು ದಯದಿ ಗಮನಿಸಲಿ. ಇತ್ತನೆರ್ಲೇನು ಬಿಡಪ್ಪ ಬಾ ಕರೆಕ್ಟ್ ಇತ್ತನೆರ್ಲೇನು ಬಿಡಪ್ಪ ಬಾ ಅಂದ್ 3 ನಿಮಿಷ ಕಾಪು 3 ಮಿನಿಟ್ ಹೆಚ್ಚಿ ಕಾಪು ಜಣ್ಣ ಮಾಳ ಆನಂದ ನಿಲಯದಾಗ್ಲಿ ಪೋಯ್ರಾ ಮಾಳ ಆನಂದ ನಿಲಯದಾಗ್ಲಿ ಬತ್ತಾರಾ ಅಣ್ಣ ಬರೋಡು ಸಾಕಾರ ಬರೋಡೆ ಅಣ್ಣ ನಂದಲಿಕೆ ಏ ಮೂಡೋರು ಅಚ್ಚುಟ್ಟು ಫ್ಲೋರ ನಿವಾಸದ ನಿಗಲ್ ತಯಾರದು ಪಡೋಣ ಬರಡು ಹರೆಕಳ ಕೈಂಡಲು ಗೊತ್ತು ಹತ್ತೂರು ನಿಗಲ್ ತಯಾರದು ಪಡು. ಬಾರ್ಯಾತ್ ಜನ ಲಕ್ಷಾಂತರ ಕೋಟಿ ಕಟ್ಲೆ ಬ್ಯಾಂಕ್ ಬ್ಯಾಲೆನ್ಸ್ ಇತ್ನಾಗ್ಲುಳ್ಳೇರು ಮಾತೆರ್ಲೇರು ಕಟ್ಟುಜೇರು ಕೋಟಿ ಕಟ್ಲೆ ಬ್ಯಾಂಕ್ದ ಬ್ಯಾಲೆನ್ಸ್ ಒಂದು ಮನಿ ಪಂದಕ್ಕೆ ಒಂದು ಇತ್ನಾಗ್ಲುಳ್ಳೇರು ಕಂಬಳ ಸಂಘಟನೆ ಮಲ್ಪಜೇರು. ಅಣ್ಣ ನಂದಲಿಕೆ ಪ್ರೀತಿ ಇತ್ತನಾಗ್ಲಿ ಕರೆಕ್ಟ್ ಉಳ್ಳೇರ ಕಂಬಳದ ಸಂಸ್ಕೃತಿ ಉರಿಯೋಡೊಂದು ಇತ್ತನಾಗ್ಲಿ ತುಳುನಾಡದ ಮಣ್ಣದ ಪ್ರೀತಿದ ಕಂಬಳನ ಆಯೋಜನೆ ರಾಮಕೃಷ್ಣ ಉಜ್ಜೋಡಿ ಅಧ್ಯಕ್ಷರು ತಿರುವೈಲಗುತ್ತು ಕಮಲ ಸಮಿತಿದ ಪರವಾದ ತಿರುವೈಲಗುತ್ತು ಮನೆ ತಂದ ಪರವಾದ ಆತ್ಮೀಯವಾದ ಸುರುಕಾದೆ ಪಂತ ಸಮಯದೊಟ್ಟುಗು ನಮ್ಮನ ರಾಜಿಜ್ಜಿ ನಿಯಮದೊಟ್ಟುಗು ನಮ್ಮನ ರಾಜಿಜ್ಜಿ ಸ್ಪರ್ಧೆ ಬಾರಿ ಪುರ್ಲುದಾವಡು ಒಂಜಿ ಸಂಘಟನೆ ಮಲ್ಪೊಡೆ ಬಂಗ ಉಂಡು ಪನ್ನ ಇದು ಮಾತ ಅರ್ಥ ಅಂತವ್ರು. ಪಶ್ಚಾತ್ತಾಪ ಪಡುವುದೇ ಪ್ರಾಯಶ್ಚಿತ್ತ ತಪ್ಪು ಮಲ್ಪಂದನೆ ಇರ್ಲೈಜಿ ಅಂಡ ತಪ್ಪುನು ಒತ್ತೊಂದು ಅಂಚಿನ ಮಲ್ಲ ಗುಣ ಮಾತಾಡಿ ಪೂಜಿ ಅಂಚಿನ ತಪ್ಪು ಮಲ್ಪಂದ ಇಪ್ಪಡು ಒಂಜಿ ವೇಳೆ ತಪ್ಪ ಅಂಡಲ ಒರಿಯೇ ಅಂಡಲ ಏನು ಮಲ್ತನ ತಪ್ಪೊಂದು ತೀರಿಯೊಂದು ನನ್ನ ಸರಿದಾರಿಗೆ ದಮ ದುಂಪೋಡು ಅಂಚ ಅದಿಪ್ಪುಂಡ ಮಾತ್ರ ಒಂಜಿ ಯಶಸ್ವಿ ಕೂಟ ಅವರ ಸಾಧ್ಯ. ಹಲೋ ವರ್ಷದ ತಿರುವೈಲಗುತ್ತು ಕಂಬಳದ ಎನಿತ ಈ ಕೂಟಕ್ಕೆ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿ ಶೆಟ್ಟಿ ಕರ್ನಾಟಕ ಬ್ಯಾಂಕ್ ದ ಎಜಿಎಂ ಇನಿ ತಿರುವೈಲಗುತ್ತು ಕಂಬಳದ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪನಾರು ಅರಣ ತಿರುವೈಲಗುತ್ತು ಕಂಬಳ ಸಮಿತಿ ಅಂಚನೆ ತಿರುವೈಲಗುತ್ತು ಮನೆ ತಂದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬಲಬಿಚ್ಚು ಕೊರ್ಲೆ ಅಣ್ಣ ಮುಡೋರು ಅಚ್ಚುಟ್ಟು ಪೌರ ನಿವಾಸದಾಗ ಬಲೆ ಕರೆತಲೆ ಬಲೆ ಹರೆಕಳ ಕೈಂಡಲು ಗೊತ್ತು ಬಿ ಹತ್ತೂರು ಎ ನಿಗಲ ತಯಾರದು ಪಡೋಣ. ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದಲ್ಲಿಗೆ ಸಂಕು ಪುಂಜಕರೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನಿರ್ಲಿಗೆ ದೇವು ಪುಂಜಕರೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನಿರ್ಲಿಗೆ ಸಂಕು ಪುಂಜಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದಲ್ಲಿಗೆ ಬೆರಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ದಿರಲಿಲ್ಲ ಮುಡಾರು ಹಚ್ಚುಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಇರಲ್ಲ.
ವಿಜಯನ ಓ ಬಲದ ಮಲ್ಲ ಸಾಲು ಬೇಕು ಅಡ್ಡ ಬಲದ ಸಾಲ ನೆತ್ತ ಬರಿಕೆ ನಂದಳಿಕೆಲ್ಲ ಮುಡಾರಂಚೊಟ್ಟು ಅಂದು ಐತೆ ಬರಿಕೆ ಹರೆಕಳ ಕೈಡಲ್ ಗೊತ್ತು 10 ಐತೆ ಬರಿಕೆ ನಾಬೆರ್ದ ಇಲ್ಲಿ 2 ಸಾಲು ನಾವಿಡ್ದ ಇಲ್ಲ ಅಂದ್ ಐತೆ ಬರಿಕೆ ಅಡ್ಡ ಬಲ 2 ಸಾಲು ಆ ಐತೆ ಬರಿಕೆ ನಾಬೆರ್ದ ಇಲ್ಲಿ ಬೊಕ್ಕದ 2 ಸಾಲು ಆ ಐತೆ ಬರಿಕೆ ಅಡ್ಡ ಬಲ 1 ಸಾಲು ಆ ಐತೆ ಬರಿಕೆ ನಾಬೆರ್ದ ಮಲ್ಲ 2 ಸಾಲು ಆ ಐತೆ ಬರಿಕೆ ಬಲ್ಲದ ಇಲ್ಲಿ 2 ಸಾಲು ಆ ಐತೆ ಬರಿತ ಉಸಾಲದು ನಮ್ಮ ಚೀಟ್ಪಾಡ್ ನೀಟ್ ಬರಿಕೆ ಬನ್ಪ ವಾ ಸಾಲದಾಗೆಲ್ಲ ತಡೆ ಮಲ್ಪರಜ್ಜಿ ಕರೆದಿತ್ತರೆ ಚೀಡದಿತ್ತರೆ ಪೋಯಿನಾಗಲಿ ನಿದ್ರೆ ಮಲ್ಪರಜ್ಜಿ ಇನ್ನಿತ್ತ ಕಂಬಳ ಇಂಚ ಅಂದ್ಪಂಡ ಸ್ಪರ್ಧೆದ ಕಂಬಳ ಏತ್ ಬೇಗ ಮುಗ್ಗಿಂಡಲ್ಲ ತೊಂದರೆ ಇಜ್ಜಿ ಪುರ್ಲುದ ಸ್ಪರ್ಧೆ ಕೊರಡು ಇದು ಮಾತ ಜನಕ್ಕಲು ಕಂಬಳ ತೂವರಂದು ಬರ್ತದನಾಗಲಿ ಖಾಲಿ ಕರೆ ತೂವರ್ಲತ್ತು ಕಂಬಳ ತಡಾಬನ ಇಂತು ತೂವರ್ಲತ್ತು ಒಂಜಿ ಪ್ರೀತಿದ ಕಂಬಳ ಒಂಜಿ ಸೌಹಾರ್ದಯುತ ಕಂಬಳ ಒಂಜಿ ಸ್ಪರ್ಧೆದ ಕಂಬಳ ನಮ್ಮ ತುಳುನಾಡದ ಕೆಸರದ ಕಂಡದ ಈ ಕಂಬಳ ಆ ಪಾರ್ನ ಇರಲಿನ ಮೋಕ್ಯದ ಕಂಬಳ ಅಂತೀರಿ ಒಂದು ಬತ್ತನಂಚಿನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ನಮ್ಮ ಪಲ್ಲೇರು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಭುಷ ನಂಬರ್ದಲ್ಲೂ ಸಂಕಪುಂಜ ಕೆರೆಟುಲ್ಲ ದೇವಪುಂಜ ಕೆರೆಟ ಮಾಳ ಆನಂದಿ ನೆಲ ಶೇಖರೇ ಶೆಟ್ಟರ್ನ ಇರಲಿಲ್ಲ ಸರಿ ಜಲ್ದಿ ಬಿಡ್ಪಿರತ್ತ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮೂಜನೆ ನಂಬರ್ದಿರ್ಲಿಕ್ಕೆ ಸಂಕು ಪುಂಜಕರೆ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ನಿರ್ಲಿಕ್ಕೆ ದೇವ ಪುಂಜಕರೆ ಬನ್ನಿ ಬನ್ನಿ ಲೆತ್ತು ಲೆತ್ತು ನೀ ಬುಟ್ಟನೆ ಬುಟ್ಟನೆ ನಡು ದಂಡ ಇಡ್ತೀನಿ ಪಿರಂತಲಣ್ಣ ವಿಜಯನ ಒಂದು ನಿಮಿಷ ಪನ್ಲೆ ಪನ್ಲೆನಾ ಹರೀಶ್ ಶೆಟ್ರು ಕರ್ನಾಟಕ ಬ್ಯಾಂಕ್ದ AGM ಇನಿ ತಿರುವಯಲ್ಗುತ್ತು ಕಂಬಳಗ್ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪುನಂಚಿನಾರು ಅರೆಗ್ ಕಂಬಳ ಸಮಿತಿದ ಪರವಾದ ಕಂಬಳದ ಗೌರವ ಏನಂಚಿನ ಕಂಬಳದ ಬಡೂನ್ಲ ಅಂಚನೆ ಶಾಲ್ ಮಾಡಿದ ಗೌರವ ಮಂತೊಂದುಲ್ಲೇರು ಟಿ ಪ್ರವೀಣ್ ಚಂದ್ರ ಆಳ್ವೇರು ಮಾತೇರ್ಲ ಅವರ ಮಲ್ಲ ಮಟ್ಟದ ಟಾಟಿ ಬೊಟ್ಟದು ಅವರಿಗೆ ಗೌರವಿಸೋಡು ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಅಣ್ಣ ಮುಡೋರು ಅಚ್ಚುಟ್ಟು ಫ್ಲೋರೈಡ್ ವ್ಯವಸ್ಥೆ ಬಲ್ಲಣ್ಣ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ದುಮ್ ದುಮ್ ಪತ್ತೊಂಡ ಪಿರ ಮಲ್ಪೆರೆ ಇಜ್ಜುವಕ್ಕ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ
ಸರಿ ಮಲ್ಪಲೆ ಉಂತಲೇ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ಮೂಜನ ನೆಂಬದಲ್ಲಿ ಸಂಕ ಪುಂಜ ಕರೆಟ್ ಮಾಳಾನಂದ ನಿಲಯ ಶೇಖರೇಶ್ವರನಲ್ಲಿ ದೇವ ಪುಂಜ ಕರೆಟ್ ದೇವಪುಂಜ ಕರೆತ್ತ ದೇವಪುಂಜ ಕರೆತ್ತ ಮಾಳಾನಂದ ನಿಲಯ ಶೇಖರೇಶ್ವರನಲ್ಲೂ 1292 1328 ಏರಣ ಏರಾಂ ಓಯ್ ಕುಡೋರ ಬನ್ನಡ ಗೌರವಾನ್ವಿತರ್ನೆಗ್ಲು ಗಿಡಪನಗ್ಲು ಮಾಂತರ್ಲ మన ಸ್ನೇಹಿತರು ತಪ್ಪು ಮಲ್ತನ ತಪ್ಪೊಂದು ಪನರ ನಮಗೆ ಧೈರ್ಯ ಉಂಡು ನಿಗಲು ತಪ್ಪು ಮಲ್ಪು ಜಿನ್ ಮನ್ನ ತೀರ್ಮಾನ ಮಲ್ಪಲೆ ಅಣ್ಣ ಬಲೆ ಬಲೆ ಅಣ್ಣ ನಂದ ಲೆಕ್ಕದಾಗ ಬಲೆ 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 ಬತ್ತರ ಬಲೆ ಬಲೆ ನಂದಲಿಕೆ ಬಲೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಪುಂಜನೆ ನಂಬರ್ದಲ್ಲೂ ದೇವ ಪುಂಜ ಕರೆಕ್ಟ್ ಮುಡಾರ ಅಚ್ಚುಟ್ಟು ಫ್ಲೋರ್ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಸೇರ್ನಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಬತ್ತರಾ ನಂದಲಿಕೆ ಬಲೆ ಹರೆಕ್ಕಲ ಕೈಡಿಯಲ್ಲಿ ಗೊತ್ತು ಹತ್ತೂರದಾಗ್ಲಿ ಬತ್ತಾರಾ ಈಜಿ ಬರೋಡಾಗ್ಲೆ ಬರೋಡೆ ಹಲೋ ಓ ಓ ಒತ್ತೆ ಗಿಡ ಬನಗ್ಲಿ ಗಿಡ ಬೇರೆ ನಂಡ ಗಿಡ ಒಂದು ಬರೋಡು ಉಳ್ಳೇರು ಒಂಜಿ ಪಾಲ್ದಾಗ್ಲು ಉಳ್ಳೇರು ಸರಿ ಸಂದರ್ಭ ಉಳ್ಳೇರು ಅಂಚ ಆವಾ ಅಣ್ಣ ಬಲೆ ಬಲೆ ನಿಖಿಲ್ ಗಂತ ಬಲೆ ಮೊದ ಚೀಟ ಆಯ್ಬೊಕ್ಕ ಒರಿಂಡಲ ಗಿಡವರ ಇಜ್ಜಿ ಎಡ್ ದುಂಬೆ ಆಗ್ಲಿ ಗಿಡ ಒಂದು ಸರಿ 14ನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಏತು ಪಂಡಲ ಅರ್ಥ ಆಬಿಜೆ ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೇರು ಕೃಷ್ಣ ಶೆಟ್ಟಿ ಜಿಲ್ಲಾ ಕಾಂಗ್ರೆಸ್ ಅಧ್ಯಕ್ಷರು ಮೆರಣ ತಿರುವೈಲುಗುತ್ತು ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಸರ್ವಿಸ್ ಬೇತೆ ಅನುಭವ ಬೇತೆ ಪ್ರಾಕ್ಟಿಕಲ್ ಅನುಭವ ಬೇತೆ ಏತ್ ವರ್ಷ ನಮ್ಮ ಐನ್ ತುಂಬೊಂದು ಬತ್ತಂಡಲ್ಲ ಅವು ಸರ್ವಿಸ್ ಅಂದಾಪುಂಡು ಅಣ್ಣ ತುಂಬೊಂದರ ಪೊರ್ತುಡು ಅವು ಬಾರ ಆಯ್ನವೇ ಅವು ಅನುಭವ ಪನ್ನೆನ್ನಿಗ್ಲ ಅರ್ಥ ಮಲ್ತ ನೋಡು ನಕ್ರೆ ಮೌದ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲ್ಲದ ಮಲ್ಲ ಒತ್ತೇರ್ಲು ಸಂಕು ಪುಂಜ ಕರೆಟುಲ್ಲೇರು ಸರಿ ಇರೇ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ಒತ್ತೇರ್ಲು ಒತ್ತೇರ್ಲು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಒತ್ತೇರ್ಲು ಜಲ್ದಿ ಮಲ್ಪಡು ತಡ ಮಲ್ಪರಿಜ್ ಅವೇ ಅವ ಅವ ಅಣ್ಣ ಹರಕೆಲ ಕೈಂಡಲು ಗೊತ್ತದಾಗಲ ಹತ್ತೂರದಾಗಲ ಬಲೆ ಬಲೆ ಕರೆತಲೆ ಬಲೆನಾ ಇದೇ ಬರೀ ಊರಿನ ನಾವಿರದ ಇಲ್ಲೇ ಸಾಲದಾಗ ಬರ್ತಾರತೆ 6 ಈ ಕರೆಕ್ಟ್ ಬಿಡೋಣ ನಿಖಿಲ್ ಬಲೆ ಬಲೆ ಬಿಚ್ಚಿ ಕೊರ್ಲೆ ಅಣ್ಣ ಒತ್ತೇರ್ಲು ಜಲ್ದಿ ಮಲ್ಪಡು ಹಳದಂಗಡಿ ದಿನೇಶ್ ಬೋಡೋಣ
ಬಿಡ್ತೀರಿ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲ ಒತ್ತೇರ್ಲು ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲ ಒತ್ತೇರ್ಲು ಕರುಣೆ ಕಮಲದ ಒಂದನೇ ಬಹುಮಾನದ ತೀರ್ಪಡೆಯನ್ನೆರ್ಲು ಬಲೆ ಬಲೆ ಸಾಲ್ದಾಗ್ಲು ಬಲೆ ಬಲಬಿಚ್ಚ ಕೊರ್ಲೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ವಿಜಯ ನಂಬರ್ದಲ್ಲೂ ದೇವ್ ಪುಂಜ ಕೆರೆಟುಲ್ಲ ಸಂಕು ಪುಂಜ ಕೆರೆಟು ಮುಡಾರೋ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನಿರ್ಲಿಲ್ಲ ಅಣ್ಣ ಎತ್ತಿ ಬೇಯಿಸೋದಾಗ್ಲೆ ಹರಕಳ ಕೈಂಡಿಲು ಗೊತ್ತದಾಗ್ಲ ಹತ್ತೂರ್ದಾಗ್ಲ ಬಲೆ ಕರುತ್ತಲ್ಲ ಬಲೆ ಏರ್ ಬರ್ತೀರ ಸಾಲ್ದಿರಲ್ಲ ಸಾಲ್ದಾಗ್ಲೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ವಿಜಯ ನಂಬರ್ದಲ್ಲೂ ದೇವ್ ಪುಂಜ ಕೆರೆಟುಲ್ಲ ಸಂಕು ಪುಂಜ ಕೆರೆಟು ಮುಡಾರೋ ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನಿರ್ಲಿಲ್ಲ ದೇವ್ ಪುಂಜಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದಲ್ಲಿಗೆ ಸಂಕು ಪುಂಜಕರೆ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನಿರ್ಲಿಕ್ಕೆ ಪದ್ನಾಲ್ಕನೇ ವರ್ಷದ ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಮಲದ ದಿನೇಶ್ ನಮ್ಮ ಜೊತೆ ಆಂದುಲ್ಲೇರು ಅರುಣ್ ರೈ ತೋಡಾರ್ ನಮ್ಮ ಕಂಬಳ ಬಿರ್ದುದ ಕಮಲ ಪಂಪ್ನ ಪಿಕ್ಚರ್ದ ಪ್ರೊಡ್ಯೂಸರ್ ಆದುಲ್ಲೇರು ಇನಿ ನಮ್ಮ ಕಮಲಾಡ್ ಪಾಲ್ಪಡೆ ಒಂದುಲ್ಲೇರು ಅರೆಗೆ ತಿರುವೈಲ್ಗುತ್ತು ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತನುಲ್ಲ ನೆತ್ತೆ ಬೇಯಿಸೋದಾಗ್ಲ ಬಲೆ ಕರುತ್ತಲ್ಲ ಬಲೆ ಹರಕಳ ಕೈಂಡಿಲು ಗೊತ್ತು ಬಿ ಹತ್ತೂರು ಎ ಅನ್ನ ಬಲೆ ಪದ್ನಾಲ್ಕನೇ ವರ್ಷದ ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಸಮಿತಿದ ಇನ್ನಿತ ಈ ಕೂಟಾಡ್ ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೇರು ರಾಕೇಶ್ ರೈ ಜಪ್ಪಿನ ಮಗರು ಅಂಚನೆ ಸಂದೇಶ್ ಶೆಟ್ಟಿ ಜಪ್ಪಿನ ಮಗರು ಮಕ್ಕಳಿಗೆ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತದ್ದು ವಿಜಯನ ಅಲ್ಲಿಗೆ ನಮ್ಮ ಕಂಬಳ ಬಿಡ್ದುದ ಕಂಬಳ ಸಿನಿಮಾ 27 ತಾರೀಕಿಗೆ 105 ಚಿತ್ರಮಂದಿರ ರಿಲೀಸ್ ಆಯಿರೋಂಡು ಈ ಚಿತ್ರನು ಮಾತೆರ್ಲ ತೂದು ಅರೆಗೆ ಸಂಪೂರ್ಣವಾದ ಸಹಕಾರ ಮನ್ಪೊಡೊಂದು ಅರ್ಕೇನೊಂದಿರು ಅರುಣ್ ರೈ ತೋಡಾರ್ ಈ ಚಲನಚಿತ್ರದ ಪ್ರೊಡ್ಯೂಸರ್ ನಮ್ಮೊಟ್ಟಿಗೆ ವೇದಿಕೆ ಇಡಲಿರು ಬಲೆ ಅರುಣ್ ರೈ ತೋಡಾರ್ ಮೇರ್ನ ನಿರ್ಮಾಪಕಿ ನಟ ಅದಿಪ್ಪುನಂಚಿನ ಬಿರ್ದುದ ಕಂಬಳ ಒಂದು 5 ವರ್ಷ ಪಿರಪೈನ ಶೂಟಿಂಗ್ ಆದ ಬರ್ಯಾತೆ ಒಂದು ಕಂಬಳದ ಬಗ್ಗೆ ಅಭಿಮಾನದ ಒಂದು ಮಲ್ತರಂಚಿನ ಸಿನಿಮಾ 150 ಚಿತ್ರಮಂದಿರಡು ಎಲ್ಲಂಜಿದ ಫೆಬ್ರವರಿ 27 ಮೊಗೆ 27 ಬಿಡುಗಡೆ ಅರೌಂಡು 27 ಮಾಂತಿರ್ಲ ಸಿನಿಮಾ ಥಿಯೇಟ್ರಿಗೆ ಪೋದು ತೂದೈನ ಸಂತೋಷ ಪಡೆಯೋಡು ಬಲೆ ಅಣ್ಣ ನಡುದಂಡಿಡ್ತಿನಗಳು ಒಂಚೂರು ಪಿರಂತಲಣ್ಣ ನಡುದಂಡಿಡ್ತಿನಗಳು ಗಂಟೆಡುಂತಲೆ ಗಂಟೆಡುಂತಲೆ ಬಲೆ ಲೆತ್ತುನೆ ಆಗಲು ಉಂತದೇರು ಬಲೆ ಹಲೋ ಓ ತಡಮಲ್ಪರಜ್ಜಿ ಪಾಲ್ದಾಗ ಸಂದರ್ಭ ಬಿಡಲೇ ರಂಚ ಸರಿ ಬಲ್ಲದ ಮಲ್ಲಿರ್ಲಿನ ಭಾರಿ 10 ಜನ ಇರ್ಲಿನ ಕಟ್ಟದ ನೀರು ದುಶ್ಮನರುಗಳಿರು ಅವನಿದ ನೆಕ್ಲಿಡು ಒಂದೊಂದು ವರ್ಷ ಉರಿಯರಿ ಭಾರಿ 10 ಬಹುಮಾನ ಪಡೆಯಿನಾಗಲಿ ಆಯ್ತು ಮಗತೋರ್ಷಕ್ಕೆ ಬರ್ನಾಗ ಪೊಸತಾದ ಕೆಲವಿರ್ಲಿನಾಗಲೇ ಹೊಸ ಪ್ರಯೋಗಗಳು ಬತ್ತನ ಅಂಚಿನ ಇರಲಿಲ್ಲ ಕಂಬಳ ಅಂಚ
ನಿಂತ ನೀರಾಗದೆ ಹರಿಯುವ ನದಿಯಂತೆ ನಿರಂತರ ಬಲೆ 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 ಹರಿಯಬೇಕು. ಬಲೆ ಬಲೆ ಹುಟ್ಟಿದ ನದಿ ನೀರು ತಿಳಿ ನೀರು ಕೆಲವಾರು ತೋಟಗಳಿಗೆ ನೀರನ್ನು ಉಣಿಸುತ್ತಾ ಹಲವಾರು ಕುಡಿಯುವ ನೀರಿನ ಯೋಜನೆಗೆ ಸಹಕಾರಿಯಾಗುತ್ತಾ ಉಳಿದ ನೀರನ್ನು ಸಮುದ್ರಕ್ಕೆ ಸೇರಿಸುತ್ತಾ ಮತ್ತೆ ಮಳೆಯಾಗುತ್ತಾ ನಮಗೆ ಸಿಹಿ ನೀರನ್ನು ಕೊಡುವಂಥ ನದಿಗಳಿವೆ. ಮನುಷ್ಯನ ಜೀವನ ಕೂಡ ಅದೇ ರೀತಿ ಹರಿಯುತ್ತಿರಬೇಕು. ಸಾವಿರಾರು ಜನರಿಗೆ ಉಪಕಾರ ಆಗುವ ರೀತಿಯಲ್ಲಿ ಹೊರಬಿಡಲೆ ಈಗಲೂ ಬುಡುಪಟ್ಟೆಗಳು ಅಂತವ ನೊಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಂಜಾನೆ ನಂಬರ್ದಲ್ಲಿ ದೇವ ಪೂಂಜೆ ಕರೆಕ್ಟ್ ಉಡಾರ ಹಚ್ಚೊಟ್ಟು ಫ್ಲೋರಾನಿ ಮಾಸ ರೋಹನ್ 14ನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಳದ ಇನಿತೈ ಕೂಟಾಡು ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೆರು ಖ್ಯಾತ ರಂಗಭೂಮಿ ಕಲಾವಿದೆ ಅಂಚನೆ ಚಲನಚಿತ್ರ ನಟೆ ಶ್ರೀಮಂತ ರಾಜಗುಲಿಗ ದೈವಸ್ಥಾನದ ಹರಕೆಲ ಕೈಂಡಲು ಗೊತ್ತದಾಗಲ ಹತ್ತೂರದಾಗಲ ಬಲೆ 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 ಅಂಚನೆ ನಮ್ಮ ಮಾತೇರ್ನ ನೆಚ್ಚಿನ ಒಂಜಿ ಚಲನಚಿತ್ರ ನಟೆಲ ಅಂದು ಸತೀಶ್ ಬಂದಲೇನಿ ನಮ್ಮೊಟ್ಟಿಗುಲ್ಲೆರು ಮೇರೇನು ತಿರುವೈಲುಗುತ್ತು ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತನುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ ಜೊತೆ ಸೇರೊಂದುಲ್ಲೆರು ಅನುಪ್ರಿಯ ಗುರು ಬೆಳದಿಂಗಳು ಟ್ರಸ್ಟ್ ಕುದ್ರೋಳಿ ನೆತ್ತ ಟ್ರಸ್ಟಿ ಅಂಚನೆ ಮಡಿಲು ಸೇವಾ ಸಂಸ್ಥೆ ನೆತ್ತ ಕೋಶಾಧಿಕಾರಿ ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಪಿರಮಲ್ ಪ್ರೇಜಿ ಪಿರಮಲ್ ಪ್ರೇಜಿ ಪಿರಮಲ್ ಪ್ರೇಜಿ ಅಡೆ ಉಂತಲೆ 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 ಬಿಟ್ರೆ ಬಿಟ್ರೆ ನಾನು ಅರಡಬಾರ್ದಾಗಲ್ಲ ಅಣ್ಣ ನಡುದಂಡ ಹಿಡಿದು ಪಿರ ಉಂತ್ಲಿ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಈ ಇರ್ಲಿಕ್ಕೆ ದೇವ ಪುಂಜಕರೆ ಮುಡಾರ ಚುಟ್ಟು ಫ್ಲೋರಾನಿ ಮಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಇರ್ಲಿಕ್ಕೆ ಸಂಕು ಪುಂಜಕರೆ ಉಂತಲು ಅಡಿಗೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ದುಂಬು ಪಾರೈಚಿಂದನ ಮಾಂತರಿಗಳ ಬಂಜೆ ಪಿರಮಲ್ ಪ್ರೇಜಿ ಅಡಿಗೆ ಸರಿ ಮಲ್ಪ್ಲೆ ನಿಯಮ ಮಾತಿರಲಿ ಒಂಜಿ ಮಾತಿರ್ಲಿನಗಲಿ ಸ್ಪರ್ಧೆ ಒಂಜಿ ಸರಿ ಮಲ್ಪ್ಲೆ ಅಡಿಗೆ ತಡಮಲ್ತಾರೆ ಅಡ್ಡಬಲ್ದಾಗ ತಡಮಲ್ತಾರೆ ಪೊಡ್ತಾನೆ ನಾನು ಅಡ್ಡಬಾಲ್ದಾಗಲ್ಲ ಒಂದು ಸೆಕೆಂಡ್ ಅಂತ ಕೊರ್ಲೆ ಹಲೋ ಓ ನನ್ನ ಪುರ್ತುಮಲ್ ಪುಡ್ಚಿ ಬನ್ನಿ ಎರಡು ಬಾಲ್ದಾಗ್ಲಡ ಪುರ್ತುಮಲ್ ಪರಜಿ ಅನ್ನ
ಇಲ್ಲಿ ಖಾಲಿ ಬೊಬ್ಬೆ ಪಾಂಡ ಆಪಂಡ ಎರುಂತಲೆ ಬೊಬ್ಬೆ ಪಾಂಡ ಆಪಂಡ ಎರುಂತಲೆ ಪಿರಮಲ್ಪರೆಜ್ಜಿ ಅಡಿಗೆ ಸರಿಮಲ್ಪಲೆ ಒಂಜಿ ಸೆಕೆಂಡ್ ಉಂತ ಕೊರ್ಲೆ ಪದ್ನಾಲ್ನೇ ವರ್ಷದ ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಳಗ್ ಇಂಥ ಕೂಟಾಡು ನಮ್ಮೊಟ್ಟಿಗೆ ಪಾಲ್ಪಡೆ ಒಂದಲೇರು ನಿಧಿಶಾ ಶೆಟ್ಟಿ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಆತ ಜನ ಬೋಡ ಪಿರೌಡು ಪಿರದ ಜನಸಂಖ್ಯೆ ಕಮ್ಮಿ ಅವಡು ಅದೇ 7 ಜನರದ ಹೆಚ್ಚು ಏರುತ್ತ ಮುಟ್ಟವು ತರಜ್ಜಿ ಏರ್ಲೇನ ಎದುರುಡುದು ಏರ್ಲ ಬರ್ರಜ್ಜಿ ಸೆನ್ಸಾರ್ದು ತುಮ್ ಪೋಯಾರುತ್ತೆ ಸೆನ್ಸಾರ್ದ ಎದುರು ಬತ್ತಂಡ ಬುಕ್ ಆಗಾಗಲ್ಲ ಕರೆಕ್ಟ್ ಆಗಾಗ್ಲಿ ಗಿಡ ಒಂದು ಬರ್ರ ಆ ತೀರ್ಮಾನ ಮಲ್ಪಗ ಒಂಥದ್ದು ಕೊರುಡು ಪಂಡ ಕೊರೋಡೆ ಸೆನ್ಸಾರ್ ಎದುರು ಬತ್ತಾರ ನಿಗ್ಲೆ ಬತ್ತಾಂಡು ದಾದ ಕತೆ ಹೈ ಟೆನ್ಷನ್ ದ ವೈರ್ ನಿಲಕ್ಕೆ ಬರು ನೇರ ಬದು ಮುಟ್ಟುವಾರ ಅದಾ ಶಾಕ್ ಹಾಕೊಂಡು ಬರ್ತಾನೆ ಒಂಜೆ ಅಜ್ಜ ಪಿರಮಲ್ಪಲೆ ಒಂಜೆ ಅಜ್ಜ ಪಿರುತ್ತಲೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ಮಧ್ಯದಲ್ಲಿ ದೇವಪುಂಜಕರೆ ಮುಡಾರಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನರ್ಲೆಗೆ ಸಂಕುಪುಂಜಕರೆ ದೇವಪುಂಜ ಕರುತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ ದಿರ್ಲು 1226 1232 ಹರೆಕಳ ಕೈಡೇಲ್ ಗುತ್ತು ಮಿಥುನ್ ಯಮರೈಕಲ್ನ 2ನೇ ನಂಬರ್ ದಿರ್ಲು ದೇವಪುಂಜ ಕರೆಕ್ ಹತ್ತೂರು ಮನ್ಮತ ಜಯಶೆಟ್ರನ ಒಂಜನೇ ನಂಬರ್ ದಿರ್ಲು ಸಂಕುಪುಂಜ ಕರೆಕ್ ಬತ್ತಾರಾ ಬಲ್ಗಿತ್ ಕೊರಿಯರ ಬಲಬಿಚ್ಚ ಕೊರ್ಲೆ ಎಡಮ್ಮರೆ ನಿಮಿಷಗೂ ಈ ಸಾಲ ಆಕರಿಜಿ ದಾದಾ ಪ್ರಸಾಕ್ರಮಣ ಅದೇ ಒವೇನ ಮನದ ಎತೇ ಮಲ್ಲ ದುಡ್ಡುದ ಒಂಜಿ ಕ್ಯಾಮರಾ ಇತ್ತನ ಲೈಕ್ ಒಂಜಿ ಲಿಮಿಟ್ ಒಂದು ಇತೇ ಫೋಟೋದೆ ಪುಣ್ಣು ದೇವರ ನಂಗೆ ರಡ್ಡು ಕಣ್ಣು ಕೊಡ್ತೀರಿ ಏತ್ ಫೋಟೋದ ಎತ್ತಂಡಲ್ಲ ಕಣ್ಣಿಗೆ ಲಿಮಿಟ್ ಅಂದಿಜ್ಜಿ ನಮ್ಮ ಏತು ದಿನ ಬದುಕುವನ ಆತ ದಿನಲ್ಲ ನಮ್ಮ ತೂಯಿನ ಅಂಚಿನ ನೆನಪಡಿದೀವೋ ನಂಚಿನ ಶಕ್ತಿ ನಮ್ಮಕ್ಕೊಂಡು ಒವೇ ನಮ್ಮನದ ಸ್ಪೀಕರ್ ಇತ್ತಂಡ ಲೈಕ್ ಒಂಜಿ ಲಿಮಿಟ್ ಒಂದು ಈತೆ ಐಟು ಕೇನೊಂದು ದೇವರ ನಂಗೆ ರಡ್ಡು ಕೇಬಿ ಕೊಡ್ತೀರಿ ಏತ್ ವಿಚಾರನ ಕೇನರಂಚಿನ ವ್ಯವಸ್ಥೆ ಉಂಟು ಅಂಚ ಎಡ್ಡೆ ವಿಚಾರನು ತೂಡು ಎಡ್ಡೆ ಪನ್ಯಾಯನ ನಿಗ್ಲು ಕೇನುಡು ಒಂದು ಕಂಬಳಗೆ ಏಳ್ಗೆ ವಾಣ್ ನಾವು ಏರಿಯಾವ್ ಓ ಹತ್ತೋಡ ಮೂರು ಮಂಜಿಟ್ ತಲ್ಪ ಎಕಾಡು ದುಃಖನಮ್ಮ ಪಂಡ ಬರ್ಯಾತ ವಿಚಾರ ನಿಗ್ಲಿಗೆ ಪಂತ ಒಂದು ಕಂಬಳದ ಹಿತದೃಶ್ಯದ ವಿಚಾರ ನಿಗ್ಲಿಗೆ ಪನೊಂದು ಇಪ್ಪನ ಭಗವಂತೆ ಬೆತ್ತ ಮಾತ ಸೊತ್ತಲಿಗೆ ಪುರ 4 ನಡಪನ ಪ್ರಾಣಿಲುಲ್ಲ ಮನುಷ್ಯರಡೇ ಕಾರ್ಡ್ ಉತ್ತುವೇರು ಏತ್ ಬಗ್ಗನ್ಲ ಬಿರ ಸರ್ತ ಉತ್ತರ ಬುಂಡ 2 ಕಾರ್ಡ್ ಉತ್ತು ನಂಚಿನ ಶಕ್ತಿ ನಮಕ್ಕ ಕೊಡ್ತೇರು ಒವೇನ ಮುಂದೆ ರೆಕಾರ್ಡ್ ಮಲ್ತಂಡಲ್ಲ ಐಟ್ ಲಿಮಿಟ್ ಉಂಡು ಈತೆ ರೆಕಾರ್ಡ್ ಆಬನೊಂದು ಮನುಷ್ಯನ ಮೆದಳು ಏತ್ತಲ ರೆಕಾರ್ಡ್ ಮಲ್ಪಲಿ ಬೊಕ್ಕಲ ಜಾಗೋರಿ ದಿಪ್ಪುಂಡು ಒಂದು ನಂಗೆ ಭಗವಂತೆ ಕೊಡ್ತನಂಚಿನ ಶಕ್ತಿ ಅಂಚಿನ ಇದು ಮಾತ ಶಕ್ತಿ ಇಪ್ಪನ ಮನುಷ್ಯರು ಬೊಕ್ಕೋರಿ ಪನ್ನೆ ಎಡ್ಡೆ ವಿಚಾರನು ತಿರಿಯೋನಂಚಿನ ವಿಚಾರಗಳ ನಿಗಲು ಬದ್ದರೆ ಅವಡು ಮಂಜುಟೆಡ ಅಡಗ ಅಂತರ ಅಡವಿಕ್ಕೆ ಅವಕಾಶ ಇಜ್ಜಿಂದು ಪಂಡ ಒಂದು ಎಡ್ಡೆ ವಿಚಾರ ಪನೊಂದುಲ್ಲಿರಂದು ಪನ ನಿಗಲು ಅರ್ಥ ಮಲ್ತ ನೋಡು
ಒವೇ ನಮೂನದ ಬ್ಯಾಟ್ರಿ ಚಾರ್ಜ್ ಮಲ್ತನಕ್ಕೆ ಲಿಮಿಟ್ ಉಂಡು ಈತೇ ಚಾರ್ಜ್ ಈತೇ ಪುರ್ತವು ನಡಪುಣೊಂದು ಅಣ್ಣ ಮನುಷ್ಯನ ಹೃದಯಗೂ ಲಿಮಿಟ್ ಇಜ್ಜಿ ನಮ್ಮ ಏತ ದಿನ ಬದುಕದಿಪ್ಪೋನ ಆತ ದಿನ ಅವು ಚಾರ್ಜ್ ಆವೊಂದಿಪ್ಪುಂಡು ಒವೇ ನಮೂನದ ಪಂಪುಗುಲ್ಲ ಈಗ ಎಲೆಕ್ಟ್ರಿಕ್ ಸಲಕರಣೆ ಬೋಡು ಆ ಪಂಪದ ಇಡೀ ದೇಹಕ್ಕೆ ಬೋಡಿತನ ರಕ್ತನ ಚಲನ ಮಲ್ಪುನಂಚಿನ ಹೃದಯದ ಪಂಪ್ ನಮ್ಮ ಬದುಕಿನಾತ ದಿನಲ್ಲ ನಂಗೆ ಕೊರ್ಪುಣ ಒಂದು ಪ್ರಕೃತಿ ಕೊರ್ನಂಚಿನ ದೇವಿರ್ ಕೊರ್ನಂಚಿನವರ ಅಂಚಾದ ಇದು ಮಾತ ಇತ್ತನ ಮನುಷ್ಯ ಆ ಬುದ್ಧಿಶಕ್ತಿ ಇತ್ತನ ಮನುಷ್ಯ ಬೊಕ್ಕರಿಗೆ ತೊಂದರೆ ಒಂದು ಲೆಕ್ಕ ನಮ್ಮ ಬದುಕುಡು ಪರ್ನೈನ ಅರ್ಥ ಮಲ್ತೊಂಡ ಕಂಬಳಗಲ ಎಡ್ಡೆ ನಿಗಿಲಿಗಲ ಎಡ್ಡೆ ಅಣ್ಣ ಬೊಮ್ಮರು ಬಿಟ್ಟು ಜಂಗೊಟ್ಟದಾಗಲ್ಲ ಕೊಡವರು ಕಂಬಳ ಅಟ್ಟದಾಗಲ್ಲ ಅರೆಕಾಲ ಕೈಡಲ್ ಗೊತ್ತು ಮಿಥುನ್ ನಂಬರ್ ಐಕಲ ರಡನೆ ನಂಬರ್ ದೇರ್ಲು ದೇವ ಪುಂಜ ಕರೆಕ್ಟ್ ಹತ್ತೂರು ಮನ್ಮತ ಜಯಶೇಖರನ ಪುಂಜಿನ ನಂಬರ್ ದೇರ್ಲು ಸಂಕು ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆ ಹತ್ತೂರು ಮನ್ಮತ ಜಯಶೇಖರನ ಒಂಜನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲಿಗೆ ದೇವ್ ಪುಂಜ ಕರೆ ಹರೆಕಾಲ ಕೈಡಲ್ ಗೊತ್ತು ಮಿಥುನ್ ನಂಬರ್ ಐಕಲ ರಡ್ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲಿಗೆ ಇದು ಬರೀ ಜಪ್ಪು ಮಂಕು ತೊಟ್ಟು ಗೊತ್ತದಾಗಲ್ಲ ಮೂಡು ಪೇರದಾಗಲ್ಲ ನಾವ್ರದ್ದು ಇಲ್ಲಿ ಸಾಲದಾಗಲಿ ಅಂದದ್ದು ಬೊಮ್ಮರು ಬಿಟ್ಟದಾಗಲ್ಲ ಕೊಡವರು ಕಂಬಳ ಆಟದ ಸುರುತ ಬರೀ ಐತೆ ಬೇರೆ ಅಡ್ಡಬಲ ಇದೆ ಸಾಲು ಅಡ್ಡಬಲ ಇದೆ ಎರಡು ಸಾಲಾಗ್ಲಿ ಬರೋಡು ಐತೆ ಬೇರೆ ನಾವ್ರದ್ದು ಇಲ್ಲಿರ್ಲೇನ ಒಂಜಿ ಸಾಲು ಐತೆ ಬೇರೆ ಅಡ್ಡಬಲ ಇದೆ ಕುಡೊಂಜಿ ಸಾಲು ಐನ ಬೇರೆ ನಾವ್ರದ್ದು ಮಲ್ಲಿರ್ಲೇನ ಕ್ವಾರ್ಟರ್ ಫೈನಲ್ ದ ಸಾಲು ಅಣ್ಣ ನಾರಾಯಿ ಗೊತ್ತು ಬಯಲ್ದಾಗಲ್ಲ ಮೋರ್ಲದಾಗಲ್ಲ ನಾರಾವಿ ನಕರೆ ಕೊರಪಲ ಕಟ್ಟೆ ಬಲೆ ಬಿಟ್ಟನೆ ಲೆತ್ತನಿ 14ನೇ ವರ್ಷದ ತಿರುವಯಲ್ಗುತ್ತು ಸಂಕುಪುಂಜ ದಿಜಪುಂಜ ಜೋಡುಗರೆ ಕಂಬ್ಲಗ್ ಇನಿ ನಮ್ಮೊಟ್ಟಿಗೆ ಕೂಟಕ್ಕೆ ಬತ್ ಸೇರೊಂದುಲ್ಲೇರು ಸಂತೋಷ್ ವಿಜಯ್ ಮೇರೆ ಕಂಬಳ ಸಮಿತಿದ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲ ಅಣ್ಣಂಚೂರು ಪಿರತ್ತಲೆ ನಿಗ್ಲ ಅಂದೆ ಅಲ್ಪ ತಗ್ಲಂತೆ ಪಿರಪಾಲು ಅಣ್ಣ ಬೊಂಬರು ಬಿಟ್ಟು ಜಂಗೊಟ್ಟದಾಗಲ್ಲ ಕೊಡವರು ಕಂಬಳ ಆಟದಾಗಲ್ಲ ಬತ್ತಾರ ಬಲೆ ಉಂತಲೆ ಬಂಡ ಪತ್ತೊಂಡು ಪೌಂಡ್ ಆಪಣ ಅಡಿಗೆ ಗುಣ ತುತ್ತಾಡು ಸೆನ್ಸರ್ ದಾಂಟ್ರಜ್ಜಿ ಒಂಜಿ ಸರ್ತಿ ದಾಂಟದ ಎರಡನೇ ಸರ್ತಿ ದಾಂಟಿ ಆಟ ನಿಗಿಲಿಗಿಲ್ಲ ಕರೆಕ್ಟ್ ನಿಗಿಲಿ ಗಿಡ ಒಂದು ಬರೋಡು ಹರಿಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಮ್ರೈಕಲ್ನ ಎರಡನೇ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಕ್ಟ್ ಹತ್ತೂರು ಮನ್ಮಥ ಜಯಶೇಖರನ ಒಂಜನೇ ನಂಬರ್ದಲ್ಲೂ ಸಂಕ ಪುಂಜ ಕರೆಕ್ಟ್ ಸೆನ್ಸರ್ ದಾಡೆ ಪೋಯಾರ್ ನಿಗಲ್ ದುಂಬು ಪೋರಜ್ಜಿ ಎಕ್ಕಡ್ದ ಒಂಜೇ ಸಾಲ್ ತಡ ಆಯ್ನು ಜನಕ್ಕಳು ಏತ್ ಖಾಲಿ ಆಯ್ತುಲೆ ಓ ಎಕ್ಕಡ್ದ ಒಂಜಿ ಸಾಲು ಅಂತ ತಡ ಅಂಡೆ ಜನಕ್ಕಲೇ ಗುರು ಪತ್ತ ನನ್ನ ಮೊಗಲು ಬೇಗ ಬಿಡ್ಪನ ಅಂದಾಜಿಜ್ಜೇನು ಉಂತಲೆ ಅಡಿಗೆ ಉಂತಲೆ ಹರಿಕಳ ಕೈಡಲ್ಲಿ ಗೊತ್ತು ಮಿಥುನ್ ಎಮ್ರೈಕಲ್ನ ಎರಡನೇ ನಂಬರ್ದಲ್ಲೂ ದೇವ್ ಪೂಂಜ ಕರೆಕ್ಟ್ ಹತ್ತೂರು ಮನ್ಮಥ ಜಯಶೇಖರನ ಒಂಜನೇ ನಂಬರ್ದಲ್ಲೂ ಸಂಕ ಪೂಂಜ ಕರೆಕ್ಟ್ ಕೂಡ ಸೆನ್ಸರ್ ದುಮ್ ಪೋಯಾರ್ ನಿಗಲೆ ಪೊರಜ್ಜಿ ಇತ್ತಿನಡಿಗೆ ಸರಿ ಮಲ್ಪಲೆ ಭಾರಿ ಗಟ್ಟಿದ ಜವಣೀರು ಅದಾ ತುವರ ಪೊಂಡ ಮೊಗಲ್ನಾಥ ಗಟ್ಟಿ ಜವಣೀರು ಬೀತ ಇರ್ಲಿಜ್ಜಿ
ಭವನ್ ಮಾದಪುಡ್ ನೈಟ್ ಬಾರಿ ಬೀರ್ಸೇರು ಅಣ್ಣ ಬೊಮ್ಮರ್ ಬೆಟ್ಟು ಜಂಗಟ್ಟು ತಗಲ ಕೊಡೋರು ಕಂಬಳಾಟ ತಗಲ ಬರೋಡು. ಬತ್ತಿಜಾರು ಬಲೆ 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 ಅಣ್ಣ ಬರೋಡು ಜಪ್ಪು ಮಂಕು ತೊಟ ಗುತ್ತದಾಗಲ ಮುಡು ಪೇರ ಎಡದಾಗಲ್ಲ ಅಣ್ಣ ನಿಗಿಲ ಬರೋಡು ಬಲೆ ಬಲೆ ಕರೆತಲೆ ಬಲೆನಾ ಬೊಮ್ಮರ್ ಬಿಟ್ಟು ಜಂಗೊಟ್ಟು ತಗಲ ಬರೋಡಣ ನಾವ್ರದಲ್ಲಿ ರಡ್ಡ ಸಾಲ ಬೇಟ ಅಡ್ಡಬಲದ ರಡ್ಡ ಸಾಲ ಅಂದೆ. ಅಣ್ಣ ಬರೋಡು ನಂಚೂರು ಪೊರ್ತಾ ಇದ್ಯಾ ಸಂದರ್ಭ ಬಿಡಲಿ ರೀ ಅಂದ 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 ಗಂತಿಗೆ ಬರ್ತೀರಾ ಸಂದರ್ಭ ಒಂದುಂಟು ಅಂದ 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 ಸರಿ ಅಣ್ಣ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ತು ಬರೋರು ಮೂರ್ಲೊಂದು ಎರಡು ಮೂರು ಜನ ಸಂದರ್ಭ ಓದಿತ್ತೇರಿ ಪೀರ ಬತ್ತೀರಾಗ ಬರ್ತೀರಾ ಹರೆಕ್ಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ದೆಲ್ಲ ದೇವಪೂಂಜ ಕರೆಕ್ಟ್ ಹತ್ತೂರು ಮನ್ಮಥ ಜಿ ಶೆಟ್ಟರ್ನ 5ನೇ ನಂಬರ್ದೆಲ್ಲ ಶಂಕ ಪೂಂಜ ಕರೆಕ್ಟ್ ಅಣ್ಣ ಒಂಜಿ ಪಜ್ಜ ಪಿರಮಲ್ಪಲಿ ಅಡಿಗೆ ಒಂಜಿ ಪಜ್ಜ ಪಿರಮಲ್ಪಲಿ ಉತ್ತೊಂಡು ಆಪಂಡ ಒಂಜೇ ಪಜ್ಜ ಒಂದು ಮಿನಿಟ್ ನೀವು ಸೆನ್ಸಾರ್ ಎದುರು ಬರ್ತಾರೆ ಈಗಲೇ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಸೆನ್ಸಾರ್ ಉತ್ತಲೇನ ಆತ ಜಾತಿ ಜಾತಿ ಬುಡಕ್ಕಿ ವಾ, ವಾ, ವಾ. ಪಿರಪೊಲೆ ಏತಪ್ಪ ನಮ್ಮನ್ ನನ್ನ ಎದುರಿಗೆ ಒಂಜಿ ಹೈ ಟೆನ್ಷನ್ ವೈರೇ ಕೊಂಡತ್ತೋಡು ಅಣ್ಣ ಬೊಮ್ಮರ್ ಬಿಟ್ಟು ಜಂಗುಟ್ಟು ತಗಲು ಬಲೆ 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 ಪತ್ತರ 3 ಫೇಸ್ ಕೊಂಡತ್ತಂದ್ರೆ ಲೆಕ್ಕ ಉದಿವ ಯಾರನಿಗೆ ಜಪ್ಪು ಮಂಗು ತೊಡ ಗುತ್ತದಾಗಲ್ಲ ಮುಡು ಪೇರ ಎಡದಾಗಲ್ಲ ಒಲ್ಲೇರ ತಾಡ್ದು ಪುಡು ಹಲೋ ಓ ಒಂದೂವರೆ ಮನೆ ನಿಮಿಷ ಅಂಡ್ ಅಂದ ಬಲೆ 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 ಲೆತ್ತು ನೀ ಔಸಲ್ ಒಂಜಿ ರೆಡ್ಡು ಸುರುಕು ಒಂದು ನಾರಾವಿಲ್ಲ ನಕ್ಕರೆ ಕೊರಪಲ ಕಟ್ಟೆಲ್ಲ ಸುರುಕು ಐತೆ ಬಿರಿಕ್ ನಕ್ಕರೆ ಕೊರಪಲ ಕಟ್ಟೆಲ್ಲ ಮೊರ್ಲಲ್ಲ ಸರಿ 2ನೇ ಸಾಲ ಉಂತಲೆ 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 ಸಾಲ ಒಂಜಿ ಸಾಲ ಐನಡ್ದು ಬೊಕ್ಕ ಸರಿ ಹರೆಕ್ಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 2ನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಹತ್ತೂರು ಮನ್ಮಥ ಜಿ ಶೆಟ್ಟರ್ 1ನೇ ನಂಬರ್ದಲ್ಲೂ ಶಂಕ ಪುಂಜ ಕರೆಕ್ಟ್ ದೇವಪುಂಜ ಕರುತ್ತ ದೇವಪುಂಜ ಕರುತ್ತ ಹರೆಕ್ಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ 2ನೇ ನಂಬರ್ದಿರಲು 12:30 12:36 ಹಲೋ ಓಯ್ ಹಲೋ ಹಲೋ ದಾದಾಣ್ಣ ಹಾಂ ಭಾಗವಹಿಸಿನ 13 ಜೊತೆ ಬಲ್ಲದ ಮಲ್ಲರ್ಲಿ ಎಡಮ ಜೊತೆ ಕೂಟೋಡಿದಾರಣ್ಣ ಬಲ್ಲದ ಮಲ್ಲರನ್ನ ಕ್ವಾರ್ಟರ್ ಫೈನಲ್ದ ಕರೆ ನಿರ್ಣಯ ಮಲ್ಪರ್ಲ
ಸಾಲು ನಿರ್ಣಯ ಮಲ್ಪರ್ಲ ನಕ್ರೆ ಮಹೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ಇರ್ಲನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಹತ್ತೂರು ಮನ್ಮಥ ಜಯಶೆಟ್ರನ ಬಿ ಇರ್ಲನ ಪರವಾದ ಹತ್ತೂರು ಮನ್ಮಥ ಜಯಶೆಟ್ರೆ ಹರೆಕಡ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಯಮರೈಕಲ್ನ ಎ ಹರೆಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಯಮರೈಕಲ್ನ ಬಿ ಇರ್ಲನ ಪರವಾದ ಹರೆಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಎಂ ರೈಕಲ್ ಪೊಳಲಿ ಬೀರಾವ್ ಗುತ್ತು ಕೆ ಪಿ ಬೊಲ್ಲ ಫ್ರೆಂಡ್ಸ್ ದಕ್ಕಲೆ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರ್ ಬಲ್ಲದ ಮಲ್ಲರ್ನ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು ಜಪ್ಪು ಮನ್ಕದೋಟ ಗೊತ್ತಾಗಲು ಬರೋಡು ಅಣ್ಣ ಜಪ್ಪು ಮಂಕತೋಟ ಕೂತು ಅನಿಲ್ ಜಯ ಗಂಗಾಧರ ಶೆಟ್ರ್ ಬರೋಡು ಮೂಡು ಪೆರರ ಲಕ್ಷ್ಮೀದಾಸ್ ಶೆಟ್ರ್ ಕರೆಕ್ಟುಲ್ಲರು ದೇವ್ ಪುಂಜಕರೆ ಹಲೋ ಬೊಮ್ಮರ ಬೆಟ್ಟಲ್ಲ ಕೊಡವರ್ಲತ್ತ ಹಾಯ್ ಹಲೋ ಹಾಯ್ ಓ ಬೊಮ್ಮರ ಬೆಟ್ಟಲ ಕೊಡವರ್ಲತ್ತ ಅನ್ನೊಂದು ಬೊಮ್ಮರ ಬೆಟ್ಟ ಜಂಗಟ್ಟು ದಿವಂಗತ ಕಾಳು ಶೆಟ್ರನ ಇಲ್ಲದ ಒಂಜನೇ ನಂಬರ್ ದಿರ್ಲಿಕ್ಕೆ ದೇವ್ ಪುಂಜಕರೆ 14 ಕಮ್ಮಲಕಟ್ಟ ಪಂಚರತ್ನ ಬೈಮನೆ ಸಂತೋಷ್ ಶೆಟ್ರನ ಒಂಜನೇ ನಂಬರ್ ದಿರ್ಲಿಕ್ಕೆ ಸಂಕ ಪುಂಜಕರೆ ಕಂಬಳಡೆ ಇದು ಬೆರಿಕೆ ನಮ್ಮ ತುಳುನಾಡದ ಕಂಬಳನ ಮಂಕತೋಟ ಗುತ್ತು ಪೊಳಲಿ ಪುಂಜಮೆದಲ್ಲ ಪದವು ಕರ್ನಾಟಕದಲ್ಲಿ ಬರ್ಬೇರಾ ಬರೋಡು ಕಂಬಳ ಕನ್ನಡದ ವೀರ ಕಂಬಳ ಇದು ಬೇರೆ ಕಡ್ಡಬರಡು ಚಲನಚಿತ್ರದ ನಟಿ ಅಂಚನೆ ನಿರ್ಮಾಪಕೆಯ ಇಂಚಿನ ಅರುಣ್ ರೈ ತೋಡರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅರ್ನ ಒಂಜಿ ರಡ್ಡು ಪಾತ್ರ ನಮ್ಮ ಅಪೇಕ್ಷೆ ಮಂತೊಂದುಲ್ಲ ಅರುಣ್ ರೈ ತೋಡಾರ್ ಈತ ಮಲ್ಲ ಅದ್ದೂರಿ ವೇದಿಕೆಡು ಈತೊಂಜಿ ಪೊರ್ಲುದ ವಿಜೃಂಭಣೆ ನಡಪುನ ಈ ಕಂಬಳದ ವೇದಿಕೆಗೆ ಏನನ್ನು ಲೆತ್ತಿನ ತಿರುವಲ್ಗುತ್ತು ನವಿಚಂದ್ರ ಆಲೋಸರಗ್ಲ ಅಂಚನೆ ಪ್ರವೀಣ್ ಚಂದ್ರ ಆಲೋಸರಗ್ಲ ಬೊಕೆನ ಮೋಕೆದ ಅನ್ನಯ್ಯನ ಲೊಕೇಶನ್ನಾಗ ಅಂಚನೆ ನಮ್ಮ ಕಂಬಳದ ಅಧ್ಯಕ್ಷರೇನ ದೇವಪ್ರಸಾದ್ ಹೆಗ್ಡೆಯವರಿಗೆ ಬೊಕ್ಕ ಮೂಲ ಬೈದಿನ ಮಾತ ಕಂಬಳದ ಪ್ರೇಮಿನೇ ಆಗ್ಲೇಗೆ ಅಂಚನೆ ನಮ್ಮ ಮಾತ ಮಾಧ್ಯಮ ಮಿತ್ರರಿಗ್ಲ ದಾಲಾಜಿ ಉಂದೇ ಬರ್ಪುನ 27ನೇ ತಾರೀಕು ಫೆಬ್ರವರಿ 27ನೇ ತಾರೀಕು ಪಂಡ ನೆಕ್ಸ್ಟ್ ಶುಕ್ರವಾರ ನಮ್ಮ ಇಡೀ ಕರ್ನಾಟಕದಾದ್ಯಂತ ಅಲೇ ಬೊಮ್ಮರ ಬೆಟ್ಟ ಜಂಗಟ್ಟು ದಿವಂಗತ ಕಾಳು ಶೆಟ್ರನ ಒಂಜನೇ ನಂಬರ್ ದೇರ್ಲು ದೇವ ಪುಣ್ಯ ಕರೆಕ್ಟ್ ಕೊಡವೂರು ಕಮ್ಮಲಕಟ್ಟ ಪಂಚರತ್ನ ಬೈಲ್ ಮನೆ ಸಂತೋಷ್ ಶೆಟ್ರ ಒಂಜನೇ ನಂಬರ್ ದೇರ್ಲು ಸಂಕು ಪುಣ್ಯ ಕರೆಕ್ಟ್ ಸಂಕು ಪುಣ್ಯ ಕರೆತ್ತ ಕೊಡವೂರು ಕಮ್ಮಲಕಟ್ಟ ಪಂಚರತ್ನ ಬೈಲ್ ಮನೆ ಸಂತೋಷ್ ಶೆಟ್ರ ಒಂಜನೇ ನಂಬರ್ ದೇರ್ಲು 12/22/1295 ಮುಂದೆ ಬರ್ಪುನ ಶುಕ್ರವಾರ 27ನೇ ತಾರೀಕು ತುಳುಟು ಬಿರ್ದದ ಕಂಬಲ ಕನ್ನಡ ವೀರ ಕಂಬಲ ಪನ್ಪುನ ಇಂಕ್ಲ ಪಿಕ್ಚರ್ ರಿಲೀಸ್ ಆವೊಂದುಂಡು ಮುಂದೇನ ಆಶೀರ್ವಾದ ಬರಡು ಅಣ್ಣ ಈ ಸಾಲ ಬೇರೆ ಗಟ್ಟಬಲ ಎರಡು ಸಾಲೆ ನಾರಾವಿದಾಗಿಲ್ಲ ಮೋರ್ಲಾ ಎ ಧನ್ಯವಾದಗಳು ಸರ್ ಇನ್ನು ಬೆರೀಕೆ ನಕ್ಕಡ ಕೊರಪಲಗಟ್ಟ ಎ ಮೋರ್ಲಾ ಬಿ ಇದು ಬೆರೀಕೆ ನಾವೆರ್ದೆ ಇಲ್ಲಿ ಬೊಕ್ಕೊಂಜಿ ಸಾಲು ಪೊಡುಸಾಂತೂರ್ಲ ಉಳೆಪಾಡಿ ಪುಲ್ಲೋಡಿ ಬಿಡ್ಲ ಪೊಳಲಿ ಪುಂಚಮೆಲ ಪದ ಉಕ್ಕ ನಡ್ಕಲ ಐನ ಬೆರೀಕೆ ಬೊಕ್ಕೊಂಜಿ ಅಡ್ಡ ಬಲ ಇದೆ ಸಾಲು ಐತ ಬೆರೀಕೆ ನಾವೆರ್ದ ಮಲ್ಲರ್ನ ಸಾಲು ಹಲೋ ಓ ಮುಜ್ಜಿ ಸಾಲದ ಬೆರೀಕೆ ನಾವೆರ್ದ ಮಲ್ಲರಿನ ಸಾಲು ನೆನಪು ಮಲ್ಪೊಡಗ್ಲಿಗೆ ಅಡ್ಡಬಲ ಸಾಲದ ಬರೋಡು ಬೆಳ್ಳೂರು ಗೋಳಿ ತರದಾಗೆಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಮಾಣಿನಾರೆ ಗೊತ್ತದಾಗೆಲ್ಲ ವಾಮಂಜೂರು ತಿರುವಲ್ಲಿ ಗೊತ್ತು ಮಾಣಿನಾರೆ ಗೊತ್ತು ಬಿ ಬೆಳವಾಯಿ ಪೆರೋಡಿ ಬೋಳದ ಗೊತ್ತು ಬಿ ಕೌಡೂರು ಬೀಡು ಅಣ್ಣ ನಾವೆರ್ದ ಮಲ್ಲಿರಲ್ಲ ತಯಾರಿ ಪೋಡು ನಾವೆರ್ದ ಮಲ್ಲಿರಲ್ಲ ಸಾಲದವರಿಗೆ ಬಲ್ಲದ ಎಲ್ಲಿರನ ಸಾಲು ಅಣ್ಣ ಕರೆತ್ತಲ್ಲ ಮತ್ತೆ ಲಾಕನಿಜಿ ಜರ್ಜಿ ಗಮನಿಸೋಡು ಹಲೋ ಓ ಪನ್ಪುನಾತ್ ಪಂತಡೆ ದಾಯ್ತ ವಾ ನಮ್ಮನೆ ಪನ್ನೊಂದು ಗೊತ್ತಾಗ್ಬಿಟ್ಟು ವಿಡಿಯೋ ರೆಕಾರ್ಡಿಂಗ್ ಮಲ್ಪ 2 ಜನ ಬರ್ತೀರ ಆ ತಾರೀಕು
ಅಗಲು ರೆಕಾರ್ಡ್ ಮಲ್ತು ನಂಗೆ ಫಟಕೋರಿ ಎಟ್ಟಾಂಡ್ ಅಗಲ್ನ ಗುರ್ತೊಂಜಿ ನಂಗೆ ಇತ್ತನಾಂಡ್ ತಿರುವೆಲ್ಗುತ್ತು ಪೂರ ವ್ಯವಸ್ಥೆ ತನ್ನ ತೆಗೆಯ ಕಂಬಳಕೂಟ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರು ದಕ್ಷಿಣ ಕನ್ನಡ ಜಿಲ್ಲಾ ದೈಹಿಕ ಶಿಕ್ಷಣ ಸಂಘದ ಅಧ್ಯಕ್ಷರಾಯನಂಚಿನ ಲಿಲಿ ಪಾಯಸರೇನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಪೋಯ್ಡ ಟಿಕೆಟ್ ಜತ್ಯಕ್ಕೆ ಬಾರಿ ಮಲ್ಲ ಬಿರ್ಸಲಿಕ್ಕೆ ನಡತೊಂದು ಓಪೆ ಏನೋರಿ ಟಿಕೆಟ್ ದಂತೆ ಬತ್ತೇನ್ ಅವೇ ಟೀಸಿನ ಕೈಟ್ ತಿಕ್ಕದು ಪೂರಿಯಾಟ ಇಡೀ ರೈಲ್ ದುತ್ತಿನಾಗ್ಲ ಏನು ಮಾಂತಿರ್ಲ ತುಪ್ಪೇದು ಹಿಂಬ್ಯಾಗ ಬಿಡ್ಪಾರ ಇಜ್ಜೋಡ ಹಿಂಬ್ಯಾಗ ಟಿಕೆಟ್ ದಂತೆ ಪೋಮನ ಬೇಲೆ ಬೋಡಿತ್ತನ ಈತ ಮಾತು ಜನಗಳಿಗೆ ಟಿಕೆಟ್ ಮಲ್ತು ಪೋನಾಗ ಹಿಂಬೇರಿ ಒಡಿಪಲ್ದನ ಮನ್ಪೇರು ಅಂಚ ಮಲ್ತನ ತಪ್ಪುಗ ಅವಮಾನಿತೇರ ಅವರ ಬಲ್ಲಿಂದ ನನಗೆ ಸರಿಯಾದ ಇಪ್ಪೋಡು ಜಪ್ಪು ಮಂಕು ತೊಟ್ಟಗುತ್ತು ಅನಿಲ್ ಜಯ ಗಂಗಾಧರ್ ಶೆಟ್ಟರ್ನೆರ್ಲಿಗೆ ದೇವ್ ಪೂಂಜಕರೆ ಮೂಡುಪೇರರ ಲಕ್ಷ್ಮೀದಾಸ್ ಶೆಟ್ಟರ್ನೆರ್ಲಿಗೆ ಸಂಕ ಪೂಂಜಕರೆ ಇನ್ನಿವರಿಗೆ ಅಡ್ಡಬಲದಾಗ ಇಲ್ಲೇರಲ್ಪ ಬರ್ತೇವೆ ಹಾಂ ಬರ್ತೇವೆ ಜಪ್ಪು ಮಂಕ್ ತೋಟ ಗೊತ್ತು ಅನಿಲ್ ಜಯ ಗಂಗಾಧರ ಶೆಟ್ಟರಿಗೆ ದೇವ್ ಪುಂಜಕರೆ ಮೂಡುಪೆರರ ಲಕ್ಷ್ಮೀದಾಸ್ ಶೆಟ್ಟರ್ನೆರಲು ಸಂಕು ಪುಂಜಕರೆ ಸಂಕು ಪುಂಜಕರುತ್ತ ಮೂಡುಪೆರರ ಲಕ್ಷ್ಮೀದಾಸ್ ಶೆಟ್ರನ 13/07/13/22 ಆತ್ ಎಲ್ಯ ಕಂಜಿಲಿಗೆ ಆತ್ ಮಲ್ಲ ಪೆಟ್ಟ ಬೋಡನ್ನ ಆ ಇರು ಒಂಜಿ ನಡಪು ನಂಜಿ ಪುರ್ಲು ತುಲಿಗೆ ಆ ಉತ್ತನ ಓಡಿ ಅಂಗುಗೆ ಹಾಕೊಡು ನಾನು ಅಂದಾಜಿ ಬೋಡತ್ತೇರಿಗೆ ವಾಯಿರುಕು ಓಡೆ ಹಾಕೊಡು ಆ ವಿಚಾರ ನಂಗೆ ಗೊತ್ತಿಪ್ಪೋಡು ಓಡೆ ಹಾಕಂಡ ಐರು ಬುಕ್ಕು ಪಾರಾಣಿ ಆಪುಜಿನ ಮನ್ನಂಚಿನ ಇರಲಿಲ್ಲ ಡಾಕ್ಟ್ರ್ ಖಾಲಿ ಕೈ ನರಪತ್ತದ ಬಂದ್ಪೇರ ಇಂಜಿನ ಕಾಯಿಲೆ ఆయన పల్స్ రేట్ ఇంచుందు ఆయన కాయలు నిర్ణయం 14ನೇ ವರ್ಷದ ತಿರುವೈಲೋತ್ಸವ ತಿರುವೈಲುಗುತ್ತು ಸಂಕಪುಂಜ ದೇವಪುಂಜಕರೆ ಅಂಚನೆ ನಮ್ಮ ಈ ವೇದಿಕೆಡೆ ಮಂಗಳೂರು ಕಂಬಳ ಸಮಿತಿಯ ಅಧ್ಯಕ್ಷರು ಜಿಲ್ಲೆದ ಸಂಸದರಾದ ಪುನಃ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಜೊತೆ ಹೊಂದಿದ್ದಾರೆ ಸೇರೊಂದು ಪುನಃ ಚಿತ್ರ ಮಾತಾ ಕಂಬಳಾಭಿಮಾನಿ ಬಂಧುವಾದ ಆತ್ಮೀಯವಾದ ಎದುಕೊಂಡೊಂದಿಲ್ಲ ವೇದಿಕೆ ನಿಕ್ಕಲಿಗೆ ಸಾಲು ಬಲೆ ಇರಲ್ಲ ಒಡ್ಡ ಬಲದ 2 ಸಾಲದಾಗಲಿ ಬರಡು ಇದು ಬರೀ ನಾ ಬರೆದ ಇಲ್ಲಿ ಇರಲಿ 2 ದಿನ ಸಾಲು ಇದು ಬರೀ ಗಡ್ಡ ಬಲದ 1 ದಿನ ಒಂಜಿ ಸಾಲು
ಆ ಮೊರಲದಾಗಲ ಒರಿಯ ಗಿಡ ಅವರಿತ ನಡೆದ ಹತ್ರ ಒಂಜಿ ಸಾಲಾಗ್ಲಿ ಬರೋಡು ಏರಣ್ಣ ಅಂದ ಅಂಚನೆ ವೇದಿಕಡು ಸಚಿನ್ ಶೆಟ್ಟಿ ಸಂತೆಗುತ್ತು ಉಪಸ್ಥಿತರುಲೇರು ಎದುಕೊನೊಂದುಲ್ಲ ರಾಜೇಶ್ ಕೊಟ್ಟಾರಿ ವೇದಿಕಡುಲೇರಿಗೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಯುವ ನಾಯಕೆ ಸಾಕ್ಷಾತ್ ಶೆಟ್ಟಿ ಅಂಚನೆ ಅನುಷ್ ಶೆಟ್ಟಿ ಸೇರಿದಿನ ಮಾತ ಕಮಲ ಮೇನಿ ಬಂಧುಲ ಪರವಾದ ಆತ್ಮೀಯವಾಯನ ಸ್ವಾಗತನ ಸಲ್ಲಿಕೆ ಮಂತೊಂದುಲ್ಲ. ವೇದಿಕೆ ನಮ್ಮೊಟ್ಟಿಗೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಶಾಲದ ಗೌರವದೊಟ್ಟಿಗೆ ಆತ್ಮೀಯವಾದ ಈ ವೇದಿಕೆಗೆ ಸ್ವಾಗತನ ಸಂದಾಯಿತ ಮಂತೊಂದುಲ್ಲ. ನಮ್ಮ ಮಂಗಳೂರು ಕಂಬಳ ಸಮಿತಿದ ಅಧ್ಯಕ್ಷರ ಅಂಚನೆ ಜಿಲ್ಲೆದ ಸಂಸದರು ಸೇದಿನ ಮಾತಿರೋ ಒಂದು ಜೋರೇನ ಕೈತಾಟದೊಟ್ಟಿಗೆ ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ನಾರೇ ಗೊತ್ತದಕ್ಕಲ್ಲ ಮೋರಲಕ್ಕಲ್ಲ ಬೇಡಿಕೆ ನಿಕ್ಕಲಿಗೆ ಸಾಲು ಕರೆತೊಲೆ ಬರೋಡು. ನಮ್ಮೊಟ್ಟಿಗೆ ವಿಧಾನಸಭಾ ಅಧ್ಯಕ್ಷರು ಗೌರವಾನ್ವಿತ ಯುಟಿ ಖಾದರ್ ಜೊತೆ ಒಂದಿಲ್ಲೇರು ಐತೆ ಬೇಡಿಕೆ ನ್ಯಾಯದಲ್ಲಿ ಸಾಲದಾಗಲು ಸೇರಿದಿನ ಮಾತ ಕಮಲಾಭಿಮಾನಿ ಬಂಧುಲ್ನ ದುಮದಿಕೆಗೆ ಈ ಪರ್ತುಗು ನಮ್ಮೊಟ್ಟಿಗೆ ಇನಿತ ಈ ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆ ಒಂದುಲೇರು ಗೌರವಾನ್ವಿತ ವಿಧಾನಸಭೆ ಸಭಾಧ್ಯಕ್ಷರು ಯುಟಿ ಖಾದರ್ ಸೇರಿದಿನ ಮಾತೇನೊಂದು ಜೋರಾದ ಕೈತಾಟದೊಟ್ಟಿಗೆ ಎದುಕೊಂಡು ಬಂದು ವಿನಂತಿ ಮಂತೊಂದಲ್ಲೇ ತನ್ನ ತುರ್ತು ಕಾರ್ಯ ಬಾಹುಲ್ಯತ್ತನ್ನೆಲ್ಲ ನಮ್ಮ ಇನಿತ ತಿರುವಲ್ಗುತ್ತು ಈ ಸಂಕುಪುಂಜ ದೇವಪುಂಜ ಕಂಬಳದ ವೇದಿಕೆಗೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದಲೇರು ಸೇರಿದಿನ ಮಾತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ನವೀನ್ ಚಂದ್ರ ಆಳ್ವೇರು ಶಾಲಪಾಡ್ದು ಎದುಕೊಂಡು ಬಂದು ವಿನಂತಿ ಮಂತೊಂದುಲ್ಲ. ಅಣಬಲೆ ರಟ್ಟು ಬಲ್ದಾಗಲ್ಲ ಬಿಡಿ ಅಣಬಲೆ ವೇದಿಕೆ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಫರೀದ್ ಜೊತೆ ಒಂದಲೇರು NSYದ ಯುವ ಮುಖಂಡಿಯರ್ಲ ಅಂದು ಅರೆಗೆ ಆತ್ಮೀಯ ಬಯನ ಚೇತನ ಸ್ವಾಗತನ ಸಂದಾಯಿತ ಮಂತೊಂದುಲ್ಲ. ಪ್ರವೀಣ್ ಚಂದ್ರ ಆಳ್ವೇರು ಶಾಲುಪಾಡ್ದು ಎದುಕೊಂಡು ಬಂದು ವಿನಂತಿ ಮಂತೊಂದುಲ್ಲ. ವೇದಿಕೆಡ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಇನಿತ ನಮ್ಮ ಕಂಬಳಗೆ ಬಿನ್ನೇರಾದುಲ್ಲೇರು ಪ್ರತಿ ವರ್ಷಲ ನಮ್ಮ ಕಂಬಳದ ಉಪಸ್ಥಿತರಾದ ನಮ್ಮ ಈ ಕಂಬಳದ ವೇದಿಕೆಗೆ ಅರ್ನ ಶುಭ ಹಾರೈಕೆ ಖಂಡಿತವಾದ್ಲುಂಡು. ಅಂಚಾದ ಮಂಗಳೂರು ಕಂಬಳ ಕುಳ್ಳದ ಹೃದಯ ಭಾಗದ ಪ್ರತಿ ವರ್ಷಲ ಕಂಬಳನ ಸಂಘಟನೆ ಮಂತೊಂದು ಕಂಬಳದ ಆ ಜಾನಪದ ಕ್ರೀಡೆಗೆ ಒಂದು ಎಡ್ಡೆ ರೀತಿಯ ಉತ್ತೇಜನ ಕೊರೊಂದು ಪನಂಚಿತ್ತಿನ ಒಂಜಿ ಯುವ ಕಂಬಳದ ಸಂಘಟಕರು ನಮ್ಮ ತಿರುವೇಲುಗುತ್ತು ಸಂಕುಪುಂಜ ದೇವಪುಂಜ ಕರೆತ ಈ ಕಂಬಳದ ವೇದಿಕೆಡು ಸೇರಿದಿನ ಮಾತ ಕಂಬಳಾಭಿಮಾನಿ ಬಂಧುನ ಉಪಸ್ಥಿತಿಟ್ಟು ಆರು ಶುಭ ಹಾರೈಕೆದ ಪಾತ್ರನ ಸಲ್ಲಿಕೆ ಮನ್ಪಡು ಬಂದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಈ ಪೂರ್ತಿಗೆ ವಿನಂತಿ ಮಂತೊಂದುಲ್ಲ. ಸೇರಿದಿನ ಮಾತ ಕಂಬಳಾಭಿಮಾನಿಗಳಿಗೆ ಸುಲ್ಮೇನ್ ಸಂದಾಯಿತ ಮಂತೊಂದು ವೇದಿಕೆ ಉಪರಂಚಿನ ನಮ್ಮ ಕರ್ನಾಟಕ ವಿಧಾನಸಭಾಧ್ಯಕ್ಷ NIUT ಖಾದರ್ ಬೊಕ್ಕ ವೇದಿಕೆ ಮಾತ ಆತ್ಮೀಯ ಅತಿಥಿನಗ್ಲೆ 14ನೇ ವರ್ಷದ ಈ ತಿರುವೇಲ್ದ ಕಂಬಳ ಪ್ರಾಯಶಃ ಯಾನ್ಲೊಂಜಿ 4 ವರ್ಷದ ಈ ಕಂಬಳಕ್ಕೆ ಬರೋದಿಲ್ಲ ಬರೀ ಪೊರ್ಲುಡು ಆಯೋಜನೆ ಮನ್ಪನ ಕಂಬಳ. ಬಟ್ ಈ ವರ್ಷ ಒಂಜಿ ದುಃಖದ ಕಂಬಳ ಅದೆಲ್ಲ ನಮಕೊಂಡು ವಿಶೇಷವಾದ ನಮ್ಮ ಮಧ್ಯನ ಎತ್ತಿನಂಚಿನ ಒಂಜಿ ಹುಡುಗೆ ಕಂಬಳದ ಬಗ್ಗೆ ಬಾರಿ ಪ್ರೀತಿ ಅಭಿಮಾನದಿ ಒಂದು ಈ ಕಂಬಳನ ಬಾರಿ ಪೊರ್ಲುಡು ಈ ಕಂಬಳನ ಮಾತ್ರ ಓಲ್ ಕಂಬಳ ಅಂಡ್ಲ ಆ ಕಂಬಳಡು ಆ ಇಜ್ಜೇಂದು ಪಂತನಂಚಿನ ಒಂಜಿ ನೆನಪು ನಮಕೊಂಡು ಅಂಚಿನ ಒಂಜಿ ನಮ್ಮ ಅಭಿಷೇಕ್ಲ ಈ ಸಂದರ್ಭಡ್ಯಾನ ಶ್ರದ್ಧಾಂಜಲಿನ ಸಲ್ಲಿಕೆ ಮಂತೊಂದು ಈ ಕಂಬಳ ಪ್ರತಿ ವರ್ಷದ ಲೆಕ್ಕನೇ ಈ ವರ್ಷಲ ಪೊರ್ಲುಡು ನಡ್ತೊಂದು ಬರೋದು ನಾನು 4 ವರ್ಷ ಕಂಬಳ ಪೊರ್ಲುಡು ನಡ್ತೊಂದು ಬರಡು ಕಂಬಳದ ಅತ್ಯಂತ ವ್ಯವಸ್ಥಿತವಾದ ಕಂಬಳ ಕಂಬಳ
ಅಭಿಮಾನಿ ನಕ್ಲೆಲ್ಲ ಮನಸ್ಸಿಡ್ದು ಒಂದು ಕಂಬಳ ಪೊರ್ಲುಡು ಆವಡು ಪಂಪನ ಶುಭ ಹಾರೈಕೆಯನ್ನು ಮಂತೊಂದು ಈ ನಮ್ಮ ತುಳುವ ನೆಲತ ಸಂಸ್ಕೃತಿ ತುಳುವ ನೆಲತ ಪೆರ್ಮೆದ ಕಂಬಳ ನನಾತ್ ಪೊರ್ಲುಡು ಜವನಿಯರು ಜೋಕುಲು ಅಪ್ಪೆಲ್ಲು ಪೂರ ಸೇರೊಂದು ಎಂಚ ಊರ್ದ ಜಾತ್ರೆದ ಲೆಕ್ಕ ಈ ಕಂಬಳ ನಡಪೋಡು ಪಂಪನ ಶುಭ ಹಾರೈಕೆಲ್ಲ ಮಂತೊಂದು ಈ ತಿರುವೇಲ್ದ ಕಂಬಳ ಆಯೋಜನೆ ಮನಪೆರೆ ಬೇಲೆ ಮಂತಿದ್ ನಂಚಿನ ಅಧ್ಯಕ್ಷ ನಂಚಿನ ನವೀನ್ ಚಂದ್ರ ಆಳ್ವೇರು ಬಕಾರಣ ಇಡೀ ಜವನಿಯರ್ನ ತಂಡಗಳ ವಿಶೇಷವಾದ ಶುಭ ಹಾರೈಕೆಯನ್ನು ಸಲ್ಲಿಕೆ ಮಂತೊಂದು ಎನ್ನ ಪಾತ್ರನಂತವೇ ಜೈ ಹಿಂದ್. ನಾರಾವಿ ರಕ್ಷಿತ್ ಜೈನರಿ ದೇವ ಪುಂಜಕರ ನಕ್ರಕರು ಪ್ರಕಟ ವಿಲ್ಪ್ಲೇಟ್ ಆಲ್ಮೇಡರ್ 2 ನಂಬರ್ದಲ್ಲಿ ಶಂಕು ಪುಂಜಕರ ದೇವ ಪುಂಜಕರತ್ತ ನಾರಾವಿ ರಕ್ಷಿತ್ ಜೈನರ್ ನೆರಳು 12:65 14:17 ಸೊಲ್ಮೆಲು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮ ಕರ್ನಾಟಕ ರಾಜ್ಯ ಸರ್ಕಾರ ವಿಧಾನಸಭೆ ಸಭಾಧ್ಯಕ್ಷರು ಗೌರವಾನ್ವಿತ ಯುಟಿ ಖಾದರ್ ನಮ್ಮೊಟ್ಟಿಗೆ ಜೊತೆ ಹೊಂದಲಿರೆ ವಿಶೇಷವಾದ ನರಿಂಗಾಣ ಕಂಬಳ ಮಾತಿನ ನಿರಂತರವಾದ ಆ ಕಂಬಳದ ಸಮಿತಿದ ಅಧ್ಯಕ್ಷರಲ್ಲ ಅಂದ್ ನರಿಂಗಾಣನ ಒಂದು ಸಾಂಸ್ಕೃತಿಕ ಕೇಂದ್ರವಾದ ರೂಪಮಲ್ಪನ ಒಂದು ಅದ್ಭುತವಾದ ಚಿತ್ರನ ಕೊಡುಗಂಡು ಐದಲ ವಿಶೇಷವಾದ ನಮ್ಮ ಸಭಾಧ್ಯಕ್ಷರನ್ನು ಬಂದಾಗ ತುಳು ಭಾಷೆ ವಿಧಾನಸಭೆ ನಮ್ಮ ಯುಟಿ ಖಾದರ್ ಒಂಜಿ ಚೇರ್ಡು ಕುಲಿಬೋಕ್ ಅಂಚಾದ ತುಳುನಾಡಿಗೆ ತುಳುವೆರೆಗೆ ಮಾತೆರೆಗಳೊಂಜಿ ಪೆರ್ಮೆ ಸಂದಾಯ ಅಂಚಿತ್ತು ಒಂಜಿ ಪೆರ್ಮೆದ ತುಳುವೆ ಅಂಚಾದ ಒಂಜಿ ಜೋರಾದ ಕೈತಾಟಿ ಮಾತೆಲ್ಲ ಖಂಡಿತವಾದ ಕೊರಡು ಅಂಚಾದ ಈ ಪೊರ್ತುಗಾರನ ಶುಭ ಹಾರೈಕೆದ ಎಡ್ಡೆಪ್ಪದ ಪಾತೆರೆಗೋಸ್ಕರ ಎದುಕೊಂದೊಂದಿಲ್ಲ. ತುರುವೇಲು ಗೊತ್ತು ಸಾಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಳ ದ ಸಂದರ್ಭದಲ್ಲಿ ನಮ್ಮ ಜೊತೆ ವೇದಿಕೆ ಮೇಲೆ ಉಪಸ್ಥಿತರುವಂಥ ನಮ್ಮೆಲ್ಲ ಗೌರವಿತರು ಮಂಗಳೂರು ಸಂಸದರು ಸನ್ಮಿತರಾಗಂಥ ಡಾಕ್ಟರ್ ಬ್ರಿಜೇಶ್ ಚೌಟರ್ ಅವರೇ, ಮಂಗಳೂರು ಮಹಾನಗರ ಪಾಲಿಕೆಯ ಮಾಜಿ ವಿಪಕ್ಷ ನಾಯಕರು ಮಾಜಿ ಕಾರ್ಪೊರೇಟರ್ ಸನ್ಮಿತರಂಥ ಪ್ರವಿಚಂದ್ರ ಆಲ್ವಾರ್ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತವಂಥ ಸನ್ಮಿತ್ರ ಅಂತ ರಾಜೇಶ್ ಕೊಟ್ಟಾರ್ ಅವರೇ, ಸಚಿನ್ ಅವರೇ, ಅದೇ ರೀತಿ ವೇದಿಕೆ ಮೇಲೆ ಉಪಸ್ಥಿತವಂಥ ಪ್ರಸಾದ್ ಮಾಲಿ ಮತ್ತು ಇನ್ನಿತರ ಎಲ್ಲ ನಮ್ಮ ಸರ್ವ ಸದಸ್ಯರೇ, ನನ್ನ ಮುಂದಿರೋಲ್ಲ ಗುರು ಹಿರಿಯರೇ, ಸೋದರರೇ, ಆತ್ಮ ಮಿತ್ರರೇ, ಸಾಮಾಜಿಕವಾಗಿಯೂ ಧಾರ್ಮಿಕವಾಗಿಯೂ ಶೈಕ್ಷಣಿಕವಾಗಿ ಸೇವೆ ಸಲ್ಲಿಸ ಎಲ್ಲ ನಮ್ಮ ಹಿರಿಯ ಗಣ್ಯ ಅತಿಥಿಗಳೇ ಮತ್ತು ಈ ಕಾರ್ಯಕ್ರಮದ ನೇತೃತ್ವ ವಹಿಸುವಂಥ ತಿರುವೆಲ್ಗುತ್ತು ನವೀನ್ ಚಂದ್ರ ಆಲ್ವ ಮತ್ತು ಕಂಬಳ ಸಮಿತಿಯ ಸರ್ವ ಸದಸ್ಯರೇ, ಅತ್ಯಂತ ಸಂತೋಷವಾಗ್ತಿದೆ. ತಿರುವೆಲ್ಲೋತ್ಸವದ ಸಂದರ್ಭದಲ್ಲಿ ಸಾಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಳದ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಕಳೆದ 14 ವರ್ಷದಿಂದಲೂ ಕೂಡ ಪ್ರಥಮ ಆ ಕಂಬಳೋತ್ಸವ ಜೊತೆಯಲ್ಲಿ ಕೆಲವೊಂದು ಸಂದರ್ಭ ಬಿಟ್ಟರೆ ಬೇರೆಲ್ಲ ಸಂದರ್ಭದಲ್ಲಿ ಕೂಡ ದೇವರಲ್ಲಿಗೆ ಇಲ್ಲಿಗೆ ಬಂದು ನಿಮ್ಮೆಲ್ಲರ ಆಶೀರ್ವಾದ ಪಡೆಯುವಂಥ ಅವಕಾಶವನ್ನು ದೇವರು ಒದಗಿಸಿ ಕೊಟ್ಟಿದ್ದಾನೆ. ಈ ವರ್ಷವೂ ಕೂಡ ಇಲ್ಲಿ ಬಂದು ನಿಮ್ಮ ಜೊತೆ ಸೇರುವಂಥ ಅವಕಾಶ ಸಿಕ್ಕಿದೆ. ನಾನು ಬಹುಶಃ ನಿಮ್ಮೆಲ್ಲರ ಆಶೀರ್ವಾದವನ್ನು ಬೇಡಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾನು ನವೀನ್ ಚಂದ್ರ ಆಲ್ವ ಮತ್ತು ಅವರ ಕುಟುಂಬಸ್ಥನು ಬಹುಶಃ ಇವತ್ತು ನಮ್ಮ ಜೊತೆ ಇವತ್ತು ಮುಂದಾತ್ವ ನಿಂತುಕೊಂಡು ಉಸ್ತುವಾರಿಯನ್ನು ವಹಿಸುವಂಥದ್ದು ಆ ಬೇಸರವನ್ನು ಕೂಡ ಇಟ್ಟುಕೊಂಡು ನಾನು ಇವತ್ತು ಅವ್ರಿಗೂ ಶ್ರದ್ಧಾಂಜಲಿ ಅರ್ಪಿಸಿ ನಾನು ತಿರುವೆಲ್ಗುತ್ತು ನವೀನ್ ಚಂದ್ರ ಆಲ್ವರನ್ನು ಮತ್ತು ಕಂಬಳ ಸಮಿತಿಯ ಸರ್ವರು ಕೂಡ ಎಲ್ಲ ಜನತೆಯ ಪರವಾಗಿ ನನ್ನ ಅಭಿನಂದನೆ ಶುಭಾಶಯ ಸಲ್ಲಿಸಲಿಕ್ಕೆ ಬಯಸ್ತೇನೆ. ಈ ಒಂದು ಪ್ರದೇಶದಲ್ಲಿ ಸರ್ವರು ಕೂಡ ಒಟ್ಟುಗೂಡಿಸುವಂತಹ ಸರ್ವರು ಕೂಡ ಇಲ್ಲಿ ಸೇರುವಂಥ ಅವಕಾಶ ಮಾಡಿಕೊಟ್ಟು ಕಂಬಳೋತ್ಸವವನ್ನು ಅತ್ಯಂತ ಯಶಸ್ವಿಯಾಗಿ 14ನೇ ವರ್ಷದ ಮೂಲಕ ಪ್ರಾರಂಭ ಮಾಡಿಕೊಂಡು ಬರೇ ಮಣ್ಣಿನಲ್ಲಿ ಜೀವಂತವಾಗಿ ಇಟ್ಟದಲ್ಲ, ಇಂಥ ಹಲವಾರು ಕಂಬಳಗಳನ್ನು ಬೇರೆ ಬೇರೆ ಕಡೆ ನಡೆಸಲಿಕ್ಕೆ ಬೇರೆ ಪ್ರದೇಶದವರಿಗೆ ಕೂಡ ಒಂದು ಪ್ರೇರಣೆ ಮತ್ತು ಪ್ರೋತ್ಸಾಹ ಕೊಡುವಂಥ ಕಾರ್ಯಕ್ರಮ ಕೂಡ ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾವು ಕೂಡ ಇವತ್ತು ತೆಲಂಗಾಣದಲ್ಲಿ ಕಂಬಳೋತ್ಸವ ಅದು ತಿರುವೆಲ್ಲುಗುತ್ತು ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಬಹುಶಃ ಎಲ್ಲ ಪರವಾಗಿ ಅಭಿನಂದನೆ ಶುಭಾಶಯ ಸಲ್ಲಿಸಿಕೊಂಡು ಬಹುಶಃ ಇವತ್ತು ಕಂಬಳದ ಉತ್ಸವ ಅಥವಾ ಕಂಬಳೋತ್ಸವ ಅಥವಾ ಕಂಬಳದ ಅದು ಕಾರ್ಯಕ್ರಮ ಮಾತ್ರ ಅಲ್ಲ, ಜಿಲ್ಲೆಯ ಮಣ್ಣಿನ ಸಂಸ್ಕೃತಿಯನ್ನು, ಪರಂಪರೆಯನ್ನು, ಆಚಾರ ಮತ್ತು ವಿಚಾರವನ್ನು ಮತ್ತು ಜಾನಪದ ಕ್ರೀಡೆಯನ್ನು ನಾವು ಸಂಭ್ರಮಿಸುವ ಜೊತೆಯಲ್ಲಿ ಇದು ಯುವ ಜನಾಂಗ, ವಿದ್ಯಾರ್ಥಿ ಸಮುದಾಯ, ಇನ್ನು ಹುಟ್ಟಿ ಬರುವಂಥ ಮಕ್ಕಳಿಗೆ ಇದರ ಪರಿಚಯವನ್ನು ಮಾಡಿಕೊಳ್ಳುವಂಥ ಒಂದು ಟ್ರಾನ್ಸ್ಫಾರ್ಮಿಂಗ್ ಪ್ರೋಗ್ರಾಮ್ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ಬಹುಶಃ
ಇದರ ಚುಕ್ಕಾಣಿ ಹಿಡಿದು ಮುಂದೆ ತೆಕ್ಕೊಂಡು ಕೆಲಸ ಆಗಿ ನಮ್ಮ ಸಂಸ್ಕೃತಿಯನ್ನು ನೆಲದ ಮೇಲೆ ನಿಲ್ಲುವಾಗಿ ಇವತ್ತು ಮಾಡ್ತಾರೆ. ಅದಕ್ಕೆ ನಾನು ಯಾವಾಗಲೂ ಹೇಳ್ತಾ ಇರ್ತೇನೆ, ಇವತ್ತಿನ ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲದಲ್ಲಿ ಅದು ಅಮೆರಿಕದವ, ಜರ್ಮನಿಯ, ಚೈನಾದ ಯಾವ ಸಂಸ್ಕೃತಿ, ಯಾವ ಪಾಶ್ಚಾತ್ಯ ಸಂಸ್ಕೃತಿ ಬಂದಿದ್ದರೂ ಕೂಡ ತುಳುನಾಡಿನ ಮತ್ತು ಕರಾವಳಿಯ ಮಣ್ಣನ ಸಂಸ್ಕೃತಿಯನ್ನು ಯಾರನ್ನು ಕೂಡ ಮೆಟ್ಟಿ ಹೋಗಲಿಕ್ಕೆ ಸಾಧ್ಯವಾಗುವುದಿಲ್ಲ. ಯಾಕೆ ಇಂಥ ಕಾರ್ಯಕ್ರಮ ನಾವು ಅಲ್ಲಲ್ಲಿ ಆಚರಣೆ ಮಾಡೋ ಕಾರಣ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಅವಕಾಶ ಮಾಡಿಕೊಂಡು ನಾನು ಬಹುಶಃ ಇವತ್ತು ಈ ಕೋನವನ್ನು ಓಡಿಸುವಂಥ ಎಲ್ಲ ಅದರ ಇರುವಂಥ ಸಿಬ್ಬಂದಿ ವರ್ಗದವರಿಗೆ, ಅದರ ಜೊತೆಯಲ್ಲಿ ಬಂದಂಥ ಒಂದು ದೊಡ್ಡ ಟೀಮ್ಗೆ ನಾನು ಬಹುಶಃ ನೀವೆಲ್ಲಿ ಆಸಕ್ತಿ ವಹಿಸೋಕ್ಕೆ ಯಶಸ್ವಿ ಆಗ್ತದೆ. ಅವರನ್ನು ಅಭಿನಂದಿಸುವ ಜೊತೆಯಲ್ಲಿ ಕೋಣದ ಮಾಲೀಕರನ್ನು ಕೂಡ ನಾನು ಇವತ್ತು ಎಲ್ಲರ ಪರವಾಗಿ ನಾನು ಇವತ್ತು ವಿಶೇಷವಾಗಿ ನಾನು ಅಭಿನಂದಿಸ್ತೇನೆ. ಕೋಣದ ಮಾಲೀಕರ ವಿಶೇಷ ಉತ್ಸಾಹ, ಅವರ ಆಸಕ್ತಿ ಇವತ್ತು ಅತ್ಯಂತ ಇವತ್ತು ಯಶಸ್ವಿ ಆಗ್ತಾ ಇದೆ. ನಾನು ಕಳೆದ ಸಲ ಕೂಡ ಕೆಲವರು ಹೇಳ್ತಾರೆ ಕೋಣಕ್ಕೆ ಹೊಡಿತಾರೆ, ಕೊಡಬಾರ್ದು, ಸಂದೇಶವನ್ನು ಕೊಡಬೇಕು. ಬಹುಶಃ ವರ್ಷದಲ್ಲಿ ಬರೀ 25 ಕಂಬಳಗಳು ಮಾತ್ರ ಆಗುವಂಥದ್ದು. ಬೇರೆ ಯಾವ ದಿವಸ ಕೂಡ ಕಂಬಳ ಆಗುವಾಗ ಸ್ವಲ್ಪ ಬೇರೆ ಎಲ್ಲ ದಿವಸ ಕೂಡ ಆ ಯಜಮಾನನಿಗೆ ದೊಡ್ಡ ಮಗ ಯಾರು ಕೋಣವೇ ದೊಡ್ಡ ಮಗನಾಗಿ ಅವರು ಸಾಕಿಕೊಂಡು ಪಾಲನೆ ಮಾಡುವಂಥ ವಿಚಾರ ನಾವು ಎಲ್ಲ ಕಡೆ ಇವತ್ತು ನೋಡ್ತಾ ಇದ್ದಾರೆ, ನೀವು ಕೂಡ ಇರುವುದಿಲ್ಲ. ಆದರೆ ಇದನ್ನೆಲ್ಲ ಕೂಡ ನಾವು ಬೇರೆಯವರಿಗೆ ಈ ಒಂದು ಸಂಸ್ಕೃತಿ ಬೇರೆಯವ್ರಿಗೆ ಅರ್ಥ ಮಾಡಿಕೊಳ್ಳುವಂಥ ಕಾರ್ಯಕ್ರಮ ಕೂಡ ಆಗಿದೆ ಅಂತ ನಾನು ಹೇಳಿಕೊಳ್ತಾ, ಇದರ ಶಾಶ್ವತ ನಿಲುವಿಗೆ ಮತ್ತು ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಅತ್ಯುತ್ತಮವಾಗಿದ್ದು ಮುಂದೆ ಬರಲಿಕ್ಕೆ ಏನೆಲ್ಲ ಸರ್ಕಾರದ ಸಹಕಾರ ಬೇಕಾ ನಾವೆಲ್ಲರೂ ಕೂಡ ಜೊತೆ ಸೇರಿಕೊಂಡು ಬಹುಶಃ ಇದನ್ನು ಮುಂದುವರಿಸಿಕೊಂಡು ಹೋಗಲಿ. ನಮ್ಮ ಸಂಪೂರ್ಣವಾದ ಸಹಕಾರ ಎಲ್ಲರಿಗೂ ಕೂಡ ಒಂದು ಅವಕಾಶ ಆಗಲಿ ಅಂತ ನಾನು ಕೇಳಿಕೊಂಡು ನಿಮ್ಮೆಲ್ಲರ ಆಶೀರ್ವಾದ ನಾನು ಇವತ್ತು ಬೇಡಿಕೊಳ್ಳುತ್ತಾ ಸಲ್ಲಿಸಿಕೊಂಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್. ತಾನಾಡಿದ ಎರಡೆರಡು ಮಾತಿನಲ್ಲಿ ಸಾವಿರ ಸಂದೇಶದೊಂದಿಗೆ ನಮ್ಮ ತುಳುನಾಡಿನ ಜಾನಪದ ಆಚರಣೆ ಕಂಬಳದ ಈ ವೇದಿಕೆ ಕ್ರೀಡೆಗೆ ತನ್ನ ಮುಕ್ತ ಕಂಠದ ಪ್ರಶಂಸೆಯೊಂದಿಗೆ ಶುಭ ಹಾರೈಕೆಯನ್ನು ಸಲ್ಲಿಸಿದಂತ ನಮ್ಮ ಗೌರವಾನ್ವಿತ ವಿಧಾನಸಭೆಯ ಸಭಾಧ್ಯಕ್ಷರು ಯುಟಿಕಾದವರಿಗೆ ವಂದನೆಯನ್ನ ಸಲ್ಲಿಸ್ತಾ, ಪ್ರತಿ ವರ್ಷ ನಮ್ಮ ಕಂಬಳದ ಈ ವೇದಿಕೆಗೆ ಅವರ ಉಪಸ್ಥಿತಿ ಅನ್ನುವಂಥದ್ದು ನಮ್ಮೆಲ್ಲರಿಗೂ ಬಹಳಷ್ಟು ಸಂತಸವನ್ನು ನೀಡ್ತಾ ಇದೆ. 14ನೇ ವರ್ಷದ ತಿರುವೈಲೋತ್ಸವ, ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿರುವಂತಹ ನಮ್ಮ ಸಮಿತಿ ಅಧ್ಯಕ್ಷರು ನವೀನ್ ಚಂದ್ರ ಆಳ್ವ ಮತ್ತು ಕಾರ್ಯಾಧ್ಯಕ್ಷರು ಪ್ರವೀಣ್ ಚಂದ್ರ ಆಳ್ವರ ಒಂದು ಆಮಂತ್ರಣಕ್ಕೆ ಪ್ರತಿ ವರ್ಷ ಅವರು ಗೌರವವನ್ನು ನೀಡಿ ತನ್ನ ಕಾರ್ಯಬಾಹುಲ್ಯ ಎಷ್ಟಿದ್ರೂ ಕೂಡ ತನ್ನ ಒಂದು ಉಪಸ್ಥಿತಿಯನ್ನು ಈ ವೇದಿಕೆಯಲ್ಲಿ ಅವರು ಸದಾ ನೀಡ್ತಾರೆ. ಹಾಗಾಗಿ ನಮ್ಮ ತಿರುವೇಲುಗುತ್ತು ಕುಟುಂಬಸ್ಥರ ಪರವಾಗಿ ಅವರಿಗೆ ವಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಅಂಚೆನ ನಮ್ಮೊಟ್ಟಿಗೆ ಮಿತ್ತ ಮೂಡು ಜಪ್ಪು ಗೊತ್ತು ದನೇಶ್ ಶೆಟ್ಟಿ ಮುಂಬೈದ ಉದ್ಯಮಿಲು ವೇದಿಕಡುಲೇರಿಗೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಕಂಗಿನ ಮನೆ ರತ್ನಾಕರ ಶೆಟ್ರ್ ವೇದಿಕಡುಲೇರ್ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಬೊಂಡಂತಿಲ ಗೊತ್ತು ರಾಜೇಶ್ ಹೆಗ್ಡೆ ಅರೆನ್ನ ಆತ್ಮೀಯವಾದಿಯಾನ ಸ್ವಾಗತ ಮಂತೊಂದುಲ್ಲೆ. ಹಲೋ ಓ ಈ ಸಾಲದ ಬೇರಿಕೆ ಮೋರ್ಲ ದಕ್ಕಲ ನಕ್ಕಲ ದಕ್ಕಲ್ಲ ಐತೆ ಬೇರಿಕೆ ಒರಿಜಿನಲ್ ಸಾಲ ದಕ್ಕಲು ಬರೋಡ್ಗೆ ಪಡುಸಾಂತೂರ್ಲ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡ್ಲ ಬರ್ಪೇರೆ ವೇದಿಕೆಡೆ ಮಾಜಿ ಮೇಯರ್ ರಜನೀಶ್ ಕಾಪಿಕಾಡ್ ವೇದಿಕೆಡೆ ಜೊತೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ. ಜಲ್ದಿ ಬಿಡ್ಪೋಡ್ನಿಲ್ಲ ಅಲ್ಪ ಎಕಡೆ ಪಂತ ನಂಚಿನಿ ಮಾಜಿ ಉಪಮೇಯರ್ ರಜನೀಶ್ ಕಾಪಿಕಾಡ್ ಆತ್ಮೀಯವಾದ ಸ್ವಾಗತ. ಒಂಜಿ ಸಾಲ ಬತ್ತೇರು ಒಂದು ಮಾತ ಅಗಾಗ್ಲಿ ಬೊಡಿತೀನಿ ಅಡ್ಜಸ್ಟ್ಮೆಂಟ್. ಹಲೋ ನಿತ ಬೇರೆ ಅಡ್ಡಬಲ ಇದೊಂದು ಸಾಲತ್ತ ಅಡ್ಡಬಲ ಒಂದು ಸಾಲು ನಕ್ಕರ ಕೊರಪಲ ಕೆಟ್ಟಲ್ಲ ಮೋರ್ಲ ಗಿರೀಶ್ ಆಳ್ವೆರ್ಲ ಮೋರ್ಲ ದಕ್ಕಲು ನಕ್ಕರ ದಕ್ಕಲು ಬರೋಡು ಐತೆ ಬೇರಿಕೆ ಪಡುಸಾಂತೂರ್ಲ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡ್ಲ ಐತೆ ಬೇರಿಕೆ ನಾರೇ ಗುತ್ತಲ ಮೋರ್ಲ ದಕ್ಕಲ ಐತೆ ಬೇರಿಕೆ ನಾವಿರದ ಮಲ್ಲೆರ್ಲು ನಾವಿರದ ಮಲ್ಲೆರ್ನ ಸಾಲು ಬೇರಿಕೆ ಬಲ್ಲು ಎಲ್ಲಿರನ ಸಾಲು ಅಣ್ಣ ಬಲ್ಲು ಎಲ್ಲಿರನ ತಯಾರಾದಿಪ್ಪೋಡು ಬೆಲೆ ರೆಡ್ ಬಾಲ್ ದಕ್ಕಲು ಬಿಡಿ ಬೆಲೆ
ವೇದಿಕೆ ನಮ್ಮೊಟ್ಟಿಗೆ ಸಹೋದರಿ ಕಾರ್ಯಕ್ರಮ ನಿರೂಪಕ್ಕೆ ವಿಜಯ್ ಮಧುರಾಜ್ ಗುರುಪುರ ಜೊತೆ ಒಂದುಲ್ಲೇರೆ ಸೇರ್ದಿನ ಮಾತಾ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದಲ್ಲ ಪ್ರವೀಣ್ ಚಂದ್ರ ಆಳ್ವೇರ್ ಶಾಲದ ಗೌರವದೊಟ್ಟಿಗೆ ಆತ್ಮೀಯವಾದ ವೇದಿಕೆ ಬಂದು ವಿನಂತಿ ಅನ್ನುವಂತಂದಲ್ಲ. ಅಣ್ಣ ರಡ್ಡ ಬಲ್ಲಕ್ಕಲೆ ಎರು ಉಂತೋಡು ಮನಗೆ ಎರು ಉಂತ ಕೊರ್ಲೆ ವಾಯ್ ಎರು ಫಿರೋಂಡು ಬುಡ್ಪಾನಲ್ಲ ಎತ್ತೊಂಡು ಬೇರೆ ಒಂಜಿ ಸೆಕೆಂಡ್ ಎರು ಉಂತ ಕೊರ್ಲೆ. ಹಲೋ ಒಂದೊಂಚೂರು ಹೊರತು ಮಲ್ತಾರೆ ನೀವು ಪೊಳಲಿ ಪುಂಚಮೆ ಪೆರಾರ ಮುಂಡ ಬೆಟ್ಟು ಗೊತ್ತು ಸಂತೋಷ್ ಶೆಟ್ಟಿ ದೇವ್ ಪುಂಜಕರೆ ಪದವು ಕರ್ನಾಟಕ ಪ್ಲೇ ವಿಡಿಯೋ ಸೋಜರ್ನ ಒಂಜನೇ ನಂಬರ್ದಲ್ಲಿ ಸಂಕು ಪುಂಜಕರೆ. ಅಣ್ಣ ಸೆನ್ಸಾರ್ ಇದ್ರೆ ಬರ್ತಾರತ್ತೆ. ಹಲೋ ಹಲೋ ಒಂಜಿ ಸೆನ್ಸಾರ್ ಇದು ದಾಯ್ ಬರ್ಪರ ಅಣ್ಣ ರಡ್ಡ ಬಲ್ಲಕ್ಕಲೆ ಸೆನ್ಸಾರ್ ಒಂಜಿ ಎರಡು ಒಂಜಿ ಗಂತ್ರ ಉತ್ತದ ಕೊರ್ರ ಅಂತ ನನಗೆ ಹೇಳಿದೆ. ಸಂಕಪ್ಪಣ್ಣೆ ಪಿದಾಡಿಯರು ಜನ ಬೋಡಣ್ಣ ಮಾತಾ ಬಿಡ್ರ ನಿಗ್ಲಿಕ್ಕೆ ಒಂದು ಜನ ಕೊರಿಯ ವೇದಿಕೆ ನಮ್ಮೊಟ್ಟಿಗೆ ಅರುಣ್ ಶೇಟ್ ಅರುಣ್ ಜ್ಯುವೆಲ್ಲರ್ಸ್ ಮಂಗಳೂರು ವೇದಿಕೆ ಜೊತೆ ಒಂದಿಲ್ಲೇರೆ ಅರೆಂಡ ಆತ್ಮೀಯವಾದ ಸೇರಿದಿನ ಮಾತಾ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಎದುಕೊಂಡೊಂದಿಲ್ಲ. ನವಾಸ್ ನರಿಂಗಾನ ವೇದಿಕೆ ಜೊತೆ ಒಂದುಲ್ಲೇರೆ ನರಿಂಗಾಣ ಕಂಬಳ ಅಂದು ಪನ್ನಾಗ ನಂಗೆ ಮಾತೆರೆಗಳು ನೆನಪಾಪಿನ ಪುದ್ದಾರೆ ನವಾಸ್ ನರಿಂಗಾಣ ಅರೆಂಡ ಆತ್ಮೀಯವಾದ ವೇದಿಕೆ ಎದುಕೊಂಡೊಂದಿಲ್ಲ. ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ನಮ್ಮ ಯುಟಿ ಖಾದರ್ ಸರ್ನ ಆಪ್ತ ಸಹಾಯಕ್ಕೆ ಲಿಬ್ಜದ್ ವೇದಿಕೆದ ಪಿರೋಡುಲ್ಲೇರು ಅಂಚಾದ ಖಾದರ್ ಸರ್ನ ದಾಲ ಬೇಲೆ ಅವಡನ್ನ ನಿಗಲ್ ಫೋನ್ ಮನ್ಪನ ಒಂದು ವ್ಯಕ್ತಿಯಿಂದ ಬಂಡ ಲಿಬ್ಜದ್ ರಪ್ಪ ಫೋನ್ ರಿಸೀವ್ ಮನ್ಪೇರು ಅರಗೊಂಜಿನಿ ಪ್ರವೀಣ್ ಚಂದ್ರ ಅಳ್ವೇರು ಶಾಲಪಾಡ್ದು ಗೌರವವನ್ನು ಸಲ್ಲಿಕೆ ಮನ್ಪಡ ಲಿಬ್ಜದ್ ಎದುರು ಬಲೆ. ಈ ಪುರ್ತುಡು ನಮ್ಮಡಪ್ಪ ಸಾಣೂರು ಸೀನರಿ ಬಿಟ್ಟರು ಜಗದೀಶ್ ಪೂಜಾರ ಜೊತೆ ಒಂದೊಳ್ಳೆ ಬರ್ಪಿನ ವರ್ಷ ಒಂಜಿ ಹೊಸ ಕರೆ ನಿರ್ಮಾಣ ಮಲ್ತರು ಒಂಜಿ ಕಂಬಳ ಆಯೋಜನೆ ಮಲ್ಪನಂಚಿನ ಪ್ರಯತ್ನ ನೋಡೊಳ್ಳೆ. ಮಾರ್ಚ್ 2ನೇ ತಾರೀಕು ದಾನಿ ಬುಲ್ಪು 10 ಗಂಟೆಗೆ ಕಂಬಳದ ಒಂಜಿ ಕೆಸರ್ಕಲ್ ಪಾಡ್ನಂಚಿನ ಯೋಚನೆ ಎಲ್ಲ ಉಂಟು. ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರೆ ಬರ್ಪಿನ ವರ್ಷದಕ್ಕೆ ಒಂಜಿ ಸಾಣೂರುಡ್ಲ ಕಂಬಳ ಆಪುನಂಚಿನ ಮಾತ ವ್ಯವಸ್ಥೆ ಎಲ್ಲ ತಯಾರ ಒಂದು ಉಂಟು ಅಂದರೆ ಷಡ್ಡವಲ್ಲ. ಸಾಣೂರು ಸೇನರು ಬಿಟ್ಟು ಜಗದೀಶ್ ಪೂಜಾರಿಗೆ ಸಮಸ್ತ ಕಂಬಳ ಅಭಿಮಾನದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಪ. ಹಲೋ ಕೂಡ ದುಂಬು ಬರ್ತಾರತ್ತೆ ದಾದ ಕತೆ ಒಂಜಿ ದಿನ ಶಾಲೆಗೆ ತಡ ಬತ್ತಂಡ ಕ್ಲಾಸದ ಪಿದಾಯುತ್ತಂಡ ಜೋಕುಲು ಮನದಾನ ದೊಕ್ಕ ಬೇಗ ಬರುತ್ತೆ ಈಗಲಿಗೆ ಎತ್ತು ಪಂಡಲ್ಲ ನಿಗ್ಲಿ ಸೆನ್ಸಾರ್ ಎದುರೇ ಬರೋದಿಲ್ಲ. ಮತ್ತು ಪೊರ್ತು ಮಲ್ತಾರತ್ತ. ಹಲೋ ಬಿಡ್ಪೇರ ಬಿಡ್ಪೆ ಪೊಳಲಿ ಪುಂಚಮೆ ಪೆರಾರ ಮೊಂಡ ಬಿಟ್ಟು ಗೊತ್ತು ಸಂತೋಷ್ ಶೆಟ್ಟಿಗೆ ದೇವ್ ಪುಂಜಕರೆ ಪದವು ಕರ್ನಾಟಕ ಪ್ಲೇ ವಿಡಿಯೋ ಸೋಜರ್ನ ಪುಂಜಿನ ನಂಬರದಲ್ಲಿ ಸಂಕು ಪುಂಜಕರೆ
ಹಲೋ ಅಂದ ಪೊಳಲಿ ಪುಂಚಮೆ ಪೆರಾರ ಮುಂಡ ಬೆಟ್ಟು ಗೊತ್ತು ಸಂತೋಷ್ ಶೆಟ್ಟರಿಗೆ ದೇವ್ ಪುಂಜಕರೆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಮುಂಜಿನ ನಂಬರ್ ದರ್ಲಿಗೆ ಸಂಕ ಪುಂಜಕರೆ ಸಂಕ ಪುಂಜಕರುತ್ತ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಮುಂಜಿನ ನಂಬರ್ ದರ್ಲು 12-18 12-27 ಬಹುಶಃ ತಿರುವಲ್ಲೋತ್ಸವದ ಕಂಬಳಡೆ ಬರಿಯಾತ ಪೊರ್ಲಕಂಡು ನಿರೂಪಣೆ ಮಾಡಿದ ಚಿತ್ರ ಆತ್ಮೀಯ ಸಹೋದರೇ ನಿತೇಶ್ ಶೆಟ್ಟಿ ಅಕ್ಕಾರ್ಗೆ ಸಭಾಪತಿಗಳಾದ ಚಿತ್ರ ಶ್ವೇತ ಯುಟಿ ಖಾದರ್ ಬರಿ ಪೊರ್ಲಕಂಡದ ಮಾನಾದಿಗೆಯನ್ನು ಮಲ್ಪನ ಚಿತ್ರ ಬರಿ ಪೊರ್ಲಕಂಡದ ಕ್ಷಣ ಒಂದು ಬಹುಶಃ ಅಂತಾರಾಷ್ಟ್ರೀಯ ಮಟ್ಟದ ಕಲಾವಿದೆ ಆಯ್ತೊಟ್ಟಿಗೆ ನಿರೂಪಕ್ಕೆ ಬಂದ ಚಿತ್ರನ ಪುಗಾರ್ತಿನ ಪಡೆದ ಚಿತ್ರನ ಶ್ವೇತ ನಿತೇಶ್ ಶೆಟ್ಟಿ ಅಕ್ಕಾರ ಕೊಡೋರಬೇಕಾರ ವಂದನೆ ಅಭಿನಂದನೆಲು ಅಡಬಲದಾಗಲಿ ಬರ್ತಾರೆ ಹಲೋ ಓ ಏರ್ ಬರ್ತಾರೆ ಮೋರ್ಲದಕ್ಕಲ ನಕ್ರೆದಕ್ಕಲ್ಲ ನಕ್ರೆ ಕೊರಪಲಕಟ್ಟ ವಿಲ್ಪ್ರೆಡ್ ಆಲ್ಮೇಡರ್ ಮುಂಜಿನ ನಂಬರ್ದಲ್ಲಿ ಸಂಕ ಪುಂಜಕರೆ ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ ರೆಡ್ಡ ನಂಬರ್ದಲ್ಲಿ ದೇವ್ ಪುಂಜಕರೆ ಹಲೋ ಓ ಇದೇ ನಂದಲಿಕೆ ಶ್ರೀಕಾಂತ ಭಟ್ನ ಬಲ್ಲ ಮಲ್ಲ ಒತ್ತಿರಲು ಬರಡು ತಡಮಲ್ ಪೆರಜಿ ನಂದಲಿಕೆ ಶ್ರೀಕಾಂತ ಭಟ್ನ 2ನೇ ಮದ ಬಲ್ಲ ಮಲ್ಲ ಒತ್ತಿರಲಿ ಸಂಕು ಪುಂಜಕರೆ ಇಟ್ಟು ಬಿಡ್ಪೇರು ಸರಿ ಸಂಕು ಪುಂಜಕರೆಟ ಅನ್ನೊಂದು ಬಲೆ ನೆತ್ತಬೇರಿಗೆ ಪಡಸಂತಲ್ಲ ಉಳೆಪಾಡಿ ಪುಲ್ಲೋರ್ಬೆ ನಂದಳಿಕೆ ಶ್ರೀಕಾಂತ ಭಟ್ನ 2ನೇ ಮದ ಬಲ್ಲ ಮಲ್ಲ ಒತ್ತಿರಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲ್ಲ ಮಲ್ಲ ಒತ್ತಿರಲು ಅನ್ನ ನೆತ್ತಬೇರಿಗೆ ನಾಯದಲ್ಲಿ ಸಾಲದಿರಲು ಪಡಸಂತಲ್ಲ ಉಳೆಪಾಡಿ ಪಲ್ಲೋಡ್ ಬೀರ್ದಾಕಲ್ಲ ಇದು ಬೇಕಿತ್ತ ನಿಮಗೆ ಅನ್ನಂದು ನಾವು ಆವಾಗಲೇ ಹೇಳ್ದೆ ಯಾರು ಕೇಂಬಕ್ಕಿಲ್ಲ 10 ಕಡೆ 10 ಕಡೆ ನಡ್ಕೊಂಡು ಸುಮ್ಮನಿದ್ರಿ ಬೇಕಾ ನಾನು 2 ವರ್ಷ ಮಟ್ಟ ಒಂದು ನೆನಪದಿದ್ವು ಅನ್ಪಾರ ನಮ್ಮಂದಿ ಕಂಬಳದಲ್ಲಿ ಹೋದು ಓದ್ತೀನಿ ಹಿರೇಗಾವು ಮರ್ರೆ ಕಿರಿಕಿರಿ ರಡ್ಡು ಸುತ್ತಿ ತಿರ್ಗಿನಾಗ ನಮ್ಮ ಏಳು ಸುತ್ತಿ ತಿರ್ಗದು ಮೋರ್ಲ ಗಿರೀಶ್ ಆಳ್ವೇರ್ನ 2ನೇ ಮದ ಅಡ್ಡಪಾಲಾಜಿರಲು ದೇವ್ ಪೂಂಜ ಕರೆ ತೂಲೆ ಆ ಜೀನ್ಸ್ ಪ್ಯಾಂಟ್ ದಾರ ಪಿರಮಿಡ್ ಬಂದು ತೂಲೆ ಪನ್ರಾಬ್ಜಿ ಪರಿದ್ ಬೋರ್ಲ ಯಾವ ಮಾತಾರ ತೂಬನ ಹಿಡ್ದು ಆ ಪ್ಯಾಂಟ್ ಬಾಡಂದು ಇರ್ಲು ಬರ್ನ ಬಾರ್ರಾಮಂಡ ಹಲೋ ಓ ಬಲ್ಲ ಮಲ್ಲರ್ನ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿನ್ನ ಮಲ್ಪರ ಕರಿ ನಿನ್ನ ಮಲ್ಪಲ್ಲ ಇತ್ತದಣ್ಣ ಬಲ್ಲುದ ಮಲ್ಲರ್ನ ಬಲ್ಲುದ ಮಲ್ಲರ್ನ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿನ್ನ ಮಲ್ಪರ ಬರೋಡಣ್ಣ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಎರನ ಬರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಹತ್ತವರು ಮನಮಂತ ಜಯಶೆಟ್ರೆ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ನ ಎ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ನ ಬಿ ಎಲ್ನ ಬರವಾದ ಹರಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲು ಶ್ರೀಪುಳಲ್ಲಿ ಬಿರಾವ್ ಗೊತ್ತು ಕೆಪಿ ಬಲ್ಲ ಫ್ರೆಂಡ್ಸ್ ದಾಗಲ್ನ ಪೈಕಿ ಏರಣ್ಲವ್ರಿ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರ್ ಬರ್ಪಾರಾ ಹಲೋ ಓ ನಕ್ಕರೆ ಕೊರಪಲ ಕಟ್ಟೆಲ್ಲ ಮೋರ್ಲದಾಗಿಲ್ಲ ಬತ್ತೇರಾ ಬತ್ತೆ ಗಂತುಳ್ಳಿ ಇದು ಬೆರೀಕ್ ನಾವೆರ್ದು ಎಲ್ಲಿರಲ್ಲ ಒಂಜಿ ಸಾಲೆ ನಾ ಇರ್ದ ಅಂದ್ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ಲ ಉಳಿಪಾಡಿ ಪುಲ್ಲೋಡಿ ಇವರು ಉದಯಶನ ಬಿ ಇರಲಿಲ್ಲ ಅಂದು ಐನ ಬೆರೀಕ್ ಅಡ್ಡ ಬಲದ ಕುಡೊಂದು ಸಾಲೆ ಕುಡೊಂದು ಸಾಲು ಐದು ಬೆರೀಕ್ ನಾಮರದ ಮಲ್ಲೇರನ ಸಾಲೆ ಐದು ಬೆರೀಕ್ ಬಲ್ಲದ ಎಲ್ಲಿರನ ಸಾಲೆ ಬಲ್ಲುದ ಎಲ್ಲಿರನ ಸಾಲ ಬೆರೀಕ್ ಬಲ್ಲುದ ಮಲ್ಲೇರನ ಸಾಲ್
ತಿರುವೆಲ್ಗೊತ್ತು 14 ವರ್ಷದ ಸಂಕುಪುಂಜ ದೇವಪುಂಜ ಈ ಕಂಬಳದ ಈ ಕೂಟಕ್ಕೆ ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರು ಸಾಣೂರು ಜಗದೀಶ್ ಅಣ್ಣೆ ತಿರುವೆಲ್ಗೊತ್ತು ಕುಟುಂಬಿಕರವರೇ ಆತ್ಮೀಯರ್ಲಂದು ಅವರಿಗೆ ಆತ್ಮೀಯವಾದಿ ವೇದಿಕೆಗೆ ಸ್ವಾಗತನ ಸಲ್ಲಿಕೆ ಮಂತೊಂದಲೆ ಪ್ರವೀಣ್ ಚಂದ್ರ ಆಳ್ವೇರು ಶಾಲು ಪಾಡ್ದಾರೆ ಎದುಕೊಂಡು ಬಂದು ವಿನಂತಿ. ವೇದಿಕೆ ನಮ್ಮೊಟ್ಟಿಗೆ ಕೊರಂಗಿಪೇಟೆ ಸೌಮ್ಯ ರೈಕೋಲು ನಮ್ಮೊಟ್ಟಿಗೆ ಎದುರು ಬೆಲೆ ಒಂಜಿ ಶಾಲದ ಗೌರವನ ಸ್ವೀಕಾರ ಮನ್ಪಡು ಬಂದು ವಿನಂತಿ ಮಂತೊಂದಲ್ಲ ಪ್ರವೀಣ್ ಚಂದ್ರ ಆಳ್ವೇರ್ ಶಾಲದ ಮಾನಾಧಿಕನ ಸಲ್ಲಿಕೆ ಮನ್ಪಡು. ದಾದೆ ದಾದೆ ಲೈಟ್ ಒಂಜಿ ಓಪನ್ ಮಲ್ದೆರ ಏರು ಫ್ಲಾಶ್ ಲೈಟಾ ಆ ಮೊಬೈಲ್ ನುಂಜಿ ಏರಲ್ಲ ದೆತ್ತೊಲ್ಲೆ ನಂದು ಓಲ್ ಪಂಜಿ ಲೈಟ್ ಪಾಡ್ದಾರಿಗೆ ಬರೀತಾರ ದೆತ್ತೋ ನೀರು ತೊಂದರೆ ಇದ್ದೀರಿ ಒಂಜಾರಿಗೆ ಬುಕ್ಕ ಕೊರ್ಕ ಒಂದು ಇಲ್ಲಡೆ ಫೋನ್ ಹಾಕೊಂಡೆ ಯಾವ ಏರಣ್ಣ ಒಂಜಿ ಮೊಬೈಲ್ ಲೈಟ್ ಪಾಡ್ನಾರೆ ವಾನ ಮುಂದ ಮೊಬೈಲ್ ಮಾರ್ರೆ ಈ ಪುರ್ತೂರು ಲೈಟ್ ಚಾರ್ಜ್ ಒರಿದನತ್ತ ಆ ಕಂಪನಿದಾಗಲಿ ಒಂಜಿ ಫೋನ್ ಮಲ್ತಿಗೆ ನೋಡು ನನ್ನ ಮೊಬೈಲ್ ಚಾರ್ಜ್ ಏತಿತ್ತಲ್ಲ 5 ಗಂಟೆಗೆ ಚಾರ್ಜ್ ಉತ್ತೋಡು ಈ ರಾತ್ರಿ ಲೈಟ್ ಪಾಡ್ನ ಒತ್ತಾವಡು ಎಲ್ಲದಾಗಲಿ ಫೋನ್ ಮಲ್ತ್ಕೊಂಡಲ್ಲ ನಿಗಿಲ್ನ ಫೋನ್ಗೂ ಫೋನ್ ಬರ್ರ ಬಲ್ಲಿ ಹಲೋ ಪಡು ಸಾಂತರ್ದಾಕಲ್ಲ ಉಳೆಪಾಡಿ ಪಲ್ಲೋಡ್ ಬೀರ್ದಾಕಲ್ಲ ಬರಡು ಈ ಸಾಲದಾಗಲಿ ಒಂಚೂರು ಜಲ್ದಿ ಮಲ್ಪಲ್ಯಾ ಬರಡು ಬಲ್ಲ ಐತೆ ಮುಗಿಲ್ ಬರ್ತಾರೆ ಗಂಟೆಗೆ ಬರ್ತಾರಾ ಗಂಟೆ ಮತ್ತೆ ಸಂದರ್ಭ ಅಂದ ನಕ್ಕಲ ಕೊರಪಲಕಟ್ಟೆ ವಿಲ್ಫ್ರೆಡ್ ಅಲ್ಮೇಡರ್ ಮುಂಜಿನ ನಂಬರ್ದಲ್ಲೂ ಶಂಕುಪುಂಜ ಕರೆಕ್ಟ್ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್. ಹಲೋ ಓ ಒಂದು ಗಂತದ ಎದುರು ಬರೋದಿಲ್ಲ ಇರುತ್ತ ನಿಗಲಿ ಸೆನ್ಸಾರ್ದ ಎದುರು ಬರೋದಿಲ್ಲ ಇರುತ್ತ ಮತ್ತೆ ತೆಗೀರ ಅಲೇ ನಕ್ಕರೆ ಕೊರಪಲಗಟ್ಟೆ ವಿಲ್ಫ್ರೆಡ್ ಆಲ್ಮೇಡರ್ ಮುಂಜಿನ ನಂಬರ್ದಲ್ಲೂ ಶಂಕುಪುಂಜ ಕರೆಕ್ಟ್ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ 2ನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್. ಅಣ್ಣ ನಾಳೆ ಸಾಲದಾಕಲ್ ಬಲೆ ಪಡು ಸಾಂತರ್ದಾಕಲ್ಲ ಉಳೆಪಾಡಿ ಪಲ್ಲೋಡ್ ಬೀರ್ದಾಕಲ್ಲ ದೇವಪುಂಜ ಕರೆತ್ತ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ 2ನೇ ನಂಬರ್ದಲ್ಲೂ 13:38 13:74. ನಮ್ಮ ಎನಿತ ಕಂಬಳದ ಈ ವೇದಿಕೆಗೆ ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರು ಮಂಗಳೂರು ಅಸಿಸ್ಟೆಂಟ್ ಕಮಿಷನರ್ ಆಫ್ ಪೊಲೀಸ್ ಭೂಮಾರೆಡ್ಡಿ ಸರ್ ತಮ್ಮನ್ನು ಆತ್ಮೀಯವಾಗಿ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ನಮ್ಮ ಪ್ರವೀಣ್ ಚಂದ್ರ ಆಳ್ವ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಶಾಲಿನ ಗೌರವವನ್ನು ಹಾಕಿ ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸಬೇಕು ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ.
ನೆತ್ತ ಬೆರೀತೆ ಅಡ್ಡಬಲ್ಲ ಸಾಲ ದಕ್ಕಲು ಬರೋಡು ಮೋಟರ್ ದಕ್ಕಲ ನಾರೇ ಗೊತ್ತದಕ್ಕಲ್ಲ ಐದು ಬೆರೀಕೆ ನಾರದ ಮಲ್ಲ ಸಾಲದೇ ಇರಲು ಹರೇಕಾಲದಾಗಲಿ ಬರೋಡಣ್ಣ ಮಾಳದಾಗಲಿ ಬರೋಡು ಬಲ್ಲದ ಮಲ್ಲರನ್ನ ಕರೆ ನೀರಿನ ಮಲ್ಪರ ಸಾಲ ನೀರಿನ ಮಲ್ಪರ ಬರೋಡು ಮಾಳದಾಗಿಲ್ಲ ಹರೇಕಾಲದಾಗಿಲ್ಲ ನಕ್ರೆ ಮಹೋದರ ನಿವಾಸದಾಗಲಿ ಬರೋಡಣ್ಣ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ ಬಲ್ಲುದ ಮಲ್ಲರಿನ ಕ್ವಾರ್ಟರ್ ಫೈನಲ್ ದ ಸಾಲು ಹಾಗೆ ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಪೊಲೀಸ್ ಇಲಾಖೆ ಅರುಣ್ ಕುಮಾರ್ ಸರ್ ಕೂಡ ಜೊತೆಯಾಗಿದ್ದಾರೆ. ಅವರಿಗೆ ಕೂಡ ಶಾಲಿನ ಗೌರವದೊಂದಿಗೆ ಆತ್ಮೀಯವಾಗಿ ನಾವು ಸ್ವಾಗತಿಸ್ತಾ ಇದ್ದೇವೆ. ಹಲೋ ಓ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ್ಲ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ ಅಡ್ಡ ನಂಬರ್ದಿಲ್ಲದೆ ಅಣ್ಣನ್ ಐತೆ ಬರೀ ಅಡ್ಡ ಬಲ್ಲದ ಕೂಡ ಸಾಲ ಬರೋಡು ಬರೋಡು ಅಕ್ಕಲ ಬರೋಡು ನಾವೆರ್ದ ಮಲ್ಲರ್ಲು ಸಾಲಣ್ಣ ನಾರದ ಮಲ್ಲ ಸಾಲದೇ ಬರೋಡು ಬೆಳ್ಳೂರು ಗೋಲ್ದಾಡಿ ಗುಣಪಾಲ್ ಶೆಟ್ಲ ಎರಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಬಿ ಮಾಣಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಎ ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವರ್ನ ಮಾಣಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಬಿ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ್ ನಾವೆರ್ದ ಮಲ್ಲರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲದಾಗಲಿ ಬರೋಡು ಬಲೆ ಗಡ್ಡ ಬಲ್ಲ ದಕ್ಕಲು ಬಿಟ್ಟಿಯನ್ನಿ ಬಲೆ ನೆತ್ತ ಬೆರೀಕೆ ಅಡ್ಡಬಲ್ಲ ಸಾಲ ದಕ್ಕಲು ಮೋಟರ್ ದಕ್ಕಲ ನಾರೇ ಗೊತ್ತಕ್ಕಲು ಬರೋಡು ನಾವೆರ್ದ ಮಲ್ಲರ್ಲಿನ ಸಾಲದ ಬರಿಕೆ ಬಲ್ಲುದ ವೇದಿಕೆ ನಮ್ಮೊಟ್ಟಿಗೆ ತಿಮಿರಿಗೊತ್ತು ನಾಗರಾಜ್ ರೈಕಲ್ ಜೊತೆ ಒಂದಿಲ್ಲೇರು ಕಲ್ಲುಡಿಯಲು ಸದಾಶಿವ ದೇವಸ್ಥಾನದ ಮೊಕ್ತೇಸರರು ಎಲ್ಲಂಜಿ ಜೀರ್ಣೋದ್ಧಾರ ಬಕ್ಕ ಬ್ರಹ್ಮಕಲಶದ ಕಾರ್ಯ ಆವೇರಗೊಂಡು ಅಂಚಾದ ನಾಗರಾಜ್ ಅಣ್ಣೆಲ್ಲ ವೇದಿಕೆಡುಲ್ಲೇರು ಅರಗೆ ನವೀನ್ ಚಂದ್ರ ಆಳ್ವೇರ್ ಶಾಲು ಪಾರ್ತಿ ಎದುಕೊಂಡು ಬಂದು ವಿನಂತಿ ಮಂತೊಂದುಲ್ಲ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನಲ್ಲಿ ಸಂಕ ಪುಂಜಕರ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲಿದ್ದೇ ಪುಂಜಕರ ಹರೇಕಾಲದಾಗಲಿ ಬರೋಡು ಮಾಳದಾಗಲಿ ಬರೋಡು ಬಲ್ಲುದ ಮಲ್ಲರ್ಲನ ಕ್ವಾರ್ಟರ್ ಫೈನಲ್ ದ ಕರೆ ಬುಕ್ಕ ಸಾಲ್ ನಿರ್ಣಯ ಮಲ್ಪರ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ್ಲ ಬರೋಡು ಬಲ್ಲುದ ಮಲ್ಲರ್ಲನ ಕರೆ ಬುಕ್ಕ ಸಾಲ್ ನಿರ್ಣಯ ಮಲ್ಪರ ಬರೋಡಣ್ಣ ಬಲ್ಲುದ ಇಲ್ಲಿನ ಸಾಲದ ಬಿರಿಕೆ ನಿಗ್ಲಿಕ್ಕೆ ಸಾಲು ಸರಿ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರಿಗೆ ಸಂಕ ಪುಂಜಕರೆ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲಿ ದೇವಿ ಪುಂಜಕರೆ
ದೇವಪುಂಜ ಕರುತ್ತ ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟರ್ 2ನೇ ನಂಬರ್ ತೆರಲು 12-18 12-36. ಅಣ್ಣ ಮೋರ್ಲಕ್ಕಲ್ಲ ನಾರೇ ಗೊತ್ತು ಗೊತ್ತಲ್ಲ ಬರ್ತಾರಾ? ಬರೋಡು ಸರಿ. ನಕ್ರೆ ಮಹೋದರ ನಿವಾಸ ಬರಡು. ನಕ್ರೆ ಮಹೋದರ ನಿವಾಸ ಅಣ್ಣ ನೆತ್ತ ಬೇರಿಕೆ ನಾರದ ಮಲ್ಲ ಸಾಲ್ದರ್ಲು ಬೆಳ್ಳೂರು ಗೋಳಿದಾಡಿ ಎರ್ಮಾಳು ಬುಚ್ಚೊಟ್ಟು ಬಿಡು ಮಾಣಿ ನಾರೇ ಗೊತ್ತು ಏ ಓಮಂಜೂರು ತಿಳಿಯೋರು ಗೊತ್ತು. ಸರಿ. ಹಲೋ ಮಾಣಿ ನಾರೇ ಗೊತ್ತು ಬಿ ಬೋಳದ ಗೊತ್ತು ಬಿ ಕೌಡೂರು. ಸರಿ. 14ನೇ ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕುಟ್ಟಡೆ ನಾವೆರ್ದ ಎಲ್ಲಿ ವಿಭಾಗದ 40 ಎಡಮ ಜತೆಯರು ಭಾಗವಹಿಸದಿತ್ತರಣ ಎಡಮ ಜತೆಯರು ಕೂಟೋಡಿದ್ದಾರೆ. ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬೆಳವಾಯಿ ಮುರ್ಕೊತ್ ಬಲ್ಕೆ ಸಾವಿರಪುರ HN ಸಿಲ್ವೇರ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರೆ ಪದವು ಕಾನಡ್ಕ ಫ್ಲೇವಿಡಿ ಸೋಜರ್ನ ಬಿ ಪದವು ಕಾನಡ್ಕ ಫ್ಲೇವಿಡಿ ಸೋಜರ್ನ ಎ ಇರ್ಲಿನ ಪರವಾದ ಪದವು ಕಾನಡ್ಕ ಫ್ಲೇವಿಡಿ ಸೋಜರ್ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ಕೊಡವೂರು ಕಮ್ಮಲಘಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ರೆ ಮೂಡುಪೇರರ ಲಕ್ಷ್ಮೀದಾಸ್ ಶೆಟ್ರೆ ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ರೆ ನಾವೆರ್ದ ಇಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು. ನಾರೇ ಗೊತ್ತು ಗೊತ್ತ ಬೈಲು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ ನಿರ್ಲು ಸಂಕುಪುಂಜ ಕರೆಕ್ಟ್ ಮೋರ್ಲ ಗಿರೀಶ್ ಆಳ್ವೇರ್ ನಿರ್ಲು 1ನೇ ನಂಬರ್ದ ಅಡ್ಡಬಲದಿರ್ಲು ದೇವಪುಂಜ ಕರೆಕ್ಟ್ ಉಳ್ಳೇರು. ಸರಿ. ನಾರೇ ಗೊತ್ತು ಗೊತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರ ನಿರ್ಲಿಗೆ ಸಂಕುಪುಂಜ ಕರೆ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ 1ನೇ ನಂಬರ್ ದಿರ್ಲಿಗೆ ದೇವಪುಂಜ ಕರೆ. ಹಲೋ ಓ ನೆತ್ತ ಬೇರಿಕೆ ನಾರದ ಮಲ್ಲ ಸಾಲದಿರ್ಲು ಒಂಜೇ ಪಾಲ್ದಾಗಲು ಕರೆ ತೊಲೆ ಬರೋಡು ಬೆಳ್ಳೂರು ಗೋಳಿದರ್ತಗಳ ಎರ್ಮಾಳು ಬುಚ್ಚೊಟ್ಟು ಬಿಡು ಮಾಣಿನಾರೆ ಗೊತ್ತು ಎ ವಾಮಂಜೂರು ತಿರುವೇಲ್ ಗೊತ್ತು ಮಾಣಿನಾರೆ ಗೊತ್ತು ಬಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬೋಳದ ಗೊತ್ತು ಬಿ ಕೌಡೂರು ಬೀಡು ಅಣ್ಣ ನಾವಿರ್ದ ಮಲ್ಲೆರ್ಲು ಅದು ಬೆರೀಕ ಸಾಲ್ಗೆ ನಿಗ್ಲಿ ತಯಾರಾವಡು ಪೊರ್ತುಗು ಸರಿಯಾದ ಕಂಬಳದ ಹೊರ ಬರ್ತೇನೆ ನೀ ಬಯ್ಯ ನೆಟ ಮಾತ ಬೇಲೆ ಇತ್ತನು ಬಯ್ಯಗೆ ಬೇಲೆ ಅದು ಒಡೆ ಮಾತ ಪೋಡಾಡೆ ಪೋದು ಒಂಜಿ ಬಂಜಿಗೆ ಬಡಿತನಾತ ತಿಂದು ಕಂಬಳದ ಎಡ್ಡೆ ಪುರ್ತುಗು ಸರಿಯಾದ ನಮ್ಮನೊಂಜಿ ತಂಡ ಜವಣೇರ್ನ ತಂಡ ಬತ್ತೇರು ಅಂದ ಸಮ ಬಂಜಿಗೆ ತಿಂದು ಬತ್ತೇರು. ಈದ್ ಪಡ್ಯಾರ ಮನೆ ಅಶೋಕ್ ಕುಮಾರ್ ಜೈನರ್ನ ಮಗೆ ಅವೀಶ್ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರ ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ನ ಪುತ್ರಿ ಆಕಾಶ್ ನಾರವಿ ಯುವರಾಜ್ ಜೈನರನ ನೆಗ್ಗೆನ ಮಗೆ ಇದು ಮಾತ ಜನ ಒಟ್ಟುಗಾದ ಕಂಬಳನ ತುವರಂದೆ ಬತ್ತೇರು. ಅಣ್ಣ ಬೆಳ್ಳೂರು ಗೋಳಿದಾರ ತಕ್ಕಲು ಬತ್ತೇರು ಎರ್ಮಾಳು ಬುಚ್ಚೋರು ಬಿಡ್ದಾಗಲು ಬರಡು ಆಕರ್ಷಣ ಕೆಬಿ ತೂಕಾಗೆ ಕೆಬಿ ಹಿಂಜಿದ ಉಂಡಂದು ನಾರಿಗತ್ತು ಕೂವತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರಿಗೆ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವರ ಒಂಜಿನದರ್ಲೆ ನಂಬರ್ ದಿರ್ಲೆ ಎನ್ನಬರಿಗೆ ನಾಬರದ ಮಲ್ಲರನ ಸಾಲಣ ಅದವರಿಗೆ ಬಲ್ಲದಲ್ಲಿರನ ಸಾಲು ಇದವರಿಗೆ ಬಲ್ಲದ ಮಲ್ಲರನ ಸಾಲ್
ಹಲೋ ಓ ಒಂಚೂರು ಪೂರ್ತಿ ಮಲ್ತಾರೆ ಬಿಟ್ಬಿಟ್ಟು ನಾರಿಗುತ್ತು ಕೋತ್ ಬೈಲು ಸಂತೋಷ್ ಶ್ರೀ ಬೋಳಿಯಾರಿಗೆ ಸಂಕು ಪುಂಜಕರೆ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವರ ಮುಂದಿನ ನಂಬರ್ದಲ್ಲಿ ದೇವ್ ಪುಂಜಕರೆ. ಹಲೋ ಓ ಒಂಚೂರು ಪೂರ್ತಿ ಮಲ್ತಲೆ ಕಾಣ ಬಿಡ್ಪೇರ ಬಿಡ್ತೇನೆ ನಾರ್ಯಗುತ್ತು ಕೋತ್ತ ಬೈಲು ಸಂತೋಷ್ ಶ್ರೈ ಬೋಳಿಯಾರಿಗೆ ಸಂಕು ಪುಂಜಕರೆ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವರ ಮುಂದಿನ ನಂಬರ್ದಲ್ಲಿ ದೇವ್ ಪುಂಜಕರೆ. ಸಂಕು ಪುಂಜಕರತ್ತ ನಾರ್ಯಗುತ್ತು ಕೋತ್ತ ಬೈಲು ಸಂತೋಷ್ ಶ್ರೈ ಬೋಳಿಯಾರ ನೆರಳು 1365 1405. ಹಲೋ ಭಾಗವಹಿಸೈನ 7 ಜೊತೆ ಅಡ್ಡ ಫಲ ಇದಿರಲಿಡೆ 4 ಜೊತೆ ಇರಲು ಕೂಟೋಡೋರಿದಾರಣ್ಣ. ಅಡ್ಡಬಲ ಇದೆ ವಿಭಾಗದ ಸೆಮಿಫೈನಲ್ದ ಕರೆದಪ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರೆ, ನಾರೆ ಗೊತ್ತು ಕೋತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರ್ರೆ, ನಾರಾವಿ ರಕ್ಷಿತ್ ಜೈನರೇ, ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್. ಅಡ್ಡಪಲಾಯದ ವಿಭಾಗದ ಸೆಮಿಫೈನಲ್ದ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಬರಡು. ಕಡಂದಲ ದಮ್ಮನಿ ಈ ಕರೆಗೆ ಬಡೋಣ. ಹಲೋ ಓ 14ನೇ ವರ್ಷದ ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟಡೆ ಬಲ್ಲಮಲ್ಲ ವಿಭಾಗಡೆ 13 ಜೊತೆರ್ಲು ಭಾಗವಹಿಸದಿತರಣ ಎಡಮ ಜೊತೆರ್ಲು ಕೂಟೋಡೋರಿದ್ದಾರೆ. ಕ್ವಾರ್ಟರ್ ಫೈನಲ್ದ ಸಾಲ್ ಎಂಚ ಮಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಂಜಿನ ನಂಬರ್ ದರ್ಲೆಗಿಲ್ಲ ನಕ್ರೆ ಮಹೋದರನೇ ಮಾಸ ಇಶಾನಿ ತುಕ್ರ ಭಂಡಾರ್ರೆಗಿಲ್ಲ ಅರೆಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಿಲ್ಲ ಎರಡನೇ ನಂಬರ್ ದರ್ಲೆಗಿಲ್ಲ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ರೆಗಿಲ್ಲ ಅರೆಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಿಲ್ಲ ಒಂಜಿನ ನಂಬರ್ ದರ್ಲೆಗಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ ದರ್ಲೆಗಿಲ್ಲ ಹತ್ತೋರು ಮನ್ಮತ ಜಯಶೆಟ್ರ ಎರಡನೇ ನಂಬರ್ ದರ್ಲೆಗಿಲ್ಲ ಶ್ರೀಪೊಳಲಿ ಬಿರಾವ್ ಗೊತ್ತು ಕೆಪಿ ಬುಲ್ಲಾ ಫ್ರೆಂಡ್ಸ್ ದಗ್ಲೆಗಿಲ್ಲ ದೇವ್ ಪುಂಜಕರೆ ನಂದಳಿಕೆ ಹೇಗೆ ಸಂಕು ಪುಂಜಕರೆ ನಕ್ರೆ ಮಹೋದರ ನಿವಾಸಗೆ ಸಂಕು ಪುಂಜಕರೆ ಹರಕಳ ಕೈಡಲ್ ಗೊತ್ತು ಬೀಗ್ ದೇವ್ ಪುಂಜಕರೆ ಮಾಳ ಆನಂದ ನಿಲಯಗೆ ದೇವ್ ಪುಂಜಕರೆ ಹರಕಳ ಕೈಡಲ್ ಗೊತ್ತು ಏಗೆ ಸಂಕು ಪುಂಜಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಿ ಇರ್ಲೆಗೆ ದೇವ್ ಪುಂಜಕರೆ ಹತ್ತೂರು ಬೀಗ್ ಸಂಕು ಪುಂಜಕರೆ ಶ್ರೀಪೊಳಲಿ ಬಿರಾವ್ ಗೊತ್ತು ದಗ್ಲೆಗೆ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲೆರನ ರಡ್ಡು ಸಾಲ ಕಡಂದಲ ದಾಮನ್ನೆ ಬಲ್ಲುದ ಮಲ್ಲೆರನ ರಡ್ಡು ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರನ ಸಾಲ್ ಬೆಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ರನೇರು ದೇವ್ ಪುಂಜ ಕೆರೆಟುಲ್ಲ ಸಂಕು ಪುಂಜ ಕೆರೆಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ರನ ಅಡ್ಡ ನಂಬರ್ ದೇರ್ಲಿಲ್ಲ ಕಂದಲ ದಾಮನ್ನಿ ಅಣ್ಣ ಬರಡು ನಾರ್ಪಗರ್ಲೆ ಬಳ್ಳೂರು ಗೋಲ್ದಡಿ ಸಂಕು ಪುಂಜಕರೆ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ರ ಎರಡನೇ ನಂಬರ್ ದೇರ್ಲಿ ನಾರ್ಪಗರ್ಲಿ
நாயர்த மல்லரின் நாள் சால்த பெருக்கு பல்லுத இல்லிரன் சாலு ಬಲ್ಲುದ ಎಲ್ಲರನ್ನು ಸಾಲದ ಬೇರಿಕೆ ಬಲ್ಲುದ ಮಲ್ಲರನ್ನು ರಡ್ಡು ಸಾಲು ಬಲ್ಲುದ ಮಲ್ಲರ ರಡ್ಡು ಸಾಲದ ಬೇರಿಕೆ ನಾವೇ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಅಣ್ಣ ನಿಗಲ್ ಪಿರವಲೆ ಅಣ್ಣ ಪಿರವಲೆ ನಡು ದಂಡಿಡ್ತೀನಿ ನಿಗಲ್ ಪಿರವಲ್ ಪ್ಲೇ ಅಣ್ಣ ನಡು ದಂಡಿಡ್ತೀನಿ ಒಂಚೂರು ಪಿರವಲೆ ಅಣ್ಣ ಪಿರವಲೆ ಮಾತಿರ್ರ ಪಿರವಲೆ ಒಂದು 7 ಜನದ ಹೆಚ್ಚು ಇರುತ್ತೆ ಬಿಟ್ಟು ತರಿ ಜನ ಅಣ್ಣ ಅವಳ ಎರ್ಲೇನ ಎದುರು ಎರ್ಲ ಬರ್ರೈಜಿ ಮೂಲ ನಿಗಲ್ ಸೆನ್ಸಾರ್ ದಾಂಡದು ಬರ್ಪಾರೆ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಬಿಟ್ರೆ ನನ್ನ ನಡಬಲ್ದಾಗಲ್ಲ ಅಣ್ಣ ಮಾನಿ ನಾರಿ ಗೊತ್ತದಾಗಲು ಬರೋಣ ಉಂತವ್ರ ಅಡೆಗೆ ಉಂತವ್ರಾ ನಿಗಲೆತ್ತು ನಾನು ನಿಗಲೆತ್ತು ನೀ ಅಣ್ಣ ದುಮ್ ಬದೋಣ ಪಿರವಲ್ ಪೆರೆಜ್ಜಿ ಅಡಿಗೆ ಸರಿ ಮಲ್ತೋಣಿ ಅಣ್ಣ ಪಿರಮಲ್ ಪೆರೆಜ್ಜಿ ಅಡಿಗೆ ಸರಿ ಮಲ್ಪ್ಲೆ ಹಲೋ ಓ ಬಿಡ್ಪೇರ ಬಲೆ ಬಲೆ ಲೆತ್ತು ನೀ ಉತ್ತೋಂಡ ಆಪಂಡ ಗಂತಡು ಪಿರಬಹುದು ಉತ್ತರಾಂಡ ಪಿರಮಲ್ ಪೆರೆಜ್ಜಿ ಅಡಿಗೆ ಸರಿ ಮಲ್ಪ್ಲೆ ಉಂತಲೆ ಅಡಿಗೆ ಉಂತಲೆ
ಪಿರವಡು ಮಾತೇರ್ಲ ಆಪಂಡ ಹಲೋ 2 ಜನ ಮಾದಪುಡು ಪಿನಾಗ್ಲು ಒರಿ ಗಿಡವನಾಗಲು ಮಾತ್ರ ಪಂಡ್ರೆ ಮಾತೇರ್ಲ ಬೊಬ್ಬೆ ಬಂಡ ಆಪಂಡ ಚೊರು ಕಂಡ ಗಿಡ ಬನೆ ಮಾತ್ರ ಬಂದ್ರೈತನೆ ಓಡೆ ಬೋಡಡಿ ಇರುಕೊಣೋಡು ಮಾದ ಬುಡ್ನಾಗಲ ಜವಾಬ್ದಾರಿ ದೀವ್ ಪೂಂಜಕ್ರೆ ಬೆಳ್ಳೂರು ಗೋಳದಡಿ ಗುಣಪಾಲ ಶೆಟ್ಟಿಗೆ ಸಂಕು ಪೂಂಜಕ್ರೆ ಎರಮಾಳು ಪುಚ್ಚುಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ ಅಡ್ಡ ನಂಬರ್ದಲ್ಲಿ ಸೆನ್ಸರ್ ದಾಡಿ ಮುಟ್ಟ ಮುಟ್ಟ ಆಯಾರ್ ನೀಗಿಲೆ ಪತ್ತೊಂದು ಎಪ್ಪೊಂಡು ಆಪಂಡ ಅಲ್ಲ ಸೆನ್ಸರ್ ನೀವು ದಾಯ ಸೆನ್ಸರ್ ದುಮ್ ಬತ್ತೇರಾಗ್ಲೆ ಪನ್ಯ ಕೇರ್ನ ಮನುಷ್ಯರೇ ಎತ್ತು ಮಾರ್ರೆ ಮಗಳು ದಾದ ಕತೆ ಗಂಟೆಡೆ ಅಂತಲೇ ಅಣ್ಣ ಪೂರ ನಿಗಲು ಪಿರಂತಲೇ ಎರಡನೇ ಪಿರವಡಿತ್ತಿನಾಗಲು ಪೂರ ಪಿರಂತಲೇ ನಡು ದಂಡೆಡಿತ್ತಿನಾಗಲು ನಾರೇ ಗೊತ್ತು ಕೋತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ ಅಡ್ಡಪ್ಪಲಾಯ್ದಿರಲಿನ ಸೆಮಿಫೈನಲ್ ಕರೆದೆ ಪರಬರಡು ಬೆಳ್ಳೂರು ಗೋಳದಡಿ ಗುಣಪಾಲ್ ಶೆಟ್ಟರಿಗೆ ದೇವ ಪುಂಜಕರೆ ಎರಮಾಳ ಪುಚ್ಚಟ ಬಿಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಅಡ್ಡನೇ ನಂಬರ್ದಲ್ಲಿಗೆ ಸಂಕ ಪುಂಜಕರ ದೇವ ಪುಂಜಕರೆತ್ತ ಬೆಳ್ಳೂರು ಗೋಳದಡಿ ಗುಣಪಾಲ್ ಶೆಟ್ಟರನ 12-18 12-21 ಎರಡನೇ ಪಿರವಡು ಆತ ಬಲ್ಪೆರೆ ಉಂಡ ದಾಯ ಬಲ್ಪೊಡು ಗಂಟೆಡು ಅಂತಲೇ ಅವು ವಿದ್ದೋಗು ಪೋನ ಗಂಡ ಅಂದು ಇರ್ಲು ಪಾರು ಬರಣಿಗಿಲ್ಲ ಆತ ದೂರೋಡ್ದು ಬತ್ತನ ಇರ್ಲೇ ಗೊತ್ತಾಪಂಡ ನಮ್ಮನ ಉಮೇದಿಡಂದು ನಮ್ಮ ಪಾರು ಬರನಾತೆ ಮನುಷ್ಯ ಜೀವನಡು ಸುಧಾರಣೆ ಆವಡ್ದನ ಮೂಜಿ ಕಡೆಗೆ ಬೋದು ಬತ್ತನ ಮಾತ್ರ ಸಾಧ್ಯ 0.03 ಮೂಜಿ ಕಡೆಗೆ ಬೋದು ಬರ್ನಾಗ ನಮ್ಮ ಸುಧಾರಣೆಗೆ ಬರ್ಪ ಒಂಜಿ ಸ್ವರೂಕ ಆಸ್ಪತ್ರೆಗೆ ಬೋದು ಬರೋಡು ದಯಂದು ಪಂಡ ಅವ್ರು ಮಾತ ಹುಷಾರಿದ್ದನಾಗ್ಲಿ ಇರ್ದೇರು ನಮ್ಮೊಂಜಿ ಹುಷಾರುಲ್ಲ ಇದ ಬೆರೀಕೆ ಒಂಜಿ ಜೈಲಿಗೆ ಬೋದು ಬರೋಡು ಉಲಾಡಿತ್ತನಾಗ್ಲಿ ಮಾತ ತಪ್ಪು ಮಲ್ತನಾಗ್ಲಿ ಮಾತ ಜೈಲ್ಡುಲ್ಲೇರು ಯಾನೊಂಜಿ ದಾಲ ತಪ್ಪು ಮಲ್ತಿಜಿ ಆರಾಮಡು ಉಲ್ಲೆ ಮುಜಿನೇ ಜಾಗ ಬಂದ ಸ್ಮಶಾನ ಬೋದು ಬರೋಡು ಕೋಡೆ ಮುಟ್ಟ ಇತ್ತನ ನರಮನಿ ನಿಜ್ಜೆ ಯಾನ್ ನಲ್ಲ ಜೋಡುಲ್ಲೆ ನೆಕ್ ನಮ್ಮ ಖುಷಿ ಪಡೆವಳು ಆತನಗೆ ನಮ್ಮ ಸುಧಾರಣೆಗೆ ಬರ್ಪ ನಮ್ಮ ಸುಧಾರಣೆಗೆ ಬರೋಡು ಅಂದರೆ ನಮ್ಮನ ತಪ್ಪು ನಂಗೆ ಅರಿವಾವಡು ನಮ್ಮನ ತಪ್ಪುನ ಅರಿವಾದೆ ಎನ್ನ ತಪ್ಪುನು ನಮ್ಮ ಒತ್ತೊಂದು ನನ್ನ ಮಿತ್ತಿಗೆ ತಪ್ಪು ಮಲ್ತಿದೆ ಅಂದ ಪಂಡ ಮನುಷ್ಯ ಜೀವನಡು ಸುಧಾರಣೆಗೆ ಬರ್ಪೆ ವೇ ನಮನದ ತಪ್ಪುಲ ಮನ್ಪುಜಾರಿ ಪ್ರತಿಯೊರಿಯನ ಮನಸ್ಸುಲ್ಲ ಗೆಂದುಡು ನನ್ನ ಉಮೇದೀಪುಂಡು ಗೆಂದುಡೇ ಅಂತ ಪನ್ನೈಕ್ ದದವಾತ ಬುಡ ಇನ್ನು ನಮ್ಮ ಮನ್ಪು ನಾವು ಸರಿ ಅತ್ತ ಪುರ್ಲುಲ್ಲ ಅತ್ತ ಮಾಣಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಭುಜನ ನಂಬರ್ದಲ್ಲಿ ದೇವ ಪುಂಜಕರೆ ವಾಮಂಜೂರು ತಿರುವೈಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಲ್ವೆರ್ನರ್ಲಿಗೆ ಸಂಕು ಪುಂಜಕರೆ ವಾಮಂಜೂರು ತಿರುವೈಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆರ್ನ ನಾಬಿರ್ದ ಮಲ್ಲರ್ಲಿಗೆ ದೇವ ಪುಂಜಕರೆ ಮಾಣಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಭುಜನೆ ನಂಬರ್ದ ನಾಬಿರ್ದ ಮಲ್ಲರ್ಲಿ ಹಲೋ ಭಾಗವಹಿಸಿನ 40 ಎಡಮ ಜೊತೆ ನಾಬಿರ್ದ ಎಲ್ಲಿರ್ಲಿಡಿ ಎಡಮ ಜೊತೆ ಇರ್ಲಿ ಕೂಟೋಡೋರಿದ್ದಾರೆ ಕ್ವಾರ್ಟರ್ ಫೈನಲ್ದ ಸಾಲ ಇಂಚ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗಳ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ ಎರಡನೇ ನಂಬರ್ದಿರ್ಲಿಲ್ಲ ಸಂಕು ಪುಂಜಕರೆ ಶ್ರೀಶಂಕರ ಮೂಡುಪೆರಾರದಾಗಲಿಗೆ ದೇವ್ ಪುಂಜಕರೆ ಪದವು ಕರ್ನಾಟಕ ಬೀಗೆ ಬೆಳವಾಯಿ ಮುರ್ಕೊತ್ತು ಪಲ್ಕೆ ಸಾವಿರಪುರ HN ಸಿಲ್ವೆರೆಗಿಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರೆಗಿಲ್ಲ ಸಂಕು ಪುಂಜಕರೆ ಬೆಳವಾಯಿ ಮುರ್ಕೊತ್ತು ಪಲ್ಕೆಗೆ ದೇವ್ ಪುಂಜಕರೆ ಮುನಿಯಾಲ್ದಾಗಲಿಗೆ ಮೂಡುಪೆರಾರ ಲಕ್ಷ್ಮೀದಾಸ್ ಶೆಟ್ರೆಗಿಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ರ ಎರಡನೇ ನಂಬರ್ದಿರ್ಲಿಲ್ಲ ಸಂಕು ಪುಂಜಕರೆ ಉಳ್ಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ರನ ಬಿ ಇರ್ಲಿಗೆ ದೇವ್ ಪುಂಜಕರೆ ಮೂಡುಪೆರಾರ ಲಕ್ಷ್ಮೀದಾಸ್ ಶೆಟ್ರೆಗೆ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಭುಜನೆ ನಂಬರ್ದಿರ್ಲಿಲ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರೆಗಿಲ್ಲ ಸಂಕು ಪುಂಜಕರೆ ಪದವು ಕರ್ನಾಟಕ ಹೇಗೆ ದೇವ್ ಪುಂಜಕರೆ ಕೊಡವೂರು ಕಂಬಳಕಟ್ಟದಾಗಲಿಗೆ
ಬಲ್ಲುದ ಮಲ್ಲರು 2 ಸಾಲದ ಬರೀಕ್ ನಾಬಿರ್ದ ಎಲ್ಲಿರಲಿನ 4 ಸಾಲ್ ನಾಬಿರ್ದ ಎಲ್ಲಿರ 4 ಸಾಲದ ಬರೀಕ್ ಬಲ್ಲುದ ಮಲ್ಲರಿನ ಒರಿಜಿನ 2 ಸಾಲ್ ತಯಾರಿ ಪೋಡು ಬೋಡ ಚೂರು ಮಲ್ಪಿ ಬಲೆ ಒಟ್ಟು ಬಲೆ 2 ಬಾಲ್ದಾಗ ಒಟ್ಟು ಬಲೆನಾ 1 ಮಿನಿಟ್ ಕೈ ಕರೆ ರಿಪೇರಿ ಚೂರು ಮಲ್ತೋನ್ವಾ ಅಂತ ಹೊರತುಂಡತ್ತ ಇಜ್ಜಿ ತಯಾರಾಗ್ತೀರಿ ತಯಾರಾತನ ಬಿಡಲಿ ನೆತ್ತ ಬೇರಿಗೆ ಸಾಲ್ ಮಾಡ್ಕೊ ಮಗಳು ರೆಡಿ ಇರ್ಲಿ ಬಲೆ ಬಲೆ ಒಟ್ಟು ಬಲೆ 2 ಬಾಲ್ದಾಗ ಒಟ್ಟು ಬಲೆ ಬಿಟ್ರೇನೆ ಒಂಜಿ ಮಿನಿಟ್ ಅಣ್ಣ ಒಂಜಿ ಮಿನಿಟ್ ಕರೆ ರಿಪೇರಿ ಮಾಡ್ತಾನೆ ಬಲೆ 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 1 ಮಿನಿಟ್ ಕರೆ ಒಂದು ಸರಿ ಮಾಡ್ತಾನೆ ಬಲ್ಗಟ್ಟದ ಚೂರು ಮಣ್ಣು ಜಾರ್ದನ ಜಾಸ್ತಿ ಉಂಟು ರೆಡೇ ನಿಮಿಷ ಅವೇ ಹಲೋ ರೆಡೇ ನಿಮಿಷ ಸರಿ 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 ವಿಜಯನ್ ಆಂಡೆ ಓ ಆಂಡೆ ಒಂದುಂಡು ಪನ್ಪ ಒಂದು ಮಿನಿಟ್ ಆಂಡೆ ಹಲೋ ಭಾಗವಹಿಸ್ತೇನೆ 7 ಜೊತೆ ಅಡ್ಡಬಲ ಇರಲಿ 4 ಜೊತೆಯಲ್ಲಿ ಕೂಟ ಹೊಡೆದಿದ್ದಾರಣ್ಣ ಅಡ್ಡಬಲ ವಿಭಾಗದ ಸೆಮಿಫೈನಲ್ ಸಾಲ್ ಎಂಚ 20 ದೊಡ್ಡಗತ್ತು ಜಗದೀಶ್ ಶೆಟ್ರಿಗ್ಲ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವರ್ 2ನೇ ನಂಬರ್ ಇರಲಿಲ್ಲ ಸಂಕು ಪುಂಜಕರೆ 20 ದೊಡ್ಡಗತ್ತು ದೇವ್ ಪುಂಜಕರೆ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವರಿಗೆ ನಾರ್ಯ ಗುತ್ತು ಕೋತ್ತವೈಲು ಸಂತೋಷ್ ರೈ ಬೋಳಿಯಾರಗಿಲ್ಲ ನಾರಾವಿ ರಕ್ಷಿತ್ ಜೈನರಿಗಿಲ್ಲ ಸಂಕು ಪುಂಜಕರೆ ನಾರ್ಯ ಗುತ್ತುದಾಗಲಿಗೆ ದೇವ್ ಪುಂಜಕರೆ ನಾರಾವಿ ದಗಲಿಗೆ ನೀವು ವಾಲಂಟಿಯರ್ ಒಂದಿಲ್ಲ ನನ್ನಿಡೆ ಬಲ್ದೆ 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 ಬಲ್ಗೆತ್ತೀರಾ ಬಲ್ದೆತ್ತೆ ಸೆನ್ಸರ್ ರೆಡಿ ಆಯ್ತಾ ಬಲ್ವೈ ಪಲ್ಲೆ ಅಣ್ಣ ರೆಡಿ ಬಿಡ್ಪೋಲೆ ಬಿಡಲಿ ಮಾಣಿ ನಾರೇ ಗೊತ್ತು ನಾಗರಾಜ್ ಶೆಟ್ಟರ್ ಮುಂಜಿನ ನಂಬರ್ ಇರಲಿಕ್ಕೆ ದೇವ್ ಪುಂಜಕರೆ ವಾಮಂಜೂರು ತಿರುವೇಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನಲ್ಲಿಗೆ ಸಂಕು ಪುಂಜಕರೆ ಸಂದರ್ಭಡುಲ್ಲ ಮಾನಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ ಉಚ್ಚ ನಂಬರ್ ಇರಲು ದೇವ್ ಪುಂಜ ಕೆರೆಟುಲ್ಲ ಸಂಕು ಪುಂಜ ಕೆರೆಟು ವಾಮಂಜೂರ ತಿರುವೇಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಇರಲಿಲ್ಲ ಸರಿ ರೆಡ್ ಪಾಲ್ದ ಇರಲಿಲ್ಲ ಸಂದರ್ಭಡುಲ್ಲ ಒಂಜಿ ಪಾಲ್ದಾಗ್ಲಿ ಅಂದ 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 ಪ್ಯಾನ್ದ ಬರೀಟಿ ಕುಲ್ದಾಗಲಿ ಒಂಚೂರು ಜಾಗ ಇರುತ್ತೆ ಬಲೆ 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 ಒಟ್ಟು ಬಲೆ 2 ಬಾಲ್ದಾಗಲ ಒಟ್ಟು ಬಲೆ ಬಿಟ್ರೇನೆ 2 ಬಾಲ್ದಾಗಲ್ಲ
ಉಂತಲೆ ಉಂತಲೆ ಅಂಚ 11 ಪೌಂಡ್ ಆಪಂಡ ಉಂತಲೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ದೇವ್ ಪುಂಜಕರೆ ಮಾಣಿದಗ್ಲಿಗೆ ಸಂಕು ಪುಂಜಕರೆ ಮಂಜೂರು ತಗ್ಲಿಗೆ ಗಂಟೆಡು ಉಂತಲೆ ನಿಗಿಲೆತ್ತನೆ ಬಲೆ ಲೆತ್ತುನಿ ಮಾಡಿ ನಾರೇ ಗೊತ್ತು ನಾಗರಾಜ್ ಶೆಟ್ಟಿ ನವಂಜನ್ ನಂಬರ್ದೆರ್ಲು ದೇವ್ ಪೂಂಜ ಕರೆಕ್ಟ್ ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಅಳ್ವೇರ್ನೆರ್ಲು ಸಂಕು ಪೂಂಜ ಕರೆಕ್ಟ್ ನಾಯರದ ಮಲ್ಲರಿನ ಕ್ವಾರ್ಟರ್ ಫೈನಲ್ ದ ಸಾರ್ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಪಿರಮಲ್ಪುರ ಅಡಿಗೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಪ್ರತಿ ಸರ್ತಿಲ್ಲ ದುಮ್ಮಿ ಪ್ರಪತ್ತವ್ರ ಆಪುಜಿ ಒಂಜಿ ಪಜ್ಜವನ್ನ ಒಂಜೇ ಪಜ್ಜಲೆತ್ತು ನೋಡು ಹಲೋ
ಓ ಬುಡ್ರಣಿ ಬರೋಡಿಗೆ ತಡ ಅಣ್ಣತ್ತ ತಡ ತಡ ಮಲ್ತೀರಿ ಮಗಳು ರಡ್ಡು ಬಾಲ್ದಾಗಲ ತಡ ಮಲ್ತೀರಿ ತಡ ಮಲ್ಪರ ಇದ್ದತ್ತ ಕಂಬಳದ ವ್ಯವಸ್ಥಾಪಕರನಿ ರೆಡ್ಡಿ ಇರ್ಲು ಈಚ ತಡ ಮಲ್ಪರ್ ನಿಜ್ಜಿ ಈತ ಮಾತ ಬೇಗ ಹೊಡೆದು ನಮ್ಮ ಪ್ರಯತ್ನ ಮಲ್ಪನಾಗ ನಮ್ಮ ತಡ ಮಲ್ತಂಡ ಈಕ ಗೌರವತ್ತು ಸಮ ಮಲ್ತು ಉತ್ತಾಡು ರಡ್ಡು ಬಾಲ್ದಾಗಲೇರ ಉತ್ತಾಡು ಸಂಕು ಪುಂಜಕರೆ ವಾಮಂಜೂರದಾಗ್ಲಿಗೆ ದೇವ್ ಪುಂಜಕರೆ ಮಾಣಿದಾಗ್ಲಿಗೆ ಇದು ಮುಟ್ಟದ ಸ್ವಲ್ಪ ಭಾರಿ ಬೇಗ ಬೇಗ ಬಿಡ್ತಾರಣ್ಣ ಒಂದೊಂದಿದಾಯಿ ತಡ ಬಂತಾರ ಶಂಕ ಪುಂಜಕರೆ ವಾಮಂಜೂರು ತಿರುವೈಲಿ ಗೊತ್ತದಾಗ್ಲಿ ದೇವ್ ಪುಂಜಕರೆ ಮಾಣಿನಾರೆ ಗೊತ್ತದಾಗ್ಲಿ ಶಂಕು ಪುಂಜಕರುತ್ತ ಕ್ರಿಟಿಕ್ ವಾಮಂಜೂರು ತಿರುವೈಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವರ್ನ 1191 1352 ಅಣ್ಣ ಮಾಣಿನಾರೆ ಗೊತ್ತದಾಗಲ್ಲ ಬಿಳುವಾಯ್ಪಾಡಿ ಪುತ್ತಿ ಗೊತ್ತದಾಗಲ್ಲ ಬಲೆ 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 ಬಿಳುವಾಯ್ಪಾಡಿ ಪುತ್ತಿ ಗೊತ್ತದಾಗಲ್ಲ ಬರ್ತಾರ ಅಣ್ಣ ಬಿಳುವಾಯ್ದಾಗಲ್ಲ ಬರ್ತಾರ ಅಣ್ಣ ಬೆಳುವಾದಾಗ್ಲು ಬಿಳುವಾಯ್ಪಾಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ಟ ನೀರ್ಲು ಅಣ್ಣ ಬರಡು ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ರನ ಬಿ ಇರ್ಲಿಲ್ಲ ಬೆಳವಾಯ್ಪೆರೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರಲ್ಲ ಬತ್ತೀರಾ ಬೆಳುವಾದಾಗ್ಲು ಬರಡು ಬೆಳವಾದಾಗ್ಲಿ ಬರೋಣ ಅಲ್ಲ ಮಾಣಿದಾಗ್ಲಿ ಅಡಿಲ್ಲ ರೀ ಅಣ್ಣ ಬೆಳುವಾದಾಗ್ಲು ಬರ್ತಾರ ಬೆಳುವಾಯ್ಪಾಡಿ ಪುತ್ತಿ ಗೊತ್ತು ಅಣ್ಣ ಬರೋಡು ಅಣ್ಣ ಇದು ಬೇಯಿಸೋದಾಗಲ್ಲ ಬೋಳದು ಗೊತ್ತದಾಗಲ್ಲ ಕೋಡೂರು ಬೀಡೋದಾಗಲ್ಲ ಬೆಳುವಾಯ್ಪಾಡಿ ಪುತ್ತಿ ಗೊತ್ತದಾಗಲ್ಲ ಅಣ್ಣ ಸಹಕಾರ ಕೋಡು ಮಾಣಿನಾರೆ ಗೊತ್ತದಾಗಲ್ಲ ಕರೆಕ್ಟ್ ಉಳ್ಯಾರಣ್ಣ ಬತ್ತಾರ ಏರ್ ಬತ್ತೀರಾ ಬತ್ತೆರಡು ಬತ್ತನೇರ್ಲೆ ಬುಣ್ಣೆಣ್ಣ ದಾದ ಕಾಪರಿಜಿ ಬೆಳವಾಯಿ ಪರವಾಡಿ ಬುತ್ತಿ ಗೊತ್ತದಾಗ್ಲಿ 2 ನಿಮಿಷ ಕಾಪೋಣ ಓ 2 ನಿಮಿಷ ಕಾಪೋ ಈಗ 4 ರೂಪಾಯಿ ಮಾತಿರ್ಲಿಲ್ಲ ನಿಯಮ ಒಂಜಿ ಎಕಡೆ ದುಃಖ ಎತ್ತು ಬಂತಣ್ಣ ಬೆಳವಾಯಿ ಪರವಾಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರೆ ಪೋಯರ್ಲು ಬತ್ತಾರ ಅಣ್ಣ ನೆತ್ತಿ ಬೆಳೆಸೋದಾಗ್ಲಿ ಬೋಳದು ಗೊತ್ತದಾಗಲ್ಲ ಕಡೂರು ಬೀಡದಾಗಲ್ಲ ಮುಗಿಲು ಬರ್ತಾರೆ ಬೆಳವಾಯಿ ಪರವಾಡಿ ಬರ್ತೀರಿ ಮತ್ತು ಬೆರಿಕೆ ಬೋಳದ ಗೊತ್ತು ಬಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಣ್ಣರ್ ದಾರಿ ಪಡಣ ಇದು ಬೆರಿಕೇರೆ ಬಲದೆಲ್ಯ ಪದೋ ಮೇಗಿನ ಮನೆ ತುರತ್ಕಲ್ ಪಾಂಚಜನ್ಯ ಮುನ್ಕೂರು ಮುಲ್ಲಡ್ಕ ಗೊತ್ತು ಮಿಯಾರ್ ಬೋರ್ ಕಟ್ಟೆ ಮುನ್ಕೂರು ಮುಲ್ಲಡ್ಕ ಶ್ರೀಪುಡಲಿ ಮೊಗರು ಗೊತ್ತು ನಿಟ್ಟಪರಪಾಡಿ ಬೈಲು ಕಡೂರು ಕೋರಿ ಪಡ್ಪು ಹಿರಿಯಡ್ಕ ಮಾಣಾಯಿ ಬೈಲೂರು ಕೌಡೂರು ಕೋರಿ ಪಡ್ಪು ತುರತ್ಕಲ್ ಪಾಂಚಜನ್ಯ ಪದೋ ಮೇಗಿನ ಮನೆ ಬುಡಿಪಿ ಕಕ್ಕೊಂಜೆ ಬಳ್ಕೊಂಜೆ ಗೊತ್ತು ಸಾಲಿಗ್ರಾಮ ಕಾರ್ಕಳ ಶಿಬರೂರು ಮುಟ್ಟಿಕಲ್ಲು ಐನ ಬೆರಿಕ ಬಲದ ಮಲ್ಲರನ ಸಾಲೆ ಸುರೂತ 2 ಸಾಲಿಗೆ ತಯಾರವಡಣ ನಂದಳಿಕೆ ಎ ನಕ್ರೆ ಮೋದರ್ ನಿವಾಸ
ಅರೆಕಳ ಕೈಡಿಯಲ್ಲಿ ಗೊತ್ತು ಬಿ ಮಾಳ ತಯಾರಿ ಪೊಣ್ಣಿಗೆ ಬತ್ತರ ಏರಿ ಅಣ್ಣ ಬೆಳುವಾಯ್ದಾಗ್ಲು ಬತ್ತರ ಬಂಡಾರ ಉಳ್ಳರು ಬತ್ತಿ ಜಡ ಇತ್ತನೇ ಇರ್ಲೇನು ಬುಡ್ಪಲ್ಲೇನದ ಅಣ್ಣ ಬಲೆ ಬಲೆ ನಿಗಲ್ 4 ರೂಪಾಯಿ ಲಿಪ್ಲೆ ಬರ್ಪುಂಡ ಬರುಡು ಏಕಾಡ್ ದೊಕ್ಕ ಪಂತ ಕಣತ 1 ನಿಮಿಷ ಉಂಡಣ್ಣ ಬಲೆ ನಿಗಲ್ 4 ರೂಪಾಯಿ ಬಲೆ ಗಂತ ಬಲೆ ಚೀಟ್ ದೆಪ್ಪನಗ ಬಂತ ಪ್ರತಿ ಸಾಲದ ಬರ್ತಕ್ಕೆ ಪನೊಂದಿಲ್ಲ ನೆತ್ತೆ ಬೆರೀಕು ಸಾಲದ ಪನೊಂದಿಲ್ಲ ಪ್ರತಿ ನಿಮಿಷ ನಿಗಿಲಿಗೆ ಅನೌನ್ಸ್ ಕೂರೊಂದಿಲ್ಲ ನಿಗಿಲು ತಯಾರಾದಿ ಪಡೆ ಬಲೆ ಬಲೆ ಗಂತ ಬಲೆ ಬನ್ನಿನ ತಡಮಲ್ದಾರ ನಿಗಲು 4 ರೂಪಾಯಿ ಮಾನಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ 2 ನಂಬರ್ ದೇರು ದೇವ ಪುಂಜ ಕೆರೆಟುಲ ಸಂಕು ಪುಂಜ ಕೆರೆಟ್ ಬಿಳುವಾಯಿಪೇಡು ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ ನೇರ್ಲುಲ್ಲ ಇದು ಬೆರಿಕ್ ಬೋಳೋದು ಗೊತ್ತದಾಗಲ್ಲ ಕೌಡೂರು ಬಿಡುದಾಗಲ್ಲ ಅಣ್ಣ ಬಲೆ ಕರೆತುಲ ಬಲೆ ನಾರ್ಪಗರ್ಲಿ ಬತ್ತರೆ ಬೆಳವೇದಾಗ್ಲಿ ಬತ್ತರೆ ಬತ್ತೀರಿ ಬೋಳದ ಗುತ್ತಲ ಕೌಡೂರು ಬಿಡ್ಲ ಅಣ್ಣ ಬರಡು ಬೋಳದ ಗುತ್ತು ಬಿ ಕೌಡೂರು ಬೀಡು ಅಣ್ಣ ನೆತ್ತ ಬೆರಿಕೆ ನಿಗ್ಲೆಗೆ ಅಣ್ಣ ಬೋಳ ಗುತ್ತದಾಗ್ಲಿ ಬರಡು ಅಣ್ಣ ಐದು ಬೆರಿಕೆ ಬಲದ ಸಾಲು ಐದು ಬೆರಿಕೆ ಬಲದ ಮಲ್ಲೆರ 2 ಸಾಲು ಐದು ಬೆರಿಕೆ ನಾಬೆರದ ಎಲ್ಲಿಯರ 4 ಸಾಲು ಐದು ಬೆರಿಕೆ ಬಲದ ಮಲ್ಲೆರ 2 ಸಾಲು ಬಲೆ ಬಲೆ ಬೊಕ್ಕ ಬುಟ್ಟಿನ ಬರಡು ಅಡ್ಡ ಬಾಲ್ದಾಗಲ್ಲ ಗಂತಿರಂತಲೆ ಮಾನಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ 2 ನಂಬರ್ ದೇರ್ಲು ದೇವ ಪುಂಜ ಕೆರೆಟುಲ್ಲ ಸಂಕು ಪುಂಜ ಕೆರೆಟ್ ಬೆಳುವಾಯಿ ಪೊಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ ನೇರ್ಲುಲ್ಲ ಅಣ್ಣ ನಡುದಂಡಿ ಇಡ್ತೀನಿ ಒಂತ ಪೆರ ಅಂತಲೇನ ನಡುದಂಡಿ ಇಡ್ತೀನಿ ಒಂದು ಬುಡ್ರಣಿ ಹಲೋ ಓ ಬಿಡ್ರಿ ಮಾನಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಬಿ ಇರ್ಲಿಗೆ ದೇವ ಪುಂಜಕರೆ ಬೆಳವಾಯಿ ಪೆರುಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನಲ್ಲಿ ಸಂಕು ಪುಂಜಕರೆ ಟುಲ್ಲಿರಿ ಬೆಳವಾಯಿ ಪೆರುಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ನಾಬರದ ಮಲ್ಲಿರಲು ದೇವ ಪುಂಜಕರೆ ಟುಲ್ಲಿರಿ ಮಾನಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ 2ನೇ ನಂಬರದ ನಾಬರದ ಮಲ್ಲಿರಲು ಬುಡ್ರನೆ ಮಾನಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಬಿ ಇರ್ಲಿಗೆ ದೇವ ಪುಂಜಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನಲ್ಲಿ ಸಂಕು ಪುಂಜಕರೆ
ದೇವಪುಂಜ ಕರುತ್ತ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟರ್ 2 ನಂಬರ್ ದೇರ್ಲು 12 14 12 36. ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ ದೇಲು ದೇವಪುಂಜ ಕೆರೆಟುಲ ಸಂಕುಪುಂಜ ಕೆರೆಟ್ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಬಂಡಾರ ನೆರಳುಲ ಅಣ್ಣ ಬೆಳೆಸಾಲಾಗ್ಲು ಬಲ್ಲದ ಎಲ್ಲಿಯರ್ಲ ಯಜಮಾನರಾಗ್ಲು ಅಣ್ಣ ಬರೋಡು ಪದವು ಮೇಗಿನ ಮನೆ ಸುರತ್ಕಲ್ ಪಾಂಚಜನ್ಯ ಮುನ್ಕೂರು ಮುಲ್ಲಡ್ಕ ಶ್ರೀಪುರಳಿ ಮೊಗರು ಗೊತ್ತು ಪೇಜೋರ ತಿದ್ದೆ ಕಂಬಳ ಗೊತ್ತು ಮಿಯಾರ ಬೋರ್ಕಟ್ಟೆ ನಿಟ್ಟೆ ಪರಪ್ಪಾಡಿ ಬೈಲು ಕೌಡೂರು ಕೋರಿ ಪಡ್ಪು ಹಿರಡ್ಕ ಮಾಣಾಯಿ ಬೈಲು ಕೋಡೂರು ಕೋರಿ ಪಡ್ಪು ಸುರತ್ಕಲ್ ಪಾಂಚಜನ್ಯ ಪದವು ಮೇಗಿನ ಮನೆ ಉಡುಪಿ ಕಕ್ಕುಂಜೆ ಬಲ್ಕುಂಜೆ ಗೊತ್ತು ಸಾಲಿಗ್ರಾಮ ಕರ್ಕಡಪುಟ್ಟು ಒಳ್ಳರ ಮನೆ ಶಿವರೂರು ಮುಟ್ಟಿಕಲ್ಲು ಕೂಡಲೇ ಬಿಡೋಣ. ಇದು ಬರೀಕ ಬಲ್ಲದ ಮಲೆ ಇರಲ ಸಾಲು ಅಣ್ಣ ಬಲ್ಲದ ಮಲೆ ಇರಲ ಯಜಮಾನರಾಗ್ಲಿ ನಂದಲಿಕೆಯೇ ನಕ್ರ ಮೋದರ ನಿವಾಸ ಹರಕಳ ಕೈಂಡಲು ಗೊತ್ತು ಮಾಳ ಆನಂದ ನಿಲಯ ಹರಕಳ ಕೈಂಡಲು ಗೊತ್ತು ಎ ನಂದಲಿಕೆ ಬಿ ಹತ್ತೂರು ಬಿ ಶೀಪಲ್ಲಿ ಬಿರಾವು ಗೊತ್ತು ತಯಾರ್ದು ಬಿಡೋಣ. ನಾರು ಪಗರ್ಲಿ नार पकड़ ले अन्यथा बेरी बल्लदिल्ली सालदागल बरಡು पदव ಮೇಗಿನ ಮನೆ ಸುರತ್ಕಲ್ ಪಾಂಚಜನ್ಯ ಸುರುತ್ ಸಾಲ್ಗೆ ತಯಾರಿದ ಬೋಡೋಣ. ಗಂಟೆ ರಡ್ ಬಾಲ ಗಂಟೆ ಅಂತಲೇ ಬುಟ್ರಿನೆ ನಾರ್ ಪಗರ್ಲಿ ಬಲೆ ಒಟ್ಟು ಬಲೆ ರಡ್ಡು ಬಲೆ ಒಟ್ಟು ಬಲೆನಾ ಒಟ್ಟು ಬಲೆ ರಡ್ಡು ಬಲೆ ಒಟ್ಟು ಬಲೆನಾ ಅಡೆ ಉಂತವ್ರಾ ನಿಗಲ ಅಡೆ ಉಂತವ್ರಾ ನಿಗಲೆತ್ತುನೇನಾ
ಬಲೆ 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 ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಹಲೋ ಓ ಓ ಚೂರು ಜಲ್ದಿ ಮಲ್ಪಡುತ್ತ ಬುಟ್ರೆಗೆ ಬರೋದಿಲ್ಲ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಇಂಚ ದಾಯಿ ಮನ್ಪರೆ ಉಂತಲೆ ಉಂತಲೆ ಪನ್ನೀರ ಒಂಜಿ ಉತ್ತ ಉಡತ್ತಿರ್ಲೇನು ಬೋಳದ ಗುತ್ತು ಸತೀಶ್ವರನ ಬೀರ್ಲು ದೇವಪುಂಜ ಕರೆಕ್ಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರನೆಲ್ಲು ಸಂಕುಪುಂಜ ಕರೆಕ್ಟ್ ಉಂತಲೆ ಉಂತಲೆ ಅಂಚ ನಡತು ಅಂದ್ಕೊಂಡು ಆಪಂಡ ಉಂತವ್ರ ಅಡೆಗೆ ಉಂತವ್ರಾ ಉಂತಾ ನಿಗಿಲೆತ್ತು ನಾನು ಸರಿ ಮಲ್ಪಲೆ ಅಡೆ ಪಿರ ಮಲ್ಪರೆ ಜಡೆಗೆ ಸರಿ ಮಲ್ಪಲೆ ಉಂತಲೆ ಉಂತಲೆ ಅಡೆ ಉಂತಲೆ ಲೋ ಓ ಓ ಓ ಒಂಚೂರು 2 ಸಾಲ ಅಂತ ತಡ ಮಲ್ತಾರೆ ಇಂಚ ಮನ್ಪರೆ ಹೆಚ್ಚ ಬಂಡ ಒರ್ಂಬುಡ್ದು 10 ನಿಮಿಷ ಬಿಡ್ದಾವು ಬೋಳದ ಗುತ್ತು ಬಿ ದೇವ್ ಪುಂಜಾಡ್ ಕೌಡೂರು ಬೀಡು ಸಂಕು ಪುಂಜಾಡ್ ಬಿಡ್ರಾನಿ ಬತ್ತೆ ಅಣ್ಣ ಮೊಬೈಲ್ ಇರ್ಲಿ ಫ್ಲಾಶ್ ಮಾಡ್ರಿ ಜನ ಫ್ಲಾಶ್ ಅಂಜಿಡ್ದುಲ್ಲೆ ಆಮೇಲೆ ಬೋಳದ ಗುತ್ತು ಬಿ ದೇವ್ ಪುಂಜ ಕರೆಕ್ಟ್ ಅಡೆಗೆ ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಸಂಕು ಪುಂಜಕರ ಕೌಡೂರು ಬೀಡುದಾಗಡೆಗೆ ಲೀಗಲ್ ದಾದ ಉತ್ತೋಂಡ ಆಪಂಡ
ಬೋಳದ ಗುತ್ತು ಬಿ ದೇವ್ ಪುಂಜಾಡ್ ಕೌಡೂರು ಬೀಡದಗ್ಲು ಸಂಕು ಪುಂಜಾಡ್ ದಾದಾನ ಒಂಚೂರು ಜಡ್ಡಿ ಮಲ್ಪಲ ಅಂದ ಅಡೆ ದಾದಾ ಉಂತವ್ರ ಅಡೆಗೆ ಉಂತವ್ರ ಗಂಟೆಡೆ ಅಂತಾಳೆ ರೆಡ್ ಬಾಲ್ದಾಗಲ್ಲ ಗಂಟೆಡೆ ಅಂತಾಳೆ ಗಂಟೆಡೆ ಬಲೆ ಲೆತ್ತೋನಿ ಬುಡ್ರೆಗೆ ಓಡೆ ಅಡಿಗೆ ಬತ್ತೊಂಬಲೆ ಗಂತಲು ಉತ್ತದ ಕೊರ್ಲೆ ದಾದಣ್ಣ ಬಲೆ ಬೋಳದ ಗುತ್ತು ಸತೀಶ್ವರನ ಬೀರ್ಲಿಗೆ ದೇವ್ ಪುಂಜಕರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ್ನಲ್ಲಿ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ಬೋಳದ ಗುತ್ತು ಸತೀಶ್ ರೆಡ್ಡ ನಂಬರ್ ತಿರ್ಲಿಕ್ಕೆ ಸಂಕು ಪುಂಜಕರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರೆಗೆ ಸಂಕು ಪುಂಜಕರೆತ್ತ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರನೆರಳು 12/07/1264 ಹಲೋ ಓ 14ನೇ ವರ್ಷದ ವಾಮಂಜೂರು ತಿರುವೈಲು ಗುತ್ತದ ಸಂಕುಪುಂಜ ದೀವಪುಂಜ ಜೋಡುಕರೆ ಕಂಬಳ ಕುಟ್ಟಡೆ ನಾಯರ್ದ ಮಲ್ಲ ವಿಭಾಗಡು 25 ಜತೆಯರ್ಲು ಪಾಲ್ ಪಡೆದಿದ್ದಾರೆ 4 ಜತೆಯರ್ಲು ಕೂಟೋಡೋರಿದ್ದಾರೆ ಸೆಮಿಫೈನಲ್ ದ ಕರೆ ನಿರ್ಣಯ ಮಲ್ಪರ ಬೆಳ್ಳೂರು ಗೋಲಿದಾಡಿ ಗುಣಪಾಲ್ ಶೆಟ್ರೆ ವಾಮಂಜೂರು ತಿರುವೈಲು ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವರಿ ಮಾನ್ಯನಾರಿ ಗುತ್ತು ನಾಗರಾಜ್ ಶೆಟ್ರಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ್ ಬರ್ಪರ ನಾವಿರ್ದ ಮಲ್ಲರನೆ ಸೆಮಿಫೈನಲ್ ದ ಕರೆದೆಪ್ಪರ ಬರಡು ಪದವು ಮೇಘನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ ಅಡ್ಡ ನಂಬರ್ ದೇರ್ಲು ದೇವ ಪುಂಜ ಕೆರೆಟುಲ್ಲ ಸಂಕು ಪುಂಜ ಕೆರೆಟ್ಟು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ ಉಜ ನಂಬರ್ ದೇರ್ಲುಲ್ಲ ಬಲ ಬಿಚ್ಚು ಕೊರ್ಲಿ
ಅಲ್ಲ ಒಂಜಿ ಮೊಬೈಲ್ ತೆಗೆದು ನನ್ನ ಒಂಜಿ ದೇವರನ್ನ ಫೋಟೋ ಉಂಡು ಎಡ್ಡೆ ಮೊಬೈಲ್ ಒಂತೆ ಬ್ಯಾಟ್ರಿ ಉಂಡಾತಿ ನಿಗಿಲ ಮೊಬೈಲ್ ತೆಗೆದು ಬೋತ್ನಾಗ್ಲಿ ನಿಗಿಲ ಮೊಬೈಲ್ ಒಂಜಿ ಕಾಲ್ ಕೋರಿ ಅಟ್ಟ ಗೊತ್ತಾಪುಂಡು ಮುಲ್ಪುಂಡು ಒಂಜಿ ವೇಳೆ ಮೊಬೈಲ್ ಬೊಡಿಚೇಂದು ಇತ್ತನ ಕಾಲ್ ಕೋರುಂಡು ಈ ಸ್ವಿಚ್ ಆಫ್ ಆಪುಂಡು ಬೊಕ್ಕ ಪೂನ ಗಣಿಗಿಲ ಗುರ್ತೈತನ ಪನೊಳ್ಳು ಪತ್ತೊಂಪೇರೇನು ನನ್ನ ಮೊಬೈಲ್ನಾಗ್ಲಿ ನಗದು ಬದ್ನಾಗ್ಲಿ ಬರ್ನು ಬಡ್ಚಿ ಅಣ್ಣ ಬೆಳ್ಸಾಲ್ದಾಗಲ್ಲ ಮುನ್ಕೂರು ಮುಳ್ಳಾಡ್ಕದಾಗಲ್ಲ ಶೀಪುಳಲ್ಲಿ ಮೊಗರು ಗೊತ್ತದಾಗಲ್ಲ ಅಣ್ಣ ಬರಡು ಬಲೆ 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 ಒಟ್ಟು ಬಲೆ ರೆಡ್ ಬಲೆಗಳು ಒಟ್ಟು ಬಲೆ ಅಣ್ಣ ಆಯ್ತು ಬೆಳ್ಸಾಲ್ದಾಗಲ್ಲ ಬರೋಣ ಮುನ್ಕೂರು ಮುಳ್ಳಾಡ್ಕದಾಗಲ್ಲ ಶೀಪುಳಲ್ಲಿ ಮೊಗರು ಗೊತ್ತದಾಗಲ್ಲ ಅಣ್ಣ ಬರಡು ಬರೀಕ ಪೇಜಿ ಹೊತ್ತಿದ್ದೆ ಕಂಬಳ ಗೊತ್ತದಾಗಲ್ಲ ಮಿಯಾರ್ ಬೋರ್ ಕಟ್ಟದಾಗಲ್ಲ ತಯಾರ್ದು ಬಿಡೋಣ ಹಲೋ ಓ ಓ ದಾದಾ ಬುಟ್ರೆಗೆ ಬರೋದಿಲ್ಲ ಅಣ್ಣ ಬರೀ ಬರೀ ಬುಡ್ರೆಗೆ ಬರೋದಿಲ್ಲ ಪನ್ಪಾರು ಓ ಬೊಕ್ಕರ ಅಂಚ ಬಂದ್ರಜ್ಜಿ ಆ ಬುಡಿಯರಿಂದೇ ಬರೋಡು ಆ ಬಲೆ ಬಲೆ ಒಟ್ಟು ಬಲೆ ಬಿಟ್ರೇನೆ ಬಿಟ್ರೇನೆ ಅಣ್ಣ ನಡುದಂಡ ಇಡ್ತೀರಿ ಒಂಚೂರು ರೂಪಾಯಿ ಅಂತಲೇನ ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಟುಲ್ಲ ಸುರತ್ ಕಲ್ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾನ ಒಂಜಿನ ನಂಬರ್ದಲ್ಲೂ ಸಂಕ ಪುಂಜ ಕರೆಟುಲ್ಲ ಅಣ್ಣ ನಿಂತು ಬೆಳೆಸೋದಾಗ್ಲಿ ಬರೋಡು ಮುನ್ಕೂರು ಮುಳ್ಳಾಡ್ಕದಾಗಲ್ಲ ಶೀಪುಳಲ್ಲಿ ಮೊಗರು ಗೊತ್ತದಾಗಲ್ಲ ಬತ್ತಿಯಾರ ಕೇಳಿದಾರೆ ಈಗ ಬರೋಡು ಬರೋಡಾಗಲ್ಲ ಅಣ್ಣ ಮುನ್ಕೂರು ಮುಳ್ಳಡ್ಕದಾಗಲು ಶ್ರೀಫಲಲ್ಲಿದಾಗಲು ಅಣ್ಣ ಹುಡುಗಿ ಅಲ್ಪ ಕೊಲ್ಲುಂಡ ಒಂದು ಇರುಳು ಅಡಿ ಬರುವ ಲಕ್ಕದುಂಟು ಇಲ್ಲಂದ್ರೆ ಪಿರ ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲೂ ದೇವ ಪುಂಜ ಕರೆಟ್ ಸುರತ್ ಕಲ್ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಟ್ ಸಂಕಪುಂಜ ಕರೆತ್ತ ಸುರತ್ ಕಲ್ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಒಂಜಿನ ನಂಬರ್ದ 1226 1387 ಬಲೆ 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 ಮುನ್ಕೂರು ಮುಳ್ಳಾಡ್ಕದಾಗಲ್ಲ ಶೀಪುಳಲ್ಲಿ ಮೊಗರು ಗೊತ್ತದಾಗಲ್ಲ ನೀವು ಸ್ವಲ್ಪ ಹಿಂದೆ ಹೋಗಿ ಮೊಬೈಲ್ನಲ್ಲಿ ಆಡುವವರು ಸ್ವಲ್ಪ ಹಿಂದೆ ಹೋಗಿ ಅಣ್ಣ ಟೊಪ್ಪಿ ಬಲೆ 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 ಬಿಚ್ಚಿ ಕೊರ್ಲೆ ಬಲೆ ಬಿಚ್ಚಿ ಕೊರ್ಲೆ ಮೇರೆ ಕನ್ನಡ ತಾನು ತುಳುವ ಅಣ್ಣ ಆಯ್ತು ಬೆಳೆಸೋದಾಗಲ್ಲ ಪೇಜ್ ಹೊರತಿದ್ದೆ ಕಂಬಳ ಗೊತ್ತದಾಗಲ್ಲ ಮಿಯಾರ್ ಬೋರ್ ಕಟ್ಟದಾಗಲ್ಲ ತಾಡ್ದು ಪಡೋಣ ಬರೀಕೆ ನಿಟ್ಟೆ ಪರಪ್ಪಾಡಿ ಬೈಲು ಕೌಡೂರು ಕೋರಿ ಪಡ್ಪು ತಾಡ್ದು ಪಡು ಪೇಜಾವರತಿದ್ದೆ ಕಂಬಳ ಗೊತ್ತು ಶಾರದ ಸತೀಶ್ ಶೆಟ್ಟ ಒಂಜಿನ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಟುಲ್ಲ ಮಿಯಾರ್ ಬೋರ್ ಕಟ್ಟ ಅನುಗ್ರಹ ಮಂಕೂರು ಮುಳ್ಳಡ್ಕಲ ಶೀಪುಳಲ್ಲಿ ಮೊಗರು ಗೊತ್ತಲ್ಲ ಬದಲಾವಣೆ ಉಂಟು ಮೂನ್ಕೂರು ಮುಳ್ಳಡ್ಕ ಪರಾಡಿ ರವೀಂದ್ರ ಶೆಟ್ಟಿನಲ್ಲೂ ದೇವ್ ಪುಂಜ ಕರೆಟುಲ್ಲ
ಶ್ರೀಪಳಾರಿ ಮಗರು ಗೊತ್ತು ನಿತಿನ್ ದಿವಿನ್ ರೈಕಲ್ ನೇರಲು ಶಂಕು ಪುಂಜ ಕರೆಕ್ಟಲ್ಲ ಐತ ಬೆರಿಕ್ ಪೇಜಾವರ ತಿದ್ದಿದಾಗಲೂ ಮೀಯಾರ್ ಬೋರ್ ಕಟ್ಟದಾಗಲೂ ತಯಾರಾದಿ ಪೋಡು ಬಲೆ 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 ಬಿಟ್ರೆ ರೆಡ್ ಬಾಲ್ ತಗಲ ಅಣ್ಣ ಮಿಯಾರ್ ಬೋರ್ ಕಟ್ಟದಾಗ ಬರ್ತಾರಾ ಬಲೆ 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 ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ ಒಟ್ಟು ಬಲೆ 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 ಉಂತವ್ರ ಅಡೆಗೆ ಉಂತವ್ರ ಬಲೆ ಬಲೆ ಲೆತ್ತು ನೀ ಅಣ್ಣ ನಿಟ್ಟೆ ಪರ ಪಡೆದಾಗಲ ಬೈಲು ಕೌಡೂರು ಕೋರಿ ಪಡ್ಪಡ್ದಾಗಲ ಅಣ್ಣ ತಾರದು ಪಡೋಣ ಬತ್ತೇರ ಬೆರಿತ ಸಾಲದಾಗಲು ನೆತ್ತ ಬೆರೆ ಸಾಲದಾಗ ಬತ್ತೇರಿ ಬತ್ತೇರಾ ಐತೆ ಬೆರೆತ ಸಾಲದಾಗ ಬರೋಡು ಅಂದು ಲೆತ್ತನಾಗ ಬರೋಡು ತಡವಂಜಿ ಮಲ್ಪರ ಇಜ್ಜಿ ಇಜಿ ಮಂಜೂರದ ಕಂಬಳದ ಇತಿಹಾಸ ಇಂಚ ಬಂಡ ಪ್ರತಿ ವರ್ಷ ಬೊಲ್ಪೋರ್ದು ಉಲಾಯಿ ಕಂಬಳ ಮುಗ್ಗಿನ ಅಂದಂದು ಇದು ವರ್ಷ ಇಂಚ ನಡೆದನ ಅಂಚೆನ ಈ ವರ್ಷ ನಡತದ ಕಂಬಳ ಬೇಗ ನೀವು ಅಷ್ಟು ಮುಂದೆ ಬಂದರೆ ಹೇಗೆ ಬಿಳಿ ಬನಿಯಾನ್ ಪೊಟದೆತ್ತಾಕಿನ ಪಿರಬೋಡು ದೆಪ್ಪುನ ತಪ್ಪತ್ತು ದೆಪ್ಪುಡನ ಆಸೆ ಪುಡು ಎರ್ಲು ಬರ್ನಾಗ ಪಿರಬೋಡು ಅಣ್ಣ ನಿಟ್ಟೆ ಪರ ಪಡೆದಾಗಲ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲ ಅಣ್ಣ ತಾರದು ಪಡೋಣ ಅಗುಲ್ ತಾರಿ ಪಡು ಮೊಗಲು ದಾನೆ ಕತೆ ಮೊಗಲು ಸಂದರ್ಭ ಬಡುಲ್ಲೇರಿ ರವೀಂದ್ರಣ್ಣ ಸಂದರ್ಭ ಗುದಾಲ ಅಣ್ಣ ಮುಲ್ಲ ಗಂತೆಡುತ್ತಲೆ ಬಲೆ ಬಲೆ ಲೆತ್ತು ನೀ ಬಲೆ ಬಲೆ ಒಂಜಿ ಪಾಲ್ದಾಗಲ ಸಂದರ್ಭವನ ಕುಡೊಂಜಿ ಪಾಲ್ದಾಗಲ ಸಂದರ್ಭ ಹೌದಾ ನೀ ಐಕೆ ಬನ್ಪುನು ಎರ್ಲೇನು ಅಂತ ಬೇಗ ಬತ್ತಾರೋಡು ಗಂತಿಡ್ ಬೋಡ್ತ ಜಾಗಿಪ್ಪುಡು ಎದುರದ ಸಾಲ ಒಂದಿಪ್ಪುನಾಗ ಪಿರದ ಸಾಲ ಕಂದು ಉಂತಾಂಡ ಒಂದು ಮಾತ ಸುರುಕ ಆಪುಡು ಸಂದರ್ಭ ಆಂಡ ಬಿಡ್ಲಿ
ಕೊಡ್ತೇರೆ ಮೂನ್ಕೂರು ಮುಳ್ಳಡ್ಕ ಪರಾಡಿ ರವೀಂದ್ರ ಶೆಟ್ನರು ದೇವಪುಂಜ ಕರೆಕ್ಟ್ ಶ್ರೀಪೊಳಲಿ ಮಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ನಲ್ಲೂ ಸಂಕುಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ್ತ ಶ್ರೀಪೊಳಲಿ ಮಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ನ 13:38 13:53. ಪೇಜೋರ ತಿದ್ದೆ ಕಂಬಳಗುತ್ತು ಶಾರದಾ ಶೆಟ್ಟಿ ಶೆಟ್ಟರ ವಜನ್ ನಂಬರ್ದಲ್ಲೂ ಸಂಕುಪುಂಜ ಕೆರೆಟುಳ್ಳಿ ದೇವಪುಂಜ ಕೆರೆಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ ನೇರ್ಲೋಲ್ಲ ಐತ ಬಿರೀತ ಸಾಲ್ ನಿತ್ಯ ಪರಪಾಡಿ ಸುರೇಶ್ ಕೋಟಿ ಅಂಟನ ಒಂಜಿನ ನಂಬರ್ದೆಲ್ಲ ಬೈಲುಕೌಡೂರು ಕೋರಿಪಡಪು ಮುಂಡಪ್ಪ ಪೂಜಾರನ ರೆಡ್ಡ ನಂಬರ್ದೆಲ್ಲೂ ತಯಾರಾದ ಬರಡು ಐತ ಬೇರೆ ಹಿರೇಡ್ಕಮನ ಇಲಾಸೆ ಪ್ರಕಾಶ್ ಕರ್ಕೇರ್ಲ ಬೈಲುಕೌಡೂರು ಕೋರಿಪಡಪು ಮುಂಡಪ್ಪ ಪೂಜಾರನ ಒಂಜಿನ ನಂಬರ್ದೆಲ್ಲೂ ಹಲೋ ಓ ತೆಂಕ ಕಜಕಾರದೊಂಜಿ ಪ್ರಕಟಣೆ ಉಂಡು ಎಂಚ ಶ್ರೀ ಮಹಾಮಾಯಿ ಅಮ್ಮನವರ ಕ್ಷೇತ್ರ ಕುರುವರ ಗೋಳಿ ತೆಂಕ ಕಜಕಾರು ಬಂಟ್ವಾಳ ತಾಲೂಕು ವಾರ್ಷಿಕ ಜಾತ್ರಾ ಮಹೋತ್ಸವ ಆಮಂತ್ರಣ 28/2/2026 ಶನಿವಾರ ವಾರ್ಷಿಕ ಜಾತ್ರಾ ಮಹೋತ್ಸವದ ಬೇತೆ ಬೇತೆ ಕಾರ್ಯಕ್ರಮ ಧಾರ್ಮಿಕ ಕಾರ್ಯಕ್ರಮಗಳು ಐತ ಒಟ್ಟಿಗೂ ವಿಶೇಷವಾದ ಮನಸ್ಸು ಎನ್ನಿ ಲೆಕ್ಕ ಓ ಪನ್ನೆ ಮನಸ್ಸು ಎನ್ನಿ ಲೆಕ್ಕ ಎನ್ನಿ ಲೆಕ್ಕ ನಾಟಕ ಓ ಒಂಜಿ ನಾಟಕ ಉಂಡು ಅಂದ ಪುದರ ಅಂತ ಅಂದು ಮನಸ್ಸು ಎನ್ನಿ ಲೆಕ್ಕತ್ತು ಮನಸ್ಸು ಎನ್ನಿ ಲೆಕ್ಕ ಅಂತ ಈ ಮಾತ ಕಾರ್ಯಕ್ರಮಗೂ ಮಾತ ಧಾರ್ಮಿಕ ಚಿಂತಕೇರ್ನಗಳು ಧಾರ್ಮಿಕ ಬಂಧುಲು ಭಕ್ತಾದಿ ಮಂದುಲು ಅಂಚೆ ಕಲಾಭಿಮಾನಿಲು ಬರ್ತದೆ ಈ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸೋಡ್ಬಣದು ಶ್ರೀ ಮಹಾಮಾಯಿ ಅಮ್ಮನವರ ಕ್ಷೇತ್ರ ಕುರುವರ ಗೋಳಿ ತೆಂಕ ಕಜಕರ್ದ ಈ ಭಾಗದ ಜನಕಲು ಅನೇಕ ಜನ ನಮ್ಮನ ಕಂಬಳ ಕ್ಷೇತ್ರಗಳು ಉಳ್ಳೇರು ಆಕಲ ಒಂಜಿ ವಿನಂತಿ ಉಂಡು ಈ ಕಾರ್ಯಕ್ರಮಡು ಮಾತ ನಮ್ಮಲ ಪಾಲ್ಪಡೆದು ಪುಣ್ಯ ಸಂಪಾದನೆ ಮಲ್ಪಡ ಪುನಃ ಆರೈಕೆ ಉಂಡು ಅಣ್ಣ ಇಂಟೆ ಪರ್ಪಡ್ದಾಗಲ್ಲ ಬೈಲು ಕೌಡರು ಕೋರಿ ಪಡ್ಪದಾಗಲ್ಲ ಬಲೆ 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 ಕರತಲೆ ಬಲನ ಇದು ಬರೀಕಿ ಹಿರೇಡ್ಕ ಮಾಣ ಇದಾಗಲ್ಲ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲ್ಲ ನಿಗಲ ತಯಾರು ಪಡೋಣ ನಾವಿರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಕರ್ರೆ ಬೊಕ್ಕ ಜತೆ ನಿರ್ಣಯ ಮಲ್ತೇರು ಎಂಚ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ರೆಗ್ಲ ಓಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರೆಗ್ಲ ದೇವಪುಂಜಕರೆ ಬೆಳ್ಳೂರು ಗೋಳಿದಡಿ ತಗಲಿಗೆ ಸಂಕುಪುಂಜಕರೆ ಓಮಂಜೂರು ತಿರುವೈಲ್ಗುತ್ತು ತಗಲಿಗೆ ಮಾಣಿ ನಾರೆಗುತ್ತು ನಾಗರಾಜ್ ಶೆಟ್ಟಿನ ರಡ್ಡ ನಂಬರ್ದಿರ್ಲಿಗಲ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ್ರೆಗಲ ದೇವಪುಂಜಕರೆ ಕೌಡೂರು ಬೀಡು ದಕ್ಲಿಗೆ ಸಂಕುಪುಂಜಕರೆ ಮಾಣಿ ನಾರ್ಯಗುತ್ತು ನಾಗರಾಜ್ ಶೆಟ್ಟಿನ ರಡ್ಡ ನಂಬರ್ದಿರ್ಲಿ ನಾವಿರ್ದ ಮಲ್ಲ ವಿಭಾಗ ಸೆಮಿಫೈನಲ್ ಪ್ರವೇಶ ಆತೇರು ಅಡ್ಡಪಲ ಐದು ವಿಭಾಗದಾಗಲ ಸೆಮಿಫೈನಲ್ ಉಳ್ಳೇರಿ ಬಾಕಿದ ಮಾತ ನನಂಜಿ ಒಂಜಿ ಹಂತಕ್ಕೂ ಬರೋಡು ಇರ್ಲೇನಾಗೆಲ್ಲ ಸಹಕಾರ ಇತ್ತಂದ ವರ್ಷ ಆಯ್ತು ದುಂಬುದ ವರ್ಷ ಪೊರ್ತುಗು ನಮ್ಮ ಕಂಬಳ ಮುಗಿತು ಐದು ಅಂತ ಬೇಗನೆ ಕಂಬಳ ಮುಗಿಪಾರೆ ಬಾರಿ ಮಲ್ಲ ಪ್ರಯತ್ನ ಉಂಡು ಪಿರುಮಲ್ಪೆ ಅಡಿಗೆ ಪಿರುಮಲ್ತೆ ಗಂಟೆ ಉಂತಲೇ ಪಿರುಮಲ್ಪೆ ನಿಗಲೆತ್ತುನೇನಾ ಬಲೆ ಬಲೆ ಲೆತ್ತುನಿ ಅಣ್ಣ ನೆತ್ತೆ ಬೇಯಿಸಲ್ದಾಗಲ್ಲ ಬರೋಡು ನಿಟ್ಟೆ ಪರಪಡ್ದಾಗಲ್ಲ ಬೈಲು ಕೌಡೂರು ಕೋರಿ ಪಡ್ಪಡ್ದಾಗಲ್ಲ ಅಣ್ಣ ಬರೋಡು ಅಣ್ಣ ಬಲೆ ಬಲೆ ಲೆತ್ತುನಿ ನೀಗ ಲೆತ್ತುನಿ ಒಟ್ಟು ಬಲೆ ರಡ ಬಲ್ದಾಗ ಒಟ್ಟು ಬಲೆ ಅಣ್ಣ ಇಟ್ಟೆ ಪಡ್ಪದಾಗಲು ಬರ್ತಾರ ಬೈಲು ಕೌಡೂರು ಕೋರಿ ಪಡ್ಪಡ್ದಾಗಲು ಬರ್ತಾರಣ್ಣ
ಬಲೆ ಬಲೆ ಕರುತ್ತಲೆ ಬಲೆ ಹಿರಿಯಡ್ ಕಮಾನ ಇದಾಗಲ್ಲ ಬೈಲು ಕೌಡೂರು ಕೋರಿ ಪಡ್ಬೋದಾಗಲ್ಲ ನಿಗ್ಲ ತಾಡದ ಪುಡಣ ಬತ್ತಾರ ಗೇಟ್ ತಡೆ ಇದು ಬರಡು ಆಗಲ್ಲ ಬರಡು ಬಲೆ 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 ಬೆರೀತಾ ಸಾಲದಾಗಲು ಬಲೆ ಉಂತಲೆ ಉಂತಲೆ ಅಂಚ 11 ಪೌಂಡ್ ಆಪಣ ಅಡೆ ಸರಿ ಮಲ್ಪಲೆ ಅಣ್ಣ ಇಟ್ಟೆ ಪರಪಡ ತಗೊಳ್ಬೋಣ ಬತ್ತರಾ ಹಾಂ ಚೂರು ಗಟ್ಟಿ ಮಲ್ಪಲೆ ಗಂಟೆ ಬನ್ನಾಗ ಅಂಚ 11 ಪೌಂಡ್ ಆಪಂಡ ಅಂಚ 11 ಪೌಂಡ ಲಾಪುಜಿ ತಡ ಮಲ್ತನ ಲಾಪುಜಿ ಅಡೆಗುಂತವ್ರಾ ಉದ್ದೊಂಚು ತಡಾಜಾ ತಡ ಮಲ್ತೇರ್ ಮಗಳು ಚಾಪು ಜಾವು ಮೂಲ ಕೆಲವು ಸರಿ ಮಲ್ಪಲಿ ಸರಿ ಮಲ್ಪಲಿ ಕಡ್ದ ಸಾಲ್ ಮತ್ತೆ ಬೇಗ ಬಿಡ್ತು ಜೀರ ಸೆನ್ಸಾರ್ ದಾಡಿ ಪೋಯಾರ್ ನಿಗಲು 11 ಅಡಿಗುಂತಲೆ ದಾಯಗಿರಿ ಉಂತು ಜನ ಎಲ್ಲೊಂದು ಜನ ಪೇಜಾವರ ತಿಥ್ಯ ಕಮ್ಮಳ ಗುತ್ತು ಸಾರದ ಸತೀಶ್ ಶೆಟ್ನ ಒಂಜಿ ನಮ್ಮದಲ್ಲೂ ಸಂಕು ಮುಂಜ ಕರೆಕ್ಟ್ ಮಿಯಾರ್ ಬೋರ್ ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ನಲ್ಲೂ ದೇವ್ ಮುಂಜ ಕರೆಕ್ಟ್ ದೇವ್ ಪೂಂಜ ಕರೆತ್ತ ಮಿಯಾರ್ ಬೋರ್ ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ನ 1249 1273 ನಿಟ್ಟೆಪ್ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ಒಂಜಿ ನಂಬರ್ದಲ್ಲೂ ದೇವ್ ಪೂಂಜ ಕರೆಕ್ಟುಲ್ಲ ಬೈಲು ಕೌಡೂರು ಕೋರಿ ಪಡ್ಪ ಮುಂಡಪ್ಪ ಪೂಜಾರಿನ 2 ನಂಬರ್ದಲ್ಲೂ ಸಂಕು ಪೂಂಜ ಕರೆಕ್ಟುಲ್ಲ ಆಯ್ತ ಬೆರೀತ ಸಾಲಿಗೆ ಹಿರಿಯಡ್ಕ ಮಾನಾಯಿ ಲಾಶ ಪ್ರಕಾಶ್ ಕರ್ಕೇರ್ಲ ಬೈಲು ಕೌಡೂರು ಕೋರಿ ಪಡ್ಪ ಮುಂಡಪ್ಪ ಪೂಜಾರಿನ ಒಂಜಿ ನಂಬರ್ದಲ್ಲೂ ಸುರತ್ ಕಲ್ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿನ 2 ನಂಬರ್ದಲ್ಲ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ
ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ಉಚ್ಚ ನಂಬರ್ ದೇರ್ಲು ದೇವ್ ಪುಂಜ ಕೆರೆಟುಲ್ಲ ಸಂಕು ಪುಂಜ ಕೆರೆಟು ಬೈಲು ಕೌಡೂರು ಕೋರಿ ಪಟ್ಪ ಮುಂಡಪ್ಪ ಪೂಜಾರನ ಅಡ್ಡ ನಂಬರ್ ದೇರ್ಲುಲ್ಲ ಬಲ್ಲಿ ಬಿಚ್ಚು ಕೊರ್ಲೇನಾ ಅಣ್ಣ ಚೂರು ಪಿರಂತೋಡಲ್ಪ ಬಲೆ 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 ಆಡಿಗೊಂತಲೆ ನಾಡಿಗೊಂತಲೆ ಬಲೆ ಬಲೆ ಅಡಿಗೆ ಸರ್ ಮಲ್ ತುಂತಲ್ಲ ಅಡಿಗೆ ಉಂತಾರೆ ಅಣ್ಣ ಬಿಡ್ರಿಗೆ ಬಿಡ್ರಿಗೆ ಮಗಳುಂತದಿರಣ್ಣ ಮಗಳುಂತದೆ ಬುಡ್ಬೇರ ಬಿಡ್ರಿಗೆ ಬರೋದಿಲ್ಲ ಹಾಂ ಬೇಕಾದೊಂದು ತಡ ಆತು ನಮ್ಮ ತಡವ್ರಜ್ಜಿ ದೇವ್ ಪುಂಜಗರ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ಒಂಜಿಂದ ಬದ್ದಲುಲ್ಲ ಬೈಲು ಕಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರ ರಡ್ಡನ ಮದ್ದಲು ಸಂಕು ಪುಂಜಕರೆಟ್ಟುಲ್ಲ ಆಯ್ತಾ ಬಿರೀತ ಸಾಲು ಹಿರಿಯಡ್ಕ ಮಾನ ಇಲಾಸೆ ಪ್ರಕಾಶ್ ಕರ್ಕೇರ್ಲ ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರ್ನ ಒಂಜಿ ನಂಬರ್ದೆಲ್ಲೋ ಸರಿಮಲ್ಪಲೆ ಅಡಿಗೆ ಸರಿಮಲ್ಪಲೆ ಸರಿಮಲ್ಪಲೆ ಉಂತಲೆ ಉಂತಲೆ ಅಡೆ ಸರಿ ಮಲ್ತು ಉಂತಲೆ ಅಡಿಗೆ ಸರ್ ಮಲ್ಪಡು ಸರಿ ಸರ್ ಮಲ್ಪಡು
ಮೊಗುಲ್ಲ ತಡ ಮಲ್ತಿದ್ದೀರಾ? ಮುಗುಲ್ ತಡ ಮಲ್ತಿರ್ ಬೊಕ ದಾನ ಕತೆ ಒಂದು ಚಾಪನ ಒಂಜಿ ಸೆಕೆಂಡ್ ಉಂತ ಕೊರ್ಲ ಅಂಚ ಪತ್ತೊಂದು ಪುಂಡ ಆಪಂಡ ಸೆನ್ಸಾರ್ ದಾಡಿ ಮುಟ್ಟ ಮುಟ್ಟ ಆಯಾರ್ ನಿಗಿಲು ಬಲ್ಲ ಮಲ್ಲಾಗುಲು ಸಹಕಾರ ಕೊಡ್ತಿರು, ನಾವಿದ್ದ ಮಲ್ಲಾಗುಲು ಸಹಕಾರ ಕೊಡ್ತಿರು. ಅಣ್ಣ ಪಿರುವಲ್ ಪ್ಲೇ ಜಡೆಗೆ ಸರಿ ಮಲ್ಪ್ಲೆ ಅದೇ ಸರಿ ಮಲ್ಪ್ಲೆ ಬಲೆ ಬಲೆ ಲೆತ್ತು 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 ನೀ ಉಂತವ್ರು ಅಡೆಗೆ ಉಂತಲೇ ಉಂತಲೆ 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 ಒಂಜು ಸೆಕೆಂಡ್ ಅಣ್ಣ ಉಂತ ಕೊರಿಯಾರ ನಿಗಿಲು ಪೊರ್ತು ಮಲ್ತಾರ ನಿಗಿಲು ಅಣ್ಣ ಒಂದು ಇಂಚ ಮಲ್ತಾರ ಏರ್ಲ ಫ್ಲಾಗ್ಡ್ ಜನಾರ್ದನ್ ನಾಯ್ಕರುಲ್ಲೇರ್ ಉಂತವ್ರ ಅಡೆಗೆ ಉಂತವ್ರ ಉಂತಲೆ ಉಂತಲೆ ಅಡೆಗೆ ಪಿರುವಲ್ಪರೆ ಅಡೆಗೆ ಸರಿ ಮಲ್ಪ್ಲೆ ಬಲೆ ಪುರ್ತಾನ್ ಪುರ್ತಾನ್ ರೆಡ್ ಬಾಲ್ ತಗಲ್ಲ ಉಂತವ್ರ ಅಣಿಗಳು ಉಂತವ್ರ ಅಡೆಗೆ ಉಂತವ್ರ ದೇವಪುಂಜಗರ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಟರ ಒಂಜಿ ನಂಬದ್ದೆಲ್ಲ ಬೈಲುಕೌಡೂರು ಕೋರಿಪಡಪು ಮುಂಡಪ್ಪ ಪೂಜಾರ ರಡ್ಡ ನಂಬದ್ದೆಲ್ಲ ಸಂಕು ಪುಂಜಕರಟುಲ್ಲ ನಿಗಳು ಬತ್ತದ ಬಾರಿ ಪೊರ್ತಾಣ ಇತ್ತ ಬಿಡೋಡು ಮಾತ್ರ ಬುಟ್ರಿಗೆ ಬುಟ್ರಿಗೆ ಅಣ್ಣ ಆನಂದ್ ಸರಿ ಮಲ್ತಿಯರ್ಲೇನು ಪತ್ತ ಬಲಿ ಸಂದರ್ಭಡುಲ್ಲೇರಿ ಓ ನೀತಿ ಪೊರ್ತಾಣ ಬಕದಾದ ಲೆತ್ತು ಲೆತ್ತು ನೀ ಸರ್ ಮುಟ್ಟ ಮುಟ್ಟ ಆಯಾರ ಅವಳು
ಹಲೋ ಓ ಓ ದಾನವನ್ಪರ ವ್ಯವಸ್ಥಾಪಕ ನಾವು ಏತ್ ಬರ್ತಾನೆ ಮಗಳು ಕರೆಕ್ಟ್ ಬರ್ತದೆ ಸರಿ ಮಲ್ತು ಉಂತಲ್ಲೇ ಅಡೆಗೆ ತಡ ಮಲ್ತಾರ ಅಡ್ಡ ಮಲ್ತಾಗಲ್ಲ ತಡ ಮಲ್ತಾರಣ್ಣ ಅಡೆಗುಂತವ್ರ ನಿಗಲ ಅಡೆಗುಂತವ್ರ ಅಡೆಗುಂತಲೆ ಉಂತಲೆ ಸಂಘ ಪುಂಜದಗಳು ಗಂಟು ಬಣ್ಣಗೆ ಏರ್ಲೆ ಗಂಟು ಮಲ್ತು ನೋಡು ಏತ್ ಪಡ್ತಾಂಡು ಲೆತ್ತು ಲೆತ್ತು ನೀ ನೆನಪಿನ ಮಲ್ಪರೆ ಜಡೆಗೆ ಸರಿ ಮಲ್ಪಡು ಉಂತಲೆ ಉಂತಲೆ ಅಣ್ಣ ರಡ್ಡು ಪಾಲ್ದಾಗಲ ಒಡಿಬೋಡು ಅಡಿಗೆ ಪತ್ತೊಂಬಲ್ಲಿ ಉಂತಲೆ ಉಂತಲೆ
ಆ ಕುರ್ಚಿ ಗಂತಗೆ ಬರ್ನ ಹಾಕಂಡ ಎರುಬಿಡ್ರ ತುರುಕಿ ಎರು ಉಂಟು ಜಲ್ಪ ತುಮ್ಮಗರ ಬಂದನಿಗಳು ಉಂತರ ಬನ್ನ ಸೀದಾ ಪೋಂದಿಪ್ಪೇರು ಬೂರ್ತಿಯರೇ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡರ ಒಂಜಿ ನಂಬರ್ದಲ್ಲ ದೇವಪುಂಜ ಕರೆಕ್ಟ್ ಬೈಲು ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರ 2 ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ್ತ ಬೈಲು ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರನ 2 ನಂಬರ್ದ 12:49 14:07 ಬಲೆ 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 ಗಂತು ಬಲೆ ಹೀರೆಡ್ ಕಮಾನದಾಗಲ್ಲ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲ್ಲ ಬಲೆ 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 ಬಿಚ್ಚು ಕೊರ್ಲೆ ಸುರತ್ಕಲ ಪಾಂಚಶನ್ಯದಾಗಲ್ಲ ಪದವು ಮೇಗಿನ ಮಾಡತ್ತಾಗಲ್ಲ ಅನ್ನ ಬರಡು ಉಡುಪಿ ಕಕ್ಕುಂಜದಾಗಲ್ಲ ಬಲ್ಕುಂಜ ಗೊತ್ತದಾಗಲ್ಲ ಸಾಲಿಗ್ರಾಮ ಕರ್ಕಡ ಪುಟ್ಟು ಹೊಳಾರ ಮಾಡತ್ತಾಗಲ್ಲ ಶಿವರವರು ಮುಟ್ಟಿಕಲ್ಲದಾಗಲ್ಲ ಅನ್ನ ಬರಡು ಬೆರೀಕ ಬಲ್ಲದ ಮಲ್ಲ ಇರಲ್ಲ ಸಾಲು ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲ್ಲ ಬಲ್ಲುದ ಎಲ್ಲಿ ವಿಭಾಗಡು ಅಕೇರಿದ ಮೂಜಿ ಸಾಲು ನನ್ನ ಬಾಕಿಪ್ಪು ಆಯ್ತಾ ಬೆರಿಕ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನ್ರಾಗಲು 2 ಸಾಲು ತಗೊಳ್ಳು ತಯಾರಾದ ಬರಡು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬದ್ದಲ್ಲ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಬಂಡಾರ್ಲ ಹರಕಲ ಕೈಂಡಲು ಗೊತ್ತು ಮಿಥುನ್ ಎಂ ರೈಕಲ 2 ನಂಬರ್ದಲ್ಲ ಮಾಳ ಆನಂದ ನಿಲ ಶೇಖರೇ ಶೆಟ್ರಲ್ಲ ಅಂದ್ ಆಯ್ತಾ ಬೆರಿಕ ನಾವಿರ್ದ ಎಲ್ಲಿ ವಿಭಾಗದ 4 ಸಾಲು ತಗೊಳ್ಳು ತಯಾರಾದ ಬರಡು ಆಯ್ತಾ ಬೆರಿಕ ಬಲ್ಲುದ ಮಲ್ಲ ವಿಭಾಗದ ಕೂಡ 2 ಸಾಲು ಆಯ್ತಾ ಬೆರಿಕ ದಾದಂದ ಬೊಕ್ಕ ಪನ್ಪ ಬಲ ಬಿಚ್ಚು ಕೊರ್ಲೆ ಅಣ್ಣ ಸುರತ್ಕಲ್ ಪಾಂಚಶನ್ಯದಾಗಲ್ಲ ಪದವು ಮೇಗಿನ ಮನೆತ್ತಾಗಲ್ಲ ಬಲೆ ಬಲೆ ಲೆತ್ತನೆ ಒಟ್ಟುವಲೆ ಬುಟ್ರನೆ ಹಿರಿಯಡ್ ಕಮಾನ ಇಲಾಸ ಪ್ರಕಾಶ್ ಕರ್ಕೇರ್ನೆಲ್ಲು ಸಂಕುಪುಂಜ ಕರೆಟುಲ್ಲ ಬೈಲು ಕೌಡೂರು ಕೋರಿ ಪಡ್ಪು ಪುಂಡಪ್ಪ ಪೂಜಾರನೆ ಒಂಜಿ ನಮ್ಮದಲ್ಲಿ ದೇವ ಪಂಜ ಕರೆದ್ರಲ್ಲ ಬಲೆ ಬುಟ್ರನೆ ನಟ ಬಾಲ್ದಾಗಲ್ಲ ಹಿರಿಯಡ್ ಕಮಾನ ಇಲಾಸ ಪ್ರಕಾಶ್ ಕರ್ಕೇರ್ನೆಲ್ಲು ಸಂಕುಪುಂಜ ಕರೆಟ್
ಬೈಲು ಕೌಡೂರು ಕೋರಿ ಪಡ್ಪ ಮುಂಡಪ್ಪ ಪೂಜಾರನ ಒಂಜಿ ನಂಬರ್ದಲ್ಲ ದೇವು ಪುಂಜ ಕರೆಕ್ಟ್. ದೇವು ಪೂಂಜ ಕರೆತ್ತ ಬೈಲು ಕೌಡೂರು ಕೋರಿ ಪಡ್ಪ ಮುಂಡಪ್ಪ ಪೂಜಾರನ ಒಂಜಿ ನಂಬರ್ದ 1292 1310. ಅಣ್ಣ ಪದವು ಮೇಗಿನ ಮನೆ ತಗಲು ಬತ್ತಾರ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ ಒಂಜ ನಂಬರ್ದಲ್ಲ ಅಣ್ಣ ಬರೋಡು. ಬಲೆ ಬಲೆ ಪದವು ಮೇಗಿನ ಮನೆ ತಗಲು ಬಲೆನಾ. ಬಲೆ ಬಲೆ ಗಂತು ಬಲೆ ಬಲೆ ಬಿಚ್ಚ ಕೊರ್ಲೆ ಸುರತ್ಕಲ್ ಪಾಂಚ ಚೆನ್ನೈ ಯೋಗೇಶ್ ಕರೆ ಪೂಜಾ ಅಡ್ಡ ನಂಬರ್ ದೇರ್ಲು ಸಂಕ ಪುಂಜ ಕೆರೆಟುಲ್ಲ ದೇವ್ ಪುಂಜ ಕೆರೆಟು ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ್ನ ಉಜ ನಂಬರ್ ದೇರ್ಲುಲ್ಲ ಅಂದು ಆಯ್ತಾ ಬೆರೀತ ಸಾಲು ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ರೆಗಳ ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಒಂಜಿನ ನಂಬರ್ ದೇರ್ಲೆಗೆ ಉಲ್ಲೇರ್ ಪುಟ್ಟು ಒಳ್ಳರ ಮನೆ ಸುರೇಂದ್ರ ಒಳ್ಳೆರೆಗಳ ಶಿಬಿರೂರು ಮುಟ್ಟಿಕಾಲ್ ಕೀರ್ತನ್ ರಾಜೇಶ್ ಪಾಣರೆಗ್ ಈ ಕಡೆ ಒಂದು ಸಾಲು ಬಿಡಿಯಾರತ್ತ ಅಂಚನೆ ಬಿಡೋಡಿ ಬುರಿದ್ದ ಸಾಲ್ ಆತ ಮಲ್ತನ್ನ ಕೀರ್ತಿ ಉಂಡು. ಬಲೆ ಬಲೆ ಗಂತು ಬಲೆ ಬಿಚ್ಚ ಕೊರ್ಲೆ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರನ ರಡ್ಡ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಟುಲ್ಲ ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಟುಲ್ಲ ದಾನ ಮತಾಣ್ಗೆ ಒಂಜಿ ಪಾಲದಾಗಲು ಬಲ್ ಬಿಚ್ಚ ಕೊಡ್ತಾತಂ ಕೂಡಂಜಿ ಪಾಲದಾಗಲು ಬಲ್ ಬಿಚ್ಚ ಕೊರೊಂದುಲ್ಲೇರು
ಬರ್ಪಿನ ಶನಿವಾರದಾನಿ ಎರ್ಮಾಳದ ತೆಂಕಬಡ ಜೋಡುಕರೆ ಕಂಬಳಕೂಟ ರಾಷ್ಟ್ರೀಯ ಹೆದ್ದಾರಿದ ಕೈತಾಲಡು ಸುಮಾರು 300 ವರ್ಷದ ಪಿರಾಕದ ಇತಿಹಾಸ ಇಪ್ಪುನಂಚಿನ ಪುರಾತನ ಸಾಂಪ್ರದಾಯಿಕ ಕಂಬಳ ಆವೊಂದಿತ್ತಿನ ಜಾಗಡು ಆಧುನಿಕವಾಯಿನ ಒಂಜಿ ಕರೆ ಕಟ್ತದೆ. ಈ ಜಿಲ್ಲೆಡಿಪ್ಪುನ ಮಾತ ಕಂಬಳ ಕೂಟಲಡ ಅತಿ ಹೆಚ್ಚು ಉದ್ದದ ಒಂಜಿ ಕರೆ 151 ಮೀಟರ್ ಕರೆಯನ್ನು ಕಟ್ತದ ಒಂಜಿ ಬಾರಿ ಪೊರ್ಲದ ಕಂಬಳ ಕೂಟ ಆಯೋಜನೆ ಆತನು ಬರ್ಪಿನ ಶನಿವಾರದಾನಿ ಕಂಬಳ ಕೂಟ ಅಲ್ಪ ದಂಡದ ಬಿತ್ತಿನ ಒಂಚೂರು ಪಿರಂತಲನ ಚೂರು ಚೂರು ಪಿರಂತಲ ಒಂಚೂರು ಯರ್ಮಾಳ್ ರೋಹಿತ್ ಹೆಗ್ಡೆನ ನೇತೃತ್ವದ ಕಂಬಳ ಕೂಟ ಬರ್ಪುನ ಶನಿವಾರದಾನಿ ಬಿಟ್ರೆ ಮಿತ್ತ ಶನಿವಾರದಾನಿ ಬಂಟ್ವಾಳ ನಾವುರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಮಾಜಿ ಸಚಿವರ್ಲ ಇನ್ನ ಬಿ ರಮನಾಥ ರೈಕಲ ನೇತೃತ್ವಡು ನಾವುರದ ಆರಮೂರಲ್ಲಿ ರಂಗಲ ಬೆತ್ತಾಡಿಡು ಅಲ್ಪ ಒಂಜಿ ಸಾಧಾರಣ ಮಟ್ಟದ ಒಂದು ಜವಾಬ್ದಾರಿಲ ಉಂಡರಿ ಎಡ್ಮನ ತಾರೀಕು ದಾನಿ ಐತ ಮನದಾನಿ ಐತರ ದಾನಿ ಕುರ್ಕಲದ ಸಾಂಪ್ರದಾಯಿಕ ಕಂಬಳ ಆತಾ ಅಂದ ಈ ವರ್ಷ ಅಂತ ತಡ ಅಂಡವು ಓ ಈಜಿ ಒಂದೇ ಟೈಮ್ ಡಾಪ ನಾವು ಒಂದೇ ಟೈಮ್ ಅಂದ ಎಡ್ಮನ ತಾರೀಕು ದಿನ ಐತಾರ ದಾನಿ ಧಾರ್ಮಿಕ ವಿಧಿವಿಧಾನದ ಒಟ್ಟಿಗೂ ಪ್ರತಿ ನಡಪನಂಚಿನ ಕುರ್ಕಾಲದ ಸಾಂಪ್ರದಾಯಿಕ ಕಂಬಳಕೂಟ ಕುರ್ಕಾಲದ ಸಾರೋಳಿ ದುಮಾತಿ ಪಟ್ಟ ಚಾವಡಿ ನಡಪನಂಚಿನ ಕಂಬಳಕೂಟ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನ 2ನೇ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಟುಲ್ಲ ಪದವು ಮೇಗಿನ ಮನಿ ನೀರಾಜ್ ಪ್ರಕಾಶ್ ಶೆಟ್ನ 1ನೇ ನಂಬರ್ದಲ್ಲಿ ದೇವ್ ಪುಂಜ ಕರೆಟುಲ್ಲ ಹಂಚ ದುಂಬು ಪತ್ತೊಂಡು ಆಪಂಡ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪರಿಮಲ್ ಪ್ರೆಜ್ಜಿ ಅಡಿಗೆ ಸರಿ ಮಲ್ಪಲೆ ಉಂತಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ 2ನೇ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಪದವು ಮೇಗಿನ ಮನಿ ನೀರಾಜ್ ಪ್ರಕಾಶ್ ಶೆಟ್ರ 1ನೇ ನಂಬರ್ದಲ್ಲಿ ದೇವ್ ಪುಂಜ ಕರೆಕ್ಟ್ ದೇವ್ ಪೂಂಜ ಕರೆತ್ತ ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ನ 1ನೇ ನಂಬರ್ದ 13-11 13-20
ಉಡುಪಿ ಕಕ್ಕುಂಜೆ ರಾಧನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನಿರ್ಲು ದೇವ್ ಪುಂಜ ಕೆರೆಟುಲ್ಲ ಸಂಕು ಪುಂಜ ಕೆರೆಟ್ ಬಲ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ ವಜ ನಂಬರ್ ದೇರ್ಲುಲ್ಲ ಅಂದು ಆಯ್ತ ಬೆರೀತ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳೆರೆಗ್ಲ ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣ್ಣರಿಗೆ ಆಯ್ತ ಬೆರೀಕ್ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿ ನಂಬರ್ದಲ್ಲಿಗಳ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರಿಗೆ ಆಯ್ತ ಬೆರೀಕ್ ಹರೆಕಳ ಕೈಡೇಲು ಗುತ್ತು ಮಿಥುನ್ ರೈಕಲ್ನ ರಡ್ಡ ನಂಬರ್ದಲ್ಲಿಗಳ ಮಾಳ ಆನಂದನೀಯ ಶೇಖರಿಯ ಸಿಟ್ಟಿನರ ಇರ್ಲಿಕ್ಕೆ ಬಲ್ಲುದ ಎಲ್ಲಿಯ ವಿಭಾಗಡು ನಾನು ಒಂಜಿ ಸಾಲು ಬಾಕಿಂಡು ಆಯ್ತ ಬೆರೀಕ್ ಬಲ್ಲುದ ಎಲ್ಲಿಯ ಮಲ್ಲ ವಿಭಾಗದ ಎರಡು ಸಾಲು ಓ ಬಲ್ಲದ ಮಲ್ಲ ಇರ್ಲನ ಸಾಲು ರಡ್ಡು ಅಂದು ಆಯ್ತ ಬೆರೀಕ್ ನಾವಿರ್ದ ಎಲ್ಲಿ ಇರ್ಲನ 4 ಸಾಲು ಅಂದು ಆಯ್ತ ಬೆರೀಕ್ ಪಿರ ರಡ್ಡು ಬಲ್ಲದ ಮಲ್ಲ ಇರ್ಲನ ಸಾಲು ಅಂದು ಅಡಿಗುಂತವ್ರ ದೇವ್ ಪುಂಜ ಕೆರೆಟ್ಟು ಉಡುಪಿ ಕಕ್ಕುಂಜೆ ರಾಧನೀಲ ಸಂತೋಷ್ ಶಿವರ ಪೂಜಾರನ ಬಲ್ಲದಲ್ಲಿ ಇರಲಿಲ್ಲ ಸಂಕು ಪುಂಜ ಕೆರೆಟ್ಟು ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ ವಚ ನಂಬರ್ದ ಬಲ್ಲದಲ್ಲಿ ಇರಲಿಲ್ಲ ದೇವ್ ಪುಂಜಕರೆ ಉಡುಪಿ ಕಕ್ಕುಂಜ ದಕ್ಕಲಿಗೆ ಸಂಕು ಪುಂಜಕರೆ ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಇರ್ಲಿಕ್ಕೆ ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆನಾ ಬಲೆ ಒಟ್ಟು ಬಲೆನಾ ಬಲೆ ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ दादा क्या वो ಅಣ್ಣ ಮೊಬೈಲ್ ಇರಲ್ಲ ಫ್ಲಾಶ್ ಮಾಡ್ರೆ ಜನ ಅಲ್ಲಿ ಸೆನ್ಸಾರ್ ಎದುರು ಬರ್ತಾರೆ ಅಲ್ಲ ಒಂಚೂರು ಬತ್ತಿರ್ ಮುಲ್ಪ ಅಂಚ ಬರ್ರೆ ಬಲ್ಲಿ ಚೌ ತು ಗಂತಿರಂತಲೆ ಅಡಿಗೆ ಸರ್ ಮಲ್ಪಲೆ ರಡ್ ಬಾಲ್ದಾಗಲ್ಲ ಬಿಟ್ರೆ
ಕೂರ್ತೀರಿ. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೆಲ್ಲು ದೇವಪುಂಜ ಕರೆಕ್ಟ್. ಬಳ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಸೆಟ್ನ ಒಂಜಿ ನಂಬರ್ ತೆರಲು ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ್ತ ದೇವಪುಂಜ ಕರೆತ್ತ. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ 1261 1404. ಸಾಲಿಗ್ರಾಮ ಕರ್ಕಟ ಪುಟ್ಟು ಹುಳ್ಳರ ಮನೆ ಸುರೇಂದ್ರ ಹುಳ್ಳೇರ್ ನೀರು ದೇವಪುಂಜ ಕೆರೆಟುಲ್ಲ. ಸಂಕುಪುಂಜ ಕೆರೆಟ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಳುಲ್ಲ. ಅಣ್ಣ ಬೆರೆತ ಸಾಲ ಬಲ್ಲದ ಮಲ್ಲ ಇರ್ಲಿನಗಳು ಅಣ್ಣ ಬಲ್ಲದ ಮಲ್ಲ ಈ ಭಾಗದ ಇರ್ಲಿನಗಳು ಗೇಟ್ ತಲ್ಪ ಬರ್ತೀರಾ ಈ ಸಾಲದ ಬೆರಿಕೆ ಬರೋ ಒಂಜೆ ಒಂಜಿ ಪಾಲ್ದಗಳು ಉಲ್ಲರಾ ಚಾಪುಜಿ ನಕ್ರ ಮಹೋದರ ನಿವಾಸದಾಗಲೂ ಉಲ್ಲೇರು ಅಣ್ಣ ನಂದಲಿಕದಾಗಲು ಬರೋಣ. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ಲು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆಲಂತ ಬೆರಿತ ಸಾಲ್ಗೆ ಬರಡು ಆಯ್ತ ಬೆರಿಕ ಹರೆಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಎಂ ರೈಕಲ್ನ ರಡ್ಡೆ ನಂಬರ್ದಲ್ಲ ಮಾಳ ಆನಂದಲಿಯ ಶೇಖರಿ ಸೆಟ್ಲ ನಕ್ರೆ ಹರೀಶರ್ ನನ್ನ ಬರೋಡಣ. ಹಲೋ ಓ ಸಾಲ ಒಂದುಂಡಿತ್ತೆ ಸಾಲಿಗ್ರಾಮ ಕರ್ಕಟ ಪುಟ್ಟು ಹುಳ್ಳರ ಮನೆ ಸುರೇಂದ್ರ ಹುಳ್ಳೇರ್ ನೆರಳು ದೇವಪುಂಜ ಕೆರೆಟುಲ್ಲ. ಸಂಕುಪುಂಜ ಕೆರೆಟ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಳುಲ್ಲ. ಬಲ್ ಬಗರೀರಾ ಬಲ್ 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 ಓ ಬರ್ಡ್ ಬರ್ಡ್ ಹಲೋ ಓ ಜಿಲ್ಲಾ ಕಂಬಳ ಸಮಿತಿದವರಿ ಪದಾಧಿಕಾರುలు ಮಿತ್ತಿನ ಅರವತ್ತೊಂದು ಟ್ರಯಲ್ ಆವೊಂದುಂಡು ನಾನು ಸಮಿತಿ ಪೂರ ಜನ ಮಲ್ಪುನೊಂದು ಸಾಲಿಗ್ರಾಮ ಕರ್ಕಡ ಪುಟ್ಟು ಒಳ್ಳರ ಮನೆ ಸುರೇಂದ್ರ ಒಳ್ಳರ್ ನೆಲ್ಲು ದೇವಪುಂಜ ಕರೆಟುಲ್ಲ. ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣರ್ ನೆಲ್ಲು ಸಂಕುಪುಂಜ ಕರೆಟುಲ್ಲ. ಅಣ್ಣ ಬಲ್ಲದ ಮಲ್ಲ ಈ ಭಾಗದಾಗಲು ಬರಡು ಅಣ್ಣ ನಂದಲಿಕೆದಾಗಲು ಬರೋಣ ಬರಡು ಬಲೆ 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 ಒಟ್ಟು ಬಲೆ ಎರಡು ಬಲೆ ಒಟ್ಟು ಬಲೆ ಅಣ್ಣ ಬಿಟ್ರನೆ ಬಿಟ್ರನೆ ಉಂತಲೆ ಅಡಗಿ ಸರಿ ಮಲ್ತು ಉಂತಲೆ
ಬೂರ್ತೆರೆ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಒಳ್ಳರ ಮರ ಸುರೇಂದ್ರ ಒಳ್ಳರೆಲ್ಲೂ ದೇವ ಪುಂಜ ಕರೆಟ್ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ರೆಲ್ಲೂ ಸಂಗು ಪುಂಜ ಕರೆಟ್ ಸಂಕುಪುಂಜ ಕರೆತ್ತ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ರೆನ 12:49 13:71. ಹಲೋ ಓ ಬಲ್ಲುದ ಎಲ್ಲಿ ವಿಭಾಗಗಳು ಇನ್ನಿತ್ತ ಕೂಟೋಡು 31 ಜತೆಯರ್ಲು ಭಾಗವಹಿಸುತ್ತೀರಿ. ಎಡ್ಮ ಜತೆಯರ್ಲು ಕೂಟೋಡು ಓರಿದಿರಿ. ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಮಲ್ಪರ್ಲ ಜತೆ ನಿರ್ಣಯ ಮಲ್ಪರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ಯನ ಇರ್ಲೇನ ಪರವಾದ ಸುರತ್ಕಲ್ದಗಳು ಮಿಯಾರ್ ಬೋರ್ಕಟ್ಟೆ ಅನುಕೂಲ ಪ್ರಥಮ್ ಪ್ರಭಾಕರ್ ಶೆಟ್ರು ಶ್ರೀಪೊಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕುಲು ಬೈಲು ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರಿನ 2 ನಂಬರ್ನ ಪರವಾದ ಬೈಲು ಪಡಪು ಕೋರಿ ಪಡಪುದಾಗಲು ಬೈಲು ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರಿನ 1 ನಂಬರ್ನ ಪರವಾದ ಬೈಲು ಕೌಡೂರುದಾಗಲು ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ನ 1 ನಂಬರ್ನ ಪರವಾದ ಪದವು ಮೇಗಿನ ಮನೆ ತಗಲು ಉಡುಪಿ ಕಕ್ಕೊಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರರು ಶಿಬಿರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣರ್ ಎಡಮ ಜತೆಯರ್ಲಿನ ಯಜಮಾನರಾಗಲು ಬಲ್ಲುದ ಎಲ್ಲಿ ವಿಭಾಗದ ಕರ ನಿರ್ಣಯ ಮಲ್ಪರೆ ಬರಡು ಕೂಡ್ಲೆ ಬರಡು ತಡ ಮಲ್ಪರೆ ಇಜ್ಜಿ ಅತೆ ನಂದು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ನಕ್ರ ಮಹೋದರ ನಿವಾಸ ಈಶಾನಿ ಶುಕ್ರ ಭಂಡಾರ ನೆರ್ಲು ನೆತ್ತಬರಿಗೆ ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಿಲ 2 ನಂಬರ್ದಲ್ಲಿಲ್ಲ ಮಾಳ ಆನಂದ ಶೇಖರ ಈ ಸೆಟ್ ನೆರಲಿಲ್ಲ ತಯಾರಾದಿಪ್ಪು ಅಣ್ಣ ಗಂತ ಹಾಕರಜ್ಜಿ ಪ್ರತಿ ಒಂದು ವಿಭಾಗದ ಯಜಮಾನ ದಯವಿಟ್ಟು ಗಮನಿಸಲಣ್ಣ ಗಂತಿನ ಬತ್ತಿರಲಿ ಹಾಕರ ಬಲ್ಲಿ ಸಹಕಾರ ಕೊರ್ಲೆ ಅವು ಎಡ್ಡೆ ಅಭ್ಯಾಸ ಹತ್ತು ಓ ಅವು ಎಡ್ಡೆ ಅಭ್ಯಾಸ ಹತ್ತು ಅಂದ ದುಂಬು ಮಾತ ಇತ್ತು ನಾವು ಮತ್ತೆ ಅವು ಮದತ್ ಬಹುದು ಬಾರಿ ಸಮಯ ಆತಂಡು ಅವು ಮಾತ ಅಭ್ಯಾಸ ಪುನರಪಿ ಪ್ರಾರಂಭ ಮಲ್ಪರ ಬಲ್ಲಿ ನಮ್ಮ ಕಲ್ಪನ ಒಂಜಿ ಎಡ್ಡೆ ಅಭ್ಯಾಸ ಕಲ್ಪೋಡು ಅತ್ತೆ ದುಂಬು ಬುಡ್ತಿನ ಹಾಲ ಅಭ್ಯಾಸ ಕಲ್ಪರ ಬಲ್ಲಿ ಕೊಡೋರ ಅತೆ ದೇವಪುಂಜ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಲುಲ್ಲ ಅಣ್ಣ 12 ಒಂಚೂರು ಅರ್ಥ ಮಾಡ್ತು ನೋಡು ಹೆಚ್ಚ ಪನ್ಪುಜೆ ಅಂಕಲು ನಮ್ಮ ಅರ್ಥ ಮಾಡ್ತು ನೋಡು ಹೊರ ಬನ್ಕಿನ ದಾದ ಬಂಡೆ ಎಂದು ಗೊತ್ತಾವಡು ಅದೇ ಬಾರಿ ಹುಷಾರ್ದಾಗ್ಲಿಗೆ ಬಿರ್ಸಾದಿಗೆ ಇತ್ತಿನಾಗ್ಲೇ ಹೊರ ಬಂಡ ಗೊತ್ತಾಪುಂಡು ಮಸ್ತ್ ಸರಿ ಬಣ್ಣ ಅಂದಾಂಡ ಮೊಗ್ಲಿಗೆ ಎಂಕುಲು ಪನ್ಯವುಲು ಅರ್ಥ ಆಪುಜಿಂದ ಆಪುಂಡು ಅದೇ ಅನ್ನಂದು ನಮ್ಮ ಹೊರ ಬಂಡ ಅರ್ಥ ಮಲ್ತು ನೋಡು ಕೊಂಚ ಅರ್ಥ ಆಜಿಡ ಕೊಡರ ಕೇನೋಡು ದಾದ ಬಂಡರಂದು ನಂಗೆ ಅರ್ಥ ಇದ್ದ ಬುಕ್ಕಡಿಕೆ ನಾರು ಎಂಚಿನ ಪಣ್ಯ ಮರ ಆ ಶಬ್ದ ನನ್ನ ಎಡ ಪಿಂದು ನೋಡು ಆ ಶಬ್ದಕ್ಕೆ ಅರ್ಥ ಎಂಚಿನ ಅಂದ್ ಕೇನೋಡು ಅಂದು ಅದೇ ಅರ್ಥ ನಂತರ ಶಬ್ದ ನಮ್ಮ ಪನ್ಪುಲ್ಲ ಇಜ್ಜಿ ಅತಿ ಅರ್ಥನು ಅನರ್ಥ ಮಲ್ತೊಂಡ್ರಲ್ಲ ಬಲ್ಲಿ ನೆತ್ತ ಬಿರ್ತ ಸಾಲದಾಕಲೆ ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ 2 ನಂಬರ್ದೆಲ್ಲ ಮಾಳ ಆನಂದಿಲ್ಲ ಶೇಖರ ಎ ಸೆಟ್ ನೆರಲಿಲ್ಲ ಬರಿಗೆ ತಯಾರಾದಿಪ್ಪೋಡು ತಡ ಮಲ್ಪರಜ್ಜಿ ಸಹಕಾರ ಕೊರಡನ್ನ ಐತೆ ಬೇರಿಗೆ ನಾಯಿರದ ಎಲ್ಲಿ ವಿಭಾಗದ ಇರ್ತೈತೆ ಮನಕ್ಕೆ ದಯವಿಟ್ಟು ಗಮನಿಸಲಣ್ಣ ಬಲ್ಲುದ ಮಲ್ಲ ವಿಭಾಗಗಳು 1 ಸಾಲು ಐತೆ ಬೇರಿಗೆ ನಿಖಿಲ್ನ ಸಾಲು ತಯಾರಾದಿಪ್ಪೋಣಿಗಳು ಹೆಚ್ಚೆ ಲೆಪ್ಪರ ನಮಕ್ ಸುರುಕು ಅವಳು ಕರ ನಿರ್ಣಯ ಮಲ್ಪ ಚೀಟು ಪಣ್ಣ ಗೊತ್ತಾಪ ನಂಗೆ ವಾಪುರ್ತಗೋ ಏರಿಗೆ ಸಾಲು ಮಾಡೋದು ನಮ್ಮ ತಯಾರಾದಿಪ್ಪೋಡು ಬದಲಾವಣೆ ಎಲಿಪ್ಪುವಂತೆ ಅವು ವಿಷಯ ಬೀತೆ ಅಂತ ತೊಡ ಮಲ್ಪರವಲ್ಲಿ ಇರ್ಲೇನು 19 ಸಹಕಾರ ಕೊರ್ಲೆ ಅಣ್ಣ ಬಲ್ಲುದ ಎಲ್ಲಿ ಹಾಕ್ಲಿಕ್ಕೆ ಕರ ನಿರ್ಮಾಣ ಪಲ್ಲಿತ್ತದ ಆಯ್ನತ್ತು ಬೇಗ ಬರೋಡಗುಲು ಬತ್ತಿಜರ ಬೇಗ ಬರೋಡು ದಯಬಂಡ ಬರ್ಪುನ ಅಗತ್ಯ ಉಂಡು ಅಂದಂದು
ದಾನೆ ಮತ ಅಣ್ಣ ಮಾವೀರ್ರೆ ಸಂದರ್ಭ ಹಾ ಒಂಜಿ ಬಲ್ದಾಗ ಬಲ್ ಬಗಡ್ದೇರಿ ಬೊಕ್ಕಂಜಿ ಬಲ್ದಾಗ್ಲ ಬಲ್ ಬಗಡಿಯರಿ ಆತ ನನ್ನ ಹೊರ ಬತ್ತ ಗಂತಲು ಉಂತುನ ಹಾ ಬೊಕ್ಕರ ಪಿರ ಪೋದು ಬುಡ್ರಗೆ ಬರ್ಪುಣ ಬರ್ಪುನ ಕ್ರಮ ಉಂಡು ಅಂಚೆ ನಾವು ಈರ್ ಪನ್ಲೆಕ್ಕ ಪೂರ ನಡತ್ತಂಡ ಓಹೋ ಈರ್ ಪನ್ಲೆಕ್ಕನೆ ಪೂರ ನಡತ್ತಂಡ ಹಾ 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 ಬಾರಿ ಎಡ್ಡೆಲುಂಡು ಅತೆ ಬೊಲ್ಪುಡು ಕಂಬಳಲ ಮುಗ್ಗುಂಡು ಓ ಓ ಓ ಇರು ಪನ್ಯಾನಿ ಪನ್ಯ ಮಾಡಿ ಇವ್ರು ಮೇಲ್ಗೆ ಹೊತ್ತು ನೀ ಆತ ಈರ್ ಬನ್ನೆ ಸರಿಜ್ಜೆ ಯಾನ್ ಬನ್ನೆ ಸರಿಜ್ಜೆ ಎಲ್ಲ ಯಶವಂತೇರಿ ತಡಿಕ್ ಬಿಡೇದ ಅಂತ ಅಡೆಮುಟ ಬತ್ತೀರ ಯಶವಂತೇರಿ ಪತ್ತೊಂಡೇರಿ ಎರಡು ಹಾ ಆರಂತ ಈರಿಡ್ದು ಗಟ್ಟಿ ಉಲ್ಲಿರಿ ಯಶವಂತೇರಿ ಗಟ್ಟಿ ಇಲ್ಲ ಇರತ್ತ ಮಾತ್ರ ಅಂದಂದಂದ ಅಂಚಾದೇರು ಉಂಟುಂಡು ಹಾ ಯಾನಂಡ ಆರ್ನಾಥ್ ಗಟ್ಟಿಜ್ಜಾರ ನೀರು ಗಟ್ಟಿ ಅಣ್ಣ ಆರು ಗಟ್ಟಿ ಇತ್ತು ನಂಗೆ ಅಭ್ಯಾಸ ಉಂಡು ಅಂದಂದ ಅದೇ ಹಾ ಹಾ ಗಟ್ಟಿತ್ತನಲ್ಲ ಯಾವಂದು ಬಿರ್ಸಾದಿಗೆ ಬೋಡು ಆಯ್ತ ಬಗ್ಗೆ ಇರು ಭತ್ತರ ಗೊತ್ತು ಬೋಡು ಅನುಭವ ಬೋಡು ಅನುಭವ ಬೋಡು ಮುಂಕುದಲ್ಲಿ ಪತ್ತು ಉಂತವನ ಅಂಚಿನ ಒಂಜಿ ಜಾಣ್ಮೆ ಬೋಡು ಅದೇ ಹಾ ಅಣ್ಣ ಬಲ್ಲುದ ಎಲ್ಲಿ ವಿಭಾಗದ ಏರ್ಲಿನ ಯಜಮಾನರಾಗಲು ಎಡ್ಮ ಜೊತೆ ಏರ್ಲಿನ ಯಜಮಾನರಾಗಲ ಪುದರ್ಲೆತ್ತದ ಇತ್ತೆ ನಿಗಲ ಸಾಲಾಯ್ನಿ ಬಾರಿ ದೂರ ನಿಗಲು ಪೋತುಜಾರು ஒரு ಯಜಮಾನ್ರ ಮುಲ್ ಬೊಯ್ದೇರು ಬಾಕಿ ತಗಲು ಬರಡು ಬಲಿ ಒಂತೆ ಬೇಗ ಬರೋಡು ನಿಗಳು ತಡ ಮಲ್ಪೊಡ್ಚಿ ದಾಯ್ ಪಂಡ ರಟ್ಟು ಪಾಲ್ದಾಗಲ ಒಟ್ಟು ಹೋಯ್ತು ಬುಡ್ರಗೆ ಬರ್ರ ಅಣ್ಣ ಅಣ್ಣ ರಟ್ಟು ಪಾಲ್ದಾಗಲ ಜಾಗ್ರತ ಮಾಡ್ತಾನೆ ಆಯ್ಜಿ ಆಪುಜಿ ಅನ್ಮ ಪ್ರಶ್ನೆನೇ ಇಜ್ಜಿ ಗಂತಿರ್ ಬತ್ತು ಉಂತವಳು ಅಡೆಗೆ ಸರಿ ಮಾಡ್ಬೋದು ಗಂತಿರ್ ದುಂಬರ್ಪಣೆ ಬಿಡ್ತಿರ್ಕಿಲ್ಲ ಅಣ್ಣ ಬಲೆ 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 ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ದೇವ್ ಪುಂಜಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ ದೆಲ್ಲುಲ್ಲ ಸಂಕು ಪುಂಜಕರೆಟ್ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರ ನೆರ್ಲುಲ್ಲ ಅಂದ ಅಂದ ಬುಟ್ಟಿಗೆ ಬರೋಂಗಿಲ್ಲ ಆವ್ ಅಣ್ಣ ರಡ್ಡು ಬರ್ದಾಗಲ್ಲ ಒಟ್ಟಿಗೆ ಬರಡು ದುಮ್ಮು ಪಿರ ಹೋಗ್ಬಿಡ ಕ್ರಮ ನಿಜ್ಜಿ ಹೊರ ಪಿರ ಹೊರ ದುಮ್ಮು ಅವ ಮಾತ ಬರ್ತೀಯ ನಂಗೆ ಅಭ್ಯಾಸ ಬರ್ತೀಯ ಒಟ್ಟಿಗೆ ಬರೋಡು ರಡ್ಡು ಬರ್ದಾಗಲ್ಲ ಅವು ಎಡ್ಡೆ ಅಭ್ಯಾಸ ಹತ್ತವು ಹಾ ಮಾತಾರಿಗಳು ಬಂಜೆ ಕ್ರಮ ಅತ್ತ ಅಂದ ಮತ್ತೆ ಓ ಮಾತಾರಿಗಳು ಬಂಜೆ ರೀತಿ ಕ್ರಮ ಕ್ರಮಲ ಒಂಜಿ ಕಾನೂನು ಲೊಂಜಿ ಅಂದ ಈರೆಗೊಂಜಿ ಎಂಕೊಂಜಿ ದಾಲಜ್ಜವು ದಾಲಜ್ಜಿ ಶಿಸ್ತುಲ ಒಂಜಿ ಕಂಬಳ ಮಣ್ಣ ಮಾತಾರಿಗಳು ಬಂಜೆ ರೀತಿಯವು ಒಂಜೇ ಲೆಕ್ಕ ಅಂದ ರೂಲ್ಸು ಬಲೆ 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 ಅನ್ನ ಬೈಲು ಕೌಡೂರು ದಕ್ಕಲು ಬಲೆ ಬೈಲು ಕೌಡೂರು ಕೋರಿ ಪಡ್ಪು ಅಣ್ಣ ಪಿರಂತಿಲೆ ಪಿರಂತಿಲೆ ಪಿರ ಉಂತಿಲೆ ಅಣ್ಣ ಪಿರ ಉಂತೋಡೆ ಈಗ ಅವ ಚಾಪುಜಿ ತಲೆಡೆ ತಲೆಡೆ ಬುಡ್ರಗೆ ರಡ್ಡ ಪಲ್ದಕ್ಕೆಲ್ಲ ಜಾಗ್ರತೆ ಮಾಡ್ತೇವೆ ತೂಲೆ ತೂಪ ಫ್ಲಾಗ್ ತರ ತೂಂದಿಪ್ಲೆ ಅಣ್ಣ ಬೈಲು ಬೈಲು ಬತ್ತನ ಗೊಬ್ಬೆ ಮಾಡಿ ಹೊಡ್ಚಿ ಎಲ್ಲ ಮುಂತದ್ದು ಕೊರ್ಲೆ ಹಾಂ ಅಡೆಗೊಂತಲೆ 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 ಅಡೆಗೆ ಉಂತಲೆ ಪಿರಮಲ್ ಮಾಡ್ಸಿ ಅಡೆಗೆ ಅಡೆಗೆ ಅಡಿಗೆ ಅಡೆಗೆ
ಓ ಹಲೋ ರಡ್ಡು ಪಲ್ಲಕ್ಕಲ ಜಾಗ್ರತೆ ಮಲ್ಪಲೆ ದುಂಬುಪೋದು ಫಿರ ಬರ್ರಜ್ಜಿ ಅಡೆಗೆ ಸರಿ ಮಲ್ಪಡ ಅಡೆಗೆ ಬಿಡ್ಪವ ನಾನಿ ದುಂಬು ಏರ್ಲ ಬರಬಲ್ಲಿ ಫಿರ ಬರ್ರಜ್ಜಿ ಫಿರ ಬರ್ರಜ್ಜಿ ಫಿರ ಬರ್ರಜ್ಜಿ ದೇವಪುಂಜ ಕರೆಡ್ ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದೆಲ್ಲ ಸಂಕಪುಂಜ ಕರೆಡ್ ನಕ್ರೆ ಮಹೋದರ ನಿವಾಸ ಐಶಾನಿ ತುಕ್ರ ಭಂಡಾರ್ನೆಲ್ಲ ಅಡೆಗೆ ಅಡೆಗೆ ಅಡೆ ಅಡೆಗೆ ಸರಿ ಮಲ್ಪಡರಿ ನಿಖಿಲ್ ಎರುನು ದುಮ್ಮು ಪತನ್ ಬೋದು ಯಾರು ಸರಿ ಇಜ್ಜಿನ ಮತ್ತೆ ನಿಖಿಲ್ ಗಂತ ಫಾಡದ ಮೇಲೆ ಉಂತವ್ರು ನಿಖಿಲೆ ಗೊತ್ತೇ ಸೆನ್ಸರ್ ಅನ್ನೋದು ಗೊತ್ತು ನಾ ನಿಖಿಲಿಗೆ ದಾದನ್ನ ಒಂಚೂರು ಅಳತೇನೆ ಮಲ್ಪಲಿ ಸೆನ್ಸರ್ ತಡೆಬೋದು ಆಪಜಿನ್ ಮಾಡಿ ಇಜ್ಜಿನ ಆಪಜವು ಸೆನ್ಸರ್ ಬೋಯನ್ನ ಈಗ ದಾಯ ಇಜ್ಜ ಮಲ್ಪಣ ಅಣ್ಣ ರಡ್ಡು ಬರ್ದಾಗಲ ಜಾಗ್ರತೆ ಆಲ್ತಾನಿ ಇರೋ ಪತ್ತೊಂಬಪ್ಪ ನೋಡ್ತಿ ದುಂಬತ್ತೊಂಬಪ್ಪ ನೋಡ್ತಿ ಆರು ಉಂತಾರ ಪಣ್ಣೆ ಉಂತಾಲೆ ನಿಖಿಲೆ ಆತ ಪಣದಲ್ಲ ಏರು ಉಂತಾಲೆ ಫ್ಲಾಗ್ ದಾಗ ಪಣ್ಣೆ ಅಲ್ಪ ಉಂತಾವ್ ನಿಖಿಲಿ ಏರುನು ಸರಿ ಮಲ್ಪಲಾಡಿ ಪ್ರತಿ ಸಲ ಪಣ್ಣೊಂದು ಇಪ್ಪನತ್ತು ಒಂದು ಸರಿ ಮಲ್ತು ಉಂತಾಡು ಒಂದು ಗೊತ್ತಾಗ್ತದೆ ನಮಗೆ ದುಂಬಾರಜ್ಜಿ ಅಡೆಗೆ ಸರಿ ಮಲ್ಪಡ ಅಡೆಗೆ ಅಡೆಗೆ ಅಡೆಗೆ
ಅಣ್ಣ ರಡ್ಡು ಪಲ್ತಕ್ಕಲ ತೂವಲ್ನೆ ನಾನಾ ದುಮ್ಮನಿಗೆ ಗಂತಡೆ ಪರ್ನ ಪಿರಗೊಂಡ ರಜ್ಜಿ ಗಂತದ ಅಲ್ಪಣಿ ಬುಡ್ಪುರಾಣಿಯರು ಜಾಗ್ರತೆ ಮಾಡ್ತೋನಿ. ನಕ್ರೆ ಮಹೋದರ ನಿವಾಸದ ಗುಲು ಸಂಕು ಪೂಂಜ ಕರೆಟ್ ದೇವ್ ಪೂಂಜ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ ನ ಒಂಜಿ ನಂಬರ್ ದೆರ್ಲು ಬರ್ತಾ ಇದೆ ಒಂದು ಓ ಅಣ್ಣ ಅಂಚಮಂತ ನಾಪು ಜಿಗ್ಲಿ ದುಮ್ಮು ಪಾರ ಖಂಡಿತ ಅಜ್ಜಿ ಫಿರ ಬರಲ್ಲ ಜಾಡೆಗೆ ಸರಿ ಮಲ್ಪಡೆ ನಿಗ್ಲಿ ಅಣ್ಣ ಫಿರ ಬರ್ರಜ್ಜಿ ಅಡೆ ಸರಿ ಮಲ್ಪಲೆ ಒಂಚೂರು ಉಂತುಲೆ ಸೆನ್ಸಾರ್ ಸೆನ್ಸಾರ್ ತುಂಬತ್ತಾರೆ ಮೂಲಿ ಉಳ್ಳೇರಿ ಹಾ ಆಳ್ವೇರು ಉಳ್ಳೇರಿ ಆಳ್ವೇರು ಉಳ್ಳೇರಿ ಸೆನ್ಸಾರ್ ತುಂಬತ್ತ ನಾಪುಜಿ ಹಾ ಅಣ್ಣ ರಡ್ಡು ಪಾಲ್ದಾಗಲ ಜಾಗ್ರತೆ ಅವಳಿ ಆತಜಿ ಆಪಜಿ ಅವನ ಪ್ರಶ್ನೆ ಬಿಡ್ತಿ ನಂಗೆ ಏನು ಸರಿ ಮಲ್ ತಗೊಂಡು ಉಂತಾದ್ ಕೊರ್ಲೆ ಗಂತಿಡೆ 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 ಮುಗ್ಲು ಉಂತದೇರಿ ನಿಗಲೆತ್ತೇನೆ ಚೂರ್ಲೆತ್ತೇನೆ ಅಣ್ಣ ಸಿಬಿರೂರು ಮುಟ್ಟಿಕಲ್ದಾಗ ಒಂಚೂರು ಬತ್ತು ಬರ ಸಿಬಿರೂರು ಮುಟ್ಟಿಕಲ್ ಇತ್ತ ಬತ್ತಿತ್ತೇರಿ ಅವ್ರು ಒಂಚೂರು ಬರೋಡು ಬಿಡ್ತೇರೆ ಅಲ್ಲೇ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ದಲ್ಲ ದೇವ ಪೂಜೆ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರದಲ್ಲೂ ಸಂಕು ಪೂಜೆ ಕರೆಕ್ಟ್ ಸಂಕು ಪೂಜೆ ಕರೆಕ್ಟ ಸಂಕು ಪೂಜೆ ಕರೆಕ್ಟ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ 1195 1250 ಹರೇಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೇಕಲ್ನ ರಡ್ಡ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಉಳ್ಳೇರಿ ದೇವಪುಂಜ ಕರೆಕ್ಟ್ ಉಳ್ಳೇರಿ ಮಾಳ ಆನಂದನಿಲ್ಲ ಶೇಖರ ಈ ಸೆಟ್ ನೇರ್ಲು
ಅಣ್ಣ ನೆತ್ತವರಿಗೆ ನಾಯದ ಎಲ್ಲಿ ವಿಭಾಗದ ಇರ್ತದೆ ಜಮನ್ಲಾಗ್ಲ ಗಮನಿಸಲು ನಿಕ್ಲ ಸಾಲು ಶ್ರುತ ಸಾಲ್ಗೆ ಪದವು ಕಾರಣಕ್ಕ ಪ್ಲೇಡ್ ಇಸೋಜರ್ನ ಒಂಜಿನ ನಂಬರ್ ಇರಲಿಲ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರಲ ಬರೋಡಿ ಹಾಕಲಿ ತಡೆ ಮಲ್ಪರವಲ್ಲಿ ಕರೆತವಲ್ಲ ಬತ್ತಾಯಿರದಿ ಪೊಡಿ ಸಾಲದ ಬೆರಿಕ್ ಆಯ್ತ ಬೆರಿಕ್ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ಲ ಪದವು ಕಾರಣಕ್ಕ ಪ್ಲೇಡ್ ಇಸೋಜರ್ನ 2ನೇ ನಂಬರ್ ದರ್ಲು ಅಂದೆ అయితే ಬೆರಿಕೆ ಬೆಳುವೈ ಮುರ್ಕತ್ ಬಲ್ಕೆ ಸೋಮಪುರ ಎಚ್.ಎನ್. ಸಿಲ್ವರ್ ನೆರಳುಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ನೆರಳುಲ ಮೂಡುಪೆರ್ರರ ಲಕ್ಷ್ಮೀದಾಸ್ ಶೆಟ್ರಲ ಉಲೆಪಾಡಿ ಪುಲ್ಲೋಡು ಬೀಡು ಉದಯ್ ಶೆಟ್ಟನ 2ನೇ ನಂಬರ್ ದಿರ್ಲು ತಡ ಮಲ್ಪರಲ್ಲಿ ಬೆರಿ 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 ಒಂಜಿ ಸಾಲು ಬಿಡ್ದಾನ ಬೊಕ್ಕಂಜಿ ಫಾಲ್ ಹಾಕಲಿ ಕರೆತವಲ್ಲ ಬತ್ತಾಯಿರದಿ ಪೋಡು ನಾವಿರ್ದ ಎಲ್ಲಿರ 4 ಸಾಲದ ಬೆರಿಕೆ ಕೂಡ ಬಲ್ಲುದ ಮಲ್ಲ ವಿಭಾಗದ ಒರಿದ್ದಿನ 2 ಸಾಲು ಹರೆಕಳ ಕೈಡೇಲು ಗುತ್ತು ಮಿಥುನ್ ಎಂ ರೈಕಲ್ನ 1ನೇ ನಂಬರ್ ದಿರ್ಲುಲ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ 2ನೇ ನಂಬರ್ ದಿರ್ಲುಲ ಹತ್ತೂರು ಮನ್ಮಥ ಜೆ ಶೆಟ್ಟನ 2ನೇ ನಂಬರ್ ದಿರ್ಲುಲ ಶ್ರೀಪೊಳಲಿ ಬಿರಾವು ಗುತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ದಗಳು ಐತ ಬೆರಿಕೆ ಇತ್ತೆ ಕರಣ್ಣೀರ್ನೆ ಮಲ್ತ ಕಡಬಿಡ್ತಾ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲೆನ ಯಜಮಾನರುಗಳು ತಾರಾದ ಬರಡು ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲೆನ ಕ್ವಾರ್ಟರ್ ಫೈನಲ್ದ ಸಾಲು ಕರಣ್ಣೀರ್ನೆ ಮಲ್ತೇರಿ ಉಡುಪಿ ಕಕ್ಕುಂಜ ರಾಧನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ರೆಗ್ಲ ಸಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಫಾಣರ್ರೆಗ್ಲ ದೇವ್ ಪೂಂಜಕರ ಉಡುಪಿ ಕಕ್ಕುಂಜ ದಕ್ಲಿಗೆ ಸಂಕು ಪೂಂಜಕರ ಸಿಬರೂರು ಮುಟ್ಟಿಕಲ್ ದಕ್ಲಿಗೆ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರಿನ 2ನೇ ನಂಬರ್ ದರ್ಲಿಗಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರೆಗ್ಲ ದೇವ್ ಪೂಂಜಕರ ಮಿಯಾರ್ ದಕ್ಲಿಗೆ ಸಂಕು ಪೂಂಜಕರ ಬೈಲು ಕೌಡೂರು ಕೋಳಿಪಡ್ಪು ಮುಂಡಪ್ಪ ಪೂಜಾರನ 2ನೇ ನಂಬರ್ ದರ್ಲಿಗೆ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ನ 1ನೇ ನಂಬರ್ ದರ್ಲಿಗಲ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ 1ನೇ ನಂಬರ್ ದರ್ಲಿಗಲ ದೇವ್ ಪೂಂಜಕರ ಪದವು ಮೇಗಿನ ಮನೆ ತಗಲಿಗೆ ಸಂಕು ಪುಂಜಕರ ಬೈಲು ಕೌಡೂರು ಕೋರಿ ಪಡ್ಪು ದಗ್ಲಿಕ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನ 1ನೇ ನಂಬರ್ ದೆಲ್ಲೆಗ್ಲ ಶ್ರೀಪೊಳಲಿ ಮಗರುಗುತ್ತು ನಿತಿನ್ ದಿವಿನ್ ರೈಕ್ಲೆಗ್ಲ ದೇವ್ ಪೂಂಜಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನ 1ನೇ ನಂಬರ್ ದೆಲ್ಲೆಗೆ ಸಂಕು ಪುಂಜಕರ ಶ್ರೀಪೊಳಲಿ ಮಗರುಗುತ್ತು ನಿತಿನ್ ದಿವಿನ್ ರೈಕ್ಲೆರ್ಲೆಗ್ ಬಲ್ಲುದ ಮಲ್ಲ ವಿಭಾಗದ ಅಕೇರಿದ 2 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿಯ ವಿಭಾಗದ ಇರ್ಲಿಕ್ಕೆ ಸಾಲು ಅದೇ ಅಣ್ಣ ಪಿರಬೋಲೆ 2 ಬಾಲ್ದಾಗಲ ಒಟ್ಟಿಗೆ ಬಲೆ ಗಂತಕ್ಕೆ ಬಿಡ್ರಾಗೆ ಒಂತೆ ಸಾಕಾರ ಕೊರ್ಲಿ ಎರ್ಲು ಉಂತವ ನಮ್ಮಂತೆ ಸಾಕಾರ ಕೊರೋ ನಮ್ಮ ಸರಿ ಮಾಡ್ತು ಉಂತ ಅವ್ರಲ್ಲ ಅಂದ್ ಎಕಾರ್ದ ಒಂಚೂರು ತಡ ಆತ ನಿತ್ಯ ತಡವರಜ್ಜಿ ಬಲ್ಲೆ ಬಲ್ಲಿ ಬಲ್ಲೆ ಬಲ್ಲಿ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ರೈಕಲ್ ಎಂ ರೈಕಲ್ನ 2ನೇ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಟುಲ್ಲ ಮಾಳ ಆನಂದನಿಲಯ ಶೇಖರಿಯ ಶೆಟ್ನೆರಲು ದೇವ್ ಪುಂಜ ಕರೆಟುಲ್ಲ ಅದೇ ಎಂಚಿನ ತಡಾಪಣ ಮಾರ್ರೆ ಹೆಂಕರ್ತಾಪಜಿ ದಾಯಿಗಂದು ಗೊತ್ತಾಪಚ್ಚಿ ಎರ್ಲು ಉಂತು ಜನ ನರಮನೆ ಉಂತು ಜನ ನಾನೇ ಇರ್ಲು ಅಂತಂದೆ ಯಾತ ಪನರ ಆಪು ಜತ ಪನರ ಬಲ್ಲಿ ನಮ್ಮ ಇಜ್ಜಿಜ್ಜಿ ಆಕಳ ಆಲೋಚನೆ ಮಲ್ಪೋಡು ಭಾರಿ ಅನ್ಯಾಯ ಮಲ್ಪನ ಇರ್ಲು ಇಜ್ಜೆತ್ತೆ ಅದೇ ಇತ್ತಂಡ ಒಂಜಾರ ಅಡ್ಡ ಇಡೀ ಕೂಟೋಡು ಬಾಕಿದ ಪೂರ ಗಂತಕ್ಕೆ ಬರ ನಮಗುಲು ಆಗ್ಲೇನು ಉಂತಾರ ಉಡುಪಿ ಇರ್ಲು ಉಂತುವ ಇರ್ಲೇನು ಉಂತಾರ ಬಿಡನ್ನಾಗ್ಲು ಕೆಲ ಅವ್ಲೇರು ನಮ್ಮಡಪ್ಪ ಅವು ಸಮಸ್ಯೆ ಜನ ಜಾಸ್ತಿ ಬರ್ರೆ ಬಲ್ಲಿ ಪಿರಾಡ್ ದಾಯಿ ಆತ ಜನ ಬರ್ಪನು ಅದೇ ಇರ್ಲೇನು ಮಾತ್ರ ಮತ್ತೊಂದು ಒಂಜಿ 2-3 ಜನ ಬರ್ತನ ಯಾವ್ಜ ಸ್ಪರ್ಧೆ ಪುನ ಇರ್ಲಿಕ್ಕೆ ಆತೈತೆ ಅಂದ್ ಇರ್ಲೆ ನಮಕತ್ತಾತ ಸ್ಪರ್ಧೆ ಪುನ ಇರ್ಲೆಗೆ ಸ್ಪರ್ಧೆ ಪಾರೋಡು ಗೊತ್ತುಂಡು ದಲ ಹೊಸತ್ತತ್ತಗುಲು ಬುಡ್ನ ಮಟ್ಟ ಕಾಪೊಂದಿಪ್ಪು ಇರ್ಲು ಈ ಸಾಲು ತೂದು ಮತ್ತೆ ಪಾರು ಅನ್ಪುಜನೆ ಆಗ್ಲಿ ಗೊತ್ತಂತೆ ಪಾರು ನಾವು ಸಾಲು ತೂದು ನಮಕೊಂದು ವಿಶ್ವಾಸ ಬೋಡು ಇರ್ಲು ಪಾರುವ ಅಂದಲ ಪಕ್ಕ ಪ್ಲಾಗ್ ದಾರಿ ಸರಿ ಮಲ್ತ ಬಿಡುಪೇರ್ಲ ವಿಶ್ವಾಸ ಬೋಡು ಅದಾಗ ಪೂರ ಲಾಪುಂಡು ಇತ್ತೆಂಚೆ ಗೊತ್ತನಿ ಅಸೂಯೆ ಹೊಟ್ಟೆಗಿಚ್ಚು ಅಸೂಯೆ ಒಂದೊಂದು ಇಬ್ಬರು ಬಲ್ಲಿ ಅವು ಮನುಷ್ಯನ ಸಹಜ ಗುಣ ಕತೆಗಳು ಅಂಚೇನೆ ಪಂಡ್ರ ಬಣ್ಣ ಕತೆ ಸುಮಾರು ಉಂಡೆ ಅಂದು ನಮ್ಮ ಪನ್ಪುಜ ನಂಗೆ ಬಿಡ್ಚವು ಅವು ಮಾತ ಮಹಾಭಾರತ ರಾಮಾಯಣ ಕರೋಳ ಇತ್ತನು ನಮ್ಮ ಯೋಚನೆ ಮಾಡ್ತಾನೆ ನಾನು ನಮ್ಮ ಓದುದನ್ನ ಪುಸ್ತಕ ಕೊಡ್ಲ ಇತ್ತನು ಒರಿಯನ್ ತುಂಡ ಒರಿಯಾಗ ಆಪುಜಿ ಆಪುಜಿ ಅದೇ ಒರಿಯಾಡ್ ದೋರಿ ಅಸಲ್ ಅಂದಪ್ಪ ಅಚ್ಚ ಬಾತ ಉಂಡು ಕತೆ ಬುಟ್ಪ ಅವು ಸಂಕು ಪುಂಜ ಕರೆಕ್ಟ್ ಹರೆಕ್ಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ದಲ್ಲ ದೇವ್ ಪುಂಜ ಕರೆಕ್ಟಮ್ಮ ಮಾಳ ಆನಂದಲ ಶೇಖರಿ ಶೆಟ್ನೆರ್ಲುಲ್ಲ
ಕಂಬಳ ಬೇಗ ಮುಗಿಯುಂಡು ಮಾಡದು ಮತ್ತೆ ಬುಡ್ಪ ನಿರೀಕ್ಷೆ ನಮ್ಮಲ್ಲ ಬುಡ್ಪ ಬಿಡ್ತಾರೆ ಅಲ್ಲೇ ಹರೆಕ್ಕಳ ಕೈಡೇಲು ಗುತ್ತು ಮಿಥುನಿ ಎಂಬ್ರೈಕಲ್ನ ರೆಡ್ಡೆ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ನಲ್ಲೂ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ್ತ ಹರೆಕ್ಕಳ ಕೈಡೇಲು ಗುತ್ತು ಮಿಥುನಿ ಎಂಬ್ರೈಕಲ್ನ ರೆಡ್ಡೆ ನಂಬರ್ದಲ್ಲೂ 1191 1252 ಅಣ್ಣ ನಾಯರ್ದಲ್ಲಿ ಭಾಗದ ಸಾಲ್ದಾಗ್ಲಿ ಬಲೆ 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 ಬತ್ತೇರಿ ಪದವ್ ಕರ್ನಾಟಕ ಪ್ಲೇವಿ ಡಿಸೋಜನ ಒಂಜನ್ ನಂಬರ್ದಲ್ಲೂ ಸಂಕಪುಂಜ ಕೆರೆಟ್ಟಿ ದೇವಪುಂಜ ಕೆರೆಟ್ಟಿ ಕೊಡವೂರು ಕಂಬಳಕಟ್ಟೆ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟಿ ನೇರ್ಲು ಅಣ್ಣ ಬಲೆ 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 ಕೊಡವೂರು ದಾಖಲು ಅಣ್ಣ ಪದವ್ ಕರ್ನಾಟಕದಾಗಲು ಉಳ್ಳೇರಿ ಸಂಕುಪುಂಜ ಕರೆಕ್ಟ್ ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜರ್ನ ಒಂಜಿನ ನಮ್ಮದೆಲ್ಲ ದೇವಪುಂಜ ಕರೆಕ್ಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟಿ ನೆರ್ಲುಲ್ಲ ಆಯ್ತ ಬೆರೀತ ಸಾಲು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರೆಗಳ ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜರ್ನ ರಡ್ನೆ ನಂಬದೆಲ್ಲ ಆಯ್ತ ಬೆರಿಕಿ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ತಗುಲ್ಲ ಮುನಿಯಾಲ್ ದಕಲು ಮೂಡುಪೆರರ ದಕಲ್ಲ ಉಲೆಪಾಡಿ ಫುಲ್ಲೋಡ್ ಬೀಳ್ದಕಲು ತಯಾರಾಡ್ ಬರು ಅಣ್ಣ ಕೊಡವೂರು ಕಂಬಳಗಟ್ಟದಾಗಲು ಬರೋಡು ಪದವು ಕರ್ನಾಟಕದಾಗಲು ಕರೆಕ್ಟ್ ಉಳ್ಳೇರಣ್ಣ 2 ನಿಮಿಷ ಕಾಪುನ ದಯದಿ ಗಮನಿಸಲಿ ಕೊಡವೂರು ಕಂಬಳಗಟ್ಟದಾಗಲು ಬರ್ತಾರ ಬಲೆ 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 ಕಂತು ಬಲೆನಾ ನಾರು ಪಕರ್ಲಿ ಅದು ಬರೀಕ್ ಶ್ರೀಶಂಕರ ಮೂಡುಪೇರಾಡದಾಗಲ ಪದವು ಕರ್ನಾಟಕ ಬಿ ಬಿಳುವಾಯಿ ಮುರ್ಕೊತ್ತು ಪಲ್ಕೆ ಮುನಿಯಾಲ್ ಮೂಡುಪೇರರ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ತಯಾರದು ಪಡೋಣ ಅದು ಬರೀಕ್ ಬಲದ ಮಲೆಯಲ್ಲ ಸಾಲು ಹರಕಳ ಕೈಂಡಲು ಗೊತ್ತು ಎ ನಂದಲಿಕೆ ಬಿ ಅತ್ತೂರು ಬಿ ಶ್ರೀಪುಳಲಿ ಬಿರಾವು ಗೊತ್ತು ಬಲೆ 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 ಗಂತೆ ಬಲೆ 2 ಬಲ ನೇರ ಪಗ ಸರಿ ಒಂದಕ್ಕೆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರ ಮಂಜಿನ ನಂಬರದಲ್ಲೂ ಸಂಕುಪುಂಜ ಕರೆಕ್ಟುಲ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟಿ ದೇವಪುಂಜ ಕರೆಕ್ಟುಲ್ಲ ಈ ಸಾಲದ ಬರಿಕೆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರ ರಡ್ಡಿ ನಂಬರದಲ್ಲೂ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರಲು ತಯಾರಿಪಡನೆ ಅಂದು पकड़ ले नहर पकड़ ले अन्ना नहर पकड़ ले
ನಾವೇರ್ ಜಿಲ್ಲೆಯ ಅಣ್ಣ ಓ ரெண்டு பால் தாக்கல பீர போಡು ಬುಡ್ರೆಗೆ ಬರೋಡು ಮಾವಿರ ಓ ಓ ನನ್ನ ನಾವೇದಲ್ಲಿ ಇವಾಗ ಮೂಚಿ ಸಾಲುಂಡು ಒಂದು ಸಾಲ ಹತ್ತಂದ ಅಂದು ಐನೇ ಬರಿಗೆ ಬಲ್ಲದ ಮಲ್ಲೆಲ್ಲ ಕೊಡಲಾಡಿ ಸಾಲು ಪಂತನು ಹಾ ಅರೆಕ್ಕಳ ಕಡಿಯಲ್ಲಿ ಕೂತದಾಗಲ್ಲ ನಂದಳಿಕೆದಾಗಲ್ಲ ಹತ್ತೂರ್ದಾಗಲ್ಲ ಪೊಳ್ಳದಾಗಲ್ಲ ಅಂದ್ ತಯಾರಾದ ಇಪ್ಪೋಡು ಬಲ್ಲದ ಮಲ್ಲೆಲ್ಲ ಕೊಡಲಾಡಿ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲೆಲ್ಲಿನ ಸಾಲತೆ ಅಂದ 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 ನಾಡ್ದೆ ಎಲ್ಲ ಬಗಡೆ ನನಗೆ 10 ನಿಮಿಷದ ಮಾತ್ರ ಸಾಲ ಇಪ್ಪನ ಪೊರ್ತು ಐತೆ ಬೇರಿಕೆ ಬಲ್ಲದ ಮಲ್ಲಾಕ ತಯಾರಾದ ಇಪ್ಪೋಡು ಅಣ್ಣ ಬೋವೆ ಕಾರಣಗಳು ತಡ ಪಳ್ಳಿ ಇರಲಿ 19 ಸಾಕಾರ ಕೊರಡು ಬುಡ್ರೆಗೆ ರಂಜಾಳ ಸಂದೇಶರ್ ಅರ್ಜೆಂಟ್ ನಾನು ಬಾರಿ ಅರ್ಜೆಂಟ್ ಬಲೆ ರಂಜಾಳು ಪಂಜಾಳು ಸಂದೇಶ ಇಟ್ರ ಮೂಲು ಕುದರ್ ಬೇತೆ ಬಂಡ ಜನ ಬರ್ತದೆ ರಂಜಾಳ ಪಂಜಾಳ ಅಣ್ಣ ಇಂಚ ಮಲ್ತ ಆಪುಜವು ಎಲ್ಲ ಅಡೆಗೆ ಸರಿ ಮಲ್ಪಡುದು 2 ಬಾಲ್ ತಕಲ್ಲ ಅವು ಆಪುಜಿ ದುಂಪಿರ ಬಾಪು ಕ್ರಮ ನಿಜ್ಜವು ಎಲ್ಲ ಅಡೆಗೆ ಸರಿ ಮಲ್ತು ಕೊರಡಿ ಇರ್ಲೇನು ನಾವಿರದ ಎಲ್ಲೆಲ್ಲಿನ ಸಾಲು ನಡತ್ತುಂದುಂಡು ನಮ್ಮ ಹೊಸ ಕ್ರಮ ಮಲ್ಪಡ್ಬಾರ್ದು ಜೀತದ ಹಚ್ಚಿ ಒಂದು ಅಂಚೇರಿ ಮಲ್ಪಡಿರ್ಲೇನು 2 ಬಾಲ್ ತಕ್ಕ ನಿಂತಲ್ಲೇ ಇರ್ಲೇನು ಅಣ್ಣ 2 ಬಾಲ್ ಒಂದು ಸರಿಯಾದ ತೆಗಿಲ್ ಮಲ್ಪಣ ಅದೇ ಹಾಂ
ಸಹಕಾರ ಕೊರ್ಲಿ ಮುಂತಾವಡ ಉಂತಲೆ ನೆತ್ತ ದುಮ್ಮದ ಬಲ್ಲ ಬಲ್ಲ ನಿಜ್ಜಿ ಒಂದು ಪಣಾರ ನಿಜ್ಜಿ ಒಂಚಿರ ಬಂದ್ ಇಗ್ಲಿಗೆ ಪ್ರತಿ ಸರ್ತಿಲ್ಲ ಬಲ್ಲದ ಮಲ್ಲೆಲ್ಲ ಒಂಜಿ ಸಾಲು ಪಟಕ್ಕ ಬಿಡ್ತಿದ್ದಾರೆ ಆ ಕಡೆ ಅಂದ್ ಮಾರೆ ಪಕ್ಕಡೆ ಜನ ನಯತೆಲ್ಲಿನ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲೆಲ್ಲ ರಡ್ಡು ಸಾಲು ಪನ್ಪ ಉಂತಿಲ್ಲ ಬುಡ್ಪ ಪದವು ಕಾರಣಕ್ಕೆ ಪ್ಲೇ ವಿಡಿಸೋದರ ಒಂಜಿ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಕೊಡವೂರು ಕಮ್ಮಲಕಡೆ ಪಂಚರತ್ನ ಬಯಲುಮನೆ ಸಂತೋಷ್ ಶೆಟ್ಟಿನಲ್ಲೂ ದೇವ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಕ್ಟ್ ಬರ್ತನ ಪದವು ಕಾರಣಕ್ಕೆ ಪ್ಲೇ ವಿಡಿಸೋದರ ಒಂಜಿನೇ ನಂಬರ್ದಲ್ಲೂ 11:95 12:56. ಹಲೋ ಮಾಯೂರ್ರೆ ನಾವಿರ್ತೆ ಎಲ್ಲಿ ವಿಭಾಗ ನನ್ನ ಮೂಜಿ ಸಾಲು ಬಾಕಿ ಅಂದ್ ಐನ ಬೇರಿಕ ಬಲ್ಲದ ಮಲ್ಲಲಿನ ರಡ್ಡು ಸಾಲು ಐನ ಬೇರಿಕ ಬಲ್ಲದ ಎಲ್ಲಿ ಇರ್ಲಿನ 4 ಸಾಲು ಸರಿ ಐನ ಬೇರಿಕ ನಾವಿರದ ಮಲ್ಲಲಿನ ಸೆಮಿಫೈನಲ್ ದ ಸಾಲು ಓ ಅತ್ತೆ ಸರಿ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇಯ ಪ್ರತಾಪ್ ಭಂಡಾರನೆಲ್ಲು ಸಂಕುಪುಂಜ ಕೆರೆಟೆ ದೇವಪುಂಜ ಕೆರೆಟೆ ಪದವು ಕಾನಡ್ಕ ಪ್ಲೇವಿ ಡಿಸೋಜನ ರಡ್ಡೆ ನಂಬರ್ ತೆರಲು ಸರಿ ಸರಿ ಅನ್ನಂದು ಬರ್ಪಾರ್ದು ಬಂತಾರೆ ಈ ಕಡೆ ಬಂತಾರೆ ಬರ್ತಾರೆ ಪದವು ದಾಖಲು ಬಲೆ ಅಣ್ಣ ಈ ಸಾಲದವರೆಗೆ ಬೆಳುವಾಯಿ ಮುರ್ಕದ ಬಲ್ಕೆ ಸಾವೇರಿಪುರ ಎಚ್.ಎನ್. ಸಿಲ್ವೇರೆಗಳ ಮುನಿಯಾಲ್ ಉದಯ್ ಕುಮಾರ್ ಸೆಟ್ಟನೇರ್ಲೆಗಳ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆರಲು ಸಂಕು ಪುಂಜ ಕರೆಟುಲ ಪದವು ಕನ್ನಡಕ ಫ್ಲೇವಿಡಿ ಸೋಸೆನ ರಡ್ನೆ ನಂಬರ್ದೆಲ್ಲು ದೇವ್ ಪುಂಜ ಕರೆಡ್ತಾರ ಒಂದಲ್ಲ ಅಂದೆ ಐತೆ ಬೆರಿಕೆ ಬೆಳುವಾಯಿ ಮುರ್ಕತ್ ಬಲ್ಕೆ ಅದಕ್ಕೆಲ್ಲ ಮುನಿಯಾಲ್ ದಾಖಲೆಗಳ ಅಂದ ಐನ ಬೆರಿಕ ಉಳಪ್ಪಾಡಿ ಪುಲ್ಲಡ್ ಬೀಡ್ ದಾಖಲೆಗಳ ಪದ ಮೂಡುಪೆರರ ದಾಖಲೆಗಳ ಉಳಪ್ಪಾಡಿ ಪುಲ್ಲಡ್ ಬೀಡ್ ದಾಖಲೆಗಳ ಸರಿ ಅಣ್ಣ ಬಲ್ಲುದ ಮಲ್ಲಲಿನ ಯಜಮಾನಗಳು ದಯದೀದು ಗಮನಿಸೋಡು ರಡ್ಡು ಸಾಲು ಮಾತ್ರ ಬಾಕಿ ಐನ ಬೆರಿಕ ಬಲ್ಲುದ ಮಲ್ಲಲಿನ ಪಿರಪ್ಪದ ಸಾಲುಗ ನಿಖಲ್ ತಯಾರಾವಡು ಹರೆಕಾಳ ದಾಖಲೆಗಳ ನಂದಳಿಕೆ ಬೀಲ ಹತ್ತೂರು ದಗಲ್ಲ ಶ್ರೀ ಪೊಳಲಿ ಬಿರಾವು ಗೊತ್ತು ದಗಲ್ಲ ನಾನೊಂದು 10 ನಿಮಿಷ ಸಮಯ ಆತಲ್ಲ ಇಜ್ಜಿಂದ ಪಣವಲ್ಲಿ ಅಂಡ 10 ನಿಮಿಷ ಅವಕಾಶ ಅಂಡ ಬಲ್ಲದ ಮಲ್ಲಗಳು ತಯಾರಾದ ಇಪ್ಪೋಡು ಹಾಂ ರಿಂಜಾಳ ಪಂಜಾಲ ಸಂದೇಶ ಅಣ್ಣ ಬಲೆ ಅಣ್ಣ ಈರಿನ ಸಾಲ್ ಮರ ಈರಿನ ಎರಲು ಕರೆಕ್ಟ್ ಇಲ್ಲ ನೆತ್ತ ಬೆರಿಕೆ ಬಲೆ ಅಣ್ಣ ಫ್ಲಾಶ್ ಬ್ಯಾಡ್ ಸ್ವಲ್ಪ ಎರಡು ಪಾರ ಬಣ್ಣಾಗ ನಿಖಲ ಮೊಬೈಲ್ ತಿಕ್ಕಂದು ಎಂಗ್ಲೇ ಗೊತ್ತಿಜಿ ಬಕ್ಕ ಹಾಂ ಅವು ಸಂದರ್ಭ ಸಂದರ್ಭ ಅವು ಸಂದರ್ಭ ಮಲ್ಲತ್ತ ರಡ್ಡು ಪಾಲ್ ದಕ್ಕಲ ಜಾಗ್ರತ ಮಲ್ಪೆ ಎಲ್ಲ ಕೊಡ್ತ ಉಂತಲ್ಲ ಎಂಗ್ಲ ಸಹಕಾರ ಕೊರಲೆ ತಡ ಮಲ್ಪರಲ್ಲ ಎರಡು ಸರಿ ಇತ್ತಲ್ಲ ಇಜ್ಜಿನ ಮಲ್ಪರ ಅಂಚ ಮಲ್ತ ಮಲ್ಪಡ್ತೀನಿ ಎಂಗ್ಲೆ ಶ್ರೀಶಂಕರ ಮೂಡುಪೆರಡು ದಕ್ಕಲು ಸಂಕು ಪುಂಜ ಕೆರೆಡು ದೇವ ಪುಂಜ ಕೆರೆಡು ಪದವು ಕನ್ನಡಕ ಬಿ ಬುಡ್ಪ ಬುಡ್ಪ
ರಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರು ಅಣ್ಣ ಬರೋಡಿ ಇರು. ಅಣ್ಣ ಕರೆತೊಲೆ ಹಾಕೊಡ್ಚಿ ಪ್ರತಿ ತಿಂಗಳು ಪಣ್ಣು ಇಪ್ಪನತ್ತೆ. ಅಣ್ಣ ರಟ್ಟು ಬಲ್ಲಾಗಲಿ ಜಬಲ್ ಆಪಜ ಆಪಜ ಫತ್ತೊಂದು ಪೋಲೆ ತಲೆ ಮುಂಟ ಬಲ್ಲಿ ಮಂಜಟ್ಟು ಬಿಟ್ಟೆಲ್ಲ ಬೋಲೆ ಇರಲಿ ಫತ್ತೊಂದು ಬೊಕ್ಕ ದಾಯ್ತೆ ಎರಲಿ ಸಾಕಾರ ಬರ ಎರಲಿ ಮುಂತಾರ ಬಜನಿಗೆ ಗುಂಜಿ ಆತು ಬರಲು ಉಂತುವೇ ಇರಲು ಶ್ರೀಶಂಕರ ಮೂಡಪೆರರು ಈಶ್ವರ ಕಟ್ಟದಾಗಲು ಸಂಘ ಮುಂಜಾಗರಟ್ಟೆ ಪದವು ಕಾನಡಕದಾಗಲು ದೇವ್ ಮುಂಜಾಗರಟ್ಟೆ ಸಂಕು ಪುಂಜ ಕರೆತ್ತ ಬರ್ತನ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಣಿರ್ಲು 1296 1384 ಬೆಳುವಾಯಿ ಮುರ್ಕದ ಬಳಿಕೆ ಸ್ವಾಮಿಪುರ ಎನ್ ಸಿಲ್ವರ್ ನೆಲ್ಲು ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನೇರ್ಲು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನೇರ್ಲಿಗೆ ದೇವಪುಂಜಕರೆ ಬೆಳವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ ಹೆಚ್ಚನ್ ಸಿಲ್ವರ್ ನೇರ್ಲಿಗೆ ಸಂಕುಪುಂಜಕರೆ ಅಂದೆ ಅಣ್ಣ ಮೂಡುಪೆರ್ರ ಲಕ್ಷ್ಮೀದಾಸ್ ಶೆಟ್ರಲ ಉಳೆಪಾಡಿ ಪಲ್ಲೋಟ್ ಬೀಡು ಉದಯ್ ಶೆಟ್ರ ತಯಾರಿ ಪಡನೆ ಸರಿ ನೆತ್ತಬರಿಗೆ ಬಲ್ಲದ ಮಲ್ಲ 2 ಸಾಲ ದಾಖಲೆ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನ ಗಮನ ಸಾಲೆ ನಾಯರ್ದ ಎಲ್ಲೇ ವಿಭಾಗದ ನಾನು 1 ಸಾಲ ಮಾತ್ರ ಬಾಕಿ 5 ನಿಮಿಷ ಹರೇ ಕಳಕ ಐಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ಲ 1 ನಂಬರ್ ತೆಲ್ಲುಲ ನಂದಲಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ ತೆಲ್ಲುಲ ಅಣ್ಣ ಸಾಕಾರ ಕೊರಲೆ 2 ಬಾಲ್ ತಗೊಳ್ಬಲೆ ಪಿರ ಪೋದು ಒಟ್ಟಿಗೆ ಹೊರಡಿ ಬಿಟ್ಟಾಗ್ಬಿಡ ತನ್ನಂಡು ಸಂದರ್ಭ ಒಂದಕ್ಕೆ ಸರ್ ಅಣ್ಣ ನಾಯರ್ದ ಎಲ್ಲ ವಿಭಾಗ ನಾನು 1 ಸಾಲ ಮಾತ್ರ ಬಾಕಿ ಬಲ್ಲದ ಮಲ್ಲ ವಿಭಾಗದ ಇರ್ತದೆ ಜಮಾನ್ಲ ಗಮನ ಸಾಲೆ ನಿಖಿಲ ಸಾಲು ಅಕಲ್ ಬರೋಡಿ
ಅನ್ನ ನೆತ್ತ ಬೆರಿತ ಸಾಲದಾಗಲಿ 3 ಪೇರ ಲಕ್ಷ್ಮೀದಾಸ್ ಸೆಟ್ರಲ್ಲ ಉಳಿಪಾಡಿ ಪುಲ್ಲೋಡಿ ಬಿಡಿ ಉದಯ್ ಸೆಟ್ರನ್ 2 ನಂಬರ್ ತೆರಲ್ಲ ಬರಡು ಖರೆತ ಉಲೇ ಬೆಲೆ ನೆತ್ತ ಬೆರಿತ ಸಾಲದಾಗಲಿ 3 ಪೇರ ದಾಖಲ ಉಳಿಪಾಡಿ ದಾಖಲ ಅಣ್ಣ ಉಂತಲಿ ಗಂತರು ಉಂತಾವಡು ಸರಿ ಮತ್ತೆ ಉಂತಾವಡು ಬೆಲ್ವಾಯಿ ಮುರ್ಕಾ ಪಾಲಿಕೆ ದಾಖಲೆ ಶಂಕು ಪೂಂಜ ಕರೆಕ್ಟ್ ಮುನಿಯಾಲ್ ದಾಖಲು ದೇವ ಪೂಂಜ ಕರೆಕ್ಟ್ ಅತ್ತೆ ಅನ್ನ ಬೆಳುವಾಯಿ ಮುರ್ಕೆತ್ ಪಾಲಿಕೆ ಶಂಕು ಪೂಂಜ ಕರೆಕ್ಟ್ ದೇವ ಪೂಂಜ ಕರೆಕ್ಟ್ ಮುನಿಯಾಲ್ ದಾಖಲೆ ಆಯ್ತಾ ಬೆರಿತ ಸಾಲ ದಾಖಲೆರಾ ಉಲ್ಲೇರು ಹಾಂ ಒಂಜಿ ಬಾಲ್ ದಾಖಲೆ ಬತ್ತೇರ ಬರುವೆ ಲೆತ್ ಬಂದ ಅನ್ನೆತ್ತ ಬೆರಿತ ಸಾಲ ದಾಖಲಣ್ಣ ಉಲೇ ಬೆಲೆ ಕರೆತ ಉಲೇ ಬೆಲೆ ಆಯ್ತಾ ಬೆರಿಕೆ ಬೆಲದ ಮಲ್ಲಾಕಲು ಅಂದು ಅಣ್ಣ ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ತಕ್ಕಲ ಬೆಲೆ ಕರೆತ ಉಲೇ ಬೆಲೆ ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಕರೆತ ಉಲೇ ಬೆಲೆ 3 ಪೇರ ದಾಖಲು ಉಳ್ಳೇರು ಮುಳು ಉಂತಲಿ ಬೆಲುವಾಯಿ ಮುರ್ಕಾ ಪಾಲಿಕೆ ದಾಖಲೆ ಶಂಕು ಪೂಂಜ ಕರೆಕ್ಟ್ ಮುನಿಯಾಲ್ ದಾಖಲೆ ದೇವ ಪೂಂಜ ಕರೆಕ್ಟ್ ದೇವ್ ಪೂಂಜ ಕರೆತ್ತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನೇರ್ಲು 11:60 12:91 ಶಂಕು ಪೂಂಜ ಕರೆತ್ತ ಅಣ್ಣ 3 ಪೇರ ಲಕ್ಷ್ಮೀದಾಸ್ ಸೆಟ್ರನಲ್ಲಿ ದೇವ ಪುಂಜಕರೆ ಶಂಕು ಪುಂಜಕರೆ ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಸೆಟ್ರನ್ 2 ನಂಬರ್ ತೆಲ್ಲಿಗೆ ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ತಕ್ಕಲು ಬರೋಡಣ್ಣ ಅರ್ಧ ಗಂಟೆ ಮಿನಿಟ್ಲಿ ಎತ್ತೊಂದಿಲ್ಲ ಇಂಗ್ಲು ದಾತಿ 3 ಪೇರ ತಕ್ಕಲು ಬತ್ತೇರು ದಾದೆ ಹಲೋ ಮಾವಿರ್ರೆ ಓ ಬತ್ತಾರಾ ಬತ್ತೇರು ಹಾಂ ಅಣ್ಣ ಈ ಸಾಲದ ಬೆರಿಕೆ 3 ಪೇರ ದಾಖಲೆ ದೇವ ಪೂಂಜ ಕರೆಕ್ಟ್ ಉಳಿಪಾಡೆ ಪುಲ್ಲು ಬೀಡು ದಾಖಲೆ ಶಂಕು ಪೂಂಜ ಕರೆಕ್ಟ್ ಅತ್ತೆ ಸರಿ ಹಾಂ ನೆತ್ತ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದಾಗಲ ಸಾಲು ಸಾಲು ಬರೋಡತ್ತ ಹರೆಕಳ ಕೈಡಲು ಮಿಥುನ್ ಯಮರೈಕಲ್ 1 ನಂಬರ್ ತೆರಲಿಲ್ಲ ನಂದಲ್ಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ ತೆರಲಿಲ್ಲ 10 ಮನ್ಮಥ್ ಸೆಟ್ರನ 2 ನಂಬರ್ ತೆರಲಿಲ್ಲ ಶ್ರೀಪೋಳಾಲಿ ಓ ಶ್ರೀಪೊಲಾಲಿ ಬಿರಾವು ಗುತ್ತು ಸರಿ KP ಬೊಲ್ಲ ಪ್ರಿನ್ಸ್ ದಾಖಲೆ ಅಕ್ಷರದಾಲ ಅಂಚನೆ ಉಂಡು ಓ ತಾನೆ ಅಕ್ಷರ ಅಂಚನೆ ಉಂಡು ಒಂದು ಅಣ್ಣ ನೆತ್ತ ಬೆರಿಕ ಅರೆಕಾಲ ಕೈಲಿ ಗೊತ್ತು ಮಿಥುನ್ ಯಮರೈಕುಲ್ನ 1 ನಂಬದಿರುಳ್ಳ ನಂದಲಿಕ ಶ್ರೀಕಾಂತ ಭಟ್ನ 2 ನಂಬದಿರುಳ್ಳ ಹತ್ತೂರು ಮನ್ಮಥ್ ಜಯಶೆಟ್ನ 2 ನಂಬದಿರುಳ್ಳ ಶ್ರೀ ಪೊಲಾಲಿ ಬಿರಾವು ಗುತ್ತು KP ಬೊಲ್ಲ ಪ್ರಿನ್ಸ್ ದಾಖಲ ముఖంలో దానండి హలో ఏరియా ఓయ్ ಓ ಕಾರ್ಯಕ್ರಮ ಇದ್ಯಾವ ಹಾಕಿನ ಕ್ರಮ ನಿಜ ಕಾರ್ಯಕ್ರಮ ಇಜ್ಜಿ ಮುಕ್ಕಲ್ ದಾನೆ ಅಂಡ್ ಬುಡ್ರಾನೇನಾ ಉಂತಿಲೆ ಬಿಡ್ಪೇರಿ
ಅನ್ನತ್ತ ಬೆರಿತ ಸಾಲದಾಗ್ಲಿ ಬಲೆ ಕರೆತ ಉಲೆ ಬಲೆ ಹರೆಕಳ ಕೈಡಲ್ ಗೊತ್ತಾಗಲ್ಲ ನಂದಳಿಕೆ ಅಲ್ಲ ಹತ್ತು ಮನ್ಮಧ್ಯ ಸೆಟ್ರ ಶ್ರೀ ಪೊಳಲಿ ಗೊತ್ತು ಪೊಳಲಿ ಬಿರಾ ಗೊತ್ತಾಗಲ್ಲ ಅನ್ನಂತ ಬೇರೆ ಮಲ್ಲ ಸಾಲದಾಗ್ಲಿ ಸುರತ ಸಾಲದಾಗ್ಲಿ ಬರಡು ಹರೆಕಳದಾಗಲ್ಲ ನಂದಳಿಕೆ ಬೀಲ ಹರೆಕಳ ಎ ನಂದಳಿಕೆ ಬಿ ಬಲೆ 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 ಕರೆತ ಉಲೆ ಬಲೆ ಉಂತವಡಿ ಉಂತ ಒಂದು ಆಪಜಿ ಉಂತವಡಿ ಅಡೆಗೆ ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ದುಂಪಾರಜಿ ದುಂಪಾರಜಿ ಅಡೆಗೆ ಅಡೆಗೆ ಅಣ್ಣ ಪತಮಾರಜಿ ದುಂಬು ನಿಖಿಲ್ ಅಡಿಗೆ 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 ಅಡೆ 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 ಸರಿ ಮಲ್ಪಲೆ ಅಡೆ ಸರಿ ಮಲ್ಪಲೆ ಫಿರ ಪಾರಜ್ಜೆ మూడు పేర దక్కల దేవ పుంజ కరెక్ట్ ఓలేపాడి పుల్ల వీడి దక్కల శంకు పుంజ కరెక్ట్ శంకు పుంజ కరెత్త శంకు పుంజ కరెత్త శంకు పుంజ కరెత్త ಒಲೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ 2 ನಂಬರ್ ದೇರ್ಲು 1195 1247 ದೇವಪುಂಜ ಕರೆತ್ತ ಹಲೋ ಹಲೋ ಕರೆಕಾಲಿಯಾ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಇರುತ್ತದೆ ಜಮ್ಮ ದಯವಿ ಗಮನಿಸ್ತಾರೆ ಅರ್ಧ ಗಂಟೆ ಎದು ಮಣಿಕ್ಲೆ ಪಣನಿಲ್ಲ ಒಂದು ಅಲ್ಲ 10 ಸತ್ತೆಲ್ಲ ಎತ್ತದಾಂಡು ಬತ್ತೆರ ಒಂಜಿ ಎರ್ಲಿನ ಕರೆಕ್ಟ್ ಒಂಜಿ ಬಾಲ್ದಾಗಲ ಬತ್ತೆ ನಂದಳಿಕೆದಾಗಲ ಬರೋಡು ಹರೆಕಳದಾಗಲ ಬತ್ತೇರಿ ಅಣ್ಣ ನಂದಳಿಕೆದಾಗಲ ಬಲೆ ಐನೇ ಬೇರಿಕ ಹತ್ತೂರದಾಗಲ್ಲ ಶ್ರೀ ಪೊಳಲಿ ಬಿರಾವು ಗೊತ್ತದಾಗಲ್ಲ ಅಂದೆ ಐನೇ ಬೇರಿಕ ಬಲ್ಲದಲ್ಲಿ ವಿಭಾಗದ ಸ್ಪರ್ಧೆಗೆ ಉಡುಪಿ ಕಕ್ಕೊಂಜೆ ರಾಧಾ ನಿಲಯದಾಗಲ್ಲ ಶಿಬರೂರು ಮುಟ್ಟಿಕಾಲ್ದಾಗಲ್ಲ ಬೈಲು ಕೌಡೂರು ಕೋರಿ ಪಡಪದಾಗಲ್ಲ ಮಿಯಾರ್ ಬೋರ್ಕಡೆ ಅನುಗ್ರಹ ಪ್ರಭಾಕರ್ ಶೆಟ್ರಲ್ಲ ಪದವು ಮೇಗಿನ ಮನೆ ತಗಲ್ಲ ಬೈಲು ಕೌಡೂರು ಕೋರಿ ಪಡಪದಾಗಲ್ಲ ಸುರತ್ಕಲ್ ಪಂಚಾಯತಿನದಾಗಲ್ಲ ಶ್ರೀ ಪೊಳಲಿ ಮಗರು ಗೊತ್ತದಾಗಲ್ಲ ಬಲ್ಲದಲ್ಲಿ ವಿಭಾಗದ ಸ್ಪರ್ಧೆಗೆ ತಯಾರಿ ಪಡನೆ ನಾವೆರ್ದ ಇಲ್ಲಿ ವಿಭಾಗ ನೀನು ಕೂಟೋಡು 42 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿದ್ದೀರಿ 4 ಜೊತೆಯಲ್ಲಿ ಕೂಟೋಡು ಹೊಲಿದೇರಿ ನಾವೆರ್ದಲ್ಲಿ ಸೆಮಿಫೈನಲ್ ಕಾರ್ಯದೆಪ್ಪರ ಶ್ರೀಶಂಕರ ಮೂಡು ಪ್ರೇರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರು ಉಳೆಪಾಡಿ ಪೊಳ್ಳೋಡಿ ಬಿಡು ಉದಯ್ ಶೆಟ್ರು ಪದವು ಕಾರಣಕ್ಕ ಫ್ಲೇವಿ ಡಿಸೋಜರಿ ಬರ್ಪಾರ ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ 1 ನಂಬರ್ ದೇರ್ಲು ದೇವಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆಕ್ಟ್ ನಂದಲ್ಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ ದೇರ್ಲು ನೆತ್ತವರಿಗೆ 10 ಮನ್ಮಥ್ ಸೆಟ್ನ 2 ನಂಬರ್ ದೇರ್ಲು ಶ್ರೀಪೊಳಲಿ ಬಿರಾವ್ ಗೊತ್ತು ಕೆಪಿ ಬುಲ್ಲಾ ಫ್ರೆಂಡ್ಸ್ ಹಾಕಲ ತಯಾರವರು ಅನ್ನ ನೆತ್ತ ಬಿರ್ತ ಸಾಲ್ದಾಗಲ್ಲ ಬರೋಡು ತಡಮಲ್ ಬರಬಲ್ಲಿ ಬತ್ತೇರಾ ಬತ್ತೇರಿ ಕರೆಕ್ಟ್ ಬತ್ತೇರಿ ಬತ್ತೇರಿ ಸರಿ
ಬೆರಿತು ಸಾಲದಾಗಲ ಬೋಡಣ್ಣ ಹಲೋ ನೆತ್ತ ಬೆರಿತು ಸಾಲದಾಗಲ ಬೋಡು ಹತ್ತೂರ್ಲ ಪೊಳಲಿ ಬಿರಾವು ಗೊತ್ತದಾಗಲೆ ಲೆತ್ತ ಪಂಡ ಪಂಡ ಪಂಡರು ನೆತ್ತ ಬಿರಿದಾಗಲ ರೆಡಿ ಪೋಡು ಪನ್ನೆ ಒಂಜಿ ಐನನೆ ಸರ್ತಿ ಲೆತ್ತದ ಆಂಡು ಆಣತೆ ಪಂತ ನೆಂಪಲ್ ತಗೊಂಡು ಗಾತೆ ನಮಕ್ ಮನ್ಪಂದ ಕುಲ್ಲರಾಪ ಜೊತೆ ಪುದಾರ ಪಣ್ಣು ಒಂದಿಪ್ಪಣ ನಂಕ್ ಮಣಿಪಂದ ಕುಳ್ಳರಾಬುಜಿಂದ ತಣ್ಣ ಬಾಕಿ ದಾಖಲೆ ಒಂಜಿ ಅರ್ಥ ಅವಡತ್ತ ಕಂಬಳ ಬೇಗ ಉಂಡ ಮರಗಲೇ ನೆನಪು ಮಲ್ತೊಂದು ಇಪ್ಪಡಾಬು ಮನುಷ್ಯನು ಈ ನಿದ್ರೆ ಅಂದವನ್ನು ಪೊರ್ತುಂಡು ಆ ನಿದ್ರೆ ಮಲ್ಪರಿ ಜಿಂತ ಕಂಬಳಾಡು ಬಲ್ಲುದ ಮಲ್ಲರಣ ಈ ಸಾಲದ ಬೇರಿಗೆ ಬಲ್ಲುದ ಎಲ್ಲಿರಣ ಸಾಲಣ್ಣ ಅಂದ ಶಿಬರೂರು ಮುಟ್ಟಿ ಕಲ್ಲದಾಗಲ ಉಡುಪಿ ಕಕ್ಕಂಜಿದಾಗಲ ಸುರುತ ಸಾಲಿಗೆ ಬರಡು ಬಲ್ಲುದ ಎಲ್ಲಿರಣ 4 ಸಾಲದ ಬೇರಿಗೆ ನಾವರದ ಮಲ್ಲಿರಣ ಸೆಮಿಫೈನಲ್ ಸಾಲ ಕರೆಕ್ಟ್ ತಯಾರವನಲ್ಲಿ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ನಲ್ಲಿ ದೇವಪುಂಜಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಸಂಕುಪುಂಜಕರೆ ಅಂದ ಸಂಕುಪುಂಜಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರಲು ದೇವಪುಂಜಕರೆ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ನ ಬಲ್ಲದ ಮಲ್ಲಿರಲು ಐತ ಬಿರಿಕ್ ಹತ್ತೂರು ಮನ್ಮತ ಜಯಶೇಟರ್ನ ಬಿ ಪೊಳಲಿ ಬಿರಾವ್ ಗೊತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ದಕ್ಕಲೆ ಐನ ಬಿರಿಕ್ ಬಲ್ಲುದಲ್ಲಿ ಸಾಲು ಐತ ಬಿರಿಕ್ ನಾವೆರ್ದ ಮಲ್ಲರನ ಸೆಮಿಫೈನಲ್ದ ಸಾಲ್ ಹರಕಲ ಕೈಂಡಲ್ ಗೊತ್ತು ಮಿಥುನ್ ಎಂಬರೈಕಲ್ ವಿಜಯ ನಂಬರ್ದಲ್ಲೂ ದೇವಪುಂಜ ಕೆರೆಟುಲ್ಲ ಸಂಕುಪುಂಜ ಕೆರೆಟ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲದ ಮಲ್ಲ ಇರಲಿಲ್ಲ ಅಣ್ಣ ನಿತ್ತ ಬೆಳೆಸಾಲ್ದಾಗಲ್ಲ ಹತ್ತೂರದಾಗಲ್ಲ ಶ್ರೀಪೊಳಲಿ ಬಿರಾವು ಗೊತ್ತದಾಗಲ್ಲ ಬಲೆ ಬಲೆ ಕರೆತ್ತಲ್ಲ ಬಲೆ ಐತೆ ಬರೀಕ್ ಬಲ್ಲದಲ್ಲಿ ಇರಲ್ಲ ಸಾಲು ಬಲ್ಲುದ ಎಲ್ಲಿರನ ಸಾಲದ ಬಿರಿಕ್ ನಾವಿರದ ಮಲ್ಲಿರನ ಸೆಮಿಫೈನಲ್ ಸಾಲು ತಯಾರಿಪಡು ಉಡುಪಿ ಕಕ್ಕುಂಜಿ ರಾಧಾ ನೇಳದಾಗಲ್ಲ ಶಿಬರೂರು ಮುಟ್ಟಿ ಕಲ್ದಾಗಲ್ಲ ಅಂದೆ ತಯಾರ್ದು ಪುಡಣ ಬಲ್ಬಿಚ್ಚು ಕೊರ್ಲೆ ಹರೆಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಯಮರೈಕಲ್ನಲ್ಲೂ ದೇವಪುಂಜ ಕರೆಟುಲ್ಲೇರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಟುಲ್ಲೇರೆ ನೇತ ಬೆಳೆಸ್ತಾಗಲ್ಲ ಹತ್ತೂರದಾಗಲ್ಲ ಶ್ರೀಪೊಳಲಿ ಬಿರಾವು ಗೊತ್ತದಾಗಲ್ಲ ಬಲೆ ಬಲೆ ಕರೆತ್ತಲ್ಲ ಬಲೆ ತಿರ್ಗಾರಜ್ಜಿ ಅಡಿಗೆ ಪಿರಮಲ್ ಅಡ್ಡಬಾದಾಗ ಒಟ್ಟು ಬಲೆನಾ ಪಿರಮಲ್ ಒಟ್ಟು ಬಲೆ ಬೊಡ್ರನೆ ತಯಾರಾದ ಬರೋದಿಲ್ಲ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಯಮರೈಕಲ್ನಲ್ಲಿ ದೇವಪುಂಜಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲಿ ಸಂಕುಪುಂಜಕರೆ ಇಂಥ ಕಂಬಲ 2 ಜನ ಇರುತ್ತೀಚ ಮಾಡ್ರಂಗಿಲ್ಲ ಆಜಾರೆ ಕೊಲ್ದ ನಿಶಾನಿಗೆ ನೀರು ಪಾಡ್ದಿರ ಬಲೆ ಒಟ್ಟು ಬಲೆ ರಡ್ಡು ಬಲೆ ಒಟ್ಟು ಬಲೆ ಬುಟ್ರನೆ ಅಣ್ಣ ಜೂರ್ ಪಿರಂತ್ಲೆ
ಒಟ್ಟು ಬಲೆ ಎರಡು ಬಲೆಗಳು ಒಟ್ಟು ಬಲೆ ಬುಟ್ಟಿನೆ ಬಲೆ ಲೆತ್ತೋ ನೀ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ ಬಲೆ ಲೆತ್ತೋ ನೀ ಗಂಟೆ ಅಂತಲ್ಲ ಎರಡು ಬಾಲ್ದಾಗಲ್ಲ ನಾವಿರ್ದ ಎಲ್ಲಿರಲಿನ ಸೆಮಿಫೈನಲ್ದ ಕರೆದೆ ಬರಡು ನಾವಿರ್ದ ಎಲ್ಲಿರಲಿನಾಗಲಿ ಮುನಿಯಾಲ್ದಾಗ್ಲೇರು ಶ್ರೀಶಂಕರ ಮೂಡುಪೇರಾರದಾಗಲಿ ಬರಡು ಉಳಿಪಾಡಿ ಪುಲ್ಲೋಡಿ ಬೀಡದಾಗಲಿ ಬರಡು ಪದವ್ ಖಾನಡ್ಕದಾಗಲಿ ಬರಡು ನಾವಿರ್ದ ಎಲ್ಲಿರಲಿನ ಸೆಮಿಫೈನಲ್ದ ಕರೆದೆ ಬರಡು ಬಲೆ ಲೆತ್ತು ನೀ ಅಣ್ಣ ಎರಡು ಬಾಲ್ದಾಗಲ್ಲ ಸಹಕಾರ ಕೊಡು ಎರಡು ಬಾಲ್ದಾಗಲ್ಲ ಒಟ್ಟು ಬಲೆ ಬುಟ್ಟಿನ ನಾನು ಎರಡು ಬಾಲ್ದಾಗಲ್ಲ ಉಂತಲೆ ಅಣ್ಣ ಪದವು ಕರ್ನಾಟಕದಾಗಲಿ ಬರೋರು ನಾವಿರ್ದು ಎಲ್ಲಿರಲಿನ ಸೆಮಿಫೈನಲ್ದ ಕರೆದೆ ಬರೋಡಣ್ಣ ಪದವು ಕರ್ನಾಟಕ ಪ್ಲೇವಿ ಲೇಸೋದೇರ್ನ ಉಂತಲೆ ಪಿರವಲ್ ಪ್ರೇಜಿ ಬಲೆ ಗಂಟೆ ಅಂತಲೆ ದೇವ್ ಪೂಂಜಕ್ಕರ ಹರಕಳ ಕೈಡಿಯಲ್ಲಿ ಗುತ್ತದಾಗಲಿಗೆ ಸಂಕು ಪೂಂಜ ಒಟ್ಟು ಬಲೆ ನಂದಲಿಕ್ಕೆ ಬಿಯರ್ಲೆಗ್ ನನ್ನ ಪಿರವಲ್ ಪರೆ ಜೀತ ಬಿಟ್ರೆ ಬಲೆ ಲೆತ್ತು ನೀ ಉತ್ತೊಂಡು ಆಪಡ ಅಣ್ಣ ಪಿರವರಜ್ಜಿ ಅಡೆಗೆ ಅವು ಒವ್ವೆ ಕಾರಣಗಳು ಪಿರವಲ್ ಪೋಡ್ಚಿ ಉಂತಲ್ಲಡೆ
ಓವೇ ಕಾರಂಗ್ಲ ಪಿರಬರ ರಜ್ಜರು ಬಿಡ್ಪೇರಾ ರಜ್ಜೆ ಮನ್ಪಾಯ್ತು ಮನ್ಪಾಯ್ತು ಓ ಅಂದ್ರೆ ರೆಡ್ಡೆ ಬಲ್ದಾಗಲ ಜಾಗ್ರತೆ ಅಂತ ನೋಡು ಪ್ರತಿ ಸರ್ತಿ ದಾದೆ ಆ ಪೂಜೆ ನಿಂಗೆ ಗೊಬ್ಬೆ ಮಾಡಿ ಒಟ್ಟಿಗೆ ಆಪಣ ಉಂತದ್ದು ಗೊರಲೇ ಇಲ್ಲ ಸರಿ ಮಲ್ತು ಗೊರಲೇ ಇಲ್ಲ ಪ್ರತಿ ಸರ್ತಿ ಆ ಪೂಜೆ ಓ ಒಂದು 5 ಜನ ಗೊಬ್ಬೆ ಬಣ್ಣ ಇಂಚಿ ನಾವು ಒಂಜಿ ಎರಲ ಉಂತದ್ದು ಗೊರಲೆ ಎರಲು ಉಂತು ಜನ ಉಂತು ಬಾ ನಮ್ಮ ಎರಲು ನಮ್ಮ ಉಂತಾಗ ನಮ್ಮ ಬೊಕ್ಕರನ ಎರಲು ನಂಗೆ ಬಡ್ಚಿ ಓ ಅಂತ ಸಹಕಾರ ಕೊರಲೆ ಓಡೆ ಬೋಡ ಅಲ್ಪ ಉಂತದ್ದು ಕೊರಲೆ ಇಲ್ಲ ತುಕ್ಕ ಬಲಿ ಬಲಿ ಲೆತ್ತೋನಿ ಒಟ್ಟು ಬಲ್ಲಿ ರೆಡ್ ಬಾಲ್ದಾಗ ಒಟ್ಟು ಬಲ್ಲಿ ಬಿಟ್ರೆ ನಾನು ರೆಡ್ ಬಾಲ್ದಾಗಲ್ಲ ಗಂಟೆ ಅಂತೋಳು ಮಿಲಾನೆ ಬಲಿ ಅಂಚ ಪತ್ತೊಂದೇ ಪೊಂಡ ಆಪಂಡ ಲೆತ್ತೋನಿ ನನ್ನ ಪಿರಮಲ್ ಪೆರಜ್ಜಿ ಅಡೆಗೆ ಸರಿ ಮಲ್ಪಡು ಅಡೆಗೆ ಅಡೆಗೆ ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪಲೆ ಬಿಡ್ಪೇರೆ ಒಂಚೂರು ಅಂದ ನೆತ್ತಿ ಬಲ್ಲೊಂಚೂರು ಸರಿ ಕಟ್ಟೊಂದುರ್ಲೇರ್ ಅಂದೆ ಒಂದು ಸಾಲ ಎತ್ತು ಪನ್ನಲ್ಲೇ ಬಿಡ್ಪರ ನೀನು ಓ ಇನ್ನು ಬುಡ್ದಾಯಕ ಪನ್ಕರ ಒಂದು ಸಾಲ ಎತ್ತು ಪನ್ನರ ಉಂಡು ಪನ್ಲೆ ಅಂದ ಭಾಗವಹಿಸಿದ 47 ಜೊತೆ ನಾವೆರ್ದೆ ಇಲ್ಲಿ ಇರಲಿಡ 4 ಜೊತೆ ಇರಲು ಕೂಟೋಡಿದಾರಣ್ಣ ನಾವೆರ್ದೆ ಇಲ್ಲಿ ಸೆಮಿಫೈನಲ್ ಸಾಲ ಎಂಚ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗಳ ಮುನಿಯಾಲ್ ಉದಯಕುಮಾರ್ ಶೆಟ್ರಿಗಿಲ್ಲ ಶಂಕು ಪೂಂಜಕರೆ ಮುನಿಯಾಲ್ದಾಗಲಿಗೆ ದೇವ್ ಪೂಂಜಕರೆ ಶ್ರೀಶಂಕರ ಮೂಡುಪೆರಾರದಾಗಲಿಗೆ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ ರೆಡ್ಡ ನಂಬರ್ ಇರಲಿಲ್ಲ ಪದವ್ ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ 1ನೇ ನಂಬರ್ ಇರಲಿಲ್ಲ ಶಂಕು ಪೂಂಜಕರೆ ಪದವ್ ಕರ್ನಾಟಕ ದೇವ್ ಪೂಂಜಕರೆ ಉಳೆಪಾಡಿ ಪುಲ್ಲೋಡಿ ಬಿಡುಗು ಇದ ಬಿಟ್ರೆ ರೆಡ್ ಬಾಲ್ದಾಗಲ್ಲ ಬಿಟ್ರೆ ಪೊರ್ತಾನ ರೆಡ್ ಬಾಲ್ದಾಗಲ್ಲ
ಅಣ್ಣ ಬಿಟ್ರನೆ ಉಂತಲೆ ಅಡಿಗೆ ಸರಿ ಮಲ್ಪಲೆ ಉಂತಲೆ ಆತು ಪಿರಪೋಡು ಬಂದಿಜ್ಜಿ ಬಿಟ್ರನೆ ಅಣ್ಣ ರಡ್ ಬಾಲ್ದಾಗಲ್ಲ ಬಿಟ್ರನೆ ಚೂರು ಗಂಟು ಬನ್ನಾಗ ಚೂರು ಗಟ್ಟಿ ಮಲ್ತ ನೋಡಿ ಏರ್ಲೈನ್ ಅಂಚ ಗಂತು ಬುಡ್ರೆ ಬಣ್ಣ ಅಂಚ ತಿರ್ಗಂಡು ಆಪುಂಡ ಉಂತಲೆ ಅಡೆಗೆ ಉಂತಲೆ ಆತ ಪಿರಮಲ್ ಪಿರೆ ಉಂಡ ದಾದಾ ದುಮ್ಮಿ ಪಿರ ಪಲ್ತೊಂದೆ ಪುನ ಪೊಡ್ತಾಜ ರಡ್ ಬಾಲ್ದಾಗಲ್ಲ ಅಡೆ ಉಂತಲೆ ಬಿಟ್ರನೆ ಪಿರುಮಲ್ ಒಡೆ ಬೋರ್ಡ್ ಅಡಿಗೆ ಪತ್ತದು ಉಂತಲೆ ಗಂಟೆ ಉಂತಲೆ ಸಂಕು ಪೂಂಜಕರ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಿ ಇರ್ಲಿಕ್ಕೆ ದೇವ್ ಪೂಂಜಕರ ಹರೇಕಳ ಕೈಡಿಲ್ ಗೊತ್ತು ಮಿಥುನ್ ಯಮರೈಕಲ್ನ ಒಂಜಿನಿ ನಂಬರ್ದಿರ್ಲಿಕ್ಕೆ ಲಿತ್ತುನಿ ಮಿಲಾನೆ ಬಲೆ ಪಂಚ ಪುರ್ತ ಬಲಿ ಸಭಾ ಕೈಟ್ ಬಲಿ ಉಂತಲೆ ಬಿಡ್ಪೇರ ಸರಿ ಮಲ್ಪಲೆ ಅಂಚ ನಡಪುಳ ಒಂದೇ ಪೋಂಡ ಆಪುಂಡ ಕೂಡಲ ಸೆನ್ಸರ್ ದಾಡಿಗೆ ಪೋಯಾರ್ ನಿಗಲು ಸೆನ್ಸರ್ ದಾಂಟೊಡ್ಚಿ ದಾದಾ ದುಮ್ಮ ಪಿರ ಪೋಂದೆ ಅಪ್ಪುನ ಜಾಬ್ಜಿ ಅಣ್ಣ ಬುಡ್ರಾಣಿ ಬರೋ ರಡ್ ಬಾಲ್ದಾಗಲ್ಲ ಪೊರ್ತಾಜೆ ರಡ್ ಬಾಲ್ದಾಗಲ್ಲ 15 ನಿಮಿಷ ಅಡೆಗುಂತಲೆ ನಿಗಲ್ ದುಂಪೋರ್ಚಿ
ಉಂತಲೆ ಉಂತಲೆ ನಿಗಲು ಕುಡಲ ಆಡೆ ಸೆನ್ಸರ್ ದಡಿಗೆ ಪೋಪರ್ ಕಡಿಕ್ ಗಂತದ ಎದುರು ಬರಡ್ಚಿ ರಡ್ಡು ಪಾಲ್ದಾಗ್ಲಿಗೆಲ್ಲ ನಿಗಿಲ್ ನೀರ್ಲಿನ ಸಮಕ ಇಟ್ಟು ಉತ್ತದ ಕೊರ್ಲೆ ಉಂತಲೆ ಉಂತಲೆ ಪನ್ನೆಡೆ ಉತ್ತಲೆ ಪ್ರತಿ ಸರ್ತಿಲ ದುಮ್ಮೆ ಬಿರ ಫೋನ್ ದೆಪ್ಪನ ದಾದ ಪುರ್ತಾಜ ಕಡೆ ತೊಂಜಿ ನಿಮಿಷ ಅಣ್ಣ ಕಡೆ ತೊಂಜಿ ನಿಮಿಷ ನಿಲ್ತಾ ಇರೋದು ಕೊರಡೆ ಇರ್ಲೇನು ಹರೆಕಳ ಕೈಡಿಯಲ್ಲಿ ಗುತ್ತದಾಗ್ಲಿಗೆ ದೇವ್ ಪುಂಜಕರೆ ನಂದಲಿಕ್ಕೆ ಬಿ ಇರ್ಲಿಕ್ಕೆ ಶಂಕು ಪುಂಜಕರೆ ಹರೆಕಳೆ ಕೈಡಿಯಲ್ಲಿ ಗುತ್ತು ಎ ಇರ್ಲು ದೇವ್ ಪೂಂಜ ಕರೆಟುಲ್ಲೇರು ನಂದಲಿಕ್ಕೆ ಬಿ ಇರ್ಲು ಶಂಕು ಪೂಂಜ ಕರೆಟುಲ್ಲೇರು ಉಂತಲೆ ಉಂತಲೆ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಉಂತಲೆನ್ನ ಭಾರಿ ಪೊರ್ತು ಮಲ್ತಡೆ ಇರು ಉತ್ತರಕ್ಕೇನು ಅಂದಂದ ಅದೇ ಹಾ ಇರ್ಲಿಕ್ಕೆಲ್ಲ ಒಂಜಿ ಹಠ ಉಂಡು ಈತ ಸಮ ಉತ್ತುಂಡಲ್ಲ ಎಂಗ್ಲಿನ ಸರಿ ಉತ್ತದ ಕುರ್ಬುಜ್ ಇರುತ್ತ ನೀ ಬೇಗ ಗಂತಡು ಉತ್ತಂಡ ಬೇಗ ವೇಗದ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಚೂರು ಗಟ್ಟಿ ಮಲ್ತು ನೋಡು ಅಂಚ ತಿರ್ಗಂಡ ಆಪಡ ಹಲೋ ಓ ಓ ಉವೇ ಒಂಜಿ ಸಂದರ್ಭಡಲ್ಲ ಸಮಗೈಟ್ ಉತ್ತೋಡೆ ಇರ್ಲು ಅಂದ ಹರೆಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಯಮರೈಕಲ್ನ ಪುಂಜನೆ ನಂಬರ್ದಲ್ಲೂ ದೇವ ಪುಂಜ ಕರೆಕ್ಟ್ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರ ರಡ್ಡನ್ ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟ್ ಇತ್ತ ಬಿಡ್ರ ತಯಾರಾಪೇರು ಪೆರುಮಾಳ್ಪಡೆ ಅಡಿಗೆ ಪೆರುಮಾಳ್ಪಡೆ ಅಡಿಗೆ ಪೆರುಮಾಳ್ಪಡೆ 15 ನಿಮಿಷ ನಾನೊಂದು ಒಂದು ಬಾರಿ ಪೊರ್ತಾಂಡಿಗಿಲ್ಲ ರಡ್ಡು ಪಾಲ್ದಾಗಲ ನಿಗಲೆ ನಮಕ್ ಸರಿಯಾನಾಗ ಪನ್ಪುರಣೆ ಸಮ ಮಲ್ತು ಕುಣಬನ ಜವಾಬ್ದಾರಿ ನಿಗಲೇಗೆ ಬಲೆ ಬಲೆ ನಿಗಲೆತ್ತನೆ ನಾನು ನಿಗಲೆತ್ತನೆ ಶಂಕು ಪೂಜೆ ಕರ್ತಾಗ ಲೆತ್ತು ನೀ ಬಲೆ ಬಲೆ ಮೆಲಾನಿ ಬಲೆ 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 ಒಂಜಿ ಒಂಜಿ ಹಜ್ಜದ ಬರೋ ಮೆಲಾನಿ ಲೆತ್ತುನಿ ಮೆಲಾನಿ ಈರೆಲ್ಲ ಗೊತ್ತಾರ ಬಲೆ ಎಂಚ ಬುಡಿಯರ ಐಕ ಅಭ್ಯಾಸ ಆಂಡುತ್ತೆ ತಿರ್ಗುಣ ಅದ ನೀತು ಪೊರ್ತು ಮಲ್ತಂಡ ಉಂತಲೆ ಉಂತಲೆ ನಡತಂ ಪೋರ್ಚಿ ಅಡೇಗೆ ಸಮ ಮಲ್ಪೆ ಅಡೇಗೆ ಸಮ ಮಲ್ಪಡು ಅಂಚ ಹೋಯ್ತೋ ಒಂದು ಪೋಪರ್
ಅರಕ್ಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಅಮರೈಕಲ್ನ 1 ನಂಬರ್ ತೆರಲು ದೇವ ಪುಂಜ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರ 2 ನಂಬರ್ ತೆರಲು ಸಂಕು ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ತೆರಲು 12:26 12:56. ಹತ್ತೂರು ತಗಲ ಶೀಪುಳಲಿ ಬಿರೋಗುತ್ತು ತಗಲ ಬಲೆ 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 ಬಿಚ್ಚ ಕೊರ್ಲಿ ಹತ್ತೂರು ಮನ್ವಂತ ಜಯಶೇಟ್ರಲ್ಲ ಶ್ರೀಪುಳಲಿ ವಿರಾವ್ ಗುತ್ತು KP ಬೋಲಾ ಫ್ರೆಂಡ್ಸ್ ತಗ್ಲತೆ ಆಯ್ತು ಬೆರಿ ತಗಲಿಲ್ಲ ಬಲದಲ್ಲಿಯಾ ಅಣ್ಣ ಬಲ್ಲದಲ್ಲಿ ಸಾಲ್ ಸುರುತ ಸಾಲ್ದಾಗಲು ಉಡುಪಿ ಕಕ್ಕುಂಜೆ ಶಿಬರೂರು ಮುಟ್ಟಿಕಲ್ಲು ಬೈಲು ಕೌಡೂರು ಕೋರಿ ಪಡ್ಪಡ್ದಾಗಲ್ಲ ಮಿಯಾರ್ ಬೋರ್ಕಟ್ಟೆ ಪದವು ಮೇಗಿನ ಮನೆ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲು ಸುರತ್ಕಲ್ ಪಂಚಶನ್ಯ ಶೀಪುಳಲ್ಲಿ ಮುಗರು ಗೊತ್ತದಾಗಲು ಆಯ್ತು ಬೆರಿಕ್ ನಾವೆರದ ಮಲ್ಲೆರ್ಲನ ಸೆಮಿಫೈನಲ್ ಸಾಲ್ ಎಕ್ಕಡದ ತಡಾಬನ ತಾಂಡ್ ನನ್ನದ ತಡ ಮಲ್ಪುಜಿನ ಮನ್ನೊಂಜಿ ತೀರ್ಮಾನಕ್ಕೆ ಬರೋಡು ನಮ್ಮ ಅಂದ ಇರು ಕೆಲವು ಸಂದರ್ಭ ಉತ್ತುಜಿ ನಮಕ್ ಅರ್ಥ ಆಪುಂಡು ಅಂದ ಉತ್ತುನ ಇರ್ಲಿಕ್ಕೆ ನಮ್ಮ ತಡ ಮನ್ ಪರೆಜ್ಜಿ ಬತ್ತಲಿಕ್ಕನೆ ಬಲ್ಲಿಗಿತ್ತು ಕೊರಡು ಸಮಾ ಕೈಟಿತ್ತನ ರಡೇ ಸರ್ತಿ ಬತ್ತಿ ಕುಡ್ಲಿಕ್ಕೆ ಫನ್ಮುನೆ ಪಿರಬೋರೆಜ್ಜಿ ಅದಾ ಹತ್ತೂರು ಮನ್ಮಥ ಜಯಶೇಟ್ರ 2 ನಂಬರ್ ದೇರ್ಲು ದೇವ ಪುಂಜ ಕೆರೆಟುಲ್ಲ ಸರಿ ಸಂಕು ಪುಂಜ ಕೆರೆಟ್ ಶೀಪುಳಲಿ ಬಿರವು ಗುತ್ತು KP ಬೋಲಾ ಫ್ರೆಂಡ್ಸ್ ತಗಲ ಇರಲಿಲ್ಲ ಅಂದೆ ಅಣ್ಣ ಉಡುಪಿ ಕಕ್ಕುಂಜದಾಗಲ್ಲ ಶಿಬರೂರು ಮುಟ್ಟಿಕಲ್ಲದಾಗಲ್ಲ ಬೋರ್ಡನ ದೇವ್ ಪೂಂಜಕರೆ ಹತ್ತೂರು ಮನ್ಮಥ ಜಯಶೇಟ್ರನ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲಿಕ್ಕೆ ಸಂಕು ಪೂಂಜಕರೆ ಶೀಪೊಳಲಿ ಬಿರಾವು ಗುತ್ತು KP ಬೋಲಾ ಫ್ರೆಂಡ್ಸ್ ತಗ್ಲಿಕ್ಕೆ ಬಲಬಿಚ್ಚ ಕೊರ್ಲಿ ನಲ್ಲ ಗುರ್ತಿದ್ದೀರಾ ಸಂದರ್ಭ ತಿರಂಚ ಅಂದ ಅಂದ ಸರಿ ಒಂಜು ಪಾಲ್ದಾಗ ಬಲಬಿಚ್ಚ ಕೊಡ್ತೀರಿ ಇದು ಬಿರಿಕ್ ಬಲ್ಲದ ಇಲ್ಲೇ 4 ಸಾಲ ಅಂಡ ಮತ್ತೆ ಸೆಮಿಫೈನಲ್ ಸ್ಪರ್ಧೆಯಲ್ಲಿ ಪ್ರಾರಂಭ ಅಂದ ಚೂರು ಬೇಗ ಬರೋಡು ಬೇಗ ಸಾಲು ಸುರಾವಡು ಸೆಮಿತ್ತ ಸಾಲು 4 ಗಂಟೆಗೆ ಸುರಾಂಡ 5 ಗಂಟೆಗೆ ಫೈನಲ್ ದೇರ್ಲು ಎಂಟ್ರಿ ಆದಪ್ಪ ಅಂದ 10 ನಿಮಿಷ ಹಿಡಿದು ದುಮ್ಮು ಬಾರೇಜಿ ಅದೇ ಅಂದ ಮುಜರ ಗಂಟೆ ಅಂಡ್ ಅದೇ 10 ನಿಮಿಷದಲ್ಲ ಮಲ್ತಂಡ ನನ್ನ 2.5 ಗಂಟೆದ ಕಂಬಳ ಉಂಡು
ಅದೇ 5 ಗಂಟೆಗೆ ಫೈನಲ್ದ ಸ್ಪರ್ಧೆ ಮುಗಿತದೆ. ಬಹುಮಾನಗೂ ನಮ್ಮ ವೇದಿಕೆಗೆ ಪೋಡು. ಅಡೆಗುಂತಳಿ ಬಲೆ ಬುಡನೆ ಲೆತ್ತೋನಿ ಅಣ್ಣ ಬೇಸಲ್ದಾಗ ಬರ್ತಾರ. ಉಡುಪಿ ಕಕ್ಕುಂಜೆ ಶಿವರವರು ಮುಟ್ಟೆ ಕಲ್ಲು 3 ನಿಮಿಷದಲ್ಲೇ ಬುಡ್ದ ಹೊಡೆಯರು 4 ಇರಲು ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ಲ ಚಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ಲ ನೆತ್ತೆ ಬೇರೆ ಸಾಲಿಗೆ ತಯಾರವಡಣ್ಣ. ಬಲೆ ನಿಖಿಲ್ ಬಲೆ ಒಟ್ಟು ಬಲೆ 2 ಬಾಲ್ದಾಗ ಒಟ್ಟು ಬಲೆ ಒಟ್ಟು ಬಲೆ 2 ಬಾಲ್ದಾಗ ಒಟ್ಟು ಬಲೆನಾ ಬಲೆ ಶಂಕು ಪೂಜೆ ಕರೆತ ಬಲೆ ಲೆತ್ತೋನಿ ಬರ್ಡೆ ಅಣ್ಣ ಗಂತಕ್ಕೆ ಬಲೆ ಗಂತಕ್ಕೆ ಬರಲ್ಲ ತಡದಯ ಮಲ್ಪ ಒಟ್ಟು ಬಲೆ 2 ಬಾಲ್ದಾಗ ಒಟ್ಟು ಬಲೆನಾ ದೇವ್ ಪುಂಜಕರೆ ಹತ್ತೂರದಾಗ್ಲಿಗೆ ಶಂಕು ಪುಂಜಕರೆ ಶ್ರೀ ಪೊಳಲಿ ಬೇರೆ ಹೋಗುತ್ತದಾಗ್ಲಿ ಬಲೆ ಉತ್ತೊಂಡು ಆಪಂಡ ಲೆತ್ತೋನಿ ಬಲೆ ಬುಡ್ಡನೆ ಅಣ್ಣ ಶಿವರವರು ಮುಟ್ಟಿ ಕಲ್ದಾಗಲು ಬರೋಣ. ಉಡುಪಿ ಕಕ್ಕುಂಜದಾಗಲೂ ಲೇರಿ ಶಿವರವರು ಮುಟ್ಟಿ ಕಲ್ದಾಗಲು ಬರೋಣ. ದೇವ್ ಪುಂಜಕರೆ ಹತ್ತೂರದಾಗ್ಲಿಗೆ ಶಂಕು ಪುಂಜಕರೆ ಶ್ರೀ ಪೊಳಲಿ ಬೇರೆ ಹೋಗುತ್ತದಾಗ್ಲಿ ಗಂಟೆಡುಂತಲೆ ಲೆತ್ತುನು ಒಂಜೇ ಅಜ್ಜೆ ಉಂತಲೆ ಉಂತಲೆ ನನ್ನ ಪೆರುಮಾಳ್ಪುರ ಜಡೆಗೆ ಸರಿ ಮಲ್ಪಡು ಈಗ ಸರಿ ಮಲ್ಪಲೆ ಸಮ ರೆಡ್ ಪಾಲ್ದಾಗೆಲ್ಲ ಬಾರಿ ಪೊರ್ಲು ಉಡುತ್ತದು ಕೊರಪೇರು 1 ಮಿನಿಟ್ ತಲೆ ಬಿಡ್ಪೇರುತ್ತೆ.
ಸೆನ್ಸಾರ್ದ ಬಾಕಿಲ ಮುಟ್ಟ ಪೋಯರದ ಚೂರು ಚೂರು ಬಂದು ಮೂಲೆ ಉಂತಲೆ ನಾ ಶಿಬರೂರು ಮುಟ್ಟಿ ಕಲ್ದಾಗ ಬರ್ತಾರ ಬಲೆ ಕರೆತಲೆ ಬಲೆನಾ ಶಿಬರೂರು ಮುಟ್ಟಿಕಲ್ದಾಗಿಲ್ಲ ಉಡುಪಿ ಕಕ್ಕುಂಜದಾಗಲೂ ಉಲ್ಲೇರಾ ನಾ ಶಿಬರೂರು ಮುಟ್ಟಿ ಕಲ್ದಾಗ ಬರೋಣ ಇದು ಬರೀಕ್ ಬೈಲು ಕೌಡೂರು ಕೋರಿ ಪಡಪದಾಗಿಲ್ಲ ಮಿಯಾರ್ ಬೋರ್ ಕಟ್ಟದಾಗಿಲ್ಲ ಬಲೆ ಲೆತ್ತು ನೀ ಉಂತಲೆವನ್ನ ಉಂತೋಡು ನಡಪಡ ಒಂದು ಪೋಡು ಆಪಂಡ ದೇವ್ ಪುಂಜಕರೆ ಹತ್ತೂರು ಮನ್ಮತ ಜಯಶೀರ್ ರಡ್ಡ ನಂಬರ್ ದರ್ಲೆಗೆ ಸಂಕು ಪುಂಜಕರೆ ಶ್ರೀಪುರಲ್ಲಿ ಬಿರಾಗುತ್ತು ಕೆಪಿ ಬುಲ್ಲಾ ಫ್ರಾನ್ಸ್ ನಗಲೆ ಸಂಕು ಪುಂಜಕರುತ್ತ ಶ್ರೀಪುರಲ್ಲಿ ಬಿರಾಗುತ್ತು ಕೆಪಿ ಬುಲ್ಲಾ ಫ್ರಾನ್ಸ್ ನಗಲ 12:49 12:77 ಹಲೋ ಹೊಲದಲ್ಲಿ ಸಾಲಾಗಿ ಬರ್ತಾರಾ ಬರ್ತಾರೆ ಅಣ್ಣ ಶಿವರಾಮ ಮುಟ್ಟಕಲ್ದಲ್ಲಿ ಬರ್ತಾರ 14ನೇ ವರ್ಷದ ವಾಮಂಜೂರು ತಿರುವಲ್ಲಿ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಡೆ ಭಾಗವಹಿಸಿನ 13 ಜೊತೆ ಬಲ್ಲುದ ಮಲ್ಲರ್ಲಿಡ 4 ಜೊತೆ ಕೂಟೋಡಿದಾರನ ಸೆಮಿಫೈನಲ್ ದ ಕರೆದೆಪ್ಪರ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ್ ಹರೆಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಎಂ ರೈಕಲ್ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಶ್ರೀಪೊಳಲಿ ಬಿರಾವು ಗುತ್ತು ಕೆಪಿ ಬೊಲ್ಲ ಫ್ರಾನ್ಸ್ ದಗಲ ಪೈಕಿ ರಣ್ಣವರಿ ಬಲ್ಲುದ ಮಲ್ಲರಿನ ಸೆಮಿಫೈನಲ್ ಕರೆದೆಪ್ಪರ ಬರಡು ಕರಡದಾರ ಒಂದೊಲ್ಲಿರು ಬಲ್ಲುದ ಎಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲು ಉಡುಪಿ ಕಕ್ಕುಂಜಿ ರಾಧಾನಿಲೆಯ ಸಂತೋಷ್ ಶಿವರಾಜ್ ಪೂಜಾರ್ಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಣಾರ್ಲ ಎನಬೆರಿಕೆ ಬೈಲ್ ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರ್ಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರಲ ಪದೋಮೇಗಿನ ಮನೆ ನೀರಾಜ್ ಪ್ರಕಾಶರನ ಒಂಜನೇ ನಂಬರ್ ದಿರಲಿಲ್ಲ ಬೈಲೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರನ ಒಂಜನೇ ನಂಬರ್ ದಿರಲಿಲ್ಲ ಸುರತ್ಕಲ್ ಪಾಂಚನೆ ಯೋಗೀಶ್ ಕರಿಯ ಪೂಜಾರನ ಒಂಜನೇ ನಂಬರ್ ದಿರಲಿಲ್ಲ ಶ್ರೀಪುಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ಲ ತಯಾರಾವಡು ಐನಬರಿಗೆ ನಾವರದ ಮಲ್ಲರನ ಸೆಮಿಫೈನಲ್ ಸಾಲಿಗೆ ತಯಾರಾವಡಣ್ಣ ಬೆಳ್ಳೂರು ಗೋಳಿದಾಗಿಲ್ಲ ವಾಮಂಜೂರು ತಿರುವಲ್ಲಿ ಗೊತ್ತದಾಗಿಲ್ಲ ಮಾಣಿನಾರೆ ಗೊತ್ತದಾಗಿಲ್ಲ ಕೌಡೂರು ಬೀಡದಾಗಿಲ್ಲ ನಾವರದ ಮಲ್ಲರನ ಸೆಮಿಫೈನಲ್ ದ ಸ್ಪರ್ಧೆಗೆ ನಿಗಲಿ ತಯಾರಾವಡು 4 ಸಾಲ್ ಮಾತ್ರ ಬಾಕಿ ಪುನು 15 ನಿಮಿಷದಲ್ಲಿ ಈ ಸಾಲು ಮುಗಿಡೋಣ 4 ಗಂಟೆಗೆ ಸರಿಯಾದ ಸೆಮಿಫೈನಲ್ ಸ್ಪರ್ಧೆಲು ಪ್ರಾರಂಭ ಅವಡು ಬಲಬಿಚ್ಚ ಕೊರ್ಲೆ ನಕ್ರೆ ಹರಿಶೇರಿ ಕಡಂದಲ ದಾಮನ್ಯನ ಬರಡು ಬಲ್ಲುದ ಮಲ್ಲರಿನ ಸೆಮಿಫೈನಲ್ ಕರೆದೆ ಪರಬರೋಡಣ ಐನಾತ್ ಬೇಗ ಬರಡು ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ಹರೆಕಳ ಕೈಡಿಯಲ್ಲಿ ಗುತ್ತು ಮಿಥುನ್ ಎಂ ರೈಕಲ್ನ ಬಿ ಎಲ್ನ ಪ್ರವಾದ ಹರೆಕಳ ಕೈಡಿಯಲ್ಲಿ ಗುತ್ತದಾಗಲಿ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಬಿ ಶ್ರೀಪುಳಲಿ ಬಿರಾವು ಗುತ್ತು ಕೆಪಿ ಬುಲ್ಲಾ ಫ್ರಾನ್ಸ್ದಾಗಲಿ ಕೂಡಲೇ ಬರಡು ಬಲ್ಲದ ಮಲ್ಲರಿನ ಸೆಮಿಫೈನಲ್ ಕರೆದೆ ಪರ
ಬಲೆ ಬಲೆ ನಿಗಳು ಗಂತವಲ್ಲ ನಾ ಬಲೆ ಬಿಚ್ಚ ಕೊರ್ಲೆ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನೇರು ದೇವ ಪುಂಜ ಕೆರೆಟುಲ್ಲ ಸಂಕು ಪುಂಜ ಕೆರೆಟ್ಟು ಶಿವರೂರು ಮುಟ್ಟಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರ್ನೇರ್ಲುಲ್ಲ ಸರಿ ಅಣ್ಣ ಅಡ್ಡಪ್ಪಲ ಇದಿರನಾಗಲಿ ಅಚ್ಚರಿ ನಾಬರ್ದೆ ಇಲ್ಲಿರನಾಗಿಲ್ಲ ಸೆಮಿಫೈನಲ್ ರೆಡಿ ಇಪ್ಪೋಡಣ ಅಣ್ಣ ಬಲ್ಲದು ಮಲ್ಲ ಸೆಮಿಫೈನಲ್ ಕರೆದೆ ಪರವತ್ತಿ ಇರತ್ತೆ ನಿಂಗ್ಲೆ ಚೂರು ಜಲ್ದಿ ಬರೋಡು ನಿಂಗ್ಲೆ ಬೇಗ ಸಾಲ ಉಂಡು ಅನ್ನೈತೆ ಬೇಯಿಸೋದಾಗ್ಲೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಬಂಡಾರು ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿತ್ತು ನಿಯಮ ಐಕ್ಲೆ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಶ್ರೀಪುಳಲಿ ಬಿರಾವು ಗೊತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ತಗ್ಲೆ ಅಣ್ಣ ಕಡಂದಳ ದಾಮನ್ ಎನ್ನ ಬರಡು ಅಣ್ಣ ಅಡ್ಡಪಲ ಇದಿರಲಿ ನೆಶಮಾರ್ನಾಗ್ಲಿ ಒಂಚೂರು ಗಮನಿಸಿ ನೋಡೋಣ ನಾವಿರ್ತ ಮಲ್ಲಿರನ ಸಾಲದ ಬೆರೀಕೆ ಅಡ್ಡಪಲ ಇದಿರಲಿನ ಸೆಮಿಫೈನಲ್ ಸಾಲ ಅಂದ್ ತಯಾರಾದ ಪುಡಗ್ಲು ಅಂದ್ ಇರುವ ಇಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರಲ್ಲ ಮೋರ್ಲ ಪ್ರಣೀತ್ ಗಿರೀಶ್ ಶಾಲ್ವೀರ್ ರಡ್ಡನ್ ನಂಬರ್ ಇರಲಿಲ್ಲ ನಾರೇ ಗೊತ್ತು ಬೈಲು ಸಂತೋಷ್ ರೈ ಬೋಳಿಯಾರ್ಲ ನಾರಾಬಿ ರಕ್ಷಿತ್ ಜೈನ್ ಇರಲ್ಲ ನಾವಿರ್ತ ಮಲ್ಲಿರನ ಸೆಮಿಫೈನಲ್ ಸಾಲದ ಬೆರೀಕೆ ಅಡ್ಡಪಲ ಇದಿರಲಿ ಸೆಮಿಫೈನಲ್ ಸಾಲ ತಯಾರಿಪ್ಪುಂಡಿಗ್ಲೆ ಬಲ್ಲದು ಮಲ್ಲಿರನಲ್ಲಿ ಬತ್ತಿ ಇರುತ್ತೆ ಬಲೆ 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 ಸೆಮಿಫೈನಲ್ ಕರೆದೆಪ್ಪರ ನಕ್ರೆ ಮಹೋದರ ನಿವಾಸರದಾಗಲಿ ಹರೆಕಳ ಕೈಡಿಯಲ್ಲಿ ಗೊತ್ತದಾಗ್ಲಿ ಮಂದಳಿಕೆ ಶ್ರೀಕಾಂತ ಭಟ್ರೆ ಪುಳಲಿ ಬಿರಾವುದಾಗ್ಲಿ ಬಲೆ ಬಿಚ್ಚ ಕೊರ್ಲೆನಾ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನೆರ್ಲಿಗೆ ದೇವಪುಂಜಕರೆ ಶಿವರೂರು ಬುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಣಾರನೆರ್ಲಿಗೆ ಸಂಕು ಪೂಂಜಕರೆ ಬಲ್ಲುದ ಇಲ್ಲಿರಲಿನ ಕ್ವಾರ್ಟರ್ ಫೈನಲ್ ಸಾಲ 4 ಸಾಲ ಮುಗಿನ ಹಿಡಿದ ಬೊಕ್ಕ ಒಟ್ಟಿಗೆ 15 ಸಾಲ ಬಾಕಿ ಉಂಡು 15 ಸಾಲಿಗೆ 2 ನಿಮಿಷದ ಲೆಕ್ಕನ 120 ನಿಮಿಷದ ಕಂಬಳ ಉಂಡು ಆ 120 ನಿಮಿಷ ದೆತೊಂಡ 5 ಗಂಟೆಗೆ ಫೈನಲ್ ಸ್ಪರ್ಧೆ ಮುಗಿಪಲಿ ಅರ್ಧ ಗಂಟೆ ಫೈನಲ್ ದೇರು ಜಪ್ಪರ ಪುರ್ದೆ ತೊಂಡಲ್ಲ 5 ಗಂಟೆಗೆ ಫೈನಲ್ ಸ್ಪರ್ಧೆಯಲ್ಲಿ ಮುಗಿಯೋಡೆ ಒಟ್ಟು ಬಲೆನಾ ಬುಟ್ಟೆ ನನ್ನ ರಡ್ಡ ಬಲ್ದಾಗಲ್ಲ ಬುಟ್ಟನೆ ಬಲೆ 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 ಬುಟ್ಟನೆ ಬಲೆ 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 ಶಿಬರೂರು ಮುಟ್ಟಿಕಲ್ದಾಗಿಲ್ಲ ಉಡುಪಿ ಕಕ್ಕುಂಜದಾಗಿಲ್ಲ ಬಲೆ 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 ನಿಗಂತಕ್ಕೆ ಬಲ್ಲೆನ ಬುಟ್ರನೆ ಬೇಗ ಬೇಗ ಮಂತ ಇರುಬುಂಡ ಏತು ವೇಗುಡು ಬಲ್ಪು ಅನ್ನಿಗಿಲ್ತು ಯಾರು ಇರ್ಲಿಕ್ಕಿಲ್ಲ ನೀವು ಮೇದಿಪ್ಪುಂಡು ದೇವಪುಂಜಕರೆ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಸಂಕು ಪುಂಜಕರೆ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೆ ಸಂಕು ಪುಂಜಕರುತ್ತ ಶಿವರೂರು ಮುಟ್ಟಿಕಲ್ ಕೀರ್ತನ ರಾಜೇಶ್ ಪಾಣಾರೆನ 12:38 12:62
ಬರ್ತಾರೆ ಬೈಲೂರು ಕೌಡೂರದಾಗೆಲ್ಲ ಮೊಗಲ ಬರ್ತಾರೆ ಬೈಲು ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪುಚಾರನ್ 2ನೇ ನಂಬರ್ದಲ್ಲಿಗೆ ಸಂಕು ಪುಂಜಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನ್ನಿಗೆ ದೇವ್ ಪುಂಜಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನ್ನ ಬಲ್ಲುದ ಎಲ್ಲಿರಲು ಸಂಕು ಪುಂಜಕರೆಟ್ಟುಲ್ಲಿರಿ ಬೈಲು ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪುಚಾರನ್ 2ನೇ ನಂಬರ್ದಿರ್ಲು ಇದು ಬೆರಿತಾಗಲೇ ಅಣ್ಣ ಪದವ ಮೇಘನ ಮನೆ ಬೈಲು ಕೌಡೂರು ಕೋರಿಪಡಪುದಾಗಲು ಏ ಬರೋಡು ತಯಾರಿಪೋಡು ಬರೋಡಿ ಬೆರಿಕ ಪದವ ಮೇಘನ ಮನೆ ಎ ಬೈಲು ಕೌಡೂರು ಕೋರಿಪಡಪು ಎ ಐತೆ ಬೆರಿಕ ಸುರತ್ಕಲ್ ಪಾಂಚಜನ್ಯ ಸೀಪುಳಲ್ಲಿ ಮೊಗರು ಗುತ್ತು ಅಗ್ಲ ತಯಾರದ ಬರೋಡು ಐತೆ ಬೆರಿಕ ನಾವೆರದ ಮಲ್ಲ ಸೆಮಿ ಫೈನಲ್ ಸಾಲ ನಾವೆರದ ಮಲ್ಲ ಸೆಮಿ ಫೈನಲ್ ಸಾಲದ ಬೆರಿಕ ಅಡ್ಡಬಲ ಐತೆ ಸಾಲ ತಯಾರದ ಬರೋಡು ಅಂದ ಇರುವಲ್ ದೊಡ್ಡ ಗೊತ್ತದಾಗಿಲ್ಲ ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವಿರ್ಲ ನಾರೇ ಗೊತ್ತು ಬೈಲು ಸಂತೋಷ್ ರೈ ಬೋಳಿ ಅವ್ರು ನಾರಾ ವಿರಕ್ಷಿ ಜೈನರೇ ತಯಾರಿಪಡಣ ಅಂದ ಅಣ್ಣ ಬೇಸಾಲ್ದಾಗ್ಲೆ ಪದವ ಮೇಘನ ಮನೆ ಬೈಲು ಕೌಡೂರು ಕೋರಿಪಡಪು ಎ ಅಣ್ಣ ಬಲೆ ಕರೆತ್ತಲ್ಲ ಬಲೆ ಅಣ್ಣ ಶ್ರೀಪುಳಲಿ ಬಿರಾವ್ ಗುತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ತಗಲಿ ಬರೋಡು ಅಣ್ಣ ಬಲ್ಲದ ಮಲ್ಲೆರನಾಗ್ಲಿ ಅಡ್ಡಬಲ ಐದು ಸಾಲದ ಬರಿಗೆ ಬಲ್ಲದ ಮಲ್ಲೆರನ ಸಾಲೆ ನಕ್ರೆ ಮೋದರ್ ನಿವಾಸ ಈಶಾನಿ ತುಕ್ರ ಬಂಡಾರಲ್ಲ ಹರಕಳ ಕೈಡಿಯಲ್ಲಿ ಗುತ್ತದಾಗಿಲ್ಲ ನಾವೆರದ ಮಲ್ಲೆರನ ಸಾಲದ ಬರಿಗೆ ಅಡ್ಡಬಲ ಜರ್ನ ಸಾಲು ಅಡ್ಡಬಲ ಸಾಲದ ಬರಿಗೆ ಬಲ್ಲದ ಮಲ್ಲೆರನ ಸೆಮಿಫೈನಲ್ ಸಾಲು ನಾವೆರದ ಮಲ್ಲೆರನ ಸೆಮಿಫೈನಲ್ ಸಾಲದ ಬರಿಗೆ ಅಡ್ಡಬಲ ಜರ ಸೆಮಿಫೈನಲ್ ಸಾಲು ಐತೆ ಬರಿಗೆ ಬಲ್ಲದ ಮಲ್ಲೆರನ ಸಾಲು ನಕ್ರೆ ಮೋದರ್ ನಿವಾಸದಾಗೆಲ್ಲ ಹರಕಳ ಕೈಡಿಯಲ್ಲಿ ಗುತ್ತದಾಗಿಲ್ಲ ಬಿರಾವ್ ಪುಳಲಿದಾಗ್ಲೆ ಬೈಲು ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪೂಜಾರನ 2 ನಂಬರ್ದಲ್ಲೂ ಸಂಕು ಪುಂಜ ಕೆರೆಟುಲ್ಲ ದೇವ್ ಪುಂಜ ಕೆರೆಟ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರನ್ ಇರಲಿಲ್ಲ ಬೆರೀಕ ಪದವು ಮೇಗಿನ ಮನೆ ತಗಲ್ಲ ಬೈಲು ಕೌಡೂರು ಕೋರಿಪಡಪು ಎ ತಯಾರು ಬರೋಣ ಅದು ಬೆರೀಕ ಸುರತ್ಕಲ್ ಪಾಂಚಜನ್ಯ ಎ ಶ್ರೀಪೊಳಲಿ ಮೊಗರು ಗೊತ್ತದಾಗಲು ನಾವೆರದ ಮಲ್ಲೆರ್ಲನ ಸಾಲದ ಬೆರಿಕ ಅಡ್ಡಪಲ ಇದೆ 2 ಸೆಮಿಫೈನಲ್ ಸಾಲು ಐತೆ ಬೆರಿಕ ಬಲ್ಲದ ಮಲ್ಲೆರ್ಲನ ಸೆಮಿಫೈನಲ್ ಸಾಲ ನಕ್ರೆ ಮೋದರ ನಿವಾಸದಾಗೆಲ್ಲ ಹರೆಕಳದಾಗೆಲ್ಲ ಸುರೂತ ಸೆಮಿಕ್ ತಯಾರವಡು ಇದು 2ನೇ ಸೆಮಿಕ್ ನಂದಲಿಕೆ ಶ್ರೀಕಾಂತ ಭಟ್ರಲ್ಲ ಶ್ರೀಪುಳಲಿ ಬಿರಾವ್ ಗುತ್ತದಾಗೆಲ್ಲ ತಯಾರವಡು ಬಲ್ಲುದ ಇಲ್ಲಿ 4 ಸಾಲದ ಬೆರಿಕ್ ನಾವೆರದ ಮಲ್ಲ 2 ಸಾಲು ನಾವೆರದ ಮಲ್ಲ 2 ಸಾಲದ ಬೆರಿಕ್ ಅಡ್ಡಪಲ ಇದ 2 ಸಾಲು ಐತೆ ಬೆರಿಕ್ ಬಲ್ಲುದ ಮಲ್ಲ 2 ಸಾಲು ಐತೆ ಬೆರಿಕ್ ಬಲ್ಲುದ ಇಲ್ಲಿ 2 ಸಾಲದ 5 ಬುಕ್ಕ ನಾವೆರದ ಇಲ್ಲಿ ಇರಲೇನ ಸಾಲು ಈಗ 10 ಜನ ಬೊಬ್ಬೆ ಬಣ್ಣ ಉಂಟು ನಾವು ಶ್ರೀ ಪುಳಲಿದಾಗಲೇ ಬಲೆ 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 ಬಲೆ
ಬೈಲ್ ಕೌಡೂರ್ ಕೋರಿ ಪಡ್ಪು ಮುಂಡಪ್ಪ ಪುಷಾರ್ ರಡ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಮಿಯಾರ್ ಬೋರ್ಕಟ್ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ದೇವ್ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆತ್ತ ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪುಷಾರ್ ಎರಡನೇ ನಂಬರ್ದಿರಲು 1226 1287. ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ ಒಂಜ ನಂಬರ್ದಲ್ಲ ಅಣ್ಣ ಬರಡು ಪತ್ತರ ಬಲೆ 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 ಅಣ್ಣ ಪದವು ಮೇಗಿನ ಮನೆ ಬತ್ತರ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ ಒಂಜ ನಂಬರ್ದಲ್ಲ ಅಣ್ಣ ಬರಡು ಹಲೋ ಪದವು ಮೇಗಿನ ಮನೆ ಬರೊಂದುಲ್ಲೇರು ಬತ್ತೀರಾ ಬತ್ತಿರ ಅಂದ ತಡ ಮಲ್ಪನಾಗ್ಲ ಹಲೋ ಓ ಭಾಗವಹಿಸಿನ 13 ಜೊತೆ ಬಲ್ಲುದ ಮಲ್ಲೆರಡು 4 ಜೊತೆ ಕೂಟೂರು ಇದ್ದಾರಣ ಸೆಮಿಫೈನಲ್ ದ ಸಾಲ್ ಎಂಚ ನಕ್ರೆ ಮಹೋದರ್ ನಿಮಸ ಇಶಾನಿ ತುಕ್ರ ಭಂಡಾರೆಗಳ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕ್ಲೆಗಿಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿಯರ್ಲೆಗಿಲ ಪುಳಲಿ ಬಿರಾವ್ ಗೊತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ದಾಗ್ಲೆಗಿಲ ಸಂಕು ಪೂಂಜಕರೆ ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕ್ಲ 2ನೇ ನಂಬರ್ ಇರ್ಲಿಕ್ಕೆ ದೇವ್ ಪೂಂಜಕರೆ ನಕ್ರೆ ಮಹೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರನಿರ್ಲಿಕ್ಕೆ ದೇವ್ ಪೂಂಜಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ಇರ್ಲಿಕ್ಕೆ ಸಂಕು ಪೂಂಜಕರೆ ಪುಳಲಿ ಬಿರಾವ್ ಗೊತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ದಾಗ್ಲೆಗೆ ಅಡ್ಡಪಲಾಯ್ದ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲೆರನ ಸಾಲು ಬಲ್ಲುದ ಮಲ್ಲೆರನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲು ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕೆ ನಾಬೆರ್ದ ಎಲ್ಲಿರನ ಸೆಮಿಫೈನಲ್ ದ ಸಾಲ್ ಅಣ್ಣ ಬಲೆ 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 ಪದವು ಮೇಗಿನ ಮನೆ ಬಲೆ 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 ಅಣ್ಣನತ್ತೆ ಬೇಯಿಸಲ್ದಾಗ್ಲ ಸುರತ್ಕಲ್ ಪಾಂಚಜನ್ಯ ಶ್ರೀಪೊಳಲಿ ಮೊಗರು ಗೊತ್ತದಾಗ್ಲ ಬಲೆ ಬಲೆ ಗಂತು ಬಲೆ ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ್ ಉಜ ನಂಬರ್ದಿರಲು ದೇವ್ ಪುಂಜ ಕೆರೆಟೋಲ ಸಂಕು ಪುಂಜ ಕೆರೆಟ್ ಬೈಲು ಕೌಡೂರು ಕೋರಿಪಟ್ಪ ಮುಂಡಪ್ಪ ಪೂಜಾರ ಉಜ ನಂಬರ್ದಿರಲಿಲ್ಲ ಸರಿ ಸಂಕು ಪುಂಜಕರೆ ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರನ 1ನೇ ನಂಬರ್ ತೆರಲಿಗೆ ದೇವ್ ಪುಂಜಕರೆ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಗೆ ಇದ ಬೆರಿಕೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ 1ನೇ ನಂಬರ್ ತೆರಲಿಲ್ಲ ಶ್ರೀಪುಳಲ್ಲಿ ಮೊಗರ್ಗುತ್ತು ನಿತಿನ್ ದಿವಿನ್ ರೈಕ್ಲೆಗಿಲ ಇನ್ನು ಬೆರಿಕೆ ನಾವೆರ್ದ ಮಲ್ಲೆರ್ನ ಸೆಮಿಫೈನಲ್ ಸಾಲೆ ಅಣ್ಣ ನಾವೆರ್ದ ಮಲ್ಲೆರ್ಲ ಯಜಮಾನ್ರಾಗಲೇ ಬೆಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ಲ ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವಿರ್ಲ ಮಾನಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟರ್ ಅಡ್ಡ ನಂಬರ್ದಿರಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ್ಲ ಐತೆ ಬೆರಿಕೆ ಅಡ್ಡ ಬಲ ಇದೆ ಸಾಲೆ ಇರುವೆಲ್ ದೊಡ್ಡ ಗೊತ್ತದಾಗಲ್ಲ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರೆ ನಾರೆ ಗೊತ್ತು ಕೊಯತ್ತ ಬೈಲು ನಾರಾವಿ ಐತೆ ಬೆರಿಕೆ ಬಲ್ಲದ ಮಲ್ಲರಿನ ಸೆಮಿಫೈನಲ್ ಸಾಲೆ ನಕ್ರೆ ಮಹೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರ್ಲ ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಪುಳಲಿ ಬಿರಾವ್ ಗೊತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ದಾಗಿಲ್ಲ ಅಣ್ಣ ಮಾರ್ನಾಡ್ ರಾಜೇಶರ್ ಬೋಡ ಅಣ್ಣ ಮಾರ್ನಾಡ್ ರಾಜೇಶರ್ ಬರಡು ಏನು ಗಿಡವರ ಬೋಡಾರು ಬತ್ತಂದಯವ ಬತ್ತಂಡೇವ ಕತ್ತ ಕಚ್ಚೆ ಪಾಡದೆ ಬರ್ಪಿರಾರ ಒಂಟಿಕಟ್ಟೆ ರಿತೇಶ್ ಬರೋಣ ಇತ್ತದ ಸಾಲ್ಗೆ ಬೋಡ ಬೆರಿ ಕತ್ತ ನಾನು ಇತ್ತದ ಸಾಲ್ದಾಗ ರೆಡಿ ಇರುತ್ತೆ ರೆಡಿ ಇಲ್ಲ ಅಣ್ಣ ಬಲ್ಲಿ ಬಿಚ್ಚ ಕೊರ್ಲೆ ಬಲ್ ಗಿಚ್ಚದ ಕೊರ ತಡಮಲ್ಪರ ಬಲ್ಲಿ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ದೇವ್ ಪುಂಜಕರೆ
ಬೈಲು ಕೌಡೂರು ಕೋರಿಪಡುಪು ಮಂಡಪ ಉಪಚಾರನ ಒಂಜಿನ ನಂಬರ್ದಲ್ಲಿಗೆ ಸಂಕು ಪೊಂಜಕರೆ ಅದ ಬೆರೀಕ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಒಂಜನೇ ನಂಬರ್ದಲ್ಲಿಗಲ ಶ್ರೀಪೊಳಲಿ ಮೊಗರ್ಗುತ್ತು ನಿತಿನ್ ದಿವಿನ್ ರೈಕ್ಲೆಗಲ ಸುರತ್ಕಲ್ ಪಾಂಚಜನ್ಯ ಬತ್ತೇರಿ ಶ್ರೀಪೊಳಲಿ ಮೊಗರು ಗೊತ್ತದಾಗಲ್ ಬರೋಡು ಬತ್ತೇರಿ ಬತ್ತೇರತ್ತ ಬರಬೇರ ಮೊಗಲ್ ಗಂತಕ್ಕೆ ಬರೋದಿಲ್ಲರೇ ಆಯ್ತು ಪಿರಮಲ್ತ ಬಿಟ್ಟನೆ ಈ 2 ಸಾಲ ಬಾರಿ ಬೇಗ ಬಿಡ್ತಾರೆ ಕೆಲವು ಇರ್ಲು ಉತ್ತುಜ ಆ ಪುರ್ತುಂಗಿ 2 ನಿಮಿಷ ತಡ ಅಂಡಲ್ಲ ಇನ್ನು ನಮ್ಮ ತಡೆತೋನ್ವ ಸಮಾ ಉತ್ತು ನಿರ್ಲಿನ ತಡ ಮಲ್ಪರ ಬಲ್ಲಿ ಅದೇ ಬಲೆ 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 ನಿಖಿಲ ಅಡಿಗೆ ಉಂತವ್ರ ಬೊಕ್ಕ ನಿಖಿಲ್ ದುಮ್ ದುಮ್ ಪೋಪರ್ ಗಂತಿಡು ಅಂತಲೇ ಒಟ್ಟು ಬಲೆ ಅಣ್ಣ 2 ಬಾಲ್ದಾಗ ಒಟ್ಟು ಬಲೆ ಅಣ್ಣ ನಡು ದಂಡ ಇಡ್ತೀನಿ ಒಂದು ಚೂರು ಪಿರ ಅಂತಲೇ ಅಣ್ಣ ಚೂರು ಪಿರ ಅಂತಲೇ ಲೆತ್ತು ನಿಖಿಲೆತ್ತು ನೀ ಒಟ್ಟು ಬಲೆ ಬಿಡ್ರನೆ ಅಣ್ಣ ಬಿಟ್ರೆ ನಿಂತ ಇರೋದು ಬಲೆ ಬಲೆ ಲೆತ್ತು ಅಣ್ಣ ನಡು ದಂಡ ಇಡ್ತೀನಿ ಅಣ್ಣ ಚೂರು ಪಿರ ಅಂತಲೇ ಅಣ್ಣ ನಡು ದಂಡ ಇಡ್ತೀನಿ ಒಂತೆ ಪಿರ ಉಂತ್ಲೆ ನಿಗಿಲೆ ನಡು ದಂಡ ಇಡುತ್ತುಂಡ ಅಪ್ಪೆದಿರು ತೋಜಿರತ್ತೆ ಬಲೆ ಮೆಲಾನೆ ಬಲೆ ಬಿಡ್ರೆ ಬಲೆನ್ನ ಸಂದರ್ಭ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿರ್ಲು ದೇವ ಪೂಂಜ ಕರೆಕ್ಟುಲ್ಲಿರೆ ಬೈಲು ಕೌಡೂರು ಕೋರಿ ಪಡುಪು ಮಂಡಪ ಉಪಚಾರನ ಒಂಜಿನ ನಂಬರ್ದಿರ್ಲು ಸಂಕ ಪೂಂಜ ಕರೆಕ್ಟುಲ್ಲಿರೆ ಅಣ್ಣ ಶ್ರೀಪುಳಲ್ಲಿ ಮುಗುರು ಗೊತ್ತದಾಗಲಿ ಕರೆತ್ತಲೆ ಬರೋಣ ಸಂಕ ಪುಂಜಕರೆ ಬೈಲ್ ಕೌಡು ಕೋರಿ ಬರ್ಪ ಮುಂಡ ಪೂಜಾರ ಒಂಜಿನ ನಂಬರ್ದಿರ್ಲಿಗೆ ದೇವ ಪುಂಜಕರೆ ಪದವೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿರ್ಲಿಗೆ ಸಂಕ ಪುಂಜಕರೆತ್ತ ಬೈಲ್ ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪುಷಾರನ ಒಂಜಿನ ನಂಬರ್ದಿರ್ಲು 12:57 12:90 ಸುರತ್ಕಲ್ ಪಾಂಚಜನ್ಯ ಬರ್ತಾರೆ 2 ಬಾಲ್ದಾಗ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಒಂಜಿನ ನಂಬರ್ದಿರ್ಲಿಕ್ಕೆ ದೇವ್ ಪುಂಜಕರೆ ಶ್ರೀಪುಳಲಿ ಮೊಗರ್ಗುತ್ತು ನಿತಿನ್ ದಿವಿನ್ ರೈಕಲ್ ನಿರ್ಲಿಕ್ಕೆ ಸಂಕು ಪುಂಜಕರೆ ಶ್ರೀಪುಳಲಿ ಮೊಗರ್ಗುತ್ತು ನಿತಿನ್ ದಿವಿನ್ ರೈಕಲಿಗೆ ದೇವ್ ಪುಂಜಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಒಂಜಿನ ನಂಬರ್ದಿರ್ಲಿಕ್ಕೆ ಬಳ್ಳೂರು ಗೋಳಿದಾಗಲ್ಲ ಓಮಂಜೂರು ತಿರುವಳಿ ಗೊತ್ತದಾಗಲ್ಲ ಉಲ್ಲೇರಾ ಅಂಜ್ ಬರಡು ಕೂಡಲೇ ರೆಡಿ ಆವಡ ನೆತ್ತ ಬೆರಿಕೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರಲ್ಲ
ವಾಮಂಜೂರು ತಿರುಬೇಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳಿ ಇರಲ್ಲ ಸುರುತ ಸಾಲು ತಯಾರಾದ ಬರಡು ರೆಡಿ ಮಾನಿನಾರಿ ಗೊತ್ತದಾಗಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ್ಲ ಇದು ಬಿರಿತ ಸಾಲಿಗೆ ಇರುವೆ ದೊಡ್ಡ ಗೊತ್ತದಾಗಲ್ಲ ಮೋರ್ಲದಾಗಲ್ಲ ಅಡ್ಡಬಲಾಜಿ ಸಾಲು ನಾರೇ ಗೊತ್ತು ಕೊತ್ತ ಬೈಲು ನಾರಾವಿ ಸರಿ ಇದು ಬರೀಕ್ ಬಲದವಲ್ಲ ಇರಲ್ಲ ಸಾಲು ನಕ್ರೆ ಮೋದರ್ ನಿವಾಸ ಈಶಾನಿ ತುಕ್ರ ಬಂಡಾರ ಹರಿಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನಿ ಅಮರ ಐಕಿಲೆ ಲಿಸ್ಟ್ ಬರೋಣ ಓ ಬೋದ್ಯಾ ಇಜ್ಜಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರ ಉಜ್ಜನಂಬರದಲ್ಲೂ ದೇವ್ ಪುಂಜ ಕೆರೆಟುಲ್ಲ ಶ್ರೀಪುಳಲ್ಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ ನೇರ್ಲು ಸಂಕು ಪುಂಜ ಕೆರೆಟುಲ್ಲ ಸರಿ ಸಂಕು ಪುಂಜಕರೆ ಶ್ರೀಪುಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲಿಗೆ ದೇವ್ ಪುಂಜಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಒಂಜನೇ ನಂಬರ್ ದೆರ್ಲೆ ಬಲೆ ಬಲೆ ಲಡ್ ಬಂದಾಗ ಬಲೆ ಆಹಾ ಹಾ ಅಣ್ಣ ಓಮಂಜೂರು ತಿರುವಲ್ಲಿ ಗೊತ್ತದಾಗಲು ಬರೋಣ ಬಲೆ ಬಿಚ್ಚ ಕೊರ್ಲಿ ಬಲೆ ಲೆತ್ತು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ದೇವ್ ಪುಂಜ ಕರೆಕ್ಟೆ ಶಿಪ್ಪೊಳಲಿ ಮೊಗರ್ಗುತ್ತು ನಿತಿನ್ ದಿವಿನ್ ರೈಕಲ್ ನೇರ್ಲು ಸಂಕು ಪುಂಜ ಕರೆಕ್ಟ್ ಬಲೆ ಈ ಸಾಲ ಅಂಡ ನನ್ನ 15 ಸಾಲು ಉಂಡಣ್ಣ ಅದೇ ಅಂದ್ ಬಲೆ ಲೆತ್ತು ನೀ
ಅಲ್ಲ ಬಿಡ್ರೇನತೆ ಬುಡ ಒಂಚೂರು ಸಂದರ್ಭ ಬಿಡುತ್ತೀರಂಚ ಅಂದ ಐತೆ ಬರಂದುಲ್ಲಿರ್ ಬುಡ್ರಿಗೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಒಂಜನ ನಂಬರ್ ದೇರು ದೇವ್ ಪುಂಜ ಕರೆಕ್ಟ್ ಶ್ರೀಪೊಳಲಿ ಮೊಗರು ಗೊತ್ತು ನಿತಿನ್ ದಿವಿನ್ ರೈಕಲ್ ನೆರಲು ಸಂಕು ಪುಂಜ ಕರೆಕ್ಟ್ ದೇವ್ ಪೂಂಜ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಒಂಜನೇ ನಂಬರ್ ದೇರು 1257 1363. ಹಲೋ ಭಾಗವಹಿಸೈನ 31 ಜೊತೆ ಬಲ್ಲುದ ಇಲ್ಲಿರ್ಲಿಡ 4 ಜೊತೆ ಇರ್ಲು ಕೂಟುಡೋರಿದಾರಣ್ಣ ಸೆಮಿಫೈನಲ್ ದ ಕರೆದೆಪ್ಪರ ಬೈಲ್ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪುಷಾರಣ ಬೈಲ್ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪುಷಾರಣ BLನ ಪ್ರವಾದ ಬೈಲ್ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪುಜಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪುಜಾರ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಣರ್ ಬಲ್ಲುದ ಇಲ್ಲಿರಿನ ಸೆಮಿಫೈನಲ್ ದ ಕರೆದೆಪ್ಪರ ಬರಡು ಬಲ್ಲದ ಮಲ್ಲರಿನ ಸಾಲದ ಬೇರಿಕೆ ನಿಗಲಿ ಸಾಲಿಗೆ ತಯಾರವರು ನಾಡ್ದಾಗಲಿ ಬರ್ತೇನೆ ಹಲೋ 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 ಒಂದು ಮಿನಿಟ್ ಓ ಹಲೋ ದಾದೆ ಬಲ್ಲುದ ನಾವಿರದ ಮಲ್ಲರಿಲು ಸಾಲದಾಗಲಿ ಬರ್ತೇರಾ ಬರ್ತೀರ ನಾಯರದ ಮಲ್ಲ ವಿಭಾಗ 25 ಜೊತೆಯಲ್ಲಿ ಕೂಟ ಭಾಗವಹಿಸಿದ್ದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ ನೇರ್ಲು ದೇವ್ ಪೂಂಜ ಕರೆಕ್ಟ್ ಸರಿ ವಾಮಂಜೂತುರಲ್ಲಿ ಗೊತ್ತು ಅಭಿಷೇಕ್ ನವೀಚಂದ್ರ ಆಳ್ವೇರ್ ನೇರ್ಲು ಶಂಕು ಪೂಂಜ ಕರೆಕ್ಟ್ ಸರಿ ಸೆಮಿಫೈನಲ್ ಪ್ರವೇಶ ಮಂತದ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಉಳ್ಳೇರು ಶಂಕು ಪೂಂಜ ಕರೆಕ್ಟ್ ವಾಮಂಜೂತುರಲ್ಲಿ ಗೊತ್ತು ಅಭಿಷೇಕ್ ನವೀಚಂದ್ರ ಆಳ್ವೇರ್ ನೇರ್ಲುಳ್ಳ ದೇವ್ ಪೂಂಜ ಕರೆಕ್ಟ್ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ ನೇರ್ಲುಳ್ಳ ಸರಿ ಶಂಕು ಪೂಂಜ ಕರೆಕ್ಟ್ ವಾಮಂಜೂತುರಲ್ಲಿ ಗೊತ್ತು ಅಭಿಷೇಕ್ ನವೀಚಂದ್ರ ಆಳ್ವೇರ್ನ ನಾಯರದ ಮಲ್ಲೇನ ಗಿಡವನಾರು ಕಕ್ಕಬದ ಪೆರಿಂಗಾಲ್ ಕೃತಿಕ್ ಗೌಡರು ದೇವ್ ಪೂಂಜ ಕಟ್ಟಿಪ್ಪನ ಬೆಳ್ಳೂರು ಗೋಲ್ದಾಡಿ ಗುಣಪಾಲ್ ಶೆಟ್ಟರ್ನ ನಾಯರದ ಮಲ್ಲೇಲಂಗಿಡವನಾರು ಕಾವೂರು ತೋಟ ಸುದರ್ಶನ್ ಸರಿ ನೇರ ಪಗರ್ದಾಂಡ ನಾಯರ್ ಪಗರೋಡತ್ರಿ ಶಂಕು ಪುಂಜಕರೆ ವಾಮಂಜೂರು ತಿರುವೆಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾಬೆರ್ದ ಮಲ್ಲಿರ್ಲೇಗ್ ದೇವ್ ಪುಂಜಕರೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ನಾಬೆರ್ದ ಮಲ್ಲಿರ್ಲೇಗ್ ಕಾವೂರು ತೋಟ ಸುದರ್ಶನ್ರು ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಇರ್ಲೇನ್ ಗಿಡ ಬೇರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು ವಾಮಂಜೂರು ತಿರುವೆಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಇರ್ಲೇನ್ ಗಿಡ ಬೇರೆ ನೆತ ಬೇರೆ ಮಾಣಿ ಗೊತ್ತು ಮಾಣಿ ನಾರೆ ಗೊತ್ತು ತಕ್ಕಲ್ಲ ಕೌಡೂರು ಬೀಡು ತಕ್ಕಲ್ಲ ಬರಡು ಮಾಣಿ ನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಬಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಇರ್ಲು ಇದು ಬೆರೀತ ಸಾಲಿಗೆ ತಯಾರಾವಡು ಆಯ್ತಾ ಬೇರೆ ಕಡ್ಡ ಫಲ ತಕ್ಕಲ ಬರಡು ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಲ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ಲ ನಾರೆ ಗೊತ್ತು ಬೈಲು ಸಂತೋಷ್ ರೈ ಬೋಳಿಯರ್ಲ ನಾರಾವಿ ರಕ್ಷಿತ್ ಜೈನ್ ಇರ್ಲ ಆಯ್ತಾ ಬೇರೆ ಬಲದ ಮಲ್ಲ ವಿಭಾಗ ತಕ್ಕಲ ಬರಡು ಆಯ್ತಾ ಬೆರೀಕ ಬಲ್ಲದ ಇಲ್ಲಿ ಇರ್ಲ ಬರಡು ಆಯ್ತಾ ಬೆರೀಕ ನಾಬೆರ್ದ ಇಲ್ಲಿರ್ಲಿನ ಸೆಮಿಫೈನಲ್ ದ ಸಾಲ್ ಈ ಸಾಲ್ 1 ಗಂಟೆದಲ್ಲೇ ಮುಗಿಂಡ 5 ಗಂಟೆಗೆ ಫೈನಲ್ ಇರ್ಲು ಕರಿಕೆ ಜಪ್ಪುನಂಚಿನ ಪೊರ್ತು 5:30 ಫೈನಲ್ ಇರು ಕರಿಕೆ ಜತ್ ದಾವೋಡು ಅಂದ ಇದು ಮಾತ ಆನಂದ ಅಂಡ ನಮ್ಮ ಮಾತ ಪ್ರಯತ್ನಗೆ ಇರ್ಲಿನ ಯಜಮಾರ್ನಗ್ಲಿ ಕೊರಿಯ ಸಾಕಾರಕ್ಕೆ ಮಾತ ಬೆಲೆ ಪ್ರತಿಯೊಬ್ಬರಿಲ್ಲ ಪುರ್ಲುದ ಸಾಕಾರ ಕೊರಿಯಟ ಮಾತ್ರ ಒಂಜಿ ಕಂಬಳ ಯಶಸ್ವಿ ಕೂಟ ಅವರ ಸಾಧ್ಯ ಆ ಕಂಬಳದ ಇಂಚಿನ ಬೇನೆ ಬೇಸರಲ್ಲುಳ್ಳನ ಅವನ ಪೂರ ಮಧುಪರಬನ ನಮ್ಮನ ಕಂಬಳ ಪುರ್ಲಾಂಡ ಮಾತ್ರ ಈ ಪುರ್ತುಳ್ಳ ನಿದ್ರೆ ಕಜ್ಜಿರ್ದು ಕಂಬಳ ತೂಪೇರಿಂದ ಅಂಡ ಅಗಲಿಗೆ ನಿದ್ರೆ ಬರ್ಬುಜಿಂದ ಅರ್ಥ ಏರಿಯವು ಬೆತಿಬೇತನ ಮಣಿ ಪರೋಡ ಪನ್ಯ ಶಬ್ದಲಿನ ಅರ್ಥ ಮಾತ ಮಲ್ತೊಂಡಟ್ಟೆ ಎಡ್ಡೆ ಇದು ಮಾತ ಜನ ನಿದ್ರೆ ಕಜ್ಜಿರ್ದಿಂದ ಎಂದು ಬಂಡ ಕಂಬಳದ ಮಿತ್ತು ಪ್ರೀತಿಡಿ ಕಂಬಳನ್ನು ತೋಡು ನಿದ್ರೆ ಬರೋದು ಆಂಡಲ ಕಣ್ಣು ಪಿಜಕ್ಕೆ ಒಂದಾಡಲ್ಲ ಒಂಚೂರು ಮಂಡೆಗೆ ಪನಿ ಬೂರು ಒಂದು ಇತ್ತನಾಗ್ಲಿಗೆ ಮಂಡೆಗೆ ಮುಂಡಾಸ್ ಕಟ್ಟದು ಇತ್ತನ ಕೈನ ವಾನಮನಿ ಮಾಡ್ತದ ಇದೆಲ್ಲ ಅವು ಚಲಿಟ್ಟು ಮುಡಕಟ್ಟುಂಡಲ್ಲ ಮಲ್ಲೇಜಿ ಕಂಬಳ ತೋಡು ನನ್ನ ಅಂಚಿನ ಅಭಿಮಾನಿ ಉಳ್ಳೇರು ನಿದ್ರೆ ಬರ್ನಾಗ ಅಡೇಗೆ ಕ್ಯಾಮರಾಗು ಮಂಡದಿದ್ದು ನಿದ್ರೆ ಮಲ್ತನಲ್ಲ ಎಚ್ಚರಿಕೆ ಕಂಬಳ ತೋಪುನಾಗಲೇರು ಅಂದು ಅದಾ ಇತ್ತನ ರಡ್ಡು ಕಣ್ಣಿಡು ಕೀನು ರಡ್ಡುಕ್ಕೆ ಬಿಟ್ಟು ಇತ್ತನಂಚಿನ ಮನಸ್ಸಿಡು ಬರ್ಪುನಂಚಿನ ದಿನಕ್ಲೆಲ್ಲ ಏನೇನ ನೆನಪು ಮಲ್ತೊಂದಂಚಿನ ದಿನ ನಮ್ಮ ಕಂಬಳದ ದಿನ ಬೆಳ್ಳೂರು ಗೂಳಿದಡಿ ಗುಣಪಾಲ್ ಶೆಟ್ರನ
ಇರ್ಲು ದೇವಪುಂಜ ಕರೆಕ್ಟ್ ವಾಮಂಜೂರು ತಿರಿಯಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೆರ್ಲು ಸಂಕು ಪುಂಜ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡಿರು ವಾಮಂಜೂರು ತಿರುವೆಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೆರ್ಲ ಗಿಡ ಬೇರೆ ಕಾವೂರು ದೊಡ್ಡ ಸುದರ್ಶನ್ರ ಬೆಳ್ಳೂರು ಗೂಳಿದಡಿ ಗುಣಪಾಲ್ ಶೆಟ್ಟನೆರ್ಲ ಗಿಡ ಬೇರೆ ಗಂತಗೆ ಬತ್ತೀರಾ ಗಂತಗೆ ಬರ್ತದಾನು ನಾನು ರಬುಡ್ರಾಣಿ ನಾನು ಬುಡ್ರಾಣಿ ಹಾಂ ಸೆಮಿಫೈನಲ್ ಸ್ಪರ್ಧೆಲ್ಲ ಇತ್ತು ಬೇಗ ಬುಡಿಯರ ಅಂದ ಅವಳು ಅತ್ತೆ ಹಾಂ ಬೆಲ್ಲೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನೇರ್ಲು ದೇವಪುಂಜ ಕರೆಕ್ಟ್ ವಾಮಂಜು ತುರಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೇರ್ಲು ಶಂಕುಪುಂಜ ಕರೆಕ್ಟ್ ಸರಿ ನಾಯರದ ಮಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಅಡ್ಡ ಪಾಲ್ ದಾಖಲ ಬುಡ್ರಾಣಿ ಗಂತರ ಉಂತಾವಡು ಒಂಜಿ ಸೆಕೆಂಡ್ ಉಂತಾದು ಕೊರಡು ಬಲೆ ಗಂತಿಗೆ ಬಲೆ ರಡ್ಡ ಪಾಲ್ ದಾಖಲ ಬುಡ್ರಾಣೆ ಬಲೆ ಬಲೆ ಅಂದು ಅಡೆ ಉಂತಾವಡು ಬೆಳ್ಳೂರು ಗೂಳಿದಡಿ ಗುಣಪಾಲ್ ಶೆಟ್ಟರ್ನೆರ್ಲು ದೇವಪುಂಜ ಕರೆಕ್ಟ್ ವಾಮಂಜೂರು ತಿರುವೆಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೆರ್ಲು ಶಂಕುಪುಂಜ ಕರೆಕ್ಟ್ ನಾವೆರದ ಮಲ್ಲರ್ಲಿನ ಸೆಮಿಫೈನಲ್ದ ಸಾರ್ ಬಲ್ಲುದೈಲಿನ ಸೆಮಿಫೈನಲ್ದ ಕರೆದೆ ಪರಬರಡತ್ತ ಸುರತ್ಕಲ್ ಪಂಚಜನ್ಯ ಬೈಲ್ ಕೌಡೂರು ಕೋರಿ ಪಡ್ಪದಾಗಲೆ ಬೈಲ್ ಕೌಡೂರು ಕೋರಿ ಪಡ್ಪದಾಗಲ್ಲ ಶಿಬರೂರು ಮುಟ್ಟಿಕಲ್ಲೆ ಬರ್ಪಾರಾ ಬಲ್ಲುದೈಲಿನ ಸೆಮಿಫೈನಲ್ದ ಕರೆದೆ ಪರಬರಡು ಬಲ್ಲದ ಮಲ್ಲರಿನ ಸೆಮಿಫೈನಲ್ ಸಾಲದ ಬೆರಿಗೆ ನಿಗ್ಲಿ ಸಾಲಿಗೆ ತಯಾರಾವಡು ಅಣ್ಣ ಬಲೆ ಮಾನಿ ನಾರೇ ಗೊತ್ತಿದ್ದಕ್ಕಲ್ಲ ಕೌಡೂರು ಬಿಡಿದಕ್ಕಲ್ಲ ಬಲೆ ಕಕ್ಕೆಪದ ಪೆರುಂಗಾಲ್ ಕೃತಿಕ್ ಗೌಡರು ವಾಮಂಜೂರು ತುಳುಗುತ್ತ ಇರಂಗಿಡ ಬೇರು ಕಾವೂರು ತೋಟ ಸುದರ್ಶನ್ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ ಇರಂಗಿಡ ಬೇರು ಸರಿ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟಿಗೆ ದೇವಪುಂಜಕ್ಕರೆ ವಾಮಂಜೂರು ತಿರುವೆಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನಲ್ಲಿ ಶಂಕುಪುಂಜಕ್ಕರೆ
ಅಡೆ ಗುಂತಲಿ ನಡು ಬಂದಕಲ್ಲ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನೆರಲು ದೇವಪುಂಜ ಕರೆಕ್ಟ್ ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವರ್ನೆರಲು ಶಂಕುಪುಂಜ ಕರೆಕ್ಟ್ ನಾವರ್ದ ಮಲ್ಲರನ್ನು ಸೆಮಿಫೈನಲ್ ಸಾಲು ಶಂಕುಪುಂಜ ಕರೆತ್ತ ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವರ್ನೆರಲು 14ನೇ ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕುಟ್ಟಡೆ ನಾವರ್ದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ತೆರೆ 12:07 12:13.06 ಫೈನಲ್ ಪ್ರವೇಶ ಮಲ್ತನ ವಾಮಂಜೂರು ತಿರುವೇಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವರ್ನ ಇರ್ಲೇನ ಗಿಡ ಏನಾರು ಕಕ್ಕೆಬದ ಪರಂಗಾಲ್ ಕೃತಿಕ್ ಗೌಡೆರೆ ಮಾನಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟರ್ ನಮ್ಮದೆಲ್ಲೂ ಶಂಕುಪುಂಜ ಕರೆಕ್ಟ್ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನೆಲ್ಲೂ ದೇವಪುಂಜ ಕರೆಕ್ಟ್ ನಾಯರ್ತ ಮಲ್ಲ ವಿಭಾಗದ ಕೊಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಉಳ್ಳೇರು ಮಾನಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಶಂಕುಪುಂಜ ಕರೆಕ್ಟ್ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನೆಲ್ಲೂ ದೇವಪುಂಜ ಕರೆಕ್ಟ್ ಶಂಕುಪುಂಜ ಕರೆಕ್ಟ್ ಇಪ್ಪುನ ಮಾನಿ ನಾರೆ ಗೊತ್ತು ನಾಗರಾಜ್ ಶೆಟ್ಟರ್ 2 ನಂಬರ್ದ ನಾಯರ್ದ ಮಲ್ಲ ಗಿಡವನಾರು ಬೈಂದೂರು ವಿವೇಕ್ ಪೂಜಾರ್ ದೇವಪುಂಜ ಕರೆಕ್ಟ್ ಇಪ್ಪುನ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಯರ್ದ ಮಲ್ಲಗಿಡವನಾರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರ್ ಅನ್ನ ಅಡ್ಡಬಲೆ ತಕ್ಲಿ 20 ದೊಡ್ಡ ಗುತ್ತು ಮೋರ್ಲ ನಾರೆ ಗುತ್ತು ಕುವೆತ್ತ ಬಯಲು ನಾರಾವಿ ಬಲೆ ಆಯ್ತಾ ಬಿರಿಕೆ ಬಲ್ಲದ ಮಲೆ ವಿಭಾಗ ತಕ್ಲಿ ನಕ್ಕರ ಮಹೋದರ ನಿವಾಸ ಅರೆಕಲ ಕೈಡೇಲು ಗುತ್ತು ನಂದಲಿಕೆ ಶ್ರೀಪುಲ್ಲಲಿ ಬಿರಾವು ಗುತ್ತು ಹಲೋ ಓ ಭಾಗವಹಿಸಿನ 31 ಜೊತೆ ಬಲ್ಲುದ ಇಲ್ಲಿರ್ಲಿಡಿ 4 ಜೊತೆ ಇರ್ಲು ಕೂಟೋಡೋರಿದಾರೆ ಸೆಮಿಫೈನಲ್ ಸಾಲ ಎಂಚ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿಗಳ ಬೈಲು ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರ್ 2 ನಂಬರ್ ಇರ್ಲಿಲ್ಲ ಶಂಕು ಪುಂಜಕರೆ ಬೈಲು ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರಿಗೆ ದೇವ್ ಪುಂಜಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿಗೆ
ಬೈಲ್ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪೂಜಾರನ ಒಜಿನ ನಂಬರ್ದರ್ಲೆಗಿಲ್ಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೆಗಿಲ್ಲ ಸಂಕು ಪೂಂಜಕರೆ ಬೈಲ್ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪೂಜಾರನ ಒಜಿನ ನಂಬರ್ದರ್ಲೆಗೆ ದೇವ್ ಪೂಂಜಕರೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ನ ರಾಜೇಶ್ ಪಾಣಾರೆರ್ಲೆಗೆ ಬಲ್ಲುದ ಮಲ್ಲೆರನ ಸಾಲದ ಬಿರಿಕಿ ಬಲ್ಲುದ ಇಲ್ಲಿರ ಒಂಜಿ ಸಾಲ ಸುರೂತ ಸಾಲ ಸುರತ್ಕಲ್ ಪಾಂಚಜನದಾಗಿಲ್ಲ ಬೈಲ್ಕೌಡೂರು ಕೋರಿಪಡಪದಾಗಿಲ್ಲ ಇದು ಬೆರಿಕೆ ನಾವೆರ್ದ ಎಲ್ಲಿರ ರಡ್ಡು ಸೆಮಿಫೈನಲ್ದ ಸಾಲಣ ನಾವೆರ್ದ ಎಲ್ಲಿರ ರಡ್ಡು ಸೆಮಿಫೈನಲ್ದಾಗಲೇ ಬಲ್ಲುದ ಎಲ್ಲಿರ ಒಂಜಿ ಸಾಲದ ಬೆರಿಕೆ ನಿಗಲಿ ತಯಾರಾವಡು ಇನ್ನು ಬೆರಿಕೆ ಬೈಲ್ಕೌಡೂರು ಕೋರಿಪಡಪುಲ ಶಿಬರೂರು ಮುಟ್ಟಿಕಲ್ ರಾಜೇಶ್ ಪಾಣಾರೆಗಿಲ್ಲ ಸಾಲ್ ಲಾಸ್ಟ್ ಸೆಮಿಫೈನಲ್ ಸಾಲ್ ಬಲ್ಲುದ ಎಲ್ಲಿರ್ಲೇನ ಇತ್ತರ ಸಾಲು ನಾವರ್ದ ಮಲ್ಲಿರನ ಒಂಜಿ ಸಾಲು ಇದು ಬೆರಿಕೆ ಅಡ್ಡಪಲ ಇದೆ 2 ಸಾಲು ಇದು ಬೆರಿಕೆ ಬಲ್ಲುದ ಮಲ್ಲಿರ 2 ಸಾಲು ಇದು ಬೆರಿಕೆ ಬಲ್ಲುದ ಎಲ್ಲಿರನ ಒಂಜಿ ಸಾಲು ಇದು ಬೆರಿಕೆ ನಾವೆರ್ದ ಎಲ್ಲಿರ 2 ಸಾಲು ಇದು ಬೆರಿಕೆ ಬಲ್ಲುದ ಎಲ್ಲಿರನ ಒಂಜಿ ಸಾಲು ಮಾತೆರ್ಲ ತಯಾರಾದಿ ಪೊಡಣ ನಾವೆರ್ದ ಎಲ್ಲಿರನ ಯಜಮಾನಗಳು ತಯಾರಾದಿ ಪೊಡು ಬಲ್ಲುದ ಎಲ್ಲಿರನ ಒಂಜಿ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರನ 2 ಸಾಲು ಶ್ರೀಶಂಕರ ಮೂಡು ಪೆರಾರದಾಗಿಲ್ಲ ಮುನಿಯಾಲ್ದಾಗಿಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬಿಡದಾಗಿಲ್ಲ ಪದವು ಕರ್ನಾಟಕದಾಗಿಲ್ಲ ಇದು ಬರೀ ಕಡೆ ಒಂಜಿ ಸಾಲ ಬಲ್ಲುದ ಎಲ್ಲಿರ್ಲೇನ ಏನ ಬರೀಕ್ ಮಾತಿರ್ಲಿನಾಗಿಲ್ಲ ಫೈನಲ್ದ ಸ್ಪರ್ಧೆಗೆ ತಯಾರಾವಡು ಅಣ್ಣ ಕಿಸೆಟ್ಟಿತ್ತನ ಮೊಬೈಲ್ ಕಂಡದು ಕೊಣತ್ತಾರ ಅರ್ಜೆಂಟ್ಗೋಲ್ಲ ಫೋನ್ ಮಲ್ಪರಂದು ಕೊಣತ್ತನಂಡ ಇನ್ನು ಪಿರ ಕಣ್ಣತ್ತು ಕೊರ್ಲೆ ಕಂಡದರಂದು ನಮ್ಮ ಫನ್ನ ಹತ್ತನಿಗ್ಲಿ ಕೆಲವು ಸರ್ತಿ ಇಲ್ಲದಾಗಲಿ ಫೋನ್ ಮಲ್ಪರ ನಂಬರ್ ತುದು ಮಲ್ಪರ ಕೆಲದಾಗಲ್ಲ ಮೊಬೈಲ್ ಡೆಪ್ಪುವಾರ ಎಟ್ಟು ಚಾರ್ಜ್ ಇತ್ತನು ಹಾಂ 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 ನಿದ್ರೆ ಬತ್ತನ ನಿಗ್ ನಿದ್ರೆ ಬತ್ತನ ಹಾಗೆ ಕಡ್ದಾನ ತತ್ತು ಮೊಸಡು ಒಂಚೂರು ನಿದ್ರೆ ಬತ್ತನ ಬೂಡ್ದು ಜರ್ದನತ್ತು ನಿದ್ರೆ ಬತ್ತ ಆತನ ಕಿಸೆಟ್ಟಿನ ಮೊಬೈಲ್ ನಿಗ್ಲಿಯರ ಕೊಣತ್ತಾರ ಪಿರ ಕೊಣತ್ತು ಕೊಡು ಚಾರ್ಜರ್ ಆಡನೆ ಉಂಡು ಒಂಜಿ ವೇಳೆ ಬೋಡಂಡ ಈ ಚಾರ್ಜರ್ಲ ನಿಗ್ಲೇ ಕೊರ್ಪೇರು ಒಲ್ಪ ಮೊಬೈಲ್ ಉಂಡು ಪಂಡಾರ ಟಾನ್ ಈ ಕಾಲೋಡ್ಲ ಕಿಸೆಟ್ಟಿನ ಮೊಬೈಲ್ ಕೊಣಪೇರತಿ ಅದು ಮೊಬೈಲ್ ಕೊಂಡದು ಚಾರ್ಜರ್ ಬಿಡ್ತಾರೆ ಚಾರ್ಜರ್ ಹಾಕ್ಲೇ ಬರ್ಚಿ ಮೊಬೈಲ್ ಆಗತ್ತೆ ಇಪ್ಪಡು ತೂಕಣ್ಣ ಸತ್ಯದ ಜಾಗ ದೇವರನ ಜಾಗ ಎರ ಫೋನ್ ಮಲ್ಪರ ಕೊಣದಿ ಪರ್ಯ ಪಿರ ಕಣ್ಣತ್ ಕೊರುವೇರು ಇನಿ ಮುಟ್ಟ ಇರ್ಲ ತಿಕ್ಕದನಾಗ್ಲಿ 19 ಉದ್ದಾರ ಆತನ ಕತೆ ನೀಜ್ ಅತ್ತೆ ಅಂದ ನಮ್ಮ ಊರಿಯಾಗ ಸಾಲದೆ ತೊನ್ನೆಯಾಗ ಪಿರ ಕೊರಂಡ ಐನ ನಂಗೆ ದೇವ್ರ ನನಾತದ ದುಡ್ಡು ಹೋದಾಗ ಅದು ಕೊರ್ಪೇರು ಪಿರ ಕೊರ್ಪೇರು ಕೊರ್ಪೇರು ಮುಗ್ಲು ಸಾಲದಾಗ್ಲೂ ಇರತ್ತ ಕರೆಕ್ಟೆ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟರ್ ಅಡ್ಡ ನಂಬರ್ದಿರಲು ಸಂಕು ಪುಂಜ ಕರೆಟುಲ್ಲೇರಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಳು ದೇವ ಪುಂಜ ಕರೆಟುಲ್ಲೇರಿ ಉಜಿರೆ ಹೊಸಮನೆ ಸ್ಪಂದನ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಳು ಗಿಡ ಬೇರೆ ಬೈಂದೂರು ವಿವೇಕ್ ಪುಚಾರು ಮಾಣಿ ನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ ಅಡ್ಡನೇ ನಂಬರ್ದಿರಲಿನ ಗಿಡ ಬೇರೆ ಬಲೆ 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 ಮಾಣಿ ನಾಡೆ ಗುತ್ತು ದಾಖಲೆ ಶಂಕು ಪೂಂಜ ಕರೆಕ್ಟ್ ಕೌಡೂರು ಬೀಡು ದಾಖಲೆ ದೇವ ಪೂಂಜ ಕರೆಕ್ಟ್ ನಾರದಮಲೆ ವಿಭಾಗದ ಕೊಡೊಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಂಪರ ಸ್ಪರ್ಧೆ ಉಳ್ಳೇರು ಮಾಣಿ ನಾಡೆ ಗೊತ್ತು ನಾಗರಾಜ್ ಶೆಟ್ಟರ್ ಎರಡ ನಂಬರ್ದಲ್ಲಿ ಶಂಕು ಪೂಂಜ ಕರೆಕ್ಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ದೇವ ಪೂಂಜ ಕರೆಕ್ಟ್ ಸರಿ ಬೈಂದೂರು ವಿವೇಕ್ ಪೂಜಾರ್ ಮಾಣಿ ನಾರೆ ಗೊತ್ತು ನಾಗರಾಜ್ ಶೆಟ್ಟರ್ ಎರಡ ನಂಬರ್ದಲ್ಲಿ ಗಿಡ ಬೇರೆ ಉಜಿರೆ ಹೊಸಮನೆ ಸ್ಪಂದನ್ರು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಗಿಡ ಬೇರೆ ಗಿಡ ಬೇರೆ ಎಕ್ಕಡ ಬುಡ್ ಲೆಕ್ಕನಿ ಅವೇ ಬೇಗುಡು ಬುಡೋಡು ಬುಡೋಡು ಅಂದ ಅಂಚನೆ ಬತ್ತು ಉಂಟವ್ರು ಒಂದು 2 ಜನ ಬತ್ ಅಣ್ಣ ನಿಗಲೇ ಮೊಬೈಲ್ ಕೊಣತ್ತನಾಗಿಲ್ಲ ಬಲಿ 4 ಜನ ಬೀಸಡು ಬರ್ತಾರಾ ಮೇರ್ ನನ್ನ ಮೊಬೈಲ್ ಇದ್ದಿಗೆ 10 ಸ್ಪೀಡ್ ಮೊಬೈಲ್ ಕೊರ್ಲಿಕ್ಕೆ ತಂದಿದ್ದು ಒಂಜಿ ತಿಕ್ಕದಿಂದ ಕೊರ್ಲೆ ಅಣ್ಣ ಒಂಜಿ ಅಂಗಡಿ ವ್ಯಾಪಾರ ಮಲ್ತದೆ 100 ರೂಪಾಯಿ ನಟ್ ಕೊರ್ನಾಗ 40 ರೂಪಾಯಿದ ಸಾಮಾನ್ಯ ತೊನ್ನರು 80 ರೂಪಾಯಿ ಚಿಲ್ಲರೆ ಪಿರ ಕೊರಿಯರಿಗೆ ಒಂಜಿ ಪೊಂಜು ಐನು 5 ಕಿಲೋಮೀಟರ್ ನಡತ್ತು ಪಿರ ಬತ್ತದ ಕೂಡ 20 ರೂಪಾಯಿ ಹಿಂಗೆ ಪಿರ ಪಾರಲಜಿ ತುಂ ಪಾರಲಜಿ ಗಂತಿಗೆ ಉಂತಾವಡು ಪಿರ ಕಣತ್ ಕೊರ್ತೀರಿ ಅಂಚಿನ ಸತ್ಯದ ದಿನ ಇತ್ತನು ಅನ್ನಂದು ಅಂಚ ನಮ್ಮನ ಅತ್ತನ ಸೊತ್ತುನು ಪರಮೋಷೋಡು ದೆತ್ತಿ ಇತ್ತಂಡಲ್ಲ ಕೊಣತ್ ಕೊರ್ಲೆ ಅಣ್ಣ ಅಡ್ಡ ಬಲ ದಾಖಲೆ ಬಲೆ ಮಾಣಿ ಗೊತ್ತೋ ಮೋರ್ಲ ಮಾಣಿ ಗೊತ್ತೋ ನಾರಾವಿ ಮಾಣಿ ನಾರಿಯ ಗೊತ್ತು ನಾಗರಾಜ್ ಶೆಟ್ಟನ ಬಿ ಇರ್ಲು ಸಂಕು ಪುಂಜ ಕರೆಟುಲ್ಲೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಳು ದೇವ ಪುಂಜ ಕರೆಟುಲ್ಲೆ ಬೈಂದೂರು ವಿವೇಕ್ ಪೂಜಾರ್ ಮಾಣಿ ನಾರಿಯ ಗೊತ್ತು ನಾಗರಾಜ್ ಶೆಟ್ಟರ್ ನೆರಳು ಗಿಡ ಬೇರೆ
ಉಜಿರೆ ಹೊಸಮನೆ ಸ್ಪಂದನ್ರ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನೆರ್ಲೆ ಗಿಡ ಬೇರೆ ಅಡೆ ಉಂತಲೆ ಅಂತಲ್ಲ 4:30 ಗಂಟೆಗೆ ಒಂಜಿ ವಿಭಾಗಡು ನಮ್ಮ ಫೈನಲ್ದ ಸ್ಪರ್ಧೆಗೆ ಬತ್ತಲೆ ಕಾಪು ಮಾತಾರಲ್ಲ ಬಾತಾರಜ್ಜಿ ಎರುಣು ಉಂತಲೆ ಗಟ್ಟಿ ಮಂತೊಲ್ನಿ ಮಾಣಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟನ ಬೀರ್ಲುಲ್ಲ ಸಂಕು ಪುಂಜ ಕರೆಕ್ಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರ್ಲುಲ್ಲ ದೇವ್ ಪುಂಜ ಕರೆಕ್ಟ್ ಹಲೋ ಓ ಬಲ್ಲದಿಲ್ಲ ಸಾಲ್ತ ಲೀಸ್ಟ್ ಬರೋಡು ಬತ್ತಿಯಾ ದಣ ಏರು ಆ ತಾರೀಕು ಪೋಬ್ನಾಗ್ಲಿ ಲೀಸ್ಟ್ ಒಂದು ಆ ತಾರೀಕು ನೋಡುತ್ತಾ ಆ ತಾರೀಕು ಬದುವರಲ್ಲೇ ದೇ ದುಮ್ಮು ಬೀರ ಬಾರಜ್ಜಿ ಅಡೆಗೆ ಉಂತಲೆತ್ತ 6 ಗಂಟೆಗೆ ವಾಕಿಂಗ್ ಬತ್ನಾಗ್ಲಿ ಫೈನಲ್ದ ಸ್ಪರ್ಧೆ ತೋರತಿ ಕೊಡೋದು ರಡ್ಡಾನ್ ಓ ಗಂತು ಕೊನೆ ಕಣ್ಣೆ ಗಂತಿಗೆ ಬತ್ತದ ಸಮಾಂಡ ಪನ್ಪನೆ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟಿ ರಡ್ಡ ನಂಬರ್ ಸಂಕು ಪುಂಜ ಕರೆಕ್ಟೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಲ್ಲಿ ದೇವ್ ಪುಂಜ ಕರೆಕ್ಟೆ ನಾಯರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ ಸಾಲ್ ಸಂಕು ಪುಂಜ ಕರೆತ್ತ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟಿ ರಡ್ಡನೇ ನಂಬರ್ 11:95 12:28 ಭಾಗವಹಿಸೈನ 25 ಜೊತೆ ನಾವೆರ್ದ ಮಲ್ಲಿರ್ಲಿಡೆ ನನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟಿ ರಡ್ಡನೇ ನಂಬರ್ ಫೈನಲ್ ಪ್ರವೇಶ ಮಲ್ದನ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟಿ ರಡ್ಡ ನಂಬರ್ ಗಿಡ ಐನಾರು ಬೈಂದೂರು ವಿವೇಕ್ ಪೂಜಾರ್ ಹಲೋ ಓ 14ನೇ ವರ್ಷದ ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕುಟ್ಟಾಡು ಫೈನಲ್ ಪ್ರವೇಶ ಮಲ್ದನ ನಾವೆರ್ದ ಮಲ್ಲರ್ಲಿನ ಫೈನಲ್ದ ಕರೆದೆಪ್ಪರ ಬರೋಡಣ್ಣ ವಾಮಂಜೂರು ತಿರುವೈಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವೆರ್ಲ ಮಾಣಿನಾರೆ ಗುತ್ತು ನಾಗರಾಜ್ ಶೆಟ್ರನ ಇರ್ಲಿಲ್ಲ ಫೈನಲ್ದ ಕರೆದೆಪ್ಪರ ಬರ್ಪಾರ ಹಲೋ ಓ ಓ ಅಡ್ಡ ಬಲೆ ದಾಖಲೆ 25 ದೊಡ್ಡ ಗುತ್ತು ದಾಖಲ ಮೋರ್ಲ ದಾಖಲ ಬೈಜೇರ ರಾತಿ ಬೈಜೇರ ಏಕಾರ್ಜಿ ಲೆತ್ತ ಮಾಡೊಂದುಂಡು ದಾಯಿ ಜಾಲ್ ಬಲೆ ಬಲೆ ಎಂದು ಅದು ಈತ ಬರ್ತಗೆ ಇಂಜ ಮಾಲ್ಪಾರ ಉಂಡ ಮೋರ ದಾಖಲೆ ಬಲೆ 25 ದೊಡ್ಡ ಗುತ್ತು ದಾಖಲೆ ಬಲೆ ರಡ್ಡು ಬಾಲ್ ದಾಖಲೆ ಬರೋಡು ಬಲೆ ಅಣ್ಣ ಮೋರ್ಲ ದಾಖಲೆ 25 ದಾಖಲೆ ಬರ್ತೀರಾ 20 ದಾಖಲೆ ಬರ್ತೀರಿ ಮೋರ್ಲ ದಾಖಲೆ ಬರೋಡು ಮೋರ್ಲ ದಾಖಲೆ ಬರೋಡು ಈ ಪೊರ್ತೂರು ಇಂಚಪೂರ ಮಲ್ಪರ ಇಜ್ಜಿ ದಾಯ ಬಂಡ ಈ ವರ್ಷದ ಕೂಟಲು 14 ಕೂಟಲು ಆತ ಈತ ಕೂಟೊಳ್ಳ ಈ ಪೊರ್ತುಗು ಇಂಚ ಫೈನಲ್ ಪ್ರವೇಶ ಮಲ್ಪುರಂಚಿನ ಸ್ಪರ್ಧೆಯಲ್ಲಿ ನಮ್ಮ ತೂತುಜ ನೆತ್ತ ಬೇರಿಕ ನಾರೇ ಗೊತ್ತು ಕುವೆತ್ತ ಬೈಲ್ ದಾಖಲ ನಾರಾವಿ ದಾಖಲ ಬರೋಡು ಅಂದೆ ಐತ ಬೇರಿಕ ಬಲ್ಲದ ಮಲ್ಲ ವಿಭಾಗ ದಾಖಲೆ ನಕ್ರ ಮಹೋದರ ನಿವಾಸ ಅರೆಕಾಲ ಕೈಡಲು ಗೊತ್ತು ನಂದಲಿಕೆ ಶ್ರೀ ಪೊಲ್ಲಲ್ಲಿ ಬಿರಾವು ಗೊತ್ತು ದಾಖಲೆ ಐತ ಬೇರಿಕ್ ನಾ ಇರ್ದ ವಿಭಾಗ ದಾಖಲೆ
ಹಲೋ ಓ ಓ 20 ದಗಲು ಬತ್ತೇರು 3 ದಗಲು ಬತ್ತೇರು ಐತೆ ಬೇರಿಕ್ ನಾರೇ ಗುತ್ತುದಾಗಲು ನಾರಾವಿ ರಕ್ಷಿತ ಬರಡು ಐತೆ ಬೇರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸಾಲು ಅಂದು ನಕ್ರದಾಗುಲ್ಲ ಹರೆಕಳ ಕೈಡಿಯಲ್ಲಿ ಗುತ್ತುದಾಗುಲ್ಲ ಐತೆ ಬೊಕ್ಕ ಐತೆ ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ರಡ್ ಸೆಮಿಫೈನಲ್ದ ಸಾಲ್ದ ಬರಡು ಒಂಜಿ ಸುರತ್ಕಲ್ ಪಾಂಚಜನ್ಯಲ ಬೈಲ್ ಕೌಡೂರ್ದಾಗುಲ್ಲ ಬರಡು ಬೊಕ್ಕ ಐತೆ ಬೆರಿಕ್ ನಾವೇರ್ದ ಎಲ್ಯ ಸೆಮಿಫೈನಲ್ದ ಸಾಲು ಶ್ರೀಶಂಕರ ಮೂಡುಪೆರರ ಮುನಿಯಾಲ್ದಾಗಲು ಉಳೆಪ್ಪಾಡಿ ಪುಲ್ಲೋಡು ಬಿಡಿದಾಗಲು ಪದವು ಕಾರಣಕ್ಕದಾಗಲು ಬರಡು ದಾನೆಂದು ಪಂಡ ನಂದಳಿಕೆ ಬೊಕ್ಕ ಪೊಳಲಿ ಬಿರಾವುದವಿನ ಏರ್ಲ ಕಾಪನ್ ಬೊಡ್ಚಿ ಅಗಳು ಬತ್ತಜೇರು ಬರ್ಪೇರು ಕಾಪನ್ ಬೊಡ್ಚಿ ಐಕೆ ಬೇತನೆ ವ್ಯವಸ್ಥೆಯಲ್ಲಿ ಮಾತ್ರ ಉಂಡು ಅವು ಗೊತ್ತುಂಡು ಅಂಚಾದ್ ಅಕುಲ್ ಬತ್ತಜೇರು ನಾನೊಂದು ಸಾಲು ಬಾಕಿಂಡು ಎಂಕುಲು ಬೊಕ್ಕ ಪೋಯಿಂది ಎಲ್ಲ ಕಾಪರಜ್ಜಿ ದಾಲಜ್ಜಿ ಅಡ್ಡಬಲ ಇದ ರಡ್ಡು ಸೆಮಿಫೈನಲ್ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಒಂದು ಸೆಮಿಫೈನಲ್ ಐತೆ ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ಒಂದು ಸೆಮಿಫೈನಲ್ ಐತೆ ಬೆರಿಕ್ ನಾವೇರ್ದ ಎಲ್ಲೆ ವಿಭಾಗದ ರಡ್ಡು ಸೆಮಿಫೈನಲ್ ಐತೆ ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ಒಂದು ಸೆಮಿಫೈನಲ್ ಐತೆ ತಡು ಮಧ್ಯೋಡು ಐಕೆ ಎರಡು ಮಗಳು ಬರ್ಪೇರು ನಂದಲ್ಕೆ ತಗುಲ್ಲ ಪೊಲಲ್ದಾಗಲು ಬರ್ಪೇರು ಗುಲ್ಲ ಸಮಯ ವ್ಯರ್ಥ ಮಲ್ಪುಜೇರು ಒಂದು ಗಮನಡಿಪ್ಪಳಂದು ಅಡ್ಡಬಲದ ಈ ಭಾಗಡು 14ನೇ ವರ್ಷದ ನಾರೇ ಗೊತ್ತು ಕುವೆತ ಬೆಲ್ಲಕಲ್ಲ ನಾರಾವಿದಕಲ್ಲ ನೆತ್ತ ಬಿರಿತ ಸಾಲಕ್ಕೆ ಬರಡು ಸಂಕುಪುಂಜ ದೇವುಪುಂಜ ಜೋಡುಕರೆ ಕಮಲ ಕುಟ್ಟಾಡಿ 7 ಜೊತೆಯರ್ಲು ಕುಟ್ಟೋಡು ಪಾಲ್ಪಡಾಯ್ತಿರು ಸೆಮಿಫೈನಲ್ದ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡು ವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೇರ್ಲುಲ್ಲ ಸಂಕುಪುಂಜ ಕರೆಕ್ಟ್ ದೇವುಪುಂಜ ಕರೆಕ್ಟ್ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದೆರ್ಲುಲ್ಲ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರಿ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೇರ್ಲಿನ ಗಿಡವೇರು ರಾಂಪೈತ್ಲು ರಾಘವೇಂದ್ರ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದೆರ್ಲಿನ ಗಿಡವೇರು ಈ ವರ್ಷ ಜನಾರ್ದನ್ ನಾಯ್ಕರು 14 ಕೂಟೋಲು ಈ ವರ್ಷದ ಕಂಬಳ ಕೂಟೋಲು ಜಿಲ್ಲಾ ಕಂಬಳ ಸಮಿತಿದ ಅಡ್ಡಬಲದ ಸಾಲು ನಡೆದ ವಿಶೇಷವಾದ ಈ ಪೊರ್ತುಡು ಒಂಜಿ ಮಾತಾ ವಿಭಾಗದ ಇರಲ ಸೆಮಿಫೈನಲ್ ಪ್ರವೇಶ ಆದ ಫೈನಲ್ ಪ್ರವೇಶ ಪ್ರಯತ್ನ ಅಲ್ಪನ ಅವಕಾಶ ತಿಕ್ಕದ ಮಂಡ ಅಮಂಜೂರುದ ಕಂಬಳಾಡ ಇನ್ಪುನವೇನು ಅತ್ಯಂತ ಗೌರವ ನಾವು ಪನಿಯರಾಪುಂಡು ದಯಬಂಡ ಒಂಜಿ ಪ್ರಯತ್ನ ಮಲ್ತಂದ ನಾನು ಒಂಜಿ ಕಂಬಳ ವಾ ಪೊರ್ತುಡು ಇಂಚ ಮುಗಿಪೊಲಿ ಇನ್ಪುನೈಕ್ ಅಡಿಪಾಯ ಪಾಟಿ ಗೊತ್ತು ನಾವೇನು ನಮ್ಮ ನೆನಪು ಮಲ್ಪೋಡು ಇನ್ನು ಸ್ವರ್ಗೀಯ ಕಂಬಳಕೂಟದ ಅಮರ ಮಾಣಿಕ್ಯ ಅಭಿಷೇಕ್ ಆಳ್ವೇರ್ ಈ ಕಂಬಳಕೂಟೋಡು ಗಂತದಲ್ಪ ಇತ್ತೊಂದು ಎಲ್ಲ ಯಜಮಾನ್ರಾಗ್ಲೇನು ವಿಶ್ವಾಸಕ್ಕೆ ತಂದು ಮಾದಾಬಿಡುಪ್ಪನಗಳ ವಿಶ್ವಾಸಕ್ಕೆ ತಂದು ಒಂಜಿ ಕಂಬಳಗು ಪುರ್ತು ಮುಗಿಪುಟ್ಟ ದಾದ ಮಲ್ಪೋಡು ಇಂಪನ ಅಡಿಪಾಯನ ಬಾಡ್ಗೊರ್ತನ ನಮಕ್ ಈ ಪುರ್ತುರು ಸ್ಮರಣೆ ಬರ್ಪೋಡು ಇನ್ನು ವಿಶೇಷವಾದ 6ನ ಪುದಾರ್ದ ಇರಲು ನಾವೆಲ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತಿನಲ್ಲ 6ನ ಗೌರವಗೂ 6ನ ಆತ್ಮಗೂ ನಮ್ಮ ಅರ್ಪಣೆ ಮಲ್ಪನಂಚಿನ ಒಂದು ಸಂದರ್ಭ ಡಬಲಾದ ವಿಭಾಗಡು 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೇರ್ಲುಲ್ಲ ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದೆರ್ಲುಲ್ಲ ಅಡ್ಡಪಲದ ವಿಭಾಗಡು 7 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದಿತ್ತ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂಪರ ಸ್ಪರ್ಧೆಡುಳ್ಳೇರು 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನೇರ್ಲು ಸಂಕುಪುಂಜ ಕರೆಕ್ಟ್ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದೆರ್ಲುಲ್ಲ ದೇವಪುಂಜ ಕರೆಕ್ಟ್ ಶಂಕುಪುಂಜ ಕಟ್ಟಿಪ್ಪನ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲಯದಲ್ಲಿ ಪಲೈಡಿ ಮುಟ್ಟಿನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು ದೇವಪುಂಜ ಕಟ್ಟಿಪ್ಪನ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದ ಅಡ್ಡಪಲಯದಲ್ಲಿ ಪಲೈಡಿ ಮುಟ್ಟಿನಾರು ರಾಮ್ ಮಿತ್ತಳು ರಾಘವೇಂದ್ರ ನೆತ್ತ ಬೇರೆ ನಾರೇ ಗೊತ್ತು ಕುವೆತ ಬೈಲ್ದಕ್ಕಲ್ಲ ನಾರಾವಿದಕ್ಕಲ್ಲ ನಾರಾವಿದಕ್ಕಲ್ಲ ಬತ್ತೇರಿ ಬತ್ತೇರಾ ನಾರೇ ಗೊತ್ತು ಕುವೆತ ಬೈಲ್ದಕ್ಕಲ್ಲ ಬರೋಡು ಬರೋಡೆ ತಡ ಒಂಜಿ ಮಲ್ಪರಜ್ಜಿ ಜಿ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರು ಆಯ್ತಾ ಬೇರಿಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲತ್ತೆ ಅಂದಂದ ಐತ ಬೇರಿಕೆ ಬಲ್ಲುದ ಎಲ್ಲೆ ವಿಭಾಗದ ಒಂದು ಸಾಲು ಐತ ಬೇರಿಕೆ ನಾವೇರ್ದ ಎಲ್ಲೆ ವಿಭಾಗದ 2 ಸಾಲು ಐತ ಬೇರಿಕೆ ಬಲ್ಲುದ ಎಲ್ಲೆ ವಿಭಾಗದ ಕೊಡೊಂಜಿ ಸಾಲು ಐತ ಮಧ್ಯೋಡು ನಂದಲ್ಕೆ ತಗುಲ್ಲ ಪೊಳ್ಳಾಳಿ ತಗುಲು ಬರ್ಬೇರು ಇತ್ತೆ ಅಡ್ಡ ಬಲದ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಒಂದು ಸಾಲ ದಾಖಲೆ ಬರಡು ಅಂದ್
ನಕ್ಕರೆ ಮಾಧವ ನಿವಾಸದಾಗಲ ಅರೆಕಲ ಕೈಡಿಯಲ್ ಗುತ್ತಾಕಲ ಬರಡು ಅಂದ ಐತ ಬೇರಿಕೆ ಬಲ್ಲದ ಎಲ್ಲೆ ವಿಭಾಗದ ಒಂಜಿ ಸೆಮಿಫೈನಲ್ದಾಗಲು ಬರೋಡು ಸುರತ್ಕಲ್ಲ ಬೈಲು ಕೌಡೂರು ಐತ ಬೇರಿಕೆ ನಾವಿರ್ದ ಎಲ್ಲೆ ವಿಭಾಗದ ರಡ್ಡಲ ಸಾಲು ರಡ್ಡು ಸೆಮಿಲ ಸಾಲು ಶ್ರೀಶಂಕರ ಮೂಡು ಪೇರ ದಕ್ಕಲ ಮುನಿಯಾಲ್ ದಕ್ಕಲ್ಲ ಅಂದೆ ಒಲೆಪ್ಪಾಡಿ ಪೊಲ್ಲೋಡು ಬೀಡು ದಕ್ಕಲ್ಲ ಪದವು ಕರ್ನಾಟಕ ದಕ್ಕಲ್ಲ ಅಂದೆ ಐತ ಬೇರಿಕೆ ಬಲ್ಲುದ ಎಲ್ಲೆ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ ಸಾಲು ಬೈಲು ಕೌಡೂರು ಕೋರಿಪಾಡು ಪುಲ್ಲ ಶಿಬರೂರು ಮುಟ್ಟಿಕಲ್ ದಕ್ಕಲ್ಲ ಅಂದೆ ಐತ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗ ದಕ್ಕಲ್ಲ ಅಂದ ಐತ ಮಧ್ಯಡಗಳು ಬರ್ತದ ಬರ್ಪೇರೆ ಆಕಳ ಗಿಡ ಒಂದು ಬರ್ಪೇರು ಅನ್ನ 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 ಬಲ್ಲುದ ನಾವೇರ್ದ ಮಲ್ಲ ವಿಭಾಗದ ಫೈನಲ್ದ ಕರೆಪ್ಪರೆ ಓಮಂಜೂರು ತಿಳುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಇಲ್ಲದ ಪರವಾದಲ ಮಾಣಿ ನಾರೇ ಗೊತ್ತು ನಾಗರಾಜ್ ಶೆಟ್ಟನ ರಡ್ಡ ನಮ್ಮದೆಲ್ಲ ಪರವಾದ ನಾವೇರ್ದ ಮಲ್ಲ ವಿಭಾಗದ ಫೈನಲ್ದ ಕರ ನಿರ್ಣಯ ಮಲ್ಪರ ಬರಡು ಬಲಿ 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 ರಡ್ಡ ಬಾಲ್ ದಕ್ಕಲ ಬಲಿ ಬುಟ್ಟಾಣಿ ಫಲಾಡಿ ಉಂತೆ ಬಲೆ ಬರೋಡು ಫಲಾಡಿ ಉಂತುದೆ ಬಲಿ ಅಂದ ಇರುವೆಲ್ ದೊಡ್ಡ ಗುತ್ತು ದಕ್ಕಲು ಶಂಕು ಪುಂಜಗಟ್ಟು ದೇವ ಪುಂಜಗಟ್ಟು ಮೋರ್ಲ ದಕ್ಕಲು ಅಂದ ಬರೀ 10 ವರ್ಷ ಏರ್ಲೇನ್ ಕಟ್ಟದು ಅಡ್ಡಪಲ ದಶಮಿ ಅಡ್ಡಪಲ ಇಡ್ಲ ನಾವಿರ್ದ ಮಲ್ಲ ವಿಭಾಗಡ್ಲ ಬಹುಮಾನ ಪಡೆದ ಬತ್ತನ ಇಲ್ಲದ ಯಜಮಾನರು ಇರುವೆಲ್ ದೊಡ್ಡ ಗುತ್ತು ಜಗದೀಶಂ ಶೆಟ್ಟು ಶಂಕು ಪುಂಜಡೊಲ್ಲೇರಿ ಮೊದಲ ಗಿರೀಶ್ ಆಳ್ವಿರೋರು ಕಂಬಳದ ಸಂಘಟಕರಾದ್ಲ ನರಿಂಗಾಣ ಕಂಬಳದ ಮಲ್ಲ ಜವಾಬ್ದಾರಿನರಿಗೆ ಬಾರಿ 10 ವರ್ಷ ನಾವಿರ್ದ ಮಲ್ಲ ವಿಭಾಗಡ್ಲ ಅಡ್ಡಪಲ ಇಡ್ಲ ಏರ್ಲೇನ್ ಕಟ್ಟದು ಬಹುಮಾನ ಪಡೆದ ಬತ್ತನ ಇರಲಿಲ್ಲ ಯಜಮಾನರು ಮೊದಲ ಪ್ರಣೀತ್ ಗಿರೀಶ್ ಆಳ್ವೀರ್ನ ರಡ್ಡೆ ನಂಬದ್ದಲ್ಲೂ ದೇವಪುಂಜ ಕರೆಕ್ಟುಲ್ಲ ಪಿರಾವುಡು ಏರ್ಲ ಬಂಡ್ರೆಜ್ಜಿ ಇಂದೇ ಮಾಧವ ಉಳ್ಪನಾಕ್ಲ ಓಡೆ ಕೊಣತು ಉಂತ ಬೆರಾಡಿ ಉಂತಾವುಡು ಇರ್ಲೇನು ನಿಖಿಲ್ ಬಾರಿ ದುಂಪ ಇರತ್ತೆ ಶಂಕು ಪುಂಜ ಕರ್ತಾಗ್ಲಿ ಮೂಲ ಉಂತಾದೇರಿ ನಿಖಿಲ್ ಫಿರ ಬರ್ಚಿ ಎಡೆ ಉಂತಲಿ ಹಲೋ ತಾನಕತೆ ಬುಟ್ರಾಣಿ ಬುಡ್ಲೇ ಆಯ್ಜಿಗೆತ್ತ ಗಾಜಿ ಓ ಪಿಂಕಿದಾರ ಉಲ್ಲರ ಅಲ್ಪಲಣ್ಣ ಓ ಇರತ್ತೆ ಪಿಂಕಿದಾರವರ ಬೋಡು ಮುಲ್ಪ ಬಾಲ್ದಿ ನೆಲ ಬ್ಯಾರಿಕೇಡ್ ಪೂರಲ್ಲ ಸಾಕು ಹಾಕೊಂಡು ಅವರ ಪಿಂಕಿದಾರ ಬೆಲೆ ವಯರ್ ಮತ್ತೆ ಒಲ್ಪ ಓಡೆ ಪೋಪಾರ ದಾದ ಇಂಚಿನ ಕಥೆಯಿಂದ ಗೊತ್ತಾಗ್ಬೋಯ್ತ ನಿಖಿಲ್ನ
ದಾಯಗ್ ಅಣ್ಣ ಪೆಂಕಿದಾರಿ ತಡ್ಡೋರ ಬಲೆ ಸ್ವಲ್ಪ ನಂಗೆ ಎತ್ತಿಪ್ಪಿರೋದು ಮೇರು 2 ಜನ ಇತ್ತಾರೆ 2 ಜನ ಲಕ್ಕಜಾರು ಜೈತಿರ್ ಖಂಡಿತ ಇತ್ತು ಬರ್ತು ಲಕ್ಕ ಹೊಡಿತು ಅವ್ರಿಗೆ ಬತ್ತೇರೋರು ಯಾರು ಪೆಂಕಿದಾರ ಅತ್ತ ಅಂದು ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನೆಲ್ಲ ಸಂಕು ಪುಂಜ ಕರೆಕ್ಟ್ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದೆಲ್ಲ ದೇವ್ ಪುಂಜ ಕರೆಕ್ಟ್ ಅಡ್ಡಪಲಾಯ್ತ ವಿಭಾಗದಲ್ಲಿನ ಸೆಮಿಫೈನಲ್ದ ಸ್ಪರ್ಧೆ ದಾಯಗ್ ದುಮ್ ಪೋಪಾರಿ ತಡವಲ್ ಬರೈತಿ ಬುಲ್ಪಾಡ್ದು ಮಾತ ಸೆಮಿಫೈನಲ್ದ ಸ್ಪರ್ಧೆಯಲ್ಲಿ ಮುಗ್ಯೋಡು ನಮ್ಮ ಕೂಡ್ಲ ಟಿವಿ ಚಾನಲ್ದ ಮುಖಾಂತರ ತುಪ್ಪನಗ್ಲಿ ಮಾತ್ರ ಕಂಬಳ ಇಡೀ ಬರ್ಪುನಗ್ಲಿ ನನ್ನ ಕಂಬಳ ಇಪ್ಪರ ಅಲ್ಲಿ ಮುಗಿದೋಡು ನಾನದ ಬರ್ಪುನ್ ಬೇಗ ನಾನೇ ಗೊತ್ತಾಕಲ್ವಲ್ಲಿ ಎಂಚಿನೇ ಅಣ್ಣ ಮಾಣಿದಾಗ್ಲು ಬರಡು ಮಾಣಿ ನಾರ್ಯ ಗೊತ್ತು ಬಲೆ ಪಿರವರಜ್ಜಿ ಗೊಬ್ಬೆ ಬಣ್ಣದಾಯಿ ಉಂತಲೇ ಅಣ್ಣ ಸೆನ್ಸಾರ್ ಎದುರು ಬರೋದಿಲ್ಲ ರೀ ಏರವು ಈ ಪುರ್ತುಡ್ಲ ಜವಾಲ್ಪನ ಹಲೋ ಓ ಸೆನ್ಸಾರ್ ದಾಂಟದ ಬರೋದಿಲ್ಲ ಸೆನ್ಸಾರ್ದ ಪಿರ ಬತ್ತೇರಿ ಬತ್ತೇರಾ ಕೂಡ ಅಂಚೆ ಬರೋಡ್ಚಿ ಬನ್ಲಾಗ್ಲಾಗಿ ಸೆನ್ಸಾರ್ದ ಪೋಪೆರೆ ಇರ್ಲೇ ಸರಿ ಅಂತ ಗೊರ್ಪುಜಿರತ್ತ ಅಂದು ಇತ್ತೆ ಮುಲ್ಪ ಒಂಜಿ ಸಮಸ್ಯೆ ಆತಂಡು ಪ್ರಕಾಶರೇ ಅಂದು ಆ ಪಿಂಕಿದಾರವರ ಬರೋಡು ಮೂಲು ಹೂವು ಮುಟ್ಟುಂಡಲ್ಲ ಶಾಕ್ ಹಾಕೋದುಂಡು
ಅಂದ ಬಾಲ್ದಿ ನೆಲ ಬ್ಯಾರಿಕೇಡ್ ಇತ್ಯಾದಿ ಇತ್ಯಾದಿ ಅಣ್ಣ ಪಿಂಕಿ ಲೈಟಿಂಗ್ ಸಿದಾಕಲು ಬೊಕ್ಕ ಚುಕು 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 ಇನ್ಪುಣ್ಗೆ ಗಂತ ತಡೆ ನಿಕ್ಲಿ ಅಡೆ ಮಂಜೂರು ತಡೆ ಪೋಡು ಒಂಚೂರು 2-3 ಜನ ಬಂಡೇರು ಮಾರ್ರೆ ಬರ್ತಾರ ನನ್ನ ಪತ್ತಿನಾಗಲು ಅಲ್ಪ ಉಂಚೇಟ ಕಷ್ಟವು ಇರುವಲ್ ದೊಡ್ಡ ಕುತ್ತು ಜಗದೀಶ್ ಶಂಸಟ್ರರ್ಲು ಸಂಕು ಪುಂಜ ಕರೆಕ್ಟ್ ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವರ್ನ 2 ನಂಬರ್ದಲ್ಲಿ ದೇವ್ ಪುಂಜ ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಸೆಮಿಫೈನಲ್ನ ಸಾಲು ಸಂಕು ಪೂಂಜ ಕರೆತ ಇರುವಲ್ ದೊಡ್ಡ ಕುತ್ತು ಜಗದೀಶ್ ಶಂಸೆಟ್ನ 12:84 13:20 ಭಾಗವಹಿಸನ 7 ಜೊತೆ ಅಡ್ಡಬಲದ ವಿಭಾಗದ ಇರಲಿಡು ಸೆಮಿಫೈನಲ್ದ ಒಂದು ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತಾರೆ ಇರುವಲ್ ದೊಡ್ಡ ಗುತ್ತು ಜಗದೀಶ್ ಶಂಸೆಟ್ನರ್ಲು ಫೈನಲ್ ಪ್ರವೇಶ ಮಲ್ತಾರ ಇರುವಲ್ ದೊಡ್ಡ ಗುತ್ತು ಜಗದೀಶ್ ಶಂಸೆಟ್ನ ಇಲ್ಲಿ ಅಡಬಲಾಡಿ ಒಂದು ಗೆಳತನಾರು ತೆಕ್ಕಟ್ಟ ಸುಧೀರ್ ದೇವಾಡಿಗರು ಅಣ್ಣ ಕಕ್ಕಪದ ಊರ್ಕಿ ವಿನಯರು ಇರ್ಬರಡು ಕಕ್ಕಪದ ಊರ್ಕಿ ವಿನಯರು ಇರ್ಬರಡು ಹಾಂ ಅಡ್ಡಬಲದ ವಿಭಾಗದ ಪಿರಂಜಿ ಫೈನಲ್ ಪ್ರವೇಶ ಪರ ಸ್ಪರ್ಧೆಗಳು ನಾರ್ಯ ಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಲಿಯಾರನೆರಲು ಸಂಕು ಪುಂಜ ಕೆರೆಟ್ ನಾರಾವಿ ರಕ್ಷಿತ್ ಜೈನ್ರನೆರಲು ದೇವ್ ಪುಂಜ ಕೆರೆಟ್ ಸಂಕು ಪುಂಜ ಕೆರೆ ನಾರ್ಯ ಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಲಿಯಾರನ ಇರ್ಲೆಗ್ ದೇವ್ ಪುಂಜ ಕೆರೆ ನಾರಾವಿ ರಕ್ಷಿತ್ ಜೈನ್ರನ ಅಡ್ಡಬಲದಿರ್ಲೆಗ್ ಸಂಕು ಪುಂಜ ಕೆರೆ ಟಿಪ್ಪುನ ನಾರ್ಯ ಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಲಿಯಾರನ ಅಡ್ಡಬಲದಿರ್ಲೇನು ಪಲಾಯಡು ಮಟ್ಟುನಾರು ಬೈಂದೂರು ಮಹೇಶ್ ಪೂಜಾರ್ ದೇವ್ ಪುಂಜ ಕಡಿಪ್ಪುನ ನಾರಾವಿ ರಕ್ಷಿತ್ ಜೈಂಡ್ರನ ಅಡ್ಡಬಲದಲ್ಲಿ ಪಲಾಯಡು ಮುಟ್ಟಿನಾರು ಬಡ್ಕಲ ಹರೀಶರ್ ನಕ್ರೆ ಮಂಜುನಾಥ್ ಭಂಡಾರ್ ಬರಡು ಅಂಚ ಪಿಂಕಿದಾರು ಜೆತ್ತದನಾರು ಏರಾಂಡವರಿ ಲಕ್ಕದ ಬರಡು ಬತ್ತಿಜೇರ ಅರೆ ಗೊತ್ತಿದ್ದಿ ಅಂಕಲ್ ಪನ್ನೆ ಕೇಂಡ ಜಾರ ಜೆತ್ತನಾರು ನಲ್ಲ ಲಕ್ಕಿಜೇರ ಅಂದು 4 ಜನ ಬತ್ತೇರು ಬಂಡಾರು ಓ 4 ಜನ ಬತ್ತಾರಂದು ಬಂಡ ತವಿಯರು ಅವು ಬೇತೆ ಅಂದ ಅವು ಬತ್ತು ಪನ್ನಿ ಇಂಚೆಂಚ ಆವೊಂದು ಅಲ್ಪ ದಾದ ಸಮಸ್ಯೆ ಆವೊಂದು 4 ಜನ ಬತ್ತು ಪಂಡೇರು ಮೇರು ಒರಿ ಬತ್ತಂಡ ಯಾವು ಬತ್ತೇರು ಮಂಜೋಲ್ ಬನ್ನಿ ಅಂತಾರೆ ಬತ್ತೇರು ಲಕ್ಕಿಯರು ಇತ್ತೆ ಲಕ್ಕಿದು ಬತ್ತೆ ಅದೊಟ್ಟು ಬಿನಿಯೊಂಜಿ ಬಚ್ಚೆಲ್ ಬಿನ್ ಗೆತ್ತದು ಬರೋದುಂಡು ಹಲೋ ಓ ನೆತ್ತ ಬೆರಿಕೆ ಬಲದ ಮಲೆ ವಿಭಾಗದ ಒಂದು ಸಾಲ ದಾಖಲೆ ಬರೋಡು ಅಂದೆ ನಕ್ಕರ ಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೆಲ್ಲ ಅರೆಕಾಲ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ನಿಹಂ ರೈಕುಲ 2ನೇ ನಂಬರ್ದಲ್ಲ ಆಯ್ತಾ ಬೆರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ಒಂದು ಸಾಲ ದಾಖಲೆ ಬರೋಡು ಐತೆ ಬೆರಿಕೆ ನಾವಿರದ ಎಲ್ಲಿ ವಿಭಾಗದ 2 ಸೆಮಿಫೈನಲ್ ಸಾಲ ದಾಖಲೆ ಬರೋಡು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಲ್ಲ ಬಯಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರ 2ನೇ ನಂಬರ್ದಲ್ಲ ಅಂದು ಆಯ್ತಾ ಬೆರಿಕ್ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನಿಲ್ಲ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ಲ ಒಳೆಪಾಳಿ ಪುಲ್ಲೋಡು ಬೇಡ ಉದಯ ಶೆಟ್ಟರ್ 2ನೇ ನಂಬರ್ದಿರಲ್ಲ ಪದವ್ ಕರ್ನಾಟಕ ಪ್ರೈವೇಟ್ ಡಿಸೋಜ 1ನೇ ನಂಬರ್ದಿರಲ್ಲ ಆಯ್ತಾ ಬೆರಿಕ್ ಬಯಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರ 1ನೇ ನಂಬರ್ದಿರಲ್ಲ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರಲ್ಲ ಬೆರಿಕ್ ನಂದಲಿಕೆ ದಕ್ಕಲ್ಲ ಶ್ರೀಪುರಲ್ಲಿ ಬಿರಾವು ಗೊತ್ತುದಕ್ಕಲ್ಲ ಬಿರಿಕ್ಕೆಲ್ಲ ಬರುವೇರು ಮಧ್ಯೊಟ್ಲ ಬರುವೇರು ನಾಡುಪಾತಕ್ಕೆಲ್ಲ ಬರುಳ್ಳಿ ಅಂದ್ ಬತ್ತೆಡ್ಡ ಅಡ್ಜಸ್ಟ್ಮೆಂಟ್ ಮಾಡ್ತು ಬಿಡ್ಕ ಅಂಚ ವಿಶೇಷವಾದ ಸೆಮಿಫೈನಲ್ ದಾಂತೋಡಿಪ್ಪುನ ಮಾತ ವಿಭಾಗದಿರಲ್ಲ ಸಾಕಾರ ಬೋಡು ತಡ ಮಲ್ಪಂದೆ ಸೆಮಿಫೈನಲ್ ಸ್ಪರ್ಧೆಗೆ ಬೇರೆ ಬೇರಿಕೆ ಬರೋಡು ಈ ಪೊರ್ತುಡು ಕಂಬಳ ಮುಗಿಯೊಂದುಂಡು ಬಂಡವು ಎರ್ಲೆನಗ್ಲೆಗೆಲ್ಲ ಕುಸಿತ ವಿಚಾರ ಮಾತಾಡ್ಗಳೊಂಜಿ ಎಡ್ಡ ವಿಚಾರಣೆ ಕುಸಿತ ವಿಚಾರ ಅಂದು ಅಂಚ ಅದು ತಡ ಒಂಜಿ ಕೂಡ ನಮ್ಮ ಪರ ಬಲ್ಲಿ ಕುಸಿತ ವಿಚಾರನು ಕುಸಿಟ್ಟೆ ನಮ್ಮ ಪಟ್ಟ ನೋಡು ಅಂಚ ಅದು ಇಂಕಲ ಸಾಕಾರಗೂ ಖಂಡಿತವಾದಲ ಇಂಕಲ ಧನ್ಯವಾದಗಳು ಉಂಡು ಅಂಚ ನನವಂತ ಪೊರ್ತುಲ ಅಂಚನೆ ಸಾಕಾರ ಕೊರಿಯರ್ನ ಅಂಡ ಈ ಪೊರ್ಲುದ ಕುಟ್ಟನ್ನು ಪೊರ್ಲುಡು ಮುಗಿಪರಾಪುಂಡು ಸಂಕುಪುಂಜ ಕರೆಕ್ಟರ್ಲೇರು ನಾರೆಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ನೆರ್ಲು ಅಡ್ಡಪಲಾಯ್ದ ವಿಭಾಗದ ದೇವಪುಂಜ ಕರೆಕ್ಟರ್ಲೇರು ನಾರಾವಿ ರಕ್ಷಿತ್ ಜೈನೇರ್ನ ಅಡ್ಡಪಲಾಯ್ದ ವಿಭಾಗದರ್ಲು ಸೆಮಿಫೈನಲ್ದ ನನೊಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸಾಧ್ಯಡಿತನಗಳು ಬೈಂದೂರು ಮಹೇಶ್ ಪೂಜಾರು ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ನೆರ್ಲಿ ಗಿಡವೇರು ಬಡ್ಕಳ ಹರೀಶೇರು ನಾರಾವಿ ರಕ್ಷಿತ್ ಜೈನೇರ್ನ ಏರ್ಲೇನು ಗಿಡವೇರು ಈ ವರ್ಷದ ಅನೇಕ ಕೂಟಲೆಡೆ
ಪಾಲ್ಪಡೆದು ಪ್ರಥಮ ದ್ವಿತೀಯ ಬಹುಮಾನವನ್ನು ಪಡೆದು ಬತ್ತನ ಎಲ್ಲ ಯಜಮಾನ ನಾರಿಗುತ್ತು ಕುವೆತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರ್ ಅಂಚನೆ ನಾರಾವಿ ರಕ್ಷಿತ್ ಜೈನರ್ ಇನಿ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲೇರು ಬೇರೆ ನಕ್ರ ಮಾದರಿ ಅರೆಕಲ ಕಡೆ ಗುತ್ತಾಕಲೆ ಅಂದು ಐತ ಬೇರೆ ಬಲ್ಲದ ವಿಭಾಗದ ಒಂಜಿ ಸಾಲ ದಾಖಲೆ ಸುರತ್ಕಲ್ ಪಾಂಚಜನ್ಯ ಬೈಲು ಕೌಡೂರು ಕೋರಿ ಪಡ್ಪು ದಾಖಲೆ ಐತ ಬೇರೆ ನಾಯರ್ ವಿಭಾಗದ 2 ಸಾಲ ದಾಖಲೆ ಶ್ರೀಶಂಕರ 3 ಪೆರಾರ ದಾಖಲ ಮುನಿಯಾಲ್ ದಾಖಲ ಉಳೆಪಾಡಿ ಪುಲ್ಲೋಡು ಬೀಡು ಬಿ ಪದವ ಕರ್ನಾಟಕ ಎ ಐತ ಬಿರಿಕ್ ಬೈಲು ಕೌಡೂರು ಕೋರಿ ಪಡ್ಪು ಎ ಶಿಬರೂರು ಮುಟ್ಟಿಕಲ್ಲು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಪೊಲಾಲಿಂಬೀರಾವ್ ಗುತ್ತು ದಾಖಲೆ ಬರಡು ಸಂತೋಷ್ ರೈ ಬೋಳಿಯಾರ್ ಉರಿ ರಾಜಕೀಯ ಮುಖಂಡರಾದು ಧಾರ್ಮಿಕ ಮುಖಂಡರಾದು ಬಾರಿಯಾತ ವರ್ಷ ಪಿರಾಕಡಿಂಚಿ ಕಂಬಳ ಕುಟ್ಟುಡಿ ಇರ್ಲೇನು ಕಟ್ಟಿದ ಬಹುಮಾನ ಪಡೆದು ಬತ್ತನ ಮನೆತನದಾರ ಕರಿನ ವರ್ಷಲ ಅಂಚನೆ ಈ ವರ್ಷಲ ಅಂಚನೆ ಕುಟೋಲಡು ಪಾಲ್ ಪಡೆದು ಬಹುಮಾನ ಪಡೆದು ಬತ್ತನ ನಾರ್ಯ ಕುತ್ತು ಕುವೆತ್ತ ಬೈಲ್ ಸಂತೋಷ್ ರೈ ಬೋಳಿಯಾರ್ ನೆಲ್ಲು ಸಂಕುಪುಂಜ ಕರೆಟ್ಟುಲ್ಲ ನಾರಾವಿ ರಕ್ಷಿತ್ ಜೈನರೇ ನಾರಾವಿ ಯುವರಾಜ್ ಜೈನರ್ನ ಸುಪುತ್ರೆ ಕಂಬಳ ಕ್ಷೇತ್ರದವರಿ ಓಟಗಾರೆಯಾದ ಕಂಬಳ ಕ್ಷೇತ್ರಡು ಭೀಷ್ಮಿ ಓಟಗಾರನ ಭೀಷ್ಮಿಂದು ಪುಗರ್ತ ಪಡೆಯನ ಕ್ರೀಡಾರತ್ನ ಪುರಸ್ಕೃತ ಪಡೆಯನ ಯುವರಾಜ್ ಜೈನರನ್ನ ಇಲ್ಲದ ಅವರ ಸುಪುತ್ರೆ ರಕ್ಷಿತ್ ಜೈನರು ಹೈಕೋರ್ಟ್ದ ಅವರಿಗೆ ಹೈಕೋರ್ಟ್ದ ವಕೀಲರಾದು ಕಾನೂನು ಸಲಹೆಯನ್ನು ಕುರಿತು ಕಂಬಳ ಕುಟ್ಟುಡು ನಮಗೆ ಸಹಕಾರ ಮಲ್ತೊಂದು ಬತ್ನಾರು ಯಜಮಾನ್ರಲ್ಲ ಅದೀನಿ ಸೆಮಿಫೈನಲ್ದ ಸ್ಪರ್ಧೆಡುಲ್ಲಿರು ನಾರಾವಿ ರಕ್ಷಿತ್ ಜೈನರ್ಲ ನಾರೇ ಗೊತ್ತು ಕುವೆತ್ತ ಬೈಲ್ದಕಲು ಪುಟ್ರಣ್ಣ ಬರಂದುಲ್ಲಿ ಬುಡ್ರೆ ಬತ್ತನ ಬಾರಿ ಖುಷಿತ್ತ ವಿಷಯ ಹಲೋ ಓ ಆಯ್ತಾ ಬಿರಿತ್ತ ಸಾಲ ದಾಖಲೆ ರಡ್ಡು ಪಾಲ್ ದಾಖಲ ಗಂತ್ ಕರೆತ ಉಳ್ಳೇರತ್ತೆ ಇಂದು ಬಾರಿ ಖುಷಿತ್ತ ವಿಷಯ ಎಂದು ಐಕೆ ಬನ್ನಿ ಖುಷಿ ಆತನ ಇರ್ಲೇನ್ ನಕ್ಕರ ಮಾತ್ರ ಇನಿ ಈ ಪೊರ್ತುಡು ಕಂಬಳ ತೂವರೆ ಅಂತ ಜನ ಮೂಲ ಕಮ್ಮಿಪ್ಪು ಅಂಡ ಈ ಪೊರ್ತುಡು ಈ ನಮ್ಮನ ವಾಹಿನಿದ ಮುಖಾಂತರ ನಮ್ಮ ಕೊಡ್ಲ ಟಿವಿದಾಗಲು ದಾನೆ ಪ್ರಚಾರ ಮಲ್ತೊಂದುಲ್ಲೇರು ದೇಶ ವಿದೇಶಗೂ ಈ ಪೊರ್ತುಡು ಮಾತ ಕಂಬಳ ತೂಪನಗಳು ಉಳ್ಳೇರು ಅಕ್ಲೆಗಳೊಂದು ಖುಷಿ ಆತನ ಈ ವರ್ಷದ 14 ಕೂಟ ನಡ್ರೆ 15ನೇ ಕೂಟೋಡು ಈ ಪೊರ್ತುಡು ಕಂಬಳನ್ನು ಮುಗಿತಂದುಲ್ಲೇರು ಪಂಡ ಬಾರಿ ಖುಷಿತ ವಿಚಾರ ಆದಿಪ್ಪುಡು ಈಗ ನಮ್ಮ ಮಾತೇನ ಸ್ಪಂದನೆ ಬೋಡು ಬಲಿ ಬಲಿ ಉಂತಲೆ ಅಡೆಗೆ ಸಂಕಪುಂಜ ಕರೆಟ್ ನಾರೆ ಗುತ್ತು ಕುವೆತ್ತ ಬೆಲ್ದಗಲು ದೇವಪುಂಜ ಕರೆಟ್ ನಾರಾವಿ ರಕ್ಷಿತ್ ಜೈನೇರ್ನ ಡಪ್ಪಲ 5 ವಿಭಾಗದಲ್ಲೂ ಸೆಮಿಫೈನಲ್ದ 11 ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೆರು ನಾರೆ ಗುತ್ತು ದಗುಲ್ಲ ನಾರಾವಿ ದಗಲು ಉಂತಲೆ ದುಂಬು ಪೋರ್ಚಿ ದುಂಬುಲ ಪೋಡ್ತಿ ಪಿರಲ ಪೋಡ್ತಿ ಗಂತಿಗೆ ಬರ್ತದೆ ಬುಡುಪುನ ವ್ಯವಸ್ಥೆ ಮಲ್ಪುಲೆ
ದಾದಾಂಡು ಓಲು ಹಾಂ ಪಿಂಕಿದಾರ ಟೆಸ್ಟ್ ಮಾಡ್ತಂದುಲ್ ಎಡ್ಡೆ ಬಳಿಕೆ ತತ್ತು ಮೇರು ಮತ್ತೆ ಟೆಸ್ಟ್ ಮಾಡ್ತಂದುಲ್ಲ ತತ್ತು ನಮ್ಮ ಮೂಲ ಪನ್ನ ಈಗ ತಿಕ್ಕೊಂದಿದ್ದಾಲ ಅಂದ ಮೂಲ ಬತ್ತು ಪನ್ಯಾಗುಲು ಅಲ್ಪ ಅಲ್ಪ ಶಾಕ್ ಹಾಕಿ ಮೇರೆಗೆ ದಾಲ ಹಾಕುಜವು ಮೇರೆಗೆ ಅಭ್ಯಾಸ ಆಯ್ತು ನಂದು ಕಡೆ ಬತ್ತ ಕೆಲವು ಜನ ಚುರು ಚುರು ಹಾಕೊಂಡು ಚುಕ್ಕು ಚುಕ್ಕು ಹಾಕೊಂಡು ಬಂದಿರಪ್ಪ ಮೇರೆಗೆ ದಾಲ ಅಂದಾಜು ಹಾಪುಜವು ಒಂದು ನೆಲಟ್ಲ ಹಾಕೊಂಡು ಬಂದಿರ ಕಡೆ ಸೂಲೆ ಅಲ್ಪ ಬಾಲ್ದಿ ದಿತ್ನಲ್ಪ ಬರ ಬಾಲ್ದಿ ಮುಟ್ಲಿಗೆ ದೊಡ್ಡ ಟೆಸ್ಟ್ ಎರಡು ಮುಟ್ಲಿಕ್ಕೆ ಐಟು ಮುಟ್ಟು ರಡ್ಡು ಪಾದ ದಕ್ಕಲ ಬಿಟ್ರೇನೆ ಬರಡು ರಡ್ಡು ಪಾದ ದಕ್ಕಲ ಬಿಟ್ರೇನೆ ಬರಡು ಬಳಿ ಸಾನೂರು ಸುಂದರಾಚಾರ್ಯ ಬತ್ತೇರು ಅಂದ ಅರಿತ್ತೇರು ಬತ್ತನತ್ತು ನಾರೆ ಗುತ್ತುಕು ಎತ್ತ ಬೈಲ್ ಸಂತೋಷ್ ರೈ ಬೋಲ್ಯರ್ನಲ್ಲೂ ಸಂಘ ಪುಂಜ ಕರೆಟ್ ನಾರವಿ ರಕ್ಷಿತ್ ಜಾನಿಯರ್ನಲ್ಲೂ ದೇವ್ ಪುಂಜ ಕರೆಟ್ ಅಡಬಲಾಜ ವಿಭಾಗದಲ್ಲಿನ ನನೊಂಜಿ ಸೆಮಿಫೈನಲ್ ಸಾಲು ದೇವ್ ಪೂಂಜ ಕರೆತ್ತ ನಾರವಿ ರಕ್ಷಿತ್ ಜೈನರ್ನೆರ್ಲು 12-80 13-10 ಭಾಗವಹಿಸಿನ 7 ಜೊತೆ ಅಡ್ಡಪಲಾಯ್ದ ವಿಭಾಗದಲ್ಲಿಡು ಸೆಮಿಫೈನಲ್ ನನೊಂದು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೇರೆ ನಾರಾವಿ ರಕ್ಷಿತ್ ಜೈನರ್ನೆರ್ಲು ಫೈನಲ್ ಪ್ರವೇಶ ಮಲ್ತೇನೆ ನಾರಾವಿ ರಕ್ಷಿತ್ ಜೈನರ್ನ ಎರ್ಲೇನ್ ಗಿಡಾಯ್ನಾರು ಬಡ್ಕಳ ಹರೀಶರ್ ಸಮಯ 12-80 13-10 ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ್ ಬಂಡ ಒಂಜಿ ಮಲ್ಲ ಸಾಧನೆ ಒಂಜಾತ ಜನ ನಿಗಳು ಪ್ರೇಕ್ಷಕರು ಉಳ್ಳಾರ ನಿಗಡ ಭಾರಿ ಖುಷಿ ಉಂಡು ಭಾರಿ ಹೆಮ್ಮೆ ಉಂಡು ಈ ಪೊರ್ತುಲ್ಲ ಕಂಬಳ ತೂಂದುಳ್ಳರಂದು ನಮಕ್ ಖುಷಿ ಆನಗಾಲ ಯಾಕಡೆ ವಿಜಿಲ್ ಬಾಡಿ ಇರುತ್ತೆ ಅಂಚನೆ ವಿಜಿಲ್ ಬಾಟ ಗೊತ್ತಿತ್ನಾಗಲ್ಲ ಸುಮಾರು ಜನ ಇಪ್ಪರು ಆಯ್ತ ಒಟ್ಟು ಕೊಂಚ ಕೈತಾಟಿ ಕೊರ್ರಂದಂಡ ನಮನ ಆರೋಗ್ಯಗಳು ಎಡ್ಡೆ ಆ ಗೆಂದಿನ ಎರ್ಲೆನಗ್ಲೆಗಳ ಎಡ್ಡೆ ಆ ಗಿಡತನ ಹುಡುಗಾಗಲ ಎಡ್ಡೆ ನೀನು ಪೂರ ನಮ್ಮ ಕಲ್ಪೋಡು ಅಂದೆ ಮಾತೆರೆಗಳ ಎಡ್ಡೇನೆ ಅಂದಂದು ಹಲೋ ಓ ಬಲದಮಲ ವಿಭಾಗದ 13 ಜತೆಯರಲು ಕೂಟದ ಭಾಗವಹಿಸಿತ್ತ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪರ ಸ್ಪರ್ಧೆಡುಳ್ಳೇರು ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನೆಲ್ಲು ದೇವಪುಂಜ ಕರೆಟ್ ಅರೆಕಲ ಕೈಡಲು ಗೊತ್ತು ಮಿಥುನ್ ಹೆಮ್ ರೈಕುಲ್ನ 2 ನಂಬರ್ದಲ್ലുള്ള ಸಂಕು ಪುಂಜ ಕರೆಟ್ ಸಂಕು ಪುಂಜ ಕರೆ ಅರೆಕಲ ಕೈಡಲು ಗೊತ್ತು ಮಿಥುನ್ ಹೆಮ್ ರೈಕುಲ್ನ 2 ನಂಬರ್ದಲ್ಲಿಗೆ ದೇವಪುಂಜ ಕರೆ ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನೆಲ್ಲಿ ಸಂಕು ಪೂಂಜ ಕರೆಟಿಪ್ಪುನ ಅರೆಕಾಲ ಕೈಡಿಯಲು ಗೊತ್ತು ಮಿಥುನಿ ಹೆಮ್ ರೈಕುಲ್ನ 2 ನಂಬರ್ದ ಬಲದ ಮಲ್ಲೆಂಜಿಡವನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡೇರು ದೇವ್ ಪೂಂಜ ಕರೆಟಿಪ್ಪುನ ನಕ್ರ ಮೋದ ನಿವಾಸ ಇಶಾನಿ ತುಕ್ರ ಭಂಡಾರಿನ ಬಲದ ಮಲ್ಲೆಂಜಿಡವನಾರು ಕಕ್ಕೆಪದ ಪೆರಿಂಗಾಲ್ ಕೃತಿಕ್ ಗೌಡೇರು 13 ಜೊತೆ ಬಲದ ಮಲ್ಲ ವಿಭಾಗದಲ್ಲೂ 14ನೇ ವರ್ಷದ ವಮಂಜೂರು ತಿರುವೈಲೋತ್ಸವದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕುಟ್ಟಾಡು ಪಾಲ್ಪಡೆಯಿತ್ತು ಸೆಮಿಫೈನಲ್ದ ಸ್ಪರ್ಧೆಡು ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ದೇವಪುಂಜ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಐಶಾನಿ ತುಕ್ರ ಭಂಡಾರ ನೆರ್ಲುಲ್ಲ ಸಂಕುಪುಂಜ ಕರೆಟ್ ಹರೆಕಳ ಕೈಡೇಲು ಗೊತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ದೆರ್ಲುಲ್ಲ ಕಕ್ಕೆಬೆದ ಪೆರಂಗಾಳು ಕೃತಿಕ್ ಗೌಡೇರು ನಕ್ರೆ ಮಹೋದರ ನಿವಾಸದ ಇರಲಿಲ್ಲ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡೇರು ಹರೆಕಳ ಕೈಡೇಲು ಗೊತ್ತು ಮಿಥುನ್ ಎಂ ರೈಕಲ್ನ 2ನೇ ನಂಬರ್ದೆರ್ಲಿನ ಗಿಡವೇರು ಇನಿ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ
ಕಂಬಳ ಕ್ಷೇತ್ರದ ಮಲ್ಲ ಹಿನ್ನೆಲೆ ಎಪ್ಪುನ ಇಲ್ಲಿ ಮಂಗ್ರ ಭಂಡಾರರು, ನಾರಾಯಣ ಭಂಡಾರರು, ತುಕ್ರ ಭಂಡಾರರು ಈ ಪರಂಪರೆಡೆ ಎರ್ಲೇನು ಕಟ್ಟದ ಗಿಡತದು ಸ್ಥಳೀಯವಾದ ಸಾಧನೆ ಮಲ್ತದ್ದು. ತದನಂತರ ಎರಡು ಜಿಲ್ಲೆ ನಡಪುನ ಕಂಬಳ ಕುಟ್ರಲ್ಲಿ ಪಾಲ್ಪಡೆನ ಹಿರಿತನದ ಮನೆತನ ಇಪ್ಪುನ ಅಂಚಿನಾಗಲು ನಕ್ರೆ ಮಹೋದರ ನಿವಾಸದಾಗಲು ಈ ವರ್ಷ ಕರಿನ ವರ್ಷ ಕೂಟೋಡ್ಲ ಬೇತೆ ಬೇತೆ ಪುದಾರ್ಡ್ ಸಹಯೋಗಡು ಇರ್ಲೇನು ಗಿಡತದು ವಿಶೇಷವಾದ ಅತಿ ಹೆಚ್ಚು ಬಹುಮಾನ ಪಡೆದು ಬತ್ತನ ಇರ್ಲೇನ ಯಜಮಾನನಗಳು ನಕ್ರೆ ಮಹೋದರ ನಿವಾಸ ಐಶಾನಿ ತುಕ್ರ ಭಂಡಾರನೆರ್ಲು ದೇವ್ ಪೂಂಜ ಕರೆಟ್ಟುಲ್ಲ ಹರೆಕಲ ಕಡಿಯಲು ಗುತ್ತು ಮಿಥುನ್ ಎಂಬ್ರೈಕ್ಲು ஒரு ರಾಜಕೀಯ ಮುಖಂಡರಾದ ಉದ್ಯಮಿಯಾದ ವಿಶೇಷವಾದ ವಾಮಂಜೂರು ಕಂಬಳದ ಗೌರವಾಧ್ಯಕ್ಷರಾದ ಇನಿ ಇರ್ಲು ಪುದಾರಡು ಬೆತೆ ಬೆತೆ ಇತ್ತಡ್ಲ ಇರ್ಲುಲ ಬೆತೆ ಬೆತೆ ಕೂಟೋಡು ಸಾಧನೆ ಮಲ್ತದು ಬಹುಮಾನ ಪಡೆದು ಬತ್ತನ ಯಜಮಾನರನ್ನ ಸಹಯೋಗೊಡಿನಿ ಮಿಥುನ್ ಎಂ ರೈಕಲ ಪುದಾರ್ಡು ಇರ್ಲೇನು ಗಿಡತ್ತದು ಸಂಕ ಪೂಂಜ ಕರೆಕ್ಟ್ ಸ್ಪರ್ಧೆಡುಲ್ಲೇರು ವಿಶೇಷವಾದ ಬಲ್ಲದ ಎಲ್ಲಿ ವಿಭಾಗಗಳು ಪ್ರಾರಂಭ ಮಾಡ್ತದೆ. ಬಲ್ಲದ ಮಲ್ಲ ವಿಭಾಗಗಳ ನಿರಂತರ ಕಂಬಳ ಕೂಟಲ್ಲಿ ಪಾಲ್ಪಡೆದು ಬಹುಮಾನ ಪಡೆದು ಬತ್ತನ ಯಜಮಾನರು ಅರೆಕಲ್ಲೊಡನಿ ಕಂಬಳ ಆಪುಣ ಬಂದ್ರಲ್ಲ ಸೂಚನೆ ಉಂಡು ಮತ್ತೆ ನಂದು ಹಲೋ ಓ ನತ್ತ ಬೆರಿಕೆ ಬಲ್ಲದ ಎಲ್ಲಿ ವಿಭಾಗದಲ್ಲಿ ಬರಡತಿ ಬರಡು ಸ್ವತ್ಕಾಲ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಣ ಎರಡನೇ ನಂಬರ್ದೆಲ್ಲ ಬೈಲುಕೋಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರಣ ಎರಡನೇ ನಂಬರ್ದೆಲ್ಲ ಬರಡು ಆಯ್ತಾ ಬೆರಿಕೆ ನಾಯರ್ದ ಎಲ್ಲಿಯ ವಿಭಾಗದಲ್ಲಿ ಬರಡು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಲ ಉಳೆಪಾಳಿ ಪುಲ್ಲೋಡು ಬಿಡು ಉದಯ ಶೆಟ್ಟರ್ನ ಎರಡನೇ ನಂಬರ್ದೆಲ್ಲ ಪದವ್ ಕರ್ನಾಟಕ ಪ್ಲೇವಿ ಡಿಸೋಜನ್ ಒಂಜಿ ನಂಬರ್ದೆಲ್ಲ ಆಯ್ತಾ ಬೆರಿಕೆ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ ಒಂಜಿ ನಂಬರ್ದೆಲ್ಲ ಶಿವರೂರು ಮುಟ್ಟಿಕಾಲು ಕೀರ್ತನ್ ರಾಜೇಶ್ ಪಾಣರಲ್ಲ ನಂದಳಿಕ ಶ್ರೀಕಾಂತ ಭಟ್ರಲ್ಲ ಶ್ರೀ ಪುಲಾಲಿ ಬೀರಾವು ಗುತ್ತು KP ಬೊಲ್ಲ ಪ್ರಿನ್ಸ್ ತಕಲ್ಲ ಹಾಂ ಡಬಲ್ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ಲ ನಾರಾವಿ ರಕ್ಷಿತ್ ಜೈನರ್ಲ ಫೈನಲ್ದ ಕಾರ ನಿರ್ಣಯ ಮಲ್ಪರ ಬರಡು ನಾಯಿರ್ದ ಮಲ್ಲಕಲ ಕಾರ ನಿರ್ಣಯ ಅಂಡತಿ ಅಂದು ನಾವಿರ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ ವಾಮಂಜೂರು ತಿರುವೈಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರಿಗೆ ಸಂಕು ಪುಂಜಕರೆ ಮಾಣಿನಾರೆ ಗೊತ್ತು ನಾಗರಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ದೇವು ಪೂಂಜಕರೆ ಕಕ್ಕೆಬದ್ದ ಉಪ್ಪೆರಂಗಲ್ ಕತ್ತಿಕ್ ಗೌಡಿರ್ ನಕ್ರೆ ಮಹೋದರ ನಿವಾಸದ ಇರ್ಲೆಂಗಿಡವೇರು ಸುಮಾರು 5 ದಶಕಕ್ಕೂ ಹೆಚ್ಚು ಕಾಲ ಕಂಬಳ ಕ್ಷೇತ್ರ ಸಾಧನೆ ಮನೆತನದ ಒಂದು ಉದಯೋನ್ಮುಖ ಓಟಗಾರಿ ಕಂಬಳ ಕ್ಷೇತ್ರದ ಪಾರ್ರೆ ಸುರುಮಲ್ತನ ನಿಂಚಿಲ್ಲ ಕಿರಿಯ ವಿಭಾಗೋಡ್ಲ ತದನಂತರ ಹಿರಿಯ ವಿಭಾಗಗಳ ಬಹುಮಾನ ನಿರಂತರವಾದ ಪಡೆದು ಬಪ್ಪನ ಅವರು ಉದಯೋನ್ಮುಖ ಓಟಗಾರ ಕಕ್ಕೆಬದ್ದ ಉಪ್ಪೆರಂಗಲ್ ಕತ್ತಿಕ್ ಗೌಡಿರ್ ಹರೆಕಳ ಕೆವಡಿಯಲು ಗುತ್ತು ಕೈಡೇಲು ಗುತ್ತು ಮಿಥುನ್ ಎಂ ರೈಕಲ್ನ ಏರ್ಲೈನ್ ಗಿಡವನಾರು ಮಿಜಾರ ಸತ್ತಪುರ ಶ್ರೀನಿವಾಸ್ ಗೌಡೇರು ಕಂಬಳ ಕ್ಷೇತ್ರಡು ವಿಶೇಷವಾದ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಅಕಾಡೆಮಿಯಿಂದ ಮುಖಾಂತರ ತರಬೇತಿ ಪಡೆದು ಕಂಬಳ ಕ್ಷೇತ್ರಡು ವಿಶೇಷ ಸಾಧನೆ ಮಲ್ತನವರಿ ಅತ್ಯಂತ ಸರಳ ಸಜ್ಜನಿಕೆದ ಓಟಗಾರೆ ಶ್ರೀನಿವಾಸ ಗೌಡೇರು ಹರೆಕಳ ಕೈಡೇಲು ಗುತ್ತದ ಬಲ್ದಮಲ್ಲ ಈ ಭಾಗದ ಏರ್ಲೈನ್ ಗಿಡವೇರು ದೇವ್ ಪುಂಜ ಕರೆಟ್ ನಕ್ಕರೆ ಮಹೋದರ ನಿವಾಸದಾಗಲು ಸಂಕು ಪುಂಜ ಕರೆಟ್ ಹರೆಕಲ ಕೈಡೇಲು ಗುತ್ತಾಗಲು ಬಲಿ ರೆಡ್ ಬದಕಲ ಬುಡ್ರನೆ ಬಲಿ ಬಲಿ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನಲ್ಲಿ ದೇವ್ ಪುಂಜ ಕರೆಟ್ ಹರೆಕಲ ಕೈಡೇಲು ಗುತ್ತು ಮಿಥುನ್ ಹೆಂ ರೈಕುಲ್ನ ಎರಡನೇ ನಂಬರ್ದಲ್ಲಿ ಶಂಕು ಪುಂಜ ಕರೆಟ್ ಬಲದಮಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ರೆಡ್ ಬಾದಕಲ ಗಂತರು ಉಂತಲಿ ರೆಡ್ ಬಾದಕಲ ಬುಡ್ರನೆ ಬಲಿ ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಾಗುಲ್ಲ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲು ಬರಡು
ಸರ್ತಿಗೆ ದುಂಬು ಬಿರ ಪುನತ್ತೆ ಸರಿ ಮಂತ ಉಂತಾವಡು ರಡ್ಡ ಬಾದಕಲ ಉಂತಾವಡು ರಡ್ಡ ಬಾದಕಲ ಬುಡ್ಡನೆ ಬರಡು ಅಂದು ಅಡೆಗೆ ಉಂತಾವಡು ಲೈಟ್ ತೆಕ್ಕವಡು ದುಂಬು ಪೂರ ಸೆಮಿಫೈನಲ್ ಮುಗೀತದೆ ಫೈನಲ್ಗೆ ಜಪ್ಪಲಕ್ಕೆ ಆವಡು ಅಪ್ಪಣ ಆವಡಿ ಆವಡಿ ಲೈಟ್ ಇತ್ತಿನ ಪೊರ್ಲತ್ತ ಓ ಲೈಟ್ ಇದ್ದ ಬಲ್ಪ್ ಇತ್ತಿನ ಪೊರ್ಲತ್ತ ಬಲ್ಪಾನಾಗ ಅಂದು ಆ ಲೈಟ್ ಇದ್ದ ಬಲ್ಪುಡೆ ಜಪಡೋಡು ಸೆಮಿಫೈನಲ್ ಮುಗಿಪೋಡು ಬೊಲ್ಪಾಪನಲ್ಲಿ ತಡ ಆತಾ ಬಿಡ್ಪೇರ ಬಿಟ್ರನೆ ಬತ್ತೇರು ಬೇಕಾನೆ ಅಂಡು ಐಜಿಗೆ ಓ ದುಂಬು ಲೈಟ್ ಪಂಡ ಟ್ಯೂಬ್ ಲೈಟ್ ಇತ್ತಂಡು ಅದೇ ಮತ್ತೆ ಹೊನ್ನಾಳು ಬೆಳಕು ಬೈದನು ನೆತ್ತ ಆವಿಷ್ಕಾರ ಆತ ನವೀನ್ ಕೂರ್ಡ ಕಮಲಾಡು ಪ್ರಥಮ ಬಾರಿಗೆ ಹೊನ್ನಾಳು ಬೆಳಕದ ವ್ಯವಸ್ಥೆ ಮಲ್ತನಾರು ನಂದಿಕೂರ್ದ ಸುಕುಮಾರ್ ಶೆಟ್ನ ಕಮಲ ಎಂಚಿನ ಅಪ್ಪಣ್ಣ ಸರಿ ಒನ್ ಪ್ಲೇಯರ್ಲೇನು ಅಪ್ಪಣ್ಣೆ ಸರಿಯಾ ಒಂದ ಬಿಡು ಪೂಜಾರು ನಿಖುಲ್ ಸರಿ ಮಲ್ತು ಪತಾಲೆ ಅಲ್ಪ ಸೆನ್ಸರ್ ಉಂಡು ಅಂತ ದುಂಬ ಆಪು ಜಾವು ದುಮ್ಮೊಂಜಿ ಪೋಡ್ಚಿ ದುಂಬತ್ತನ್ನ ನಿಕ್ಲೆಗ್ಲ ಸಮಸ್ಯೆ ಮಾತಾರಿಗ್ಲ ಸಮಸ್ಯೆ ನನ್ನ ದುಂಪ ಇರ್ಲಜ್ಜಿ ಪಿರಾಬ ಇರ್ಲಿ ಜಡೆಗೆ ಒಡೆಗೆ ಬೋಡಾಡೆಗೆ ದುಮ್ಮು ಪಿರತ ವಿಷಯ ಇಜ್ಜಿ ಬಲಿ ಬಲಿ ನಡಬದ್ದಕ ಬಲಿ ನಕ್ರ ಮೋದವರ ನಿವಾಸ ದಾಖಲೆ ದೇವಪುಂಜ ಕಡೆ ಶಂಕು ಪುಂಜ ಕರೆಟ್ಟು ಅರೆಕಲ ಕೈಡಿಯಲ್ಲಿ ಗೊತ್ತು ದಾಖಲೆ ಬಲ್ಲದ ಮಲ್ಲ ಈ ಭಾಗದ ಸೆಮಿಫೈನಲ್ ಸ್ಪರ್ಧೆ
ಓ ಓ ಸಂದರ್ಭಗಳು లేరు రవీంద్రన్న ಅಂಚಾದ ತಡಾಯ್ನ ಅಂಚ ಸಂದರ್ಭ ಆಯ್ಕಿನ ಬುಡ್ಕ ಎದುರೊಂಜಿ ಬರ್ಪು ಬುಡ್ಚಿ ಈ ಸ್ಕೈ ವ್ಯೂ ರತ್ನಾಕರನ ಮತ್ತು ಅಲ್ಪಲ ವ್ಯವಸ್ಥೆ ಮುಲ್ಪಲ ಡಿಜಿಟಲ್ದ ವ್ಯವಸ್ಥೆಲುಲ್ಲ ಸೆನ್ಸಾರ್ದ ವ್ಯವಸ್ಥೆಲುಲ್ಲ ಕರಿನೊಂಜಿ 16 ವರ್ಷದಂಚಿ ಸ್ಕೈ ವ್ಯೂ ರತ್ನಾಕರನ ಈ ಒಂಜಿ ವ್ಯವಸ್ಥೆ ನಿಖರವಾಯಿನ ಫಲಿತಾಂಶ ಕೊರ್ಪುನಲ್ಪ ಮಾತೆರ ಕಂಬಳಗಳ ಮಾತ ವ್ಯವಸ್ಥೆಗಳ ಅನುಕೂಲ ಆತನು ಅಂಚ ಐತ ಒಟ್ಟುಗಳ ನಮ್ಮ ಸಹಕಾರ ಕೊರಡಾಪುಡು ಗಂತರಿ ದುಂಬರ್ರೆ ಬಲ್ಲಿ ದೇವಪುಂಜ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಳುಲ್ಲ ಸಂಕುಪುಂಜ ಕರೆಟ್ ಹರೆಕ್ಕಳ ಕೈಡೇಲು ಗುತ್ತು ಮಿಥುನ್ ಎಂಬ್ರೈಕಲ್ನ 2ನೇ ನಂಬರ್ದೆರಳುಲ್ಲ ಬಲುದಮಲ್ಲ ವಿಭಾಗದೆರ್ಲೆನ ಸೆಮಿಫೈನಲ್ದ ಸ್ಪರ್ಧೆಡುಲ್ಲಿರಿ ನಕ್ರೆ ತಗೊಲ್ಲ ಹರೆಕ್ಕಳ ಕೈಡೇಲು ಗುತ್ತು ತಗೊಲು ತೆಬುಡೋಡು ಏತು ಬರ್ತಾಂಡು ಸೋತ್ಕಲ್ ಪಾಂಚಜನ್ಯ ತಕ್ಕಲ ಬೈಲು ಕಡೂರು ಕೋರಿ ಪಡ್ಪು ತಕ್ಕಲ ಬಲೆ ಗಿಡದಲ್ಲಿ ಬೋಲರದ ಬತೀಜರು ಬರಡು ಬಕ ನಮ್ಮ ಆತ್ಸರ್ಲಿತ್ತು ಬಂದಿದೆ ಆಗ್ಲಿ ಆಪಜಾ ಪುಟ್ರಾಣಿ ತರದೆತ್ತು ತೂನಿತ್ನಾಗಲು ತರಕಂತ ಬಾರ್ದು ಕೂತ್ಕೊಂಡಿರು ತಡ ಆಯ್ನಾಯ್ತು ಎಲ್ಲಿ ಅನಿದ್ರೆ ಮಲ್ಪ ಗಂದ ಅಡೆಗೆ
ವ್ಯವಸ್ಥಾಪಕನಕ್ಲೆ ಪಣೊಂದುಲ್ಲೇರು ಎರ್ಲೆ ಉಂತಾದ ಕೋರ್ಲೆ ಪಣ್ಣಕಲ್ಲ ನಿಕ್ಲೆಗೆ ಆತ ಆಲೋಚನೆ ಆಪಜ ನಿಕ್ಲಿಗೆ ರಟ್ಟು ಬಾದಾಕಲ್ಲ ಎಲ್ಲ ಉಂತಾದ ಕೋರ್ಲೆ ಒಂದು ಸೆಕೆಂಡು ದಾನ ಮರ್ಯಾದೆ ಇಜ್ಜ ಸುರತ್ಕಲ್ 5 ಜನ ದಾಖಲೆ ಬರಡು ಅಲ್ಲ ಬೆರಿತ ಸಾಲದಾಗಲು ಬಲೆ ಸುರತ್ಕಲ್ ದಾಗಲ್ಲ ಬೈಲು ಕೌಡೂರು ಕೋರಿ ಪಾಪ ದಾಖಲೆ ಉಳ್ಳೇರು ಉಳ್ಳೇರಾ ಹಾ ಹಲೋ ಏತ್ ಸರ್ತಿ ದುಂಪಿರ ಬಾರಿ ನಿಕ್ಲೆ ದುಂಪಿರ ಬೋಣ ಮಲ್ಲ 1 ಸೆಕೆಂಡ್ ನಾವು ಎರ್ಲೆ ಉಂತಾದ ಕೊರಿಯಾರ ಏ ಸರ್ ದುಂಪಿರ ಬಾರಿ ಬಲೆ ಗಂತಿಗೆ ಬಲೆ ರಟ್ಟು ಬಾದಕಲ್ಲ ಗಂತಿಗೆ ಬಲೆ ಅನ್ನ ನಿಖಲ್ ಬಲೆ ಸೋತ್ಕಲ್ 5 ಜನ ದಕ್ಕಲ್ಲ ಬೈಲು ಕೊಡೂರು ದಕ್ಕಲ್ಲ ಬಲೆ ಕರ್ತಲ್ಲ ಬಲೆ ಉಂಟಲ್ಲಡಿ
ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ದೇವಪುಂಜ ಕರೆಟ್ ಹರಕಳ ಕೈಡಲು ಗುತ್ತು ಮಿಥುನ್ ಎಂ ರೈಕಲ್ನ 2 ನಂಬರ್ದಲ್ಲೂ ಶಂಕುಪುಂಜ ಕರೆಟ್ ಬಲ್ಲುದ ಬಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲು ದೇವಪುಂಜ ಕರೆತ್ತ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ 1191 12-0 ಭಾಗವಹಿಸಿನ 13 ಜೊತೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿಡಿ ಸೆಮಿಫೈನಲ್ ಒಂದು ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತೇರು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೇರ್ಲು ಫೈನಲ್ ಪ್ರವೇಶ ಮಲ್ತೇರು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೇರ್ಲಿನ ಗಿಡನಾರು ಕಕ್ಕೆಮದ ಬರ್ಗಾಲು ಕತ್ತಿಗ್ ಗೌಡರ್ 1191 12-0 ಈ ರಾಣ ನೆನಪು ಮಲ್ಪೋಡು ಬಲದಲ್ಲಿ ವಿಭಾಗಡು 31 ಜೊತೆಯಲ್ಲಿ ಕೂಡ ಭಾಗವಹಿಸಿತ್ತ ಸೆಮಿಫೈನಲ್ ಪ್ರವೇಶ ಮತ್ತು ಫೈನಲ್ ಪ್ರವೇಶ ಪರ ಸ್ಪರ್ಧೆಯುಳ್ಳರು ಸೋತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿನೆಲ್ಲ ದೇವಪುಂಜ ಕೆರೆಟ್ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರಿ 2 ನಂಬರ್ದಲ್ಲೂ ಶಂಕುಪೂಂಜ ಕೆರೆ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರಿ 2 ನಂಬರ್ದಲ್ಲುಲ್ಲ ದೇವಪುಂಜ ಕೆರೆಟ್ ಸೋತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿನ ಬಲ್ಲದ ಇಲ್ಲಿ 2ನೇ ನಂಬರ್ದಲ್ಲುಲ್ಲ ಬಾರಾಡಿ ನತೇಶ್ ಚಪ್ಪಾಳಿಗೆರೆ ಸೋತ್ಕಲ್ ಪಂಚಜನ್ಯದಲ್ಲಿ ಎಂಗಡ ಬೇರೆ ಮಂಗಲ್ಪಾಡ್ ರಕ್ಷಿತ್ ಶೆಟ್ರಿ ಬೈಲು ಕೌಡೂರು ಕೋರಿಪಡ್ಪದ ಬಲ್ಲದ ಎಲ್ಲಿಯ ಭಾಗದಲ್ಲಿ ಎಂಗಡ ಬೇರೆ ಮತ್ತೆ ಬೆರಿಕೆ ನಾಯರ್ದ ಎಲ್ಲಿಯ ಭಾಗದ 2 ಸಾಲ ದಾಖಲೆ ಅಂದು ಆಯ್ತಾ ಬೆರಿಕೆ ಶ್ರೀಶಂಕರ 3 ಬೇರೆ ದಕ್ಕಲ್ಲ ಮುನಿಯಾಲ್ ದಕ್ಕಲ್ಲ ಅಂದು ಒಲೆಪಾಡಿ ಪೊಲ್ಲೋಡು ಬೇಡು ಪದವು ಕರ್ನಾಟಕ ದಾಖಲೆ ಬಲೆ ಆಯ್ತಾ ಬೆರಿಕೆ ಬಲ್ಲದ ಎಲ್ಲಿಯ ಭಾಗದ ಪಿರೊಂದು ಸಾಲ ದಾಖಲೆ ಅಂದು ಬೈಲು ಕೌಡೂರು ಕೋರಿಪಡ್ಪು ಶಿಬರೂರು ಮುಟ್ಟಿಕಲ್ಲು ನಂದಲಿಕೆ ಶ್ರೀ ಪೊಲಲಿ ಬಿರಾವ್ ಗುತ್ತು ಅಡಿಗೆ ಸೆಮಿಫೈನಲ್ ಸ್ಪರ್ಧೆ ಪುರ ಮುಗಿನು ಬಲ್ ಬಿಚ್ಚದ ಕೊರ್ಲೆ ಕಟ್ಟು ಬದಕಲ್ಲ ಹಲೋ ಓ ಫೈನಲ್ ಪ್ರವೇಶ ಮಂತನಕಲು ಮಾತೆಲ್ಲ ತಯಾರಾದಿ ಪೋಡು ಅಂದು ತಡಮನ್ಪರ ಇಜ್ಜಿ ಬಲಿ ಅದಕ್ಕೋಸ್ಕರ ಮತ್ತು ಈ ಕರಿಕಟ್ಟಿನಾಗಲಿ ಮತ್ತು ಬೇಗ ಬೇಗ ಸೆಮಿ ಮಲ್ತು ಮತ್ತು ವ್ಯವಸ್ಥೆ ಮಲ್ತೊಂದುಂಡು ರೇಪಂಡೆ ವ್ಯವಸ್ಥಾಪಕರನಕ್ಲೆ ಪಣೊಂದುಲ್ಲೇರು ಅಂದು ಅಂಚ ನಮ್ಮ ಪಂಡೆನಿ ನಾನು ಎಂಚಲಾಪುಂಡು ಫೈನಲ್ ಪ್ರವೇಶ ಆನಂದು ಎನ್ನರೆಜ್ಜಿ ಎಂಚಲಾಪುಂಡು ಇಜ್ಜಿ ಇಂಚಲ ಇಜ್ಜಿ ಕರೆ ಕಾಲಿದಿವರೆಜ್ಜಿ ಸೆಮಿಫೈನಲ್ ಮಾತ ಸ್ಪರ್ಧೆ ಅನ್ನಕ ಫೈನಲ್ ಪ್ರವೇಶ ಬರ ತಯಾರಾದ ಬರ್ಪುನೆ ಅನ್ನೊಂದು ಕನಿಷ್ಠ ಪಕ್ಷ ಒಂತೆ ಸಮಯಕ್ಕೆ ತೊಂದು ಅದಕ್ಕೆ ಬಾರಿ ಉದ್ದ ಟೈಮ್ ಬೋರ್ಡು 10 ಜಪ್ಪ 20 ಬರ ಪನ್ಯರಜ್ಜಿ ಸಮಯದಾಲೆಜ್ಜಿ ಅನ್ನನ್ನು ಸಮಯ ನೆಜ್ಜಿ ನಿತ ಕಮಲವು ಅನ್ನ ಶ್ರೀಶಂಕರ 3 ಪೇರ ದಕ್ಕಲ್ಲ ಮುನಿಯಾಲ್ ದಕ್ಕಲ್ಲ ಬತ್ತಾರ ಅಂದು ಬಲೆ ಸುಮಾರು ಜನಕ್ಕೆ ಅಕ್ಕಲಂಕಲ ಊರುಡು ಮತ್ತು ಬೇತೆ ಬೇತೆ ಕಾರ್ಯಕ್ರಮಗಳು ಇಲ್ಲ ಕಾರ್ಯಕ್ರಮಗಳು ಸುಮಾರು ಉಳ್ಳ ಇನಿ ಮಾತೆಲ್ಲ ಅರ್ಜೆಂಟ್ ಉಳ್ಳಿರು ಬೇಗ ಆನಂದ ಬೇಗ ಪೋಲಿ ಮಾತೆರಿಗಿನ ಅನುಕೂಲ ಆತಂಡು ಖುಷಿಲ ಆತಂಡು ಭಾನುವಾರ ಬೇತೆ ರಜೆ ಅಂಚ ಪೂರ ವಿಷಯ ಎಲ್ಲ ಎಡ್ಡೆ ಆತಂಡು ಅಂದು 31 ಜೊತೆ ಬಲ್ಲುದ ಎಲ್ಲ ವಿಭಾಗದಲ್ಲೂ ಪಾಲ್ಪಡೇನಂತೆ ಸೆಮಿಫೈನಲ್ದ ಒಂಜಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನೆರ್ಲೋ ದೇವ್ ಪೂಂಜ ಕರೆಟ್ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ್ನ 2 ನಂಬರ್ದಲ್ಲುಲ್ಲ ಸಂಕು ಪೂಂಜ ಕರೆಟ್ ಬಾರಾಡಿ ನತೇಶ್ ಸಪ್ಪಲಿಗೆರೆ ಸುರತ್ಕಲ್ ಪಾಂಚಜನ್ಯ ದೇರ್ಲೇನ್ ಗಿಡವೇರು ಮಂಗಲ್ಪಾಡಿ ರಥಿಸಿಟ್ರು ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ್ನ 2ನೇ ನಂಬರ್ದಲ್ಲಿನ ಗಿಡವೇರು ಬಲೆ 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 ಬಿರ ಬಲೆ ರೊಟ್ಟ ಬಲ್ದಾಗ ಗಂತ ಬಲ್ಲೆ ಕೊಟ್ಟಣ ಬಲೆ ಆಯ್ತ ಬೆರೀತ ಸಾಲ್ಗೆ ಶ್ರೀಶಂಕರ 3 ಪೇರದಕಲ್ಲ ಮುನಿಯಾಲ್ ದಕಲ್ಲ ಬರಡು ನಾವೇರ್ದಲ್ಲಿ ಅಕ್ಕಲೆ
ಮುನಿಯಾಲ್ ದಕ್ಕಲ್ಲ ಶ್ರೀಶಂಕರ ಮೂಡು ಪೇರಾರ ದಕ್ಕಲ್ಲ ಹಾಂ ಬಲಿ ಆಯ್ತಾ ಬೇರಿಕೆ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಪದಾವು ಕರ್ನಾಟಕ ಬೈಲ್ಕೊಡೂರು ಗೋರಿಪಳಪು ಶಿಬರೂರು ಮುಟ್ಟಿಕಲ್ಲು ನಂದಲಿಕೆ ಶ್ರೀಪೊಲಲ್ಲಿ ಬಿರಾವು ಗುತ್ತು ಅಂದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ಜೂನಿಯರ್ ದೈಬಾಗೋಡು ಪ್ರಾರಂಭ ಮಾಡ್ತದ್ದು ಇಂಚಪ್ಪದ ದಿನಕ್ಲೇಡು ನಿರಂತರವಾದ ಕಂಬಳ ಕೂಟೋಡು ಪಾಲ್ಪಡೆದು ಬಹುಮಾನ ಪಡೆದು ಬರ್ತನ ಇಲ್ಲದ ಯಜಮಾನರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ ನಿಲ್ಲ ದೇವ್ ಪೂಂಜ ಕರೆಟುಲ್ಲ ಶ್ರೀಶಂಕರ ಮೂಡು ಪೇರಾರ ದಕ್ಕಲ್ಲಾರ ಬೈಲು ಕೋಡೂರು ಕೋರಿಪಟ್ಪು ಮುಂಡಪ್ಪ ಮುನಿಯಾಲ್ ದಕ್ಕಲ್ಲಾರ ಕರಿನ ವರ್ಷಲ ಈ ವರ್ಷಲ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಪುದಾರ್ ಬೇತಂಡಲ ನಿರಂತರ ಸಾಧನೆ ಮಲ್ತನ ಎರ್ಲು ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ್ನ 2 ನಂಬರ್ದಿರ್ಲು ಶಂಕು ಪುಂಜ ಕರೆಟುಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಒತ್ತು ಇನ್ನು ಕಂಬಳ ಕ್ಷೇತ್ರ ಜೂನಿಯರ್ ದೈಬಾಗೋಡು ಇಂಚಪ್ಪದ ದಿನಕ್ಲೇಡು ಬಾರಿ ಆತ ಬಹುಮಾನ ಪಡೆದು ಬರ್ತನ ಎಲ್ಲ ಯಜಮಾನ್ರಿ ಈ ಪುರ್ತುಡು ನಮ್ಮ ಒಂಜಿ ಸ್ನೇಹ ಸಂಬಂಧದ ಒಟ್ಟಿಗೂ ಸಹಯೋಗುಡು ಸ್ಪರ್ಧೆ ಡಿಪ್ಪನಕಲು ಬೈಲು ಕೌಡೂರು ದಗುಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತಕಲು ಅನುಭವಿ ಓಟಗಾರೆ ಬಾರಾಡಿ ನತೇಶಿರಿ ಸಪ್ಪಲಿಗಿರಿ ಸುರತ್ಕಲ್ ದೇರ್ಲಿನ ಗಿಡವೇರು ಉದಯೋನ್ಮುಖ ಓಟಗಾರೆ ಇಂಚಪ್ಪದ ದಿನಕ್ಲೇಡಿ ನಿರಂತರ ಬಹುಮಾನ ಪಡೆದು ಬರ್ತನ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೈಲು ಕೌಡೂರದ ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ್ನ 2 ನಂಬರ್ದಿರ್ಲೇನು ಬಲ್ಲುಡು ಗಿಡವೇರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ನೇರಲು ದೇವ ಪುಂಜ ಕರೆಟ್ ಬೈಲುಕೋಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ 2 ನಂಬರ್ದಿರಲು ಶಂಕು ಪುಂಜ ಕರೆಟ್ ಬಲ್ಲದ ಇಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಉಳ್ಳೇರು ಸುರತ್ಕಲ್ ಪಾಂಚಜನ್ಯ ದಾಖಲು ದೇವ ಪುಂಜ ಕರೆಟ್ ಶಂಕು ಪುಂಜ ಕರೆಟ್ ಬೈಲುಕೋಡೂರು ಕೋರಿಪಡ್ಪು ದಾಖಲು ಬಾರಾಡಿ ನತೇಶ್ ಸಪ್ಪಳಿಗೇರಿ ಸುರತ್ಕಲ್ ಪಾಂಚಜನ್ಯದಲ್ಲಿ ಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೈಲುಕೋಡೂರು ಕೋರಿಪಡ್ಪದಲ್ಲಿ ಗಿಡ ಬೇರೆ ಅಂದು ಬಲೆ ಶ್ರೀಶಂಕರ ಮೂಡು ಪೆರರ ದಕ್ಕಲ ಮುನಿಯಾಲ್ ದಕ್ಕಲು ಬತ್ತೆರ ಉಳ್ಳೇರಿಗೆ ಗೇನ ಉಳ್ಳೇರು ಕರೆಕ್ಟ್ ಇರುವತ್ತಿಜ ಅಕಲು ಉಳ್ಳೇರು ಅಕಲು ಉಳ್ಳೇರು ಗೇಟ್ ದಲ್ಪ ತೋಜಿರುತ್ತೆ ಅದರಂತ ಬರ್ತುಡು ಉಳ್ಳೇರು ಇತ್ತ ಬೆಳಿಗ್ಗೆ ಉಳಿಪಾಡಿ ಪುಲ್ಲೋಡು ಬಿಡ್ದಕ್ಕಲ್ಲ ಪದವು ಕರ್ನಾಟಕದಾಗಲು ಬರೋಡು ದುಂಪ ಇರತ್ತೆ ನನ್ನ ದುಂಪಿರ ಬೇರೆ ಜಡೆಗೆ ಉಂತಾಡು ಗಂತಿಗೆ ಉಂತಾಡು
ಹಲೋ ದಾನೆ ಮತ್ತಾಂಡು ಪುಟ್ರಾಣಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನೆಲ್ಲ ದೇವ ಪೂಜೆ ಕರೆಕ್ಟುಲ್ಲ ಬೈಲು ಕೌಡೂರು ಕೋರಿಪಡ್ಪು ಉಂಡಪ್ಪ ಪೂಜಾರ್ನ 2 ನಂಬರ್ ದೇರ್ಲು ಸಂಕು ಪೂಜೆ ಕರೆಕ್ಟುಲ್ಲ ಸಾರಿ ಮನ್ಪುಲೆ ಅಡಿಗೆ ಉಂದ್ರ ದರ ಮಲ್ತಾರ ಕೋಟೆಡ್ ಬೊಕ್ಕ ಮಾತೆಲ್ಲ ಸಾಕಾರ ಕೊಟ್ಟು ಒಂಜಿ ಹಂತ ಬತ್ತನ ಕಮಲ ಈ ಪುರ್ತೂರು ಮತ್ತು ತಡ ಮಲ್ತಾರನಂಡ ಕೋಟೆಡ್ ಬೊಕ್ಕ ಮಲ್ತನ ಪ್ರಯತ್ನಗಳು ಬರ್ತಾಪುಂಡು ದಯದಿದ್ದು ಇರ್ಲೇನ ಯಜಮಾಂಡಗಳು ಸಾಕಾರ ಕೊರಡು ತಡ ಮಲ್ಬರಜಿ ದೇವ ಪುಂಜಕರಡು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನೆಲ್ಲ ಸಂಕು ಪುಂಜಕರಡು ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ್ನ 2 ನಂಬರ್ ದೆಲ್ಲ ಬಲ್ಲುದಲ್ಲಿ ಈ ಭಾಗದಲ್ಲಿನ ಸೆಮಿಫೈನಲ್ ದ ಸ್ಪರ್ಧೆಡುಲ್ಲಿರಿ ಸುರತ್ಕಲ್ ತಗೊಲ್ಲ ಬೈಲು ಕೌಡೂರು ಕೋರಿಪಡ್ಪು ತಗೊಳ್ಳು ಅಲ್ಲೇ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನ ದೇವ ಪುಂಜ ಕರೆಕ್ಟ್ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ್ನ 2 ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಬಲುಗೈಯಲ್ಲ ಈ ಭಾಗದವರೆಲ್ಲ ಸೆಮಿಫೈನಲ್ ದ ಸಾಲೆ ಸಂಕು ಪುಂಜ ಕರೆತ್ತ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ್ನ 2 ನಂಬರ್ದಲ್ಲೂ 1191 1236 ಭಾಗವಹಿಸಿನ 31 ಜೊತೆ ಬಲುದೆಯಲ್ಲಿ ವಿಭಾಗದಲ್ಲಿ
ಸೆಮಿಫೈನಲ್ದ ಒಂಜಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತೇರೆ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾನ ರಡ್ನ ನಂಬರ್ದೆರ್ಲು ಫೈನಲ್ ಪ್ರವೇಶ ಮಲ್ತಿನ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾನ ರಡ್ಡ ನಂಬರ್ದೆರ್ಲು ಗಿಡೈನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ 1191 1236. ಹಲೋ ಓ ಬಲ್ಲದ ಮಲೆ ವಿಭಾಗದ 13 ಜಾತಿಯಲ್ಲಿ ಕೂಡ ಭಾಗವಹಿಸಿದ್ದ ಬಲ್ಲದ ಮಲೆ ವಿಭಾಗದ ಕುಡೊಂಜಿ ಫೈನಲ್ ಪ್ರವೇಶ ಸ್ಪರ್ಧೆಡುಳ್ಳೇರು ನಂದಲಿಗ ಶ್ರೀಕಾಂತ ಪಟ್ಟಣ ನಡನಮ್ಮದೆಲ್ಲೆಡ ಪೊಲಾಲಿ ಬಿರಾವು ಗೊತ್ತು ಕೆಪಿ ಬೊಲ್ಲ ಪ್ರೆಂತಾಗ್ಲಿ ಸಾಲು ಪತ್ತನದವಾರ ನಂದಲಿಕ ಶ್ರೀಕಾಂತ ಪಟ್ಟಣ ನಡನಮ್ಮದಲ್ಲಿ ಗಿಡ ಒಂದು ಬರ್ಪೇರಿ ಗಿಡ ಒಂದು ಬರ್ಪನಾರು ಬೊಂಬಾಣ ಬಯಲು ಒಂದಿತ್ತು ಶೆಟ್ರು ಶಂಕುಪೂಂಜ ಕಟ್ಟಪ್ಪನ ಪೊಲಾಲಿ ಬೀರಾವು ಗುತ್ತುದ ಗಿಡವನಾರು ಪಟ್ಟೆ ಗುರುಚರಣ್ರು ದೇವು ಪುಂಜಕರ ನಂದಲಿಕೆ ಶ್ರೀಕಾಂತ್ ಪಟ್ಟಣೇರ್ಲ ಬೊಂಬರಮಳ್ಳಿ ಒಂದಿಸಿಟ್ರು ನಂದಲಿಕೆ ದೇರ್ಲಂಗ್ ಗಿಡಪ್ಪೇರು ಪಟ್ಟೆ ಗುರುಚಾರಣ್ರು ಪೊಳಲಿ ಬಿರಾವ್ ಗುತ್ತು ಕೆಪಿ ಬೊಲ್ಲೆ ಪ್ರಣಿಸ್ತ ಎಲ್ಲೇನು ಗಿಡವನ ಒಟ್ಟಗಾರ ಇನ್ನು ಸೆಮಿಫೈನಲ್ದ ಸ್ಪರ್ಧೆ ಡಿಪ್ಪನ ಪೊಳಲಿ ಬಿರಾವ್ ಗುತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ಮಕ್ಕಳು ನಂದಲಿಕೆ ಶ್ರೀಕಾಂತ್ ಭಟ್ಟಡ ರಡ್ನ ನಂಬರ್ದರಲ್ಲಿ ಸಾಲು 10 ಜಿರದೆ 11 ಸಾಲು 10 ಹತ್ರ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ರಡ್ಡ ನಂಬರ್ದಲ್ಲೂ ದೇವ್ ಪೂಂಜ ಕರೆಕ್ಟ್ ಗಿಡವೇರು ಪೂರ್ತಿರೆ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ನಮ್ಮದೆಲ್ಲು ನಂದಲಿಕೆ ಶ್ರೀಕಾಂತ್ ಪಟ್ಟಣ ರಡ್ಡ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಕ್ಟ್ ಬರೋಲ್ಲ ಪೊಳಲಿ ಬಿರಾವ್ ಗುತ್ತಾಗಲು ಸಾಲಿಗೆ 10 ಹತ್ರ ನಂದಲಿಕೆ ಶ್ರೀಕಾಂತ್ ಪಟ್ಟಣ ರಡ್ಡ ನಂಬರ್ದಲ್ಲೂ ಸೆಮಿಫೈನಲ್ ನನಂಜಿ ಬಾಗೋಡು ಫೈನಲ್ ಪ್ರವೇಶ ಮಲ್ದೇರು ಫೈನಲ್ ಪ್ರವೇಶ ಮಲ್ತನ ನಂದಲಿಕೆ ಶ್ರೀಕಾಂತ್ ಪಟ್ಟಣ ರಡ್ಡ ನಂಬರ್ದಲ್ಲಿ ಗಿಡ ಏನಾರು ಬಂಬ್ರನ ಬೈಲು ಒಂದಿತ್ತು ಸೆಟ್ರು ಸಮಯ 12:10. ಗಿಡ ನಿಕ್ಕಿಲ್ಲ ತಡ ಪೋರ್ಚಿ ಬಲುದ ಮಲ್ಲ ವಿಭಾಗೋಡು ಫೈನಲ್ ಪ್ರವೇಶ ಮಲ್ತಾರೆ ನಕ್ರೆ ಮಹೋದರ ನೀವು ಸೈಸಾನಿ ತುಕ್ರ ಭಂಡಾರನ ಪರವಾದಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ನೆ ನಂಬರ್ದಲ್ಲ ಪರವಾದ ಫೈನಲ್ದ ಕರಂಡೀರ್ನ ಮಲ್ಪರೆ ನಂದಳಿಕೆ ತಗುಲ್ಲ ನಕ್ರೆ ಮಹೋದರ ನಿವಾಸ ತಗುಲು ಬರಡು ಬೋರ್ತೆರೆ ಶ್ರೀ ಪೊಲ್ಲಲ್ಲಿ ಬಿರಾವು ಗುತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ತಕ್ಲು ಪೊಳಲಿ ಬಿರಾವ್ ಗುತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ಸಮಯ 13:11. ಬಲೆ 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 ನಾವಿರ್ದ ಎಲ್ಲಿ ಹಾಕಲು ಬರ್ತಾರ ಬತ್ತೇರ್ ಉಳ್ಳೇರು
ಹಲೋ ಓ ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಈತನೆಟ್ಟ ಅಂದ್ ಫೈನಲ್ದ ಸ್ಪರ್ಧೆಯಲ್ಲಿ ಮುಗಿದು ಕೇವಲ 20 ನಿಮಿಷಡು ಫೈನಲ್ ಪ್ರವೇಶ ಮಲ್ತನ ಮಾತ ಇರ್ಲೇನಾಗಲ್ಲ ಮಂಜುಡಿದರೆ ತಯಾರಾದ ಬರೋಡು ಅಂದ್ ನಾವಿರ್ದ ಎಲ್ಲೇ 2 ಸೆಮಿಫೈನಲ್ ಬಲ್ಲುದ ಎಲ್ಲೇ 1 ಸೆಮಿಫೈನಲ್ 3 ಸಾಲ್ ಮುಗಿಂಡ ಮಾತ ವಿಭಾಗದ ಇರ್ಲಿಲ್ಲ ಫೈನಲ್ ಪ್ರವೇಶ ಪರನ್ನ ಈತನೆಟ ಫೈನಲ್ ಪ್ರವೇಶ ಮಲ್ತನ ಇರ್ಲೇನಾಗಲು ತಯಾರಾದಿಪ್ಪೋಡು 3 ಸಾಲ್ ಮುಗಿಂಡ ಮಾತ ವಿಭಾಗದ ಇರಲು ಫೈನಲ್ ಪ್ರವೇಶ 20 ನಿಮಿಷದ ಕಾಲಾವಕಾಶಡು ಫೈನಲ್ದ ಸ್ಪರ್ಧೆಗೆ ಜಪ್ಪರ ನಿಗಲ್ಪುರ ತಯಾರಾದ ಬರೋಡು ಬಲ್ಲದ ಮಲ್ಲಕಲು ತಯಾರಾವಡು ಅಂದಂದು ನಾಯದಲ್ಲಿ ವಿಭಾಗದ 48 ಜೊತೆಯಲ್ಲಿ ಕೂಟೂರು ಭಾಗವಹಿಸಲಿತ್ತ ಸೆಮಿಫೈನಲ್ ಪ್ರವೇಶ ಮಂತದ ಫೈನಲ್ ಪ್ರವೇಶ ಮಂಪರ ಸ್ಪರ್ಧೆಡುಳ್ಳೇರು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟ ಪೇರಣ ಪ್ರತಾಪ್ ಭಂಡಾರ ನೆಲ್ಲು ದೇವಪುಂಜ ಕರೆಟ್ಟಿ ಅಂದು ಮುನಿಯಾಲ್ ಉದಯಕುಮಾರ್ ಶೆಟ್ ನೆಲ್ಲು ಶಂಕುಪುಂಜ ಕರೆಟ್ಟಿ ಅಂದು ಶಂಕುಪುಂಜ ಕರೆ ಮುನಿಯಾಲ್ ಉದಯಕುಮಾರ್ ಶೆಟ್ ನೆಲೆಗೆ ದೇವಪುಂಜ ಕರೆ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪೇರಣ ಪ್ರತಾಪ್ ಭಂಡಾರ ನೆಲೆಗೆ ಶಂಕುಪುಂಜ ಕಟ್ಟಪ್ಪನ ಮುನಿಯಾಲ್ ಉದಯಕುಮಾರ್ ಶೆಟ್ನ ಇರ್ಲೇನು ಗಿಡವನಾರು ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್ ದೇವಪುಂಜ ಕರೆಟಿಪ್ಪನ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪೇರಣ ಪ್ರತಾಪ್ ಭಂಡಾರ ಗಿಡವನಾರು ಮಂದರ್ತಿ ಭರತ್ ನಾಯ್ಕೇರು 42 ಜೊತೆ 14ನೇ ವರ್ಷದ ತಿರುವೈಲೋತ್ಸವ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕುಟ್ಟಡ ನಾವಿರ್ದಲ್ಲಿ ಭಾಗದಲ್ಲಿ ಭಾಗವಹಿಸಿತ್ತು ಸೆಮಿಫೈನಲ್ದ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ ನೆಲ್ಲುಲ್ಲ ದೇವಪುಂಜ ಕರೆಟ್ಟೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ ನೆಲ್ಲುಲ್ಲ ಶಂಕುಪುಂಜ ಕರೆಟ್ ಮಂದಾರ್ತಿ ಭರತ್ ನಾಯ್ಕೇರು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ ನೆರಳಿನ ಗಿಡವೇರು ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ನಾವಿರ್ದ ಎಲ್ಲೇ ವಿಭಾಗದಲ್ಲಿ ಗಿಡಪ್ಪೇರು ಅಣ್ಣ ಉಲೆಪ್ಪಾಡಿ ಪುಲ್ಲರ್ ಬಿಡಿ ತಕ್ಕಲ ಪದವಖಾನಕ್ಕೆ ತಕ್ಕಲ್ಲ ಪದವಖಾನಕ್ಕೆ ತಕ್ಕಲು ಉಲೆಪ್ಪಾಡಿ ಪುಲ್ಲರ್ ಬಿಡಿ ತಕ್ಕಲ ಬತ್ತಿಜಾರ ಬತ್ತಿಜೇರಿ ಅಣ್ಣ ಉಲಪ್ಪೋಡಿದಾಗಲು ಪುಲ್ಲೋಡಿ ಬಿಡಿದಾಗಲು ಬರಡು ಪದವು ಖಾನಕ್ಕದಾಗಲು ಉಲ್ಲೇರಾ ಪದವಖಾನಕ್ಕೆ ತಕ್ಕಲು ಉಲ್ಲೇರು అయితే ಬೇರೆ ಬಯಲು ಕೌಡೂರು ಕೋರಿ ಪಡಪು ದಕ್ಕಲ್ಲ ಶುಭರೂರು ಮುಟ್ಟಿಕಾಲ್ ದಕ್ಕಲ್ಲ ಅಂದು ಅಡೆಗೆ ಸೆಮಿಫೈನಲ್ದ ಸ್ಪರ್ಧೆ ಮುಗಿಂಡು ಹಾಂ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆಲೆ ದೇವಪುಂಜ ಕರೆಟ್ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟಿ ನೆಲೆ ಶಂಕುಪುಂಜ ಕರೆಟ್ ನಾಯರ್ದ ಇಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಪೇರು ಮುನಿಯಾಲ್ದ ಉದಯಕುಮಾರ್ ಶೆಟ್ಟಿ ಎರಂಗಿಡ ಬೇರು ಮಂದಾರ್ತಿ ಭರತ್ ನಾಯ್ಕರು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ಎರಂಗಿಡ ಬೇರು ಒಂಜಿ ಬೇರೆ ರಮನತ್ತೀರು ಓ ಕುಂದ ಬಾರಂದಾಡಿ ಆತಾ ಉದ್ದಾಪಣದ ಬಿಡಿಯರ ಅಡೆ ಉಂತಲಿ ಉಂತಲಿ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತಾನೆ ನಕ್ಕರದ ಕುಲ್ಲ ನಂದಲಿಕ್ಕೆ ತಗಲು ಫೈನಲ್ದ ಕರಣಿ ಬತ್ತಿದ್ದಾರೆ ಬರಡು ಕೂಡಲೇ ಬರಡು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ನಲ್ಲೂ ದೇವಪುಂಜ ಕರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಲ್ಲೂ ಶಂಕುಪುಂಜ ಕರೆಟ್ ನಾವೆರ್ದ ಎಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ದ ಸಾಲು ಶಂಕುಪುಂಜ ಕರೆತ್ತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ
11-29-13-08 ಭಾಗವಹಿಸೈನ 42 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿಡು ಸೆಮಿಫೈನಲ್ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತಾರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೇರ್ಲು ಫೈನಲ್ ಪ್ರವೇಶ ಮಲ್ತಾರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಗಿಡತ್ನಾರು ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್ 11-29-13-08 ಬತ್ತಾರ ಬಿರಿತ ಸಾಲದಾಗಲು ಕರಡು ತಾರಂದುಲ್ಲೇರು ನಾಯದಲ್ಲಿ ವಿಭಾಗ 42 ಜೊತೆಯಲ್ಲಿ ಕೂಡ ಭಾಗವಹಿಸದಿತ್ತ ಫಿರೋಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಸ್ಪರ್ಧೆ ಉಳ್ಳೇರು ಉಳೆಪ್ಪಾಡಿ ಪುಲ್ಲೋಡು ಬಿಡು ಉದಯ ಶೆಟ್ಟನ 2 ಮಧ್ಯದಲ್ಲೂ ದೇವಪುಂಜ ಕರೆಕ್ಟ್ ಪದವು ಕರ್ನಾಟಕ ಪ್ಲೇ ಡಿಸೋಜನ 1 ಮಧ್ಯದಲ್ಲ ಶಂಕುಪುಂಜ ಕರೆಕ್ಟ್ ಶಂಕುಪುಂಜ ಕೆರೆ ಪದವು ಕರ್ನಾಟಕ ಪ್ಲೇ ಡಿಸೋಜನ 1 ನಂಬರ್ದಲ್ಲಿಗೆ ದೇವಪುಂಜ ಕೆರೆ ಉಳೆಪ್ಪಾಡಿ ಪುಲ್ಲೋಡು ಬಿಡು ಉದಯ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಶಂಕುಪುಂಜ ಕೆರೆ ಟಿಪ್ಪಣ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ನಾಯದಲ್ಲಿ ವಿಭಾಗದ 1 ನಂಬರ್ದಲ್ಲಿ ಗಿಡವನಾರು ಬೈಂದೂರು ಮಂಜುನಾಥ ಗೌಡರು ದೇವಪುಂಜ ಕಟಿಪ್ಪನ ಉಳೆಪ್ಪಾಡಿ ಪುಲ್ಲೋಡು ಬಿಡು ಉದಯ ಶೆಟ್ಟರ್ನ ನಾಯದಲ್ಲಿ 2 ನಂಬರ್ದಲ್ಲಿ ಗಿಡವನಾರು ಪಡು ಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ ಸುಶೀಲ್ ಪೂಜಾರ ಸುಕೇಶ್ ಪೂಜಾರ್ ಪಡು ಸಾಂತೂರು ಸುಕೇಶ್ ಪೂಜಾರ್ ನೆತ್ತ ಬೆರಿಕೆ ಬಲೆಯಲ್ಲಿ ವಿಭಾಗದಾಗಲಿ ಬೈಲುಕೋಡು ಕೋರಿ ಪಡಪು ದಕ್ಕಲ ಶಿಬಾರೂರು ಮುಟ್ಟಿಕಾಲ್ ದಕ್ಕಲ ಬಲೆ ಉಲೆ ಬೆಲೆ ಉಲೆ ಬೆಲೆ ಉಳೆಪ್ಪಾಡಿ ಪುಲ್ಲೋಡು ಬೀಡು ಉದಯ ಶೆಟ್ಟರ್ 2 ನಂಬರ್ದಲ್ಲಿ ಪೂಂಜ ಕರೆಕ್ಟ್ ಪದವು ಕರ್ನಾಟಕ ಪ್ರೈವೇಟ್ ಡಿಸೋಜ 1 ನಂಬರ್ದಲ್ಲಿ ಶಂಕುಪುಂಜ ಕರೆಕ್ಟ್ ವಿಭಾಗದ ಶುರು 2ನೇ ಸೆಮಿಫೈನಲ್ದ ಸ್ಪರ್ಧೆ ಶಂಕುಪುಂಜಕರೆ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋದರ 1 ನಂಬರ್ದಲ್ಲಿಗೆ ದೇವಪುಂಜಕರೆ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ 2 ನಂಬರ್ದಲ್ಲಿಗೆ ಪಡು ಸಾಂತೂರು ಸುಕೇಶ್ ಪೂಜಾರರು ಉಳೆಪಾಡಿ ಪೊಲ್ಲೋಡು ಬಿಡದೆಲ್ಲ ಬೈಂದೂರು ಮಂಜುನಾಥ ಗೌಡರು ಪದವು ಕರ್ನಾಟಕದಲ್ಲಿ ನೆಗೆಟ್ಪೇರೆ ನಾವಿರದಿರಲಿಲ್ಲ 42 ಜೊತೆಯಲ್ಲ ಪಾಲ್ಪಡಬೇಕದ 2ನೇ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಹಂತದ ಅಂತ ಬೇರೆ ಬೈಲುಕೋಡೂರು ಕೋರಿ ಪಡಪು ದಕ್ಕಲ ಶಿಬಾರೂರು ಮುಟ್ಟಿಕ ದಕ್ಕಲ ಬರಡು ಅಣ್ಣ ಬೈಲು ಕೌಡೂರು ಕೋರಿ ಪಡಪು ದಕ್ಕಲ ಶಿಬಾರೂರು ಮುಟ್ಟಿಕಾಲ್ ದಕ್ಕಲ ಈತನೇಟ ಇಟ ಬೈಜಾರು ಬರೋಡು ಬಲೆ ಪಣಪ್ಪೇಲು ಪ್ರವೀಣ್ ಕೋಟೆ ಅಂಡ್ರು ಬರೋಡು ಪಣಪ್ಪೇಲು ಪ್ರವೀಣ್ ಕೋಟೆ ಅಂಡ್ರು ಉಳ್ಳಾರೆ ಪುರ ಬತ್ತೇರ ಬತ್ತೇರಿ ಇತ ಮುಗಲ್ ಬರಡು ಬೈಲು ಕೌಡೂರು ದಕ್ಕಲ್ಲ ಶಿಬರೂರು ಮುಟ್ಟಿಕಾಲ್ ದಕ್ಕಲ್ಲ ಅಣ್ಣ ಶಿಬರೂರು ಮುಟ್ಟಿಕಾಲ್ ದಕ್ಕಲ್ಲ ಬೈಲು ಕೌಡೂರು ಕೋರಿ ಪಡಪು ದಕ್ಕಲ 135 ಜೊತೆಯಲ್ಲಿ ಪಾಲ್ಪಡಿಬೇಕೆ ಈ ಪುರ್ತುಗು ನನ್ನ 2 ಸಾಲಂಡ ಮಾತು ವಿಭಾಗದಲ್ಲ ಫೈನಲ್ ಪ್ರವೇಶ ಮಲ್ತಲೇ ಕಾಪುಂಡು 5 ಗಂಟೆ 30 ನಿಮಿಷಕ್ಕೂ ಸರಿಸುಮಾರು 6:30 ಪೊರ್ತುಗು ಫೈನಲ್ದ ಏರ್ಲು ಕರೆಕ್ಕೆ ಜಪ್ಪಡೊಂದು
ಕಂಬಳಕೂಟದ ವ್ಯವಸ್ಥಾಪಕರು ಬಂದೊಲ್ಲೇರು గొబ్బె వాడవచ్చు ఉంతలేర్లేని ಇಡವಲೆ ಗಂತ್ರ ಬುಳ್ಳಿ ಬಲಿ. హలో ఓ 5 గంటలు 30 నిమిషకు ఫైనల్ దగ్గర కరెక్ట్ చెప్పుడు ನಮ್ಮನ್ನ ವ್ಯವಸ್ಥಾಪಕರು ಬಂದೊಲ್ಲೇರು చెప్పడి ನಮ್ಮ ಒಂಚೂರು ಚಲಕ್ ಮಲ್ಪಡತ್ತ ಅಂದ ಮುಕ್ಕಲು ಮನಸ್ಸು ಮಲ್ಪಡು ಮನಸ್ಸು ಮಲ್ಪಡು ಸಹಕಾರ ಕೊರಡು ಬಲ್ಲದ ಎಲ್ಲೆರು ಬರ್ತಾರಾ ಬತ್ತಿಜೇರಿ ಅಣ್ಣ ಬೈಲು ಕೋಡೂರು ಕೋರಿಗೆ ಪ್ರಪ್ಪದಾಗಲ್ಲ ಶಿವಪುರೂರು ಮುಟ್ಟಿ ಕಲ್ದಾಗಲ್ಲ ಪಡುಸ್ವಾಂತೂರು ಸುಕೇಶ್ ಪೂಜಾರ್ ಉಲೆಪಾಡಿ ಪುಲ್ಲೂರು ಬಿಡದಿರ ಎಂಗಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡಿಯರ್ ಪದೋ ಕರ್ನಾಟಕದ ಎಂಗಡ ಬೇರೆ ಬಾರಿ ಬಾರಿ ನಮ್ಮನಿಂದ ಶಬ್ದಲ್ಲ ಆತಿಜಿ ಪೋತಿಜಿ ಬಂದು ಪೂರ ಕೇಂದಾಂಡು ಪ್ರಕಾಶರೇ ಹಾಂ ಅಲ್ಲೇ ಉಳೆಪಾಡಿ ಪಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ 2 ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಪದವು ಕರ್ನಾಟಕ ಫ್ಲೇವಿಡಿ ಸರ್ 1 ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ನಾವೆರ್ದ ಎಲ್ಲೆಲ್ಲನ ಸೆಮಿ ಫೈನಲ್ ದ ಸಾಲ ಸಂಕುಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಬರ್ತನ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ 1 ನಂಬರ್ದಲ್ಲೂ 14ನೇ ವರ್ಷದ ವಾಮಂಜೂರು ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಂಬಳ ಒಟ್ಟಾಡೆ ನಾವೆರ್ದ ಎಲ್ಲಿ ವಿಭಾಗದ ಭಾಗವಹಿಸಾರ 40 ಎಡಮ ಜೊತೆಯಲ್ಲಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಾಡ್ತಾರೆ ಪದವು ಕಾರಣಕ್ಕ ಫ್ಲೇವಿಡಿಯೋ ಸೋಸರ್ನ 1ನೇ ನಂಬರ್ದಿರಲು 11:72 12:33 ಫೈನಲ್ ಪ್ರವೇಶ ಮಾಡ್ತಾರೆ ಪದವು ಕರ್ನಾಟಕ ಫ್ಲೇವಿಡಿಯೋ ಸೋಸರ್ನ 1 ನಂಬರ್ದಲ್ಲಿ ನಾಡಿಗಿಡ್ತಾರೆ ಬೈಂದೂರು ಮಂಜುನಾಥ ಗೌಡರ್
ಅಣ್ಣ ಬಯಲು ಕೌಡೂರು ಕೋರಿಪಾಡು ದಕ್ಕಲ ಶಿಬರೂರು ಮುಟ್ಟಿಕಲ್ ದಕ್ಕಲ ಇಜ್ಜೇರಿ ಕರಕಾಲಿಂಡು ಒಂದು ನಿಖಿಲೆಗೆ ಅಪವಾದ ಹಾಪುಂಡು ಬಲಿ ನಾವಿರದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ್ಲ ಪದವು ಕಾನಡಕಲ್ ಫ್ಲೇವಿಟಿ ಸೋಜರ್ಲ ನಾವಿರದ ಎಲ್ಲಿ ವಿಭಾಗದ ಫೈನಲ್ ದ ಕರಡಿ ಮಲ್ಪರ ಈ ತಾರೀಕು ಬರ್ಪರ ಹಲೋ ಓ ಬರ್ಪೇರ ಅಂತ ಕೇಳನೆ ಬತ್ತೀರಿ ಬತ್ತೀರಿ ಬತ್ತ ಸರಿ ಬಲಿ ಬಲಿ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ವಜಿನ ನಂಬದಿರ್ಲಿಕ್ಕೆ ಶಂಕು ಪುಂಜಕರೆ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ ನೆರ್ಲಿಕ್ಕೆ ದೇವ್ ಪುಂಜಕರೆ ಶಿಬರೂರು ಮುಟ್ಟಿಕಲ್ ಬಲಿ ಬಲೆ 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 ರಡೇ ನಿಮಿಷದಲ್ಲೇ ಬುಡ್ದಾವಡು 5 ಗಂಟೆಲ 30 ನಿಮಿಷಕ್ಕೂ ಸರಿಯಾದ ಫೈನಲ್ ಪ್ರವೇಶ ಮಲ್ದನ ಮಾತಾಡ್ಲ ಮಂಜುಡಿ ತಡೆ ಬರೋಡಣ್ಣ 6 ಗಂಟೆ ಬಂಡ 6 ಗಂಟೆಗೆ ಫೈನಲ್ ತೆರೆ ಕರೆಕ್ಟ್ ಜಪ್ಪಬ್ಬ ಶಿಬರೂರು ಮುಟ್ಟಿಕಲ್ ದಕ್ಕಲು ಪದವು ಕರ್ನಾಟಕದಾಗಿಲ್ಲ ಮುನಿಯಾಲ್ದಾಗಿಲ್ಲ ನಾವರದಲ್ಲಿ ಫೈನಲ್ ಕರೆದ ಪರಬರೋಡು ಇರುವ ನಿಮಿಷದ ಪುರ್ಸೊತ್ತುಂಡು 5 ಗಂಟೆಲ 10 ನಿಮಿಷ ಅಂದ್ರೆ 5 ಗಂಟೆಲ 30 ನಿಮಿಷಗೂ ಫೈನಲ್ ಪ್ರವೇಶ ಮಾಡಿದ್ರೆ ಮಾತಾ ಇರ್ಲನಾಗಿಲ್ಲ ಮಂಜು ಟಿಡಿಪೋಡು ಕಡೆಯತ್ತ ಸಾಲದಾಗಲಿಗೆ ಸಾಲು ಬೋರ್ಡಂಡ ಕಡೆಗೆ ಮಲ್ಪುಗ ಅಂಡ ಮಂಜಟ್ಟಿಗೆ ಮಾತ್ರ ಆ 20 ನಿಮಿಷದ ಬತ್ತದ ಅವಡು ಹಲೋ ಓ ಒಳ್ಳೆರಿರ್ಲು ಶಿಬರೂರು ಮುಟ್ಟಿಕಲ್ ದಕ್ಕಲು ಬೈಜೇರು ಅಣ್ಣ ಶಿಬರೂರು ಮುಟ್ಟಿಕಲ್ಲಾಗಲಿ 2 ನಿಮಿಷ ಅಣ್ಣ ಕಾಪು ಜಂಗಳು ಎಕಡೆ ಪಂತ ಕಡೆಯತ ಸೆಮಿಫೈನಲ್ ನಿಗ್ಲೇಗಿಂದ ಅಣ್ಣ ನಿಖಿಲ್ ಪಲ್ಲಗೋರ್ಲೆ ಬಲ್ಬಗರ್ಲೆ ದಾಲ ಐಕ್ಯದಾಲ ದಾಕ್ಷಿಣಜ್ಜಿ ಬೈಲು ಕೌಡೂರು ಕೋರಿ ಪಡ್ಪದಾಗ್ಲಿ ಬರ್ತೀರಿ ಶಿಬರೂರು ಮುಟ್ಟಿಕಲ್ಲಾಗ್ಲಿ ಬರಡು ಕಡೇತ ಒಂಜಿ ಸೆಮಿಫೈನಲ್ ಮಾತ್ರ ಬಾಕಿ ಪುನಣ ಚೀಟದ ಪಂತ ತಡ ಮಲ್ಪುನ ಜನ ಬತ್ತ ಅಣ್ಣ ತಡ ಮನ್ಪು ಜಿರಗ್ಲಿ ಅಪ್ಪಲ ಬರ್ಪೆಂದ್ ಬಂಡ ಬರ್ಪೆರಿ ಪುರ್ತುಕು ಬಂಡಲು ತಯಾರಾದಿ ಪುನರ್ ನಮ್ಮ ಒಂಜಿ ಲೆಪ್ಪುನ ಕ್ರಮ ಉಂಡತೆ ಅಂದ ಸಮಯ ಎಂಜಿ ಪನ್ನಾಗ ಮಾಂತರಿಗ್ಲಿ ಒಂಜಿ ಲೆಕ್ಕತ್ತೆ ಕಾಪುಜಿ ಬಂಡ ಕಾಪುಜೆ ಒಂಜಿ ಬೇಗ ಆಪುನ ಕಂಬಳಗೆ ಭಾರಿ ಆತ ಸಹಕಾರ ಕೊರಿನ ಮಾತ ಇರ್ಲಿನ ಯಜಮಾನರಾಗ್ಲಿಗೆ ಅಭಿನಂದನೆ ಸಲ್ಲಿಸಬ ಅಂದು ಕರಿನ 3 ವರ್ಷದ ದಾಖಲೆ ಸಮಯ ನಮ್ಮ ಕಂಬಳ ಮುಗಿತು ಕೊರ್ತಾ ಆ ದಾಖಲೆ ಸಮಯ ಮುಗಿಪುನ ಪುರ್ತುಡ ಮಡಪ ಜೊತೆ ಆದಿತ್ತನಾರು ಅಭಿಷೇಕ್ ಆಳ್ವೇರೆ ಒಂಜಿ ಕಾಂಡ ಪೋದು ಆ ಗಂತಲು ಕೊಲ್ಲಿನ್ಯಾರು ಫೈನಲ್ ಇರ್ಲು ಕರೆಕು ಮಿತ್ತು ಬತ್ತಿ ಬೊಕ್ಕನಿ ಈ ಮಂಜೆಟ್ಟಿಗೆ ಬರೋಂದಿತ್ತೇರು ಅಂದು ಇನ್ಯಾರು ನಮ್ಮಡಪ್ಪ ಇಜ್ಜೆಟ್ಟಲ್ಲ ಅರ್ನ ದೇಹ ಮಾತ್ರ ನಮ್ಮಡಪ್ಪ ಇಜ್ಜಿನ ಮನ್ನ ಬುಂಡ ಪ್ರತಿ ಒಂಜಿ ಕಂಬಳದ ಮನಸ್ಸುಲ್ಲ ಹೃದಯ ಇಡ್ಲ ಅಭಿಷೇಕ್ ಆಳ್ವೇರ್ಲೇರೆ ಕಂಬಳ ಇಂಚ ಮಲ್ಪೊಡು ಮಂದು ತೋಪದ ಕೊರ್ನ್ಯಾರ ಅಭಿಷೇಕ್ ಆಳ್ವೇರೆ ಕಂಬಳ ಕೂಟನು ಭಾರಿ 10 ಜನ ಸಂಘಟನೆ ಮಲ್ತಿಪ್ಪರೆ ಅವು ನಮ್ಮ ಕಂಬಳ ಒಂಜಿ ಪುರ್ತುಕು ಮುಗ್ಗಿಡು ಮಲ್ತನಾರ ನವೀನ್ ಚಂದ್ರ ಆಳ್ವೇರೆ ಅರ್ನ ಸಹೋದರಿ ಪ್ರವೀಣ್ ಚಂದ್ರ ಆಳ್ವೇರೆ ಕಂಬಳ ಕೂಟಕ್ಕೆ ಭಾರಿ 10 ಜನ ಮೆರುಗು ಕೂರ್ತನಾಗಲಿರಿ ಆಧುನಿಕ ಕಂಬಳನ ಸೃಷ್ಟಿ ಮಲ್ತನಾರತ್ತಿಂದ ಅವು ಬಜಗೋಳಿ ಗುಣಪಾಲ್ ಚೈನ್ರೆ ಒಂಜಿ ಸ್ಟೇಡಿಯಂ ಮಾತ್ರದ ಕಂಬಳನ ಮಲ್ತನಾರ ಇತ್ತಿನ ಮಿಜಾರ್ ಗುತ್ತು ಆನಂದ ಆಳ್ವೇರೆ ಒಂಜಿ ಕಂಬಳಗ ಪೊರ್ಲು ಬದುಕೇನು ಕೊರ್ನಾರ ಇತ್ತಂದ ಕೊಳಚೂರ್ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರೆ ಒಂಜಿ ಕಂಬಳಗ ಶಿಸ್ತನ ಕೊಡ ಹೊಡೆದಿತ್ತು ನಾವು ಕೊಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೊಟ್ಟ್ಯಾನ್ರೆ ಒಂಜಿ ಕುಟುಂಬದಾಗಲೇ ಕಂಬಳ ಮಲ್ಪೊಡು ಇತ್ತಂದಾಂಡ ಅವು ಬಾರಾಡಿ ಬಿಟ್ಟು ಡಾಕ್ಟರ್ ಶಿವಂದ್ರ ಬಳ್ಳಾಲ್ರೆ ಒಂಜಿ ಪೊರ್ತುಗು ಕಂಬಳ ಮುಗಿಪೋಡೊಂದು ಪ್ರಾರಂಭ ಮಲ್ತನ ಇತ್ತಂಡ ಅವು ವಾಮಂಜೂರು ತಿರುವೈಲ್ ಗುತ್ತದ ನವೀನ್ ಚಂದ್ರ ಆಳ್ವರ ನೇತೃತ್ವದ ಆತನದ ಪಣ ನಂಗೆ ಸಂತೋಷ ಅವೊಂದುಂಡು ಈ ಕಂಬಳ 4 ವರ್ಷಲ ನಂಗೆ ಒಂಜಿ ಪೊರ್ತು ಮುಗಿಪರ ಸಹಕಾರ ಕೊರ್ನೆಂಚಿನ ಮಾತ ಇರ್ಲೇನೆ ಯಜಮಾನರಾಗ್ಲಿಗೆ ಇರ್ಲೇನೆ ಮಾತ ಬುಡ್ಪನಾಗ್ಲಿಗೆ ಇಡ್ಪನಾಗ್ಲಿಗೆ ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ ನಕ್ರ ಹರೀಶೇರಿ ಬರೋಡಣ್ಣ ಈ ಸಾಲ ಒಂಜಿ ಬೇಗ ಬುಡಿಯಾಟ ಪೊರ್ತು 3 ನೈಟ್ ದುಂಬು ಫೈನಲ್ ಪ್ರವೇಶ ಮಲ್ತನ ಇಂಚಪದ ದಿನತ್ತ ಒಂಜಿ ದಾಖಲೆ ಮಲ್ತನಂಚಿನ ಕಂಬಳ ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ ನೇತೃತ್ವದ ಕಂಬಳ ಅಭಿಷೇಕ್ ಆಳ್ವಾನಿಕ್ ಸಂದಿನಂಚಿನ ಗೌರವ ಅಂದು ನಮಗೆ ಮಾತೆಲ್ಲ ತೆರೆಯೋಣ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪು ಜನ ಉಂಜನಮ್ಮದಲ್ಲಿ ಶಂಕು ಪೂಂಜ ಕೆರೆಟ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರ್ನ ಏರ್ಲು ದೇವ್ ಪೂಂಜ ಕೆರೆಟ್ ಬಳ್ಳದಲ್ಲಿ ವಿಭಾಗದ ಕುಡೊಂಜಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಯುಳ್ಳೇರು ಶಂಕು ಪೂಂಜ ಕೆರೆಟ್ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಬಳ್ಳದೆಲ್ಲಿಯ ಉಂಜ ನಂಬರ್ದಲ್ಲುಲ್ಲ ದೇವ್ ಪೂಂಜ ಕೆರೆಟ್
ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರನ ಬಲದಿಲ್ಲ ಇರಲಿಲ್ಲ. ದೇವಪುಂಜಕರೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೆಗೆ ಸಂಕಪುಂಜಕರೆ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಒಂಜನೇ ನಂಬರ್ದಲ್ಲೆಗೆ ರಕ್ಷಿತ್ ಶೆಟ್ರು ಬೈಲು ಕೌಡೂರು ಕೋರಿಪಡ್ಪುದ ಇರ್ಲಂಗಿಡ ಬೇರೆ ಸರಿ ಕಡಂದಲೆ ಮುಡೆ ಬಿಟ್ಟು ರೋಹಿತ್ ಪಾಣರ್ ಶಿಬರೂರು ಮುಟ್ಟಿಕಲ್ಲದ ಇರ್ಲಂಗಿಡ ಬೇರೆ ದೇವಪುಂಜಕರತ್ತ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ನೆರ್ಲಗಿಡ ಬೇರೆ ಕಡಂದಲೆ ಮುಡಾಯಿ ಬಿಟ್ಟು ರೋಹಿತ್ ಪಾಣಾರ್ ಸಂಕು ಪುಂಜಕರತ್ತ ಬೈಲ್ ಕೌಡೂರು ಕೋಡಿಪಡ್ಪು ಮುಂಡಪ್ಪ ಪೂಜಾರನ ಒಂಜನೇ ನಂಬರ್ದೆಲ್ಲ ಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ನಾವೆರ್ದೆ ಇಲ್ಲಿರನ ಫೈನಲ್ ಕರೆದೆತ್ತೇರು ಎಂಚ ಸಂಕು ಪೂಂಜಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರ್ಲೆಗೆ ದೇವ್ ಪೂಂಜಕರೆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಒಂಜನೇ ನಂಬರ್ದೆರ್ಲೆಗೆ ಹಲೋ ಓ ನಾರು ಪಗಾರ ಇರತ್ತ ಬಲ್ಲು ಪಗಾರ ಇರತ್ತಾ ಬಲ್ಲ ಪಗಾರ ಗಂತಕ್ಕೆ ಬರಡು ಒಂದೇ ಒಂದು ಮಿನಿಟ್ ತಲೆ ಬಿಡ್ದಾವಡು ಆಚರ ಗಂಟೆಗೆ ಫೈನಲ್ ದೆಲ್ಲು ಕರೆಗೆ ಜತ್ ದಾವಡು ಅಂದು ಬಲೆ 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 ಪಿರವಲೆ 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 ಎರಡು ಬಾದಾಗಲ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪು ಚರಣ ಒಂಜ ನಂಬರ್ದೆಲ್ಲ ಸಂಕ ಪೂಂಜ ಕರೆಕ್ಟ್ ದೇವ್ ಪೂಂಜ ಕರೆಕ್ಟ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರನೆರ್ಲು ಬಲ್ಲದ ಎಲೆ ವಿಭಾಗದ ಕುಡಂಜಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಬಲಿ ಬಲಿ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪುಷ್ಕರನ ಒಂಜನೇ ನಂಬರ್ದಿರಲೇನೆ ಸಂಕು ಪುಂಜಕರೆ ದೇವ್ ಪೂಂಜಕರೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರ್ಲೆಗೆ ಕಡಂದಲೆ ಮುಡಾಯಿ ಬಿಟ್ಟು ರೋಹಿತ್ ಪಾಣಾರ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರ್ಲೆ ಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೈಲ್ ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪುಚಾರಣ ಒಂಜನೇ ನಂಬರ್ದೆರ್ಲೇನು ಗಿಡ ಬೇರೆ ಹಲೋ ಓ ಬಲ್ಲುದ ಮಲ್ಲೆರನ್ನ ಕರೆದಿದ್ದೇವೆ ಎಂಚ ಸಂಕು ಪೂಂಜಕರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಡನ್ ನಂಬರ್ ಇರ್ಲಿಕ್ಕೆ ದೇವ್ ಪೂಂಜಕರ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ್ ಇರ್ಲಿಕ್ಕೆ ಬಲಿ ಎರಡು ಬಲ್ದಕ್ಕೆ ಬಲಿ ಅಡೆ ಉಂತಲಿ ಸರಿ ಉಂತದೆ ರೀ ಅಣ್ಣ ಬಲ್ಲುದ ಮಲ್ಲೆರ್ಲನಗ್ಲಿ ಆಜರ ಗಂಟೆಗೆ ಮಂಜುಟಿ ಬರೋಡೆ ಅಡ್ಡಪಲಾಯ್ದಾಗಿಲ್ಲ ನಾ ಬೆರ್ದ ಮಲ್ಲೆರನಾಗ್ಲಿ ನಾ ಬೆರ್ದ ಎಲ್ಲಿರ್ಲ ಯಜಮಾನರಾಗ್ಲಿ 6 ಗಂಟೆಲ 30 ನಿಗಿಸ್ಬೇಕು ಫೈನಲ್ ಇರ್ಲು ಕರೆಕ್ಟ್ ಬರ್ತಾ ಇರೋದು ಬರೋಡು
ಹಲೋ ಓ ಓ ಬಿಡ್ರಿ ಬರೋದಿಲ್ಲ ಇರುತ್ತೆ ಬಿಟ್ರಾಣಿ ಬಿಟ್ರಾಣಿ ಬಲೆ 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 ಆಯ್ತಣ್ಣ ಮಲ್ಪಣ್ಣ ಸಂಕುಪುಂಜಕರೆ ಬೈಲ್ಕೌಡೂರು ಕೋರಿಪಡ್ಪು ಮುಂಡಪ್ಪುಚಾರಣ ಒಂಜೆ ನಂಬರ್ದಲ್ಲಿ ದೇವಪುಂಜಕರೆ ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರೆ ಬಲ್ಲುದ ಇಲ್ಲಿರ್ಲಿನ ಕಡೇತ ಸೆಮಿಫೈನಲ್ ಸಾಲು 5 ಗಂಟೆల 13 ನಿಮಿಷ ಆಜರೆ ಗಂಟೆಗೆ ಫೈನಲ್ ದಿರ್ನಾಗ್ಲಿ ಮಂಜುಟಿಗೆ ಹೊರಡು ಪಂತ ಇತ್ತದ ಸ್ಪರ್ಧೆದ ಇಟ್ಟು ಏರು ಫೈನಲ್ಗೆ ಬತ್ತಂಡಲ್ಲ 20 ನಿಮಿಷ ಬರ್ಪೆಂದೆ ಕಡೆ ಪಂತೇರು ಸಂಕುಪುಂಜಕರೆ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪುಜಾರಣ ಒಂಜಿನ ನಂಬರ್ ತರಲಿಕ್ಕೆ ದೇವಪುಂಜಕರೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಲಿಕ್ಕೆ ದೇವಪುಂಜಕರೆತ್ತ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಲು ಭಾಗವಹಿಸೈನ 31 ಬಲ್ಲುದ ಎಲ್ಲಿರ್ಲೆಡೆ 14ನೇ ವರ್ಷದ ವಾಮಂಜೂರು ತಿರುವೈಲ್ ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಮಲ ಕುಟ್ಟಡೆ ಬಲ್ಲದೆಯಲ್ಲಿ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ದನ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರ್ಲೆ ಗಿಡಾಯಿನಾರು ಕಡಂದಲ ಮುಡಾಯಿ ಬಟ್ಟು ರೋಹಿತ್ ಪಾಣಾರ್ ಅಣ್ಣ ಶಿಬರೂರು ಮುಟ್ಟಿಕಲ್ದಾಗಲಿ ಮರಗಿಪ್ಪನ್ ಬಡ್ಚಿ ನೀರು ಪಾಡ್ದು ಸೀದಾ 20 ನಿಮಿಷ ಮಂಜಿಡ್ತಾರೆ ಬರೋಡು ಅವೇ ಕರೆದೆಪ್ಪರ ಬತ್ತದು ಯಾಕಂದ್ರೆ ಸಾಲದ ಪನಿ ಪಂತ ಅವು ಕಾಳನ್ನೇ ಒಪ್ಪುದೇರು ಕಾಳು ಪಾಣಾರ ಪಂತನೆ ಇರ್ಲೆಗೆ ನೀರು ಪಾಡ್ದು ಟೆಂಟಿಗೆ ಬೋದು ಸೀದಾ ಬಲೆ ಅಂದ ಭಾರಿ ಪುರ್ಲದ ಸಹಕಾರ ಕೊರ್ನಂಚಿನ ಮಾತ ಇರ್ಲಿನ ಮಾದ ಪುಡುಪನಗಳಿಗೆ ಇರ್ಲಿನ ಯಶಮಾರನಗಳಿಗೆ ಇರ್ಲಿನ ಗಿಡತ್ತನಗಳಿಗೆ ತೀರ್ಪುಗಾರರ ಸಹಕಾರ ಮಲ್ತನ ಮಾತ ಬಂಧು ಮಿತ್ರರನಗಳಿಗೆಲ್ಲ ಅಭಿನಂದನೆಯನ್ನು ಸಲ್ಲಿಸಗ ಒಂದು 7:30 ಗಂಟೆಗೆ ಫೈನಲ್ ಇರ್ಲಿನ ಸ್ಪರ್ಧೆ ಮುಗೀತದೆ ಬಹುಮಾನ ವಿತರಣೆಗೆ ನಮ್ಮ ಪೋಡು ಕಂಬಳ ಅಂದ್ ಪಣ್ಣ ಇಂಚ ಮಲ್ಪೋಡು ಕಂಬಳ ಅಂದ್ ಪಣ್ಣ ಇಂಚ ಬೋಡು ಬನ್ನಂಚಿನ ಅಭಿಮಾನ ಬೋಡು ಕಂಬಳ ಒಂಜಿ ಪುರ್ತುಗು ಮುಗ್ಗಿಯಣ್ಣ ತೂಪುನಂಚಿನ ಉಮೇದು ಬೋಡು ಕಂಬಳ ಪುರ್ತುಗು ಮುಗ್ಗಿನದಂಡ ನನಾತ್ ನಮ್ಮ ಕಂಬಳ ಸಂಘಟಕರಿಗೆ ಸ್ಫೂರ್ತಿ ಆವಡು ಮಾತಾಯಿನ ಕಂಬಳ ಆ ವಾಮಂಜೂರು ತಿರುವೈಲ್ ಗುತ್ತದ ಕಂಬಳ ಆ ವೈದ್ಯನಾಥನ ಅನುಗ್ರಹ ಅಮೃತೇಶ್ವರ ದೇವರನ ಆಶೀರ್ವಾದ ಪಾಲ್ಪಡಿನ ಮಾತ ಇರಲಿನ ಯಜಮಾನಗಳ ಸಹಕಾರ ಆತನ ಪರ ನಮ್ಮ ಸಂತೋಷ ಪಡೆಯುವುದಿಲ್ಲ ಬಲ್ಲುದ ಎಲ್ಲಿರಡು ಫೈನಲ್ ಪ್ರವೇಶ ಮಲ್ದನ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪುಜಾರ್ಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ಲ ಫೈನಲ್ದ ಕರೆದೆ ಪರಬರೋಣ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ಲ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪುಜಾರ್ಲ ಬಲ್ಲುದ ಎಲ್ಲಿರನ ಫೈನಲ್ದ ಕರೆದೆ ಪರಬರಡು ನಮ್ಮ ನಂಬುದನ ದೈವ ದೇವರಿ ನಮ್ಮನ್ನು ರಕ್ಷಣೆ ಮಲ್ಪಿರನ್ನ ನಂಬಿಕೆ ಬದುಕುನಾಗಿಲ್ಲಮ್ಮ ನಮ್ಮ ನಂಬುದನ ಹಚ್ಚಿನ ದೈವ ದೇವರನ್ನ ಧೈರ್ಯಡು ನಮ್ಮ ಇಲ್ಲಿ ಜತ್ತದೆ ಒಂದು ಕಾರ್ಯಕ್ರಮ ಪಿದಾಡುವ ಅಂಚ ನಮ್ಮನ್ನ ನಂಬುದನ ದೈವ ನಮ್ಮನ್ನ ಕೈ ಬಿಡುಬುಚ್ಚಿದ ನಂಬಿಕೆ ಬದುಕುನಾಗಿಲ್ಲ ನಮ್ಮ ತುಳುನಾಡದಾಗಲಿ ಪ್ರತಿಯೊಬ್ಬರು ಇಲ್ಲದಾಗಿಲ್ಲ ಇಲ್ಲಲ್ದೆ ಪಿದಾಡಿದಾಗ ನಮ್ಮನ್ನ ದೈವ ದೇವರಿಗೆ ಕೈ ಮುಗಿದು ನೀ ಕಂಬಳಕ್ಕೆ ಬೋದು ಬರ್ಪ ಅಂತ ಪನ್ನಂಚಿನ ಪ್ರಾರ್ಥನೆ ಮಲ್ತೊಂದು ಪಿದಾಡುವ ಅದೃಷ್ಟ ಎಡ್ಡೆ ಇತ್ತನಾಗಲಿ ಎಡ್ಡೆ ಇರಲು ಬಲ್ತನಾಗಲಿ ಬಹುಮಾನ ತಿಕ್ಕೊಂಡು 12:57 13:15 12:57 13:15 ಸಾಕಾರ ಮಲ್ತನ ನಮ್ಮ ತಂಡದಾಗಲಿ ಈ ತರಕ್ಕೆ ಬರೋದಿಲ್ಲ ಬಹುಶಃ ಕೂಡ ಪ್ರಾರಂಭದ ಏನಿ ಮುಟ್ಟಲ್ಲ ಒಂಜಿ ಪುರ್ತು ಮೂಡ್ನ ಹಿಡ್ದು ದುಂಬು ಒಂಜಿ ಫೈನಲ್ ಇರ್ಲು ಕರೆಗೆ ಜಪ್ಪನ ಪುರ್ಲು ನಮಕ್ ಬೋಡಿತ್ತಂಡೆ ಒಂಜಿ 2-3 ಸಾಲ ತಡಾಯಿನ ಬುಂಡ ಬೇತ ಮಾತ ಸಾಲದಾಗಿಲ್ಲ ಬಾರಿ ಪುರ್ಲುಡು ಪುರ್ತುಗೇರ್ಲೇನು ಬಿಡ್ತೇವೆ ನಮ್ಮ ಕುಡ್ಲ ಚಾನಲ್ದಾಗಲಿ ಹೊರ ಅಂಚಿನಿಗಿಲ್ಲ ಕ್ಯಾಮರಾ ತಿರ್ಗಾವಾಡು ಆ ಬುಲ್ದು ವೇಸ್ಟಿ ಬುಲ್ದಂಗಿ ಶಾಲು ಪಾಡ್ದನ ನಮ್ಮ ಜವಣರು ಈ ಕಂಬಳ ನಮ್ಮನ ಪುರ್ಲಾಪಿನ ಅಲ್ಪ ಸಾಕಾರ ಕೊರ್ನ ಮಾತ ಬಂಧುಲಿಗಿಲ್ಲ ಅಭಿನಂದನೆಯನ್ನು ಸಲ್ಲಿಸವ
ಬಹುಶಃ ಕೆಲವು ಜನ ಕೂಡ ರಾತ್ರಿ ಟಿ ವಿ ಆನ್ ಮಾಡಿದ್ನಾಗಲಿ ಇತ್ತೇ ಇಲ್ಲ ಟಿ ವಿದ ಎದುರುದುಳ್ಳೇರು ದಾಯನ್ ಪಂಡ ಕಂಬಳನ್ ಪಂಡ ಈತವೇ ಗೊಡಾಪಂಡ ಕಂಬಳನ್ ಪಂಡ ಈ ಇರ್ಲಿನ ಮಾತ ಬಿಡ್ಪನಾಗ್ಲಿ ಅತ್ತ ಮಾತ ಕಂಬಳಗಳ ಬರ್ಪನು ಇಂಚ ಬಿಡಿಯಟ್ಟು ಈತ ಪೊರ್ಲು ಕಂಬಳ ಆಗಲ್ಲ ಊರ್ದಾಗಲಾಗ್ಲಿನ ಅಭಿಮಾನುಡು ಪನ್ಪೇರಿ ನಿಗ್ಲಿ ಇದು ಮಾತ ಬಿಡ್ರ ಗೊತ್ತಿತ್ತನಾಗೆಲ್ಲ ಕೆಲವು ಕಂಬಳ ತಡಮಲ್ದಾರ ದಾಯೆ ನಾನು ಬೇಗ ಬರೋಡಣ್ಣ ಕರೆದಿತ್ತು ನಿಗ್ಲಿ ಬತ್ತೀರಿ ಬಲದೆಲ್ಲಿನ ಫೈನಲ್ದ ಕರೆದಪ್ಪರ ಬೈಲ್ ಕೌಡೂರು ಕೋರಿ ಪಡ್ಪದಾಗಲ್ಲ ಶಿಬರೂರು ಮುಟ್ಟಿಕಲ್ದಾಗಲ್ಲ ಬರೋಡು ಶಿಬರೂರು ಮುಟ್ಟಿಕಲ್ದಾಗಲೆ ಬೈಲ್ ಕೌಡೂರು ಕೋರಿ ಪಡ್ಪದಾಗಲೆ ಬಲ್ಲುದೆಲ್ಲಿನ ಫೈನಲ್ದ ಕರೆದಪ್ಪರ ಬಲೆ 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 ಇಕಡೆ ಸಾಲದ ಪುರ್ತುಡೆ ಪಂತ ನಿಗ್ಲೆ ಕಡೆ ಸಾಲ ಅದು ನಿಗ್ಲಿ 20 ನಿಮಿಷ ಬರೋಡೆ ಎಂದು 5 ಗಂಟೆಲಿ 25 ನಿಮಿಷ ಅಂಡ ಒಂದು 5 ನಿಮಿಷ ಇಂಚಾವಲಿ ಇರಲು ಮಾತ್ರ ಇರಲ್ಲ ಒಂದು ಸ್ಫೂರ್ತಿದ ಸಹಕಾರ ಕೊಡ್ತಾರೆ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲಿ ಬರೋಡಣ್ಣ ಬಲೆ ಬೈಲು ಕೌಡೂರದಾಗ್ಲೇನು ಕಾತೊಂದಲ್ಲಣ್ಣ ಬೈಲು ಕೌಡೂರು ಕೋರಿ ಪಡ್ಪೋ ಅಣ್ಣ ಬೈಲು ಕೌಡೂರು ಕೋರಿ ಪಡ್ಪದಾಗಲಿ ಒಂದೇ ನಿಮಿಷ ಕಾಪುನ ನನಗೆ ನೆಕಡ್ ಪಂತ ನಿಗ್ಲಿಗೆ ಸಾಲದ ದುಂಬೆ ನಮ್ಮ ಪಂತ ನಿಗ್ಲಿ ಫೈನಲ್ ದೈಗೆ ತಡಮನ್ ಪರಿ ಬತ್ತೇರಾ ಬಲೆ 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 ಅಣ್ಣ ಬ್ಯಾಂಡ್ದಾಗಲೇ ಅಲ್ಪಲ್ಲರ್ ಬ್ಯಾಂಡ್ದಾಗಲೇ ಒಂಚೂರು ಮೆನ್ ಪ್ಲೇಗೆ ಬ್ಯಾಂಡ್ದಾಗಲೇ ಇರತ್ತಾ ತುಗ ಕರೆ ಒಂಚೂರು ಬಂತು ಸರಿ ಮಲ್ತೊಲ್ಲೆ ಬಲದಲ್ಲಿನ ಫೈನಲ್ ಕರೆದಿತ್ತೇರು ಸಂಕುಪುಂಜಕರೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣರಿಗೆ ದೇವಪುಂಜಕರೆ ಬೈಲ್ ಕೌಡೂರು ಕೋರಿಪಾಡ್ಪು ಮುಂಡಪ್ಪ ಪುಷಾರ್ ರಡನೆ ನಂಬರ್ ತೆರಲೆಗೆ ಇತಿಹಾಸದ ಮತ ಪುಟುಕ್ಲಿನ ತುಳಿದಂಡ ಒಂಜಿ ಬೈಲ್ ಕಂಡಡು ಕೆಸರದ ಕಂಡುಡು ಕಂಬಳ ಒಂದಿತ್ತ ವಾಮಂಜೂರ್ದ ತಿರುವೈಲುಗುತ್ತದ ಕಂಬಳ ಆ ದೇವರ ದರ್ಶನ ಬರ್ತದೆ ಈ ಕಂಬಳನ ತೂಪಿರಂದು ಬಂದಂಚಿನ ನಂಬಿಕೆದ ಕಂಬಳ ವಾಮಂಜೂರು ತಿರುವೈಲುಗುತ್ತದ ಕಂಬಳ ನಮ್ಮನ್ನು ಎದುರು ಪುರಂಚಿನ ಅಮೃತೇಶ್ವರನ ದೇವರನ್ನ ಈ ನಿಕ್ಕಲ ಒಂಜಿ ನಡೆ ಉಂಡು ಈ ಕಂಡದ ನೆಟ್ಟೆ ನಡೆ ಉಂಡು ತುಳುನಾಡದ ಕೃಷಿಕ ಬಂಧುಲು ಕಂಡ ಸಾಗುವಳಿನ ಉತ್ತಂಡಲ್ಲ ಇನಿಲ ಒಂಜಿ ಭತ್ತದ ಬೆಳೆ ಬುಳೆಪ್ಪ ಹೊಂದಿತ್ತದ ಈ ಕಂಡ ಸಾಗುವಳಿನ ಮಲ್ತೊಂದಿತ್ತನ ದೈವ ದೇವರನ್ನ ಆರಾಧನೆ ಮಲ್ಪುನಂಚಿನ ಕಂಡ ಇತ್ತಂಡ ಆ ವಾಮಂಜೂರು ತಿರುವೈಲುಗುತ್ತದ ಕಂಬಳ ಇನ್ನು ಜೋಡುಕರೆ ಅದು ಕಂಬಳ ಮಾರ್ಪಾಡ ಅಂಡಲ್ಲ ಆ ಕೃಷಿತ ಆ ಬದುಕನ್ನು ಬಿಡಂದೆ ಆ ಕೇಯ್ತ ಆ ಕಂಡುಡೆ ಇನಿಲ ಕಂಬಳ ಆಯೋಜನ ಆಂದಿ ಪರಂಚಿನ ನಮ್ಮ ಜಿಲ್ಲೆದ ಕಂಬಳಡು ಏಕೈಕ ಕಂಬಳವು ವಾಮಂಜೂರು ತಿರುವೈಲುಗುತ್ತದ ಕಂಬಳ
ತುಳುನಾಡದ ಬಂಧುಲು ನಮ್ಮ ಏಪಮಾಂತ ಉಣಸ್ ಮಲ್ಪರ ಅರಿನ ಪ್ರಾರಂಭ ಮಲ್ದನ ಆನಿದ ದಿನ ಕಂಡ ಗರ್ತದ ಕಂಡ ಮಲ್ತದ ಕಂಡ ಬಿತ್ತದ ಆ ಉಳುಮೆ ಮಲ್ತದ ಆ ಇರ್ಲಿನ ದತ್ತದ ಬದುಕುನ ದಿನ ಕುಳಿತ ಮನುಷ್ಯನ ಪ್ರೀತಿ ಸಾಕಾರ ಎಂಚೈತಂದು ಪಂಡ ಏರು ಸಾಗುಳಿ ಮಲ್ತಿರ್ಲ ಆ ಊರ್ದಾಗ್ಲು ಮಾತಿರ್ಲ ಏರುದು ಏರ್ದು ಒಂದು 5 ಜೊತೆ ಇರ್ಲು ಒಟ್ಟಾದ ಸಾಗುಳಿ ಮಲ್ತೊಂದು ನಿಂತನ ಕಂಡೋಲಿತ ಆ ಕಂಡ ಇನಿ ಸಾಗುಳಿ ಇಜ್ಜಿಂಡಲ್ಲ ಕಂಬಳಡಿ ಇರ್ಲಿನ ಕಟ್ನಗ್ಲ ಮಲ್ಲೇರು ಅಂಡ ಕಂಡ ಸಾಗುಳಿಲ ಮಲ್ತದೆ ಕಂಬಳ ಆಯೋಜನೆ ಮಲ್ತೊಂದು ಇಪ್ಪನಂಚಿನ ಕಂಬಳ ವಾಮಂಜೂರು ತಿರುಗಲ್ ಗುತ್ತದ ಕಂಬಳ ಈ ಮನೆತನಡು ಬದುಕದೆ ಬರಿಯಾತ ಒಂಜಿ ಊರದ ಗುರುಕಾರಕ್ಕೆ ಮೇಲೆ ವಹಿಸೊಂದಿತ್ತರಂಚಿನ ದೇವ್ ಪೂಂಜ ಸಂಕು ಪೂಂಜ ಅಗಲ್ನ ಪುದರದಿ ಒಂದು ಕಂಬಳ ಮಲ್ಪನಂಚಿನ ಕಂಬಳಲ್ಲ ಆ ವಾಮಾಂಚೂರದ ಕಂಬಳ ನಮ್ಮ ಕಂಬಳ ಪುರ್ಲ ಅವಡು ನಮ್ಮ ಕಂಬಳ ಪುರ್ತುಕು ಮುಗ್ಯೋಡು ಕಂಬಳಗೊಂಜಿ ಮಾದರಿ ಅವಡು ನಮ್ಮ 4 ವರ್ಷ ಸತತವಾದ ಒಂಜಿ ಸಮಯಕ್ಕೆ ಮುಗಿನ ಕಂಬಳ ಇತ್ತಂಡ ಅವು ವಾಮಾಂಚೂರದ ಕಂಬಳ ಸ್ನೇಹಿತರನ್ನ ಜೊತೆಯಾದಿತ್ತದು ಊರದ ಮಾತ ಬಂಧುಲ್ನಗಳನ್ನ ಸಾಕಾರವನ್ನು ಪಡೆ ಒಂದು ದೈವ ದೇವರನ ಆಶೀರ್ವಾದದ ಮುಖಾಂತರ ಈ ಕಂಬಳಗೆ ವಿದ್ಯುಕ್ತ ಚಾಲನೆ ಕೊರ್ಪ ನೆತ್ತ ಪಿರವಡು ಬೆಂದನಗಳು ಮಸ್ತ್ ಜನ ಒಳ್ಳೆಯರು ಭಾಗವಹಿಸೈನ 135 ಜನತ ಇರುತ್ತೆ ಶಮಾನರಲ್ಲ ಒಂಜಿ ಚೂರ್ಲ ಚಾಚು ತಪ್ಪದೆ ಸಮಯನ ಪಾಲನೆ ಮಲ್ತನಂಚಿನ ಕಂಬಳಲ್ಲ ಅವು ವಾಮಾಂಚೂರದ ಕಂಬಳ ಈ 4 ವರ್ಷ ಸತತವಾದ ಈ ಕಂಬಳನ ಆಯೋಜನೆ ಮಲ್ತ ನಮ್ಮ ಮಾತೆರೆಗಳು ಒಂಜಿ ಮಾದರಿಯಾಪನಂಚಿನ ಕಂಬಳನ ಆಯೋಜನೆ ಮಲ್ತನ ಕೀರ್ತಿ ಆ ಪುದರ್ ನಂಗೆ ಉಣ್ಣೊಂದಂಡ ನೆತ್ತ ಗೌರವನಿಗಳಿಗೆ ಮಾತೆರೆಗಳ ಸಲ್ಲುಂಡು ಮಾತೆರೆನ ವಿಶ್ವಾಸ ಉದ್ದೆತ್ತೊಂದು ಮಾತೆರನ ಮನವೊಲಿಕೆ ಮಲ್ತದೆ ಎಡ್ಡೆ ಸ್ಪರ್ಧೆನ ಕೊರಡು ಇರಲು ಗೆಂದಿನಗಳಿಗೆ ಬಹುಮಾನಲ ಕೊರಡು ಸೂತನಗಳನ್ನ ಮನಸ್ಸಿಗಿಂದುಡು ಮನ್ನಂಚಿನ ಕಂಬಳ ಅವು ವಾಮಾಂಚೂರದ ಕಂಬಳ ಇದು ಮಾತ ಸಂಘಟನೆಗೆ ಸ್ಫೂರ್ತಿಯಾಗಿ ನೆಂಚಿನ ಕಂಬಳಗೆ ನಿಗಲು ಪಾಲ್ಪಡಿನ ಮಾತೆರೆಗಳ ಆ ಭಗವಂತನ ಆಶೀರ್ವಾದ ಇಪ್ಪಡು ಅಮೃತೇಶ್ವರ ದೇವರನ ಆಶೀರ್ವಾದ ಇಪ್ಪಡು ನಮ್ಮ ನಂಬುದರಂಚಿನ ವೈದ್ಯನಾಥ ದೈವದ ಅನುಗ್ರಹ ಇಪ್ಪಡು 4 ವರ್ಷ ಈ ಕಂಬಳನ ಸಂಘಟನೆ ಮಲ್ಪನಲ್ಪ ನಮಕ್ ಸ್ಫೂರ್ತಿ ಇಪ್ಪಡು ಭಾಗವಹಿಸೋನಂಚಿನ ಅವಕಾಶ ಆ ಯೋಗ ಯೋಗ್ಯತೆ ಮಾತ ಇರ್ಲಿನಗೆಲ್ಲ ಬರಡಿಂದ ಆ ದೇವರಿಡ ನಮ್ಮ ಪ್ರಾರ್ಥನೆ ಮಲ್ಪಲಿ ನಮ್ಮನ ಕಿಸೆಟ್ಟಿತ್ತನಾಥ ಕೊರಲಿ ನನ್ನ ಭಗವಂತೆ ಮನಸ್ಸು ಮಲ್ತಂಡ ಏತಲ ನಮಕ್ ಕೊರಲಿ ಅಂಚ ಭಗವಂತೆ ನಂಗೆ ಆಯುರಾರೋಗ್ಯ ಕೊರಡು ಆ ಶಕ್ತಿನ ಕೊರಡನ್ನು ನಮ್ಮ ಭಗವಂತನ ಪ್ರಾರ್ಥನೆ ಮಲ್ಪುಗ ಮಾತರಿಗೆ ಎಡ್ಡೆ ಅವಡನ್ನು ಒಂದು ಪ್ರಾರ್ಥನೆ ಮಲ್ತಂಡ ಐಟು ನಮಲ ಸೇರುವ ಅಂಚ ನಿಗಳಿಗೆ ಮಾತಿರನ ಜೊತೆ ನಮ್ಮ ಮಕ್ಕಳ ಒಂಜಿ ಆರೋಗ್ಯ ಭಾಗ್ಯ ತಿಕ್ಕಡು ಕಂಬಳ ಅಂತ ಪಂಡ ತುಳುನಾಡದ ಬಂಧುಲು ಪ್ರೀತಿ ಮಲ್ಪನಂಚಿನ ಕ್ರೀಡೆ ಇನಿ ಆಧುನಿಕ ಸ್ಪರ್ಶ ಪಡೆದ 50 ವರ್ಷದ ನಮ್ಮ ಇಪ್ಪನ ಪುರ್ತುಡು ದೇಶ ವಿದೇಶದ ತುಂಡಲ ಕಂಬಳನ ತೂವೊಂದುಲ್ಲೇರು ನೇರ ಪ್ರಸಾರ ಕಂಬಳನ ತೂವೊಂದುಲ್ಲೇರು ಕಂಬಳನೇ ಬತ್ತದ ತೂಡು ನನ್ನ ಉಮೇದಾಗ್ಲೇರು ಕೆಲವು ಜನ ಫೈನಲ್ದ ಸ್ಪರ್ಧೆಗೆ ನೀ ಬೊಲ್ಪಾದ ಬರಡು ನನ್ನ ಪಿದಾಡ್ನಾಗ್ಲಿಗೆ ಈ ಲಕ್ಕನಗನೆ ಫೈನಲ್ದ ಸ್ಪರ್ಧೆದಲ್ಲೂ ಕರೆಕಿ ಜಪ್ಪನ ಇನ್ನೇ ನೇರ ಪ್ರಸಾರ ತೂಡಾವು ನಮ್ಮ ಮಾತ ಇತ್ತಂಡ ನಾನು ಎತ್ತು ಕಂಬಳ ಪುರ್ಲು ಇಂಚಿನ ಕಂಬಳ ಇತ್ತಂಡ ಬರಿಯಾತ ಖುಷಿಟ್ಟು ಭಾಗವಹಿಸೋಲಿ ಇನ್ನು ಪೊನ್ನಂಚಿನ ನಮ್ಮನ ಸಾಣವರು ಸುಂದರಾಚಾರ ನಮ್ಮಣ್ಣ ಪರ್ಲೇರು ಕಂಬಳದ ಇಂಚ ಬೂಡು ನನ್ನ ಪಾತೆರ ಪಣದು ಪೈರು ಬಹುಶಃ ಪ್ರತಿ ವರಿಯನ ಮನಸ್ಸಿಲ್ಲ ಇಪ್ಪುಂದಾದ ಅಂದ್ ಪಂಡ ಕಂಬಳ ಪುರ್ಲವಡು ಐಟ ನಮ್ಮ ಇಪ್ಪೋಡು ನಮ್ಮ ಇರ್ಲಿನ ಕಟ್ಟದ ಸಾಂಗ್ ಕೊಡು ಕಂಬಳದ ಭಾಗವಹಿಸೋಡು ಅಣ್ಣ ಕಂಬಳಲ್ಲ ಒಂಜಿ ಪುರ್ತುಗು ಮುಗ್ಗಿಡು ನನ್ನ ಅಪೇಕ್ಷಿತ ಇರುತ್ತೆ ಯಶಮಾನನಾಗಲಿ ಕಂಬಳ ಅಭಿಮಾನಿಲಾಗಲಿ ನಮ್ಮ ತುಳುನಾಡುಳ್ಳೇರು ಹೂವಿ ಇತ್ತಂಡಲ್ಲ ನಮ್ಮದು ದುಂಬಳ ಕಂಬಳ ಇತ್ತಂಡು ನಮ್ಮದು ನಂತರಲ್ಲ ಕಂಬಳ ಬೂಡು ಬನ್ನಂಚಿನ ಆ ಭಾವನೆ ನಮ್ಮ ಮಾತ ಕೆಲವು ನಿಯಮಲ ನಿಗ್ಲಿಕ್ಕೆ ಬನ್ನೊಂದಿಲ್ಲ ಆ ನಿಯಮలను ಪಾಲಿಸಂಡ ಏಪ ಮುಟ್ಟಲ್ಲ ನಿರಂತರವಾದ ಕಂಬಳ ಇಪ್ಪುಡು ನಮ್ಮ ಸಾಂಕಿನ ಇರ್ಲಿನ ಗಿಡಪರ ಅವಕಾಶ ತಿಕ್ಕುಡು ಪುರ್ಲುದ ಇರ್ಲಿನ ಕಿದಿಟ್ಟು ಕಟ್ಟದು ಸಂತೋಷಡು ಭಾಗವಹಿಸಬರ ಸಂತೋಷಡು ಬದುಕರ ಅಂಚಿನ ಜೀವನಲ ನಮ್ಮ ತುಳುನಾಡ್ದಾಗ್ಲಿಗೆ ತಿಕ್ಕೊಂಡು ಬಲೆನಾ ಬಲೆ ಫೈನಲ್ದ ಸ್ಪರ್ಧೆದಾಗಲಿ ಬಲೆ 12 ನಿಮಿಷ ಹೆಚ್ಚಿಗೆ ಅಂಡ್ ಬಲೆ ಏರು ಮಾತ ಬರ್ಪರಾಗ್ಲೇನು ಮಂಜುಟ್ಟಡೆ ಜಪ್ಪ ಬಾ ఒక ಮಾತ ಒಂದೇ ಉದಾಸೀನ ಇತ್ನಾಗಲಿ ಸೀದಾ ಗಂತಿಗೆ ಬೋಧನೆಗೆ ಗಿಡ ಒಂದು ಬತ್ತಂದಲ್ಲ ತೊಂದರೆ ಐತಿ ಇದು ಮಾತ ಪ್ರಯತ್ನ ಮಾಡ್ತದೆ ಇದು ಬೇಗ ಒಂದು ಫೈನಲ್ದ ಹಂತಗೂ ಸ್ಪರ್ಧೆಗೆ ಬತ್ತಕ್ಕ ಫೈನಲ್ದ ಹಂತದ ಸ್ಪರ್ಧೆ ಕರೆಗೆ ಜಪ್ಪರ ನಮ್ಮ ತಡ ಮಲ್ಪನ ಸರಿ ಆತ್ತೆ ಬ್ಯಾಂಡ್ದಾಗ್ಲೂ ಪೋಲರಣ್ಣ ಬ್ಯಾಂಡ್ದಾಗ್ಲೂ ಉಳ್ಳೇನಾ ನೀವೆಲ್ಲ ನಿದ್ರೆ ಹಿಡಿತಾರ ಲೆಕ್ಕಲೆ ಆಗ್ಲೇನು
ಅಣ್ಣ ಬ್ಯಾಂಡ್ದಾಗಲಿ ಜರ್ದೇಟ್ ಒಂಚೂರು ಮೆನ್ಪ್ಲೆಗೆ ಇದನ್ನ ಮೆಲ್ಲ ಬೋದು ಬ್ಯಾಂಡ್ ಬಿಟ್ಲೆ ಕೈಟ್ ಬಿಟ್ಟನಲ್ಲ ಅವು ಶಬ್ದಕ್ಕೆ ಏನಾಗಲ್ಲ ಹಾಕ್ವೇರು ದೇವಸ್ಥಾನ ನೋಡಲ್ಲೇರಾ ಏಪಲ ಬುಲ್ಪಾಯಕ ಕಮಲ ತಂದಿನದು ನಿದ್ರೆ ಮಲ್ಪರ ಬೋತೀರ ಬರೀ ಇಟ್ಬೋದು ಬ್ಯಾಂಡ್ ಬಿಟ್ಲೆ ಪಟಕ್ಕಲಕ್ಕಿಡುವೇರು ಅಣ್ಣ ಫೈನಲ್ದಾಗಲಿ ಬಲೆ ಒಂದೊಂಜಿತ್ತಂಜಿ ಅಭ್ಯಾಸ ಅದು ಬೋತು ನಮ್ಮ ಪೂರ ಇರು ಗಿಡದ ಸರಿ ಸುಮಾರು 21 ವರ್ಷ ಗಿಡ ಅಂದಲ್ಲ ಫೈನಲ್ಗೆ ಬತ್ತನೇರು ಮಂಜೆಟ್ಟಿಡ್ದು ಪಿದಕೋಣ ಪೇಜ ಮಂಜುಟ್ಟಿಡೇ ತಿರ್ಗದು ಉತ್ತದ ಫೈನಲ್ಗೆ ಜತ್ತನ ದಿನಕ್ಲಿತ್ತ ಆ ಇರ್ಲ ಬಹುಮಾನ ಪಡೆತೀರಿ ಫೈನಲ್ಗೆ ಬತ್ತಕ್ಕ ಆ ಟೆಂಟ್ಗೆ ಬೋದು ಕುಡೋರ ಮರಸೊಂದು ಕುಡೋರು ಬರ್ನಂಚಿನ ಕ್ರಮ ಪ್ರಾರಂಭ ಆಯಿ ಬೊಕ್ಕ ಮುರಾಣಿ ಒಂಜಿ ಕಂಬರಡು 1 ಗಂಟೆಲ್ಲ 17 ನಿಮಿಷ ಬತ್ತದಿಯರು ಬಲೆ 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 ಉಮೇದಾಗ್ಲಿ ಮಾತ ಬಲೆ ಫೈನಲ್ ಜಪ್ಪನಲ್ಲ ಉಮೇದು ಬೋಡು ಬೇಗ ನಮ್ಮ ಕಂಬಳ ಕರೆಕ್ಟ್ ಜಪ್ಪುಡ್ದನ್ನು ಉಮೇದು ಬೋಡು ಬಲೆ ಬಲೆ ಬಲೆನಾ ಬಲೆ ಫೈನಲ್ ಪ್ರವೇಶ ಮಾಡ್ದಾಗಲಿ ಬಲೆ ಬ್ಯಾಂಡ್ ರೆಡಿ ಐತಿ ಒಂಜಿ ಪದ ಬಾರಿಸಲಿಗೆ ನಿದ್ರೆ ಹಿಡ್ದು ಲಕ್ಕನ ಪದ ಅಲ್ಲ ಅವು ಆಗ್ಲಿ ನಂಗೆ ವೆಲ್ಕಮ್ದ ಪದ ಅಲ್ಲ ಅವು ಪ್ರೇಮನಾಥ್ ಪೆರ್ಗಾಡಿರ್ಲ ಬೋಳಾರ ತ್ರಿಶಾಲ್ ಕೆ ಪುಷಾರ್ಲ ಇತ್ತರ್ಟ ನಿಗಲೆಗಿಲ್ಲ ಅಂಜಿ ಫೈನಲ್ಗೆ ಕರೆಗೆ ಜಪ್ಪರ ಅವಕಾಶ ಉಂಡು ಬಲದಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ್ರೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರಲ್ಲ ಬಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ್ರೆ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪುಷಾರ್ಲ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಣಾರ್ಲ ಅಡಬಲಾಯ್ದ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದಂಗ್ಲಿ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ರಲ್ಲ ನಾರವಿ ರಕ್ಷಿತ್ ಜೈನರ್ಲ ನಾವರ್ದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದಂಗ್ಲಿ ವಾಮಂಜೂರು ತಿರುವೈಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆರ್ಲ ಮಾಣಿನಾರ್ಯ ಗುತ್ತು ನಾಗರಾಜ್ ಶೆಟ್ರಲ್ಲ ನಾವರ್ದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದಂಗ್ಲಿ ಮುನ್ಯಾಲ್ ಉದಯ್ ಕುಮಾರ್ ಶೆಟ್ರಲ್ಲ ಪದೌಖ ನಡ್ಕ ಫ್ಲೇವಿ ಡಿಸೋಜರ್ನ ಭಜನೆ ನಂಬರ್ದೆಲ್ಲ ಒಂಜಿ ಪದ ಬರ್ಸಲೆ ಒಂಜಗ್ಲಿಗೆ ಆಹ್ವಾನ ಕೊರ್ಕ ಟೆಂಟ್ರದ ಪಿದರದಾಗಲೇ ನೀ ದೇವರನ್ನ ಆಶೀರ್ವಾದ ದೈವದ ಆಶೀರ್ವಾದ ಪಡೆ ಒಂದು ಮುಂಜಿಡ್ದಡೆ ಬಲೆ ನಿಗಿಲ್ನ ನಿದ್ರೆಲ್ಲ ಬಿಡೋಡು ಜಿರ್ದನಗ್ಲಿ ಎಚ್ಚರಿಗೆಲ್ಲ ಅವಡು ಅಂಚಿನ ಒಂಜಿ ಸ್ವರ ಬರೋಡು ಹೌದಾ ಒಂಜಿ ಉದಯ ರಾಗದ ಇತ್ತನ ಮೋಜಿ ಬಿರೆಲ್ಲಡೆ ಆ ಮೂಜಿ ಟ್ರಂಪೆಟಡ್ ಆ 7 ಸ್ವರನ ಬಾರಿಸೋರ ಬಾರಿ ಬಂಗವನು ಅಂಡಲ್ಲ 5 ಸ್ವರ ಕುರ್ನಂಚಿನ ಸ್ವರ ಮಾಧುರ್ಯದಾಗಲಿ ನಮ್ಮ ಪೊಲ್ಲೇರು
ಬಲೆನ ಬಲೆ ಫೈನಲ್ ಪ್ರವೇಶ ಮಾಡ್ದಂಗೆ ಬಲೆ. ಒಂದು ಗಂಟೆ ಹಲೋ ಒಂದು ಗಂಟೆ ರೀತಿ ಸೇರಿ ಬರೋಣ ಇತ್ತದ ಗಿಡ ಅಡೆ ಗಿಡ ಬರಬೇಡ ಒಂಚೂರು ಜಲ್ದಿ ಬರೋಣ ಇರು ಮಂಜಡಿ ಬತ್ತಾಂಡೆ ಫೈನಲ್ ತಿರ್ಲು ಮಂಜಡಿ ಬರೋದಿಲ್ಲ ರೇ ಒಂದೊಂದು ಎರ್ಲು ನೀ ಬತ್ತಾತನ ತೊರ ಗಿಡ ಆಡ ಅವೇ ಅವ ಬರ್ಪಣ ಶನಿವಾರದನಿ ಎರ್ಮಾಳದ ತೆಂಕಬಡ ಜೋಡುಕರೆ ಕಂಬಳ ಇದು ಮಿತ್ರ ಶನಿವಾರದನಿ ಬಂಟ್ವಾಳದ ನಾವೂರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಪ್ರತಿ ವಾರ ಕಂಬಳಲ್ಲ ಪ್ರತಿ ವಾರದ ಕಂಬಳದ ಫೈನಲ್ ದಿರ್ಲಿನಾಗ್ಲಿ ನಮ್ಮ ಪನ್ಪ ಬೇಗ ಬರೋಡು ನಿಗ್ಲಿ ಫೈನಲ್ ಸ್ಪರ್ಧೆಗೆ ನಿಗ್ಲಿ ಬೇಗ ತಯಾರಾದ ಬರೋಡು ಒಂದು ಕೆಲವುದಾಗ್ಲಿ ಕೆಲವುದಾಗ್ಲಿ ಬರೋದು ಇಜ್ಜರಿ ಇನ್ನಿತ ಕಂಬಳ ಹಿಡಿತೀನಿ ನಮ್ಮ 5 ನಿಮಿಷ ಕಾಪುವಣ್ಣ అయిన బిరికి ఏరు మాత బరిపేరగ్లి ఏం చెప్పబా ఒక్క బత్తనగ్లి సీదా గీటుడు బత్తది వాళ్ళు స్పర్ధేడు భాగవహించాలి చూరు తడమలతో బత్తారట సీదా గీటుకి పోయారట ಫೈನಲ್ ಪ್ರವೇಶ ಮಾಡಿದಾಗ ಬಲೆ ಅದ ಬೆತ್ತಕಡಿಟ್ಟು ಮಾತ್ರ ಬರ್ಸ ಬರ್ತದೆ ನೆಟ್ಟೆ ಮಾತ್ರ ಬರ್ಸ ಇಜ್ಜಿ ನಮ್ಮ ಕಮ್ಮ ಅಂದ ಅಂದ ಭಾರಿ ಹತ್ತು ಬರ್ಸ ಪಶ್ಚಿಮ ಘಟ್ಟದ ಬರೀ ತನ ಉರುಳು ಪೂರ ಬರ್ಸೋನಿ ಬರ್ಸ ಚೂರು ಜಲ್ಲಿ ಮಲ್ಪೆರೆ ಮಗಳು ಬಲೆ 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 ಬಲೆ
ಅಣ್ಣ ಬಲೆ ಬಲೆ ಫೈನಲ್ ಪ್ರವೇಶ ಮಾಡಿದಾಗ ಮಾತು ಬಲೆ ಅಂದ ಆಜರ ಗಂಟೆಗೆ ಬಂತ ಆಚೆ ಗಂಟೆಲಿ 40 ನಿಮಿಷ 12 ನೀ 10 ನಿಮಿಷ 20 ನಿಮಿಷ ಹೆಚ್ಚಿಕೋರಿ ಮಲ್ಲಜ್ಜಿ ನನ್ನ ಮಾತ್ರ ಕಾಪಾರಾಬಿಜಿ ಅಣ್ಣ ನಕ್ರೆ ಮೋದರದಾಗಲಿ ಬರ್ತಾರದೆ ನಕ್ರೆ ಮೋದರ ಹೊಸ ನಂದಳಿಕೆದಾಗಲಿ ಬರ್ತಾರೆ ನಂದಳಿಕೆದಾಗಲಿ ಬೈಲು ಕೌಡೂರು ಕೋರಿ ಬಡ್ಪದಾಗಲಿ ಬೈಲು ಕೌಡೂರು ಕೋರಿ ಬಡ್ಪು ಶಿಬರೂರು ಮುಟ್ಟಿಕಲ್ದಾಗಲಿ ಶಿಬರೂರು ಮುಟ್ಟಿಕಲ್ಲು ಇರುವೆಲ್ಲ ದೊಡ್ಡ ಗೊತ್ತು ನಾರಾವಿದಾಗಲಿ ನಾರಾವಿ ವಾಮಂಜುರದಾಗ್ಲಿ ಮಾಣಿ ನಾರಿ ಗೊತ್ತದಾಗಲಿ ಮುನಿಯಾಲ್ದಾಗ್ಲಿ ಗೊತ್ತಾರಣ್ಣ ಮುನಿಯಾಲ್ ಪದವು ಕರ್ನಾಟಕದಾಗಲಿ ಮುನಿಯಾಲ್ದಾಗ್ಲಿ ಬರ್ತಾರಾ ಇಜಾ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಬರಡು ಬೈಲು ಕೌಡೂರು ಕೋರಿ ಬಡಪದಾಗಲಿ ಬರಡು ಬೈಲು ಕೌಡೂರು ಕೋರಿ ಬಡಪದಾಗಲಿ ಶಿಬರೂರು ಮುಟ್ಟಿಕಲ್ಲಾಗಲಿ ಬರ್ತಾರಾ ಶಿಬರೂರು ಮುಟ್ಟಿಕಲ್ಲು ಫೈನಲ್ ಪ್ರವೇಶ ಬತ್ತಿ ಬುಕ್ಕ
ಈ 1 ಗಂಟೆ ಕಾಪುನ ಬೇಲೆ ಉಂಡತ್ತೆ ಬೇಲೆ ಎರೆಗ್ಲಾವನ್ ಮುನಿಯಾಲ್ಲಾಗ್ಲನ್ ಬರ್ತಾರೆ ಮುನಿಯಾಲ್ಲ ಬೈಲು ಕೌಡೂರ್ಲ ಮುನಿಯಾಲ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ಬರ್ತಾರೆ ಮುನಿಯಾಲ್ದಾಗ್ಲೆ ಬರ್ತಾರ ಬೈಲು ಕೌಡೂರು ಕೋರಿ ಪಡ್ಪದಾಗ್ಲೆ ಬೈಲು ಕೌಡೂರು ಕೋರಿ ಪಡ್ಪದಾಗ್ಲಿ ಬರೋಡು ನಕ್ಕದಕ್ಕೆ ಬರ್ತಿರತ್ತೆ ಬೈಲು ಕೌಡೂರು ಕೋರಿ ಪಡ್ಪದಾಗ್ಲಿ ಬರ್ತಾರಾ ಒಂದು ನಿಮಿಷ 2 ನಿಮಿಷ ಕಾಪಣ್ಣ 2 ನಿಮಿಷ ಕಾಪಣ್ಣ ಹಿಡಿದ ಬುಕ್ಕ ಹಿಂಗ್ಲಿ ಇತ್ತನಾಗ್ಲಿ ಜಪ್ಪ ಬಾ ಕಡೆಗೆ ಬಂದು ಜಪ್ಪ ಶಿಬರವ್ರ ಮುಟ್ಟಿಗೆಲ್ಲ ಇಲ್ಲಿ ಬರ್ತಾರ ಶಿಬರವ್ರ ಮುಟ್ಟಿಗೆಲ್ಲೇ
ಮುನಿಯಾಲ್ದಾಗ್ಲಿ ಗೊತ್ತಿರುತ್ತೆ ಮುನಿಯಾಲ್ ಬರ್ತಾರಾ ಬಲೆ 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 ಬಲ್ಲದು ಎಲ್ಲಿಯ ಬಲೆ ಶಿಬರೂರ್ದಾಗ್ಲಿ ಬರ್ತಾರೆ ಶಿಬರೂರು ಮುಟ್ಟಿಕಲ್ಲ ಶಿಬರೂರು ಮುಟ್ಟಿಕಲ್ಲಾಗ್ಲಿ ಬರ್ತಾರದ అంటే ಶಿಬರೂರು ಮುಟ್ಟಿಕಲ್ಲ ಓಲ್ಪಲ್ಲಾರ ಕೈದರ್ ಬೆಂಚಿರು ಶಿಬರೂರು ಮುಟ್ಟಿಕಲ್ ಶಿಬರೂರು ಮುಟ್ಟಿಕಲ್ಲಾಗ್ಲಿದ್ದು ಬತ್ತಂತ ಬಂಡರ್ಲಿಗ್ಲಿ ಒಲ್ಲರು ಶಿಬರೂರು ಮುಟ್ಟಿಕಲ್ಲೇ